ರಕ್ಕಸರ ಪುರವ ಸಾಧ್ಯವ ಮಾಡಿ ಹರಿ ಮೊದಲು ನಿನ್ನ ಅರ್ಚಿಸಿ ಹೆಚ್ಚಿಸಿ ಹರವೀರಂಶಿಗಳೆಲ್ಲ ಜಯ ಜಯ ಜಯವೆನ್ನಲು ವರವಿತ್ತು ಮೆರೆದೆ ಗಣನಾದ ಪ್ರಖ್ಯಾತ ದೇವ ಜಗದೀಶ ಮುದದಿಂದ ನಿನ್ನ ಅರರ ನಿನ್ನಯ ಮಹಿಮೆಯನು ಪಗಳಲಳಬಲ್ಲ ಅರರೆ ನಿನ್ನಯ ಮಹಿಮೆಯನು ಪಗಳಲಳಬಲ್ಲ ಧರಣಿಯನು ಪತ್ತೀರ್ಥ ಮಹಾಶೇಷ ಗರಿದು ಹರನ ಸುಕುಮಾರ ಸಕಲಾಗಮಕ್ಕೆ ಸಾಗರ ಕರೆಯೊಳು ವಿಶೇಷ ಮದಭೂತ ವಿಘ್ನೇಶ ದೇವ ಜಗದೀಶ ದೇವ ಸರ್ವೇಶ ಮುದದಿಂದ ನಿನ್ನ ದಯ್ಯ ತಾತ ದಯ್ಯ ತಾತ ದಯ್ಯ ತಾತ ದಯ್ಯ ತಾತ ನೆನೆಯಿರು ಜನರಲ್ಲ ಗಜಮುಖನ ನೆನೆಯಿರು ಜನರಲ್ಲ ಗುಣಾಯುಧನ ಘನ ಮೂರ್ತಿ ಮಾಧಪುರ ಗಣನದನ ಲಂಬೋದರನ ವಿಘ್ನೇಶ್ವರನ ವಿನಾಯಕನ ಗೌರೀಸುತನ ಲಂಬೋದರನ ವಿಘ್ನೇಶ್ವರನ ವಿನಾಯಕನ ಗೌರೀಸುತನ ತಾತರಗಡಗಡಿಂದತ್ತ ನೆನೆಯಿರೋ ಜನರಲ್ಲ ಗುಣಾಯುಧನ ಘನಮೂರ್ತಿ ಮಾತಾವುರ ಗಣನಾಥನ ಲಂಬೋದರನ ನೆನೆಯಿರೋ ಜನರಲ್ಲ ಗುಣಾಯೋಧ ಮಾದಿದತ್ತ ಗಜಮುಖ ನಿನ್ನ ಪಾದವೋ ನೆನೆವೆ ತರಿಗಿಡತಾಂ ತರಿಗಿಡತೈ ತರಿಗಿಡತಾಂ ತರಿಗಿಡತೈ ಗಜಮುಖನ ನಿನ್ನ ಪಾದವೋ ನೆನೆವೆ ಗಜಮುಖನ ನಿನ್ನ ಪಾದವೋ ನೆನೆವೆ ನಿಜವಾಗಿ ಕರುಣಿಸು ವರಗಳೇ ಪ್ರಭುವೇ. ಮೂಷಿಕ ವಾಹನ ಮೋದಕ ಹಸ್ತ ಮೂಷಿಕ ವಾಹನ ಮೋದಕ ಕಮಲ ಪ್ರಶಸ್ತ ಪಾಶ ಅಂಕುಶಾಧರ ಕಮಲ ಪ್ರಶಸ್ತ ವಾಮನ ರೂಪ ಮಹೇಶ್ವರ ವಾಮನ ರೂಪ ಮಹೇಶ್ವರ ಪುತ್ರ ಶ್ಯಾಮಲ ಕರ್ಣ ವಿಲಂಬಿತ ಸೂತ್ರ ಶ್ಯಾಮಲ ಕರ್ಣ ವಿಲಂಬಿತ ಸೂತ್ರ ಪ್ರದಾಯಕ ಪುಸ್ತಕ ಹಸ್ತ ಬುದ್ಧಿ ಪ್ರದಾಯಕ ಪುಸ್ತಕ ಹಸ್ತ ಸಿದ್ಧಿ ವಿನಾಯಕ ಪಾದ ನಮಸ್ತೆ ಸಿದ್ಧಿ ವಿನಾಯಕ ಪಾದ ನಮಸ್ತೆ ಪಾದ ನಮಸ್ತೆ ಪಾದ ನಮಸ್ತೆ ದೇವ ದೇವರ ದೇವ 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 ದೇವರ ದೇವ ದೇವನಲ್ಲಾವೋ ಓ ದೇವ ದೇವರ ದೇವನಲ್ಲಾವೋ ದೇವ ದೇವರ ದೇವ ದೇವನಲ್ಲಾವೋ ಓ ದೇವ ದೇವರ ದೇವನಲ್ಲಾವೋ ಓ ದೇವ ದೇವರ ದೇವನಲ್ಲಾವೋ ದೇವ ದೇವರ ದೇವ ದೇವನಲ್ಲಾವೋ ಓ ದೇವ ದೇವರ ದೇವನಲ್ಲಾವೋ ಓ ದೇವ ದೇವ ಓ ದೇವ ದೇವರ ದೇವನಲ್ಲಾವೋ ತಾತಯ್ಯನಾದಿಲ್ಲತ್ತ ತೋಂದೋ ಕೂಡ್ದಿನ ಮಾತಾ ಕಲಾಭಿಮಾನಿಗಳಿಗೆ ಎಂಕಲ್ನ ಇಲ್ಲದ ಪರವಾದ ಮೋಕೆಡು ಸ್ವಾಗತ ಮಲ್ತಂದುಲ್ಲ. ಯಕ್ಷಗಾನದ ನಡುಟು ರಸ ಭಂಗ ಮಲ್ತಿನಕ್ಕೆ ನಿಗಳ್ದ ಕ್ಷಮೆನೆ ಯಾಚಿಸ ಒಂದು ಒಂಜಿ ಎಲ್ಲೆ ಮಟ್ಟದ ಗುರುವಂದನಾ ಕಾರ್ಯಕ್ರಮನು ಎಂಕಲ್ ಮುಲ್ಪ ನಡಪರೆಲ್ಲ ದಯದೀದು ಮಾತೆರ್ಲ ಎಂಕಲ್ ನಟ್ಟುಗು ಸಹಕಾರ ಮಲ್ಪಡು ಬಂದು ನಿಗಳ್ದ ಕೈ ಮುಗಿದು ನಟ್ಟೊಂದುಲ್ಲ. ಸುರುಕಾದ ವಿಘ್ನ ವಿನಾಶಕ ಮಾ ಗಣಪತಿಗೆ ತರೆ ತಗ್ಗಾದು ಎಲ್ಲೂರು ವಿಶ್ವನಾಥ ದೇವರನ ಅನುಗ್ರಹವನ್ನು ಬೇಡೊಂದು ಅಂಚನೆ ನಮ್ಮ ಗಡ್ಡಿಟ್ಟು ಕಾಪುನ ಬಬ್ಬುಗು ತರೆ ತಗ್ಗಾದು ಮಾತಾ ದೈವ ದೇವರನ್ನು ಮನಸಾರ ಸ್ಮರಿಸ ಒಂದು ಮುಲ್ಪ ಗುರುವಂದನಾ ಕಾರ್ಯಕ್ರಮ ಮಲ್ತೊಂದುಲ್ಲ. ದಯದೀದು ಎಂಕಲ್ನೆಗ್ ಭವಿಷ್ಯದ ತಾಜಿನ ತೋಜಾಯಿ ಕೊರ್ನಂಚಿತ್ತಿನ ಗುರುಕುಲೇನು ಎಂಕಲ ಮಿತ್ತ ರಂಗಸ್ಥಳಕ್ಕೂ ಆಹ್ವಾನ ಮಲ್ತೊಂದುಲ್ಲ. ಸುರುಕಾದು ತನ್ನ ಎಂತ ವರ್ಷ ಪ್ರಾಯದ ಈ ಒಂಜಿ ಪ್ರಾಯಡ್ಲ ಎಂಕಲ್ನ ಮಿತ್ತದ ಮೋಕೆಡು ದೂರದ ಬನ್ನಂಜೆರ್ದು ಬೈದೇರು ನಮ್ಮ ಬನ್ನಂಜೆ ಜನಪದ ವಿದ್ವಾಂಸರಾಯನಂಚಿತ್ತಿನ ಶ್ರೀಯುತ ಬನ್ನಂಜೆ ಬಾಬು ಅಮೀನ್ ದಯದಿದು ಮೇರಿಗೆ ಮೇರು ರಂಗಸ್ಥಳಕ್ಕೆ ಬರೋಡು ಬಂದು ಎರಡ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಎನ್ನ ಪೊಪ್ಪಗ್ಲ ಒಂದು ಕಾಲಡು ಗುರುವಾದಿತ್ತೇರು ಇತ್ತ ಎನ್ನ ಜೋಕ್ಲೆಗ್ ಗುರುಸ್ಥಾನಡು ಉಂತುದು ಯಕ್ಷಗಾನನು ಕಲ್ಪ ಒಂದು ಎಂಕಲ್ಲ ಮೋಕೆದ ಗುರುಕುಲೈನ ಶ್ರೀಯುತ ರಾಜೀವ ತೋನ್ಸೆ ಮೇರ್ಲ ರಂಗಸ್ಥಳಕ್ಕೂ ಬರೋಡು. ಅಂಚನೆ ನಮ್ಮ ಬ್ರಹ್ಮ ಬೈದರ್ಕಲ ಮೊಗಲ್ನ ದರ್ಶನ ಸೇವೆಯನ್ನು ನಿರಂತರ ಮಲ್ತೊಂದು ಪುನಂಚಿತ್ತಿನ ಎನ್ನ ಬುಡದಿ ಸುಪ್ರೀತಾ ಮೆರ್ನ ಮಾಮ ಏನಂಚಿತ್ತಿನ ಶ್ರೀಯುತ ಚಂದ್ರಕಾಂತ್ ಪೂಜಾರಿ ಕಲ್ಲುಗುಡ್ಡೆ ಮೇರ್ಲ ದಯದೀದು ವೇದಿಕೆ ರಂಗಸ್ಥಳಕ್ಕೂ ಬರೋಡು ಬಂದು ಮೆರಡಾಲ್ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಎಂಕಲೆಗೆ ವಿದ್ಯಾದಾನ ಮಲ್ತಿನ ಚಿತ್ತಿನ ನಮ್ಮ ಕೋಡು ಶಾಲೆದ ಹೆಡ್ಮಾಸ್ಟರ್ ಚಿತ್ತಿನ ಶ್ರೀಯುತ ಶ್ರೀನಿವಾಸ್ ರಾವ್ ದಯದೀದು ರಂಗಸ್ಥಳಕ್ಕೂ ಇರ್ನ ಪಾದಾರ್ಪಣೆ ಮಲ್ಪೋಡು ಬಂದು ಎರಡಲ ತರ ತಗ್ಗದ ವಿನಂತಿ ಮಲ್ತೊಂದುಲ್ಲ. ಮೊಗಲ ಮಾತಾ ಹಿರಿಯರಿಗ್ಲ ಗುರುವಂದನೆ ಕಾರ್ಯಕ್ರಮನು ಮುಲ್ಪ ಎಂಕಲ್ನ ಕುಟುಂಬದ ಹಿರಿಯರಾಯನಂಚಿತ್ತಿನ ಶ್ರೀತ ವಿಶ್ವನಾಥ್ ಪೂಜಾರಿ ಅಂಚನೆ ಎಂಕಲ್ನ ದೈವದೇವರನ ಚಾಕ್ರಿ ಮಲ್ಪನ ಚಿತ್ತಿನ ಶ್ರೀತ ವಸಂತ್ ಪೂಜಾರಿ ಅಂಚನೆ ಎನ್ನ ಪಲಯ ಅಶೋಕ್ ಕುಮಾರ್ ವಲದೂರ್ ಅಂಚನೆ ಮಾತ ಎಂಕಲ್ ಮಾತ ಸೇರೊಂದು ಒಂದು ಕಾರ್ಯಕ್ರಮ ಮುಲ್ಪ ಮಲ್ತೊಂದಿಲ್ಲ. ನಿಕಲ್ನ ಮಾತ ಸಾಕಾರ ಬೋಡು ಬಂದಿಲ್ಲ ಕೇನೊಂದಿಲ್ಲ. ಅಂಚನೆ ಶ್ರೀ ಬ್ರಹ್ಮ ಕಲಾ ಯಕ್ಷಗಾನ ಕಲಾಮಂಡಳಿ ಬೊಲ್ಚೆ ಉದ್ಯವಾರ ಈ ಕಲಾಮಂಡಲಿಲ ಬಾರು ದುಮ್ಮುದ ಕಲಾಮಂಡಳಿ ಎನ್ನ ಪೊಪ್ಪಲ ನೆಟ್ಟು ಸೇವೆ ಮಲ್ದೇರು. ಅಂಚದ ಮಂಡಳಿದ ಪರವಾದ ಮಂಡಳಿದ ಅಧ್ಯಕ್ಷರು ಅಥವಾ ಗೌರವ ಅಧ್ಯಕ್ಷರು ದಯದೀದು ರಂಗಸ್ಥಳಕ್ಕೂ ಬತ್ತದು ಎಂಕಲ್ನ ಮಾನಾದಿಗೇನು ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಎಂಕಲ್ನ ಚಿಕ್ಕಪ್ಪ ಏನಂಚಿನ ಶ್ರೀತ ಲಕ್ಷ್ಮಣ್ ಸುವರ್ಣ ಬುಲ್ಜೆ ಮೇರ್ಲಾ ಎಂಕಲ್ ನೊಟ್ಟುಗು ಈ ಕಾರ್ಯಕ್ರಮ ಭಾಗಿಯಾವಡು ಬಂದು ಕೇನಂದುಲ್ಲ. ಮಾತೃಶ್ರೀ ವಾರಿಜ ಮೇರ್ಲಾ ನೆಟ್ ಪಾಲ್ ಪಡೆಯೋಡು ದಯದಿದು ಅಮ್ಮ ವೇದಿಕೆ ಬಲಿ. ಮಾತೆರ್ಲ ಚಪ್ಪಾಲೆದ ಮೂಲಕ ನಮ್ಮ ಗುರುಕುಲಗಳು ನನಾತು ಜೋಕ್ಲೆಗ್ ವಿದ್ಯೆ ಕೊರ್ಪಿನ ಕಾವಡು ಬಂದು ಅಗಲೆಗ್ ಪ್ರೋತ್ಸಾಹ ಮಲ್ಪಡು. ಅಂಚನೆ ಈ ಕಾರ್ಯಕ್ರಮಡು ಬತ್ತದು ಎಂಕಲ್ಲ ಗುರುವಂದನೆ ಸ್ವೀಕಾರ ಮಲ್ತಿನ ಚಿತ್ತಿನ ಮಾತ ಹಿರಿಯರೆಗ್ಲ ತಲೆ ತಗ್ಗಾದು ವಂದನೆ ಮಲ್ತೊಂದುಲ್ಲ. ನಿಗಲ್ನ ಆಶೀರ್ವಾದ ಎಂಕಲ್ನ ಮಿತ್ತು ಯಾಪಲ ಉಪ್ಪೋಡು ಬಂಪಿನ ನಟ್ಟೊಂದು ನನ್ನ ದುಂಬುಗು ಯಕ್ಷಗಾನಗು ನಮ್ಮ ವೇದಿಕೆನು ಅನುವು ಮಲ್ತು ಕೊರೊಂದುಲ್ಲ. ಅಂಚೆನೆ ವನ ಸಾವಂದಿನಗಲಿತ್ತಂಡ ದಯದೀದು ಅಲ್ಪ ಅನ್ನ ಛತ್ರುಡು ಅನ್ನದಾನ ನಡತೊಂದುಂಡು. ದಯದೀದು ಮಾತೆರ್ಲ ಶಾಂತ ಚಿತ್ತರಾದ ಇದಮುಟ್ಟ ಇಂಚ ಸಹಕಾರ ಮಲ್ತಾರ. ಅಂಚೆನೆ ನನ್ನ ಮಿತ್ತಗ್ಲ ಸಹಕಾರ ಮಲ್ಪಡು ಬಂದು ನಿಗಲ್ಡ ಕಲಕಲಿದ ವಿನಂತಿ ಮಲ್ತೊಂದುಲ್ಲ. ನನ್ನ ಅಂತಪುರ್ತುಡೆ ಕೋಟಿ ಚೆನ್ನಯ ಯಕ್ಷಗಾನ ಪ್ರಾರಂಭ ಆಪು. ಬೈದಿನ ಮಾತಾ ಊರ್ದ ಪರ ಊರ್ದ ಅಂಚೆನೆ ಮಾತಾ ಬಂಧು ಭಗಿನಿಯರಿಗೆ ಒಂಜೇ ಪಾತೆರಡು ಸೊಲ್ಮೆ ಸಂದಾತ ಮಲ್ತೊಂದುಲ್ಲ. ಇಂದಿರೆಯ ಪರಮಾತ್ಮ ಭಕ್ತಿಯುಳು ಅಜನ ಧ್ಯಾನಿಸಿ ವಂದಿಸುವೆ ಶಾರದೆಗೆ ವಂದಿಸುವೆ ಶಾರದೆಗೆ ಶಕ್ರಾದ್ಯಮರರಿಯರಗೆರೈ ಆ ನಾಂದೇವರ ವ್ಯಾಸ ಮನಿ ಪದ ದ್ವಂದ್ವ ಖಾನತನಾಗಿ ಕವಿಗಳು ಕೋಟಿ ಕೋಟಿ. ಪರಶುರಾಮದೇವರು ಕುಡರಿದಕರುಂಡಾಯನಂಚಿತ್ತಿನ ಪುಣ್ಯ ಮಣ್ಣು ಪಂಚವರ್ಣರ ನಾಗನಡೆದ ಪುಣ್ಯ ಮಣ್ಣು ಬಡಕಾಯಿ ಗಂಗೆಡ್ದು ತೆನ್ಕಾಯಿ ಮಲಿಯಾಲ ಮಟ್ಟ ನಾಯೇರಿ ಗಟ್ಟಾಡ್ದು ಮುಗುರು ಪಯ್ಯ ಮುಟ್ಟ ವಿಶಾಲವಾದ ಪುನಂಚಿತ್ತಿನ ಈ ಸೀಮೆ ಒಂದುವೇ ನಮ್ಮ ಪೆರ್ಮೆದ ತುಳುನಾಡು ಇಂಚಿತ್ತಿನ ಈ ತುಳುನಾಡು ಮೂಜಿ ಬಲ್ಲಾಡ್ರದ ಕಲ್ಲ ಮನತನ ತೋಜಿದ ಗೊರ್ಪು ಒಂಜಿ ಎಕ್ಲರೈ ಪಡುಮದ ಬೂಡು ನಟ್ಟನತ್ತ ಪಂಜದ ಬೂಡು ಮೂಜಿನತ್ತ ಎಡುಮೂರು ಬೂಡು ಭಾರಿ ಪಿರಾಕಡ್ದೆ ಈ ಪಡುಮಲೆಗೆ ಒಂಜಿ ಎಡ್ಡನ ಸ್ಥಾನಮಾನ ಅಂಚನೆ ಪುದರಲ ಉಂಡು. ಈ ಪಡುಮಲದ ಆಳದ ಬೈದದ ಕಲನ ವಂಶಾವಳಿ ಭಾರಿ ಉಂಡು. ಅಂದೆ ಅಂದೆ ಕಲ್ಲು ಸಮುದ್ರ ಕರಿ ಸಮುದ್ರ ಮರಕಡಮ್ಮರು ಬೇರೆ ಪೆರಗಡೆ ದೇಸಿಂಗ ಸಟ್ಟಿ ಬಲ್ಲಾಳರು ಪಂಡೆ ಸ್ವಲ್ಪದ ಅರಸುವಾದಿತ್ತಿನ ಪುದರ್ ಕುಜುಂಬದ ಮುದ್ಯರು ಪಂಡೆ ತುಳು ಭಾಷೆಡು ಈ ಪಡುಮಲೆಕು ಪೆರ್ಮಲೆ ಪಂಡದಲ್ಲಿ ಅಂದೆ ಅಂದೆ ಅಂಚಾದ ಮಾತೆರ್ಲಾಯರನು ಪೆರ್ಮಲೆ ಬಲ್ಲಾಳ್ರು ಪಂಡದು ಪುಗರಂದಲ್ಲೇರು ಚೌಟೆರು ಅಜಿಲೆರು ಬಂಜರ್ಲು ಸಾಮತ್ಯರು ಬಂಪಿನಂಚಿತ್ತಿನ ನಾನು ವರ್ಕೊಡು ಕೂಡದಿನಂಚಿತ್ತಿನ ಈ ಬಲ್ಲಾಳ್ರ ನಗಲ್ನ ಮನೆತನಕ್ಕೂ ಈ ಪಡುಮಲೆ ಪಂಪಿನವು ಒಂಜಿ ನರಮಾನಿನ ಜೀವಡು ತರೆ ಇತ್ತಿಲಕ್ಕ ನನ್ನ ಹಿರಿಯಾಕಲು ಏರ್ದ ಬೈದಿನಂಚಿತ್ತಿನ ಈ ಪಟ್ಟದ ಮನೆಡು ಕುಲ್ಲದಿನಂಚಿತ್ತಿನ ಯಾನು ವಿದ್ಯೆ ಸಂಪತ್ತು ಕುಲಕಸುಬು ಬೆನ್ನಿ ಈ ಮಾತಾ ವಿಚಾರದ ಮಿತ್ತು ಗೋಚಾರ ಮಂತದ್ದು ಒಂಜಿ ಎಡ್ಡನ ಪುನರ್ಗಾತ್ರ ಯಾನು ಪ್ರಯತ್ನ ಬರಂದಿಲ್ಲ. ಹಿರಿಯ ಕಟ್ಟಡ ಪ್ರಕಾರವಾದ ನಳತೊಂದು ಬೈದಿನಂಚಿತ್ತಿನ ಅಂಕ ಆಯನ ಕೋಲ ನೇಮ ಬಲಿ ಉತ್ಸವ ನೆಕ್ಕ ಮಾತ ತಣೆಮಲ್ಪಂದೆ ಹಣವು ಕೊರ್ದು ನಡಪಡ ಒಂದು ಬರಂದಿಲ್ಲ. ಬರವು ಸರವು ದಾಂತಿನಂಚಿತ್ತಿನ ಹಳ್ಳಿನ ಜನಕುಲು ನಮ್ಮನ್ನು ಬೈದಿನಂಚಿತ್ತಿನ ಗುಳಿಗೆ ಜುಮಾದಿ ಪಿಲ್ಚಂಡಿ ಮಲಸಾರದಿ ಮಲಸಾರ ಅನಾದಿ ಕಟ್ಟಡ ಪ್ರಕಾರವಾದ ಕಾಲಕಾಲಗೂ ಬೋಂಡೆದೇರ್ದು ಮುರುಗೋಗೆಲ್ಲ ನೆತ್ತರ ಮಾಂಸನು ಬಲಿ ಕೊರ್ದು ಗಣಕುಲನು ಶಾಂತಿ ಮಲ್ಪಾವನವನು ಮದಪನ್ನ ಮಲ್ತಂದು ಬರಂದಿಲ್ಲ. ಅಂಚಾದ ಎನ್ನ ಬಾಯಿಡ ಬತ್ತಿನಂಚಿತ್ತಿನ ಬಾದರನು ತರಟು ತುಂಬುದು ನಡಪಡ ಒಂದಲ್ಲಿ ಏರು ಪೇರು ಕುಂದು ಕೊರತೆಗೂ ಹೋಲಲ ಅವಕಾಶ ಇತ್ತು. ನಾನ್ಯಾಡಲ ವಿಶೇಷ ವಿಚಾರ ಇತ್ತಂಡ ಮತ್ತು ವರ್ತಮಾನ ಇತ್ತಿನಾಡ ಸಭೆಗೂ ಬತ್ತು ಮನುವೇರು ತುಂಬ ಬಸರುಡು ಬಾರು ಬತ್ತದು ಕಾರಮದಲ್ಗೂ ಬೋರ್ದ ಒಂತೊಡ್ದು ಬತ್ತಿನಯೇ ದಾಯಕ ಬತ್ತ ಆತ ಮಾತ್ರ ಒಂಜಿ ಬೂಡುಗೈ ಬೈದಿನಾಯ ಒಂಜಿ ಬಂಜಿನ ಬೊಡ್ಡನ ತೂವರೆಗೂ ಪೋವನಗ ಜೋಕುಲೆನ ತೂವರೆಗೂ ಪೋವನಗ ಸೌಖ್ಯದಾಂತಿನಕ್ಲೆನ ತೂವರೆಗೂ ಪೋವನಗ ಬೂಡುದ ಬಲ್ಲಾಳ್ರನ ತೂವರೆಗೂ ಬಂದಾಗ ಫಲತ್ತ ಕಾಣಿಕೆನ ಮಾತ ಪತಂದು ಬರುಡು ಪಂಡೊಂದಿಗಲೆ ತೆರೆದಿದ್ದೆಯ ಅಜಿ ಕೈಡು ಬೈದರತ್ತ ದಾಯಕ ಗಿರಿಜನ ಜೋಕುಲತ್ತೆ ಏರ್ನ ಜೋಕುಲು ಗಿರಿಜನ ಜೋಕುಲು ಒಂದು ಹಾ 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 ಆ ಗುಡ್ಡೆಗಾಡದ ಬದಿಟ್ಟು ಉಪ್ಪುನಗಲು ಗಿರಿಜನಕುಲು ಅಂದು ಆ ತರೇಟು ಉಪ್ಪಡ ನಂಚಿತ್ತು ನನಗಲು ಈ ಮಧ್ಯಪ್ರದೇಶಕ್ಕೆ ದಾಯಕ ಬೈದರು ಅತ್ತು ಬಲ್ಲಾಳ್ರೆ ದಾನೀದು ಪನ್ಪಿನಿ ದಾದಾಂಡಿಯ ಏನಾರ ಉಪ್ಪಡತ್ತೆ ದಾದಾಂಡಿಯ ಚಿತ್ತಮದನ ಭೂಪಾಲ ಚಿತ್ತಮದನ ಭೂಪಾಲ ಚಿತ್ತಮದನ ಭೂಪಾಲ ನಾವೇಶ್ವರಿ ಕೇಳು ಸದ್ಗುಣಶೀಲ ನಾವೇಶ್ವರಿ ಕೇಳು ಸದ್ಗುಣಶೀಲ. ಮತ್ತೆ ಶರಭ ಕಾಡಾನೆ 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 ಮತ್ತೆ ಶರಭ ನಿನ್ನ ಭಾಷೆ ಎರೆಗೆ ಅರ್ಥ ಆಗ್ಬಿಡ. ಸೋಮಾರಿಲವರೆಗೆ ಬಲ್ಲಿ, ಅಲೆಮಾರಿ ಜನಾಂಗಲವರೆಗೆ ಬಲ್ಲಿ, ಬೆನ್ನದು ತಿನ್ಲೆ ಪಂಡದು ಆ ಪ್ರದೇಶಕ್ಕೂ ಕ್ಲೇನಿಯಾನ ಕಡಪುಡ್ತೀನಿ. ಪ್ರದೇಶ ಕಡಪುಡ್ದು రెండు పెత్తల కొరియర్ ಗೊತ್ತುಂಡೆ ನಾಯಕ ಕೊರಿಯ ದುಡ್ಡು ತಿನ್ಲೆ ಒಂದು ಪೆತ್ತ ಕೊರಿಯರ್ ಕೆಲಸ ಮಲ್ತದ ತಿನ್ಲೆ ಪಂಡದು ಅಂಚ ಎಂಚಿನ ಪೆತ್ತ ಗೊತ್ತುಂಡೆ ಬಲ್ಲಾಳ್ರೆ ನಾನು ಕೊಡ್ತೀನ ಅವತ್ತ ಪತ್ತು ಪತ್ತು ಬಾಜನ ಪೇರತ್ತಿ ಅಂದ ಭಾರಿ ಎಡ್ಡೆನ ಸಾಂಕಿದಾನ ಪಂಡದು ಅಂಚ ಆ ಪೇರ್ ಕೊಡ್ಪಿನ ತೂನಗ ಎಂಕಲ್ ಐನ್ಗಾರಿಕೆ ಮಲ್ಕೊಂಡ್ ಮನಸ್ಸಾಯ್ ಎಂಜಿನ ಐನ್ಗಾರಿಕೆ ಓಹೋ ಹೋ ಹೈನುಗಾರಿಕೆ ಭಾರಿ ಎಡ್ಡೆ ಅವು ಮಲ್ಪುಗನ್ ಮನಸ್ಸಾಯ್ ಆಣ ಏನ ಮಲ್ಪಿದ್ದಲ್ಲಾಳ್ರೆ ಈ ಸಿಂಹದ ಕಾಟ ಅತ್ತಿ ಒಯ್ತ ಕಾಟ ಸಿಂಹದ ಕಾಟ ಅಂದು ಅವು ಎಂಜಿನಾಯ ಸಿಂಹಿಯ ಬಲ್ಲಾಳ್ರೆ ಮಲ್ಲ ಮೋನೆದ ಸಿಂಹ ಸಿಂಹ ಅದು ಕೊಡು ಐತ ಕಾಟತ್ತೆ ಬಲ್ಲಾಳ್ರೆ ನಾನು ಮಲ್ತಾರೆ ಎಂಕಲ್ ಪೂರ ಒಟ್ಟಾಯಿನಿ ಒಂದಿನ ಗಿಡ ಬೆರಗಿ ಹೋಯ್ನಿ ಎಂಚ ಗಿಡ ತಾರೆ ಒರಿ ಬಂಡೆ Airtel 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 ಉಂಡೆ ಎಂಜಿನ ಎಂಜಿನ Airtel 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 ಆ ಏ ಏ ಏ ಬಲ್ಲೆ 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 ಬಂಡೆ ಅಂಚಂಡೆ ಒರಿ ಬಂಡೆ ಹಚ್ ಹಚ್ ಹಚ್ಚಿಂಡೆ ಹಚ್ಚ ಹಚ್ಚ ಬಂಡೆ ಗಿಡತನ ಒರಿ ಡೊಬ್ಬನ್ ಗಿಡತೆ ಬೆಡಿ ಬಡಿಯೋಡು ಅಂಚ ಗಿಡತೀನಿ ಬಲ್ಲಾಳ್ರೆ ಎಂಕಲೇನ ನೀ ಸಿಮ್ಮು ಪೋಣ ನಿನ್ನೆ ಸಿಮ್ಮು ಪೋಯ್ ನಿನ್ನೆ ಮನದನಿ ಕಾಂಡೆ ಬೇರು ಕೊರಿಯರೆ ಪೋಪೆ ಬಲ್ಲಾಳ್ರೆ ಇಂಚ ಒಯ್ಪುವೆ ತಾಲ ತಿಕ್ಕುಜಿ ಹೌದಾ ಬೇರು ಕೊರಿಜೆ ಅಂಚತ್ಯ ಬಲ್ಲಾಳ್ರೆ ಇಂಚ ಮಂಡೆಲಕ್ಕ ತೂಪೆ ಪಿರೋದೈಚಿ ಮಂಡೆ ಪಿರೋದೈಚಿ ಬೇರು ಕೊರ್ಪಿನ ಇಜ್ಜಿ ಅರ್ಧ ಜೀವ ಇಜ್ಜಿ ಅವೇ ಎದುರುಡು ಮಾತ್ರ ಉಂಡು ಎದುರು ಮಾತ್ರ ಅವೇನ್ ಜವರಿಡಿ ಅವೇನ್ ಗುಡ್ಡು ಕಟ್ಟಿರ್ತದೆ ಓಹೋ ಹೋ ಹೋ ಐಕ್ಲ ಓಡೆ ಬೋಂಡು ಐಕ್ ಎನ್ನಡದಾನೆ ಪೇರು ಬೊರಿನ ಪಸು ಸಿಮ್ಮು ಸಿಮ್ಮು ಅಂದು ಸಿಂಹ ಬಣ್ಣ ಅರ್ಧ ಬತ್ತೊಂದು ಪೋತುಂಡು ಬತ್ತದ ಅರ್ಧ ಪಸೊಂದು ಪೋತಿನಿಯೇ ಬಲ್ಲಾಳ್ರೆ ಕಷ್ಟ ಅಣ್ಣನಿಗಲೆ ದಾದ ಮಲ್ಪುನ್ ಪಂಡೆ ಐಟೇ ಜೀವನ ಪೋಂದಿತ್ತೀನಿ ಪೇರು ಪೇರು ಬೊರಿನ ಪೆತ್ತೊಲ್ಲ ಪಸೊಂ ಪೋಯಿನತ್ತೆ ಬಲ್ಲಾಳ್ರೆ ಬಂಗಾಣನಿಗಲೆ ಬಂಗಾಣ ಅಂದು ಬಲ್ಲಾಳ್ರೆ ಬೊಕೈರೆ ಪಸೊಂಬರೆ ದಾದಂಡಲ ಆವಡತೆ ದಾನೆ ಮಲ್ತಾರೆ ಈರೆಂಕಲೆ ಕಿಶಿ ಮಲ್ಪುನಲ ಕಲ್ಪ ಕೊಡ್ದಿತ್ತಾರೆ ಕೃಷಿ ಮಲ್ತದು ಬೆಂದದು ದಿನ ಕಲೆ ಓಡು ಪಂಡದುತ್ತೆ ಅವಲ ಕಲ್ಪ ಕೊಡ್ದಿತ್ತಾರೆ ಅಂಚೆ ಎಂಕಲ್ ಹಣ್ಣು ಆಪಲ್ ಮಲ್ಪೆರೆ ಸುರು ಮಲ್ತ ಎಂಚಿನ ಹಣ್ಣು ಆಪಲ್ ಹಣ್ಣು ಹಂಪಲು ಅವು ಮಲ್ಪೆರೆ ಸುರು ಮಲ್ತ ಸುರುಟು ದಾದ ಮಲ್ತಕ್ಕೇನೆ ಬಲ್ಲಾಳ್ರೆ ದಾದ ಮಲ್ತಪ್ಪ ಸುರುಟು ದಾದ ಮಾತಾರೊಂದಲ್ಲ ತಿರ್ಗಾ ಕೈಟು ಒಂಜಿ ಕೊರಂಡ ನೆಲ ಮೂಸೋಡ ಗೊತ್ತಾಣತ ಇಂಚಿನ ಯಾವು ದಾಳಿಂಬೆ ಕೆಂಪುದ ಉರುಂಟುದಾಂದು ಹಾ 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 ದಾಳಿಂಬೆ ಅದು ದಾಳಿಂಬೆ ಅವು ಮಲ್ತ ಹಾ ಬೊಕೊಂಜಿ ಮೂಸುಂಬೆ ಮಲ್ತ ವರ ಪಂಡ ಎರ್ನ ಎದುರುಡು ಉತ್ತದ ಮಾತೆರ್ಬಾ ಪಂಡದ ಎಚ್ಚರಪ್ಪಡು ಮೂಸುಂಬೆ ಮಂಜುಲ್ದ ಮೂಸುಂಬೆ ಹಾ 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 ಮುಸುಂಬಿ ಹಾ ಅವು ಮಲ್ತ ದಾನೇಂಡೈಕ್ ಅವೇನು ಮಲ್ತಿನ ಇರ್ನ ಪಕ್ಕಿಲ್ ಬಿಡ್ಪಾನೆ ಬಲ್ಲಾಳ್ರೆ ಪಕ್ಕಿಲ್ ಬತ್ತಾನ ಪಕ್ಕಿಲ್ ಬತ್ತಿನದೆ ಬಲ್ಲಾಳ್ರೆ ಐಕ್ಲೇನ್ ಗಿಡ್ಡಾರೆ ಆಜಯನಕ್ಕೆ ಅವೇನ್ ಗಿಡ್ಡಾರೆ ಪೋಡಲ ಬಲ್ಪುಡದ ಬಲ್ಲಾಳ್ರೆ ಅವೇನ್ ಬತ್ತರೆ ಕಾಪುಂಡೆ ಅಪಗಾಂಡ ಫಲ ವಸ್ತುಲ ಪೂರ ಪಕ್ಕಿಲನ ಪಾಲಾದು ಪೋಂಡು ಪಕ್ಕಿಲನ ಪಾಲಾದು ಪೋಂಡು ನನ್ನ ದಾದ ಮಲ್ಪುನು ಬನ್ನಗ ಇರೆಗೊಂಜಿ ಆ ಜಡಿ ಮೂಜಡಿತ ಗುಂಡಿ ದೊಡ್ನಿ ಈ ಐಕ್ಲೇನ ಕಾಪಂದುಪ್ಪುನ ಅಂಚತ್ತು ಬಲ್ಲಾಳ್ರೆ ಇರೆಗ್ ಬೋಡ ಆಪುಣಂದು ಆ ಜಡಿ ಮೂಜಡಿತ ಗುಂಡಿ ದೊಡ್ನಿ ಅವು ಇರೆಗುಂದು ಬಾರೆ ದಿನ ಐತಿ ಬಾರೆ ನಡಿಯನ ಓ ಸುರುಟೆ ತಯಾರು ಸುರು ಮಲ್ತ ಅವು ಇರ ಬೋಡ ಆಪುಣು ದುಂಬು ಬೋಡ ಆಪುಣು ಹಾ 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 ಬಾರೆ ದೀನಿ ಅಂಚುಡ್ ಕುಡಿದ್ ಬಿಟ್ಟು ಕುಂಬುಡ ದೀನಿ ಆಯ್ತು ಒಟ್ಟು ಕುಂಬುಡ ಸರಿ ಹಣ್ಣು ಬಾರೆ ಬಂಬೆ ಕಾಯಿ ಅದ ಬುಧಗಡ ಪುಡ್ರೆ ಬಂಡದೀನಿ ಅದ ಅಂಚತ್ತು ಬಲ್ಲಾಳ್ರೆ ದಾದ ಬಲ್ಲಾಳ್ರೆ ಪಂಪಿ ನೀರು ಯಾನಿರೆ ಕೈಪುಗೋಸ್ಕರ ಬಲ್ಲಾಳ್ರೆ ಅವೇ ಬುಧಗಡ ಪುಂಡಾನ ಕೈಪು ಅಲ್ಪೊಲೆ ಅವೇ ಅವೇ ಅಂಚ ಅಂಚ ಆಯ್ತು ಬಾರೆ ಐಕ್ದಾನೆ ಐಕಿರ್ನ ಸ್ಪಂಜದ ಕಾಟ ಅತ್ತೆ ಒಯ್ತ ಕಾಟ ಸ್ಪಂಜದ ಕಾಟ ಅಂದು ಪಂಜಿ ಪಂಜಿ ಅದು ಅವು ಬರ್ಪಿನಿ ಬಲ್ಲಾಳ್ರೆ ಬಾರಿ ನಿಂಚೊ ಒಯ್ತು ಲಕ್ಕದೆ ಬಸು ಅಂದ ಒಕ್ಕೇನೆ ಹಾ ಹಾ ನಿಗಲ ತೂದ ಮನಿ ಪಂದೆ ಕೊಲ್ಲಿಯಾರ ಮನಿ ಪಂದೆ ಅವು ಬಸೋದ ಬೊಕ್ಕೆಂಕಲೆ ನಾಯನ್ನ ದೀಲಂಡ್ರೆ ಅಪುಂಡೆ ಹಾ ಬಸುಂಡು ಬೊಕೇನ ಮಲ್ತ ಅವೇನ್ ಸತ್ಯಾನಾಶ ಅಂಡು ಬೊಕೇರ್ನ ಕಂಡೆದೀನಿ ಹೋಯ್ನ ಕಂಡೆದೀನಿ ಇಂಚಿನ ಯಾವ ಕಂಡೆದೀನಿ ಈ ಕಂಡೆ ಈ ಕಂಡೆ ಈ ಕಂಡೆ ಆ ಕಂಡೆ ಈ ಕಂಡೆ ಈ ಚೂರ್ನ ಕಂಡೆ ಅವು ಎಂಚಿನ ಅಂಚ ಪಂಡ ಪಂಡ ಉಂದು ಪಂಡ ಗಿರೆಂಗ್ ಉಂದು ಓ ಹೋ ಹೋ ಉಂದು ಪಂಡ ಮರ್ಸನ್ ಉಂದು ಹಾ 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 ಉಂದು ಪಂಡ ಸೂರನ್ ಉಂದು ಓ ಹೋ ಹೋ ಅಂಚ ಕಂಡೆದಿ ಎಂಚಾಂಡು ಈ ದಿನ ಕಂಡ ಎಂಚಾಂಡು ಇಲ್ಲಂಡ ಯಾಂದಿನ ಯಾ ಕಂಡೆದಿತ್ತಿ ಬಕ್ಕ ಯಾನ್ ಚೂರ್ನ ಕಂಡಿಂದಿನ್ ಚೂರ್ನ ಅವೇ ಅವೇ ಪಂಡಿನಿ ಅಂತ ಅವೇನ್ ದೀನಿ ನಿನ್ನ ಭಾಷೆಡೆ ಅನ್ ಪಂಡಿತ್ ನನಗೆ ಅರ್ಥ ಆವಡು ಅಂದೆ ಈ ರೆಡ್ಡನರ್ ಅವಂಚ ದೀನೆ ಅವೇನಿರ್ನ ಇರ್ನಾತೆ ಮಲ್ಲ ಜೀವದ ಎದುರುಡು ಬೀಲ ಪಿರೋಡು ಬೀಲದ ಬತ್ತಿ ಚಕ್ ಮರ್ಯಾದೆ ಕಲಪ ಪ್ರಾಣಿಲೇನ ಎದುರುಡ್ಲ ಬೀಲ ಸೊಂಡಿಲಿಯ ದರ್ಪಾಡಿ ಉಪ್ಪುನ ಬೀಲ ಅಂಚ ಐಕ್ ಆನೆ ಬಂಡದು ಪಂಡ್ಪೇರು ಅಂಚನೆ ಆನೆ ಆ ಅವು ಇರ್ನ ಕಂಡೆನೇನ ಮಲ್ತಿನ್ ಬಲ್ಲಾಳ್ರೆ ಇರ್ನ ಕಂಡೆ ನಿಂಚ ಸೊಂಡಿಲುಡು ಪೂಜಿನಿ ಕಂಡೆನ್ ಲಕ್ಕಂದೆ ಬಸತಿ ಓ ಹೋ ಹೋ ನಿಜ ಮಾತ ಬಂಗಾದ ಬೋಂಡನಿಗೆ ಅಂದು ಬೊಕ್ಕದಾದಾಂಡೆ ಬೊಕ್ಕ ಬೆಂಡು ಮಲ್ತಿನ್ ಓವೇನು ಆನೆನ ಅತ್ತಿಯೇ ಬಲ್ಲಾಳ್ರೆ ಬೆಂಡು ಮಲ್ತಿನಿ ಅಂದು ಹಾ ಹಾ ಬೆಂಡ ಪಾಡಿಯಾರ ಅವೆಲ್ಲ ಪಾಡಿನ ಬೆಂಡದ ಬುಳೆ ಎಂಚಾಂಡು ಬೆಂಡದ ಬುಳೆ ಇರ್ ಇರ್ನ ಪಡಿಕಲ್ ಬುಡ್ಪುಜೆಯ ಬಲ್ಲಾಳ್ರೆ ಅಂದ ಆ ಪುಂಡುಲ್ ಬುಡ್ಪುಜ ಓಹೋ ಹೂ ಇರ್ನ ಕರಡಿಗೆ ಕರಡಿ ಕರಡಿ ಅದು ಪುಂಡು ಆ ಅವಲಾ ಬತ್ತಿನ ಬಲ್ಲಾಳ್ರೆ ಪೂರಾ ಸತ್ಯಾನಾಶ ಬಲ್ತು ಅಂತೂ ನಿಗಲು ಮಲ್ದಿನ ವಸ್ತುಲು ಒಂಜಿಲ ನಿಗಲ ಕೈಕು ಬೈಜಿ ಲೇ ಈನೆಂಕಲೆ ನಾಯ್ದ ಮೂರ್ತಿ ಇತ್ತಿಲಕ್ಕ ಅವಡ ಅವಡ ನ್ಯಾಯಮೂರ್ತಿ ನ್ಯಾಯಮೂರ್ತಿ ಆ ನ್ಯಾಯದ ಮೂರ್ತಿ ನ್ಯಾಯ ದೇವತೆ ಯಾನ ನಿಕಲ್ನ ಪಾಲಿಗೆ ಈರೆಂಗಲಾನಿ ಬಂದಿತ್ತರು ಜನನಿ ಜನ್ಮ ಭೂಮಿಶ್ಚ ದೊರಕದ ಕೈಪು ಗಸಿ ಗಸಿ ಇಯವು ಉಂಟಲ್ಲ ಇಯವು ಅರ್ಥ ಅಂಡೆಂಕ್ ನನ್ನ ಬುಡುಪಾನು ಬರ್ತು ತೊರಕೆದ ಕೈಪು ಕಸಿ ಕಸಿ ಅರ್ಥ ಅಂಡು ಈ ಏನ ಪಣಂದಲ್ಲ ಪಂಡು ಬಲ್ಲಾಳ್ರಿ ಸಂಸ್ಕೃತ ಪಾತಿರ್ಲಿಕ್ಲ ಬುಡುಪು ಅವೇ ಮಾತ ತಿಂದಿದ್ದು ಇಂಚ ಬುಲೇದಿನಿ ನಿಗಿಲೆ ಅವೇ ಇಂಚ ಮಂಡ ಮಾತ ಖರ್ಚಾಪಿನಿ ಹ ಅಂತೂ ನಿಗಲಾಗ ಬದುಕರೆಗೆ ಭಂಗ ಒಂದುಂಡು ಅಂದು ಬಲ್ಲಾಳ್ರಿ ಕಾಡದ ಪುನತ ಪಾದದ ಅಡಿಟಿ ಒಂದು ಪುನೀತ ಪಾದ ಪುನೀತ ಪಾದ ಅವೇ ಪಾದ ಅವೇ ಪಾದ ಅಕ್ಕಾಡು ಅಂತ ಬಂಗ ಬದುಕರ ಕಷ್ಟ ಉಂಡು ಕಷ್ಟ ಉಂಡು ನೆಕ್ಕು ಬೋಡಾಪಿನಂಚಿತ್ತಿನ ವ್ಯವಸ್ಥೆ ಮಲ್ಪೊಡು ವ್ಯವಸ್ಥೆ ಮಲ್ಪ ನಿಗಲು ಪೋಲೆ ಕೇಳಿ ಹರುಷಮನಾಗಿ ಕೇಳಿ ಹರುಷಮನಾಗಿ ನುಡಿದೊಡಲ ವ್ಯಾಘ್ರನು ಬೇಳಿದ ನುಡಿಯುವುದು ಬರಲಿ ಬಲ ಸಹಿತ ಬೇಳಿದ ನುಡಿಯುವುದು ಬರಲಿ ಬಲ ಸಹಿತ ಬೇಟೆಯನ್ನು ಮನದನಿಯ ತೀಟೆಗೆ ನಮಗೆ ಸಾಟಿ ಬೇರಿಲ್ಲ ಕೋಟ ಬರಲಿದ್ದ ಚಾವಡಿ ಬೊಮ್ಮಯ ಇಂಚಿಬಲ ಲಕ್ಕಲು ಚಾಕಿರ್ದಾಗಲ ಬತ್ತದ ಮಣ್ಣಿನ ಮಾತರ ಕೇಂದ್ರ ನಮ್ಮ ಬೋಂಟೆ ದೇರಂದೆ ಎಷ್ಟು ಸಮಯ ಕರೆದು ಬೋಂಡಿಯ ಬೋಂಟೆ ದೇರಂದೆ ಒಂಜರೆ ರೆಡ್ಡು ಒಂಜಿ 4 ವರ್ಷ ಅನುಬಲ್ಲ ಅಲ್ರೆ 4 ವರ್ಷ ತುಂಬುವರ ನಮ್ಮ ಬೋಂಟೆ ದೇರಡು ಬಣ್ಣದ ಮನಸ್ಸು ಮಲ್ತ ಅಂದ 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 ಅಂಡ ಕೋಟಿಲಿಂಗೇಶ್ವರ ದೇವರನ್ನ ಜಾತ್ರೆಯಿಂದ ಅಂಡು ಜಾತ್ರೆ ಬಂಡದ ಅವೇನು ಕೈ ಬೊಡಿಯ ಅಂದು ಮೂಜಿ ವರ್ಷ ತುಂಬುವರದು ಬೋಂಟೆ ದೇರಡು ಬಣ್ಣದ ಬಾರಿ ಮನಸ್ಸು ಮಲ್ತ ಬಾರಿ ಮನಸ್ಸು ತುಂಬ ದಿನಲಾದೀದತ್ತ ಅಂದಪ್ಪ ಅಂಡದಾನೆ ಆ ಒಂಜಿ ಮಹಾಮಾರಿ ಬತ್ತಿನತ್ತೆ ಅತ್ತ ಐತೆ ಕೈದು ಮಲ್ತ ಅಂದು ಕರಿದ ಸರ್ತಿ ಪಿದಣ್ಣು ಬಂದಿನ ಪೂರ ತಯಾರಾಗ್ತದೆ ಆಂಡದ ಅಲ್ಪುನು ಚಾವಡಿದ ಚಾವಡಿದ ಜಾರಂದಾಯನ ನೇಮಗುದಿನ ಅಂಡು ಅಂದ್ ಇಂಚ ನಮ್ಮ ಬೋಂಟೆದೇರಂದೆ 4-5 ವರ್ಷನೇ ಕರಿದು ಬೋಂಡು ಬಲ್ಲಾಡ್ರೆ ಕರಿದು ಬೋಂಡು ಕಾಲ ಕಾಲಕ್ಕೂ ಬೋಂಟೆದೇರ್ದು ಮೃಗಗಳನ್ನ ಮಾಸ ನೆತ್ತಿರನು ಜಪಡಾಜಿಡ ಆಪಿನಂಚಿತ್ತಿನ ಗಂಡಾಂತರಲ್ಲ ಮಾತಾ ಒಂದು ಅತ್ತೆ ಅದು ಒಂದೇನ ನಮ್ಮ ಕೆಬಿಟಿ ಕೆಣ್ಣ ಇಡ್ಬೇಕ ಮನಿ ಪಂದ ಕುಲ್ಲರ ಮನಿ ಪಂದ ಕುಲ್ಲರ ಇಚ್ಚಪ್ಪ ಅದು ಬೋಂಟೆಡು ಬಿರ್ಸರಾಯನಂಚಿತ್ತಿನ ಕಾಡ ಮಂದಿಲನು ಮಾತ ಬರಿಯರೆಗೆ ಪಂಡೆ ಅಂಚನೆ ಕೂಡದ ಜವಣೇರು ಮಾತ ಬೋಂಟೆಗೆ ತಯಾರಾದ ಬರ ಏರವಳು ಇದಾಡಿಯರ್ಲ ಬೋದಿನಾಗಲು ತುಂದ ಬೋಂಟೆದ ಉಮೇದಿತ್ತಿನಾಗಲು ಎದುರು ಬಲ್ಲಿ ಪಿಲವಳಿತ್ತಿನಾಗಲು ಏನು ತುಂಬುಲೆಪ್ಪುಗ ಏರು ಬೋಂಟೆದಾಗಲು ಬಲೆ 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 ಹೊಸ ಬಾಂಟೆದಾಗಲು ಮಕ್ಕಳು ಪೂರೈಸಿ ಅರೆ ಉಮೇದೋಡು ಬಾಂಟೆ ದೇರಾರು ಮಕ್ಕಳು ಮೋನೆ ತಗೊಂಡು ಹೋಗುತ್ತಾ ಬುದ್ಧಿ ಅಂದ ವಿಷಯ ತರಣ ತನಕ್ಲೆಗೆ ಅಂದು ಒಂದಂತ ಗೊತ್ತಾಂಡ ಬಾಂಟೆಗೆ ಬೋಡು ಬಂಡದು ಆಲೋಚನೆ ಮಲ್ದ ಬಾಂಟೆಗೆ ಮಾತ ತಯಾರಾದ ಬೈದಾರತ್ತ ಮಾತ ತಯಾರುಂಡು ನಾದುಂಡು 2 ಇಂಚಿನುಂಡು ನಾಯಿಂಡ ಓಲುಂಡು ನಾಯಿ ಈ ನಾಯೆ ಅಲ್ಲ ಅವು ಮೂಲಪ್ಪ ನಾನು ಒಡೆಯಲ್ಲ ಬಲ್ಲ ಬಿಡೋ ಬಲ್ಲಲ್ರೆ ಆಯ್ ನಾಯಿ ಸಾಂಕು ನೈಟ್ ಬಿರ್ಸೆ ಅಂದ ఆయన ಅಮ್ಮೆರಡ 25 ನಾಯಿ ಇತ್ತು ಆ 25 ನಾಯಿಂಡು ನಿದ್ದೆ ಒರಿದಿರುಂಬೆ ಪತಂ ಪತಂ ಬೋದು ಮೂಜೆ ಒರಿದಿ ಈ ನಾಯಿ ಮಾತ್ರ ಐಟ್ಲ ಒಂಜಿ ಮೂಜಿಗಾರು ಅವು ಗಾಲೆ ಬೋಲೆ ಮತ್ತೆ ಇತ್ತಿನ ತಂಬೆ ಒಲ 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 ಎತ್ತುಂಡು ಉಂಡ ಆವಡ ಉಪ್ಪಾಡು ನಿನಡೆ ಉಪ್ಪಾಡು ನಿನಡೆ ನಿನಡೆ ಬಲೆ ಉಂಡು ಬಾಲೆ ಉಂಡ ಬಲೆ ವಾ ಬಲೆಯವು ಆಸು ಬಲೆ ಬೀಸು ಬಲೆ ಮಲಗಣ್ಣದ ಬಲೆ ಅಂಚು ಬಲೆ ಇಂಚು ಬಲೆ ಪೂರ ಬಲೆ ಅವು ಹೊಸತು ಬಲೆ ಬಲೆಟ್ ಒಂದಿನ ಮುಂದೆ ಬಲೆ ಐಟು ಉರ್ಸ್ ಬಿರ್ಸಾಯಿ ಒಂದಿನ ಬಲೆಟ್ ಬೂರ್ದು ದಿರ್ಗದ ಬೂರ್ದು ಬಾಯಿ ಎಂಕಲ್ ಕಣ್ಣ ಬಾಯಿ ಬಿಡ್ತಾ ಅಂದ ಆ ಬಲೆ ಬಡ್ಪಿನ ಬಾರಿ ಬಿರ್ಸಾಯಿ ಆವಡ ಉಪ್ಪಾಡು ಉಪ್ಪಾಡು ಪಸೋನು ಪಸೋನು ಉಮ್ಮೆಡೆ ಇಂಚಿನ ಕತ್ತಿಲ್ ಮತ್ತುಂಡು ಕತ್ತಿಲ ವಾ ಕತ್ತಿಯ ಎಂಚಿನ ಎಂಚಿನ ಕತ್ತಿ ವಾ ಕತ್ತಿಯ ವಾ ನಮ್ಮುಂದ ಕತ್ತಿಯ ಮುಂಡು ಕತ್ತಿಯ ಓ ಕತ್ತಿ ಓ ಕತ್ತಿ ಅವು ಏನಾಯ್ತು ಕತ್ತಿ ದೊನ್ನೆ ಕದೋನಿ ಬೆಡಿ ಬಿಸತಿ ಉಮ್ಮಡ ಮಾತಲ್ಲ ಉಂಟು ಅತ್ತ ಕದೋನಿ ಲೊಂಡಿಗೆ ಬೇಡ ಅಪಗಾಣ ಇನ್ನಿತ ಬೋಂಟ ನಮ್ಮ ಬಾರಿ ಬಿರ್ಸುಡಪ್ಪ ಬಾರಿ ಬಿರ್ಸುಡ ತಡ ಮಲ್ಪುಂಡ ಕದೋನಿ ಮೂರಿ ಬರ್ರೆ ಬಲ್ಲಿ ಬುಡಿನ ದೂರ ಬುಡೋಡು ದೂರ ಉಂಟು ದೂರ ಉಂಟು ನಮ್ಮ ತಡಮಲ್ಪನ ಬಾರಿ ನಮ್ಮ ಬೋಟೆಗೆ ತಡಗ ಈ ಪ್ರದೇಶ ಋತುವನಗ ಮಂಜಿಬಾಯಿ ಪತ್ತೊಂದುಂಟು ಪಕ್ಕ ನಮ್ಮ ಬೋಂಟನಗಲ್ಲ ಬೊಬ್ಬೆ ಕೇಳಿದ ಉರ್ಕೋಕಲು ಮಾತ ಬಲಿತ ಕಂಡಿತ್ತಿನಲ್ಪ ಜನ ಉಂಟಾಲೆ ಬಲ್ಲ ಇತ್ತಿನಲ್ಪ ಬಲೆ ಪಾಡ್ಲೆ ಖಾಲಿ ಜಾಗಡು ನಾಯಿಲೆನ್ ಬಿಡ್ಲೆ ಪಾಡ್ಲೆ ಬೊಬ್ಬೆ ದೇರ್ಲೆ ಬೋಡ್ಲೆ ಜವಣರು ಮಾತ ಭಾರಿ ಮೆದಡು ಮಾಡ್ತಿದ್ದಾರೆ ಜಗತ್ತು ಗೊತ್ತೇರಿ ಪೂರ ಅತ್ತ ಅದೇ ಈ ಎಂಜಿನ ಹಾಕಿಯ ಯಾ ಪಂಜಿ ಬಗ ಹಾಕಿಯ ಸಿಂಹ ಹಾಕಿಯ ಎಂಜಿನ ಸಿಂಹ ಅತ್ತಿಯ ಎಲ್ಲಿ ಹಾಕಿದೀನಿ ಈ ಎಲೆ ಹಾಕಿದ್ರೆ ಸಿಂಹ ಹಾಕಿನೆ ಸಿಂಹದ ಒಂಜಿ ಒಬ್ಬಡ ಅಂದ ಎಂಜಿನ ಹಣ್ಣಲ್ಲಿ ಎಂಜಿನ ಹಣ್ಣಲ್ಲಿ ಹಾಕಿದೆ ಹಾಕಿದೆ ಆವಡು ಹಾಕಿದೆ ಆವಡು ನಿನ್ನ ನಾಯಿ ಎಂತ ಕೆಲಸ ಮಾಡ್ತೀನಿ ನೀನು ವಾ ನಾಯಿ ಒಂಜಿ ನಾಯಿ ಇತ್ತಿ ಅಲ್ಲ ಪಿಲಿ ಬರ್ತದೆ ಅಯ್ಯನ ಕತ್ತಿ ಬಾರಿ ಹಾಕುತ್ತೀನಿ ಅಂತೂ ಮಾತೆರೆಲ್ಲ ಸಾಕಾತಿಲಕ್ಕ ತೋಜುಂಡು ಆಸರ ಆತಿಲಕ್ಕ ತೋಜುಂಡು ಒಂತ ಬರ್ತು ನಮ್ಮ ಮುಲ್ಪ ಕುಲ್ಲು ವಿಶ್ರಾಂತಿನ ಬಡತಂದು ಒಕ್ಕದ ಈಗ ಕೊಲದಿನ ಒಂಚ ಕುಲ್ಬಲೆ ಪೂರ ನಿಂಗೆ ಕಣದಿನ ಮತ್ತೆ ನಿಂಗೆಲ್ಲ ಬಾಜಲ್ ಪೂರ ಪರಿಹಾರ ನಾನು ಎನ್ನವೇ ತಿಂತ ನಿಂಗೆಲ್ಲ ತಿನ್ಲೆ ಅವ ಅಂದ್ರೆ ಚಂದಯ್ಯನ ಓ ಚಂದಯ್ಯನ ಓ ಗೊತ್ತೊಂಡರ ಇಚ್ಚಪ್ಪ ಅವು ಮತ್ತೆ ಅಭ್ಯಾಸ ಅವು ಹೆಚ್ಚಿನವು ಅವು ಮತ್ತೆ ಅಭ್ಯಾಸ ಅಜ್ಜಪ್ಪ ಎಂತಿನೊಬ್ಬ ಹಿಂಗಾಗಿ ಎಂತಿನ ಎನ್ನ ಕಣ್ಣಿಗೆ ಪಂಜಿ ಬೂರ್ ನಡ್ಬೇಕ ಯಾನು ಬಿಡುವೇನ ಈ ಒಂಜಿ ಪಂಜಿನ ಹಾಕಿ ನಿನ್ನ ಅಡ ನೂದು ಪಂಜಿಲನ ಹಾಕಿದಿರ ಪುಣ್ಯ ಬರು ಅಂದಪ್ಪ ಅಂಚಾದ ಯಾನು ಪಂಜಿದ ಬೆರಿಯ ಪಾಪೆ ನಿಗಲ್ ಮಾತೆಯಿಂದ ಬೆಕ್ಕೋಡಿ ಅಯ್ಯೋ ಕೊಂಡು ಚಂಡಮಾಲ ನಿನಗೆ ನೋಟಾಗಿದೆ ಮಂಡಲ ಕೇಳು ಬಲ್ಲಾಳ್ರೆ ಅಯ್ಯಯ್ಯೋ ನಾದಾನು ಬಲ್ಲಾಳ್ರೆ ಅಯ್ಯೋ ಕೂಳು ಮತ್ತು ತೂಪೆಯಾನು ಒಂಜಿ ಪಂಜಿ ಅಂಚಿ ಬೂರ್ದುಡು ಈರು ಇಂಚಿ ಬೂರ್ದಾರು ಕಾರು ಅಯ್ಯೋ ಕಾರು ಒಂಜಿ ಮುಳ್ಳು ಕಸದು ಗಾಳಿ ಮಾಡ್ಲೆ ಗಾಳಿ ಮಾಡ್ಲೆ ಗಾಳಿ ಮಾಡ್ಲೆ ಉಲ್ಲರ ಮಾತಂದು ಮಾತ ಇಂಕುಲುಲ್ಲ ತಡೇರೆ ತೀರುಜು ಬೊಮ್ಮಯ್ಯ ತಡೇರೆ ತೀರು ನಾಳ ಪುಜಿ ಬಲ್ಲಾಳ್ರೆ Thank you. ಬಾಳಲಾರೆನು ಬೀಡಿಗೆ ಬಾಳಲಾರೆನು ಬೀಡಿಗೆ ಕೊಂಡು ತೆರಳೈ ಪಂಜದ ವೆರಿಬತ್ತಿನ ಚಿಂತನ ಯಾರು ಪಂಜಿಗೆ ಎಂಚ ಪಗರಿನ ಬಿಡ್ತಾನ ಎಂಚ ಯಾರು ಇಂಚಿ ಬಗರ್ದು ಪೋತನ ಎಂಕ್ ತೆರಿಯಂದು ಬೊಮ್ಮಯ್ಯ ತೆರಿಯಂದು ಗಾಳಿ ಬಾಟ್ಲೆಯ ಎನ್ನ ಅಂಗಾರದ ನಾಲಾಯಿಗೆ ನಂಜಿದ ಮುಳ್ಳೊಂಜಿ ಕಂತದ ಪೋತನು ಕಟ್ಟಿದಿನ ಕಲತೆತ್ತ ಬಲ್ಲಾಳ್ರೆ ಮಿತ್ತು ಬರಂದುಂಡು ಬೊಮ್ಮಯ್ಯ ಯಾರು ನಡ್ಡು ಬದುಕೂಜಿ ಬೊಮ್ಮಯ್ಯ ಬದುಕೂಜಿ ಅಂಚ ಪನಡೆ ಅಂಚ ಪನಡೆ ಬೂಡುದ ಅರಸುಲು ಸಾದಿಡಬಹುದು ದೈತ್ಯರು ಮಂಡದ ಅವರಿಗೆ ಬಲ್ಯತ್ತ ಅಂಚ ಆವಂದು ಬಲ್ಲ ತೈಪಿನಾಡಲಯಾನು ಬೂಡುಗೆ ಬೋದು ತೈಪೆ ಅಂಚ ಆವಂದು ಬಲ್ಲ ಹೊರಯರನು ಬೂಡುಗುಲು ಪೋಲೆ ಬೊಮ್ಮಯ್ಯ ಬೂಡುಗುಲು ದಾರ ಮತ್ಪೊಡೆ ದಯ ಲಕ್ಕಲೆ ಬಲ್ಲಾಳ್ರೆ ಪತ್ತಲೆ ಮೂರು ಲಕ್ಷ ಪತ್ತಲೆ ಪತ್ತಲೆ ತರಣಿಯುದಯದ ಇರಿಸಿ ಚರರು ಬೆಗಳೊಳಗೇರಿಸುತ್ತ ಕೊಂಡೊಯ್ದರು ಪಡುವಲಿಗೆ ನಮ್ಮ ಬೂಡುಗು ಬೈದ ನಮ್ಮ ಬೂಡುಗು ಬೈದನ ಅಕ್ಕ ಬಲ್ಲಾಳ್ರೆ ಬೊಮ್ಮಯ್ಯ ಯಾನು ನನ್ನ ಬದುಕು ಜೀನಟ್ಟು ಇದೆ ದಾಳ ಆಪಿತು ಬಲ್ಲ ಖಂಡಿತ ದಾನಾಯಣನ ಮಲ್ಪುಲ ಬೊಮ್ಮಯ್ಯ ಎಂದಾದರೂ ಮಾಡಯ್ಯ ಆ ಎಂದಾದರೂ ಮಾಡಯ್ಯ ತಮ್ಮಮ್ಮಯ್ಯ ಎಂದಾದರೂ ಮಾಡಯ್ಯ ಎಂದಾದರೂ ಮಾಡು ಆಪತ್ತಿನೋ ಎಂದಾದರೂ ಮಾಡು ಇಂಥ ಆಪತ್ತಿನೋ ಪಂಚಕಾಲದ ಸಗೆಯು ಕಾಳಲಿ ನಾನು ಅಂತ್ಯಕಾಲದ ಸೆಗೆತು ತಾಳಲಿ ನಾನು ಎಂದಾದರೂ ಮಾಡಯ್ಯ ಬೊಮ್ಮಯ್ಯ ಎಂದಾದರೂ ಮಾಡಯ್ಯ ಆ ದಾನಾಯಣನ ಮಲ್ಪುದ ಎನ್ನ ಕಾರದ ಬೇನೆನು ಗುಣ ಮಲ್ಪಡೆಗೆ ಆವನ್ನು ಬೊಮ್ಮಯ್ಯ ಏತಿ ಬಲ್ಪುನ ಬಲ್ಲಾಳ್ರೆ ಬೂಡುದ ಅರಸುಲೆಗೆ ಬೈದಿನ ಚಿತ್ತಿನ ಕಷ್ಟ ಹಾ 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 ಇಡೀ ಬೂಡುಗೆ ಬೈದಿನ ಕಷ್ಟ ಪಂಡದೆ ಹಾ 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 ಬೊಮ್ಮಯ್ಯ ಓ ಮುಂದೆ ಎನ್ನ ಅಂತ್ಯಕಾಲಗೆ ಆಂದ ಈರ ಎಡಲ ಅಂಚ ಪನಡೆ ಅಂತ್ಯಕಾಲಗೆ ಬೈದಿನ ದಾಳ ಆಪುಜಿ ಬಲ್ಲ ಬೇನೆ ತಡೇರೆ ತೀರುಜಿ ಬೊಮ್ಮಯ್ಯ ದಾಳ ಆಪುಜಿ ಮತ್ತೆ ದಾನಾಯಣನ ಮಲ್ಪುಲ ಬೊಮ್ಮಯ್ಯ ದಾನಾಯಣ ದಾದ ಮಲ್ಪುನ ಮಂತ್ರನಿ ಮಾಡಿಸಯ್ಯ ಮಂತ್ರನಿ ಮಾಡಿಸಯ್ಯ ಕಾಲೊಳಗಿದ್ದ ಕಂಠಕ ತಿಳಿಸಯ್ಯ ಕಾಲೊಳಗಿದ್ದ ಕಂಠಕ ತಿಳಿಸಯ್ಯ ಇಂಥ ಸುದ್ದಿಯ ನನ್ನ ಬೆತ್ತರಳಲ್ಲ ಇಂಥ ಸುದ್ದಿಯ ನನ್ನ ಬೆತ್ತರಳಲ್ಲ ಮುಂದೆ ನೀಗಳು ವೈದ್ಯನ ಪರ ಹೇಳು ಮುಂದೆ ನೀಗಳು ವೈದ್ಯನ ಪರ ಹೇಳಯ್ಯ ಎಂತಾದರೂ ಮಾಡಯ್ಯ ಎರ ಎನ್ನ ಬಗೆಮಾನಿನಕಲು ಎನ್ನ ಈ ಏಳಿಗೆನು ತುವರೆಗೆ ತೀರಂದೆ ಮಾಟನ ಕೃತ್ರಿಮನ ಮಲ್ತು ತೆರಡ ಮಾತ ಮರ್ತಿಡು ಗುಣ ಅವನ್ ಬೊಮ್ಮಯ ಗುಣ ಅವನ್ ಏರನಾಡಲ ಮಂತ್ರವಾದಿ ನಕಲಿನ ಲೆಪ್ಪಡಾಣಿ ಚಾಕಿರ್ ತಗಳ್ಳ ಮಾತ ಪಡ್ಲೆ ಅಕಲು ಪೋದು ಏರನಾಡಲ ನಾಡ್ದು ಲೆತ್ತೊಂದು ಬರಡು ಹೊರ ಎನ್ನ ಪ್ರಾಣ ಪೋಪಿನ ದುಂಬು ಎನ್ನ ಈ ಕಾರದ ಬೇನೆನು ಗುಣ ಮಲ್ಪನೆ ಬೊಮ್ಮಯ ಗುಣ ಮಲ್ಪನೆ ಬಲ್ಲಾಳ್ರೆ ಈರು ಪನ್ನ ಪಾತೆರ ಪೂರ ಎಂಕ್ ಕೋಡೆನೇ ನಿನೆ ಪಾತನು ಈ ಬಯ್ಯರು ಬಯ್ಯರು ಸಾಧಾರಣ ಒಂಜಿ ಆಜರ 7 ಗಂಟೆಗೆ ಯಾನು ಲಕ್ಕಿನಿ ಸೀದಾ ಮುಲ್ತೂರ್ದು ಕೇರಳಗೆ ಪೋಯಿನಿ ನಮ್ಮ ಮುಲ್ತ ತಂತ್ರಿನ ಅಜಿ ಮಂತ್ರಿನ ಅಜಿ ಬಲ್ಯನ ಅಜಿ ದಿವಾನನ ಅಜಿ ಎರ್ನಾಲ ಅಜಿ ಕಡೇಕ ಕೇರಳದ ಕೊಟ್ಟೆ ಅವಂಗೊಂಜಿ ಪೋಯೆ ಅಲ್ಲೊಂಜಿ ಕುಟ್ಟಿ ಚಾತ ನಿತ್ಯ ಐಡ ಕೇಂಡೆ ಎಂಕಲ್ನ ಬಲ್ಲಾಳ್ರಿಗೆ ಇಂಚೆಂಚ ಆತನು ಇಂಚೆಂಚ ಆತನು ದಾದ ಮಲ್ಪುನು ಉಂಡು ಆತ ಬೊತ್ತುಗು ಪಂಡೆ ಯಾನುಲ್ಲ ತಾಲ ಪೋಡಡೆಂದು ಬಚ್ಚಿನ ಇಡೆ ಕೊಂಚ ಓಮ ಮಲ್ತೆ 25 ತಾರೈ 12 ಕೆಜಿ ಬೊಲಂತೆ 12 ಸೇರು ಬೊಲಂತರಿ 25 ಬಜ್ಜೈ 32 ಬಚ್ಚಿರೆ ಬೊಕ್ಕ ಒಂಜಿ ಆತ ಒಂಜಿ ಕಡಾಯಿಡು ಓಕುಲಿ ನೀರು ಒಂದು ಇರ್ನ ಕುಂಬುಡ ಒಂದು ಮಾತ ಕೊರತುದ್ದು 4 ತಾಜಿ ದಲ್ಪ ಕೊರದು ಕರ್ತೆ ಇರ್ನ ಕಾರು ತೊರತದ್ದು ಬೊಕ್ಕೊಂಜಿ ಈತಿ ಎಂಚಿನ ಗಂಧ ಪೂಜಿದ್ದು ಪೋತೆ ಬಲ್ಲಾಡ್ರೆ ದಾದ ಬಂಡ ಬಂಡದೆ ಅರ್ಥ ಬಲ್ಲಾಡ್ರೆ ಆ ಮರ್ದು ಬಾಡ್ನಾಡು ಪಕ್ಕ ಹೆಚ್ಚ ಹೆಚ್ಚ ಒಂದು ಪೋತೆ ಅಮ್ಮಣ್ಣ ಬೈದ್ಯಾನಲ್ಲಿ ಅಮ್ಮಣ್ಣ ಬೈದ್ಯನಲ್ಲಿ ಹೋಗಿತು ಮತ್ತ ಬೊಮ್ಮಯ ನಡುವಿನಲ್ಲಿ ಹೋಗಿತು ಮತ್ತ ಬೊಮ್ಮಯ ನಡುವಿನಲ್ಲಿ ಬಿಮ್ಮನೆ ತೊಟ್ಟಿ ಕೊಂಡಿದೆ ನೋವು ಎದೆಯೊಳು ಬಿಮ್ಮನೆ ತೊಟ್ಟಿ ಕೊಂಡಿದೆ ನೋವು ಎದೆಯೊಳು ಚಿಮ್ಮೆನ್ನುತ್ತಿದೆ ಉರಿದ ಅಪಗಾಲೊಳಗಿದ ಚಿಮ್ಮೆನ್ನುತ್ತಿದೆ ಉರಿದ ಅಪಗಾಲೊಳಗಿದ ಎಂದಾದರೂ ಒಡೆಯ ಮಂತ್ರೋಡ್ಲ ಪೂಜಿ ತಂತ್ರೋಡ್ಲ ಪೂಜಿ ಬಂಡದು ನಮ್ಮ ಗೂಡುಡೆ ಉಲ್ಲತ್ತ ಭಾರಿ ಮಲ್ಲ ಆ ಅಮ್ಮಣ್ಣ ಬೈತಿ ಆಯನಾಡ್ಲಲ್ಲಿ ಪಡಾಲ ಆಯನ ಕೈಟಾಂಡಲ ಬರ್ದಿನ ಪಾಡ್ಪಾಲ ಕಾರು ಬಾತದ ದುನ್ನ ಏರ್ದು ಪೋತುಂಡು ಕಾರದ ಉಲಬೈದ ಮುಳ್ಳುನು ಕಲೆವಂದ ಬೇನೆ ಗುಣ ಆವಂದು ಬೊಮ್ಮಯ್ಯ ಬೊಮ್ಮಯ್ಯ ಕಾರದ ಬೇನೆ ಸೊಂಟಗು ಸೊಂಟೊಡ್ದು ತಿಗಲಿಗೆ ಬತ್ತದು ಉಸಿರು ಕಟ್ಟೊಂದುಂಡು ಬೊಮ್ಮಯ್ಯ ಉಸಿರು ಕಟ್ಟೊಂದುಂಡು ಎನ್ನಡ ದಾಲ ತೀರಂದು ನರಳನ ಮಲ್ತದು ಮಲ್ಪು ನಾ ಮರ್ದು ಬಲ್ಲಾಳ್ರೆ ಎಂಚಿನ ಎಂಚಿನ ಆ ಪೊಂಜೋ ಎಂಚಿನ ಒರಿಯನೆ ಕೆಬಿ ಒರಿ ಆಗಿ ದಾದ ಕಟ್ಟಿ ಬನ್ನೆ ಕಾರ್ಗಲ್ಲ ತೋಟದ ದಾನೆ ಬಲ್ಲಬೋದು ನಾ ಕಾರ್ಗಲ್ಲ ತೋಟದ ಕಾಂತ ಮುಡೇದಿ ಅಂದ ದೇಯಿ ಯಾರು ಬಂದಿ ನಿಗಲ ಆಯ್ಕೆ ಮರ್ದು ಕೊರ್ಪಲ್ಗಂದು ಅಂದ ಓ ಹೋ ಹೋ ಅತಿ ಎಂಕಲ ಗೊತ್ತು ಬಲ್ಲಾಳ್ರೆ ಈ ಪೊಂಜೋ ಒಂಜಿ ಒರಿಯನ ಕೆಬಿ ಒರಿ ಆಗಿ ಇಂಚ ಪಣ ಒಂದುಲ್ಲ ಅವು ದೇವಿಯು ಬಲ್ಲನು ಅವು ದೇವಿಯು ಬಲ್ಲನು ಮೈಗೆ ಮತ ಬಲು ಸೊಗಸಿನವಳವಳು ಮೈಗೆ ಮತ ಬಲು ಸೊಗಸಿನೋಳಿವಳು ಇಹಳು ಗರ್ಭಿಣಿ ಕಾಂತ ಇಹ ಪತ್ರಗಳೇ ಮಾಸ ಮುಳ್ಳಿಗೆ ಮತ್ತ ಯಾನ ಇಂಚನೆ ಪಾತೆರ್ನಗ ಈ ಪೊರ್ಜೋ ಪೊರ್ಜೋ ಒರಿಯನ ಕೆಬಿ ಒರಿಯರಿ ಅಗ್ಗಿ ಒಂದುಲ್ಲೇರು ಪೇರು ಕಾರ್ಗಲ್ಲ ತೋಟದ ಕಾಂತನ ಬುಡದಿ ದೇಯುಲ್ಲಲತ್ತಿದೆ ಹಾಲು ಈ ಮುಳ್ಳು ತಾಗಿನ ಐಕ್ ಪೂರ ಮರ್ದು ಬಾರಿ ಲಾಯ್ಕದ ಕೊರ್ಪೋಲ್ಗೆ ಅಂದಂದು ಆಂಡ ಐತ ಬೆತ್ತಜ್ಜಿ ಒಂಜಿ ಕತೆ ಉಂಡು ಬಲ್ಲಾಳ್ರೆ ಹಾಲು ಜಿಂಜೆಲು ಬಂಜಿನಾಲು ಅಲನ ಕಂಡನಿ ಕಾಂತು ಕರಿದು ರಡ್ಡು ತಿಂಗೋಲಾಪಿನ ಮಾತ್ರ ಆ ಜಿಂಜೆಲು ಬಂಜಿನಾಲು ಆ ಬಂಜಿನ ಪಸೊಂದು ಆ ಕಾರ್ಗಲ್ಲ ತೋಟೋಡು ಈ ಬೂಡುಗು ಎಂಚ ಬರೋಲಿ ಬಲ್ಲಾಳ್ರೆ ಬೊಮ್ಮಯ್ಯ ದಾದ ಯೋಚನೆ ಮಲ್ಪ ಪೋಲೆ ನಾಗವೇದಿಯು ಜನಗಾಗಿ ದಂಡಿಗೆ ಏರಿ ಬೇಗ ಬರಲಿ ಪ್ರಾಣ ಹೋಗುವುದಕ್ಕೆ ಮುನ್ನ ಬೇಗ ಬರಲಿ ಪ್ರಾಣ ಹೋಗುವುದಕ್ಕೆ ಮುನ್ನ ಕಾರದ ಮುನಳ್ಳು ಪೇರದ ಚೊಮ್ಮು ನದಿ ಒಂದು ಊರಿಡೀ ಪೆತ್ತಲು ನಾಡಿನ ಕಾಣತ್ತ ಬೊಮ್ಮಯ್ಯ ಲಿಂಗ ಬಂದ್ಪರ್ವಲ್ಲ ಪೋಲೆ ಪೋಲೆ ಯಾರು ಬಂಡಿನ ಬಂಡೆ ಮತ್ತು ಒಡೆಯದು ಕೂಡುದ ಅರಸು ಆದತ್ತಿನ ಎಂಕು ಬೈದಿನ ಕಷ್ಟನೋ ದೇಡ ಪಲ್ಲೆ ಹಾಲು ಬರಂದೆ ಕುಲ್ಲಯದು ಬೊಮ್ಮಯ್ಯ ಅಡ ಅಲೆಗು ಬರಿಯರೆಗು ಬಗ್ಗಾವು ದುಂಬು ಫಿರ ಆಲೋಚನೆ ಮಲ್ಪಡೆ ಮಲ್ಪಡೆ ಯಾನು ಕುಲ್ಲನ ದಂಡಿಗೆರೆ ಪತಂದು ಪೋಲೆ ಓ ದೇವರೇ ಆಯ್ದಾರ್ಲು ಬೇಗ ಎನ್ನ ಪ್ರಾಣ ಪೋಪಿನ ದುಂಬು ವರಲೆದು ಲೆತಂದು ಬಲ್ಲೆ ಬೊಮ್ಮಯ್ಯ ಲೆತಂದು ಬಲ್ಲೆ ಅತ್ತು ಒಂದು ದಾದ ಕತೆ ಮಾರೇರೆ ಒಂದು ಈ ಮಲ್ಲಗಲ ಇಲ್ಲಾಡಿ ಚಾಕಿರಿಗೆ ತಿಂದ ಇಂಚೆನೆ ತೆರಿ ದಿನಗಳು ಬಂತೇರಿಗೆ ಹುಟ್ಟು ಬಲ್ಲು ನಾಯನ ಎದುರು ಉಂತೇರೆ ಬಲ್ಲಿ ಕುದುರೆದ ಬೆಕ್ತಡ್ಡಿ ಉಂತೇರೆ ಬಲ್ಲಿ ಅಂಚ ಯಾಂಡ ಎನ್ನ ಕತೆ ಲಕ್ಕಿನೈಕ್ ಲಕ್ಕ ಬೊಮ್ಮಯ್ಯ ಕುಲ್ಲು ಬೊಮ್ಮಯ್ಯ ಪೋ ಬೊಮ್ಮಯ್ಯ ಬಲ ಬೊಮ್ಮಯ್ಯ ಅಂತು ಇಂತು ಈ ಮಲ್ಲಗಲ್ಲ ಚಾಕ್ ಆ ದಂಡಿನ ದಗಲು ಓಲುಳ್ಳರು ಅಲ್ಲ ಉತ್ತಿಲ್ಲ ಇಚ್ಚ ಪೋರೆಂಡು ಬಲ್ಲಾಲ್ರೆಲ್ಲ ತೊಂದು ಸೀದಾ ಉಲಾಯಿ ಪೋಯಿವರ ಬಲೆ ಬಲೆ ಇಂದು ಬಲೆ ಅಗಲು ಒಡೆ ಪೋಯೆ ಒಡೆ ಪೋಯೆ ಬತ್ತಿಲ್ಲ ಇದಕ್ಕೆ ಬತ್ತಿಲ್ಲ ಕುಲ್ಲು ಬತ್ತಿಲ್ಲ. ಎರೆನ ಇಲ್ಲಡಂಡಲ ಚಾಕಿರಿ ಮಲ್ಪೋಡು ಸತ್ಯ ಪನ್ಪೇನ್ ಈ ರಾಜನಗಲಿಲ್ಲಡು ಅಧಿಕಾರಿನ ಇತ್ತಿನಗಲ್ನ ಅಧಿಕಾರಿನಗಲ ಇಲ್ಲಡು ಕೆಲಸ ಮಲ್ಪುನವೇ ಬಂಗ ಒಂಜಿ ನಾಲು ಮುಡಿ ಬೆನ್ಪಿನ ಇಲ್ಲಡಂಡಲ ಕಿಸಿತ ಚಾಕಿರಿ ಮಲ್ಪೋಲಿ ಮೊಗಲ್ನ ಚಾಕಿರಿ ಅತ್ತಪ್ಪ ದಾದ ಮಲ್ಪುನು ಪನ್ಲೆ ಇದ ಮುಟ್ಟೆ ಪೊರ್ಬಿಯ ಬಲ್ಲಾಳ್ರೆ ರೊಟ್ಟು ಊರ್ದ ಅರಸುಲು ಆರು ಒರಿಯರು ಇಂದಾಂಡ ಎಂಕಲ್ನ ಊರು ಒರಿಲಕ್ಕ ಅಂಚಸ್ರ ನಾನು ತಡ ಮಲ್ಪುನತ್ತು ಅಣ್ಣ ದಂಡಿ ದಗಲು ಓಲ್ಲಾರಪ್ಪ ಬಲ್ಲೆ ಅಂಚಿ ಒಂದು ಇತ ಒಟ್ಟು ಲೆತ್ತಿಗಿನಿ ಬರ್ತಾರತ್ತ ನಮ್ಮ ಒಡೆ ಬೋಪಿನಿಂದು ಗೊತ್ತುಂಡ ಗೊತ್ತಂತ ಅಂತ ಒಟ್ಟು ತುಂಬ ಒಂದು ಬಾರವನ ಒಡೆ ಬಾರವನ್ನ ನಿಗ್ಲು ನಿಗ್ಲು ಒಂದು ಬಾಜಾಲ್ಪುರ ಬರ್ತಾರ ಬಂಜಿದಾಲಕ್ಕೆ ತಂದಿದ್ದಾರ ಮಂಡ್ಯಗೆ ನೋಡಿದ್ದೀನ ಉಡಲ್ಗೊಂತ ಬೆಗ ತೆಗಿನಿ ಉಡಲ್ಗೆ ನೋಡು ಇತ್ತೆ ನಮ್ಮ ಬಿದಾಡ್ತೀನಿ ಕಾರ್ಗಲ್ಲ ತೋಟ ಉಂಡತ್ತ ಅವೇ ಬನ್ಯಾನು ಬಂಜಾರ ಅಲ್ಲೂ ಮುದ್ದೆ ಮುದ್ದೆ ತಿನ್ಪರತ್ತ ಮೂಡುಡು ಕುಲೊಂದು ಕಾರಾಡವರತ್ತ ಇಂಚ ಇತ ದೂರ ಪುಣ ನಿಗಲೆ ದಾ ಅದೋಟಿ ಯಾನು ದುಂಬು ಪೋಪೆ ಈ ಮುಲ್ತೂರ್ದು ದುಂಬು ಪೋನಗ ಒಂಜಿ ಕಂಡ ಸಿಕ್ಕುಂಡು ಕಂಡೋರ್ದು ದುಂಬು ಪೋನಗ ಒಂಜಿ ತೊಡಮೆ ಸಿಕ್ಕುಂಡು ಆ ತೊಡಮೆ ಹಿಡ್ದು ಬಲತ ಮೇಕ್ ತಿರ್ಗುನಾಂಡ ಒಂಜಿ ಕಿನ್ನ ಮರತ ತುಂಡು ಕಟಜಿನ ಒಂಜಿ ಒಂದು ತಿಕ್ಕುಂಡು ಐಟ್ ಹಿಡಿದು ಸೀದಾ ಪೋನಗ ಒಂಜಿ ತಾರೆದ ತೋಟನೇ ಸಿಕ್ಕುಂಡು ಆ ತಾರೆದ ತೋಟದ ಕೋರ ಪೋನಗ ಒಂಜಿ ಇಲ್ಲು ಸಿಕ್ಕುಂಡು ಆ ಇಲ್ಲದಡೆ ಪೋಡು ಯಾನು ಒಂಜಿ ನಿಗಲೆಗ ಕತೆ ಬನ್ಪೆ ಕತೆ ಬನ್ನೊಂದು ದುಂಬು ಪಾಪೆ ನಿಗಲು ಬೆತ್ತಂಟಿ ಮೇಲೆ ಮೆಲ್ಲ ಬರೋಡ ಒಂದ ಒಂಜಿ ಊರುಡು ಪರಿಹಾರ ಆ ರಾಜ ಸಾಕು ಬಿರಿ ಬೋಂಡಪ್ಪ ಸೊಂಟ ಶೋಭಾನಾದ ಬೋಂಡು ಒಂಜಿ ದಿನೋಟು ಏತ್ ದಿನ ಅಂಡಿ ಒಂಜಿಗೆ ಬಡ ಉಜ್ಜಿ ಕಣ್ಣಗೆ ಎಣ್ಣೆ ಇಜ್ಜಿ ಒಂಜಿ ಒಂಜಿಲಾ ಸರಿ ಇಜ್ಜಿ ಜೀವಗೂ ಪೂರ ಆಯಾಸ ಒಂದುಂಡು ನಾನು ಬತ್ತು ಬತ್ತದ ದೇನ ಇಲ್ಲಗೆ ಬತ್ತಿನೇ ಅಂಚಿನ ಇಲ್ಲ ಏಲ ನರಮಾನಿ ತಿಲಕ್ಕ ತೋಜೂಜಿ ತೂಕ ಲೆಪ್ಪುಗ ಏ ಏರು ಇಲ್ಲಡು ಏರು ಲೆಪ್ಪುನು ಏರು ಇಲ್ಲಡು ಓಲ್ಲೆಪ್ಪುನು ಯಾನ ಮೂಲ ಪಿದಾಯಿಡು ಮೂಲೆ ಮೂಲೆ ಆ ಮೂಲೆಂಡ ಬುಡ್ಚಿ ಕರಬಿಸಲೆಪುರ ಮೂಲ ಉಂಡು ಗೆತೊಂದಿನ ಅಪ್ಪ ದೇವ ಯಾನ ಕರಬಿಸಲ ಮಾರ್ನ ಮೂಲ್ಯಾಂದೆನ್ನ ದಿನ ಮಾರೇದೆ ಏರಿಯ ಉಳ ಇದು ಬಲ್ಲೆ ಒಂಚೂರು ಪಿದಾಯಿ ಏರು ಏರು ಯಾರು ಬೆಳ್ಳಿಗೆ ಬಂದಿರುವ ಕಾರಣವೆಲ್ಲೂ ಹೀಗೆ ಬಂದಿರುವ ಕಾರಣವಿದೆ ಹೀಗೆ ಯಾತನೆ ಕಾರ್ಯವಿರುವುದು ಯಾತನೆ ಕಾರ್ಯವಿರುವುದು ಅರುಹಿರನ ಲೋಕನಿಂದೆಂದ ಮಣಿದು ಅರುಹಿರನ ಲೋಕನಿಂದೆಂದ ಮಣಿದು ಈರು ಏರೆಂದು ಎಂಕ್ ಗೊತ್ತಾಯ್ಚಿ ಎನ್ನ ಪುದರ್ ಬಂಡದು ಲೆತ್ತೊಂದುಲ್ಲರು ಒಲ್ಪಡ್ದು ಬತ್ತರು ದಾನಿ ಆವಡಿರೆಗು ಬನ್ವರ ಯಾನು ಎನ್ನ ಗೊತ್ತಾದೇಶೆ ಯಾನು ಯಾನತ್ತಯ್ಯ ಈರ್ ಬಂಡೆ ಏರಿ ಏರಿ ಪುದರಿಜ್ಜ ಎನ್ನ ಪುದರ್ ಗೊತ್ತು ಜನಿಕ್ ಏರೊಂದು ಗೊತ್ತಾಯ್ಜತ್ತೆ ಯಾನ ಬೂಡುದ ಬೊಮ್ಮೆ ಎಣ್ಣೆ ಓ ದೇವರೇ ಬೂಡುದ ಬೊಮ್ಮೆ ಎಣ್ಣೆನ ಯಾನೇನತ್ತ ಸೈತ್ತಲ ಗೋಡು ಗೋಡ ನನ್ನ ಸೈತುಂದು ಅತ್ತು ಮಾರಿಯದೆ ನಿಕ್ ನಿಕ್ಕಲ ಯಾನ ಸಸರಾದ ಬೋಯನ ಅಲ್ತಿಡ್ದು ಇದೆ ನಿನ್ನ ನಾಡೋ ಬತ್ತಿನೈಕ್ ಮೂಲ ಪರಿಚಯನೈಕ್ ಸೈತು ಬೋಡು ಬೊಮ್ಮ ಎಣ್ಣೆ ಅತ್ತು ಬೋಡ ಈ ನರಮಾನಿ ನಗಲೊಟ್ಟು ಪೂರ ಬದುಕೋಡ ಅತ್ತಿಯೇ ಬೊಮ್ಮೆಣ್ಣ ಯಾನ್ ಅಂಚೆ ಪಂಡಿನ ಅತ್ತಿಯೇ ಬೊಕ್ಕಂಚ ಪಂಡ ಇರನ್ ಏಪನ ಯಾನು ತೂತಿನ ಅತೆ ಅಂಚೆ ಅದ ಎನ್ನ ಎಂಕ್ ಗುರ್ತ ಆಯ್ಚಿ ಅಂಚೆ ಎನ್ನ ನೆನಪುಗು ಪಂಡಿನ ಯಾನ್ ಸೈತು ಬೋಡು ಇನ್ನ ನೆನಪುಗು ಸೈತು ಬೋಡಿನ್ನೆ ಪಂಡ ಎಂಕೊಂತ ಆಯುಷ ಜಾಸ್ತಿ ಅಣ್ಣ ಪಂಡ ಅತ್ತಿಯೇ ಬೊಮ್ಮೆಣ್ಣ ಅವು ಮತ್ತು ಉಪ್ಪಡು ಇತ್ತೆ ಈರು ಈ ನಮೂನಿ ಆತರು ಆನದ ಕಿನ್ನಿದ ಲೆಕ್ಕ ಇತ್ತರು ಇತ್ತೆ ಬಿತ್ತುಗೆ ದಿತ್ತಿನ ಬೇಂಡದ ಲೆಕ್ಕ ಆತರು ದಾದಾಡಿ ಇಲ್ಲಡೆ ಬೇಂಡಕ್ಕೆ ಬಿತ್ತು ಮಾಡುವರು ಒಡತ ಅತ್ತ ಅತ್ತ ನಿಕ್ಕ ಎಂಚ ತೋಜು ನೆನಂತು ಅನಗ ಆನದ ಲೆಕ್ಕ ಇತ್ತರತ್ತಿ ಇತ್ತೆ ಬೇಂಡೆಗೆ ಬಿತ್ತುಗೆ ದಿತ್ತಿನ ಬೇಂಡದ ಲೆಕ್ಕ ಆತರು ದಾದಾಡಿ ಹುಷಾರಿಗಿಜ್ಜಿಯ ಎಂಚಿನ ಪಂಪ ಮಾರಿಯದೆ ಕೆಲವು ದಿನಟಿಂಚಿ ಕಣ್ಣಗೆ ನಿದ್ರೆಜ್ಜಿ ಬಂಜಿಗೆ ಬಡ ಉಜ್ಜಿ ಪರ್ರೆ ಬಾಜೋಲ್ ಉಜ್ಜಿ ಬಾರಿ ಇಡೀ ಊರ್ದಾಗಲೇ ಪೂರ ಮಂಡೆ ಬೆಚ್ಚೋಡುಲ್ಲ ಎಂಕಲ್ ಅಂಚ ಅವೇನೇ ಪೂರ ತೂವೇಲೆ ಬೋಂಡ ಒಂಜಿ ದಿನ ಇನಿ ಮೂಲಾಂಡು ಎಲ್ಲ ಕೇರಳಾಂಡು ಎಲ್ಲ ಅಂಜಿ ಕಾಂಚೀಪುರಾಂಡು ಎಲ್ಲ ಅಂಜಿ ಬೊಕ್ಕೊಂಜಿ ಇಂಚನೇ ತಿರ್ಗೊಂದು ತಿರ್ಗೊಂದು ನಿಕ್ಕ ಇಸಯ ಗೊತ್ತು ಜೇಸೆ ಅಂಚತ್ತು ಬೊಮ್ಮೆಣ್ಣ ತುಂಬು ಮಾತ ಈರು ಎನ್ನ ಕಣ್ಣ ನಿಪ್ಪನಗ ಕೋರ್ದಟ್ಟಗ ಪೋದು ಅಪಗಪ ಬರಂದಿತ್ತಾರೆ ಇತ್ತೆ ಈರು ಎಂಕಲ್ ಇಲ್ಲಗ ಬರುದಾಯಿ ಬರ್ಪರ್ ಪನ್ಲೆ ಎನ್ನ ಪರಿಸ್ಥಿತಿ ಇಂಚಾದ ಪೋಂಡು ಬೊಮ್ಮೆಣ್ಣ ಏ ಬುಲ್ಪಡ ಬುಲ್ಪಡ ತುಲಾ ಕಾಂತು ಉಪ್ಪನಗ ಯಾಪಲ ಕೋರ್ದಟ್ಟ ಪೋಂಡ ತಾಜಿನ ಬಣ್ಣಾಗ ಇಡೇ ಬತ್ತಿದ್ದು ಒಂಜಿ ಗಲ್ಗೆ ಒಂಜಿ ಬೊಟ್ಟ ನೀರು ಬರ್ದು ಕಷ್ಟ ಸುಖ ಪಾತೇರ್ದು ಪೋಂದುತ್ತ ತಾನೇ ಆಯ ಕರಿದು ಪೋಯಿ ಆಯನ ಆಯಿಷ ಆಸ್ತಿ ಇತ್ತು ಹುಟ್ಟಿನ ಒಂಜಿ ಜೀವಿ ಇನಿ ಹತ್ತಿರ ಎಲ್ಲ ಸೈಪಿನ ಸೈಯೋಡೆ ದೇಯಿ ಅಂಚಸಾದಿ ಇದಾಲ ಬೇಜಾರು ಮಲ್ಪಡ ಇತ ಯಾನು ದೇಗ ಬೋದಿ ನಿಂದು ಗೊತ್ತಾತು ಜನಕ್ಕೆ ಒತ್ತು ಬೊಮ್ಮಣ್ಣ ದಾಯಿ ಬೋಯ್ರಿಂದ ಹೆಂಗ್ ಗೊತ್ತಾಯ್ತು ದಾಯಿ ಬತ್ತಾರೆ ಅಯ್ಯ ಮಾರಿದೆ ನಮ್ಮೊಡೆಯ ಬಲಪಾಳರು ನಮ್ಮೊಡೆಯ ಬಲಪಾಳರು ಪಾದಗಳು ಹೊಮ್ಮಿ ಮುಡಿ ಮುಳ್ಳು ಬೇರೆ ಪಾದಗಳು ಹೊಮ್ಮಿ ಮುಡಿ ಮುಳ್ಳು ಬೇರೆ ಅಮ್ಮ ನಿನ್ನೌಷಧಿಯನ್ನು ಅಮ್ಮ ನಿನ್ನೌಷಧಿಯನ್ನು ಬಯಸುದಿಯರೆಂಬ ಬರಬಹುದು ನೀನು ಬಯಸುದಿಯರೆಂಬ ಬರಬಹುದು ನೀನು ಇಂಚಗಪ್ಪ ನಮ್ಮ ಊರು ಒಂಜಿ ನಡತಿನ ವಿಷಯ ಗೊತ್ತಿದ್ಯಾ ನಿಕ್ಕು ಕಾಡಿದ ಮುಗುವಕುಲು ಪೂರ ನಾಡುಗು ಜಾದ ಅಂದದ್ದು ಬೋಂಟದ ಚಾಕಿರಿದಾಗಲು ಬತ್ತು ಬಲ್ಲಾಳ್ರೆಡ ಬಂಡೇರು ಬೋಂಟೆಲ್ಲ ಜಯಲದ್ದೆ ಒಂಜಿ ನಾಲೈದು ವರ್ಷ ಆದೆತ್ತನು ಬೋಂಟೆಗೆ ಉಮೇದು ಮಲ್ತೇರು ಚಾಕಿರಿದಾಗಲೇನು ಪೂರ ಸೇರ ಉಂಡೇರು ಬೋಂಟೆ ಕೊಬ್ಬೇರೆ ಪೋಂಡು ಅಲ್ಲು ಪೋಯಿನಲ್ಲಿ ತೀನ ಮುರುಗೋಕುಲೇ ಪೂರ ಜೈತನು ದೇಯಿ ಆ ಮುರುಗೋಕುಲೇನು ಜೈತದು ಕಡೆಯಕ್ಕೆ ಬಲ್ಲಾಳ್ರು ಒಂಚೂರು ದಂಬುಗೆ ತಂಬೆಂದು ಕುಲ್ಲನಗ ಒಂಜಿ ಪಂಜಿ ತೂರು ಬತ್ತು ಆ ಪಂಜಿನ ಬೆರಿ ಬಸವೊಂದು ಪೋಯಿನ ಬಲ್ಲಾಳ್ರು ಪಗರಿನ ಪಸೊಂದು ಪಂಜಿಗೆ ಅಂಚಿ ಹಾಕಿನಿ ಅಂಚಿ ಊರ್ನಿ ಬಲ್ಲಾಳ್ರು ಇಂಚಿ ಊರ್ನಿ ಅಂದದಾನ ನಿಕ್ಕು ಪಂಜಿ ಅಂಚಿ ಬೂರ್ನಿ ಬಲ್ಲಾಳ್ರು ಇಂಚಿ ಬೂರ್ನಿ ನಿಕ್ಕದಾನಿ ದಾಳ ಕೊಲ್ಪು ಮಿನಿ ಬರ್ಪಿನೋಂಡ ದಾಲ ಇಜ್ಜಿ ಬೊಮ್ಮಣ್ಣ ಪನ್ಲೆ ಅಂಚ ಆ ಊರ್ನ ಅಟ್ಪಂಡು ತಾರ ಕಾರು ಗೊಂಜಿ ಮುಳ್ಳು ತಾಗಡು ಮುಳ್ಳು ತಾಗಿನಲ್ಪ ಒಲಲ್ಲ ಪೋದು ಮರ್ದು ಮಲ್ತುಂಡಲ್ಲ ಒಲ್ಲ ಗುಣ ಅವರತ್ಗೆ ಏನು ಜವು ಒಕ್ಕ ಕಡೇಕ್ ಏರ ಪಂಡೇರು ಈ ಮರ್ದು ಕೊರ್ಪ ಅಂದದು ಅಂಚ ನೀನು ಲೆಸೋ ಬರ್ರೇಕಂದು ನಾನು ಕಡಪುಡ್ತಿನಾರು ಏನನ್ನು ಲೆಸೋ ಬರ್ರೆ ಕಡಪಲ್ಲ ಪಿದಾಡಿ ತಡ ಮಲ್ಪೊಡ್ತೀನಿ ನಾನು ಕೊಟ್ಟರೆ ಬೊಮ್ಮಣ್ಣ ಅಂಚ ಅತ್ತು ಬೊಮ್ಮಣ್ಣ ಎಂಚ ಬೊಕ್ಕ ಇದು ಏನನ್ನು ಲೆತ್ತೊಂದು ಬರ್ರೆ ಕಡಪುಡ್ತೀರಾ ನೀನು ಲೆಸೋ ಬರ್ರೆ ಕಡಪುಡ್ತೀರಿ ಅತ್ತು ಬೊಮ್ಮಣ್ಣ ಯಾನು ಬರ್ಪಿನಾಣಲ್ಲ ಎಂಚ ಪನ್ಲೆಗೆ ಎಲ್ಲ ಪಜ್ಜ ಬಾಡೊಂದು ನಡತೊಂದು ಬತ್ತಾಡ ಸೈ ಅತ್ತ ಅವು ಆಂಡ ಅವು ಎತ್ತ ಯಾನು ಪಂಡಿನಿ ಬೊಕ್ಕವು ಬೊಮ್ಮಣ್ಣ ಒಂದು ಎಂಕ್ ವರ್ಮ ತಿಂಗೊಲತ್ತೆ ಬೊಮ್ಮಣ್ಣ ಇಶ ನಿಕ್ಕು ವರ್ಮ ತಿಂಗೊಲ ಅಂದ್ರೆ ಬೊಕ್ಕ ಬಾಕಿ ತಿನ್ನಾಗಲ್ಲ ಪೂರ ಪದಾರ್ ತಿಂಗೊಲ ಒಂದು ಎಂಕಲೆಗಲ ಒಂದೇ ತಿಂಗೊಲು ವರ್ಮ ತಿಂಗೊಲು ಅಂಚ ಅತ್ತು ಬೊಮ್ಮಣ್ಣ ಅಯ್ಯೋ ಇರಗ್ಯಾನ ಎಂಚ ಪನಡು ಯಾನು ಮೀಯಂದೆ ವರ್ಮ ತಿಂಗೊಲಾಂಡು ಬೊಮ್ಮಣ್ಣ ನಾತೋನೆ ಎಂಕ ದಿನೋಕು ಮೂಜಿ ಸಾರಿ ಮೀಂದಲ್ಲ ಏನ ಮೇಯ್ತ ಬೇಕರು ವಾಸನೆ ಎಂಕ ಬೋಪುಜಿ ಈತ ಸಮಯ ಡಿಂಚಿ ಮೀ ಅಂದ ಕುಲ್ತನ ಈ ಒಂಜಿ ಪೊಂಜವ ಪೊಂಜನ ರೂಪದ ಮಣ್ಣದ ಮೂರ್ತಿ ಅಯ್ಯೋ ಅಂಚ ಅತ್ತು ಬೊಮ್ಮಣ್ಣ ಯಾನಿರಿ ಎಂಚ ಪನಡಂದು ಎಂಕ ಅರ್ಥ ಆಪುಜಿ ಅತ್ತೆ ಇರೇ ಬುಡೆದ್ ಜೋಕುಲು ಇಚ್ಚೇರ ಪೊಣ್ಣು ಬಾಲೆ ಇಚ್ಚ ಪೊಣ್ಯನ ಕಷ್ಟ ಇರಿಗೆ ಅರ್ಥ ಆಪುಜೆ ಬೊಮ್ಮಣ್ಣ ಏನನ್ನೋರು ಸರಿ ತೂಲೆಗೆ ಎಂಕ ಪೊಣ್ಣು ಬುಡಜಿಲ್ಲ ಉಂಡು ಜೋಕುಲು ಉಂಡು ಎನ್ನ ಬುಡಜಿ ಫುಲ್ ಕಿಲುಗ 5.5 ಗಂಟೆ ಲಕ್ಕದು ಮೀ ಪೋಲು ಅವೆರಡು ಬೊಕ್ಕ ಮಧ್ಯಾಹ್ನ 16 ಗಂಟೆ ಅವೆರಡು ಬೊಕ್ಕ ಬೈಯಾಗ 5 ಗಂಟೆ ಎದ್ದು ಬೊಕ್ಕ ಗೊತ್ತುಂಡ ಅಂಚ ಅತ್ತು ಬೊಮ್ಮಣ್ಣ ಬೊಕ್ಕ ಬಂಜಿನಾಲತ್ತಿ ಓ ಮಾರಿ ಐತಿ ಎಂಕಲೆಗ್ ಪಾಪದ ಕಲೆಗ್ ಒಂಜಿ ಬಂಜಿ ಜಿಂಜವನೇ ಬಂಗಗು ಈ ಬಂಜಿ ನಾಲು ಬಸೊಂದು ಎಂಚ ದಿನ ಕಲೆಪೋನ ಅಂಚ ಅತ್ತು ಬೊಮ್ಮಣ್ಣ ಅಯ್ಯೋ ಮೇರೆಗಿತ್ತ ಕೆಪ್ಪ ಮುಪ್ಪ ಆತನು ಆ ಬಲ್ಲಾಳ್ರುಂಜಿ ದಾಯಿಗೆ ಮೇರೆನ ಕಡಪುಡ್ತಿರಂದು ಗೊತ್ತಾಪುಜಿ ಐಕೆ ಪಂಡ್ಯರು ಬಲ್ಲಾಳ ಐಕಸರಾದೆ ಅಂಚ ಅತ್ತು ಬೊಮ್ಮಣ್ಣ ಯಾನು ಬಂಜಿನಾಲತ್ತಿ ಎಂಕ್ ಪೆದೆರೆ ಒಂದೇ ತಿಂಗಳು ಒಂದು ನಿಕ್ಕೆ ಸೂರ್ಯ ಬಂಡ್ರೆ ದಾನಿ ನೀತು ಮತ್ತೆ ಪಾತೇರ್ ಎತ್ತನ ಈರ ಅವಕಾಶ ಕೊರಡತ್ತ ಅವು ವಿಷಯ ಬೊಕ್ಕ ಏರ ಪಂಡ್ಯರ್ಗೆ ಬಲ್ಲಾಳ್ರಿಗೆ ಐಕಸರಾದು ಬಂಜಿನಾಲ ಈ ಇಂಚನೇ ಬರ್ಪಿ ನಡ್ತೊಂದು ಬರ್ಪಿನ ಬೊರ್ಚಿ ನೀನಡ ಆ ಒಂದು ಪಂಡದು ಆರು ಕುಲ್ಲಿನ ದಂಡಿಗೆ ಕಡಪುಡ್ತೇರಿಯ ದಂಡಿಗೇನು ಕೊರ್ತು ಕಡಪುಡ್ತೀಯ ಕೊರು ಕಡಪುಡ್ತೀಯ ದಂಡಿಗೇನು ಕೊರ್ತು ಏನನ್ನ ಲೆತ್ತೊಂದು ಬರ್ರೆ ಪಂಡ ಲೆತ್ತೊಂದು ಬರ್ರೆ ಬಂತೀರ ಅಯ್ಯೋ ಬೊಮ್ಮಣ್ಣ ಕೊಟ್ಟರೆ ನಿಮಗಾಜಯ ಕೊಟ್ಟರೆ ನಿಮಗಾಜಯ ಕರತರಲಿ ಕಟ್ಟಿದರೆ ಈ ಬಸುರಿಯ ಕರತರಲಿ ಕಟ್ಟಿದರೆ ಈ ಬಸುರಿಯ ಸೃಷ್ಟಿ ಪಾಲಕನ ನುಡಿಗೆ ಸೃಷ್ಟಿ ಪಾಲಕನ ನುಡಿಗೆ ಎರಜಿಲ್ಲ ನೆಂದನೆ ಬಾ ಬಲ್ಲಾಳ್ರು ತಾನು ಕುಳ್ಳಿರ ದಂಡಿಗೆನೆ ಎಂಕು ಕೊರ್ದು ಕಡಪುಡಿಯರ ಅಂದಪ್ಪೆ ಬೊಮ್ಮಣ್ಣ ಈ ಉರುದ ಬಲ್ಲಾಳ್ರು ಪ್ರಜೆಕ್ಕುಲೇನು ತನ್ನ ಜೋಕುಲ್ಲೆಕ್ಕ ಪರಿಪಾಲನೆ ಮಲ್ತೊಂದು ಬೈದಿನಾರು ಅಂಚಾದು ಪನಗ ತನ್ಕ ಬೈದಿನ ಕಷ್ಟ ತಾನು ಈ ಗಂಡಾಂತರಡು ಖರೀದು ಪೋಯೆಂದಾಂಡ ಈ ನನ್ನ ಎನ್ನ ಪ್ರಜಾ ಪರಿವಾರಕ ಪರಿವಾರ ಅವು ಅನಾಥಾಪಣು ಪಂಡದು ತೆರಿನಂಚಿನ ಆ ಬಳ್ಳಾಳ್ರು ತಾನು ಬದುಕೊಡುವ ಪನ್ಪಿನ ನೆಲೆಟ್ಟು ಏನನು ಎತ್ತೊಂದು ಬರ್ರಿ ಪಂಡಿರ ದಂಡಿಗೆನೆ ಕಡಪುಡ್ತೀರಿ ತಾನು ಕುಲ್ಲುನ ದಂಡಿಗೆನೆ ಕೊರತು ಕಡಪುಡಿಯರ ಅಂದಪ್ಪೆ ಬೊಮ್ಮಣ್ಣ ಒಂದು ಅರ್ನ ಬಳ್ಳಾಳ್ರನ ಮಲ್ಲ ಗುಣ ಅತ್ತ ಅಂಚಾದು ಆರು ದಂಡಿಗೆನೆ ಕೊರತು ಕಡಪುಡಿಯರು ಪಂಡದು ಯಾನಾಯ್ತು ಕುಲೊಂದು ಬಲ್ಲೆ ಬರಿಯರೇ ಬಲ್ಲಿ ಆ ದಂಡಿಗೆನು ದಂಡಿಗೆಗೆ ಸಂದಾವನ ಮರ್ಯಾದೆ ನಾನು ಸಂದಾವಡು ಒಂದು ವೇಳೆ ಆನ ಆ ದಂಡಿಗೆಡು ಕುಲ್ಲಿಯನ್ನಾಂಡ ದುಂಬು ಪಿರೆ ಎನ್ನಂದೆ ಮೇಲು ಕೀಳುಗೆರೆ ಪಂದೆ ಜಾತಿ ನೀತಿ ಎನ್ನಂದೆ ಯಾನ ಆ ದಂಡಿಗೆಡು ಕುಲ್ಲೊಂದು ಬತ್ತೆಂದಾಂಡ ಊರ್ದ ಜನಮಾನಿಲು ಧೀಮಂತಿರು ಸಾಮಂತಿರು ಮಾತ ದಾದಪನುವೆರು ಪಲ್ಲೆ ಅಂಚಾದು ಆ ಅಪಕೀರ್ತಿಗೆ ಯಾನು ಒಳಗಾಪೆ ಅಂಚಾದು ಆ ದಂಡಿಗಡಿ ಯಾನು ಕುಲ್ಲೊಂದು ಬರ್ರೆ ಸಾಧ್ಯಜ್ಜಿ ಅಂಚಾಂದು ಆ ಬಳ್ಳಾಳಿನ ಒರಿಪವನು ಎನ್ನ ಕರ್ತವ್ಯಲ ಆದುಂಡು ಐಕೋಸ್ಕರ ಆ ದಂಡಿಗೆಗೆ ಸಂದಾವನಂಚಿನ ಮರ್ಯಾದೆ ನಾನು ಸಂದಾವೆ ಎಂಚ ಗೊತ್ತುಂಡೆ ಒಂಜಿ ತಾರಯಿ ಒಂಜಿ ಸೇರು ಬಳಂತೇರಿ ಐನು ಬಜ್ಜಿ ಅಂಚನೆ ಒಂಜಿ ತಾರಯಿ ಒಂಜಿ ಕವಳೆ ಬಚ್ಚಿರೆ ಒಂದೇನು ಮಾತ ಆ ದಂಡಿಗಡೆ ದೀಪೆ ಬೊಕ್ಕ ಎನ್ನ ಕುಲದೇವರಾಯನ ಕೆಮ್ಮಲದ ಬ್ರಹ್ಮದೇವರುಡೆ ಯಾನು ಪ್ರಾರ್ಥನೆ ಮಲ್ತನುವೆ ಓ ಕೆಮ್ಮಲದ ಬ್ರಹ್ಮದೇವರೇ ಯಾನು ಕೊರ್ನೆಂಚಿನ ಮರ್ದಡು ಆ ಬಲ್ಲಾಳ್ರನ ಕಾರು ಗುಣಾದ ಬರುಡೊಂದು ಇರುಡೆಯಾನ ಪ್ರಾರ್ಥನೆ ಮಲ್ತನುವೆ ಅಂಚನೆ ಆಜಿ ಆಜಿಮಲೆತ ಆಜಿಪುಂಡಿ ಪೇರು ಮೂಜಿಮಲೆತ ಮೂಜಿಪುಂಡಿ ತಪ್ಪು ಒಂದೇನು ಮಾತ ಯಾನು ಒಂಜಿ ಮರ್ದದ ಡಬ್ಬಿಡು ಪಾಡೊಂದು ಯಾನು ಬಲ್ ಆ ದಂಡಿಗೆದ ಪೂಕೊಮ್ಮನು ಬತ್ತೊಂದು ಯಾನು ಬರ್ಪೆ ಅವನ್ನೇ ಅಪ್ಪಣ್ಣ ಬರ್ಪಾಯಿ ಬರ್ಪೆ ನಿನ್ನ ಮರ್ದದ ಒಲ್ ಪೂರ ಕರಡಿಗೆ ಪೂರ ಮತ್ತೊಂದು ಬರ್ಪೆ ಹೊಸೊಂದು ಬರಮ್ಮ ದಂಡಿಗೆ ಒಲ್ಲರಿಯ ಲೆಕ್ಕದ ಲೆಕ್ಕ ಬಲ್ಪುನ ತಿಸೆ ಅದೋಟು ಪೋಡು ನಮ್ಮ ರಥ ಎಂಚ ಒಯ್ತೊಂದು ಪಾಪ ಆ ನಾವು ಇಡುಬೋದು ಚಾವ ನಿನ್ನ ಪೂರ ತಯಾರು ಉಂಟತ್ತ ನಿನ್ನ ದಂಡಿಗೆಗೆ ಸಂದಾಯನ ಮರ್ಯಾದೆ ಮಾತ್ರ ಸಂದಾಯ ಯಾನ ದಂಡಿಗೆದ ಪೂಕುಮ್ಮನು ಮತ್ತೊಂದು ಬರ್ಪೆ ಯಾರ ಬೂಡು ಪೋಯತ್ತ ನಮ್ಮ ಬಲೆ ಬಲೆ ಬೈ ಬೈ ಮೆಲ್ಲ ಬಲೆ ಮೆಲ್ಲ ಬಲೆ ದಾಯಿಗೆ ಅಲ್ಪನೆ ಹೊಂದಿದ ಇಂಚಿ ಬಲಪ್ಪ ಇಂಚಿ ಬಲ ಎನ್ನ ಕಾರದ ಬೇರೆನೂ ಹೊರ ಗುಣಮಲ್ಪಲ ನಿನ್ನ ಬಂಜಡ ಬೈದಿನ ಬಾಲ ಪಂಡದಿ ಎನನು ಎಂಗೆ ಜನ್ಮ ಕೋರಿನ ಅಪ್ಪೇ ಪಂಡದಿ ಯಾನು ಗೆರೆಪುಟ್ಟು ಹೊರ ಬಲ ಅಪ್ಪ ಇಂಚಿ ಬಲ ಇಂಚಿ ಬಲ ಏ ಬೊಮ್ಮಣ್ಣ ಬಲ್ಲಾಳ್ರು ಬಾಡೆಗೆ ಬರ್ರೆ ದಿನಾನು ಲೆತ್ತೊಂದುಲ್ಲೇರು ಯಕಾಟಿಂಚಿ ಪಾತೇರೊಂದುಲ್ಲೇರು ಆರಿ ಬರೋಡಿಗೆ ಬತ್ತದ ಅದೇ ಬತ್ತು ಮರೆತು ಕೊರೋಡಿಗೆ ಈ ಬೊಮ್ಮೆಣ್ಣ ಯಾನ ಧರ್ಮ ಚಾವಡಿಗೆ ಬರೋಡಿಗೆನಾ ಬೊಮ್ಮೆಣ್ಣ ಯಾನು ಪುಟುದಿನ ಕುಲಾಂಡಲ ಓವು ಪನ್ಲಿ ಹುಟ್ಟಿದೇನೋ ಏತೋ ಕಾಲೊಡು ಜಿಂತಿ ಸತ್ಯನು ನೆಲೆ ಮಲ್ತೊಂದು ಧರ್ಮನು ಧರ್ಮಡು ಪರಿಪಾಲನೆ ಮಲ್ತೊಂದು ಬಳ್ಳಾಳ್ರನ ಹಿರಿಯಾಕ್ಲು ನಡತೊಂದು ಬೈದಿರಂಚಿನ ಆ ಧರ್ಮ ಚಾವಡಿ ಅವು ಅಂದಪ್ಪೆ ಅವೇ ಸಾದಿಡು ತಾನುಲ ಪ್ರಜಾ ಪರಿಪಾಲನೆ ಮಲ್ತೊಂದು ಆಡಳಿತನು ಮಲ್ತೊಂದು ಬತ್ತಿನಾರು ಪೆರುಮಲ ಬಳ್ಳಾಳ್ರು ಅಂದಪ್ಪೆ ಅಂಚಾದು ಪನಗ ಆ ಧರ್ಮ ಚಾವಡಿಡು ಯಾನು ಪಜ್ಯ ದೀಪ ದಿವನ್ ಅಂಚಿನ ಪೊರ್ತುಡು ಯಾನಂತೆ ಆಲೋಚನೆ ಮಲ್ಪಡು ಅದು ಬರ್ಪುಡು ದಾದಪ್ಪೆವು ಬೊಮ್ಮೆಣ್ಣ ಅಂತಿನ ಧರ್ಮ ಜಾವಡಿಗೆ ಯಾನ ಬರ್ರೆ ಹಿಂಕ ಅರ್ಹತೆ ಉಂಡಾ ಪನ್ಪಂಚಿತಿನ ಆಲೋಚನೆ ಯಾನು ಮಲ್ಪುಡಾಪುಡು ಬೊಮ್ಮೆಣ್ಣ ಯಾನು ಪುಟುದಿನ ಜಾತಿಯಾಂಡಲ ಓವು ಯಾನು ಬೈದಿನಂಚಿನ ಕುಲಾಂಡಲ ಓವು ಬಿರುವೆರ್ನ ಕುಲುಡು ಪುಟದ ಬೈದಿನಾಲಿ ಯಾನು ಗೊತ್ತುತ್ತಿನ ವಿಷಯ ತಪ್ಪೆ ಅತ್ತೆ ಆತ್ ಮಾತ್ರ ಅತ್ತು ಕಂಡರನಿ ಕರಿಯೊಂದು 2 ತಿಂಗಳು ಮಾತ್ರ ಆಯಿನಿ ದಿಂಜಿಲು ಬಂಜಿನಾಲ ಯಾನು ಅಂಚಾದು ಪನಗ ಆ ಧರ್ಮ ಚಾವಡಿದ ಮಿತ್ತು ಯಾನು ಬತ್ತೆಂದಾಂಡ ಎಲ್ಲೆ ಪೆರುಮಳ ಬಳ್ಳಾಳ್ರಿಗೆ ಅಪಕೀರ್ತಿ ಬರು ಅಂಚಾದು ಯಾನು ಬರಿಯರಿಗೆ ಆ ಒಂದು ಬೊಮ್ಮೆಣ್ಣ ಅಂಚನೆ ತೆರಿಪಾದ ಕೊರ್ಲೆ ಬಲ್ಲಾಳ್ರಿಗೆ ದಾದ ಮಲ್ಪುನು ಅಂಡಲ ಅಲ್ಲೊಂಜಿ ಅಡ್ಡ ಉಂಡು ಬಲ್ಲಾಳ್ರೆ ಅಲ್ಲ ಬರ್ರೆ ಬನ್ಕಿರಿ ಪನ್ಪೋಲು ಯಾನು ಬಿಲ್ಲವ ಕುಲೊಟ್ಟು ಪುಟು ದಿನಾಲು ಜಾತಿಡು ತಿರ್ತ ಜಾತಿದಾಲು ಯಾನು ಕಂಡನ ಕಲೆ ಒಂದು 2 ತಿಂಗಳು ಆತಿಂದು ಐತ ಮಿತ್ತು ಕೂಡ ಜಿಂಜಲು ಬಂಜಿನಾಲು ಒಂಜಿಗಳಿಗೆ ಇಂಚಿನ ಮಾತ ಒಂದು ಉಪ್ಪನಗ ಯಾನು ಈ ಧರ್ಮಚಾವಡಿಗೂ ಪ್ರವೇಶ ಮಲ್ತೆಂದಾಂಡ ಎಲ್ಲಂಜಿ ಊರ್ದ ಜನ ಕುಲದಾದ ಬನ್ವೇರು ತಡ ಮಲ್ಪಡೆ ಅಲ್ಲೇನು ಕುರುಬಾಕಿಲ್ಡು ಬೆರ್ಪಡಿಡಲ್ಲ ತಂದು ಬಲ್ಲೆ ಆ ಅದೇಟು ಬರ್ತದೆ ಮರ್ದು ಕೊರ್ರೆಗೆ ಪಳ್ಳೆ ಯಾನು ಎನ್ನೋ ಅಡಗು ಕೊನೋದು ಜಪುಡಾಲಿ ಆಯ್ನಾತು ಬೇಗ ಎನ್ನ ಪ್ರಾಣ ಬೋಪಿನ ಹಿಡು ತುಂಬು ಅವರಲ್ಲಿ ತಂದು ಬಲ್ಲೆ they ಈ ಪಂಡಿನ ವಿಷಯ ಪೂರ ಬಲ್ಲಾಳ್ರೆಗೆ ಮುಟ್ಟಾಯ ಆರ ಅಂಡ ಒಂದು ವಿಷಯ ಬಂಡೇರು ಇತ್ತ ಈ ಬೂಡುಗು ಬಾಕಿಲೇತ ಬಂದಾಗೆ ಎಂತ ತಾನೆ ಗೊತ್ತು ಗೊತ್ತಿದ್ಯಾ ಏನು ಗೊತ್ತಿದ್ದೀರಾ ಬೂಡುಗು ರಡ್ಡು ಬಾಕಿಲ್ ಎದುರು ಬರ್ಪಿನ ಆನೆ ಬಾಕಿಲ್ ಬೆತ್ತಡ್ಡಿಪ್ಪುನ ಕುರು ಬಾಕಿಲ್ ಆರು ಕುರು ಬಾಕಿಲ್ಡು ಕುಲ್ಲುವೇರು ಅದೇ ಬತ್ತದ ಈ ಮರ್ದು ಕೊರಡು ಒಂದು ಆರು ಪಣೊಂದುಲ್ಲೇರು ಆರು ಪಣೊಂದುಲ್ಲೇರಾ ಅಂದು ಕುರು ಬಾಕಿಲ್ಡು ಯಾನು ಬರುಡ ಕುರು ಬಾಕಿಲ್ಡು ಬತ್ತದ ಮರ್ದು ಕೊರಡು ಆವ ಎಂಕಲ್ ಬಲ್ಲಾಳ್ರೇನು ಕುರು ಬಾಕಿಲ್ಡು ಕುಲ್ಲವ ಪಕ್ಕ ಈ ಅಡೆಗೆ ಬತ್ತು ಮರ್ದು ಕೊರಲ ನೀರು ದುಮ್ಮುಡು ಪೋಲೆ ಸಾದಿ ತೋಜಾಲೆ ಬೆಲ್ಲ ಬಲ್ಲ ಇಂಚು ಬಲ್ಲ ನಾಯಿ ಒಡ್ಡಿ ಒಡ್ಡಿ ನಾಯಿ ನಾಯಿ ಬೊಮ್ಮೆ ಲಗೇನೆ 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 ಲಗ್ ಒಲ್ಲಿ ನಾಯಿಯ ಓ ನೆಕ್ ಬನ್ನಿ ನಾಯಿ ಅಂದ ಅಲ್ಪ ನಾ ಪಿಲಿತ ಲೆಕ್ಕಂದಿರ ರಡ್ಡು ನಾಯಿಲುಲ್ಲ ಅವು ಎಂಕುಲು ಬೋಡಿಗೆ ಬೂಡುಡು ಸಾಂಕದಿನ ನಾಯಿಯ ಬೂಡು ಸಾಂಕದಿನ ನಾಯಿ ನಿನ್ನನ್ನು ಅಲ್ತು ಹಿಡಿದು ಇಡೇಗ ಈ ಬ್ರಹ್ಮ ರಥೊಂದು ರಥೊಂದು ಇಡ ಇಡ ಮುಟ್ಟ ಹೋಯ್ತೊಂದು ಬತ್ತಿನ ನಾಯಿಗೆ ನಾಯಿ ಬೊಮ್ಮ ಎಣ್ಣಿ ಉಪ್ಪು ಮಾಡುವ ಎಂಕಲ್ಲ ಗೊತ್ತುಂಡ ತನಿಕ್ ಐಕಲೆ ನೆನ್ಪಿಡ್ದು ನಾಯಿ ಬೊಮ್ಮ ಎಣ್ಣೆ ಅತ್ತ ಬಲ್ಲ ಹೆಚ್ಚಿನಲ್ಲ ಆವಡು ವರ ಮರ್ದು ಕೊರ್ಲ ಎಂಕಲ್ಲ ಬಲ್ಲ ಕಾರು ವರ ಗುಣ ಆವಡು ಬಲ್ಲ ಬಲ್ಲ ಮೆಲ್ಲ ಬಲ್ಲ ಮೆಲ್ಲ ಬಲ್ಲ ಎಲ್ಲ ಪ್ರಾಣನು ಬಳ್ಳಾಳ್ರೆ ಮನೆ ಯಾನು ಬೈದೆತ್ತಿ ದಾಲ ಆಪುಜಿರೆಗ್ ಧೈರ್ಯ ಮಲ್ತೊಂದೆ ಏ ನನ್ನ ಸುರು ಮಲ್ಪು ನಿನ್ನ ಒಂದು ಆ ಒಂಜಿ ಕುಲ್ಲೆರೆ ಒಂಜಿ ದಾಲ ಅಣ್ಣ ಕೊರ್ಲೆ ಬೊಮ್ಮೆಣ್ಣ ಕುಲ್ಲೆರಗೆ ನಿಕ್ಕ ದಾದ ಕೊರ್ಪಿನ ಮಾರೇದಿ ಒಂದು ಈ ಬೊಟ್ಟುಡು ಮಲ್ಲ ಬೈಲ ಹತ್ತಿದು ನನ್ನ ಯಾನು ಕುಲ್ಲೆರಗೆ ಹೆಚ್ಚಿನ ಕೊರ್ಪಿನ ನಿಕ್ಕ ಎಂಕು ಕುಲ್ಲುಡತ್ತೆ ಇಜ್ಜಡಿ ಯಾನು ಎಂಚ ಕುಲ್ಲುನು ಎಂಚ ಬರ್ತ ಮಲ್ಪು ಒಂದು ನಿನ್ನ ನಿಕ್ಕು ಕುಲ್ಲೆರೆ ಕೊನೋಡು ದಂಡಿಗೆ ಬಸಂಬಾರೋಡು ಒಂದು ಮಾತೆಲ್ಲ ಬಸಂಬಾರೋಡು ನನ್ನ ಮೆಲ್ಲ ಕುಲ್ಲ ನನ್ನ ಒಂದು ನುರಿ ಬಂದೆ ನನ್ನ ಮೆಲ್ಲ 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 ಕುಲ್ಲಿಯ ಮೆಲ್ಲ ಕುಲ್ಲು ಹಾ ಮೆಲ್ಲ ಮೆಲ್ಲ ಒಂದು ಬಲ್ಲಾಳರ ಕಾರೊಂದು ಗೊತ್ತುಂಟು ಅಂದು ಅತ್ತ ಬೈದಿನಗಲು ಮಾತ ಇಂಚಿನ ಲೇಪ ಪಾಡ್ದು ಪಾಡ್ದು ಕಾರು ಓಡ ಮರದ ಲೆಕ್ಕ ಬಾತದ ಪೋತುಂಡು ಇಂಚ ಅತ್ತಿಯೇ ಕಾರು ಲೇಪನು ಮರ್ದುಡು ದೆಕ್ಕದ ಕಲೆಯೋಡು ದೆಕ್ಕದ ಕಲೆದು ಐಡ್ದು ಬೊಕ್ಕ ಗಾಯರು ದೆಕ್ಕದು ಬೊಕ್ಕ ಮರ್ದು ಪಾಡೋಡು ಎಕ್ಕದಾದಿ ಗೊತ್ತುಂಡು ಮತ್ತ ಬೊಕ್ಕ ಈರು ಈತ ಪ್ರಾಯ ನೀರಿಗೆ ದಾಯ ಗೊತ್ತಾಪುಜಿ ಬೊಮ್ಮಣ್ಣ ಬೊಮ್ಮಣ್ಣ ನೆಕ್ಕೊಂಜಿ ಇಂಚ ಅತ್ತು ನೆಕ್ಕೊಂಜಿ ಇತ್ತ ಈರು ಒಂಜಿ ಕೆಲಸ ಮಲ್ಪೋಡು ಒಂಜಿ ಕಷಾಯ ತಯಾರು ಮಲ್ಪೋಡು ಕಷಾಯ ಹೋಯ್ತು ಒಂದು ದೊಡ್ಡ ಗಿರ್ಮುನಾಯ್ಕ ಕಾರ್ ಗಿರ್ಮುನಾಯ್ಕ ಹೋಯ್ತು ದೊಡ್ಡ ಗಿರ್ಮುನಾಯ್ಕ ಕಾರ್ ಗಿರ್ಮುನಾಯ್ಕ ಅತ್ತಿ ಒಂದು ಈ ಲೇಪನು ದೆಕ್ಕದ ಕಲೆರೆ ಕಷಾಯ ತಯಾರು ಮಲ್ಪೋಡು ತಪ್ಪು ಗೊತ್ತುಂಡೆ ಶಾಂತಿ ಅನಿಲ ನೆಲ್ಲಿ ಪಂಡದು ಮೂಜಿ ಬಗೆದ ತಪ್ಪು ಬತ್ತಾರೋಡು ಎಂಚಿನ ಶಾಂತಿ ಅನಿಲ ನೆಲ್ಲಿ ಓಂತಿ ಆರನೇ ಪಲ್ಲಿ ಒಂದು ಮೂಜಿ ವೈಕ್ ಪಕ್ಷಿವಾತದ ಎಣ್ಣೆ ತಯಾರು ಮಲ್ಪೇರೆ ಗೊತ್ತು ತಾದೆ ಪಾತಿರುವರು ಬೇಗೊಡು ಬಂದ್ಪಡೆ ನಮ್ಮ ಅಲ್ಲಿ ಬನ್ನಗನೆ ಕಟ್ಟ ಪುಡಿಟ್ಟು ಬಸೊಂದು ಬೋದು ಲೆಕ್ಕ ಇರೇಗ್ ಪೂರಲ ಮಾತ್ರದ ಬೋಪುಂಡು ಬೊಮ್ಮಣ್ಣ ಅವು ಅತ್ತಿ ಅನ್ಪಂಡಿನಿ ಶಾಂತಿ ಅನಿಲ ನೆಲ್ಲಿ ಬಂಡದು ಇರೇ ಕೆಬಿಲ ದೂರ ಆತ ನಾನು ಪಿರಾಯ ಒಂದು ಬನ್ನಗ ಪೂರಲ ದೂರ ಆಪುಡು ಶಾಂತಿ ಅನಿಲ ನೆಲ್ಲಿ ಆ ಬೂಡದ ಕಟ್ಟ ಪುಂಡಿಟ್ಟು ತಿಕ್ಕುಂಡು ಮಾತೆರೆಗಲ ಗೊತ್ತುಂಡು ಅವೇನು ಪತ್ತೊಂಬತ್ತದು ಪದ್ರಾಡು ಕೊಂಡೆ ನೀರುಡು ಅವೇನು ಬೆಯ್ಯರಿದಿ ಓಡು ಪದ್ರಾಡು ಕೊಂಡೆಡು ಪದ್ರಾಡು ಕೊಂಡೆ ನೀರು ಬೇಯರಿದೀದು ಅವು ಕೊದಿ ಕೊದಿ ಕೊದಿದು ಮೂಜಿ ಕೊಂಡೆ ಬತ್ತು ಅಂತೋಡು ಅವಲ ಮಣ್ಣದ ಮುಗ ಹಿಡ್ದಿ ಓಡು ಬೊಮ್ಮಣ್ಣ ಏ ಎಂಕಲ್ನ ಬೂಡುಡು ಮಣ್ಣು ದಜ್ಜಿ ಪೂರ ಉಪ್ಪುನು ಬೇತೇವೆ ಕಂಚಿ ತಾಮ್ರದ ಪೂರ ಅಂಚಸದ ಐಕ್ಯ ರಟ್ಟು ಮಣ್ಣು ಬಾಡಿನ ಅಂಚೆ ಒಂಜಿ ಪುಂಡಿ ಐಕ್ಯ ತಾಮ್ರದ ತಾಮ್ರದ ಹಿಡ್ದಿದ್ದು ಒಂಜಿ ಪುಂಡಿ ಎರಡು ಪುಂಡಿ ಮಣ್ಣು ಬಾಡಿ ಎರಡು ಪುಂಡಿ ಮಣ್ಣು ತಿರ್ಪಲೆ ಬಾಡು ಅವು ಅಂಚೆ ಆಪುಜಿ ಮಣ್ಣದ ಮುಗ ಹಿಡಿಯೋದು ಇವಡು ಆಯ್ನತ್ ಬೇಗ ಬತ್ತೊಂಬಲ್ಲಿ ಆವು ಆವು ಬಳ್ಳಾಳ್ರೆ ದಾಲ ಆಪುಜಿ ಬಳ್ಳಾಳ್ರೆ ಕಾರದ ಬೇನೆ ಯಾರು ಕೂಡ ಹೊತ್ತು ಮರುಗಿ ಬೇಡುತ್ತಿರುವ ಬಳ್ಳಾಳ್ರೆ ಇತ್ತ ಯಾನೀರ್ನ ಕಾಡಿತ್ತಿನ ಲೇಪುನ ದಿಕ್ಕದ ಕಲೆದು ಗಾಯರು ದಿಕ್ಕುವೆ ರೆಸಿಗೆ ಪುಂಟೆರುಂಡು ಧೈರ್ಯ ಮಲ್ತೊಲ್ಲಿ ಮೆಲ್ಲ ಮೆಲ್ಲ ಮಾರೈತೆ ಬೊಮ್ಮಣ್ಣ ಬಳ್ಳಾಳ್ರಂತ ಪಸೊಲ್ಲಿ ಈರ್ದಾದೆ ಅನ್ಕೊಳ್ತೀನಿ ಮೆಲ್ಲ ಮೆಲ್ಲ ಎನ್ನ ಅತ್ತ ಬಳ್ಳಾಳ್ರನ್ನ ಬತ್ತೊರ್ಲೆ ಬನ್ನಿ ಬಳ್ಳಾಳ್ರನ್ನ ಬಸರೋಡ ಮತ್ತೆ ಕಟ್ಟೆಂಡ್ರಿ ಅಪ್ಪ ಒಕೆ ಏತ್ ಬಂತೀನಿ ಮೆಲ್ಲ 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 ಒಂತೆ ಧೈರ್ಯ ಧೈರ್ಯ ಮಲ್ತೊಲ್ಲಿ ನೀರಾಜಿ ಜೋಕ್ಲಾಟಿಗೆ ಮೆಲ್ಲ ಮೆಲ್ಲ ತೂಲೆ ನಿಗುಲೊಂಜಿ ಮನುಷ್ಯರ ಎಂಚ ರೆಸಿಗೆ ಜಪ್ಪುಣು ತೂಲೆ ಕೈದಂಬೇಡ ಜತ್ತಿ ಲೆಕ್ಕ ರೆಸಿ ಜತ್ತಿನ ಯಾಂದಾರಿ ಬರೋಡೊಂಪಿನಿ ಬರೋಡೊಂಪಿನಿ ನಿಗಲ ಬುದ್ಧಿಗೆ ಬಂಪಿನಿ ಮಾತೆರ್ಲ ಬತ್ತಿ ಇಂಚನೆ ಲೇಪನೆ ಪಾಂಡವ ಕಾರ್ದ ಬೇನೆ ಇಂಚೆ ಗುಣ ಆಪಿನಿ ಅವನು ಇಶ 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 ಇತ್ತೆ ತೂಲೆ ಪೂರ ಮೆಲ್ಲ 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 ಇತ್ತೆ ಒಂತೆ ಅಯ್ಯಬ್ಬ ಬಂಡಿದ ಕಾಜ ನಿನ್ನ ಕೈ ಸೋಂಕಿದ ಪಗನೆ ಒಂದ ಸಮಾಧಾನ ಆಡು ನನ್ನ ದಾಲ ಆ ಒಂದು ಪನ್ಪಿನ ಧೈರ್ಯ ಬರ್ತೇನೆ ಬಳ್ಳಾಳ್ರೆ ನನ್ನ ಈಟೆ ಅತ್ತು ನನ್ನ ಯಾನು ಪತ್ತೊಂಬೈ ದಿನ ಆ ಮರ್ದು ಉಂಡತೆ ಅವೇನ ಪಾಡುವೆ ಆ ಒಂದೇ ಅತು ಮರುಗೆ ಆ ಉದೇ ತಪ್ಪು ಕೆಲವು ಬಗೆದ ತಪ್ಪು ಉಂಟು ಮಾರಿದ್ದೀನಿ ಗಾಳಿ ಮಾಡಲಿ. ಎಂಕ ಅತ್ತ ಬೊಮ್ಮೆಯಣ್ಣ ಬಲ್ಲಾಳ್ರೆ ಗೊತ್ತ ಗಾಳಿ ಪಾಡ್ಲಿ ಮೆಲ್ಲ ಮೆಲ್ಲ ಪೂಜಿಯ ಒಂದು ಅಡಿಗೆ ಒಂದು ಕಷಾಯ ಮಾಯ್ತಾನ ಮೇಲಿಗೆ ಕಷಾಯ ಮಲ್ತು ದೆಕ್ಕದ ಕಲೆನತಿ ದೆಕ್ಕದ ಕಲೆನಾ ಬರಿಕಿದಿ ನಾನು ಅವೇನ್ ತಂಕದ ನನ್ನ ಪೂರಿಯ ಎಂಕ್ ಬೊಕ್ಕೊಂಜಿ ಬೇಲೆ ಅವು ನನ್ನ ತುಂಬೇರೆ ಬರಿಕಿದಿ ಬಲ್ಲಾಳ್ರೆ ಇತ್ತೆ ಇಂಚ ಅಂಡು ಒಂದೇ ಸಮಾಧಾನ ಯಾನ್ 19 ದಿನ ಮರ್ದನೆ ಯಾನ್ ಉಡಲ್ದ ಉಡಲ್ದ ಬೇರೆ ಒಂದೇ ಕಮ್ಮಿ ಇಲ್ಲ ಕಮ್ಮಿ ಆಯ್ತು ಈ ಪೂಜಿನ ಉಂಡತ್ತ ಇತ್ತ ಕುಂಬಾರನ ಒಂಚೂರು ಉಂತೇರೆ ಉಂಟು ಒಂಚೂರು ಅಂದ ಅಂದ ಸತ್ತ ಅಂಡಿಸೆ ಬಲ್ಲಾಳ್ರೆ ನನ್ನ ಈರು ಒಂತೆ ವಿಶ್ರಾಂತಿ ಪಡೆವಲ್ಲಿ ಬಳ್ಳ ಅಡೇಗೆ ಒಂತೆ ಹೊರಗಲಿ ಒಂತೆ ನಿದ್ರೆ ಬರಡು ಬಳ್ಳಾಳ್ರೆ ಬೊಮ್ಮೆಣ್ಣ ಹೊರಗಂತೆ ಗಾಳಿ ಬಾಡ್ಲಿ ಸಮಾಧಾನ ಅಕ್ಕ ಅಕ್ಕೆರಡ ಪೂರ ಪಕ್ಕ ಹೆಚ್ಚಿನ ನಿನ್ನಗೊಂದು ಗಳಿಗೆಯಿಂದ ಗಳಿಗೆ ಗಳಿಗೆಯಿಂದ ಗಳಿಗೆ ರೂಪ ಬಲದೊಳೆದು ನಡೆದು ಬಂದ ರೂಪ ಬಲದೊಳೆದು ನಡೆದು ಬಂದ ರೂಪ ಬಲದೊಳೆದು ನಡೆದು ಬಂದ ಬಲ್ಲಾಳ್ರೆ ಇದು ಇಂಚಾಂಡು ಅಂಚಾದ ನನ್ನ ಇಂಚಿನ ಕುಲ್ಲು ನಕ್ತು ರಡ್ಡು ಪಂಚ ಪಾಡೋಡು ನಡಪೊಡು ತೀರ ಇತ್ತೆ ಮರ್ದು ಪೂಜಿತು ಹೆಚ್ಚು ಜನ ಪೊರ್ತ ಅಂತಿದ್ದಿ ರಡ್ಡು ಪೆಜ್ಜ ಪಾಡ್ಲೆಂದು ಪನ್ಪನೆ ಮತ್ತೆ ಈ ಒಂದು ಅರಡಕ್ಕೆ ಏನ್ಲೆ ಕಾರದ ಬೇರೆ ಹಾಕುಂಡು ನೋಡು ಹಾಕುನಿ ನೋಡು ಅಂಚ ಅಂಚ ಆಪುಜಿ ಬಲ್ಲಾಳ್ರೆ ಯಾನು ಲೆತ್ತಿ ಎನ್ನ ಮಿತ್ತು ಧೈರ್ಯ ದೀದಿರ ರಡ್ಡು ಪಂಚ ಪಾಡು ಈ ನಡಪ ಪಂಡ ಯಾನು ನಡಪವನತ್ತು ಎನ್ನ ಪುಗ್ಗೆಲ ಕೈಬಾರ್ದು ಆರು ಎಲ್ಲವನ್ನು ತೂಕ ಒಂಚಿ ಪ್ರಯತ್ನ ಬರ್ಕ ಎನ್ನ ಬೆರಿನ ಮುಯ್ಪುವರ ಅಂದು ಬಲ್ಲಾಳ್ರೆ ಸೇರಿ ಇದು ನಡಪೊಡೆ ನಡಪೊಡು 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 ಒಂಚೂರು ಒಂಚೂರು ಎಲ್ಲ ಮೆಲ್ಲ ಕಾರ್ಬೋದು ಮೆಲ್ಲ ಬತ್ತು ಮೆಲ್ಲ ಅಂಚನೆ ಬತ್ತಲ್ಲ ಮೆಲ್ಲ ಮೆಲ್ಲ ಎಂಚ ಸರಿ ಅಣ್ಣ ಸರಿ ಆಗ್ತಿದ್ದಿ ನಡತಂದಿಲ್ಲ ಹೆಚ್ಚಪ್ಪ ಕಾರು ಸರಿ ತೀಚ ಚೊಲ್ಲ ಕಾರ ಪುಡು ಸರಿ ತಿಲ್ಲ ಸರಿ ತಿಲ್ಲ ಬರಡಿ ದುಬ್ಬಲೆ ದುಬ್ಬಲೆ ಅಂಚೆ ಮತ್ತೆ ಮೆಲ್ಲ ಉಪ್ಪೆ ಮೆಲ್ಲ ಉಪ್ಪೆ ಮೆಲ್ಲ ಉಪ್ಪೆ ಕುಡಿಯ ಮೆಲ್ಲ ಉರ್ಲಿ ಮೆಲ್ಲ ಉರ್ಲಿ ಮೆಲ್ಲ ಮೆಲ್ಲ ಮತ್ತೆ ಸರಿಯಾದ ನಡ್ತಾರತ್ತ ನನ್ನ ದೇವರ ದೇಟು ಇರೇಕು ದಾಲ ಒಂದು ಯಮನ ಸಂಕೋಲಡು ತಿಕ್ಕದು ಮೂರು ದಿನಂಚಿತ್ತಿನ ಯನನ ದೇಯಿ ಪಾರುವಂತು ಅಂದಪ್ಪ ಕೈತ ಗುಣಲ ಒಂದು ಎನ್ನ ಪಾಲಗು ಒಂಜಿ ಪುನರ್ಜನ್ಮನೇ ಆದು ಅಂಚನೆ ಬನೋಲ್ ಈತ ಮಲ್ಲ ಉಪಕಾರ ಮಲ್ತಿನಂಚಿತ್ತಿನ ದೇಯಿನು ಇಂಚನೆ ಬಿಡಿರಲ್ಲಿ ಇಂಚನೆ ಕಡಪುಣ್ಣ ಅತ್ತಪ್ಪ ಅಲ್ಲಿಗೆ ತಮ್ಮನ ಬೊಮ್ಮನ ಮಾತ ಮಲ್ತದ ಕಡಪುಡು ನಮ್ಮ ಬೂಡುಡು ಆಪಿನಂಚಿತ್ತಿನ ತಮ್ಮನ ಸದಾ ಕಾಲ ಅಲ್ಲಿಗೆ ನೆನ್ಪುಡು ಒರಿಯೋಡು ಅಂಚಾಸ್ತ್ರ ಅದು ನಮ್ಮ ಕೊರ್ಪಿನ ಇಂಚಿನ ತುಂಡಲ ಆತೇ ದಿನ ದಿನ್ನದ ಕೊರಡು ಇಂಚಿನ ವಸ್ತುನೇ ಕೊರಡು ನಮ್ಮ ದಾದ ಕೊರ್ಕ ಬಂಡ ದಿನ್ನದ ಯಾಪಲ ಸದಾ ನಿನೆ ಪುಡುವರಿಯೋಡು ನೀರು ಬೂಂಡ ಮುರ್ಕೆರೆ ಬಲ್ಲಿ ತೂಕು ಬೂಂಡ ಪೊತ್ತೆರೆ ಬಲ್ಲಿ ನೀರು ಬೂಂಡ ಮುರ್ಕೆರೆ ಬಲ್ಲಿ ನೀನು ನೀರು ಬೂರ್ಣ ನೀಂದರೆವಲ್ಲಿ ತೂಕು ಬೂರ್ಣ ಪತ್ತೆರೆವಲ್ಲಿ ಅಂಚಿನ ವಸ್ತು ದಾದವ್ಯ ಒಂದು ಒಂಜಿ ಕಡಂದ ಕಲ್ಲು ಕೊರ್ಕ ಕಾಯ್ಪು ಕಡೆಯವನ ನಿಕ್ಕಿ ಅದಲ್ಲ ಕುಶಾಲ ಮಾರ್ರೆ ಅತ್ತ ಅತ್ತ ಕಡಂದ ಕಲ್ಲನ್ನು ಬತ್ತ ನಾಲ್ ದಾದ ಮಲ್ಪುನು ಸದಾ ನಿನೆ ಪೂರಿ ಕಡೆಯವನ ನೆನಪ ಒಂದು ಬಲ್ಲಾಡ್ರು ಕೊಡ್ತೀನ ಒಂದು ಬಲ್ಲಾಡ್ರು ಕೊಡ್ತೀನ ಉಮ್ಮಯ್ಯ ಅವು ಮಾತ ಬರ್ಚೆ ನಮ್ಮ ಬೂಡುಡ ಸಂದಾವನಂಚಿತ್ತಿನ ಮರ್ಯಾದೆ ಓ ಬೂಡುದ ಗಣಸ್ತಿಕೆಗೆ ಸರಿಯಾದೆ ನಮ್ಮ ಸಂದಾವಡಾಪ ಒಂಜಿ ಟಿವಿ ಡೇ ಕೊರೋಡು ಒಂಜಿ ಒಳ್ಳೆದ ಹರಿವಾಣಡು ಒಂಜಿ ಮದ್ಬಲನ ತೊತ್ತೈತ ಪದ್ದೇ ಬಂಗಾರ ಒಂದೇನ ಮಾತ ಪತೊಂದು ಬಲ ಆವು ಬಲ ಅಂಚೆನೆ ದೇವಿನು ಬರಿಯರಗಲ ಪನ್ನ ಆವು ಬಲ ನಿಕಲ್ನ ಕುಟುಂಬದ ನಾಟಿ ವೈದ್ಯ ಪದ್ಧತಿದ ಮರ್ದದ ಬಿರ್ಸಾದಿಗೆ ಎತ್ತುಕೊಂಡಿದೆ ಈ ತೋಜಾದು ಕೊರಿಯ ಮೂಡದ ಅರಸುಲೆಗೆ ಬೈದಿನಂಚಿತ್ತಿನ ಕಷ್ಟ ತನಕ ಬೈದಿನ ಕಷ್ಟ ಪಂಡದು ಬರ್ತದೆ ಈ ಧರ್ಮಚಾವಡದ ಮುಟ್ಟಿಕಲ್ಲಿನ ಮುತ್ತ ಅಂದ ಏರ್ಪಾಡಿಡು ಬರ್ತದೆ ಮರ್ದು ಕೊರ್ದು ಎನ್ನ ಪ್ರಾಣನೇ ಈ ಒರಿಪಾದು ಕೊರಿಯತ್ತ ಈ ಈ ಧರ್ಮ ಚಾವಡಿದ ಧರ್ಮನೇ ಒರಿಪಾಯ ಬಂಡಿಡಲ ತಪ್ಪವನ್ನು ತಪ್ಪ ಅಂಚಾದು ಎನ್ನ ಹಿರಿಯ ಕಲ್ಲ ಗೌರವಗೂ ಸರಿಯಾದ ನಾನು ನಂಬನ್ನು ಬೈದಿನ ದೈವದೇವರಿಗೂ ಸರಿಯಾದ ನಿನ್ನ ಮನಸ್ಸಿಗೆ ಸರಿಯಾದ ಯಾನ ದಿಕ್ಕ ಮರ್ಯಾದೆನ ಮಲ್ತೊಂದಿಲ್ಲ ಅವೇನು ಈ ಸ್ವೀಕಾರ ಮಲ್ತಂದು ಎಂಗಲ್ಲ ಮನಸ್ಸಿಗೆ ಸಂತೋಷ ಆಗ್ಲಕ್ಕ ಮಲ್ಕೊಡತ್ತೆ ಮಲ್ಕೊಡ ಬಳ್ಳಾಳ್ರೆ ಹಾ ಇರೆಗ ಮಲ್ತಿನಂಚಿನ ಇರಿನ ಬದಿಕಾಯಿನಂಚಿನ ಈ ಎನ್ನ ಕೆಲಸವು ಉಂಡ ಅವಿ ಐತ ಋಣನು ತೀರಿಸಾವಡು ಪನ್ಪುಂಚಿತನ ಇರ್ನ ಮನವಾಂಛಿತಾವು ಸ್ವೀಕಾರಾರ್ಹಡೆ ಆದುಂಡು ಬಳ್ಳಾಳ್ರೆ ಆಂಡ ದಾನೆ ಯಾನ ಮಲ್ತಿನಿ ಇರೆಗ ಉಪಕಾರ ಅತ್ತಯ್ಯ ಈ ಪಡುಮಲತ ಬೂಡುದ ಉಪ್ಪು ನುಪ್ಪುನು ತಿಂತಿನಗಲಿ ಎಂಕಲು ಇರ್ನ ಅರಸುತ್ತಿಗೆ ಪನ್ಪಿನ ವಿಶಾಲವಾಂಚಿನ ಮರತ ನಿರೆಲ್ದ ಆಶ್ರಯಡು ನರಮಾನಿಲಾದ ಬದುಕಿನಗಲಿ ಎಂಕಲತ್ತೆ ಅಂಚಾದು ಯಾನಿಡೆ ಬತ್ತದು ಈ ಬೂಡುಗು ಸಂದಾವನಂಚಿನ ಮರ್ಯಾದಿನ ಸಂದಾದು ಎಂಕಲ್ನ ಕೆಮ್ಮಲಜ ಬ್ರಹ್ಮದೇವರನ್ನು ಮನಸಾರೆ ನೆನವರಿಕೆ ಮಲ್ತಂದು ಎಂಕಲ್ನ ಹಿರಿಯರ್ನ ಸತ್ಯನು ಎದುರುದಿ ಒಂದು ಯಾನು ಇರ್ನ ಕಾರಗ ಮರ್ದ ಮಲ್ತೆ ಅತ್ತೆ ಅಪಗಂದಾಂಡ ಐಡ್ತಾರನೇ ಇರ್ನ ಕಾರು ಗುಣಾಂಡ ಬುಂಡ ನೆಟ್ಟು ಎನ್ನವೂ ಪನ್ಪಿನ ದಾಲ ಇಚ್ಚಯ್ಯ ಸರಿ ಬಳ್ಳಾಳ್ರೆ ಇತ್ತೆ ಎನ್ನ ಪರಿಸ್ಥಿತಿನ ಆಲೋಚನೆ ಮಲ್ಪನಗ ದಾದವು ಎನ್ನ ಕಿಕ್ಕಿಲು ಕಟದ ಬರ್ಪುಡು ಕಣ್ಣಡು ಕಣ ನೀರು ವಸರುಂಡಯ್ಯ ಬಾಯಿಗೆ ಕಣ ನೀರು ಜಪ್ಪುಡಾಪ ಬಳ್ಳಾಳ್ರೆ ಈರು ಕೊರ್ಪಿನಂಚಿನ ಒಂದು ಈ ತುತ್ತೈತ ಈ ಬದ್ದೆ ಈ ಬಂಗಾರ ಒಂದೇನು ಪಾಡ್ನಂಚಿನ ಭಾಗ್ಯ ಎಂಕ ಇಜ್ಜಯ್ಯ ಅಂಚಿನ ಸೌಭಾಗ್ಯನ ಯಾನು ಏಪನಿ ಕಳೆ ಒಂದೇ ಅಯ್ಯ ಅತ್ತ ಒಂದೇ ರಡ್ಡ ತಿಂಗೊಲ್ದ ಬಂಜಿನಾಲಿ ಯಾನು ಎನ್ನ ಸೌಭಾಗ್ಯನೇ ಎಂಕ ದಾಂತೆ ಪೋಯಿನ ಬಕ್ಕ ಈ ಬಂಗಾರು ತುತ್ತೈತ ಒಂದು ಮಾತ ಎಂಕ ತಾಯಿಗಯ್ಯ ಎಂಕ ಪೊಡ್ಚಯ್ಯ ಈ ಇಂಜನೇ ಪಣ್ಪ ಬಣ್ಣದ ಎಂಗು ಸುರುಟೆ ಗೊತ್ತಿತ್ತು ಈ ಕಡನೀರು ಜಪಡಾಡ ನಿನ್ನ ಕಂಡನಿ ಕರಿದ ಪೂರ್ಣಲ ಈ ಉನ್ನನ ಮಾತ ಪಾಡಮ್ಮಿನ ಭಾಗ್ಯ ಇಚ್ಚಿ ಪಂಡದಿ ಎಣ್ಣಡ ಈ ಎಣ್ಣಡ ನಾಯಕ ಪಂಡಣ್ಣ ನಿನ್ನ ಬಂಜಿಡೆ ನಿನ್ನ ಕಣ್ಣನ ಪ್ರತಿರೂಪ ಬುಲೆವನ್ನು ಅಂಚಾದ ಇನಿಕಿಲ ಈ ಮುತ್ತೈದಿನೇ ಆದುಲ್ಲ ಮುತ್ತೈದಿನೇ ಆದುಲ್ಲ ಅಂಚಾದ ಎಂಕಲ್ ಕೊರ್ಪಿನೇನು ಒಂದು ಇನಿತ ಮರ್ಯಾದೆ ಪಂಡದಿ ಸ್ವೀಕಾರ ಮಾಡ್ತದೆ. They ಮಾರಿದೆ ಕನ್ನಡ ಕನ ನೀರು ಕಲೆವಡ ಸಂತೋಷುಡು ಗೆತೊನ್ನ ಒಂಜಿ ವೇಳೆ ನಿಕ್ಕು ಬೊರ್ಚಿರಲ್ಲ ತಾಜಿರಿ ಪೋನ ಬುಡೇಜಿದ ಕೊರ್ದು ಪೋ ಇಂದಾ ಗೆತೊನ್ ಇರಗಿ ಯಾಪ ತುಣಲ್ಲ ತಮಾಷೆನೆ ಅಪ್ಪ ಒಂದು ಇನಿತ ಮರ್ಯಾದೆ ಬೊರ್ಚಿರಲ್ಲ ಗೆತೊನ್ ಗೆತೊನ್ ಇರು ಕೊರಿಯರು ಪಂಡು ಧ್ಯಾನ ಗೆತೊನ್ ಇರ್ನ ಮನಸ್ಸು ಬೇಜಾರಾವರೆ ಸರಿ ಆಂಡ ಈ ಪುರ್ತುಡು ಎಂಕೋಸ್ಕರ ಅತ್ತಯ್ಯ ಎನ್ನ ಸ್ವಾರ್ಥುಡು ಈ ಪಾತಿರುಣಿ ಆನು ಕೇನ್ವೇಂದು ಇರಿಗೆರಪಡೆ ಅಯ್ಯ ಎನ್ನ ಒಂಜಿ ಪಾತಿರು ಇಂದಿನ ಮರ್ಯಾದೆಯಲ್ಲ ಸಂದೀಪಯ್ಯ ಇಂದಿನ ಮರ್ಯಾದೆಯಲ್ಲ ಸಂದಿತಯ್ಯ ಎನ್ನ ಮುಂದಿನ ಮಕ್ಕಳಿಗೇನ ಇವೆಯಯ್ಯ ಎನ್ನ ಮುಂದಿನ ಮಕ್ಕಳಿಗೇನ ಇವೆಯಯ್ಯ ಎನ್ನ ಮುಂದಿನ ಮಕ್ಕಳಿಗೇನ ಇವೆಯಯ್ಯ ಅಪ್ಪ ಪುಟ್ಟು ಪನ್ಪಿನವು ಆಕಸ್ಮಿಕಗೆ ಅಂದು ಸಾವು ಪನ್ಪಿನವು ನಿಶ್ಚಿತಗೆ ಸರಿ ಅಂಚ ಪ್ರತಿಯೊಂಜಿ ಮನುಷ್ಯನಲ್ಲ ಜೀವನ ಪನ್ಪಿನ ಮೂಜಿ ದಿನದ ಬದುಕು ಒಂಜಿ ದಿನ ಪುಟ್ಟಿರೆ ಒಂಜಿ ದಿನ ಬದುಕಿರೆ ಒಂಜಿ ದಿನ ಸಯ್ಯರೆ ತೆರಿದಿನಕಲ್ ಪಂತಿನಂಚಿತ್ತಿನಪ್ಪ ಪುಟ್ಟಿನಂಚಿನ ನರಮಾನಿ ಒಂಜೆತ್ತು ಒಂಜಿ ದಿನ ಸಯ್ಯೋಡೆ ಖಂಡಿತವಾದ ಅದೇ ಅಂಚಾದು ಈ ಸತ್ಯ ಧರ್ಮದ ಚಾವಡಿಡು ಯಾನು ಬತ್ತದು ಇರ್ನ ಕಾರುಗು ಮರ್ದು ಕೊರ್ನೆ ಇಟ್ಟು ಎನ್ನ ಇರ್ನ ಕಾರು ಗುಣಾಡು ಪನ್ಪಿನೇಕ್ ಎಂಕಲ್ನ ಕೆಮ್ಮಲಚಿತ ಬ್ರಹ್ಮದೇವರ್ನ ಆಶೀರ್ವಾದನೆ ಸಾಕ್ಷಿಯಾದುಂಡತ್ತೆ ಅಂಚಾದು ಯಾನಿತ್ಯವಿನ ಅತ್ತ ಯಾಲೋಚನೆ ಮಲ್ಪುನು ಎನ್ನ ಪರಿಸ್ಥಿತಿ ಎನ್ನದಾಗ ಎಂಕ್ ದುಃಖ ಅಪ್ಪಯ್ಯ ದಾಯಕ ದುಃಖ ಮಲ್ತಂದಲ್ಲಪ್ಪ ಬಲ್ಲಾಳ್ರೆ ದಿಂಜಲು ಬಂಜಿನಾಲು ಯಾನು ದಿಂಜಲು ಬಂಜಿನ ಪುಂಜವುಲ ಜಿಂಜಿನ ಕಪ್ಪಲ್ಲ ಒಂಜೇ ಪಂಡದು ತೆರಿದ ನಗಲ್ ಪನ್ಪೇರು ಸರಿ ಏ ಪದಾದ ಆಪುಣು ಪಂಡದು ಪನ್ನೀರು ಸಾಧ್ಯ ಅಯ್ಯ ಎನ್ನ ಪರಿಸ್ಥಿತಿ ಎನ್ನನಗ ಯಾನು ಇತ್ತೆ ಪೆದ್ದುವೇನೋ ಹತ್ತು ಒಂಜಿಗಳಿಗೆ ತಾರಿದು ಪೆದ್ದುವೇನೋ ಅಂದ ಎಂಕ ತೆರಿಯಂದು ಬಳ್ಳಾಳ್ರೆ ಎನ್ನ ಬಂಜಿಡು ಒಂಜಿ ಬಾಲುಂಡ ರಡ್ಡು ಬಾಲುಂಡ ಅಂದ ಎಂಕ ತೆರಿಯಂದಯ್ಯ ಅಂಡ ಒಂಜಿ ವೇಳೆ ಯಾನು ಎನ್ನ ಬಾಲ್ಯಗ್ ಈ ಭೂಮಿದ ಬಲ್ಪನ್ನು ತೋಜಾದು ಕೆಮ್ಮಲದ ಬ್ರಹ್ಮದೇವರನ ಸನ್ನಿಧಿಗೆ ಸೇರಿದು ಪೋಯನ್ನಾಂಡ ಎನ್ನ ಚೋಕುಲ ಅನಾಥರಾವಿರ பிள்ளைಯ அச்சாது இரட சிறகு பദ്ധதி யானுக்கு ಏನನ್ನು ಬಳ್ಳಾಳ್ರೆ ಎನ್ನ ಯಾನು ದೈವ ಸನ್ನಿಧಿಗೆ ಸೇರ್ದು ಪೋಯನ್ನಾಂಡ ಎನ್ನ ಬಾಲಲ ಈ ಚಾವಡಿಗೆ ಬಂದು ದಾಲ ಕೇಂದ್ರ ಕುರುವೆ ಎಂದರುಡಿಗೆ ಮಕ್ಕಳು ಎಂದರುಡಿಗೆ ಎಂದ ಮಕ್ಕಳು ಬೇಡಿ ತಂದವನೇ ಸಂಜಯ ಬೇಡ ಬೇಡ ತಂದವ ಸಂಜಯ ಬೇಡ ನಮ್ಮ ಮಾತ ನರಮಾನಿಲೆ ನಂಗೆ ಒಪ್ಪುನವು ಚರ್ಮ ದೃಷ್ಟಿ ಆಂಡ ನಮ್ಮನ್ನು ನಮ್ಮನ್ನು ಬೈದಿನಂಚಿತ್ತಿನ ದೈವದೇವರಿಗೊಪ್ಪುನವು ಮಾಯಾ ದೃಷ್ಟಿ ಇಂಚನೆ ಆವಡೂ ಪಂಡದ ನಮ್ಮ ಎಣ್ಣುಂಡ ಅವು ಆವಂದ ಆವರ ಬಲ್ಲೇ ಪಂಡದ ಎಣ್ಣುಂಡ ಅವು ನಡಪಂದ ಕುಳ್ಳನ್ನು ನಹಿ ಭವತಿ ಎನ್ನ ಭಾವ್ಯಂ ಭವಿತವ್ಯಂ ಭವತ್ಯವ ಪಂಡದು ಪಂಡರು ಅಪ್ಪ ಅಂಚಾದ ಈ ಮನಸ್ಸುಡಿದಾಲ ಕೊರಗೊಂಡು ಪಡ ವ್ಯಥೆ ಮಲ್ಪಡ ನಿನ್ನ ಈ ಬಂಜಿದ ಪುದೆನು ಪೊರ್ಲುಡೇ ಈ ಜಾಪಾನ್ ಈ ಪೊಳ್ಳು ಬೆತ್ತನ್ನಾಡ ಅರಂತ ನೆಡು ಅದೇ ಕೊರ್ಪೆ ಆಣ ಬೆತ್ತನ್ನಾಡ ಕಂಬಳೋಡು ಒಡಿ ಕೊರ್ಪೆ ಮತ್ತು ನಿನ್ನ ಬಂಜಿಡು ಬತ್ತಿನ ಜೋಕುಲು ಅಡ್ಡಾವಡು ಒಂಜಾವಡು ಅಕ್ಕಲ ಅಕ್ಕಲದ ತರಿಯೊಂದಿನ ಕಾಲೋಗ ಬತ್ತದು ಈ ಧರ್ಮಕ್ಕೆ ಅವಡಿಡುದಾದವನೇ ಕೇಂದ್ರ ಅವೇನು ಏನು ಕೊರ್ಪೆ ಧೈರ್ಯ ಭಯದ ನುಡಿ ಪರಿಯರು ಒಂದನೆಯಿಂದ ಸೆರಗಡೆ ಕಟುಂದಿ ಅನು ಪೋಪೆ ಸರಿ ಧೈರ್ಯಡು ಪೋಪೆ ಸಂತೋಷಡು ಪೋಡ ಸಂತೋಷಡು ಪೋಡ ಮಲ್ಲಾಡ್ರೆ ಊರ್ದ ನಮ್ಮ ಮೂಡುದ ಮಾರಾಣಿಯರ ನಗಲ ಪೂರ ಪಣಂದುಲ್ಲೇರು ದೇಯಿ ಬತ್ತದ ಎಂಕಲ್ನ ಮುತ್ತೇಶನ ಭಾಗ್ಯವನ್ನು ಒರಿಪ ಕೊರಿಯಲು ಜಿಂಜೆಲ್ ಬಂಜಿನಲೆಗ ಮಲ್ ಶಾಸ್ತ್ರ ಮಲ್ಪುನ ಭಾಗ್ಯ ಇಜ್ಜಿದ ಅಂಡಲ ಒಂಜಿ ಬಾಯಿ ಪೇರ ಗಂಜಿನ ಉಂಡುದು ಬೋಡು ಒಂದು ಪಣಂದುಲ್ಲೇರು ಪುಣ್ಯಣ್ಣಗಲ್ಲ ಬುದ್ಧಿವಂತಿಗೆ ಬಂಡ ಯೋ ಬುದ್ಧಿವಂತರೇ ಈತ ಪ್ರಾಯ ಅಣ್ಣಲ್ಲ ಅವು ಮತ್ತೆ ಗೊತ್ತ ಅದು ಎಂಕ್ ಬಂಜಿ ಬತ್ತದ ಗೊತ್ತುಂದೆ ಎಂಕ್ ಅದು ಗೊತ್ತು ಎಲ್ಲ ಗೊತ್ತುಂದೆ ಬಲ್ಲಾಡ್ರೆ ಬೊಮ್ಮಣ್ಣ ಬಂಡಿನ ಪಾತ್ರಕ್ಕೆ ಎಂಡತ್ತ ಅಂಚಾದ ಉಲಮೈ ಪೋದು ಬಲ ಉಂಡುದು ಪೋಲ ಬಲ ಮೆಲ್ಲ ಬಲ ಬಲ ಮೆಲ್ಲ ಮೆಲ್ಲ ಒಂದು ರಡ್ಡೆ ಉಂಟ ಅಂತ ನಡಪನ ತೋನ ಗೊತ್ತಾಪು ಮೆಲ್ಲ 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 ಏನು ಕಾರ್ಗಲ್ಲ ತೋಟೋಡ್ದ ಇಡಮುಟ್ಟನವ ಮರ್ಯಾದೆ ಇಡಲ್ಲ ತಂದು ಬೈದಾನ ಅಂಚನೆ ಅಲ್ಲಿಗೆ ದಾಲ ತೊಂದರೆ ಆವಂದಿಲ್ಲಕ್ಕ ಅಲ್ಲೇನು ಕಡಪುಡ್ದು ಕೊಡ್ಪಿನ ಜವಾಬ್ದಾರಿ ಇಲ್ಲ ನಿಕ್ ಈತ ಮಲ್ತಿದ್ರೆ ಹೆಂಗೆ ಪುದರುಂಡ ಬಲ್ಲಾಡ್ರೆ ಕಡ ಮಲ್ಪಡ ಆಗ ಬಲ್ಲಾಡ್ರೆ ಏನು ಕಡಪುಡ್ದು ಕೊರಿಯಲ್ಲ ಇದು ಮುಲ್ತೂರ್ದು ಅರ್ಧ ಕಂಡೋಲ್ ಕಡತದಲ್ಲೇ ತಂದು ಪೋನಾಗ ಅದಕ್ಕೆ ಪೆತ್ತನ ಬೇನೆ ಬರೋದುಂಟು ಪೆತ್ತನ ಬೇನೆ ಬರೋದುಂಟು ತಡಮಲ್ ಬೇಡ ತಡಮಲ್ ಅಲ್ಲಿ ಮೂಡುಗಳ ತಂದು ಬಲೆ ಮೂಡುದ ಪೊಣ್ಯವನಗಲೇನು ಮಾತ ಪಣ್ಲೆ ಪದ್ಧತಿನಾಗಲೇನು ಮಾತ ಲೆಪ್ಪಡಾಲೆ ಅಲ್ಲ ಜಾತಿನಗಲೇನು ಮಾತ ಬರಿಯರೇ ಪಣ್ಲೆ ಅಲ್ಲಿಗೆ ಪೆದ್ದುನ ವ್ಯವಸ್ಥೆ ಮಲ್ಪಲೆ ಆ ರೀತಿಯ ತೊಂದರೆ ದಾದಾಣಿಯ ಒಬ್ಬ ದಾದಾಣಿ ಆಯ್ತಾಲಜ್ಜಿ ಒಂದು ಈ ಪಂದಿನ ವ್ಯವಸ್ಥೆ ಪೂರ ಮಲ್ತೆ ಒಂದು ಭಾರಿ ಖುಷಿತ ಸಂತೋಷದ ವಿಷಯ ಸಂತೋಷದ ಸಂತೋಷದ ವಿಷಯ ದೇಯಿ ಬೆತ್ತಲು ಬಲ್ಲಾಡ್ರೆ ಅಂದು ಬಲ್ಲಾಡ್ರೆ ಹಾ ದೇವರೇ ಹೀರೇ ಮಾನ ಮರ್ಯಾದೆನು ಕಾತದ ಕೊರಿಯರ್ ದೇವರೇ ದೇಯಿ ಬೆತ್ತಲ ಆ ಬೆತ್ತದ ಆಂಡು ಅವಳ ಒಂಜತ್ತು ಆನತ್ತು ಪೊಣ್ಣತ್ತು ಇಂದತ್ತು ರಡ್ಡು ಅಮರು ಜೋಕುಲು ಬಲ್ಲಾಡ್ರೆ ರಡ್ಡು ಅಮರ ರಡ್ಡು ಅಮರ ರಡ್ಡು ಅಮರ ಒಂಜಿ ಜೊತೆ ಒಂಜಿ ಜೊತೆ ರಡ್ಡು ಅಮರ ಇಜ್ಜಿ ಒಂಜಿ ಜೊತೆ ರಡ್ಡು ಅಮರ ಪಂಡರ ನಾಲ್ಕು ಇಜ್ಜಿ ಇಜ್ಜಿ ಅಮರ ಜೋಕುಲು ಬಲ್ಲಾಡ್ರೆ ಈ ಪಡವಲೆ ಮೂಡೋಡು ಜೋಡುಗೊಂಡ ದೀಪಲು ಬೆಳಗ್ಗೆ ಬೆಳಗ್ಗೆ ಲೆಕ್ಕಾಂಡು ಜೋಕುಲಗೆ ಅಂಚನೆ ಅಪ್ಪೆಗೆ ದಾಲ ತೊಂದರೆ ಹೊರಬಲ್ಲಿ ದಾಲ ತೊಂದರೆ ಆಗ್ತಿದ್ದ ಜೋಕುಲದ ತುಯ್ಯ ಜೋಕುಲೇನು ತೂವನಗೊಂಡತ್ತೆ ಪುಡಿಕೆ ಪುಡಿಕೆ ನಾಯ್ದ ಕೂಕುರ್ದ ಲೆಕ್ಕ ಕೆಯೋ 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 ಮಾತಾಡ್ಬ ನಿಕ್ಕೊಂಜಿ ಉದಾಹರಣೆ ತಿಕ್ಕೊಂಡುಂಡು ಎಂಜಿನ ನಾಯ್ದ ಪುಡಿಕೆ ಪುಡಿಕೆ ಆತು ಪೊರ್ಲುಲ್ಲ ಆತು ಪೊರ್ಲುಲ್ಲ ಒರಿ ಒರಿ ಇಂಚಂಚ ಕಣ್ಣು ಉಡ್ಪೆ ಅಂದ ಇಂಚಂಚ ತೂದು ಬರ್ಕ ಬಲ್ಲೆ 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 ಹರಿನೆರಡು ದಿನಗಳು ತಾಯತರ ಅರಿತಾಗ ಪೆರುಗಳು ರಾಯ ಯೋಚಿಸಿ ಜಾತ ಕರ್ಮವ ಬೆಸಗಿ ಬಾಲರಿಗೆ ರಾಯ ಯೋಚಿಸಿ ಜಾತ ಕರ್ಮ ಬೆಸಗಿ ಬಾಲರಿಗೆ ಪೆತ್ತದ ಏನಕ್ಕೆ ಏತ ದಿನ ಕರೀದು ಪೋಣು ಶನಿವಾರ ಶನಿವಾರ ಎಡಮ ಐತಾರ ವರ್ಂಬ ಸೋಮವಾರ 10 ಅಂಗಾರೆ 11 ಬುಧವಾರ 14 ಇನ್ನು ಬುಧವಾರ 14 ದಿನ ಅಪ್ಪು 14 ದಿನ ಕರಿನಾಗ ಈ ಮೂಡದ ಸಂಪ್ರದಾಯ ಪ್ರಕಾರವಾದ ಜೋಕುಲೆನ ಜಾತ ಕರ್ಮಾದಿಲ್ಲೇನು ಮಲ್ತದೆ ಪುದರದೀದು ತೊಟ್ಟಿಲ್ಗೆ ಪಾಡಿನ ಒಂಜಿ ಕ್ರಮ ಇದ್ದೆ ಕ್ರಮ ಉಂಟು ನಮ್ಮ ಪುದರ್ದೀತಿ ಜೊತೆ ನಮ್ಮ ಅದು ನಿಕ್ಕ ಗೊತ್ತಾಪಿನಿ ಎಂಕಲ್ನ ಪೂರ ಈ ಬಿರುವೇರ್ನ ಇತ್ತು ಪೂರ ಅಂಚಿನ ಮಾತ ಇಜ್ಜಿ ಬಲ್ಲಾಡ್ರೆ ಒಂಜಿ ದಿನ ಪುಟ್ಟುಂಡು ಬೊಕ್ಕ 16 ದಿನ ಕರಿಕಿನಿ ಒಂಜಿ ಆಮೆ ಕಲೆಯರು ಆಂಡ ಇಲ್ಲ ತಗಲು ಕುಲ್ಲಿಯರು ಒಂಚೂರು ಪಾಯಸ ಮಾಡ್ತೇರು ಸಮ ನಕ್ಕಿಯರು ಒಂಜಿ ಬಚ್ಚಿದ ತಿಂದೇರು ಜೆತ್ತೇರು. ಈ ಕುಲಾಚಾರ ಕಟ್ಟುಕಟ್ಲೆ ಸಂಪ್ರದಾಯ ಒಂದು ಮಾತ ನಮ್ಮ ಮಲ್ದಿನ ಹತ್ತದ ಅಥವಾ ನಮ್ಮ ಹಿರಿಯಕಲು ಮಲ್ತಂದು ಬೈದಿನ ನಮ್ಮಡದಾಲ ಪೊಸತನ ಮಲ್ಪರೆಗೆ ಆಯ್ಜಿಡ್ಲ ಪರತನು ಗುಪ್ಪೆರೆ ಬಲ್ಲಿ ಪರತನು ಬಿಡ್ರೆಗೆ ಬಲ್ಲಿ ಅಂದಪ್ಪ ಅಂಚಾದ ಜೋಕುಲನ ಜಾತ ಕರ್ಮಾದಿಲ್ಲನ ಮಾತ ಕುಲ ಪುರೋಹಿತರಡ ಮಲ್ಪಾಯ ಭಾರಿ ಒಂಜಿ ಪೊರ್ಲುದ ಜಾತಕ ಅಂದೆ ನಂಬುಗು ಈ ಬೂಡದ ಘನತೆ ಗೌರವನು ಒರಿಪವನಂಚಿತ್ತಿನ ಜೋಕುಲು ಭಾರಿ ಸಂತೋಷ ಇತ್ತೆ ಜೋಕುಲೆ ಕೊಂಚ ಎಡ್ಡೇನ ಪುದರ್ ದೀದ್ ಒಕ್ಕ ತೊಟ್ಟಿಲು ಪಾಡೋಡ ಪುದರ್ದ ಪುದರ್ ಎಂಚಿನ ಎಂದು ಎಂಕಲ್ ನೈಟ್ ಎಂಚಲ ಪುದರ್ಗೆ ದಾಲ ಕಡಿಮೆ ಉಂಟ ಎಂಕಲ್ ನೈಟ್ ಸುಲ ತಿಲಸೆ ಐತಾರ ಪುಟುಂಡ ಐತೆ ಸೋಮವಾರ ಪುಟುಂಡ ತೋಮೆ ಅಂಗಾರೆ ಪುಟುಂಡ ಅಂಗಾರೆ ಬುಧವಾರ ಅಂಡ ಬೂದೆ ಗುರುವಾರ ಅಂಡ ಗುರುವೆ ಶುಕ್ರವಾರ ಅಂಡ ತನಿ ಐತಾರ ಶನಿವಾರ ಅಂಡ ತನಿ ಐತಾರ ಅಂಡ ಐತೆ ಬೊಕ್ಕ ಬೇತೆ ಪುದರ್ ಇದು ಆಣು ಬಾಲೆ ಪುಟುಂಡ ಈ ಪುದರ ಪೂರಂಚೆ ಒಂಜಿ ವೇಳೆ ಪೊಣ್ಣು ಪುಟುಂಡ ಒಂಜಿ ವೇಳೆ ಪೊಣ್ಣು ಪುಟುಂಡ ಶನಿವಾರ ಅಂಡ ತನ್ಯರು ಐತಾರಂಡ ಐತೆ ಸೋಮವಾರಂಡ ಸೋಮು ಅಂಗಾರಂಡ ಅಂಗರೆ ಬುಧವಾರಂಡ ದುರ್ಗಿ ಗುರುವಾರಂಡ ಗುರ್ಬಿ ಶುಕ್ರವಾರ ತುಕ್ರಿ ಇಂಚ ಮಾತ ಭಾರಿ ಒಂದು ಎಂಕಲಕ್ಕೆ ಪೂರ ಸುಲಭ ಬಲ್ಲ ಅಮರು ಜೋಕುಲು ಪುಟ್ಟಿಯವರೇ ದಾದಾ ಅಮರು ಜೋಕುಲೆಂದ ರಾಮೆಲ್ಲ ದೂಮೆಲ್ಲ ಅಂಗರೆಲ್ಲ ಬೂದೆಲ್ಲ ಅಮ್ಮಯ್ಯ ಅವು ಮಾತ ನಂಕ ಅವನ್ ಬೊಕ್ಕವು ಬೂರುಡು ಬುಡಿದಂಚಿತ್ತಿನ ಜೋಕುಲು ಓ ಗೂಡದ ಮರ್ಯಾದೆಗೆ ಕುಂದು ಬರಂದಿಲ್ಲ ಕಂಚಿನ ಪುದರ್ನೆ ದಿವಡ ತುಕ ಈರೊಂಜಿ ಬಂದ್ಲೆಗೆ ಅವಲ ಏನದೀಕ ಏನದೀಕ ಎಂಚಿನದಿ ತುಕ ಈರೊಂಜಿ ತೂಲೆಗೆ the ಬೊಮ್ಮಯ್ಯ ನಮ್ಮ ಆನೆಯರ ಒಡೆಗೆ ಜಾತ್ರೆಗೆ ಪೋಯತ್ತಲ್ಲ ಅವು ನೆಕ್ಕತಿ ಕೋಟಿಲಿಂಗೇಶ್ವರ ಕೋಟೇಶ್ವರ ಕೋಟಿಲಿಂಗ ದೇವರನ್ನ ಜಾತ್ರೆಗೆ ಹೋದತ್ತ ಅಲ್ಪ ಕೋಟಿಲಿಂಗ ದೇವರನ್ನ ಆ ಮೂರ್ತಿದ ಮೋನೆಲ್ಲ ಮುಲ್ಪ ಮಲ್ಲಯ್ಯನ ಮೋನೆಲ್ಲ ತೂವನಕ ಹೆಂಗ ಸಾಧಾರಣ ಒಂದೇ ಲೆಕ್ಕ ತೋಜಿದ್ ಬರ್ಪು ಇರು ಬೇಗೋಡ ತುಯ್ಯರ ಅಂದಿದ್ದು ಯಾನ ಜಾತ್ರೆ ಪೋಯಿನ ತಕ ಅಲ್ಲ ಕೋಟದ ತನ್ಯ ರೆಕ್ಕೆ ಸಿಕ್ಕಿ ತನ್ಯ ರೆಕ್ಕೆ ಪಾಟಿ ಇರ್ದೆ ನಾವು ಈ ಜಾತ್ರೆ ಪೋತಿದ್ವಿ ಅಂದು ಅಲ್ಪ ನಾಲ್ಕು ಜನ ಒಟ್ಟಾಯ ನಿಂತಲ್ಲ ಅಂದ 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 ಒಕ್ಕ ಈ ಬೊಮ್ಮೆ ಬಣ್ಣೆಂಡು ಬೊಕ್ಕ ಬುಡ್ನಿ ಬೊಕ್ಕ ಬುಡ್ನಿ ಅಂದ ಅಂದ ಬೊಕ್ಕ ಅಂದ ಸಯ್ಯಾಡಜ್ಜಿ ಇತ್ತ ಆ ದೇವರನ ಮೋನೆಲ್ಲ ಮಲ್ಲಯ್ಯನ ಮೋನೆಲ್ಲ ಒಂಜಿ ಲೆಕ್ಕ ತೋಜಿದ್ದು ಒಂಜಿ ರೀತಿ ಆಯದ ತೆಲಿಕೆ ಮೋನೆ ಅಂದಾತ ನಮ್ಮ ಬೇತ ಮತ್ತು ಆಲೋಚನೆ ಒಲ್ಪುಡು ಬರ್ಚಿ ಮಲ್ಲಯ್ಯకు ಕೋಟಿಲಿಂಗೇಶ್ವರ ಬಂದಿನ ಬುಧ ಎಂಚಿನ ಬರ್ಪಾರು ಬಲ್ಲಾಳ್ರೆ ಒಂದು ಮಾತ್ರ ಲೆಪ್ಪೆರೆ ಪೂರ ಬಂಗತೆ ಬಂಗ ಒಂದು ಕೋಟಿಲಿಂಗೇಶ್ವರ ಎನ್ನಾಗ ಏತು ದೂರ ಪೋಲಿ ನಮ್ಮೊಂದು ಬೊಕ್ಕ ಒಂದು ಈಚೆ ಬರ್ಚಿ ಒಂದು ಐತು ಇರ್ನ ಲಿಂಗಗಳಲ್ಲಿ ಅಂದಿ ಆ ಲಿಂಗೇಶ್ವರ ಬರ್ಚಿ ಲಿಂಗಗಳಲ್ಲಿ ಅಪಗಣ ಕೋಟಿ ಬಣ್ಣ ಸುಲಭ ಕೋಟಿ ಅಪಗಣ ಮಲ್ಲಯ್ಯನ ಪುದಾರು ಕೋಟಿ ಇತ್ತೆ ನನ್ನ ಅದೇ ನಮ್ಮ ಇಂಚಿನ ಒಡೆಗೆ ಜಾತ್ರೆ ಹೋದತ್ತ ಅವು ಚೆನ್ನಕೇಶ್ವರ ದೇವಾಲಯ ಚೆನ್ನಕೇಶ್ವರ ದೇವರನ್ನ ಆ ಮೂರ್ತಿನ ಮೋನೆಲ ಒಮ್ಮೆನ ಮೋನೆಲ್ಲ ತೋನೆ ಕೊಂಜೆ ತೋಜನ್ನು ಬಾರಿ ರೀತಿ ಗರ್ವವಾದ ಮೋನೆ ಬಾರಿ ಮಲ್ಲ ಕೆಂಪು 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 ಅಂಚನೆ ಅಪ್ಪೆಂಬೆ ಪಂದೆರೆ ಬೇತ ಪುದಾರ್ ಬರ್ತಿನ ಒಂಬಕ್ಕೆ ಚೆನ್ನಕೇಶ್ವರ ಬಣ್ಣದ ಈರು ಕುಡಲ ಅಡಗೆ ಬರ್ತೀರಿ ಕುಡ ಕುಡ ಇರು ಎಂಚಿನ ಜೋಕ್ಲಾಟಿಗೆ ಹೊರ ಬಂದತ್ತೇನೆ ಅವು ಕುಡ ಕುಡ ಎಂಚಿನ ಚೆನ್ನಕೇಶ್ವರ ಒಂದು ಈಶ್ವರ ಕಲೆಲ್ಲ ಇಟ್ಟು ಅಪಗಣ ಚೆನ್ನಯ್ಯ ಅವು ಪುದರ್ ಮಲ್ಲನ ಪುದರು ಕೋಟಿ ಎಲ್ಲ ಪುದರು ಚೆನ್ನೈ ಕೋಟಿ ಚೆನ್ನೈ ದೇವಕೋಟೀಶ್ವರನ ಚನ್ನಿಗ ದೇವಕೋಟೀಶ್ವರನ ಚನ್ನಿಗ ರಾಯನ ಗತಿಯೆಂದು ಕರೆದನು ಚೆನ್ನಿಗ ರಾಯನ ಗತಿಯೆಂದು ಕರೆದನು ಆಯನ ಬೆಸರಿಂದ ಕೋಟಿ ಚೆನ್ನಯರ ಕರೆದಿಂದ ಎನ್ನ ಮನಸ್ಸುದಾದ ಪಣ್ಪುಡು ಪಣ್ಣಣ್ಣ ನರಮಾನ್ಯಗ ಬರ್ಪಿನಂಚಿತ್ತಿನ ಕಷ್ಟಲೇನ ಮಾತು ದೂರ ಮಲ್ತದ ಕೋಟಿ ಲಿಂಗೇಶ್ವರ ದೇವರ್ಲ ಚೆನ್ನಕೇಶ್ವರ ದೇವರ್ಲ ಎಂಚಾಕ್ಲೇನ ಅನುಗ್ರಹ ಮಲ್ಪುವೇರ. ಅವೇ ರೀತಿ ನನದುಮ್ಮುಗ ಈ ಜೋಕುಲು ಎಲ್ಲೆ ಪೋದ ಮಲ್ಯಾದ ಈ ಬೂಡದ ಜವಣರಿಗೆ ಸಾಧಿತೋ ಜವನಂಚಿತ್ತಿನ ಜವಣರಾದ ಬರುಡು ಪನ್ಪಿನ ದೃಷ್ಟಿ ಯಾನ ಪುದರ ನದಿಯೇ ಎನ್ನಾಲ ಆಸೆ ಅವೇ ಎತ್ತಿನ ಬಲ್ಲ ಅಂಚನೆ ಆ ದೇವರಡಲ ಯಾನ ನಟನಿಯ ಪುದರ್ ದೀದಾಣೆ ನನ್ನ ತೊಟ್ಟಿಲಿಗೆ ಬಾಡ್ದು ಅಂದು ಒಂಜಿ ಜೋಕುಳ ಬದ ಒಂಜಿ ಜೋಕುಳ ಬೋಡ್ಬೇಕ ಕುಲ ಹಿಡಿತಿನಗಲೆ ಮತ್ತೆ ಪನ ಆತ ಮಾತ್ರ ಬೊಕ ಬಾಯಿ ಚಿನ್ನ ತೊಟ್ಟಿಲು ಬಾಡ್ನಲ್ಲೇ ಕೊಡ್ದು ಮಲ್ಲ ಒಂಜಿ ಸಂತರ್ಪಣೆ ಅವು ಮಧ್ಯಾಹ್ನ ಮತ್ತೆ ಶುರು ಮಲ್ದರಿಗೆ ಮತ್ತೆ ಇಲ್ಲಿ ತೊಟ್ಟಿಲು ಬಾಡೋನು ಬಂಡಿದ್ದು ಅಂಡಲ ಕೆಲವರು ಬೈಯಾಕಲ ಉಂಡು ಒಂದು ಬಾಲೆ ತೊಟ್ಟಿಲು ಬಾಡಿನ ಉಂಡು ಮಹಾ ಅನ್ನ ಸಂತರ್ಪಣೆ ಮಹಾ ಅನ್ನ ಸಂತರ್ಪಣೆ ಎಂದು ಬತ್ತಿನಾಗ್ಲಿ ಎಲ್ಲ ಪಿರ ಬೋರೆ ಒರಿಯನ್ನ ಪಿರ ಬಿಡ್ಬಿಟ್ರಿ ಅಲ್ಲಿ ಬತ್ತಿನಾಗಲೇ ಕೊರತು ಕಡೆ ಪುಡೋಡು ಬೊಕ್ಕ ಖಾಲಿ ಬಂದಂತೆ ಕೊರತು ಕಡೆ ಪುಡೋಡು ಎಂಚಿನ ಮಾತ ಬೋರ್ಡ್ ಆಗಲ್ಲ ಮನಸ್ಸು ಕುಸೀಡು ಬೋರ್ಡ್ ತೊಟ್ಟಿಲು ಬಾಡ್ನಾಯ್ಕ ಒಂಜಿ ವಿಶೇಷ ಕಾರ್ಯಕ್ರಮ ಅಲ್ಲ ನಮ್ಮ ದೀವೊಂದ ಆ ಕಾರ್ಯಕ್ರಮ ಅಲ್ಲ ತೂದು ಪೋಡು ಬೊಕ್ಕ ತಡಾದು ಕಾರ್ಯಕ್ರಮದ ತಡಾದು ತಿನ್ಪಿನ ವ್ಯವಸ್ಥೆ ಪೂರ ಮಲ್ದ ತೊಟ್ಟಿಲು ಬಾಡ್ನ ಬಂಡಿನ ಎಂಚ ಅವಡು ಗೊತ್ತಿಲ್ಲ ಎಂಚ ಅವಡು ಮದ್ಮದ ವರ್ಷದ ದಿನ ಆಚರಣೆ ಮಲ್ತಿಲಕ್ಕ ಅವು ಅಂಚ ಈರು ಉಂದು ವರ್ಷ ದಿನ ಎಂಚ ಆಚರಣೆ ಮಲ್ಪಿಯರು ಈರು ಉಂದು ಕೊರಿಯರ್ ವ್ಯವಸ್ಥೆ ಮಾತ ಆದಾತ ತಡ ಮಲ್ಪು ತಡ ಮಲ್ಪು ನಡಪುಂಡು ಬಣ್ಣದ ಇಂಕ್ ಒಂಜಲ ಅರ್ಥವನ್ನು ನರಮೂನಿ ಮೂನಿಯನ ದೈವದೇವರು ಮೂನಿಯರ ಒಂಜಲ ಅರ್ಥವನ್ನು ಅತ್ತಡ ಜೋಕುಲನ ಮಡೆಕೊಂಡು ಅರ್ಧರೆ ಪೋಯಿನಂಚಿತ್ತಿನದೇ ಗೆಂದಾಳಿ ತಾರದ ಮಡ್ಲು ಬೂರ್ದು ಸೈತದ ಪೋಯಲು ಪನ್ನೆಂದಾಂಡ ಮುಂದೆ ಏರ್ಲ ನಂಬರಿಗೆ ಸಾಧ್ಯ ನಂಬರೆ ಸಾಧ್ಯ ಆಂಡ ದಾನೆ ಮಲ್ಪನು ಪಂಡ ಅಪ್ಪದಂತಿನ ಜೋಕುಲು ಪಂಡುದು ಜೋಕುಲನ್ನು ಸಾದಿಡು ಪಾಡ್ರಿಗೆ ಆಪುಡ ಪಂಡ್ರಿಗೆ ಜೋಕುಲನು ಗೂಡುಡೆ ಸಾಂಕೊಂಡು ಬತ್ತೆ ಶುಕ್ಲ ಪಕ್ಷದ ಚಂದ್ರಲ್ಲಕ್ಕ ದಿನೋಡ್ ದಿನ ದಿನೋಡ್ ದಿನ ಜೋಕುಲು ಬಲೆ ಒಂದು ಬತ್ತೆ 5 ವರ್ಷ ಆಪಿನಂಚಿತ್ತಿನ ಪೊರ್ತುಡು ಜೋಕುಲಿಗೆ ಬೋಡು ಬೋಡಾಪಿನ ವಿದ್ಯೆ ಬುದ್ಧಿನಿ ಅನ್ಕಲ್ಪಾಯ ಇನಿಕು ಜೋಕುಲು 16 ವರ್ಷದ ಜೋಕುಲಾದ ವಿದ್ಯೆಲ್ಲ ಅಂಗ ಸಾಧನೆಲ್ಲ ಭಾರೀ ಒಂಜಿ ಆಸೆಡು ಕಲ್ತೊಂದಿಲ್ಲ ಈ ಬೂಡದ ಜೋಕುಲು ಪಂಪಿನ ದೃಷ್ಟಿಡು ಊಡದ ಉಲೈ ಪಿದೈ ಸಂತೋಷಡು ತೆಲಿತಂದು ನಲಿತಂದು ಆ ತೆರಗಿಲ ಸಂತೋಷ ಆಪಿಲಕ್ಕ ಒಳ್ಳೆ ಅಂಡ ನೆತ್ತ ನಡುಟು ಕೆಲವೊಂಜಿ ವಿಚಾರ ಎನ್ನ ಕೆಬಿಕು ಪೂರ್ವಗಿಸುವ ಮಂತ್ರಿ ಮಲ್ಲಯದ ಜೋಕ್ಲರು ಒಂಜಿ ರೀತಿದ ವಕ್ರದೃಷ್ಟಿಡೇ ತೂವಂದಿಲ್ಲ ಬೂಡುದ ಕೆಲವು ಪೊಂಜೋನಕ್ಲೆಗ್ಲ ಈ ಜೋಕ್ಲೆನು ತೂವನಗ ಪಂಜುಡು ಜಿಂಜಿನ ಚಿತ್ತಿನ ಕಿಚ್ಚಿ ಮಚ್ಚಾರ ಪಂಪಿನೋ ಜೋಕ್ಲೆನು ಅಲ್ಲ ಬಲಿಗೆ ತನ್ನೋಡ ಪಂಡದು ಎಂಕ್ ಕೆಲವು ದಿನೋಡ್ದಿಂಚಿ ನಿದ್ರೆನೇ ಬರುಂದಚ್ಚಿ ನೆಕ್ ದಾನ ಮಲ್ಪುಗ ದಾನ ಮಲ್ಪುಗ ಪಂಡದು ಯಾನು ಯೋಚನೆ ಮಲ್ಪನಗ ಒಂಜಿ ಸಾದಿ ಉಂಡು ಜೋಕುಲನ ತಮ್ಮನೆ ಒರಿ ಉಲ್ಲೆ ಸಾಯಿನೇ ಪಂಪಿನ ಆಯೇ ದುಂಬು ಮುಲ್ಪದ ಕೊಟ್ಟಾರಿ ಆದಿತ್ತಿದೆ ಅಡ ಇತ್ತೆ ಪ್ರಾಯ ಕರಿದ್ದು ಕೊಟ್ಟಾರಿ ಬುಡಿಯೇ ಇಲ್ಲಲ್ಪನೆ ತನ್ನ ಬೇಲೆಯನ್ನು ಮಲ್ತೊಂದುಲ್ಲೆ ಇತ್ತ ಜೋಕ್ಲೆನ ಆಯನ ಕಡೆಗೆ ಕಡಪುಡುದು ಜೋಕ್ಲೆಗೆ ಬದುಕರೆ ಬೋಡಾಪಿನಂಚಿತ್ತಿನ ವ್ಯವಸ್ಥೆನು ಮಾತ ಈ ಬೂಡುಡ್ದೆ ಏನು ಮಲ್ಪೋಡು ಬಂಡದು ಯೋಚನೆ ಮಲ್ತದೆ ಸಾಯನಾಗ ಲೆಪ್ಪು ಕಡಪುಡ್ದೆ ಬರುವೆ ತೂಕ ಎನ್ನ ಪರಿಚಯ ಅಂಡೆ ಇಜ್ಜೆ ಒಂಜಿ ಕಾಲೋಡು ಯಾರು ಪಡುಮಲೆ ಬೂಡು ಕೊಟ್ಟಾರಿ ಅದು ಪುರಂಚಿತ ಪೊರ್ತುಡು ಇರ್ಲೆಕ್ಕತ್ತಿನ ಎತೋ ಜನ ಎದುರು ತಿಕ್ಕದು ಓ ಸಾಯನ ಬೈದರೆ ಎನ್ನ ಪರಿಚಯ ಅಂಡೆ ಯಾರು ಇಂಚಿನ ಎತ್ತ ಇಂಚಿನ ಎತ್ತ ಅವರೊಂದುತ್ತೇರು ಇತ್ತೆ ಕೊಟ್ಟಾರಿ ಸಾಯನ ಕೊಟ್ಟಾರಿಯನ್ನ ಪೋಂಡು ಪೋಯಿನ ಬೇಡ್ಬಕ್ಕ ಪೂರ ಪಂಪಿನಿ ಕೊಟ್ಟ ಸಾಯನೆ ಕೊಟ್ಟ ಸಾಯನೆ ಕೊಟ್ಟ ಮೊಗಲೆ ಕೊಟ್ಟಾರಿಂದ ಬಂದದಾನಿ ಬಾಯ ಆಲಾಪುಣ್ಣ ಮೊಗಲ್ಲ ಇಜ್ಜತ್ತೆ ಅಂಚ ಇಂದಕ್ಕೆ ಮಾತ ಕಾರಣುಂಡಿ ಯಾನು ಪಡುಮಲೆ ಬೂಡುಡು ಕೊಟ್ಟಾರಿ ಅದುಪ್ಪುನ ಪೊರ್ತುಡು ಎಂಕು ಒಯ್ಕಲ ಕಡಿಮೆ ಎತ್ತಿಜಿ ಅವೇಡ್ಬಕ್ಕ ಆಡೆ ಕೊರಿ ಮಲ್ಲು ಶೆಟ್ಟಿ ಒಂದು ಬತ್ತಿ ಮಲ್ಲು ಶೆಟ್ಟಿ ಆಯಲ್ತ ಮಂತ್ರಿ ಆಯೆ ಮಂತ್ರಿ ಆಯ್ ನೇಡ್ಬಕ್ಕ ಮಲ್ಲು ಶೆಟ್ಟಿ ಬೋದು ಮಲ್ಲಯ್ಯ ಬುದ್ಧಿವಂತೆ ಒಂದು ಪುದರ್ದಿ ಒಂಡೆ ಬುದ್ಧಿವಂತೇನೆ ಆವಾಡು ಆ ನಂಜಲೇನ ಮಲ್ತೆ ಪಂಡ ಎನ್ನ ಕೊಟ್ಟಾರಿ ಪದವಿನ ಗೆತ್ತುದಿ ಎನನಿಲ್ಲ ಕಡಪುಡಿ ದಾದ ಮಲ್ಪುಲ್ ವಲ್ಲೆ ಎಂಕಲ್ನ ಪಾಡಿಯೇ ಮಲ್ಲೆಜ್ಜಿ ಎಂಕಲ್ನ ಕುಲ ಕಸುಕುಂಡತ್ತೆ ಎಂಕಲು ವೈದ್ಯನಗಲು ಅಂದ್ ವೈದ್ಯನಗಲು ವೈದ್ಯನಗಲು ಮರ್ದುಲ ಕೊರ್ಪ ಅಂದು ಬೊಕ್ಕ ವೈದ್ಯನಗಲು ಒಂದ್ ಪೇರು ಬೊಕ್ಕ ಕೆಲವರು ಬಿರುವೇರು ಒಂದ್ ಪೇರು ಬಿರುವೇರು ಬಂಡ ಎಂಕಲು ಬಿರುವಿದ್ಯಡು ಬಾರಿ ಮಲ್ಲ ಬುದ್ಧಿವಂತೇರು ಅಂದು ಅಂಚನೆ ಈಡಿ ಎಂಗಳು ಈಡುಡ ಬಿಲ್ಲು ವಿದ್ಯಡು ವೀಡು ಈಡುಡು ಬಾರಿ ಬುದ್ಧಿವಂತರು ಎಂಕಲು ಅಂಚಾದ ಈಡಿಗೆ ಅಂದ್ಲ ಪನ್ಪೇರು ಬೊಕ್ಕ ಪೂಜಾರಿಂದಲ ಪನ್ಪೇರು ಆ ಮತ್ತು ಪೂಜಾರ್ ಮತ್ತ ಉಂಡು ಉಪ್ಪಡ ಬೊಕ್ಕ ತುಲೆ ಮನುಷ್ಯಗ್ ಒಂಜಿ ಚೂರು ದಲ ಪನೌಡು ಅಂಚಿಂಚಿ ಆಂಡಂದಾಂಡ ಆಯ ಲೆಕ್ಕೋಗಿಜ್ಜೆ ಲೆಕ್ಕೋಗಿಜ್ಜೆ ಅಂಚಿನ ಪರಿಸ್ಥಿತಿ ಅನ್ನಾತನು ಅಂದಿಯೇ ಒಕ್ಕದಾದ ಮಲ್ತೆ ಎಂಚಲ ಎಂಕಲ ಕುಲ ಕಸುಬುಂಡು ಮೂರ್ತೆ ಮೂರ್ನ ಅದಕ್ಕೆ ನೆಗಣ್ಣ ತಾಯಿ ತಾರೆ ಕಟ್ಟದ ತಾಯಿ ತಾರೆ ಮತ್ತ ತೂದು ಮೂರ್ತೆ ಮತ್ತ ಮಲ್ತೊಂದು ಇತ್ತೆ ಸಂತೋಷಡು ಇತ್ತೆ ಒಂಜಿ ದಿನ ತಾಯಿ ತಾರೆ ಬೋನಗ ಜಾರ್ದು ತಿರ್ತು ಊರಿಯ ಅವೆರಡು ಬೆಕ್ಕನ್ನ ಒಂಜಿ ಸೊಂಟಲ ಬಲ ಇಜ್ಜಿ ಅಂಚ ಎಂಕು ಎಂಕು ಜೋಕುಲುಜ್ಜಿ ಎನ್ನ ಬುಡಿಯದಿ ಚೋಮು ಒಂಜಿ ಪರಾತಿ ಇಲ್ಲಡುಲ್ಲ ಅಂಚ ಜೀವನ ಮಲ್ತೊಂದು ಪನಗ ಬಲ್ಲಾಡ್ರೇಣ ಕಂಡಗೆ ತೊಂದೆ ಬೆನ್ನಿ ಮಲ್ಪೆರೆ ಇತಾದ ಮಲ್ಪುನು ಅರೆ ಗೇಣಿ ಕೊರ್ಪಿನ ಬಾಕಿ ಉಂಡು 12 ವರ್ಷ ಬಾಕಿ ಉಂಡು ಇನಿ ಇತ್ತೆ ಸಾಯನ ಬೈದೆ ಬರೋಡೆ ಅಂತರಿಗೆ ಲೆಕ್ಕ ಪಾಡಿಯೆ ಎಂಕ್ ಒಂಜಿ ಕಡೆಗಾಲ ಬತ್ತಿಡು ಬಂಡದು ದೇಪಂಡ ಈತು ವರ್ಷ ಗೇಣಿ ಕೊರಂದೆ ಕುಲ್ದಿನ ಅಯ್ಯ ನಾನು ಇಂಚೆನೆ ಬುಡಯ್ಯರು ಅಂಚಾದು ತೂಕ ಓದು ಕೈಕಾರ್ ಪತ್ತುವೆ ಎಂಚಿನ ವತಾಪ ತೂಕ ಕೊರ್ಪೆ ಒಂದೇ ಸಮಯ ಪೋಯಿನ ಒಂದೆಟ್ಟು ಕೊರೋಡುಂದೆನ್ನಿಯೇ ಸುಗ್ಗಿ ಮಲ್ತೆ ಓಂಡು ಕೊಲಕೆ ಮಲ್ತೆ ಓಂಡು ಕಾರ್ತಿಲ ಮುಲ್ಲೆ ಪರ್ಸುಂಡು ಅಂತೂ ಬರ್ಪಿ ವರ್ಷ ಆಡಲ್ಲ ಕೊರೋಡುಂದೆನ್ನಿಯೇ ಇರ್ನ ಎಂಕ ಕೊರ್ರೆ ಗಾಜಿ ಏನಾನ ಮಲ್ತಾನ ಬರ್ಪಿ ವರ್ಷ ಏನಾನ ಮಲ್ತ ಕೊರ್ಪೆ ನಿನ್ನ ಕೈ ಏಪೊಡ್ದಿಂಚಿ ಅಂಚಾಯಿನಿ ಆ ಕೈ ಏಪೊಡ್ದಿಂಚಿ ಅಂಚಾಯಿನಿ ಓ ನಿನ್ನ ಕೈ ಕೊರ್ಪೆ ಉಂಡೆ ಇಂಚಿ ಏಪೊಡ್ದಿಂಚಾಯಿನಿ ಓ ಅವು ಯಾನೊಂಚೂರು ತಾರೇಡು ಮುರಿದುತ್ತೆ ಅವು ಇಂಚ ಬಸೊಂಡೈಕ್ ಬಲ್ಲನೆ ಇಂಚ ಅನ್ಬಿಡು ಇಂಚ ಬರ್ತರೆ ಇಂಚ ಅನ್ಬಿಡು ಅಂಚ ಒಂಚೂರು ಅಂಚ ಕೊರ್ಪಿನ ಈತ್ತಟ್ಟ ದಾಯಕ ಕೊರ್ತುಜ ಕೊರ್ರೆ ಬಂಡ ದಾದ ಮಲ್ಪುನು ಬಲ್ಲಾಲ್ರೆ ಎನ್ನ ಬುಡೇದಿ ಚೋಮು ಅಲೆಗ್ಲ ಸೌಕೆಜಿ ಮುಲ್ಲೆಡೆ ಉಲ್ಲೋಲು ಅಲ್ಲ ಚಾಕರ್ಲ ಯಾನೆ ಮಲ್ಪೋಡು ಬೊಕ್ಕ ಬೆಣ್ಣಿ ಮಲ್ತನಾಡ ಜನಕ್ಕುಲ್ ಪನ್ಪೇರು ಮಲ್ಯಾವ ಬಟ್ಟಲ ಕೇಯ್ತು ಓಡು ಸಾಯನನ ಕೇಯ್ತು ಓಡು ಸಾಯನ ನನ್ ಬೆಣ್ಣಿ ಮಲ್ತೊಂದುಲ್ಲೆ ಬಾರಿ ಒಂಜಿ ಬಾರಿ ಒಂಜಿ ಕೊಲಕೆಲ ಮಲ್ಪುವೆ ಇರ್ನ ಸುಗ್ಗಿಲ ಮಲ್ಪುವೆ ಕಾರ್ತಿಲ ಮಲ್ಪುವೆ ಬೊಕ್ಕ ಮುಂಚಿಲ ಮಾಡುವೆ ಏನ ಮಲ್ತನಲ್ಲ ಉಂಡತಿ ಮಿತ್ತ ಬಂದಾಗ ಸಾಯನ ಜನಕುಲ್ನ ಕಣ್ಣದ ಒಂಜಿ ದೃಷ್ಟಿಡ್ ಪೂರ ಪುಂದುಲೆ ಅಂದಿ ಬೊಕ್ಕ ಇಲ್ಲ ಬಸಂಬರ್ರೆ ವಿಜ್ಜಿ ಅಂಚಿನ ಪರಿಸ್ಥಿತಿ ಅಪ್ಪಿದರ್ತಿ ಏನನ್ನ ಮಲ್ತು ಕೊಡ್ಪೆ ಒಂಜಿ ಏನನ್ನ ಮಾಪ್ ಮಲ್ಪೊಡಿ ಸಾಯನ ಓ ನಿಕ್ಕೊಂಜಿ ವಿಷಯ ಗೊತ್ತುಂಡ ಏನು ಯಾನವರ ಬೋಂಡೆಗೆ ಪೋಯ ಅಂದು ಕೊಂಜಿ ಮುಳ್ಳು ಕತ್ತುಂಡು ಅಂದು ಇತ್ತನ ಬೊಕ್ಕನ ಪನ್ಪಿನ ಪರಿಸ್ಥಿತಿಯನ್ನ ಪಾಲ್ಗೋದಾಗಿದೆ ಬತ್ತುಂಡು ಮಾತಾ ಜನಕುಲ ಬತ್ತದು ತೂ ಒಂದತ್ತೇರು ನಿಕ್ಕೊಂಜಿಗಳಿಗೆ ಬತ್ತು ತೂಕ ಬಣ್ಣ ಮನಸ್ಸು ಗಾಜತ್ತ ಅಂದು ಉಲ್ಲಯ ಆ ಪೊರ್ತೆ ಯಾನ ತಾಯಿ ತಾರೇಡು ಬೂದಿನಿ ಅರ್ಧ ಬಟ್ಟ ತೂಕ ಬಂದು ಬತ್ತೆ ಬೊಕ್ಕ ಎಂಕ್ ನಡ್ತೊಂಬರ್ರಿ ಗಾಜಿ ಅಯ್ಯೋ ಸೊಂಟನೆ ಇತ್ತೆಲ್ಲ ಅವರ ಬ್ಯಾನೆಲ್ಲ ಹಾಕೊಂಡು ಹಾಕಿದ ಕೋಡಿ ಮಾತ ಪೋನಗ ಸೊಂಟ ಸರಿ ಪುಣದ ಮೊರಣಿ ಮೊರಣಿ ಇಂಚಪ್ಪ ಇವೆಲ್ಲ ಕೊರ್ದಟ್ಟಡು ಇತ್ತಾಗೆ ಇಜ್ಜಪ್ಪ ಅವು ಮಾತ ನಮ್ಮ ಕೈತಲ್ ಬತ್ತಿ ಇಲ್ಲ ಕೈತಲ್ಲ ಜವನಿಯರು ಪೋಯಿ ಪೋಯಿ ಎಂದು ಒತ್ತಾಯ ಮಲ್ತಲೆ ಸೋಂ ಪೋಪಿನಿ ಒಟ್ಟಾರೆ ಬಂಗೋಡು ಪೋಪಿನ ಓ ಕಾರು ಬೇರೆಗೆ ಮರ್ದ ಏರು ಮಲ್ತುಂಡರ ಗುಣವಂದಿನ ಪೊರ್ತುಡು ನಿನ್ನ ತಂಗಡಿ ದೇಯಿ ಬತ್ತದ ಮರ್ದು ಕೊರಿಯಲು ಅರ್ಣ ಅಲ್ಲ ಕೈತ ಗುಣನಾದಾನ ಎನ್ನ ಕಾರು ಬೇನೆ ಗುಣ ಆಡು ಅಂದು ಉಲ್ಲಯ ಯಾನು ಕೇಂದೆ ಎಂಕಲ್ಲ ವಂಶ ಪರಂಪರೆ ಬೈದಿನ ದೇವಿ ಮರ್ದು ಕೊರಿಯಲು ಉಂದಾಂಡ ಬಲ್ಲಾಳ್ರೆ ನಾ ಕಾರು ಖಂಡಿತ ಗುಣಾಪುಣು ನೆಂಗು ಗೊತ್ತುತ್ತುಂಡು ಬಲ್ಲಾಳ್ರೆ ದೇವಿಡ ಮೀನು ಬಾತೆರ್ದು ಬತ್ತಾನ ಇಜ್ಜಿ ಇಜ್ಜಪ್ಪ ದೇವಿ ನಡೆ ಪೋತು ಜನ ಇಜ್ಜಪ್ಪ ನಮ್ಮದಲ್ಲ ಈತ ಕೈತಾಳುಂಟ ಏತು ದೂರ ಅಜ್ಜಿ ಆತು ದೂರ ಇಡೆ ಬಂದಾಗ ಯಾನ್ ಅರ್ಧ ಸೈತು ಹೋದ ಏತು ಸಮಯ ಕರೀಣಿಯ ದೇವಿಂತು ಅಂತ ಯಾನ್ ಕೆಲವು ವರ್ಷನೇ ಆಂಡು ಉಲ್ಲಯ ಓ ದೇಹಿರ ಅಮರ ಜೋಕಲನ್ನು ಬೆದ್ದದು ಈ ಲೋಕನು ಬಿಡ್ದು ಪರಲೋಕಕ್ಕೂ ಸಂಧಿಯ ಅಯ್ಯೋ ಈಗ ಕರಿದು ಹೋಗ್ತಿದ್ದಾವಂತ ಕೂಡ ನೆನಪು ಮಲ್ತೆ ಕಣ್ಣೀರು ಪಾಡ್ಪವರು ಆ ಸೈತಿನ ಬರ್ತುಡು ಯಾನಂಜಿ ಬುಲ್ದಿನ ಉಂಟು ದಾದ ಮಲ್ಪುನು ದಾಯಕ ಬುಲ್ತೀನಿ ಹೋಯಲತ್ತ ಸೈತಿನ ಈ ದಾಯಕ ಬುಲ್ತೀನಿ ದಾಯ ಬಂಡ ಒಪ್ಪ ಬಿಡುದಿನ ನನ್ನ ಒಪ್ಪ ಬಿಡುದಲ್ಲ ಕನ್ನಡಲೆಂತುವರೆಗೆ ಹೋಗ್ಬೋದು ಒಪ್ಪ ಬಿಡುದಿನ ಅದಕ್ಕೆ ದಿನಪತ್ತಿನ ದಾದ ಮಲ್ಪುನು ನಡತ ಬೋಕ ಬಂಡ ಕಾರ್ ಬೇನೆ ಹೋಯ್ತ ಹೋಯ್ತ ಓಡತ್ತ ಒಂದು ಉದಾಸೀನ ಹಾಲು ಬೆದ್ದಿನಂಚಿತ್ತಿನ ಜೋಕ್ಲೇನು ಯಾನು ಬೋಡುಡೆ ಸಾಂಕೊಂದು ಬತ್ತೆ ಅವು ಈರು ಸಾಂಕುನತ್ತ ದೇವರೇ ನನ್ ಸಾಂಕಪ್ಪ ಒಂದು ದೇವರೇ ಅಂದು ಹಾ ಇದ್ದ ಜೋಕುಲು ಮಲ್ಲೆ ಆತ ಯಾನು ದಾಯಕಲ ಬಿಡಾಯನಿ ಗೊತ್ತುಂಡ ಅತ್ತೆ ಯಾನ್ ಕೊರ್ಪೆ ಹೆಂಗ ನಿನ್ನೋಡ ಏಡಿ ಕೇಂದ್ರಿಗೆ ಅಣ್ಣನ ಲೆಬ್ಬಡಾಯಿನ ಅತ್ತಿಯ ಹೌದಾ ನೀ ಬೇರೆ ಸರ್ತಾಣ ನಿನ್ನ ಒಂದು ಚೂರು ಎಕ್ಕಡ್ ಬಂತು ಅರಡ ಎಂಕ್ ಆನಿಡಿಂಚಿಲ ಎನ್ನ ಬೆರಿಟಿತ್ತಿ ನೀರ್ನ ಗೇನಿದ ದಿನ್ನನೇ ಬೆರಿಟು ಕುಲ್ಲು ಕುಲ್ಲುದು ಬಗ್ಗದು ಪೋತೆ ಓಹೋ ಗೇನಿ ಕೊರ್ರೆ ಅತ್ತೆ ಗೇನಿ ಕೊರ್ರೆ ಅತ್ತೆ ಇದು ದೇವೇ ನನ್ನ ದೇವೇ ಇಲ್ಲ ದಾನಿಲ ಓ ಊಡೋಡು ಬುಲೆಯನ್ನು ಪುನಂಚಿತ್ತಿನ ಜೋಕಲೇನ ತೂವನಗ ಕೆಲವರು ನಂಜಿ ಬಚ್ಚಾರ ಬಿಡ್ರೇಗ ಶುರು ಮಾಡ್ತೇವೆ ದಾದ ಮಲ್ಪುನು ಲೋಕ ಜೋಕಲೇನ ನಿಂತು ಬಗೆ ಸಾಧನೆ ಮಲ್ಪರಿಗ ಶುರು ಮಾಡ್ತೇವೆ ಓ ಸಾಯಿನಾ ಓ ಯಾನ ಮನಸ್ಸುಡ ಕಲ್ಮಸ ಎಣ್ಣು ಜಡ್ಲ ಈ ಬೂಡದ ಕೆಲವರು ಜೋಕಲ್ನ ಮಿತ್ತು ಇಂಚಿನ ಒಂಜಿ ರೀತಿ ಭಾವನೆಡು ಉಲ್ಲೇರು ದಾದ ಮಲ್ಪುನು ನಂಜಿ ಮಚ್ಚಾರ ನಂಜಿ ಮಚ್ಚಾರ ಪನ್ಪಿನವು ಜೋಕುಲನ್ನು ಬಲಿಕೆ ತಂದ್ರೆ ಬಲ್ಯತ್ತ ಒಂದು ಅಂಚಾದ ಜೋಕುಲನ್ನ ನನ್ನ ಮುಲ್ಪ ಈ ಬೋಳುಡು ಸಾಂಕುನತ್ತು ಪಂಡದ ಆಲೋಚನೆ ಮಲ್ತಿನಂಚಿತ್ತಿನ ಯಾನು ನಿನನಿಲಪಡಾದೆ ನಿನ್ನ ಕೈ ತಾಲೂಕು ಕಡಪುಣ್ಣು ಪಂಡದು ಯೋಚನೆ ಮಲ್ತಿದ್ದು ನಿನ್ನನಿಲಪಡಾದೆ ತಮ್ಮಯ್ಯ ಬಲ್ಲಾರ್ದೆ ಕಾಲು ಒತ್ತುವೆ ಬಾಯ ಬಂಡ ಯಾನ್ನ ಜೋಮುಲ ಕಾಂಡ ರಡ್ಡು ಗಂಜಿ ಉಂಡಡ ಬಯ್ಯ ಗಿಂಜಿ ಬಯ್ಯ ರಡ್ಡು ಉಂಡಡ ಕಾಂಡೆಜ್ಜಿ ಆತು ಮಾತ್ರನ ಮರಿಯಲೋಗು ಬರ್ಸ ಬರ್ರೆಜ್ಜಿ ಅಂಚಿಡ್ಲ ತೋರ್ನು ಇಂಚಿಡ್ಲ ತೋರ್ನು ಯಾನ್ನ ಜೋಮುಲ ಒಂಜಿ ಮುಲ್ಲೆಡು ಕುದೊಂದು ಎತೋ ರಾತ್ರಿ ಮುಲ್ಲೆ ಮಲ್ದಿನ ಉಂಡು ಈತ ನೆತ್ತ ಇಡೇಟ್ ಅರಮನೆಡು ಬಿಡ್ದಿನ ಆ ಜೋಕುಲೆ ನೆನ್ನ ಪರ್ಕಟಿಲ್ಲ ಬಸ್ಲ ಮತ್ತನಂದಾಂಡ ಬರಂದಿನ ಕಾಯಿಲೆ ಬರು ದೇವರೇ ಅವೊಂಜಿ ಬಗ್ಗೆ ಆತು ಮಾತ್ರ ಅತ್ತು ಎಂಕಲೆಗೆ ಬಂಜಿಗು ನುಪ್ಪುಜ್ಜಿ ಆ ಜೋಕುಲೆಗ್ ಎಂಕಲ್ ಕೊರ್ನವೇನು ಕೊರಿಯನ್ನಾಡ ಇಲ್ಲಡು ಆ ಪೇರು ಬೆಂಜನ ಇರ್ನ ಅರಮನೆ ತಿಂತಿನ ಜೋಕುಲು ಎನ್ನ ನಾಲಿಗೆ ಬಾಯಿಗೆ ಕೊರುವ ಐಕಲು ಜೋಕುಲು ಬಣ್ಣದ ಸಾಮಾನ್ಯನ ಐಕಲೆ ಗಡಿ ಗಡಿ ತಿಂದ್ರೆ ಅಂತ ಕೊರ್ತತ್ತೆ ಇನ್ನೊಂದು ಜನ ಮಾಪು ಮಲ್ಪೊಡಿ ಈ ವಿಚಾರ ಓ ಈ ಎಂಚನೆ ಪಂಪಾ ಪಂಡನೆಗೆ ಸುರುಕೆ ಗೊತ್ತುತ್ತ ಅಂಚಾದ ಸುರೋಕಡಿನ ಇಲ್ಲನ ವ್ಯವಸ್ಥೆ ಮಲ್ಪ ಮಲ್ಪುವರೆ ಹೊಸ ಇಲ್ಲಿ ಕಟ್ತಾರೆ ಅವು ಮಲ್ಪಾರ ಅಂಡ ನಿತ್ಯ ಜೀವನ ಬೋಡತ್ತೆ ಮಕ್ಕಳಿಗೆ ಬೋಡು ಬೋಡಾಪಿನ ಒಣಸು ತಿನಸು ಬಜಿಲು ಬನ್ನಂಗಾಯ್ ಬೋಡುಡ್ದೆ ಬರ್ಪು ಅಂಚಾಡವ್ ಅಂಚಾಡವ್ ಆ ವ್ಯವಸ್ಥೆಗೆಲ್ಲ ಕೊರತೆ ಬಂದ್ಪಿನವು ಬಂದು ಆತ್ ಮಲ್ಪುವರಡವ್ ಅಂಚಾದ ಅಂಕಲೆತ್ತ ಜೋಕುಲೇನೋ ಇಲ್ಲ ತಂಪೋದು ಆತ್ ಮಲ್ಪುವರಡ ಯಾನ್ನ ಒಂತೆ ಜೀವೋಡು ಎಡ್ಡೆ ಬೇರೆ ಸಾಧ್ಯ ಅಂದ್ ಈತ ಜೋಕುಲೇನ ತೂತಾನ ತೂವೋಡು ತೂವೋಡು ಅಲ್ಪ ಕುಲ್ಲುಲ್ಲ ಜೋಕುಲೆಲ್ಲ ಪೋತನ ಅವನು ಕೋಟಿ ಜನರನ್ನು ಬರೆಯರಗೆ ಬಂದ ಕೆಲವೊಂದು ವಿಚಾರನು ಯಾನು ಪಂಡ ಈ ಬೂಡರ ಜೋಕುಲು ನಿಖಲು ಪಂಡದು ತೆಲಿತಂದು ನಲಿತಂದು ಪುನಂಚಿತ್ತಿನ ನಿಕಲ್ನ ಮನಸ್ಸಿಗೆ ಬೇನೆ ಆಪಿನ ವಿಚಾರನು ಪಂಡ ನಿಗಲ್ನ ಅಪ್ಪೆ ದೇಯಿ ನಿಗಲನ್ನು ಪೆದ್ದುದು ತೀರ್ದು ಪೋಯರು ಅವೆರಡು ಪಕ್ಕ ನಿಗಲನ್ನು ತಾಂಕುನ ಕೆಲಸ ಯಾನು ಮಲ್ತಂದು ಬತ್ತ ಪಂಡದು ಎಂಕಲ್ನ ಕಳ್ಳನೆ ಅಪವಾದದ ಪಾತ್ರ ಮಾತ ಕೇಳೋಡಾಣು ಬತ್ತದೆ ಯಾನು ಪಂಡತ ನಿಗಲಿಗೆ ಬಲ್ಲಾಳ್ರ ಮೂಡಾಯಿಡು ಸೂರ್ಯದೇವರು ಕಣ್ಣುಗ ತೋಜೊಡ್ದುಂಬೆ ಲಕ್ಕದು ಎಂಕಲಿನ ನಿಷ್ಠದ ಕೆಲಸ ಕಾರ್ಯಗಳನ್ನು ಮುಗಿತಿದು ಅಂಗ ಸಾಧನೆ ಮಾಡ್ತದು ಗೊಬ್ಬುದ ಕಲಕು ಪೋಪಿನಂಚಿತ್ತಿನ ಕೊಟ್ಟು ಆತಾನಗ ಇರಿನ ಲೆಪ್ಪು ಬರ್ತದೆ ಬಲ್ಲಾರ್ನ ಲೆಪ್ಪು ಬಂಡ ಲಕ್ಷ್ಮಣ್ ದರ್ಬಾರ್ ಲೆಕ್ಕ ಅವೇನು ಮೀರ್ದು ಪೋರಾವ ಬಂಡ್ಲೆ ಅಂಚಾರ್ದ್ ಪಾರ್ದ್ ಬೈದ ದಾಯಗ ಲೆಪ್ಪು ಬರಪುಡಿ ಬಾಲಲ ಅವೇ ಯಾನು ಪಂಡತ್ತ ನಿಗಲನ ಸಾಂಖ್ಯ ಪಂಡದು ಎಲ್ಲ ಊರುದಗಲು ಮಾತ ಎನಮಿತ್ತು ಅಪವಾದನು ಪಾಡುತ್ತಿಲ್ಲೇನು ಆ ವಿಚಾರನು ನಿಗಲ್ನ ಮನಸ್ಸು ನಿಗಲಿಗೆ ಪಂಡದು ನಿಗಲ್ನ ಮನಸ್ಸಿಗೆ ಯಾನು ಬೇನೆ ಮಲ್ತೆಪ್ಪ ಬೇನೆ ಮಲ್ತೆ ಅಂದು ಬಲ್ಲಲ್ರೆ ಎಂಕಲು ಬಿರುವೇರೆ ಜೋಕು ಎಂಕಲಿನ ಜನ್ಮ ಈ ಭೂಮಿಗಾದ ರಡ್ಡ ತಿಂಗೊಲವನಗನೆ ಎತ್ತಿನಪ್ಪೆ ತೀರ್ದು ಬೋದು ಗತಿದಾಂತಿನ ಬಾಲೆಲೇನು ಈರು ತಾಂಕೊಂದುಲ್ಲರ್ ಪಂಡದು ಪಂಡೆ ಮನಸ್ಸುಗು ಬಾರಿ ವ್ಯತ್ಯಯ ಇಡೀ ರಾತ್ರಿ ಕನ್ನಡಿಯ ಪುಲ್ಲೆ ಮಲ್ತದು ಕಣ್ಣ ನೀರು ಕಲೆಯೊಂದಿಲ್ಲ ಓಹೋ ಗೊಬ್ಬರ ಕಲಟು ಜೋಕಲ್ ಜೋಕಲ್ ಗೊಬ್ಬರ ಇತ್ತೆ ಬರ್ತುಗು ಜೋಕಲ್ ಜೋಕಲಿಗೆ ಲಡಾಯಿನ ಬರ್ತುಗು ಬಲ್ಲಾರ್ ದಾನಿ ನಿಗಲ ಅಮ್ಮೆ ನಂದು ನೋಡಾಗಿತ್ತೇರು ದಾಗಚ್ಚ ಬಂಡೆ ಇತ್ತೆಂಗಲ ಅರ್ಥ ಉಂಡು ಬಾಲಲ ಪನಡಪ್ಪ ಪನಡು ಅಂಡದ ಬಾಯಿನಾಳ್ಲ ಕಟ್ಟೊಲಿಗೆ ದೊಂಡರ ಬಾಯಿನ ಕಟ್ಟರಿಗೆ ಆವೊಂದು ನಮ್ಮ ಸತ್ಯ ನಮ್ಮ ಧರ್ಮ ನಮನು ಕಾಪು ಇತ್ತ ಬಲ್ಲಾಳ್ರಿಗೆ ಬೈದು ಅಂಚಿತ್ತಿನಿ ಅಪವಾದ ಅವಮಾನೋಡು ತರದರ್ತಲು ಉಂತೊಡನ್ನಾಡ ನೆಕ್ಕೊಂಜಿ ಸಾದಿ ಬೋಡತ್ತ ಬಾಲಲೆ ಬಲ್ಲಾಳ್ರ ಪುಟ್ಟೋರ್ದುಂಬೆ ಅಮ್ಮೇರ್ ತೀರ್ದು ಬೋತೇರು ಪುಟ್ಟುದು ಕಣ್ಣು ಜಪ್ಪನಗ ಅಪ್ಪೆಲ ತೀರ್ದು ಬೋತೇರು ಅಪ್ಪೆಲ ಅಮ್ಮೆಲ ಅದು ಬಾಯಿಗು ನುಪ್ಪುದೀದು ಬೇರೆ ಬರ್ಪಾದು ವಿದ್ಯಾ ಬುದ್ಧಿದ ಸಾದಿ ದೋಜಾದು ಈರು ಮಲ್ಲೆ ಮಲ್ದಿನ ಇರೆನ ಮಾರ ಮರ್ಯಾದ ಒಟ್ಟ ಬರಿಂದಿಲಕ್ಕ ತೂಪಿನವು ಎಂಕಲೆನ ಧರ್ಮ ಅದು ಇರೆನ ಚಾವಡಿಡು ತೆಲ್ತನ್ ನಲ್ತೊನಿಸ್ತಿನ ತೆಲ್ತನ್ ನಲ್ತೊನಿಸ್ತಿನ ಬಾಕಿ ಮಾರ್ಕೊಂಡು ಗೊಬ್ಬು ಗೊಬ್ಬು ನಿತ್ತಿನ ಗೊಬ್ಬು ಗೊಬ್ಬು ಇರೆನ ಎಂಕಲೆನ ಮರ್ಯಾದೆ ಬೋಪಿನ್ ಬೇತತ್ತ ಇರೆನ ಮರ್ಯಾದೆ ಬೋಪಿನ್ ಬೇತತ್ತ ಬಾಲಲೆ ಈಗೆಲ್ಲ ಬಾಯಿಡು ಬರ್ಪಿನಂಚಿತ್ತಿನ ಪಾತೆರಕ್ಕೆ ಎಣ್ಣಗ ಎನ್ನ ಮನಸ್ಸು ಉಡಲು ಜಿಂಜಿದು ಬರಲು ಆ ದೇವರೇ ನಿಗಲ್ಲ ಬಾಯಿಡು ಈ ರೀತಿದ ಪಾತೆರನು ಪಾತೆರ್ಕೊಂಡಿಲ್ಲರು ಬಾಲೆಲೆ ಬಾಲೆಲೆ ಕೋಡೆದ ದಿನೊಟು ನಿಕ್ಲೆಗೆ ಒಂಜಿ ವಿಚಾರನೇ ಅನ್ಪಂಡೆ ನಿಗಲ್ಲ ತಮ್ಮಲೆ ಸಾಯಿನ ಒರಿ ಉಲ್ಲೇ ಪಂಡು ನನ್ನ ದುಮ್ಮುಗು ನಿಕಲು ಆನಾಡೆಗೆ ಪೋದು ಅವಳು ಪೊಡು ಬಾಲೆಲೆ ಬಲ್ಲಾಳ್ರ ಇರನ ಪಾತೆರಗು ಅಡ್ಡ ಮರ್ಪೆ ಬಂದದು ಎನ್ನಡೆ ಬೂಡುಡು ಬಜಿಲು ಬಣ್ಣಂಕಾಯಿ ಸರಳರ್ಮದ ಪೇರು ಬಾರ್ದು ಮರ್ಲುಡೆ ಪೊರ್ಲುಡೆ ಮಲ್ಲಾದಿಗಿದ ಮರ್ಲುಡೆ ಪೊರ್ಲುಡೆ ಇಕ್ಕಿನ ಎಂಕಿಲೆಗ್ ಆ ಮಾಮನ ಮಾಮನ್ನನ ಇಲ್ಲಡಿ ಏನ ದಿಕ್ಕು ಬಲ್ಲಾಳ್ರೆ ಇರನ ಚಾವಡಿದು ತೆಲ್ತನ್ ನಲ್ತೊನಿತ್ತಿನ ಬಾಕಿ ಮಾರ್ಕೊಂಡು ಗೊಬ್ಬು ಗೊಬ್ಬು ನಿತ್ತಿನ ಇರನ ಮೋನ ತೂದು ಅರಾದ ಬಸಿದು ಇತ್ತಿನ ಕಲಗ ಆ ಭಾಗದ ಅಂತ ಬನ್ಲೆ ಬಾಲಲೆ ಬಾಲಲೆ ಬಾಯಿಡು ಬರ್ಪಿನ ಪಾತ್ರ ಕೆಂಡಗೆ ಎನ್ನ ತಿಗಲೆ ಪೊತ್ತೊಂದುಂಡು ಜೋಕಲೆ ಪೊತ್ತೊಂದುಂಡು ನಿಗಲು ಬೂಡು ಜತ್ತದ ಪೋಯರಡಲ್ಲ ಬೂಡುಗು ಬರಿಯರಿಗೂ ಪೋರೆಗೂ ಏರ್ನಾಲ ಅಡೆ ತಡೆ ಪನ್ಪಿನವು ಇಜ್ಜಿ ಜೋಕಲೆ ನಿಗಳಿಗೆ ತುತ್ತು ಪುದೆಪ್ಪು ಪತ್ತೈ ಬಂಗಾರು ಎರ್ಮೆ ಬಚ್ಚಿಂಡ ಬೆತ್ತ ಬೆತ್ತ ಬಚ್ಚಿಂಡ ಎರ್ಮೆ ಬಜಲು ಬಂದಂಗಾಯಿ ಒಂದು ಪೂರ ಬೂಡುಡ್ದೇ ಕಡಪೊಡ್ದು ಕೊರ್ತು ಈಗಲ ಮಾಮಣ್ಣನ ಒಟ್ಟು ಪೋದು ಸುಕೋಟ ಪೋಡು ಬಾಲೆಲೆ ಆವತ್ತ ನಿಗಲ್ಲ ಮಾಮಣ್ಣನ್ ತೂತಾರ ಓಲ್ ಅವಳು ಕುದೊಂದು ಹೋದು ಸಲ್ಬೆ ಸಂದಾಯ್ತ ದೇವರು ನಿಗಲೆ ಎಟ್ಟೆ ಮಲ್ಪಡ್ ಮಗ ಲಕ್ಕಲೆ ಲಕ್ಕಲೆ ಅಯ್ಯೋ ಎಂಚ ಸಾಯನ ಜೋಕ್ಲೇನು ತುಯ್ಯನ ಜೋಕ್ಲೇನ್ ತುಯ್ಯೆ ಭಾರಿ ಬರಲಿಲ್ಲ ಭಾರಿ ಬರಲಿಲ್ಲ ಬತ್ತನ್ನಾಡ ನಿಕ್ಕಲ ಒಂಜಿ ರೀತಿದ ಜವಾನದಿಗೆ ಬರ್ರೆ ಸಾಧ್ಯ ಖಂಡಿತ ಯಾನ್ ಅವೇ ಆಲೋಚನೆ ಮಲ್ಪುನ್ ಕೂತೊಂದು ಅಲ್ಲಲ್ಲ ನನ್ನ ಮಾಮಣ್ಣ ನೋಡ್ತಡು ಪೋದು ಸುಕೊಟಕ್ಕುಲೆ ಪೋದು ನಿಗ್ಲಿದೆ ಯಾನು ಎಂಚ ಕಡಪುಡ್ದು ಕೊಪ್ಪಿನಿ ಕಡ ಎನ್ನ ಮನಸ್ಸು ಒಪ್ಪೆಂದಿಜ್ಜಿ ಒಪ್ಪೆಂದಿಜ್ಜಿ ನಿಗಲ್ಲ ನೆಟ್ಟಿಗೆ ಪಾಡ್ದಿನ ನೆಯ್ಯನ್ನದ ಪಸೆ ಆಜೂಜಿ ಅಂಗಾರದ ಮಂಜಲು ಮಾಜೂಜಿ ಬಾಲೆಲೆ ಇಂಚಿತ್ತಿನ ನಿಗ್ಲೇನು ಯಾನ್ ಎಂಚ ಕಡಪುಡು ಇಜ್ಜಿ ಯಾರು ಕಡಪುಡು ಕೊರ್ಪುಜಿ ಕಡಪುಡು ಅಯ್ಯೋ ದೇವರೇ ಎಂಚಿತ್ತಿನ ಪರಿಸ್ಥಿತಿಯನ್ನ ಪಾಲಕ್ ಬಂತು ಯಾರು ಜೋಕುಲೇನ ಕಡಪುಡದೆ ಕೊಡ ಎನ್ನ ಹಿರಿಯಾಕಲು ನಡ್ತಂದು ಬೈದಿನ ಸಾದಿಗೆ ಯಾನು ಏಪುಗಳ ಅಡ್ಡ ಬರೆಯರಿಗೆ ಸಾಧ್ಯ ಅಂಚಾದು ಕಡಪುಡದೆ ಕೊರಡ ಪುಡು ಕಡಪುಡದೆ ಕೊಡು ಬಾಲಲ್ಲ ಲಕ್ಕಲಪ್ಪ ಕಡನೀರು ಜಂಬಡೋರ್ಚಿ ಓದು ಬಲೆ ಓಲೆ ಓಲೆ ಅಯ್ಯೋ ದೇವರ ಎಚ್ಚೆತ್ತಿನ ಒಂಜಿ ಪರಿಸ್ಥಿತಿನಿ ಎಲ್ಲ ಪಾಲಿಗೆ ಕೊಡ್ತಾರೆ ದೇವರೇ ಕೊಡ್ತಾರೆ ಈ ಎಲ್ಲ ಪುರು ಜೋಕ್ಲನು ಯಾನೆಂಚ ಕಡಪುಡ್ದು ಕೊರಲಿ ಯಾನೆಂಚ ಕಡಪುಡ್ದು ಕೊರಲಿ ಅಯ್ಯೋ ಜೋಕ್ಲೆ ಎಂಗ ಮಾಪು ಮಲ್ಪಲೆಪ್ಪ ಎಂಗ ಮಾಪು ಮಲ್ಪಲೆ ಪೋಲೆಪ್ಪ ಸಂತೋಷಡು ಪೋಲೆ ನಿನ್ನ ಪುದರೇನ ಮಗ ಯಾನ್ ಚೆನ್ನೈ ಯಾನ್ ಕೋಟಿ ಓ ಈ ಕೋಟಿ ಈ ಚೆನ್ನಯ್ಯನ ಮಗ ಅತ್ತೆ ಯಾನು ಕೋಟಿ ಉಮೆ ಚೆನ್ನಯ್ಯೆ ಈ ಚೆನ್ನಯ್ಯೆ ಅತ್ತತ್ತು ಯಾನು ಕೋಟಿ ಉಮೆ ಚೆನ್ನಯ್ಯೆ ಈ ಚೆನ್ನಯ್ಯನ ಮಗ ಅಂದ ಈ ಕೋಟೆ ಮಗ ಅಂದು ಅಂದ ಮಗ ಇತ್ತೆ ನಮ್ಮ ಪೋಯ ಅಪ್ಪಯ್ ಇಲ್ಲೇ ದೂರಂಡು ಇಲ್ಲಿ ಹೆಚ್ಚಿ ದೂರಜ್ಜಿ ಓ ಅಲ್ಲೊಂಜಿ ಬೈಲ್ ತೋಜುಡತ್ತ ಬೈಲಿಡ್ಬೇಕ ಒಂಜಿ ಪಾಡಿ ತೋಜುಂಡು ಪಾಡಿಡ್ಬೇಕ ಒಂಜಿ ತೊಡಮೆ ತೋಜುಂಡು ತೊಡಮೆ ಇಡ್ಬೇಕ ಒಂಜಿ ಬೈಲ್ ತೋಜುಂಡು ಬೈಲ್ ಅಲ್ಪ ಒಂಜಿ ಮಲ್ಲ ಇಲ್ಲು ತೋಜುಂಡು ಅವತ್ತು ಮಗ ಅವೆಡ್ದು ಎದುರಿಟ್ಟು ಒಂಜಿ ಮುಲಿತ ಎಲ್ಲುಂಡು ನಮ್ಮ ಅಯ್ಯಯ್ಯೋ ನಿಗಲ್ ನಡತ್ತು ಜನ ಯಾನು ನಡಪುನೆ ಉನ್ನೇನು ಬಸ್ ಒಂದು ಮಗ ನಿಗಲ್ ನಡತ್ತು ಜನ ಬಕ್ಕ ಎಂಚ ನಮ್ಮ ಓಪಿನಿ ದಾದಾ ಓ ಮಗ ಯಾನು ನಡಪುನೆ ಈ ಕೋಲ್ದ ಬಲುಟು ಮಗ ನಿಗುಲು ಅಡೆ ಬಟ್ಟ ಪೋವನಾಗ ನನ್ನ ಮಣ್ಣು ಮುಕ್ಕವರ ಬಂದೆ ಎಂಚಿನ ಮಗ ಅಬ್ಬ ಕೋರು ಮಗ ಕೋರು ಒಯ್ಯಪ್ಪ ಒಯ್ಯೋ ಕೊಡ್ತಾನೆ ಎಂಚಿನ ಕೈ ಕೊಟ್ಟು ಮಗ ನಿಗಲೆ ತಟ್ಟರೆ ಅಪ್ಪು ನಾನು ತಟ್ಟು ಜನ ಮಗ ಎಂಕೆ ಕಾರುಡು ಬಲ್ಲಜ್ಜಿ ಐಕೆ ಅನ್ನೇ ಬದುನಿ ಕೆಲಸ ಅಲ್ಪಗ ನಿಶೆ ಕತೆ ಬನ್ನಿಗೆ ನಿಗಲೆಗೆ ಪೋನಗ ಒಂಜಿ ಕತೆ ಬಣ್ಣೋ ಬೋಪೆ ನಿಗಲ ಅಂಚೆನೆ ಕೇರೊಂದು ಬರೋಡು ಓ ಕತೆ ಬನ್ಕ ಅಜ್ಜಿ ಕತೆ ಅವು ಬನ್ಪೆ ತುಲೆ ಮಗ ಬಲೆ ಒಂಜಿ ಊರುಡು ಒಂಜಿ ಅಪ್ಪೆಲಾ ತೀರ್ದು ಪೋಯರು ನಮ್ಮ ಆತು ಪಾಪಿಲು ಏರುಲ್ಲರ ಮೆಗ್ಯ ಇಚ್ಚಣ್ಣ ಒಂಜಲೆಕ್ಕುಡು ನಮ್ಮ ಭಾಗ್ಯವಂತರಿಂದದೇ ಪನುಡು ಹಿಂಚ ಅಮ್ಮೇರೆಡ್ತಲ ಹೆಚ್ಚು ಮೋಕೆ ಮಲ್ತ ಸಾಂಕಿ ನಂಚಿತ್ತಿನ ಬಲ್ಲಾಳ್ರು ಅಪ್ಪೇಡ್ತಲ ಹೆಚ್ಚು ಮೋಕೆ ಮಲ್ತ ಸಾಂಕಿ ನಂಚಿತ್ತಿನ ಮಾಮಿ ತಮ್ಮಲನ್ನು ಪಡೆಕೊಂಡ ಅಂದು ಒಂದೆರಡು ಮಿತ್ತು ದಾದ ಭಾಗ್ಯ ಬೋಡಣ್ಣ ನಮಕ್ ಅಂದು ಮೆಗ್ಯ ಅವಲಾ ಸರಿ ಅಂಚನೆ ನಮ್ಮ ದಿನಾಲ ಲಕದು ಮೈ ಜಳಕ ಮಲ್ತಿದು ಕುಲದೇವರಾಯನ ಬೆರ್ಮೆರ್ನ ಗಂಧ ಪ್ರಸಾದನು ಪಾಡುದು ಅಂಗಸಾಧನೆ ಮಲ್ತಿದ್ ಮಾಮಿ ಕೊರಿನ ಬೆಂಜನ ಪಾರ್ದು ಗಂಜಿ ಉಂಡು ಪೇರು ಪರ್ದು ಗೊಬ್ಬುದ ಕಲಕು ಪಿದಾಡ್ನ ಒಂಜಿ ಕ್ರಮ ಅಂಚನೆ ಇನಿಲ ಪಿದಾಡಿ ಅತ್ತ ಕೋಣದ ತಿರುಟು ಮಂತ್ರಿನ ಜೋಕುಲು ಗೊಬ್ಬುಡು ಸೋತುಂಡಲ ಚೆಂಡನ ಮರ್ದು ಒಯ್ತು ಬತ್ತೊಂದು ಅಂದು ಇನ್ನು ಏನಾಡಲ ಮಲ್ತದ ಅಕ್ಲೇನು ಗೊಬ್ಬುಡು ಸೋಪ ಅವಡಣ್ಣ ಇಜ್ಜಿ ಮೆಗ್ಯ ನಮ್ಮಡ ಚೆಂಡಿ ಇಜ್ಜಿ ನಮ್ಮ ಇಂಚ ಗೊಬ್ಬ ತೂಕ ಬಂದು ಬ್ಯಾಟ ಜೋಕ್ಲೇನು ಕೂಡ ಒಂದು ಗೊಬ್ಬರಿಗ್ಲ ಯಾವು ಅವಲ ಅಂದು ಅಂಡ ಇನಿ ತಾನಣ್ಣ ಮಲ್ತದ ಅಕ್ಲೇನು ಗೊಬ್ಬುದು ಎತ್ತದು ಗೊಬ್ಬುಡು ಅಕ್ಲೇನು ಸೋಪಾದ್ದು ಚೆಂಡನ ಗೆತ್ತ ನೋಡು ಕೊರಿಯರ ಅಟ್ಟಿ ಮಲ್ತೋಡ ಸೊಟ್ಟ ಬಲಿ ಬೊಚ್ಚಿ ಮೆಗ್ಯ ಸಮಾಧಾನ ಮಲ್ತೊನ್ಲ ಅಕ್ಕಲು ಮಂತ್ರಿನ ಜೋಕುಲು ಮಲ್ಲಾದಿಗೆ ಉಂಡು ಜನಬಲಲ ಉಂಡು ಆಂಡ ನಮ್ಮ ಬಿರುವೆರು ಮಲ್ಲಾದಿಗೆಲ ಇಜ್ಜಿ ಜನಬಲಲ ಇಜ್ಜಿ ಪೊಕ್ಕಡೆ ದಾಯಕಲಡೆ ಮೆಗ್ಯ ನನ್ನ ಸಲಿಕೆಡೆ ಅಕುಲು ನಾವು ಒಂದಿಪ್ಪುನು ಯಾರು ಮಾತ್ರ ಮನೆ ಬಂದಿಪ್ಪುನು ಆವಡ್ ನಮ್ಮ ಆಯಿನಾತು ಬೇಗ ಗೊಬ್ಬರಿಗೆ ಪೋಯ್ ಅಕ್ಕಲ ಬರುವೆರ್ ಬಲ ಪೋಯ್ ಅಣ್ಣ ಕೋಡೆದ ಗೊಬ್ಬುಡು ಮೋಸಡು ನಮ್ಮನ್ನು ಗೆಂದಿಯರು ಹಾ ಆಂಡಲ ಚೆಂಡು ಅಕ್ಕಳ ಕೈಗೆ ಸಿಕ್ಕುದುಜಿ ಅಣ್ಣಣ್ಣ ಆ ಬಿರುವೆರಗಿ ಏತೊಂಜಿ ಪೆರ್ಮೆತಲ ಹಾ ಮಾತಾ ಜೋಕುಲ್ಲ ನಮಗ ಸೊಮ್ಮೆ ಸಂದ ಒಂದು ಪುನಗ ಆ ಬಿರುವೆರು ತರ ಅಂದ ಬೆಕ್ಯ ಅಕ್ಕಲ್ ಸೊಮ್ಮೆ ಸಂದಾಯ್ತೇಟ ನಮ್ಮ ಮಲ್ಲಾದಿಗೆ ಕುಂದು ಬರ್ಪುಜಿ ನಮ ಏರು ಮಂತ್ರಿ ಮಲ್ಲಯ್ಯನ ಜೋಕುಲು ಪಡಮಲತ ಈ ಬೂರುಡು ಎಂಕಲ್ ಅಮ್ಮೇರ್ ಪಂಡಿರವೇ ನಡಪುನು ಆ ಬಲ್ಲಾರನ್ ಏರ್ಕೇರಿಯ ಅಂದಣ್ಣ ನಮ್ಮ ಸಂಪತ್ತದಾದ ಕಟ್ಟುಗಾರಿಕೆದಾದ ಓಲು ಪೋಂಡಲ ನಮ್ಮನ್ನು ಎದುಕೊಂಬಿನಗಲೇ ಉಪ್ಪುನು ಆಂಡ ಬಿರುವೆರು ಕೆಲವು ಸಮಯ ಹಿಡ್ದಿಂಚಿ ನಮ್ಮನ್ನು ತಂಕೊಂದೇ ಬರಂದಿಲ್ಲೇರು ನೆನೆಯಾನು ಬಿಡೆ ಆ ಚೆನ್ನೈ ಮಿನಿ ಸೊಮ್ಮೆ ಸಂದಾಯಿ ಜಡ ಕೂಲಿ ಎಂಚಲ ಇಲ್ಲಿ ಕಡೆ ಚೆಂಡಿಚ್ಚಿ ಅಂಚದು ಬಾರಿ ಬೇಗ ಬರುವೆ ನಮ್ಮ ಒಂದೇ ತಾರಿದೆ ಪೋಯ್ ಅಕಲಾದಿ ಬತ್ತಿ ನಮ್ಮಡ ಪಾತೆರಡು ಪಾತೆರ್ ಜಡ ಪಾತೆ ಮನೆ ಗೊತ್ತುಂಟು ಅಣ್ಣ ಈ ಮನಿ ಬಂದ ಕುಲು ಪೂರ ಯಾನ್ ಮಲ್ಪೆ ಅಂದು ಕೂಡ ಯಾನ್ ಮಲ್ಪೆ ಯಾನ್ ಮಲ್ಪೆ ಪಂಡಿದೆ ಗೊಬ್ಬುಡು ಸೋತು ಬೈದ ಅಂಚತ್ಯ ಇನ್ನು ಚೆಂಡು ನಮ್ಮಡ ಉಂಡತ್ತ ಮೊಕವು ಎನ್ನ ಬಿಡ್ಸೋದಿಗೆ ಬಲ ಬೈ Oh, ತೋಜುಜಿರತ್ತ ಅಂಚ ಮತ ತೋಜೆಯರಕು ಕೋಡೆದು ಕೊಪ್ಪುಡು ಸೋತುಂಡಲ ಚೆಂಡನ ನಮರ್ದು ಒಯ್ತದ ಪತೊಂದು ಅಂದಂದು ಅಂಚಾತ ಇನಿ ಚೆಂಡನ ಪತೊಂದು ಮೆಲಾನೆ ಬರುವೆರಣ್ಣ. ಹಾ ಹಾ ಅಣ್ಣ ಅಣ್ಣ ಓ ಹೌದುಲ ಮಸ್ತ್ರ ಜೋಕುಲು ಬರ್ಪಿನ ಪುರ್ಲು ತೋಲ. ಅಂದಂದಂದು ಪೊರ್ಲು ತೂಲ ಅಂದು ಮೆಗ್ಯ ಕೋಡ ಬೊಚ್ಚ ಪಂಡದು ಮೆಲಾನೆ ಬರೋಂಗಲೇರು ಹನ್ನಂದು ಕೋಡದ ದಿನೊಟ್ಟು ಒಪ್ಪುಡು ಸೋತುಂಡಲ ಚೆಂಡನ ನಮ್ಮರ್ದು ಒಯ್ತದ ಪಕ್ಕ ಸೊಯ್ನಿ ದಾನಾಡ್ಲ ಮತ್ತದು ಅಕ್ಲಿನ ಒಪ್ಪುಗೆ ಎತ್ತದು ಚೆಂಡನು ನಮಗೆ ತೊಗೊಂಡು ನಾನು ಅಕ್ಲಿನ ಎತ್ತದ ಪಾತೆ ಈ ಅಕ್ಲಿನ ಲೆಪ್ಪು ಒಕದ ಹಸುವನು ಆವು ಅಕರೆ ನಿನ್ನ ತುಂಡ ದುಂಬೆಯೇ ಆಪು ಯಾನೇ ಲೆತ್ತಿದ ಪಾತೆರ್ವೆ ಕೋಟಿನ ಕ್ರೋಣಿನಗಲೇ ಕೋಟಿನ ಕ್ರೋಣಿನಗಳಿಗೆ ಸೊಲ್ಮೆ ಸಂದ ಒಂದಲ್ಲೇ ಆಗ ಚೆನ್ನಾಗಿದ್ದಾನೆ ಬಾಯಿ ಬರ್ಪುಜಿಗನ ಬಾಯಿ ಬರ್ಕೊಂಡು ಅವಳ ಕೈ ಅಂತ ತಾನೆ ತುಂಬ ಬರೋದು ಕೈ ದುಂಬತ್ತುಂಡ ಪೊಲ್ತು ಮಾಡ್ರೆಗ್ಲ ಗೊತ್ತುಂಡು ಓ ಪೊಲಿಪುವನ ನಿನ್ನ ಮೆಕ್ಕೆ ಗೊಂತೆ ಬುದ್ಧಿ ಬಂದು ಹತ್ತು ಪತ್ತು ಪತ್ತದ ಲಡೈಗೆ ಸುರು ಮಲ್ತರತ್ತ ಅವ್ ಮಾತ ಇಪ್ಪಡು ನಿಗಲಿ ಬರೀರೆ ದಾನೆ ಕಡಸುಂಡು ಅಂದಿಯ ನಿಕ್ಲಕ್ಕ ಕೋಡಿದ ತಂಜಲ ನೊಪ್ಪುಗು ಪುಲಿ ಬೆಂಜನ ಪಾಡುದು ತಿಂದದ ಬರ್ಪಿನತ್ತು ಎಕಲೆಗ್ ಬೆಚ್ಚ ಬೆಚ್ಚ ಗಂಜಿ ಆವಡು ಬೆಚ್ಚ ಬೆಚ್ಚ ಪೇರಾವಡು ಆತ ಮಾತ ಆದ ಬರ್ನಗ ಕಡೆಸುಣು ಮಂತ್ರಿ ಬಾಲಲಿ ಎಂಕುಲು ಬೆಚ್ಚ ಬೆಚ್ಚ ಗಂಜಿ ಆವಡು ನಿಕ್ಕ ಬೆಚ್ಚ ಬೆಚ್ಚ ಪೇರಾವಡ ಪೇರ್ನವಲ ಮಂಡದರ್ತದು ಆಸ್ತಿ ಲಕ್ಕದು ಉಲಾಯಿ ಪಾಡ್ದಿನ ಕಾಸಿತ್ತನ ಪುರಲ ಅಮ್ಮೆ ಕಾಂತುಕೊಂಡು ಪಾಡ್ದಿನ ಮತ್ತು ಪೊಟ್ಟು ಬೀರುವ ಇಂದ ಅಮ್ಮೇನ ಸುತ್ತಿ ಜಾಟದ ಸುತ್ತಿ ಬಾತೇನೆ ನಾನಾಯಿ ಗೊತ್ತು ನಾಯಿ ಪಾಡ್ರೆ ಆತು ಮಲ್ಪ ನಾನಲ್ಲ ಕಡ್ಲೆ ತಿನ್ನೊಂದಿಪ್ಪನ ಬಲ ಸಮಾಧಾನ ಮಲ್ತೊಲ್ಲೆ ನಿಗಲಿಗ ಬರೀರ ನಾನೇ ಕಡಸು ನಂದು ಕೇನಂಡ ಉತ್ತರ ಗುರ್ಪಿನ ಬುಡ್ದು ದಾಂತಿನ ಪಾತೆರಂಡ ಇಂಚನೇ ಲಡಯಾಪಿನಿ ನಮ್ಮ ಜೋಕುಲು ಗೊಬ್ಬರ ಬೈದಿನಕಲು ಗೊಬ್ಬು ಗತ ಗೊಬ್ಬರ ಬೈದ್ನಂದ್ಯಾ ನಿಕ್ಲಿಡ ಚೆಂಡುಂಡಯ ಕೋಡದ ಗೊಬ್ಬಳು ಸೋತುಂಡನ ಚೆಂಡನ ಕಂಡದ ಪತೊಂದು ಪೋತಾರತ್ತ ಅವೇ ಚೆಂಡು ದೀಲ ಅವು ಎಂಕಲ್ಲ ಅಮ್ಮೇರ್ದ ಎತ್ತು ಕೊಡ್ತೀನವು ಅವು ದೇರ ಪುಚ್ಚಿ ಅಲ್ಲ ನಿನ್ನ ಅಮ್ಮೆಗೆ ಎತ್ತು ಕೊಡ್ತೀನವ ಚೆಂಡು ಇದ್ದ ತಾಯಿ ಪತ್ತುಮ್ಮ ಇದ್ದವೇನು ಹೋದು ಇಲ್ಲ ಅರಿತ ಮುಡಿ ತೊಟ್ಟು ಅಟ್ಟಾಡ್ಕೊತಿದ್ದಿಲ್ಲ ಅವು ನಿನ್ನಡಕೇನು ಜೈಯಾರು ಯಾನು ಏರ ನನ್ನ ಬಲ ಗೊಬ್ಬುಗ ಈ ಬಲ ಮಾರಯ್ಯ ಗೊಬ್ಬು ದುಂಬು ಕರ್ಕ ಬಲ ಚೆಂಡು ಚೆಂಡು ಕೊಡ ಸಮಾಧಾನ ಮಲ್ತಲ್ಲ ಹಾ ಆಯ್ ಉಸುರಿ ಕೋಟಿ ನಿನ್ನ ಮೆಗ್ಗಿನ ತೂ ಅನ್ನ ಈ ಬಲ ಮೆಗ್ಗ ಬೊಕ್ಕ ಅಲ್ಲಿರು ಗೊಬ್ಬರ ಇಲ್ಲಿರು ಹೋಯ್ ಅನ್ನೊಂದು ತೂಯತ ಗೊಬ್ಬರ ಪೋಯರೆ ನಾಡಿನ ತುಯ್ಯತ ನಮ್ಮ ಅಂದ ಅಗುಲ್ ಬೈದ ಜೀರ್ ನಮ್ಮ ಮನ್ಪುಗಾರ ಗೊಬ್ಬರ ಚೆಂಡು ದೀಲೇತ ಏ ಚೆಂಡು ದೀಕ ಒದ ಆಯರಿ ಬರ್ರಿ ಗುಲ್ಲೆ ತುಲ ಬರ್ಪುಜಿಗೆ ಪಾಪ ಬಾರಿ ನಿದ್ದೆ ಬೈದು ಸೋಪಗ ಸೋಪಗ ಹಾ ಸುರುಟು ನಮ್ಮ ಸೋಪಲೆ ಬೊಕ್ಕಾಗಲೆ ಲೆಪ್ಪಲೆ ಬಲೆ ಬಲೆ ಚೆಂಡು ದಿಲೆ ಚೆಂಡು ದಿಲೆ ಮಧ್ಯಾಹ್ನ ಬತ್ತುಂಡು ಬೇಗ ಚೆಂಡು ದಿಲೆ ಚೆಂಡು ದೀಕ ಸುರೂಟು ಜಾಗಲ ಎತ್ತು ಪಾಡ್ಲಿ ಅತ್ತ ಎಂಕಲು ಲತ್ತು ಪಾಡನ್ನ ನಿಕಲೆ ಗಾಮಂದು ನಿಕಲೆ ಲಪ್ಪುಲೆ ಏಯ್ ಎಂಕಲು ನಿಗಲ್ಲಕ್ಕ ಬಿರುವೆರತ್ತು ಚಾಕ್ರಿ ತಗಲತ್ತು ಎಂಕಲು ಮಂತ್ರಿ ಮಲ್ಲಾಯನ ದೋಸು ಎಂಕಲೆ ತಾಗಲ ಕೊಡ ನಿಕಲು ಮಲ್ತಲ್ಲ ಮೇಲು ಕೀಳು ಉಳ್ಳೆ ಚಾಕ್ರದಗಲು ಒಂದು ಮಾತ್ರ ಗಲಿಗೆ ಇಪ್ಪಡು ಐಕ್ ನಮ್ಮ ಗರ್ವತೆ ತೊಮ್ಮಿನ ಬೊಡ್ಚಿ ಅಕ್ಕಲ್ಲ ಗುಣನು ಅಕ್ಕಲ್ಲ ನಾಳೆ ಪನ್ಪುಡು ಅಣ್ಣ ಅಣ್ಣ ಉಮ್ಮೆತ್ತುಲ ಬಾರಿ ಮಲ್ಲ ಸಂಭಾಯ್ತಲ್ಲ ಕವಾತಿರು ನಿಗಲ ಮೇತ ಮಿತ್ತು ಬೊಡ್ದು ದಾಯಕ ಲಡೈ ಮಲ್ಪೊರೆ ಎಂಕು ತೆರಿಯೊಂದಿಜ್ಜಿ ಜಾಗಲತ್ತಿ ಕೂಡಲೇ ನಮ್ಮ ಮರ್ಯಾದೆ ಕಮ್ಮಿ ಆಪುಜಿ ಈ ಮರ್ಯಾದೆ ಸುದ್ದಿ ಮಾತಾಡ ಸೇರಿಗೆ ತಂದಿಗೇನು ಅಲ್ಲ ಅಲ್ಲ ಬೊಡ್ಚಿ ನಿಂಕ ಬೊಡ್ಚಿ ಬೊಡ್ಚಿ ಲಡೈ ಮಲ್ಪೊಡ್ಚಿ ಯಾನೆ ಜಾಗ ಲಪ್ಪು ನಿಗ ಲಡೈ ಮಲ್ಪೊಡ್ಚಿ ಅಲ್ಲ ಅಂಚ ಬಲೆ ಲಪ್ಲೆಯ ಆ ಬಾವಿ ಸನ್ ಜಾಗ ಲಪ್ಪೆ ಸೊತ್ತ ಉಂಟಲ್ಲಿ ಜಾಗ ಲತ್ತನ್ ಇಜ್ಜಿ ಸರಿ ನಿಕ್ಕಾಪುಣ ಜಾಗಲಪ್ಪರ ಲಪ್ಪು ಬಲ ನಿಕ್ಕಾಪುಣ ಸರಿಯಾದಲಾದ ಸಮ ಉಂಡು ಐಸನಿಗಲ್ಲಿ ಗೊಬ್ಬಿರಿ ವಾಪದಿ ಯಾವು ಮೂಡಯ್ಯವ ಪಡ್ಡಯ್ಯವ ದೊಡ್ಡ ದಿಕ್ಕೆ ನಮಕ್ ಮೂಡಾಯಿ ದಿಕ್ಕಾವಣ್ಣ ಅತ್ತ ಇತ್ತದಾದ ಬಗಲು ಮೆನಿಕಲು ಎಂಕಲು ಬುಡ್ನ ದಿಕ್ಕು ನಿಕ್ಲೆಗಾವು ಬನ್ನೆತ ನಾಟಕ ಮಂತ್ರಿ ಬಾಲೆಲು ಈ ಬುಡುಬ ನಿಮಗ ಬುಡ್ಪಿನೇನಾ ಈ ಪಂದ್ಯ ಸುಮಾರ ಯಾರು ಬುಡ್ನಿ ನನ್ನ ನನ್ನ ಅಂಚ ಮಲ್ಪೊಚ್ಚಿ ಈ ನಮಕ್ ಪಡ್ಡಾಯಿ ಬದಿಯಾವು ಅಕ್ಕಲಿಸ ಮೂಡೈಡುಂತುದು ಚೆಂಡು ಸೆಲ್ಲನಗ ಪಡ್ಡಾಯಿ ಡಿಪ್ಪುನ ಸೂರ್ಯದೇವನ ಬೋಲ್ಪಗಲ ಕಣ್ಣು ಬುಕ್ಕುಂಡು ಅದಗಲಿ ಚೆಂಡು ತೋಜಿ ಅವು ನಮಕ್ ಪಡ್ಡಾಯಿ ಯಾವಾಗಲೇ ಮೂಡಾಯಿ ಕೊರ್ಕ ಮೂಡಾಯ ನಾಳೆ ಏತುಮ್ಮೆ ಇತ್ತ ನಾಲ್ಕು ಬಾಕಿಲು ನಿಕ್ಕಲು ಒಂಜೆ ಒಂಜ ಬೊಕ ರಡ್ಡು ರಡ್ಡು ಬಾಕಿಲು ರಡ್ಡು ಜನ ಸೇರ್ದು ರಡ್ಡು ಜನ ಉಲ್ಲತ ನಾಲ್ಕು ಬಾಕಿಲು ಎಂಕುಲು ಬುಡ್ನೆ ದಿಕ್ಕ ಅವು ಬಂಡರ್ ಕೂಡ ಎಂಕುಲ್ ಕೇಂದ್ರ ದಿಕ್ಕನೇ ಕೇಂದ್ರ ಆಮೇಲೆ ನಾನು ಇಕ್ಲೆ ಕೊಂಡು ನಿಕ್ಕಲ್ಲ ಅಧಿಕ ಪ್ರಸಂಗ ಆತ ಈ ದಿಕ್ಕದ ಉಂತರ ಒಂದಿರುಕ ಸೊಂಟದ ಕಿವಿ ಜಾರ್ ಬಂದ್ಬಿಡ್ರ ಈ ಕೂದಲೇ ಯಾನನ ಮನ್ ಬಂದು ಕೂದಲು ಮಂಡ ಮಂಡ ಕರ್ತು ಮೂಡಾಯಿ ಬದಿ ಏರುಂಡು ಪಡ್ಡಾಯಿ ಬದಿ ತಗ್ಗುಂಡು ನಮ್ಮ ಮೂಡಾಯಿಡುಂತುದು ಪಡ್ಡಾಯಿ ಚೆಂಡು ಚೆಲ್ಲನಾಗ ಬೇಗ ಬೇಗ ಪೋಪುಂಡು ಬೇಗ ನಮಗೆ ಸಹ ಮೂಡಾಯಿ ದಿಕ್ಕೆ ಅವನಿ ಕಲಿಸ ನಮ್ಮ ಪಡ್ಡಾಯಿ ದಿಕ್ಕೆ ಕೊಡ್ತಾ ಇಟ್ಟೆ ಗೊಬ್ಬಲೆ ಗೊಬ್ಬ ಗೊಬ್ಬ ದಿವಡ ನಾಟಕ ಒಬ್ಬಗ ಮಾರಯ್ಯ ಸೋಯಕು ಗೆಂದು ಆತ ಎಂತ ಗೆಂದು ನಗಲ ಯಾಕೆ ಒಂಜಿ ರಡ್ಡು ಮೂರು ಕನ್ನಡ ಗೊಬ್ಬ ಸುರಜ್ಜಿ ಒಂಜಿ ರಡ್ಡು ಮೂಜಿ ನಮ್ಮ ಗೊಬ್ಬಡು ಪೊರ್ತು ಮಧ್ಯಾಹ್ನ ಒಂದು ಬತ್ತಡು ಒಂಜಿ ರಡ್ಡು ಮೂಜಿ ಆ ಪೇರೊಪ್ಪು ತಿಂದು ಬೈದಿನ ಆಯ್ತು ಯಾವ ಮೆಕ್ಕೆ ಮೆಕ್ಕೆ ಅಂತ ಉಂತುಲ ಸಮಾಧಾನ ಅಕ್ಕಲು ನಮ್ಮಡ ಗೊಬ್ಬುಡ್ಲಾ ಸೋತೇರು ಪೆಟ್ಟಲ ತಿಂಡೇರು ಚೆಂಡು ಇತ್ತು ನಮ್ಮನೆ ನಮ್ಮಡನೆ ಉಂಡತ್ತ ನಮ್ಮ ಹೆಸರು ಗೊಬ್ಬುಗ ಆಕಲು ಇಲ್ಲಡೆ ಪೋವಡ್ ಬಾಯಿ ಬತ್ತಿನಕ ಪಾತೇರಿ ಅಯ್ಯಪ್ಪ ಈತ ಪೆಟ್ಟು ಬೂರ್ನಕ ಎಕ್ಕಿಲ ಬೂರ್ದು ಅತ್ತು ಸುರುಕು ಬೆಚ್ಚ ಬೆಚ್ಚ ನುಪ್ಪು ಬೆಚ್ಚ ಬೆಚ್ಚ ಪೇರನ್ ಪಂತಿನೇ ಯಾರತ್ತು ಅಯ್ಯಪ್ಪ ಅದು ಇಲ್ಲದಲ್ಲ ಕಮ್ಮಿ ಪಾತಿರ್ತಿಜ ಪೆಟ್ಟನ ಎಂಕೆ ರಡ್ಡು ಜಾಸ್ತಿ ಸೋತು ಪೂಯ ಚೆಂಡು ವಯಸ್ಸಿಗೆ ತಿಂದಿರಿ ನನ್ನ ಅಮ್ಮೇರಿಗೆ ಮೋರೇಜ ತೋಜವನು ಎಂತ ತೋಜವ್ ಆ ನಮ್ಮ ಉಪಾಯ ಬರ್ತದನ ಉಪಾಯನ ಏನ ಉಪಾಯ ಉಪಾಯ ಬರ್ತಲಿಕ್ಕೆ ಯಾ ಉಂಟು ಅಣ್ಣ ಬರ್ತದೆ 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 ಬರ್ತದ ಏ ಜಂಪ್ jump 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 ಏನ ಬರ್ತದೆ ಅದೇ ಬರ್ತದೆ ಬಂದದ ಉಪಾಯ ಮಾರೆ ಬಾಯ ಬಿಟ್ಟು ಅವತ್ತತ್ತ ಹಾ ಅವತ್ತ ಅವತ್ತು ಪಾಲು ಮಾಮ ಹೋದ್ವದೆ ಹಾ ಪಾಲು ಇತ್ತೆ ಎಂಕಲ್ is ಪೂರ್ತಿ ಗೊಪ್ಪಿ ಆತ ಹಾ ಅವ್ ಕಂಡೇರ್ನ ನೀ ಗೊತ್ತುಜ್ಜ ಅವ್ ಬಲ್ಲಾಳಿರ್ನ ಕಂಡ ಮಾರಿ ನಿಕ್ಕ ಅಗಲರ್ದು ನಿಕ್ಕ ಹಾಕು ಈನಾಗ ಅವ್ ಬಲ್ಲಾಳ್ರೆ ನತ್ತಿಯ ನಮ್ಮ ಅಮ್ಮೇರ್ನ ಕಂಡತ ಹಾ ಐಕು ಐಕು ದಾನಿಗೆ ಇತ್ತೆ ಐಕಿತ ಮಗಳು ಬಿರುವೇರ ಜೋಕುಲ್ ಗೊಬ್ಬೇರತ್ತ ಹಾ ಐತ ಬಾಡಿಗೆ ಕೆಂಗ ಕೊಡ್ತೇನೆ ಸರಿ ಬಾಡಿಗೆನಾ ಈಗೆಲ್ಲ ಕುರಿ ಎಡ ದೆತ್ತನು ಅಣ್ಣ ಅಣ್ಣ ಇಂದ ಈ ಸುರುಕು ಕೇರ್ನ ಕೇರ್ನ ಪಕ್ಕ ಯಾರಿಲ್ಲವಾ ಇಲ್ಲದ ಏನೇನು ಏನ್ ಕೇ ಆಯಂತು ಪೆಟ್ಕಮ್ಮಿ ಆಯನಡೆ ದಾಲ್ ಬಂಚಿತಾಯಿ ಈ ಚಿ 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 ಉಲ್ಲೇ ಮಾರೆ ಪೋಲ ಜೋರ್ ಕಾರ್ ಬೇರೆ ಒಂದುಂಡ ಪಾತೆರ ಬತ್ತಿ ನಾನು ದಾದ ಪಾತೆರೆಗ್ ದಾ ಮುಟ ನಿಗು ಧರ್ಮ ಗೊಬ್ಬಿಯರತ ಹಾ ಒಂದು ಕಂಡ ಏರ್ನಗು ಅವು ಬಳ್ಳಾಳೇರ್ನ ಜೋಕುಲೆ ಗೊಬ್ಬರ ಗಂದು ಬಿಡ್ತಿನ ಬಾಕಿ ಮಾರ ಕಂಡ ಅತ್ತಿಯ ಇತ್ತ ಅಧಿಕಾರ ಎಂಕ್ಲೆಲ್ಲ ಅಮ್ಮೇರ್ನಕಲ್ಲ ಓಹೋ ಅಂಚನ ಐಕ ತಾತಾಂಗಿತ್ತೆ ಒರಿ ಅಮ್ಮೆ ಅತ್ತನಿಕ್ ಅಂದ ಅಂಚ ಬನ್ ಅವು ಎಂಕಲ್ ಅಂಚೆನೆಯ ಎಂಕಲ್ ಮರ್ಯಾದೆ ಕೊಡ್ಪಿನ ಅಂಚ ನಿಕಲ್ ಒಡೆಗ್ ಬಿರುವೆರತ್ತ ಗತಿ ನಂಚ ನಿಕಲ್ ಮರ್ಯಾದೆ ಕೊರ್ರೆಗೆ ಬರ್ಪು ನಿನ್ನ ಅಮ್ಮೆಂಡ ಆದಿಪ್ಪು ಎಂಕಲ್ ಅಮ್ಮೇರ್ ನಕಲ್ ಉಂಪಿ ನಿನ್ನ ಅಮ್ಮೆಂಡ ಆದಿಪ್ಪು ನಮ್ಮಲ್ ನಮ್ಮಲೆ ಕಣ್ಣ ದಾದಾಣಿ ಸರ್ ದಾಲೆಜ್ಜಿ ನಿಗು ಧರ್ಮ ಮುಡ್ಬು ಗೊಬ್ಬೊಂದಿತ್ತಾರತ ಅವು ಕಂಡದ ಬಾಡಿಗೆ ಕೊರಡು ಇಜ್ಜಿಂಡ ಈ ಕಂಡದ ಪುರಿದಾಂಟ್ರೆ ಬುಡಾಯ ಆಹಾ ಮೆಗ್ಯ ಮೊಗಲಿಗೆ ಸಹ ಬಾಡಿಗೆ ಬೋಡಿಗೆ ಓ ಬಾಡಿಗೆ ಕಣ್ಣ ಕೊಡ್ಕ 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 ಬೋಡ ಅಕ್ಕಲಿಟ್ಟು ತೊಮ್ಮಿನ ಕಲರ್ಗೆ ಹಾ ಈ ಸಾಯಂಕಾಲ ಬಾಡಿಗೆ ಕೊರ್ಪ ಇತ್ತನಿಗಲರಿಗೆ ತೊಮ್ಮಿನಗಲೇರು ಬಾಡಿಗೆ ಕೊರ್ಪರ ಹಾ ಕೊರ್ಪರ ಕೊರ್ಪ ಕೊರ್ಪ ನಿಗಲಿಟ್ಟು ಕೊರ್ಪಿನ ಕುಲಿಯೇರು ಯಾರು ಕೊರ್ಪ ಅಪ್ಪಗೆ ಮೆಗ್ಯತ್ವೆ ಕೊರ್ಪೆ ಬಾಡಿಗೆ ಕೊರ್ಪೆ ಈ ಆಯ್ ಯಾನಿ ಬೆಳೆಯ ತುಮ್ಮೆ ಬಲೆ ಬಲೆ ಯಾನಿ ಆಯಣದ ತುಂಡಾಪ್ಜೆ ಒಚ್ಚಿ ಮಾರಿ ಈ ಆಯಣದ ಕೈ ಬಲೆ ಬಲೆ ತನ್ನಂದೇ ಮೈ ಕೊಡಂಗೊಂದು ಬಂದಿ ಬಲ ಸುಲಸಲಾರದಂತ ಬಾಲರ್ನಪವ ತೆಗೆದರು ಸೆಣಸಲಾರದಂತ ಬಾಲರ್ನಪವ ತೆಗೆದರು ಇದೇನೋ ಗೊತ್ತುಂಟಾ ನಮ್ಮ ಅಮ್ಮೇರ್ ನಡೆ ಪೋದು ಒಂಜೆ ಗ್ರಡ್ಡು ಸೇರತ್ತ ನೋಡು ಅಮ್ಮೇರ್ ನಡೆ ಪೋದು ಎಕ್ಕಲ ಅಮ್ಮೇರ್ ನಡೆ ಪೋದು ಈ ಬಿರುವೆ ನಟ್ಟು ಗೊಬ್ಬುದ ಪಂಡ ನೆತ್ತ ಮಿತ್ತೆ ನಾಲು ದೀವಿ ಅಂಚತ್ತಿಯ ಇತ್ತೆ ನಮ್ಮ ಅಮ್ಮೇರೆಗ್ ಎಂಕಲೆನ್ ತೂದೆ ಬೇಜಾರ ಅವ್ರು ಅವೆಂಚ ತೆಂಚ ಗೊತ್ತುಂಡಾ ನಿನ್ನ ಅಂಗಿನಿ ಯಾನ್ ಪರ್ಪೆ ಎನ್ನಂಗಿನಿ ಪರ್ಪು ಇಜ್ಜಿ ಒಂದು ಮಾರಣ ಪರ್ಪುಗು ಹೊಸ ತಂಗಿ ತಂದಿ ಒಂದೇ ಪರ್ಪೆ ಉರ್ಪುಜಿಯಾನ್ ಆತಲ್ಲ ಅಮ್ಮೇರಡ ಬೋಡ ಕುರಿಯೂನ ಆತುಂಡು ಈ ಕೂಡ ಒಂದಂಗಿ ಪೋತ ಪರ್ಪುಗ ಮಾರದ ಅಲ್ಲ ಆಪುಜಿ ಅವಾಗ ನಿನ್ನ ಪೊಸ ಅಂಗಿ ಹೆಂಗ್ ಕೊರ್ಪತ ಹಾ ಕೊರ್ಪೆ ಕೊರ್ಪೆ ಚೂರ್ ಬಸ್ ನೆಡ ಚೂರ್ ಇಲ್ಲಿಯ ಇತ್ತೆ ಬುಲ್ ಪೊಡತಾ ಎಂಕ್ ಬುಲ್ ಬರೆ ಬರ್ಪುಜಿ ತುಲಾ ನಿಕ್ ಉಂಡ್ರೆ ಮಾತ್ರ ಬರ್ಪಿನೆ ಪಕ್ಕದಾಲ ಬರ್ಪುಜಿ ನಿಕ್ ಯಾನು ಎಂಕ್ ಐಕ್ಲೊಂಜಿ ಉಪಾಯ ಉಂಟು ಈನ ಉಪಾಯ ಉಂಟು ಮಾರಾಯ ಬೇಗ ಪನ ನಿನ್ನ ಕಣ್ಣಿಗೆ ಯಾನ್ ಕೈ ಪಡುವೆ ಎನ್ನ ಕಣ್ಣಿಗೆ ಈ ಕೈ ಪಡು ಸುರೂಟೆ ಕೈ ಕಾಲು ಸಮಯ ಇದು ಕಣ್ಣೆಲ್ಲ ಹಾಳು ಮಲ್ಪನಿ ಅಂಚತ್ತೆ ನಿನ್ನ ಕಣ್ಣಿಗೆ ಯಾನ್ ಕೈ ಪಡು ಬ್ಯಾನ್ ಆಪುಜವು ಅಲ್ಲಿ ಕಣ್ಣಿಪ್ಪು ಎಂಕ್ ಎಂಕ್ ನಾಲ್ ಕಣ್ಣು ಉಂಟಾ ಇಪ್ಪರೆಗ್ಲ ಇಯಾವ್ ಈ ಬಲ ಬಲ ಮೆಲ್ಲ ಪಡು ಮತ್ತೆ ನೆನೆದನು ಪಡುಮಲೆಯು ಸಿರಿ ಮತ್ತೆ ನೆನೆದನು ಪಡುಮಲೆಯು ಸಿರಿ ಕತ್ತಲಾವರಿಸಿರಿ ಮತ್ತೆ ನೆನೆದನು ನಕ್ರೆ ನಂಬೆ ಕೊಡೆದಾನಿಯ ಇಲ್ಲಗೆ ಬೇಲೆಗೆ ಬೈದಿಜ ಇನ್ನೆಲ್ಲ ಬೇಲೆಗೆ ಬರಡೊಂದು ಗೊತ್ತುಂಡು ಅಜ್ಜ ನಿಕ್ಕು ಲಕ್ಕ ಎಲ್ಲೆಡಿಂಚಿ ಬಲ್ಲ ಏರುಂಬೆ ಕುಂಬೆ ನಂಬೆ ಮೊರಣಿಗೆ ತೊಂದಿನ ಪಣ ಒಲ್ಲು ಉಂಡುಂಬೆ ಪಿಲಗೊರ್ಪೆ వంತ ಒಲ್ಲು ಉಂಡುಂಬೆ ಪಿಲಗೊರ್ರೆ ಪೂಜೆ ನಾಲ್ ದಿನ ಬತ್ತು ಇಲ್ಲಡು ಗೊಬ್ಬರ ತುಂಬುದು ಬೋಲ ಹಾ ಈ ಜಾತಿದ ಇಕ್ಕಲ್ಪುರ ಯಾಪ ಸುಧಾರುವನಾದಾನೆ ಏ ಹೊರ ಬನ್ನ ತಂಬೆ ಮುಖ್ಯಮಂತ್ರಿಲು ಬರೋದುಲ್ಲೇರು ಲಕ್ಕದ ಸೊಲ್ಮೆ ಸಂಜಾವರೊಂದು ಗೊತ್ತು ಜನಿಕ್ ಲಕ್ಕನಿಯ ಕುಂಟು ತೀರ್ತು ಮುಡಿಯ ನಿನ್ನ ಕುಂಟು ತೀರ್ತು ಮುಡು ಮಂತ್ರಿಲು ಬರೋದುಲ್ಲೇರು ಆ ಅಂಚ ಮಲ್ಪೋಡು ಪನ್ನಿನ ಕೇನೋಡು ಕೇಂಜಿ ಬಂದ ಕಾಡು ವಸತಿ ಲಕ್ಕದರ್ಪೆ ಭಾಷೆ ದಾಂತಿನ ಭಾಷೆ ಶಕ್ತಿ ಈತ ಮಾತಾ ಬಾತೆರ್ನ ಎನ್ನ ಜೀವನ ವೃತ್ತ ಅಂತನೇ ಒಂಜಿ ಮಲ್ಲ ಪುಸ್ತಕ ಗಟ್ಟದ ಮಿತ್ತದಾಯಿಯಾನು ಮಲ್ಲು ಶಕ್ತಿ ಇಂದದು ಎನ್ನ ಬುದರು ಒಂಜಿ ದಿನ ಗಟ್ಟದ ಮಿತ್ತುಡು ಕುಲೊಂದು ಪುನ ಪೊರ್ತುಡು ಈ ಬೂಡುದ ಬಲ್ಲಾಳ್ರು ಅಡೆಗೆ ಬತ್ತುತ್ತೇರು ಒಂಜಿ ಮರತ ಅಡಿಟ್ಟು ತರೆ ತಿತ್ತಬಾರದು ಕುಲೊಂದುಪ್ಪಿನ ಸಂದರ್ಭ ಎನ್ನನು ತುಯ್ಯರು ಎನ್ನ ಮೋನದ ಓಜಸ್ಸು ತೇಜಸ್ಸನ್ನು ತುಯ್ನಾರು ನಿನ್ನ ಪುದರೆಂಚಿನ ಎನ್ನ ಊರುಗು ಬರ್ಪನ ಅಂದು ಕೇಂಡೇರು ಆ ಪೊರ್ತುಗು ಎನ್ನ ಮನಸ್ಸಿಗೆ ಬತ್ತೀನಿ ಒಂಜಿ ಆ ಒಂದು ಒತ್ತುಂಡೆ ಆ ಗಟ್ಟಾರ್ಥ ಈ ಪಡುಮಲಕ್ಕೆ ಏನನ್ನು ತೊಂದು ಬತ್ತೀರು ಯಾನು ಇಡೆಗೆ ಬಂದಾಗ ಎಂಚ ಇತ್ತು ಪಡುಮಲೆ ಪಂಡ ಪಡುಮಲೆ ಕಾಡು ಗುಡ್ಡೆ ನೀರಿಜ್ಜಿ ತೋಡುಜ್ಜಿ ಒೌಲ ಇಜ್ಜಿ ಖಾಲಿ ಆಕಾಶಕ್ಕೂ ಮೂಕ ಮಲ್ತು ಕೊರ್ತಿನ ಚಿತ್ತಿನ ಮಲಮಲ್ಲ ಮರಕುಲುತ್ತುನು ಯಾನು ಬತ್ತದ ಮೂಲು ಬೇಲೆಗೆ ಸೇರಿನೇ ಸೇರಿನಿ ಮಲಮಲ್ಲ ಮರಕುಲನ ಪುರ ಕರ್ಪಾಯ ಕಾಡಿನ ಕರ್ಪಾಯ ನಾಡು ಮಲ್ತೆ ತೋಡು ಮಲ್ತೆ ಜನಕುಲಕ್ಕೆ ಬೋಡಾಪಿನ ಕೃಷಿಗೆ ಉಪಯೋಗವಾದುತ್ತಿನ ಕೆಲಸಲೇನ ಮಲ್ಪಾಯ ಪಡುಮಲೆ ಆದಿತ್ತಿನ ಒಂದು ದಿನ ದಿನ ಬೋಯ್ಲಕ್ಕಲ ತೋರ ಬೆಳಗೊಂದು ಬತ್ತನು ಇಂಚಿನ ಎನ್ನ ಕೆಲಸನು ಮಾತ್ರ ತುಯಿನ ಬಲ್ಲಾಳ್ರು ಎನ್ನ ಬೆರಿ ಬೊಟ್ಟುದು ಮಲ್ಲು ಶೆಟ್ಟಿ ನನ್ನ ಈ ಮಲ್ಲು ಶೆಟ್ಟಿ ಎತ್ತು ಈ ಮಲ್ಲಯ್ಯ ಬುದ್ಧಿವಂತೆ ಈ ಬೂಡುದ ಮುಖ್ಯಮಂತ್ರಿ ಇನ್ಪಿನ ಹುದ್ದೆಡು ಏನನ್ನು ಕುಲ್ಲಪ್ಪಯ್ಯರು ಮುಖ್ಯಮಂತ್ರಿ ಆಯಯಾನು ಮುಖ್ಯಮಂತ್ರಿ ಆಯ್ನೆ ಆಯ್ನಿ ಬಲ್ಲಾಳ್ರ ಅಂತ ಬುಡ್ಲೆ ಆರು ಪೊಟ್ಟಿಗೆ ಬಿತ್ತಾರು ಬಜಿ ವೈಕಲ ಬೊರ್ಚ ಒಂದಿನ ನರಮಾನಿ ಕಾರು ಕುದರಿಗೆ ಬಲ್ಲಾಳ್ರು ರಾಜಕೀಯರು ಅಧಿಕಾರ ಮಲ್ಲಯ್ಯ ಬುದ್ಧಿವಂತಿರ್ನ ಆಂಡದಾದ ಮಾಲ್ಪುಲು ಬಣ್ಲಿ ಇಂಚೋ ಒಂಜಿ ನಡತಿನ ವಿದ್ಯಮಾನ ಕಾಡಿದ ಗಿರಿಜನ ಕುಲು ಬತ್ತದು ಬಲ್ಲಾಳ್ರಡ ಒಂಜಿ ದೂರು ಕೊರಿಯರು ಕಾಡು ಮೃಗಕುಲು ನಾಡುಗು ಜೈದ ಬುಲೆದಿನ ವಸ್ತುನು ಪೂರ ಬುಲೆಸುಲೆಕ್ಕಲಿನ ಹಾಲು ಮಲ್ತದ ಐಕಸ್ರ ಅದು ಬೊಂಟದೇರು ಒಂದು ಬೊಂಟದೇರು ನಾಯ್ತು ಬಾರಿ ಉಮೇಜಿದ್ದಾರೆ ಈ ಬಲ್ಲಾಳ್ರು ಮಾಣಿ ಚಾಕಿರಿದ ಮಾಣಿನಗರೇನು ಲೆತ್ತೊಂಡೇರು ಬೋಂಟೆಗೆ ಪೋಯರು ಆಂಡ ಬೋಂಟೆಗೆ ಪಿದಡ್ನಗ ಒಂಜಿ ಪಾತೆರಲ ಈ ಬುದ್ಧಿವಂತಿರಡ ಕೇಂಜೇರು ಪೋವಡಪ್ಪ ಉಮೇದುಂಡು ಪೋವಾಡು ನಮಲಾಯ್ಕ ಸರಿಕೆ ಬಿಗೊರ್ಜ ಆಂಡ ಕಾಡಿಗೆ ಬೋಂಟೆ ಪೋಯಿನಲ್ಲದಾನೆ ಆಂಡು ಕಾಡು ಮೃಗಕ್ಕುಲೇನು ಪೂರ ಜೈತದು ನನ್ನ ಬೂಡುಗು ಪಿರಪೋಯಿ ಎಂದು ತೊನ್ಪಿನ ಸಂದರ್ಭಡು ಒಂಜಿ ಮಲತು ಎದುರು ಬರನುತ್ತಿನ ಪಂಜಿನ ಹಾಕಿಯರಿಗೆ ಪಂಜಿದು ಹಾಕಿನ ಪೊರ್ತುಡುದಾದಾಂಡು ಪಂಜಿನ ಹಾಕಿಯರು ಆರು ಮಗರಿಯರು ಮಗರಂದ ಕುಲ್ಲೆರ ಈ ಬುದ್ಧಿವಂತರೇಗಿದ ಪನಂದೆ ಪೋಯಿನ ಇಕ್ಕಾಯಿ ಮಗರಂದ ಕುಲ್ಲೆನ ಮಗರಿಯೇ ಅಲ್ಲದಾದಾಂಡು ಕಾರುಗು ಒಂಜಿ ಮುಳ್ಳು ಕಸಂಡಿಗೆ ಯಾನು ಕೃಷಿ ಮಲ್ಪನಗ ಈ ಪಡುಮಲೆಟ್ಟು ಆ ಏತು ಮುಳ್ಳು ತಾಗದನ ದಾನಿ ಅನ್ನ ಕಾರು ಅವ್ಯನು ಪುರ ಮನಸ್ಸು ಜೀವಂಜಿನ ಎತ್ತಿಯನ್ ಓಡು ಬೋಡಾಪಿನಗಲ್ನ ಕಾರಿಗೆ ಮರ್ದು ಮಲ್ತೀರು ಎರ್ನ ಮರ್ದು ಮಲ್ತಿಂದೆಲ್ಲ ವಂಚಿಲ ಆಜಿ ಬುಡ್ಲೆ ಒಕ್ಕ ಏರ ಪಂಡೇರ್ಗೆ ಈ ಊರು ದಗಲು ಕಾರುಗಲ್ಲ ತೋಟದ ಕಾಂತುನ ಬುಡದಿದೆ ಈ ಮರ್ದು ಕೊರ್ಪೊಲು ಒಂದು ಆ ಪೊರ್ತುಡ್ಲ ಏನಡ ಒಂಜಿ ಪಾತೆರಕ್ಕೆ ಎಂಜೇರಿ ಈ ಬಲ್ಲಾಳ್ರು ಹೆಚ್ಚ ಬುದ್ಧಿವಂತರೇ ಆ ತರ್ಪುಡವಲೆ ಅಂದದು ಚಿಂಜೇಲು ಬೆಂಜಿನಾಲ್ಗೆ ಕಂಡನನ ಕಲೆ ಒಂಜಿನಾಲ್ಗೆ ಐತುಲ ಬಿರುವದಿ ಪಂಜವ್ಗೆ ಈ ಚಾವಡಿ ಬತ್ತದ ಮರ್ದು ಕೊರ್ರೆ ಆವ ಆಂಡ ಈ ಬಲ್ಲಾಳ್ರು ದಾನಿ ಮಲ್ತೇರು ತಾನು ಕೊಲ್ಲೋನ ದಂಡಿಗೆ ಕಡ ಪೂರ್ದು ಕೊರಿಯರು ದಂಡಿಗೆ ಪಸಂದು ಬತ್ತದು ಮೂಲಕ ಬಲ್ಲಾಳ್ರನ ಕಾರಿಗೆ ಮರ್ದು ಕೊರಿಯಲು ದೇಯಿ ಬಲ್ಲಾಳ್ರನ ಕಾರು ದೇಯಿನ ಮರ್ದುಡೇ ಗುಣ ಒಂದು ಬತ್ತದು ಕಣ್ಣನಿ ಸಾಯ್ತಿನ ಬಿರುವದಿ ಪೊಂಜೇಗ್ ಮೂಡುಡು ಬೋಡಾಪಿನ ಮರ್ಯಾದಿನ ಮಲ್ತೇರು ಅದಗಲ ಏನಡ ಒಂಜಿ ಪಾತೆರನು ಕೇಂಜೇರು ಈ ಬಲ್ಲಾಳ್ರು ಮೂಡುಡು ಬಯಕದ ಶಾಸ್ತ್ರ ಮಲ್ಪೆರಾವ ಬಯಕೆದ ಶಾಸ್ತ್ರ ಮಲ್ತೇರು ಅಂದೆ ಅಲ್ಲೇನು ನನ್ನ ಕಾರ್ಗಲ್ಲ ತೋಟಗೂ ಕಡೆ ಪುಟ್ಟಿನ ಸಂದರ್ಭೋಡು ಅಲ್ಲೂ ತೋಟಡು ಬೋನಗ ಕಂಡಡು ನಡ್ಡೆಡು ಬೋನಗಾಲಿಗೆ ಬೇನೆ ಬತ್ತನಿಗೆ ಬೇನೆ ಬತ್ತಿನ ಅಲ್ಲೇನ ದಾನಿ ಅಲ್ಲೇನ ಜಾತಿದಾಗಲಿತ್ತು ಜರ ಅಗಲ ಇಲ್ಲದ ಬೆಟ್ಕೊಂಡು ಬೆಟ್ಪಾರಿ ಆತ ಜಾಲೇನು ಬಲ್ಲಾಡು ದಾದ ಮಲ್ತೇರು ಈ ಬೂಡು ಸಂಬತ್ತದು ಈ ಬೂಡು ನಾರಟ್ಟೆ ಅಲ್ಲೇನು ಪತ್ಪೋಯರು ಒಂದು ಒಂದು ಸರಿಯೇ ಒಂದು ಈ ಸಂದರ್ಭ ಈ ಬುದ್ಧಿವಂತಿಯರನ್ನ ಗಮನವು ಕೊಣತು ಜರಿ ವಿಷಯ ಬೂಡುಡು ಪೆತ್ತೊಲುಗೆ ಈ ಪೆತ್ತೊಲು ರಡ್ಡು ಅಮರು ಜೋಕುಲೇನು ಪೆದ್ದಡಪ್ಪ ಪೆದಡು ಅವೇನ ದಾನಿ ಮೂಲೆ ತೊಟ್ಟಿಲು ಕಟ್ಟೋಡು ಏತ್ತಿನ ಎಂಚಲ ಪೆದ್ದಡಪ್ಪ ತಾಜಿನ ಬರಿಟು ಪೆದ್ದಿದ್ದು ಕಸತ ತೊಟ್ಟಿಗೆ ದಕ್ಕಡು ಗೋಪಿನಗಲು ಉಲ್ಲೇರಿ ಈ ಲೋಕೋಡು ಗತಿದಾಂತಿನ ಪೊಟ್ಟು ಬಿರಿವೆರನ ಪೊಂಜವತ್ತ ಪೆದಾಡಿಂದ ಮನ್ಪಂಜ ಕುಲ್ಲಿಯನ್ ಅಂಡ ಪೆತ್ತೊಲು ರಡ್ಡು ಆಣು ಜೋಕುಲೇನು ಪೆತ್ತೊಲ್ಗೆ ಆಂಡ ಈ ಸಂದರ್ಭ ಒಂಜಿ ಪಾತೆರೆ ಪನ್ಪೆ ಅಲ್ಲೇನ ಜಾತಿದಾಗಲಿತ್ತೇರು ಅಲ್ಲೇನ ಕುಟುಂಬದಾಗಲಿತ್ತೇರು ಅಗಲೆಲ್ಲಾಡು ಪೆತ್ಪದುವಲ್ಲಿ ಈ ಬಲ್ಲಾಳ್ರಿಗ್ ಮೂಲು ಪೆತ್ಪಯರು ರಡ್ಡು ಆಂಜೋಕುಲು ದಿನ ಪೋಯ ದಿನಕ್ಕೆ ಪೋಯ್ಲಕ್ಕಲ ಬುಲೆ ಒಂದುಲ್ಲೇರು ಅಗಲೇನು ಇತ್ತೆ ತೂವನಗ ಭಾರಿ ಒಂಜಿ ಅಸೂಯ ಒಂದುಂಡೆನ್ನ ಮನಸ್ಸುಡು ಏಕೆಂದು ಬಂಡ ಇಂಚಪ್ಪವಾದ ಈ ಬೂಡುಡು ಒಂಜಿ ಸನ್ನಿವೇಶ ಎದುರ ಒಂದುಂಡು ಅಲ್ಪಲ್ಪ ಈ ಜೋಕುಲು ಪುಟ್ಟಗಿನಿ ಅಲ್ಪಲ್ಪ ಕೆಲವು ಬಿರುಬೇರೆ ನಗಲು ಒಟ್ಟ ಒಂದು ಗುಸುಗುಸು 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 ಒಂದುದು ಈ ಮಲ್ಲಯ್ಯ ಬುದ್ಧಿವಂತನ ಮುಖ್ಯಮಂತ್ರಿ ಹುದ್ದೆಡು ಕದೆಪುನ ಮಿನಿ ಅಂದಾಜುಂಡ ಅವ್ಯನಾದರೆ ಬುಡೇಯಾನು ಅಂಚಸಾದು ಯಾನುಲ ಎನ್ನ ಬಂಟೇರಿ ನಗಲೇನು ಕೆಲವರೇನು ಒಟ್ಟು ಮಲ್ತೊಂದು ಅಗಲನ ಒಟ್ಟುಡು ಯಾನೆ ಉಲ್ಲೆ ಹಾ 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 ಒಂದು ಮಾತ್ರ ಎನ್ನ ರಾಜಕೀಯ ಜೀವನದ ಚಿತ್ರಣ ಪಾತೆರೊಂದು ಪಾತೆರೊಂದು ಮಂಡೆ ವೆಚ್ಚಾಂಡು ಸೀದಾ ಇಲ್ಲಗೆ ಬೈದ ನಾಯನ ಪುಂಜವು ಓಲುಲ್ಲೋಲು ಒಂದು ಓ ಅಕ್ಕರಸ ಪೂಂಜದಿ ಅಕ್ಕರಸ ಪೂಂಜದಿ ಆಹಾ ಮಲ್ಲಾದಿಗೆ ಒಡೆಯ ಮುಟ್ಟೆ ತುಲೆ ಯಾನು ಮುಖ್ಯಮಂತ್ರಿ ಆವರ್ ತುಂಬು ಇದದೆ ಅಕ್ಕ ಒಂದು ಬಂಡ ಪಾರು ಬರೋನು ತೋಲು ಇತ್ತೆ ತುಲೆ ಅಕ್ಕರಸ ಪೂಂಜೆ ದಿನಗಲ ಬರ್ ಪೂಜೆ ತುಲೆತ್ತೆ ಓ ಅಕ್ಕರಸ ಪೂಂಜೆ ದಾಯ ಬತ್ತಾರ ಬರ್ಲಿ ಏನ ಏನ ಬಂತಾರ ಇದು ಇತ್ತೆ ಬತ್ತದ ಅಕ್ಕ ಅಕ್ಕೋದು ಬೊಬ್ಬೆ ಬಡೊಂದಿಲ್ಲ ರಥ ಏನ ಬಂದಿದ್ದಾರೆ ಇದಾರ್ದು ಅಂತಾರೆ ಬಂತಾರ ಒಡೆಯ ನಿನ್ನ ಅಮ್ಮಾಡೆಗ ಪಿದಾರ್ದು ಈ ರಾತ್ರಿ ಬಡ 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 ಅಂತ ಪಾತಾರ ದೈ ಡಾಲೆ ಎಕ್ಕಡು ಕಂಡನೆ ಎಕ್ಕಡು ಬತ್ತದು ಬುಡದಿನ ಲೆತ್ತೊಂದುಲ್ಲ ಏನ ಮಲ್ತೊಂದುತ್ತೈ ಅನ್ನನ್ನು ಲೆಪ್ಪುನು ಇರೇಗ್ ಲೆಪ್ಪರು ಉಲಾಯ್ದು ಬೇಲೆ ದಾಲ ಇಜ್ಜಾ ನಿಗಲಗ್ ಬೇಲೆ ದಾಲಕ್ ಉಲಾಯ್ದ ಬೇಲೆ ಗೊತ್ತಾಪುಜಿ ನಿಗಲ ರಾಜಕೀಯ ಮಲ್ತಂದ ಅಂಡ್ ಮೂಲು ಬುಡದಿ ಜೋಕುಲ್ ಮತ್ತ ಉಲ್ಲೇರು ಗಮನ ಉಂಡ ಇರ್ನ ಬೇಲೆ ದಗ್ಲ ಜನ ಇಜ್ಜರ ಪುಣ್ಯಾತ್ಮದಿ ಐಕ್ ಏರು ಜನ ಉಪ್ಪುನು ಜನ ಮಲ್ಪುವರ ಇರು ಇರ್ನ ಪಿಟ್ರಾಶಿಡು ಯಾನೇ ಮಲ್ತದ ತೂವಡತೆ ಪೂರ ಅವು ಸಯ್ಯಡು ಇರಿತ ದಿನ ನಿನ್ನ ತೂವನಗ ಎನ್ನ ಮನಸ್ಸು ಭಾರಿ ಖುಷಿಯ ಒಂದುಂಡು ನಿನ್ನ ಕೋನೆಡು ಹೆಚ್ಚಿನ ಒಂಜಿ ಕಲೆ ಉಂಡು ಇನಿ ಅನ್ನನ್ ಕಲೆ ಹೆಚ್ಚಿನ ಅಂದು ಹೆಂಗ್ ಗೊತ್ತಾಪುಜಿ ಇಡಬಲಯ ಒಂದು ನಮ್ಮ ಜೋಕುಲು ಒಡೆ ಗೊತ್ತೀರಿಯ ಜೋಕುಲು ಒಡೆ ಪೋತ ಇರ್ನ ಅತ್ತ ಇರ್ನವೇ ಬುದ್ಧಿ ಒಂಜಿ ಬೊಲ್ಪು ಒಲ್ತುರ್ದು ಎಂಚ ಬಿದಾರ್ದು ಪೋಪನ ಗೊತ್ತಾಪುಜಿ ಬಯ್ಯ ಮುಟ್ಟಲ ಉಪ್ಪುಜೇರು ಅವು ಇರ್ನ ಬುದ್ಧಿದ ಒಲ್ಪ ಉಪ್ಪೋನ ಒಲ್ಪ ಉಪ್ಪೋನ ಗೊತ್ತಾಪ ಅತ್ತಿಯ ಕಂಡನೆ ಆಯ್ನಾಯಿ ಲಕ್ಕೊಂದು ಬೇಲೆಗೆ ಪೋಯಿನೆಂದಾಂಡ ಬುಡೇದಿ ಆಯ್ನಾಲು ಇಲ್ಲಡು ಕುಲ್ಲುದು ಆ ಜೋಕ್ಲೇನು ತುಗೊಂದು ಪೋಡು ನಿನ್ನೆ ಬುದ್ಧಿ ಅತ್ತ ನಿನ್ನ ಲೆಕ್ಕನೆ ವಲ್ಲ ನೆರಮನೆಗೆ ಪೋದು ಕುಲ್ಲುದನ ದಾನೆ ವಲ್ಲ ನೆರಮನೆಗೆ ಅನ್ಬೋತಂದು ಇರ್ಪ ನೀರಿಗೆ ಬೊಕ ಒಂದು ಈತು ಬೇಲೆ ಏರೇಗ್ ಮಲ್ಪನ ಈ ಜೋಕ್ಲು ಎಂತ ಅನ್ಕೊಡು ಆ ಜೋಕ್ಲು ಒಡೆ ಪೋಪ ಆ ಜೋಕ್ಲು ಬರ್ಪನ ತೂಪನ ಅಂದದ್ದು ಯಾನೇ ತೂವೋಡು ಒಕ ನೆರಮನೆ ಕೊಡೆ ಪೋಪಿನಿ ಕಾಡೆ ಪೋತೇರೆಂದು ಬರಂದುಲ್ಲ ಒಡೆಗೆ ಪೋತ ಒಡೆ ಪೋತ ಅಂದದ್ದು ಹೆಂಗ್ ಗೊತ್ತುಲ್ಲ ಸೂರ್ಯ ನೆತ್ತಿದ ಮಿತ್ತು ಬರಂದುಲ್ಲೆ ನನಲ ಜೋಕುಲು ತೋಜೊಂದಿಚ್ಚರು ಒಡೆ ಪೋತೇರು ಈ ಜೋಕುಲು ಒಡೆ ಪೋತೇರು ಒಡೆ ಪೋತೇರು ಒಲ್ಲ ಗೊಬ್ಬುದ ಕಲಾಟ ಉಲ್ಲೇರ ಅಂದದ್ದು ಐಕ್ಲೇಗು ಗೊಬ್ಬೆರೆ ಪೋಂಡ ಪೊರ್ತು ಪೋಯಿನವಲ ಗೊತ್ತಾಪುಜಿ ಇರ್ನ ಪಿರಾಡ್ ಬೈದೆ ಎನ್ನ ಒಟ್ಟು ಬೈದಿಜೆ ಎನ್ನ ಒಟ್ಟು ಬೈದಿಜೆ ಹೊರಡು ಬೆರಿತ ಚರ್ಮ ಜಾರ ಉಂಡು ಐಕಲ್ಲ ಓಲು ಒಲ್ಲ ಗೊಬ್ಬೆಗೆ ಲೆಕ್ಕ ಜಲದ ಮುಖ್ಯಮಂತ್ರಿನ ಜೋಕುಲು ನಿಗಲು ಕಾಣೆ ಪುಲ್ಲ ಕಾಣೆ ಲಕ್ಕದು ಅಂಗ ಸಾಧನೆ ಕಾದು ಬಾಕಿ ಮಾರು ಕಂಡ್ಲೋಗಬಹುದು ಗೊಬ್ಬು ತಗಲಟು ಗೊಬ್ಬು ಗೊಬ್ಬುದು ಇನಾಮುನ ಮಸೊಂದು ಬರದಾರಿತ್ತಿನ ನಿಗಲು ಈತ ದಿನ ತಲಕ್ಕ ನಿಗಲಿಜ್ಜರು ಈತ ದಿನ ಎಂಚ ಬರುತ್ತಾರೆ ಪಾರು ಬತ್ತದು ಅಪ್ಪೆಮ್ಮನ ಅನಾದು ಬಸದು ಸೊಲ್ಮೆ ಸಣ್ಣ ಒಂದು ತಿನಗಲು ನಿಗಲು ಬಾಲಲೆ ಈತ ದಿನಟು ಕನ್ನಡ ನೀರಿನ ಜಪಡ ಒಂದು ಅಂಗಿನಿಗಲ್ಲ ಮೈತ ಬರಿದು పోతుండు ತಾನೇ ಒಂಜಿ ದುಕ್ಕಡುಲ್ಲಾರು ದಾದಾನು ಮಗ ದಾದಾನು ಮಗ ಪನ್ಲೆ ಪನ್ಲೆ ಆ ಪೊಟ್ಟು ಬಿರುವೆರನ ಜೋಕುಲು ನಿಗುಲು ಗೊಬ್ಬು ನಡೆ ಬರ್ತೀರಾ ದಾದ ಬಲ್ತೇರು ಎಂಕಲಾದಗಲ ಲೆಪ್ಪರ ಪೋತಿದಮ್ಮೆರೆ ಎಂಕಲು ಎಂಕಲ ಆತಗೆ ಗೊಬ್ಬೊಂದಿತ್ತ ಅಂತ ಇಚ್ಚಮ್ಮೆರೆ ಅಗಲ ಚೆಂಡದಿಲೆ ಗೊಬ್ಬು ಲೆಂಡರಮ್ಮೆರೆ ಅಗಲ ಪನುವೇರು ಮಗ ಆ ಬಿರುವೆರ್ನ ಜೋಕುಲ್ಡ ಐಕಲ್ಡ ಓಲು ಚೆಂಡಿಗೆ ತಮ್ಮಿನಾತು ದೊಡ್ಡ ಉಂಡ ಐಕಲ್ಡ ಐಕಲ ಅಂಚನೆ ಬುಟ್ಲೆದ್ದು ಆಯ್ನೈಕಲ ಬೋಡ ನಿನಗಲು ಎಲ್ಲ ಜೋಕುಲು ನಿಗಲು ನಿಗಲ್ಡ ಚೆಂಡುಂಡು ನಿಗಲು ಗಪ್ಪುವರು ಅಕುಲ ಆತ ಮಾತ್ರ ಪಂತಿನತ್ತು ಏಕುಲ್ ನಾಚಿಕಿದ್ದ ಅಂತಿನಗು ಸೋತಿನ ಗುಲ್ ಪಂಡೇರು ಆತ ಮಾತ್ರ ಕೇಂದಿಪ್ಪನ ಏಕುಲ್ದಾರ ಕೈ ಕಾದಿ ಪಾಸನ ಮತ್ತೊಬ್ಬಕ್ಕ ಐಕು ಕತ್ತುಡಿ ಪೋದು ಚೆಂಡು ದೀನ ಮತ್ತೆ ನಾನಿ ಕೊಲ್ಪು ಮಿನಿ ಬರೋದುಂಡು ಏನ್ ಚೆಂಡು ದೀನಿ ಗೊಬ್ಬರ ಶುರು ಮಾಡ್ದ ದಂಬೆ ಏ ಕೀಲ್ ಕುದುರೆದ ಲೆಕ್ಕ ಅಪ್ಪೆ ಮನೆ ಲೆಕ್ಕ ನೀ ಕರ್ತ ಉಂಟುಂಬೆ ఆయన ಸೊಟ್ಟವು ಗೈಂಕ ತೋರ್ಬೇಕು ಅಂಚತ್ತಂಬರೆ ಗೊಬ್ಬನಗ ಇತ್ತೆಗೆಂದೊಡು ಒಕ್ಕಗೆಂದೊಡು ಇತ್ತೆಗೆಂದೊಡು ಒಕ್ಕಗೆಂದು ಅಂತ ಗೆಂದರಿತ್ತ ಗೆಂದರಿತ್ತ ಮತ್ತೆ ಒಂದು ಹೆಚ್ಚಿನ ಒಂದು ಎಂದರೆ ಗಾದೆ ಮಾಡ್ಕೊಡು ಗೆಂದರೆ ಗಾದೆ ಮಾಡ್ಕೊ ಏ ನಿನ್ನ ಅಪ್ಪೇನ ಅನ್ಲಿಕ್ಕೆ ಕೇಳನೆ ಮತ್ತೆ ನಿನ್ನ ಅಪ್ಪೇನ ಅನ್ಲಿಕ್ಕೆ ಕೇಳನೆ ಒಂದು ಏನ ನಿಗಲ್ಲ ನಾಟಕ ಗೆದ್ದೆ ಈ ಈ ಬರಿ ಕುಂತು ಈ ಬರಿ ಕುಂತು ಪೂರ ನಿನ್ನ ಜೋಕಲ್ ಪಡೊಂದಿಲ್ಲ ಏ ಪಡಲ್ಲ ಬೇಸ ಅಮ್ಮೆರೆ ಸುರುತ ಗೊಬ್ಬುಡು ಸುರುತ ಗೊಬ್ಬುಡು ಸೋತ ಸೊಟ್ಟೋ ತೋರ್ತುಂದ ಮೂಜಿ ಮರಕ್ಕೆ ನಾದು ಪೂರೋಡು ಆ ಬಿರುವೇರ್ನ ಜೋಕುಳ್ಳ ಕೈಬಿಡಿ ಕೈಬಿಡಿ ಪೂರ ನಿನ್ನ ಅದು ಹೊರ ಸೋತಿನ ತೀರಿ ಎರಡು ಸಲ ಸೋದಾರ ಹೊರ ಸೋತಿನ ಅವೆಲ್ಲ ಬಂದ ನಿನ್ನ ಜೋಕುಲು ಎದುರು ಒಕ್ಕ ಕತೆ ಭಾಷದಾಂತಿನ ಐಕಲ್ ಇಲ್ಲತ್ತ ಈ ಮಲ್ಲ ಮಕ್ಕ ಬರ್ತೀನಿ ಹಾಕಿಯರ ನೋಂತೇರ ಬೊಕ್ಕೇನ ಮಲ್ತೇರಂಬ ಆಂಡಲ ಹೊರಗೆ ಹೊರ ಸೋತುಂಡಲ್ಲ ಕುಡರಗೆಂದು ಬಂದು ಕುಡ ಗೊಬ್ಬಿ ಅಮ್ಮೇರೆ ಕುಡ ಗೊಬ್ಬಿ ಇರ್ತಲೆ ಕುಡರ ಗೊಬ್ಬಿ ಅಂದಮ್ಮೇರೆ ಅಂದಮ್ಮೇರೆ ಎಕ್ಕಟ್ಟಿಂಚಿ ಗೊಬ್ಬಂದೇ ಉಲ್ಲಾರು ನಿಗಲ್ ಅಂದಮ್ಮೇರೆ ದಾದಾ ಆಡ್ಬೇಕ ಇಟ್ಟಗೆಂದೋಡು ಕುಡರಗೆದ್ದು ಬಂದದು ಈ ವಲ ಇಂಚಿ ಬಲ್ಲ ಹೊರಗೆ ಹೊರ ಇಂಚಿ ಬಲ್ಲ ಅಕ್ಕರೆ ಗೆದ್ದಿಯರಮ್ಮೇರೆ ಉಲ್ಲರ ಕಾಂಡೆ ಲಕ್ಕದಿ ಬೆಚ್ಚ ಬೆಚ್ಚ ಗಂಜಿ ತಿಂದಿದ್ದು ನೇಯ್ ಪಾಡೊಂದು ಒಂಜಿ ಪಂಡದ ಬೇಗ ಮುಗಿಲ ತಿನ್ನೋಡ್ಚಿ ಪೊಕ್ಕಡಿಜಿಲ್ಲ ಬೇಗ ಏನಾಡು ಪೊಕ್ಕ ಆಮೇಲೆ ಅಗುರು ಎಕ್ಕಲೆ ನೆರಂಡಲ ಮಲ್ಲಿ ಅತ್ತ ಕುಡೊಂಜಿ ಬುಡಿಯ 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 ಈನಾಡು ಅತ್ತ ಮೇಲೆ ಎಂಕಲ್ ಗೊಬ್ಬುಡು ಸೋದುಂಡ ಪಕ್ಕ ಗೆಂದಿಯ ಅಂದ ಗೆಂದಿನತೆ ಕೂಡ ಏನಿರಂತೀಯ ಗೆಂದಿರತ್ತ ಇಡಲ್ಲ ನಿಖಲ್ ಈ ಈ ಸು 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 ಸುಕುಮಾರ ಕೈನ ಅಲ್ಪುಡಿ ಗೊಬ್ಬುಡು ಸೋತುಂಡಲ ಗೆಂದಿಯ ಆಮೇಲೆ ಅಂದಯ್ಯ ನಿನ್ನ ಜೋಕುಲ್ನ ಒಂದೊಂದು ವಿಶೇಷ ಗೊಬ್ಬುಡು ಸೋತುಂಡಲ ಗೆಂದಿಯರಿಗೆ ಆಮೇಲೆ ಆಮೇಲೆ ಅಕ್ರೋಡಿಲ್ಲತೆ ಬಾರಿ ಬಿರ್ಸಾದಿಗಿದೆ ಆಯ್ ಬಿರ್ಸಾದಿಗಣ್ಣ ಆ ಬಿರುವೇರ್ ಗೊಬ್ಬಿ ಇರತ್ತೆ ಅದು ಕಂಡ ಏರ್ ನಾವು ನಮ್ಮ ಅತ್ತ ಮಗ ಅಂದು ಬಾಡಿ ಕೊರ್ಲೆ ಇಚಿಂಡ ಕಂಡದ ಪುನಿದ ಅಂಟೆ ಕೂಡ ಅಂದು ಬಂಡೆ ಅಂದ ಬಾರಿ ಇಡಲ್ಲ ಬೇ ಈ ಅಣ್ಣ ಈ ಅಣ್ಣ ನಿನ್ನ ಅಪ್ಪನ ಮಗೆ ಅಂದಿ ಹಾ ಬಕ್ಕದ ಒಂದು ಬಾಡಿಗಳು ಬೇ ಏರ್ ಬಾಡಿ ಅತ್ತ ಬೇ ಕುಡೈನ ಸೋತುದು ಗೆಂದಿರ ಉಂಡ ಕುಡ ನಿಗಲಗ ದೊಂಕಿಯರ ಹಾಕಿಯರ ಆ ಬಿರುವೆರ ಎಂಕಲ ನೆರಿಯರ ದಾದ వంಡರು ತಂಚಿ ಕಿನ್ನಂಡತ ಮಾರಯ್ಯ ಅಂದು ಸರಿ ಉಂಡು ಒಕಾಯಿ ಬಂಡಿ ಚೆನ್ನಯ್ಯ ತೊಂದ ಬಂಜಿದಾರಿಗೆ ಲೇ ಇಡಲೆ ಅವ ಅಪ್ಪಗ ಒಂದು ಲೇ ಇಡಲ ಏನ ಬಂಜಿ ಕೈ ಮಾಡಲ ತೊಂದ ಬಂಜಿ ಉಂಡು ಅವ ಅಪ್ಪಗ ಅಪ್ಪಗ ಒಂಜಿ ಯಾಪಲ ಕೆಪ್ಪೆ ಬಿಡುವ ನಿಕ್ಕು ವೈದ್ಯರ ಮೇಲೆ ಕೂತು ಅಂದ್ರೆ ಯಾಪಲ ಹೊರ ಅಂಚೆ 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 ಇಜ್ಜಾರ ಬಂಜಿ ಅಂಚೆ ಅಂಚೆ ತುಗೆ ಮೇರೆ ಇರ ಕಣ್ಣು ತುಗೆ ನಾ ನಾ ಕಣ್ಣು ಕೈ ಕೈ ಪುಡಪುವ ನೈ ಅಂಚತ್ತ ಮೇರೆ ಬೊಕೈನ ಪನ್ಪೆ ಅಮ್ಮೇಲೆ ಪನ್ಪೆ ಎಂಚಿನ ಎಂಚಿನ ನಿನ್ನ ಗೊಬ್ಬು ಸರಿ ಉಂಡು ಅಂದು ಬೊಕ ಚೆನ್ನೈ ಬಂಡೆ ಕುಪ್ಪುಳು ಕಂಡದವರಿಗೆ ಇಂದ ಇಡಲ್ಲ ಇಂದ ಇಡಲ್ಲ ಐಕಿಲ್ಲ ಇದ್ರೆ ಬಾತೆ ಬರ್ಚಿ ಕುಪ್ಪುಳು ಕಣ್ಣು ಯಾಪಲ ಬಯ್ಯಗೋರು ಅಂತ ಕೆಂಪು ಕೆಂಪು ಹತ್ರ ಉಂಟು ಕಣ್ಣು ಒಂದು ನಿಮಿಷ ಒಂದು ನಿಮಿಷ ಕಾರ್ ಸಮ ಉಂಡು ಮಾರಯ್ಯ ಅತ್ತ ನಿಕ್ಕು ಸರಿ ಭಾಷೆ ಬಾತಾರ ಬರ್ಪುಂಡ ನಿಕ್ಕು ಇಂಚಿಗೆ ಆಯ್ ಚೆನ್ನೈ ಬನ್ನಿ ಇರ್ ಪೀಟರ್ ಕಾರದಾರ್ಗೆ ಹಾ ಏನ ಅಂಡೆ ಮೂಕುದಾಯಿ ಇರ್ ಮೂಕು ಅಂಡೆ ಇಚ್ಚತಿ ನಿಕ್ಕು ನಾ ಬಂಡೆನಾ ಇರ ಬೀಸ ಕೆಂಚು ಬೀಸಗೆ ಅದು ಸರಿ ಉಂಡು ಏತ್ ಪೊರ್ಲುದ ಅಮ್ಮೇರು ಛೇ ಮೂಕುಲಾ ಇಂಡೆ ಬೀಸಲ ಕೆಂಚಿ ಆಯ್ ಬೇಗ ಆಯ್ ಸುಳ್ಳು ಬರ್ಪುನ ಅಂದು ಕೆಂಪುಡು ಮುರ್ಕಾಯಿನತ್ತ ಮಾಡ ಏನ ಕೆಂಪುಡು ಮುರ್ಕಾಯಿ ಇನ ಇನ ಚೊಟ್ಟು ಭಾಷೆ ಏನ వంಡರು ಆ ಬಿರುವೆರ್ನ ಜೋಕುಲು ನಿಗಲೆಗು ಹಾಕಿಯರು ನೋಂತೇರು ಚೆಂಡು ನೋಯ್ತಿಗೆ ತೊಂಡರು ಐತ ಮಿಟ್ಟುಗು ಎಂಕಲನೇ ಅರಿಯಲ ಮಗಲ ಜೋಕುಲು ಈ ಮಲ್ಲಯ್ಯ ಬುದ್ಧಿವಂತ ಜೋಕುలను ಹಾಕಿಯರು ಚೆಂಡನ್ನು ವೈದ್ಯಗೆ ತೊಂಡೇರು ಅವಿವ್ಯಕ್ತ ಮಿತ್ರರು ಎಂಕು ಬೋಡ ಬೋಡ ಪಿನ ಪಾತೆರನ್ನು ಪಂಡೇರು ಈ ವಿಷಯ ಕುವೆರೆ ಬೋಣುಂದಾಂಡ ಬಿರುವೆರನ ವಂಜಿ ಪಂಗಡಾಂಡಲ ಮಲ್ಲಜ್ಜಿ ಈ ಬಂಟೆರನ ವಂಜಿ ಪಂಗಡಾಂಡಲ ಮಲ್ಲಜ್ಜಿ ಮುಂದೇನು ಮಾತಾಡುವಾಗ ಒಂದು ಜೋಕುಲು ಜೋಕುಲನ ಗೊಬ್ಬು ಲಡಾಯಿಗಾತ್ತು ತುಳುನಾಡದ ರಾಜಕೀಯ ನೆಟ್ಟು ಸೇರ್ಕೊಂಡು ಗೊತ್ತಾಪುಂಡು ಅಂಚ ಸಾಧನ ತಡೆ ಮಲ್ಪುನತ್ತು ಈ ಬಿರಿಬೇರಿನ ಜೋಕುಲು ಓಲುಲ್ಲಾರ ಪಂಡಿತು ನಾಡ್ದು ಎಲ್ಲ ಜೋಕುಲೆಲ್ಲ ಚೆಂಡಿದ್ದಾಗಲ್ಲ ಕೈತು ಬೈತಿ ನೋಡು ಜೋಕುಲೇನು ಉಡಲೆ ಸ್ವಲ್ಪ ಹಗಲೇಗ ಬೆಚ್ಚ ನೀರು ಮೀಪಾದು ಹಗಲೇಗ ತಿರಸನ್ ಕೊರು ಬಿರಿಬೇರಿನ ಜೋಕುಲು ಓಲುಲ್ಲಾರ ನಾಡುವೆ ತೂಕ ಬೋಪೆ ವೀರ ಸಚಿವ ಕೋಟಿ ಚೆನ್ನೇರಂಬ ದಾನೆಂಬ ದಾನಿ ಕಂಡೊನ್ಲ ಪುಡಿನ್ಲ ಒಟ್ಟುದು ರಂಕೆರೆ ಶುರು ಮಲ್ತಾರಯ್ಯ ನಿಗಲೇನು ಬದುಕೆರೆ ಬುಡಿನ ಯಾನ ತಪ್ಪಾಂಡು ದಾನಿಯ ಈ ಬೂಡುದ ಮುಖ್ಯಮಂತ್ರಿಗಳು ಬರಂದುಲ್ಲೇರು ಸೊಲ್ಮೆ ಸಂದೋಡಿನ ಪಿನ ಗೊತ್ತು ಜಯ ನಿಗಲೆಗು ಗೊಪ್ಪುದ ಕಲಟ್ ಎನ್ನ ಜೋಕುಲೆಗು ಹಾಕಿಯರು ನೋಂತಾರು ಚೆಂಡಿನ ವೈದ್ಯಗೆ ತೊಂಡರು ದಾಯಗಂಚ ಮಲ್ತಾರು ಬೇಗ ಬಲ್ಲೆ ಅಹಂಕಾರ ಪನ್ಪಿನ ಕುರಿಯನ್ನು ಮಂಡಳ ದಿಂಜ ಒಂದು ಹೊಟ್ಟೆ ಗಿಚ್ಚು ಪನ್ಪಿನ ಕುರಿಯನ್ನು ಬಂಡಳ ದಿಂಜ ಒಂದು ಇಚ್ಚ ಬಾಯಿ ಬತ್ತಿಲಕ್ಕ ಪಾತರೊಂದಿಪ್ಪುನ ಈರು ಏರಾಡ ಎಕ್ಕದಾರೆ ಮುಚ್ಚಿದ ಬಾಯಿ ಅಂಕೆಯಿಲ್ಲ ಬಿಗಿ ಬಸ್ಸು ಪಾತಾರಂಬೆ ದಾನಿಂಬ ದಾನಿ ಎರಡನೇ ದುಡಿ ಪಾತಾರ ನಿಕ್ಕು ಜಾಗ್ರತೆ ಉಂಟ ದಾನಿ ಏನನ್ನು ಏರನ್ನು ಕೇನಂದುಲ್ಲಾರ ನಿಗಿಲು ಏರೆಂದು ಗೊತ್ತು ಜಾಕ್ ಈ ಪಡುಮಲೆ ಬೂಡುದ ಮುಖ್ಯಮಂತ್ರಿ ಮಲ್ಲಯ್ಯ ಬುದ್ಧಿವಂತರಿ అని ನಿಗಲೇನು ಇಂಚನೆ ಬದುಕೆರೆ ಬುಡ್ನ ನಿಗಲೇನು ತಪ್ಪಾಂಡು ಓಲುತ್ತಿನಗಲು ಮೆದಿಗಲು ಓಲುತ್ತಿನಗಲು ಪಡುಮಲೆತ ಅರೇಟು ಒಂಜಿ ಪುಚ್ಚಿ ತೇಲಿತ ಕಿನ್ನಿದ ಲೆಕ್ಕಾದ ಪುಟ್ಟಿಯರು ಇತ್ತೆ ಪಿಲಿತ ಕಿನ್ನಿಲ ಲೆಕ್ಕ ಒಂದು ಮರೊಂದುಲ್ಲಾರು ನಾವು ಜನ ಪೊಟ್ಟು ಬಿರಿವೇರೇನೆ ಒಟ್ಟು ಮಲ್ತೊಂದು ನಿಗಲೇನು ಇಂಚನೆ ಬುಡ್ಪಿನತ್ತು ಎಡ್ಡ ಪಾತೆಗಳು ಚೆಂಡನ್ನು ಕೊರ್ಪರ ಬೈತಿಗತ್ತ ನೋಡು ಒಂತೆ ಸಮಾಧಾನ ಮಂತೊಂದ ಯಾನೆಲ್ಲ ಎತ್ತಿದ ಪಾತೆರ್ವೆ ಓ ಮಂತ್ರಿಲೇ ಏನ ಪಾತೆರನು ಕೇನುವರ ದಾದೆಯ ನಿನ್ನ ಪಾತೆರವು ಮಕ್ಕಳೊಡನೆ ಜಗಳದಾಗೆ ಮಕ್ಕಳನ್ನೇ ಮಕ್ಕಳೊಡನೆ ಜಗಳದಾಗೆ ಮಕ್ಕಳನ್ನೇ ಒಂದು ಮಕ್ಕಳೊಡನೆ ಜಗಳವಾಗೆ ಮಕ್ಕಳೊಡನೆ ಜಗಳವಾಗೆ ಮಂತ್ರಿಲೇ ಮೋಸ ವಂಚನೆ ಕಪಟ ಒಂದು ಮಾತ ತೆರಿಯಂದೆ ಒಂಜಿ ಸಾದಿಡಿಪ್ಪುನ ಜೋಕ್ಲೇನು ದೇವರಿಗೆ ಸಮಾನ ಎಂದಿದ ಪನ್ಪೇರು ಅಂಚಿನ ಜೋಕುಲು ಗೊಬ್ಬ ಗೊಬ್ಬನಗ ಒಂಜಿ ಲಡೈ ಆಪುಣು ಒಂತೆ ಬುಡ್ತು ಬುಡ್ದು ಸಮಾಧಾನ ಆಪೇರು ಒಂದು ಸ್ವಾಭಾವಿಕ ದಾನ ಇರನ್ನ ಜೋಕುಲೆಗ್ಲ ಎಂಕಲೆಗ್ಲ ಗೊಬ್ಬದ ವಿಷಯಡು ಚರ್ಚೆ ಆಂಡ್ ಇರ್ನ ಜೋಕುಲು ಅಂತ ದುಂಬೆ ಬತ್ತೇರು ಅಂಚಾದಿಂಕಲ್ ಜೋರ್ಡೆ ಪಾತೇರುಡು ಆಂಡ್ ಕೈ ಮೈ ಆಂಡ್ ಆಂಡ ಎಲ್ಲದ ದಿನದ ಗೊಬ್ಬುಡು ನಮ್ಮ ರಾಜ್ಯಾವ ಈ ಕಿನ್ನ ವಿಷಯನು ಪಸಂದು ನಿಕಲ್ನಂಚಿನ ರಾಜಕೀಯ ನರಮಾನಿಲ್ ಮಂತ್ರಿಲು ಮಲ್ಲ ಮಲ್ತೊಂದು ಬತ್ತರಂದಾಂಡ ದಿನ ಕರಿಬಕ ಮನಸ್ಸರು ವ್ಯತಮಲ್ಪನಂಚಿನ ಪರಿಸ್ಥಿತಿ ಬರು ಅಂಚಾದು ಈರು ಒಂದೇಕು ಮಾತ ಬರೀರಿ ಬಲ್ಲಿ ಮಂತ್ರಿಲೆ ಬಿಡು ಬಿಡು ಈ ಮಲ್ಲಯ್ಯ ಬುದ್ಧಿವಂತರಿಗೆ ಬುದ್ಧಿವಂತರಿಗೆ ಪುಟ್ಟಿಯನೇ ನಿಗಲು ಏರಿಯ ನಿಗಲು ಒಲ್ಲುತ್ತಿನ ನಿಗಲು ನಿಗಲು ಪುಟ್ಟಾರ್ದು ದುಂಬು ಅಪ್ಪೆ ಅಮ್ಮನ ಮುಕ್ಕು ತಿಂಡರು ಪುಟ್ಟಿನಡುಬಕ ಪೆದ್ದಿ ಅಪ್ಪೆನ ಮುಕ್ಕು ತಿಂಡರು ನಿಗಲಿಗೆ ಬುದ್ಧಿಗಜ್ಜ ಪಂಪಿನಗಲಾಂಡಲ ಏರುತ್ತೇರು ಆ ಬಲ್ಲಾಳ್ರು ಏರ್ಲ ಗತಿದಾಂತಿನಗಲಿಂದ ನಿಗಲ ಬಾಯಿಗೂ ನುಪ್ಪುದಿಯೇರು ಐತ ಋಣನ್ನ ನಿಗಲು ತೀರ್ಸಜರು ಇನ್ನು ಈ ಬೋಡದ ಮಂತ್ರಿನ ಜೋಕ್ಲಗ ತಾಗಿಯರು ಹಾಕಿಯರು ನೋಗ್ತಿಯರು ಎಂಕನರಿಯರು ಎಡ್ಡೆ ಪಾತ್ರೋಡು ಪನ್ಪೆ ಗೆತ್ತೊಂದಿನ ಚೆಂಡಿನ ಕೈಗೆ ಕೊರ್ಪಾರ ಪೆಟ್ಟು ಕೊರೋಣ ಈ ಜೋಕುಲನ ಎಲ್ಲ ಕೈಟಿತ್ತಿನ ಚೆಂಡನ್ನು ಗೆತ್ತೊಂಡರಕ್ಕ ಎಟ್ಟೆ ಇರಕ ಮಾನ್ಯತೆ ತಿಕ್ಕಂದು ಈ ಬಿರುವೆರು ಚಾಕ್ರಿ ದಕ್ಕಲು ಕೊಟ್ಟರು ಪೋರರೆಂದು ಮಾತ ಪಂಡರ ತೈರು ಎಲ್ಲ ಮುಡಿ ಹಚ್ಚಿ ಪೋದು ಕಾಯ వందే ಎಲ್ಲ ಕಂಜಿ ಹಚ್ಚಿ ಬೆತ್ತ వందే ಬರಡಿ ಬೆತ್ತ ಎದುರೆಲ್ಲ ಈರು ಪಂಡಿನ ಚಿತ್ತಿನ ಈ ಪೊಟ್ಟು ಬಿರುವೆರು ಜಟ್ಟಿನಾಗ ಬರುವೆರು ಕೊನೆಯ ಈ ಚೆಂಡು ಬಲ್ಲೆನು ಕುತ್ತೆಟ್ಟೆಡು ಕಡದಿಲ್ಲ ಸರಿಯಾಯಿನ ಪೊರ್ತುಗು ಬರ್ಪ ಸರಿಯಾಯಿನ ಪ್ರತೀಕಾರ ಮಲ್ಪಂದೆ ಬುಡ್ಪಿನಲ್ಲ ಒಟ್ಟು ಬಿರುವೆರನ ಜೋಕುಲು ಎನ್ನ ಜೋಕುಲನ್ನು ಹಾಕಿದ್ರು ನೋಂತದು ವೈತಿಗೆ ತೋಚಿನಾಗಲು ಮುಡಿಬೋದು ಕಾಯಾವುಗೆ ಉಲೇರೆ ಬುಂಡತ್ತ ಕಿನ್ನ ಕೈಬೋದು ಮಲ್ಲ ಕೈ ಆವಡುತ್ತ ಕೈ ಕರ್ತು ಬಿಡುವೆ ತುಂಬುಗುದಾದ ಮಲ್ಪೇರೆಂದು ತೂಪೆ ಬದುಕ Oh, ಬಕ್ಕ ನಡತ್ತು ಬೈದಿನ ಒಂಜೊಂಜಿ ಸಂದರ್ಭಲೇನ ಆಲೋಚನೆ ಮಲ್ಪನಗ ದಾಯಕೆ ಇಂಚ ಮತ ಆಪುಂಡು ತೆರಿಯಂದು ಅಂದಣ್ಣ ತೀರ್ಥ ಜಾತಿಡು ಪುಟಿನಗಲಿಗೆ ಮಾತ್ರ ಈ ಪರಿಸ್ಥಿತಿ ಬರ್ಪುಣ ಬಂದಾಡ ಜಾತೀಯತೆ ನಿರ್ಮಾಣ ಮಲ್ತಿನ ಚಿತ್ತಿನ ಬುದ್ಧಿಜೀವಿలను ನಮ್ಮ ದೂರೋಡಾಪಣತ ಬಲ್ಲಾಳಿರು ನಮಗೂ ಬೇರೆ ರೂಪು ಕೊರದು ತಾಂಕ ದಿನ ರೀತಿನ ಆಲೋಚನೆ ಮಲ್ಪನಗ ಅರೆ ನಮ್ಮ ಮನಸ್ಸುಡು ವಂಚನೆ ಇತ್ತು ಜೀವನದು ತೂಜುಡು ಬಲ್ಲಾಳರಿಗೆ ನರಮಾನಿಲ್ಲಡ ಬತ್ತಿನಂಚಿನ ಒಂಜಿ ಅಪವಾದನು ದೆಪ್ಪೆರೆಗಾದ ನಮ್ಮ ಅರೆನ ಪಾತೆರೆಗೂ ಕೆಪಿ ಕೊಡ್ದು ತಮ್ಮಲ್ಲ ಸಾಯಿನ ಬೈದರ ನಡೆ ಬತ್ತತಣ್ಣ ಅಂದು ಮೆಗ್ಯ ಆಂಡ ಮಂತ್ರಿ ಮಲ್ಲಯ್ಯರ ಕಿಚ್ಚು ಮಚ್ಚರ ಗುರ್ತು ಅಗಲು ಆರೆಂಗಲ್ ಅಂತ್ಯಗೆ ಕಾತೊಂದುಳ್ಳಿರ ಜೋಕುಲು ಜೋಕುಲಿಗೆ ಗೊಬ್ಬುದ ಕಲೋಟಾಪಿನ ಲಡಾಯಿನ ದುಂಬುದಿ ಒಂದು ನಮ್ಮನ್ನು ಗಳಿಗೆ ಗಳಿಗೆ ತಂಕೊಂದುಳ್ಳಿರತ್ತ ಒಂದು ಬಳ್ಳಾಳರೇಗ್ಲಾ ತೆರಿದು ಪಡುಮಲೆಟ್ ಅಪಗ ಅಪಗ ಬಂಟರೇಗ್ಲಾ ಬಿರುವೆರೇಗ್ಲಾಪಿನ ಲಡಾಯಿನ ತೂದು ಮನಸ್ಸಿಗೆ ಬೇಜಾರಾದು ನೆಕ್ಕೊಂಜಿ ಸರಿಯಾಯಿನ ಸಾಧಿದು ಓಡು ಬಂಡದು ರಡ್ಡು ಕಡೆ ತಗಲಿಲ್ಲ ಗೂಡುಗುಲೆಪ್ಪಡಾದು ಗೋಡಾಪಿನ ಬುದ್ಧಿವಾದ ಬಂಡೇರಿ ಅಣ್ಣ ಅಂಚನೆ ಆ ಮಲ್ಲಯ್ಯ ಬುದ್ಧಿವಂತೇರನ್ನೆಪ್ಪಾದು ದುಂಬುಗು ಬರ್ಪಿನ ಕಷ್ಟಲೇನು ಮಾತ್ರ ತೆರಿಪಾದು ಕೊರಿಯರತ್ತ ನಮಕ್ಲ ಪ್ರಾಯ ಒಂದು ಬರ್ನಗ ಮಲ್ಪರೆಗ್ ಬೇಲೆ ಕೊರುಡು ಬಂಡದು ಬೆನ್ನಿ ಬನೇರಗಾದು ಏರಜದ ಕಂಬಳ ಕೊಂಡನು ಇಂಕ್ಲೆಗ್ ಕೊರಿಯರು ಅನಿಲಜ ಪನ್ಪಿನ ತೀರ್ಥ ಕಂಡನು ಮಲ್ಲೇರಿಗೂ ಕೊರಿಯರತ್ತ ಮೆಗ್ಯ ಬೆನ್ನಿ ಬೆನ್ನಿರೆ ಕಂಡ ಕೊರಿ ಬಕ್ಕ ಬೆನ್ನಿ ಬೆನ್ನೆಂದೆ ಪಡಿಲು ಬುರೆ ಬಲ್ಲೆತ ಅಂಚಾದ ನಮ್ಮ ಕಂಡದ ಬೇಲೆಗೆ ಜತ್ತತ ನನ್ನ ಕಂಬಳ ಕೋರಡು ಭಟ್ರಡ ದಿನಕೇರಡು ಬಣದು ಆಲೋಚನೆ ಮಲ್ಪನಗ ಮಲ್ಲಯ್ಯರು ಜೋಯಿಸರ್ ನಡೆಗು ದಿನಕೇನರಿಗೂ ಪೋಪಿನ ಎಂಕ್ ಅಪಗ ಎಲ್ಲ ಅರಡೆ ಪಂಡೆ ಈರು ಜೋಯಿಸರ್ ನಡೆಗು ದಿನಕೇನರಿಗೂ ಪೋಪರೆತ್ತಿ ಎಂಕ್ಲೇಗ್ಲ ಒಂಜಿ ದಿನಕೇನೊಂದು ಬಲ್ಲೆ ಪಂಡದು ನಾಲನೆ ಪಣವುಲ್ಲ ಒಂಜಿ ನುಂಗೆಲು ತಾರ ಇಲ್ಲ ಅರೆನ ಕೈಟು ಕೊರಿಯೆ ಅಣ್ಣ ಮನಸ್ಸಿಡು ನಂಜಿನೇ ಒಂದಿನ ಮಲ್ಲಯ್ಯ ದಾದ ಮಲ್ತೆ ಈರು ಕೊರಿನ ತಾರೈನು ಒಂತೆ ದೂರ ಪೋದೈತ there ಐತ ತಾರೈನು ದರ್ತದ ನೀರಿನ ಪರಿಯೆ ನಾಳಿನ ಪಣವನ್ನು ಸೊಂಟುಡು ಸಿಕ್ಕಂದು ಪೋಯೆ ಒಂದೇನು ನಮ್ಮ ಕಣ್ಣಾರಿನ ಮತ್ತು ಈತ ಒಂದೇನು ಮಗ ಪೆರ ಸಾಧ್ಯನ ಪಲ್ಲಗೆ ಆಂಡಲ ಮೆಕ್ಯ ಜೋಯಿಸೇರ್ನಲ್ಲಿ ತಿಳಿದು ಬತ್ತಿ ಬಕ್ಕ ಯಾನ ಅರಡೆ ಕೇಂಡೆ ಕಂಬಳ ಗೋರೆಗ್ ದಿನವೂ ತಿಕ್ಕಿಂಡು ಬಂಡದು ಅಪಗಾರು ಪಂಡೇರು ಎಂಕ್ ಉಂದೆ ಅಂಗಾರ ಕಂಬಳ ಗೋರೆಗ್ ದಿನ ಕೊರಿಯರು ನಿಕ್ಲೆಗ್ ಬರ್ಪಿ ಅಂಗಾರ ದಿನ ಕೊರಿಯರು ಪಂಡದು ಪಂಡೇರು ಮೆಗ್ಯ ಅಣ್ಣ ಮಲ್ಲಯ್ಯರು ನಮ್ಮನ್ನು ಗಳಿಗೆ ಗಳಿಗೆ ತಂಕೊಂದುಲ್ಲೆರಂದು ಒಂದೆಟ್ಟ ಗೊತ್ತಾಪುಡ್ತುಲ್ಲ ಇಚ್ಚಿನಾಡ ಬರ್ಪಿ ಕರಿಯ ಕರಿಯಗಟ್ಟ ಅಮಾವಾಸ್ಯದಾನಿ ಏರ್ಲ ಎರುಕುಲ್ನ ಪೊಗ್ಗೆಲ್ಗೆ ನೊಗದಿ ಪೇರ ಅಣ್ಣ ಬಂಟೆರೆಗೊಂಜು ದಿನ ಬಿರುವರಿಗೊಂಜು ದಿನ ಬಂದು ಜೋಯಿಸರು ಪಂಡ್ರೆ ಸಾಧ್ಯನ ಪನ್ಲ ಅಂದು ಮೆಗ್ಯ ಉಂದೇನ ಆಲೋಚನೆ ಮಲ್ತಿನ ನಮ ಆರುಲಾ ಕಂಬಳ ಗೋರು ನಾನಿ ನಮಲಾ ಕಂಬಳ ಗೋರುಡು ಪಂಡದು ನಿಶ್ಚಯ ಮಲ್ತ ಆಂಡ ಮಲ್ಲಯ್ಯರ ದಾದ ಮಲ್ತೇರಿ ಮಾತೇರ್ನೆಲ್ಲ ಇಲ್ಲಡೆಗೆ ಪೋದು ಕೋಟಿ ಚೆನ್ನಿಯರ್ನ ಕಂಡೋಗಿ ಏರ್ಲ ಎರುಮಾನೆಲ್ಲ ಕಡಪುಡ್ರೆ ಬಲ್ಲಿ ಮಾತ ಎನ್ನ ಕಂಡೋಗಿ ಕಡಪುಡೋಡು ಬಂದು ಸಾರೊಂದು ಬತ್ತಿರತ್ತ ಆಂಡ ನಮ ಅಂಚ ಅನ್ಯಾಯ ಮಲ್ತಜ ರಡ್ಡು ಜೋಡು ಎರುಮಾಣಿಲಿತ್ತಿನಗಲು ಒಂಜಿ ಜೋಡು ಎಂಕಲ ಕಂಡಗು ಕಡಬುಡ್ಲೆ ಬಕ್ಕೊಂಜಿ ಜೋಡು ಮಲ್ಲೆಯರ್ನ ಕಂಡಗು ಕಡಬುಡ್ಲೆ ಅಣ್ಣ ಒಂಜೇ ಜೋಡು ಎರುಮಾಣಿಲಿತ್ತಿನಗಲು ಎಂಕಲ್ಲ ಕಂಡೋಗೆ ಕಡಬುಡ್ಲೆ ಬಂಡದು ಸಾರಿ ಅತ್ತ ಮೆಗ್ಯ ಈ ಬಂಟೆರ್ನ ಒಂಜೇ ಒಂಜಿ ಇಲ್ಲಾಡು ಜೋಡು ಉಂಡ ಪನ್ನಗೆ ಮಾತ ನಮ್ಮ ಬಿರುವೆರ್ನೆಲ್ಲಾಡು ಪುನತ ಅಂಚಾದ ಮಾತಿರ್ಲ ನಮ್ಮ ಕಂಡೋಗೆ ದೇರಿಯರು ಅಂದು ಮೆಗ್ಯ ನಮ್ಮ ಕಂಡೋಡು ಪತ್ತಿರುವ ಜೋಡು ಎರುಮಾಣಿಲಿತ್ತುಂಡು ಮಲ್ಲಯ್ಯರ್ನ ಕಂಡೋಡು ಕೊರಂಗುಲು ಕಪ್ಪೆ ಬತ್ತೊಂದಿತ್ತುಂಡು ಉಂದೇನ ತುಯಿನ ಎಂಕಲು ಬೇಗ ಬೇಗ ಕಂಬಳ ಗೋರ್ದು ಎರುಮಾಣಿಲೇನು ಮಲ್ಲೇರ್ನ ಕಂಡುಗು ಕಡಗುಡಿಯ ಆ ಮಲ್ಲೇರ್ ಗರ್ವೋಡು ಬತ್ತಿನ ಎರುಮಾನಿಲೆಗ್ ಓಡಾಯಿನಾತ ಹಾಕದು ಗಿಡತಾರೆ ಆ ರಾಣಿ ಹಾಕದಿನ ಉಂಡತ ಆ ಬಾಯಿ ಬರಂದಿನ ಮುಂಬಳಗಲತ್ತು ಮೆಗ್ಯ ಪಾತೆರಗು ಒಂಜಿ ಪಾತೆರನೆ ಪಾಪುಂಡು ನಮ್ಮ ನೀ ಕಂಡಗ ಬೋದು ಬಿತ್ತು ಬಾರ್ದು ಬೈದ ಈತ್ ನೆಟ್ಟ ಕಂಡದಡೆಗೆ ಪೋತಿಜಿ Yeah. ಉಂಡು. ಇಡೀ ನಮ್ಮ ಕಂಡೊಡು ಕರಿನೀರು ಜಿಂಜಿದು ಅಂದಣ್ಣ. ಪಾಡ್ದಿನ ಬಿತ್ತು ಕೊಡಿ ಬರಂದೆ ನೀಸೊಂದುಂಡತ್ತ ಮೆಗ್ಯ ಅಂದಣ್ಣ. ದಾನೆ ಇಂಚ ಉಂಟು ಆಯಗಾಣಿಂಚ. ಹಾ ಹಾ ತೆರಿಣು ಮೆಗ್ಯ ತೆರಿಣು. ನಮ್ಮ ಆನಿ ಕಂಡೋಗು ಬಿತ್ತು ಬಾಡ್ದು ಕರಿನೀರು ಜತ್ತು ಪೋವರಿಗೆ ಸಾದಿ ಮಲ್ತದ ಬೋದಿತ್ತ. ಆಂಡ ಮಲ್ಲೆಯರು ಸಾದಿ ಬಂದು ಮಲ್ತದು ಕಟ್ಟೆ ಕಟ್ಟಿಯರು. ಅಂಚಾದು ಎಂಗೆಲ್ಲ ಬಿತ್ತು ಪುರ ಹಾಳಾದು ಮೋಡತ್ತ ಮೆಗ್ಯ ಅಣ್ಣ. ಹರ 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 ದೇವರೇ ಅಣ್ಣ, ಈಶ್ವರ ದೇವರು ತನ್ನ ತರೆಟು ತುಂಬೊಂದಿನ ಗಂಗಿನ ಭಗೀರಥನ ಪ್ರಾರ್ಥನೆಗೂ ಒಲಿದು ಜಂಬಾದ ಕೊರ್ತಿಯರಿಗೆ ಒಂಜಿ ಲೋಕದ ಪ್ರಕೃತಿದ ನಿಯಮ ಪಣಿಂದಾಂಡ ಮಿತ್ತುಡುಪ್ಪುನ ನೀರು ತಿರ್ತಕ ಜತ್ತದ ಪೋಪಿನವು ನ್ಯಾಯನೇ ಆದುಂಡು ಅಂದಣ್ಣ. ಆಂಡ ಮಿತ್ತ ಗಂಡದ ನೀರು ತಿರ್ತಗಂಡಗ ಜತ್ತದ ಪೋಯಿಂದಿಲಕ ಮಲ್ಲಯ ಬುದ್ಧಿವಂತರು ತಡೆತಿರು ಪಣ್ಣದಾಂಡ. ಆರಿ ಪ್ರಕೃತಿದ ವಿಧಿ ನಿಯಮದಲ್ಲಿ ಮೀರಿಲಕ್ಕ ಅಂಡು ಅಂಚಾದು ನಮ್ಮ ಬುಳೆಪುರ ಹಾಳಾದ ಬೋಣತ್ತ ಮಿಗ್ಯ ಅಣ್ಣ. ಈ ನಾನಿ ಕಂಬಳಗೋರ್ ನಾನಿ ಅಲ್ಡ ಕೇಂದ್ರಪ್ಪ ಇರತ್ತೆ ದಾದ ಪಂಡಿರಾದ ದಾದಾ ಪಂಪಿನಿ ಮೆಗ್ಯ ಅಣ್ಣ. ನಮ್ಮ ಕಂಡೋಡು ಹೆಚ್ಚಾಯಿನ ನೀರಿನ ಕಟ್ಟ ಕಾಡ್ತದ ಸಾತ ಮಲ್ತದ ಜಪಡಾದ ಕೊರಿಯರಿಗೋಸ್ಕರ ಹೊರಕಾಣಿಕೆ ಬಸೊಂದು ಆರ್ನ ಇಲ್ಲಡೆಗೂ ಬೋಯೆ ದಾದ ಪಂಡಿರಾರಲ್ಪ ಇಲ್ಲದ ಬಾಕಿಲ್ದಡೆಗೂ ಹೋದು ಸೊಲ್ಮೆ ಸಂದಾದ ಕಾಣಿಕೆ ಕೊರಿಯೆ. ಈ ಪ್ರಕೃತಿದ ರೀತಿ ನಿಯಮಲನ ಪಂಡೆ ಮಿತ್ತ ಕಂಡದ ನೀರು ತಿರ್ತಕ ಜತ್ತದ ಪೋಪಿನವು ನ್ಯಾಯನೇ ಆದುಂಡು ಅಂದಣ್ಣ. ಸಾದಿ ಕೊರ್ಲೇ ಪಂಡದ ಕೇಂಡೆ ಎನ್ನ ಮೋನೆ ತೀರ್ತದ ತುಯಿಜಿ ಮಲ್ತಿರಣ್ಣ. ಕಾಡು ಕಡ್ಪುಲೆ ತೋಡು ಮಲ್ಪುಲೆ ನೀರು ಜಪಡಾಲಿ ಎನ್ನ ಕಂಡಡು ಮಾತ್ರ ಸಾದಿ ಕೊರೆಯ ಬಂಡಿದೆ ಪಂಡ್ಯರ ತಿರಸ್ಕಾರ ಭವನಡು ಬಾಕಿರೇರಿ ಮೆಗ್ಯ. ಇಂಚಿನ ದುಷ್ಟರು ನಮ್ಮ ಸಹಿಸೊಂದಾಂಡಲಿ ಎಂಚೋಪ್ಪುನು ಮೆಗ್ಯ ಅಣ್ಣ. ಈ ಬಗ್ಗೆ ನನ್ನೆಲ್ಲ ಆಲೋಚನೆ ಮಾಡ್ಬೋಡಿ. ಈ ಬಗ್ಗೆ ನನ್ನೆಲ್ಲ ಆಲೋಚನೆ ಮಲ್ಪೋಣಿ. ತಾಯಿಗೆ ಬರಲ್ಲ ಅನ್ಯಾಯದ ಸಾಧ್ಯ ನಡಪನ ಆ ಮಲ್ಲಯಾಗ ಬುದ್ಧಿ ಬರಡು ಬಂದಾಣ ನಮ್ಮಲ್ಲ ಅವ್ಯ ಸಾಧ್ಯ ನಡಪಡದ ಅಂಚಾದ ಅಂಕ ರಡ್ಡ ಪಂಡದ ಎಣ್ಣದೈತಿನ ಕಟ್ಟಪ್ಪನಿನ ಕರ್ತದ ಯಾರು ನೀರು ಚಪಡಾದ ಕೊರ್ಪ ತೂಲಣ್ಣ. ನೀರು ಜತ್ತದ ಬೋಪಿನ ಪೊರ್ಲುನ ತೋಲಾತ ಮೆಗ್ಯ ಎಂಕಲು ಬೆಂದಿದನ ಬುಲೆ ಹಾಳಾಪಿನವಿನ ತೂದು ನಮ ಇಂಚ ಮಲ್ಪುಡಾಂಡ್ ಇತ್ತೆ ಮನಸ್ಸುಗ್ ಒಂತೆ ಸಮಾಧಾನ ಅಂದಣ್ಣ ಆಂಡ ಉಂದೇನು ತೂಯಿನ ಮಲ್ಲಯರು ಮಣಿಪಂದ್ರೆ ಕುಳ್ಳುನ ಆರು ಭೂಮಿಗ್ಲ ಆಕಾಶಗ್ಲ ಒಂಜಾದು ಬರುವೇರು ಇನ್ನನ್ನು ತೂಂಡಾರಿಗೆ ದುಂಬೆ ಆಪುಜಿ ಈ ಒಂತೆ ಮದೆಟು ಉಂಟು 62 ಯಾನೇ ಅವಡ ಪಾತ್ಯವೆ ನಾ ನಿನ್ನ ಪಾತೆರಗೂ ಅಡ್ಡ ಬರ್ಪುಜಿ ಒಂಜಿ ವೇಳೆ ಆ ಮಲ್ಲಯ್ಯ ಬುದ್ಧಿವಂತೆ ಇರಾಗ ನಮ್ಮ ಛಾತಿಗ್ ನಮ್ಮ ಅಪ್ಪ ಅಮ್ಮರಿಗೆ ದಾದಾಂಡಲ ಪಂಡ ಅವು ಮೆಗ್ಯ ಈ ಒಂದು ಮದೆಟು ಉಂಟು ರಾಮ ಸಮುದ್ರದ ಲೆಕ್ಕ ಅದು ಪೋತುಂಡು ಕುಲೆಪತಿನ ನೇಜಿಪುರ ನೀನೊಂದುಂಡು ಆ ಇನ್ನೊಂದು ತುವೆಲ ಮೋಡುಂಡ ಈ ಬಿರುವೆರನ ಜೋಕುಲ್ಲ ಗೊಪ್ಪುಂಡು ತೋಜುಡು ಮೊಗಲು ಮಲ್ತಿನ ಕೆಲಸ ಇಂಚಾಡು ಗೊತ್ತುಂಡೆ ತಾಜಿಡು ಒಂಜಿ ಜೇದಿನ ವಿಷ ಸರ್ಪದ ನೆತ್ತಿನ ಮಿತ್ತ ಕಾರ್ಯದಿಂದ ಅವು ಜೆತ್ತದು ಕೊಡಪಂದ ಕುಲ್ಲೇರ ಸಾಧ್ಯ ಅಂಚನೆ ಕಾಲ ಕಿರತಿದು ಈ ಮಲ್ಲಯ್ಯ ಬುದ್ಧಿವಂತರೇನು ಜಗಳಗುಲೆಪ್ಪೇನು ಅಂದಾಂಡ ಈ ಬಿರುವೆರನ ಜೋಕುಲು ಅಗಲ ನಿಂಚೆರೆ ಬುಡ್ರೆ ಬಲ್ಲಿ ಓಲುಲೇರೊಂದು ತೂದು ಏನಂಬ ಕೋಟೆ ಕಸು ಉಂಡು ಪಂಡದು ಇಂಚಿನ ಮತ ಬೇಲೆ ಮಲ್ತಂದುಲ್ಲರ ಮಂಡ ಗಟ್ಟಿ ಉಂಡು ಪಂಡದು ಪಾದೆಗೆ ತಾಂಟಾಂಡ ಪಾದೆ ಪಂದೊಂದು ಮಂಡ ಧರಿಬಹುದು ಪೋವು ದಾನೆಂಬೆ ದಾನಿ ಕಂಡೊಲ್ಲ ಪುಣಿಲ್ಲ ಒಟ್ಟುಳದಂಕೆರೆ ಸುರು ಮಲ್ತಾರ ಈ ಪಡುಮಲತ ಮುಖ್ಯಮಂತ್ರಿಗಳಿಗೆ ತಾಗುವರು ಅಂದಾಂಡ ನನನಿಗಲೇನು ಈ ಭೂಮಿದ ಮಿತ್ತು ಬದುಕೆರೆ ಬುಡ್ರೆ ಬಲ್ಲಿ ಹೇಗೆ ಎನ್ನ ಕಂಡದಾಯ್ತ ನೀರು ಕಟ್ತಾರೆ ಸ್ವಾಮಿಲೇ ಸುರುಕು ಇರಕು ಸೊಲ್ಮೆ ಸಂದ ಒಂದುಲ್ಲೆ ವಾಡಿಯ ನಿನ್ನ ಸೊಲ್ಮೆ ಒಡ್ಚಿಡ ಗುಡ್ಲೆ ಆಂಡ ಈ ಕೋಟಿನ ಪಾತಿರನೆ ಕೇಳಲಿ ಸ್ವಾಮಿ ಶ್ರೇಷ್ಠ ಮಲ್ಪರೆಗ್ ಇರೇಗ್ಲ ಎಂಕ್ಲೇಗ್ಲ ಇನೇ ಉಂಡೆ ಬನ್ಲೆಗೆ ಗೊತ್ತುಂಡತ್ತನಿಗಲಗೆ ಕುಲಟ ತೂವನಗ ಈರು ಉತ್ತಮ ಜಾತಿದಾರು ಬಂಟೆ ಉದ್ಯೋಗಡ್ಲ ಈರು ಭಾರಿ ಮಿತ್ರುಲ್ಲರು ಮುಖ್ಯಮಂತ್ರಿ ಪ್ರಾಯೋಡಲ ಈರು ಹಿರಿಯರಾದುಲ್ಲ ಸ್ಥಾನ ಮಾನ ಗಣಸಿಕೆ ಪೂರ ಇಟ್ಲ ಯಾರು ಮಲ್ಲೆ ಪೂರ ಈರು ಭಾರಿ ಮಿತ್ರುಲ್ಲರು ಉನ್ನೇನು ಎಂಕಲು ತೆರೀದೆ ತಗ್ಗೊಂದು ಬಗ್ಗೊಂದು ನಡತೊಂದು ಬರೊಂದುಲ್ಲ ಬರಡು ಅಂಚನೆ ಸಮಾಧಾನೋಡ ಈರಡ ಕೆಲವು ಸಾರಿ ಕೇಂಡ ಎಂಕಲು ಮಲ್ಪು ನಂಚಿತ್ತಿನ ಬೇಲೆಗ್ ಅಡ್ಡಕಾರು ಪಾಡಡೆ ಪಂಡದ ನಟನ್ಯ ಆಂಡ ಎಂಕಲ್ಲ ಒಂಜಿ ಪಾತೆರೋಗ್ಲಾ ಇರು ಬೆಲೆ ಕೊರ್ಜರಿ ನ್ಯಾಯೋಡಕ್ಕೆ ಎಣ್ಣ ಪಾತೆರಗು ಎಂಕಲಿಗೆ ಮಾನ್ಯತೆ ದಿಕ್ಕಿಜಿ ಆಯ್ತಾ ಪರಿಣಾಮನೇ ಒಂದು ಅಂಚಾದು ಬಾಯಿಗೆ ಮಾಲ್ತರು ಬನ್ಪಿನಿರೋ ಪ್ರಶ್ನೆಗೆ ಉತ್ತರ ಒಂದೇ ಮುಚ್ಚಿದ ಬಾಯಿ. ದಾನಿಯ, ಈ ಮಲ್ಲಯ್ಯ ಬುದ್ಧಿವಂತರಕ್ಕೆ ಬುದ್ಧಿವಂತಿನಾಥ ಮಿತ್ತು ಬುಲೆಗೆ ಒಂದು ಬತ್ತನೆ ಈ ಏರಿಯಾಲಿಗಿಲ್ ಏರು ಪೊಟ್ಟು ಬಿರಿವೇರು ಪುಟ್ಟೊಡೆದು ತುಂಬು ಅಮ್ಮನ ಕಲೆ ಉಂಡರು ಬುಟ್ಟಿ ಪಕ್ಕ ಅಪ್ಪನ ಕಲೆ ಕಲೆ ಉಂಡರು ನಿಗಲೆಗೆ ಬುದ್ಧಿಗಜ್ಜ ಪನ್ಪಿನಗಲಾಂಡಲ ಏರ ಏರಂಡಲ ಇತ್ತೆರ ಧರ್ಮಾತ್ಮೆಯ ಬಲ್ಲಾಳರ ನಿಗಲೆಗೆ ಉಪ್ಪು ನುಪ್ಪು ಕೊರದು ಸಾಂಕಿಯರು ಬಜಿಲು ಬೆಂಜನ ಬೆಚ್ಚ ಪೇರು ಮೊಸರು ತಿಂದದು ತಿಗಲನ್ನು ಬುಲೆಪಾದು ನಾಲ್ಕು ಜನ ಪೊಟ್ಟು ಜವಣರನ್ನು ಒಟ್ಟು ಸೇರೋ ಒಂದು ಈ ಬಂಟೇರ್ನ ಎದುರು ಗುಂಪು ಕಟ್ಟೊಂದು ನಮ್ಮ ಮೇರೆ ಒಂದು ಉಳ್ಳಾರತ್ತ ನಿನ್ಗಲ್ನ ಈ ಸೊಂಟ ಬಲ್ತುಂಡ ಏರ್ಮೆ ನಿನ್ನ ಅಮ್ಮೆ ಕಾಂತು ಬರ್ಪೇನಾ ಆಯಿ ಸಾಹಿತ್ಯ ಬೋತಿ ನಿನ್ನ ತಮ್ಮನ ಸಹಾಯನ ಬರ್ಪೇನಾ ಸೊಂಟ ಪೊಲಿದು ಇಲ್ಲಡುಲ್ಲಿ ನಿಗಲನ ಸೊಂಟನ್ನು ಪೋಲ್ತ್ವೆ ಒಲೆ ದುಂಬು ಹಾ ಹಾ ಲೇ ಒಂತೆ ಅದೊಡ್ಡ ಮಾತಿರ್ಲಿ ಒಟ್ಟು ಬಿರುವೆರೆ ನಿಮ್ಮ ಓ ಮಂತ್ರಿಲೇ ದಾನಿಯ ಕೋಟೆ ಈರು ಪಾಂಡಿನ ಈ ಹೀನ ಬಾತೀರ ಎಂಕ ಮಾತ್ರ ಆತು ಎನ್ನ ಮೆಗ್ಗೆಗ್ ಎಂಕಲ್ನ ಅಪ್ಪೆ ಅಮ್ಮೆಗ್ ಎಂಕಲ್ನ ಜಾತಿದಾಗಲಿಗೆ ಒಂಜಿ ರೀತಿದ ಹೀನ ಬಾತೆರ ಆದುಂಡು ನೆಟ್ಟು ಇರಗೆ ತೊಂದರೆ ಬರ್ಪಿನ ಒಟ್ಟಾದು ದಾಯಕ ಬಣ್ಣದಾಂಡ ನಮ್ಮ ಇದ ಮುಟ ನಡತು ಪೋಯ್ದಿನ ಸಾಧಿ ಸತ್ಯ ನ್ಯಾಯ ಧರ್ಮದ ಸಾಧಿ ಆದುಂಡು ಪಂಡದು ಎಂಕ್ಲೆಗ್ ತೆರೀದುಂಡು ಅಂಚಾದು ಎಂಕಲ್ನ ಹಿರಿಯರ್ನ ಮಿತ್ತು ಅತಡ ಎಂಕಲ್ನ ಜಾತಿದ ಮಿತ್ತು ಎಡ್ಡೆ ಅಭಿಮಾನ ಎಂಕ್ಲೆಗುಂಡು ಅವೆನ್ ಈರು ಕಿಲೆಕಿದ ಬುಡಿಯರು ಈರ್ನ ಈ ಹೀನ ಪಾತೆರಕೆ ಎಂದು ಯಾನು ಮನಿ ಪಂದೆ ಕುಲ್ಲಿಯೆ ಅಂಡ ಎನ್ನ ಮೆಗ್ಗೆ ಚೆನ್ನೈ ಮಾತ್ರ ಮನಿ ಪಂದೆ ಕುಲ್ಲು ನಾಯತ್ತು ಆಯ್ ಓಲ ದೂರಡುಲ್ಲಿ ಆಯ್ ಬರಡು ಈರು ಹೋಗಿ ನಾವು ಎಡ್ಡೆ ಏ ಇಡಲಂಬೆ ದಾನಿಯ ಮಡಲು ಪಟ್ಟುದು ಮುಗ್ಗೇರಿ ಗಿಡಪು ನಂಚಿತ್ತಿನ ನಾನು ಪೋರ್ಪ ನಂಚಿನ ಪಾತೆರ ಪಾತೆರದುಲ್ಲನ ಏರಿಯಾ ನಿಗಲ್ನ ಈ ಪಾತೆರ ಪುರ ಬೋಡಿವೇರು ಏರಿಯಾ ನಿನ್ನ ಮೆಗ್ಗೆ ಭೂಮಿ ಉಡತಂದು ಬಂದಿನ ಆಕಾಶ ಹೊಡೆದು ದಿದ್ದು ಬೂರ್ದಿನ ఆయన ಸಾಗರ ಮಧ್ಯ ಹೊಡೆದು ಲಕೊಂದು పోయింది ఆయన ಸಾನೂರ್ದು పోదు ಸನೆಲ ಕರ್ತಿನ ఆయన ಯೋಯ್ನ ಬಯ ಬೇಲೆ ಮಲ್ತಿನಾಯಿ ಓಲುಲ್ಲೆ ಪುತ್ತೂರು ಬುದ ಕರ್ತಿನ ನಾಯಿ ಓಲುಲ್ಲೆ ಬರಲು ಬರಲಿಲ್ಲ. ಆ ಜೀವದ ಕಲ್ಲಿನಲ್ಲಿ ತಂದುಂಡು ನಿನ್ನ ರಾಮ ಪಂಪಿನ ಸುರಿಯದ ಪಟ್ಟು ಬುರಂದೆ ಜೀವ ಪಪ್ಪು ಕೋಟಿ ಜನ್ಯರು ಅಮರ ಜೋಕುಲು ಸತ್ಯ ನ್ಯಾಡು ವರ್ಪಿನಗ್ಲೇಗ್ ಇಗಲಡು ಸಾಧಿ ದೋಜವನಗ್ಲು ನ್ಯಾಡು ವರ್ಪಿನಗ್ಲೇಗ್ ಸುರಿಯಡು ಸಾಧಿ ದೋಜವನಗ್ಲೇಗ್ ಬಂಪಿನೈಕ್ ಮಲ್ಲ ನಿನ್ನಿದ ಘಟನೆ ಸಾಕ್ಷಿ ಆದುಂಡು ಹೆಗ್ಗೆ ಚೆನ್ನೈ ಬೇತೆದ್ದು ಕೋಟಿ ಬೇತೆದ್ದು ಬಂಪಿನ ಗಾತ್ರ ನಾ ರಾಮ ಪಂಪಿನ ಆತ ಮಾತ್ರ ಆನಿ ನಮ್ಮ ಎಲ್ಲ ಕೈಗಿತ್ತಿನ ಚೆಂಡು ಒಯ್ತಗೆ ತಂದು ಬೋಪಿನ ಪೊರ್ತುಡು ಒಂಜಿ ಪಾತೆರನು ಬಂದಿತ್ತ ಆ ಚೆಂಡುನು ಕೊನದು ಕುತ್ತೇಟೋಡು ಕಟ್ಟದಿಲ್ಲ ಎಂಕಲ್ಲಕ್ಕನೆ ಹಿರ್ಲಕ್ಕನೆ ಎಂಕಲ್ಲ ಕೈಲ ಬಲತೆ ಬಕ್ಕ ಅವಿನ ಒಯ್ತದಕ್ಕೆ ತಂದು ಪೋಪ ಬಂದು ಇತ್ತೆ ನಮ್ಮ ಕಾಲ ಬೋದುಡು ತಡ ಮಲ್ಬಿಡುತ್ತೆ. ಕಂಡದಾಡಿಗೆ ಬೋದಿತ್ತ ಆ ಪೊರ್ತುಡು ಮಲ್ಲೇರು ಕಂಡದಲ್ಪ ಬೇಲೆ ಮಲ್ಪ ಹೊಂದಿತ್ತೀರಿ ಅರೆಗು ಜೊಂಬುವಂತೆ ಆಯಾಸಾತನ್ಗೆ ಪರಿಹರಿಗು ಒಂಜಿಗಿಂಡೆ ಪೇರಲ್ಲ ಬಚ್ಚಿರದ ಸಂಚಿಲ್ಲ ತಂದು ಬಲಿ ನಿಗಲು ಇಲ್ಲಾಡೆದಕ್ಕೆ ಪೋಂಡ ಅಕ್ಕರಸ ಪುಂಜೇದಿಡ ಪಲ್ಲೆ ಬಂಡದು ಬಂಡಿರು ಅಂಚ ಇಂಚಿ ಬತ್ತ ಅಪ್ಪೆ ಆರು ನಿಕ್ಕಲ್ಟ ಬಂಡಿರ ಹಾ ನಿಕ್ಕಲ್ಟ ಅರೆಗ್ಲೆಲ್ಲ ನಿಗ್ಲೆಗ್ಲ ಸರ್ಪೋಗ್ಲ ಮುಂಗುಸಿಗ್ಲ ಹತ್ತಿರ ದ್ವೇಷ ಇತ್ತೇನೆ ಒಜ್ಜಿ ಕಾಲು ಹೊಡಿತ್ತಡಪ್ಪೆ ಆಂಡ ಮನುಷ್ಯರ ಮನಸ್ಸು ಒಂಜೇ ಲಕ್ಕ ಉಪ್ಪು ಇತ್ತೆ ಎಂಕಿಲು ರಾಜುಡೆ ಉಲ್ಲ ಅಪ್ಪೆ ರಾಜಿ ಆತರ ಅಂದು ನಿಗಲೇನ್ ರಾಜಿ ಮಲ್ತಿರ ಎಂಕಲೇನು ರಾಜಿ ಮಲ್ತಿನ ಬೇತೆಗ್ಲತ್ತು ಮಂತ್ರಿ ಪದವಿಡಿ ಎಕ್ಕಲೆ ಗೊಂಜಿ ಗೌರವ ಸ್ಥಾನ ಕೊರದಿತ್ತೇರು ಇದ ಪುಟ್ಟ ಇನಿ ಕಾರ್ ದಡಿತ ಕಸದರ ಕಾದು ಪೋಯನ ಎಕ್ಕಲೆ ಕಾಸು ತಕ್ಕ ಬಾದು ಪೋಯ ಅಯ್ಯೋ ದೇವರೇ ದಾಯಗೀರಂಚಿನ ಸ್ಥಿತಿಯಾಗ ನಟ್ಟು ಕೂರ್ಡೇನೆ ಪೋಯರು ಅಪ್ಪಕಪ್ಪಕ ಪಣಂದುತ್ತೇನೆ ಇರೆಗೆ ಆ ಕಂಡದಂಚಿ ಪೋಡ್ಚಿ ಅರ್ನ ವಿಷಯ ಪೋಡ್ಚಿ ಪಂಡದೆ ಅನಕ್ಕೆ ನಂದತ್ತೆ ಕೇಳ್ಜರು ಸಂಧಿ ತೂದಿರನ ಕೆರಿಯರತ್ತಕ್ಲು ಸಂಧಿ ತೂದು ಕೆರಿಯರತ್ತ ಮುಗಿಲ ನಿಂಚನೆ ಬಿಡ್ಪಿನ ಸರಿಯಾದ ಎಂಕ್ಲನಿ ಕೇರನ ಆರಸುಲಲ್ಲೇರು ಆರಸುಡನಲ್ಲ ಅನ್ನ ಅರಸುಡ ಪಡಪ ಅಯ್ಯೋ ದೇವರೇ. ಚರಣೋಡು ಹೊರಳುವ ಕರುಣಾಳು ಮುರುಗಾದಿರವಾಯಿ ಪರಿಭವ ಅಕ್ಕರಸ ಪೂಂಜದಿ ಮೂಡುದ ಮಹಾಮಂತ್ರಿ ಮಲ್ಲಯನ ಬುಡಲಿ ಕಣನೀರು ಜಪುಡವನ್ನಲ್ಲ ರಡ್ಡು ಜೋಕುಲನು ಆರಾಧ ಪದದು ಎನ್ನ ಕಾರ ಮೊದಲಿಗೂ ಪಾಡ್ದ ಈ ಪೆರುವಳನ ಸಿರಿಸಂಪಗೆದ ಚಾವಡಿಡು ಸಾರ ಸಾರ ಮಂದಿ ಸೇರ್ದಿನಂಚಿತ್ತಿನ ಈ ಸಭೆಟು ಈ ಮಲ್ತಿನ ಕೆಲಸದಾದವು ಮಂಗಲ ಸೂತ್ರಕ್ಕೆ ಒಂಜಿ ಪೊಣ್ಣನ ಸಿರಿ ಭಾಗ್ಯ ಮುಂಡೊಡುಪ್ಪುನಂಚಿತ್ತಿನ ಕುಂಕುಮ ಕೈಟುಪ್ಪುನಂಚಿತ್ತಿನ ಕಾಜಿ ಕೆಕ್ಕೆಲ್ಡುಪ್ಪುನಂಚಿತ್ತಿನ ಕರಿಯಣಿ ಕಾರಡುಪ್ಪುನ ಕಾರ ಉಂಗಿಲ ಕುಂಕುಮನ ಒರಸಂದ ಕಣನೀರು ಜಪ್ಪಡೋ ಒಂದಲ್ಲ ಮಂಡೆ ಮಂಡೆ ದರ್ಪೊಂದಲ್ಲ ಕರಿಯಣ್ಣನ ಕರ್ತದ ಎನ್ನ ಕಾರ ಮೊದಲಿಗೆ ಪಾಡ್ದ ನೆತ್ತ ಅರ್ಥದಾದವು ನಿನ್ನ ಕರಿಯಣಿ ಭಾಗ್ಯನು ಕರ್ತದ ಕಲೆಯರ ಏರಕ್ಕಲು ನಿನ್ನ ಕಂಡರಿ ಎಲ್ಲ ಮಂತ್ರಿ ಮಲ್ಲಯನ ಕೆರಿನಕ್ಕಲು ಏರು ಮಕ್ಕಳಿಗೆ ಸರಿಯಾದ ಶಿಕ್ಷೆ ಈ ಧರ್ಮ ಚಾವಡಿಡಾಪುಡು ಧರ್ಮ ಚಾವಡಿಡಾಪುಡು ಪನಪ್ಪೆ ಪನ ಇಷ್ಟು ದುಷ್ಟ ಕೋಟಿ ಚೆನ್ನಯರು ಇಷ್ಟು ಮಾಡಿದಾರಯ್ಯ ದುಷ್ಟ ಕೋಟಿ ಚೆನ್ನಯರು ಸೃಷ್ಟಿ ಪನಿನ ರಾಜ್ಯದಲ್ಲಿ ಸೃಷ್ಟಿ ರಾಜ್ಯದಲ್ಲಿ ಮೆಟ್ಟಿ ಮೆಟ್ಟಿ ಇಷ್ಟ ಜೀವನಾಗಿರಲು ಇಷ್ಟು ಮಾಡಿದಾರಯ್ಯ ಕೋಟಿ ನ್ಯಾಯದ ಚಾವಡಿ ಒಂದು ಸರಿ ಸತ್ಯ ಶೋಧನೆ ಮಲ್ಪುನ ಮಲ್ಲಾಳ್ರಿ ಇರುಲ್ಲರು ಯಾರಾದಲ್ಲ ಒಂದು ಮಲ್ಲಾಳ್ರೆ ಇರ್ನ ಈ ನಾಡಿಡು ಒಂಜಿ ಮಂತ್ರಿನೇ ಕೆರ್ದು ಕಲಪೆರೆಂದು ಪಂದಾಂಡ ಕಲ್ಲಂಚಿನ ದಾನೆ ಮಲ್ಲಾಳ್ರೆ ಏರು ಕೆರಿನಗಳು ಏಕಲ ಗೊತ್ತುಂಡು ಎನ್ನ ಕಣ್ಣನೇಕಲ ಏನು ತಾಕಿದ ಆ ಕೋಟಿ ಚೆನ್ನ ಇರಗಿಡ ಅಪ್ಪಗಪ್ಪಗ ಕಣ್ಣದ ವಿಷಯ ಗಲಾಟಾಪಿನ ವಿಷಯ ತಿಳಿದುಂಡಂತೆ ಅಣ್ಣ ಒಂದೇ ವಿಷಯನ ಪತಂದು ಇನ್ನಿತ ದಿರಟಿಯನ್ನ ಕಣ್ಣನಿ ಕಣ್ಣದಂಚಿ ಪೋಪಿನ ಪುರ್ತುಡು ಈ ತಾಕದಿನ ಕೋಟಿ ಚೆನ್ನ ಕಣ್ಣನನ್ನು ಕೆರ್ತಿಕ್ಕನೆ ಶಿವ ಶಿವ ಸೋಕಿ ಬಿಗಿದಂತಾಯ್ತು ಶಿವ ಶಿವ ಬೇಕು ಬೇಡಿಂಬವರ ಮಾತೆ ಅಗಲಿಯಲು ಆಗುವವರಿಗೆ ಮುತ ಕರುಣಾದಿ ಸಾಕಿದರಿಗೆ ಫಲವಾಯಿತು ಬಣವೇ ಇಂಚಿತ್ತಿನ ಮಾಮಲ್ಲವನ್ಯ ಅನ್ಯಾಯ ಎಲ್ಲ ಈ ಪಡುಮಲಡು ನಡೆದುದು ಪೋಣ ಅರಮಾರಿಯಾದಿತ್ತಿನಾಯೆ ಮನಸ್ಸುಡು ಒಂಜಿ ಆಸೆನು ದಿವೊಮ್ಮೆಗೆ ಪೂ ಕಾಯಿ ಪರ್ಣನು ತಾನೇ ಬುಲೆಪಾದು ಪಡೆತನೋಡು ಪಂಡದು ಒಂಜಿ ಬಳ್ಳಿನ ಕನತದ ನಡೆದು ಐಕ್ ನೀರು ಗೊಬ್ಬರನು ಪಾಡ್ದು ತಾಂಕದು ಮಲ್ಲ ಮಲ್ಪುವೆಗೆ ಆಂಡ ಮಲ್ಲಾಯಿನಂಚಿತ್ತಿನ ಬಳ್ಳಿ ಏರಾಯ ನೀರು ಗೊಬ್ಬರ ಪಾಡ್ದು ತಾಂಕದು ಮಲ್ಲ ಮಲ್ಪುವೇನ ಅಂಚಿತ್ತಿನ ಕಾರಿಗೆ ತಿಕ್ಕದ ಬೋರ್ದು ಆಯನು ನೆಲಕ್ಕೆ ದರ್ತದ ಕಲಂಡ ಇಂಚಾವು ಪಣ್ಣಿಗೆ ಅಂಚಿತ್ತಿನ ಪರಿಸ್ಥಿತಿ ಎನ್ನ ಪಾಲುಗೆ ಈ ಕೋಟಿ ಚೆನ್ನೇರ ಕೊನದಲ್ಲಿ ಪಾಡಿಯರತ್ತ ಅಪ್ಪೆನಾಂತಿನ ಜೋಕುಲು ಗತಿದಾಂತಿನಗ್ಲು ಅವರ ಬಲ್ಲಿ ಪೊಳ್ಳುದು ತಾಂಕಿಯ ಮಲ್ಲ ಮಲ್ತೆ ಪೇರ ನೊಪ್ಪನೂ ಕೊರಿಯ ಇಣ ಜವೋಡ ರಾಯನಂಚಿತ್ತಿನ ಮಗಲು ಎಲ್ಲ ಈ ಭೂಡದ ರಕ್ಷಣೆಗುಂತನ ಬಂಟರಾದ ಬರುವೆರು ಪನ್ಪಿನಂಚಿತ್ತಿನ ದೂರದ ದೃಷ್ಟಿನ ದೀಯ ಅಂಡ ಇನಿ ಮಗಲು ಮಲ್ತಿನಂಚಿತ್ತಿನ ಈ ಕೆಲಸಗು ಈ ಧರ್ಮ ಚಾವಡಿಡು ಮಾಫಿಯಾವನ್ನು ಮಾಫಿಯಾವನ್ನು ನ್ಯಾಯ ಅನ್ಯಾಯ ಧರ್ಮ ಅಧರ್ಮನು ಶೋಧನೆ ಮಲ್ತದು ನ್ಯಾಯ ಕೊರ್ಪಿನಂಚಿತ್ತಿನ ಒರಿ ಅಧಿಕಾರಿ ಯಾನಾದುಪ್ಪನಗ ಎನ್ನ ಅಧಿಕಾರನೇ ಮಗಲು ಮಗಲ ಕೈಕೆಗೆ ತಂದು ದುಮ್ಮವತ್ತೆರಿಂದಾಂಡ ಒನ್ನೆಯಾನ ಕಣ್ಣಾರೆ ತೋದಲ ಮಣಿ ಬಂದ ಕೊಲ್ಲೆಂದಾಣ ಎನ್ನ ಗುರ್ಕಾರ್ನದ ಧರ್ಮಗೆ ಯಾನು ಅಪಚಾರ ಮಲ್ತಿಲಕ್ಕಾಪು ಅಂಚಾದ ಯಾನು ಸರಿಯಾನ ಸಾದಿಡೇ ಪೋಡಪುಡು ಸಾದಿಡೇ ಪೋಡ ಅಕ್ಕರಸ ದುಃಖ ಮಲ್ಪಡಪ್ಪ ದುಃಖ ಮಲ್ಪಡ ಲಕ್ಕನು ಕರಿನವು ದೇವರ ಸೊತ್ತು ಇತ್ತಿನವು ನಮ್ಮವೂ ಪಣ್ಣದಿ ಎಣ್ಣಲ ನಿನ್ನ ಕಣ್ಣನ ದುಬ್ಬುದ ಕೆಲಸ ಕಾರ್ಯದ ಬಗ್ಗೆ ದುಮ್ಮು ಪೋಲ ಜೋಕುಲೇನು ಪೊರ್ಲುಡೇ ತಾಂಕೊಂಡು ಬಲ್ಲ ದುಡ್ಡು ಕಾಸು ಈ ಬೂಡುಡ್ದೆ ಬರ್ಪುಡು ಕೋಟಿ ಜನರಿಗೆ ನೀ ಕಡೆತ ದಿನ ಅಕ್ಕಲೆಗೆ ಈ ಧರ್ಮ ಚಾವಡಿಡು ಮರಣ ದಂಡನೆ ಶಿಕ್ಷೆ ಆಪುಡು ಮರಣ ದಂಡನೆ ಪೋಲಪ್ಪ ಪೋಲ ಈ ಕೋಟಿ ಜನರ ವಿಚಾರಣೆ ನಡಪೋಡು ಅಂಚಾದು ಏರವಳು ಕೋಟಿ ಚೆನ್ನಯರನ್ನು ಬರಿಯರಿಗೆ ಪನ್ನಲೆ 10 ಜರಿಂದಾಂಡ ಕೈಕಾರು ಕಟದು ಕದವಲ್ಲೆ ಒಂಜಿ ಜೋಕುಲು ಕೊಲ್ಪುಗುಲಕ ಪೋತ ಒಂಜಿಗುಲ ದಾಲ ಪಾಳೊಂದುಜ ಅಂದದೆ ಕೋಟಿ ಜನ ಎಂದುಜರ ಒಡ್ಡೆ ಪೋತನಪ್ಪ ಒಂಜಿ ಪುರ ಕೊಲ್ಪುಗು ಪೋತ ನಲನ ತೋಜುಜ ಒಲ್ಲ ಮಲ್ಲಯ್ಯ ಬುದ್ಧಿವಂತೆ ಲೋತೇನ ಆಕಿಯೇನ ಒಡೆ ಪೋತಪ್ಪ ಜೋಕುಲು ಯಾಪಲ ಬನ್ನಗ ಮಗುಲು ನಲ್ತೊಂದು ತೆಲ್ತೊಂದು ಮಾಮಣ್ಣ ಅಂದು ಬನ್ನ ಬರ್ಪಿನ ಜೋಕುಲು ಇನಿ ಮಂಡಡಿಗೆ ಮಾಡೊಂದು ವೈರತ್ತ ಅಣ್ಣ ಓ ಕೋಟಿ ಓ ಚೆನ್ನಯ್ಯ ದಾದಾಣು ಮಗ ದಾದಾಣು ಆಯೆ ವರಿಯುಲ್ಲೆ ನಂಜಲೆ ಮಲ್ಲಯ್ಯ ಬುದ್ಧಿವಂತೆ ಆಯೆ ನೋಂತೇನ ಮಗ ಅತ್ತ ಆಯೆ ಆಕಿಯೇ ನನಗಲೆಗು ಕೋಟೆ ದಾದಾಣು ಮಗ ದಾಯ ಗಿಂಚ ಮಂಡ ಅಡಿಕ ಬಾಡ್ದಾರು ಆಯ್ ದಾದ ಮಲ್ತೆ ಮಗ ನಂಜಲೆ ನಿಗಲೆಗು ನೋಂತೇನ ಆಕಿಯೇನ ಪನು ಮಗ ಉಮ್ಮೆಲ ಮಣಿ ಪೂಜೆ ಅಂದ ಚೆನ್ನಯ್ಯ ಚೆನ್ನಯ್ಯ ಏನಾಣು ಮಗ ದಾಯ ಗಿಂಚ ಮಲ್ತೊಂದುಲ್ಲರು ಪಲ್ಲ ಮಗ ದಾದಾಣು ಮಗ ಏನೇನು ಪಲ್ಲೆ ಕೋಟೆ ಪಲ್ಲು ಮಗ ದಾದ ಹಿರೇನ ಮನಸ್ಸು ಎಂಕ್ಲೆಗ್ ಅರ್ಥ ಆಪುಂಡು ಈರು ಪಂಡಿನ ಪೂರ ಸತ್ಯ ಅಂಚಾಣು ಮಾಮಣ್ಣ ಬುದ್ಧಿ ತಮ್ಮ ಬುದ್ಧಿ ಬುದ್ಧಿ ಕೊಂದಾಳ ನಮ್ಮ ಬುದ್ಧಿ ಕೊಂದಾಳು ನಮ್ಮ ಸುತ್ತಿಯಾದು ಮುಂದೆ ಪಪ್ಪು ಬಾರಲೆಂದು ಸುದ್ದಿ ಆದು ಮುಂದೆ ಪಪ್ಪು ಬಾರಲೆಂದು ಬಿದ್ದು ಕಾಲೋಳು ವಂದಿಸಿದರು. ನಡೆ ಬಂದಿನ ನಡೆವರೆಗೆ ಅವಂದಿನ ಒಂಜಿ ಘಟನೆ ನೀ ಕೊಂಡು ದಾದಾಡ್ ಮಗ ಮಂತ್ರಿ ಮಲ್ಲೆ ಈ ಕೋಟಿ ಚೆನ್ನಯ್ಯರು ನಿಲೆ ಬೆಲೆದಂತೆ ಬದುಕೊಡು ಪಂಪಿನ ಒಂಜಿ ಉದ್ದೇಶನ ದೀವಂದಿ ಆಯೆ ಆಲಾದ ಬೋಪೆ ಆಯೆ ದುಮ್ಮುಡಿಂಚಿಲ ಎನ್ನ ಬಂಜಿಗೆ ಕಾರ್ ದೀತಿನ ಆಯನೆ ಮಗ ಈತ ನಿಗಲೇನು ಬಿಡುವೇನಾಯೆ ಬೊಕ್ಕದಾದಾಣ ಮಗ ಪಲ್ಲ ಎಂಕ್ಲೇನಗ ಅಪಗ ಅಪಗ ಆಯೆ ಕೆಣಕೊಂದಿತ್ತೆ ಮಾಮಣ್ಣ ಒಂದು ಇರೇಗ್ಲ ಗೊತ್ತುಂಡತೆ ಆಯ್ ಎಡ್ಡತ್ತು ಆಯ್ ಪೋಪೆ ಅರ್ಧೊಡು ಪೋಪೆ ಏನನ್ ಮಗ ಪಲ್ಲ ಇತ್ತ ಆಯ್ನ ಬಗೆಮಾನಿ ಬುದ್ಧಿ ಜಾಸ್ತಿ ಅದು ಎಂಕಲು ಬೆಂದಿನವೇನು ಪರೆಗೆ ಬುಡ್ಜಿ ಹಾಳು ಮಾಲ್ ಪರೆಗೆ ತುಯಿ ಅಂದ ಮಗ ಅಂದ ಮಾಮಣ್ಣ ದಾದಾಣ್ ಮಗ ಆನಿದ ಬರ್ತಡು ಎಂಕಲು ಬಿತ್ತು ಬಾಡ್ದು ಕರಿ ನೀರು ಜತ್ತು ಪೋವರೆಗೆ ಸಾಟಿ ಮಲ್ತದ ಬೊಯ್ದಿತ್ತ ಅಣ್ಣ ಇನಿ ಪೋದು ತುವನಗ ಕಡ್ದಿತ್ತಿನ ನೀರು ಕಟ್ಟಿದಿತ್ತುಂಡು ಬಿತ್ತು ಬಲಿಯೊಂದಿತ್ತುಂಡು ಓ ದೇವರೇ ನೀರು ತಮೇಲೊಂದಿತ್ತುಂಡು ಅಯ್ಯೋ ಮಗ ನಮ ಬಂಜಿ ತಿನ್ಪಿನೈಕ್ ಆಯೆ ಆ ಉಪ್ಪು ವಾಡೊಂದುಲ್ಲೆ ಆಯೆ ಹಾಲಾದ ಬೋಪೆ ಬೊಕ್ಕದಾದನ್ ಮಗ ಬೆನ್ನಿ ಬೆಂದಿನ ನರಮನಿಗೆ ಚಾವು ಬಂಡ್ಲಿಗೆ ಈರ್ಲ ಬೆಂದಿ ಬೆಂದಿದಿನ ರತ್ತಿ ಅಂದು ಮಗ ಇತ್ತೆ ಮಿತ್ತುಡಿತ್ತಿನ ನೀರು ತೀರ್ಥಗಂಡಗು ಜತ್ತಿನ ತೂಯಿನ ಮಲ್ಲೆಯರು ಪಂದೆ ಕುಲ್ಲೇರ ಆರು ಭೂಮಿಗ್ಲೋ ಆಕೋಶಗ್ಲೋ ಒಂಜಾದು ಅರಿದೊಂದು ಬತ್ತೀರಿ ಎಂಕ್ಲೆಗ್ ನೀರಿಯರಿ ಎನ್ನ ಮೆಕ್ಕೆಗೆ ನೀರಿಯರಿ ಎಂಕಲ ಜಾತಿ ದಕ್ಲೆಗೆ ನೀರಿಯರಿ ಇರೇಗ್ಲಾ ನೀರಿಯರಿ ನೆರಡು ಮಗ ನೆರಡು ಆಯನ ಹಣೆ ಬರನೆ ಅಂಚೆನೆ ಆಯನ ಬಾಡಿ ಅಡ್ಡ ಶಬ್ದ ಇಜ್ಜಿ ಯಾನಕೆಯಿಂದ ಆಯನಾತ್ ಸಮಾಧಾನ ಮಲ್ತೊಂಡೆ ಮೆಕ್ಕೆ ಚೆನ್ನೆ ದೂರೊಡಿತ್ತಿ ಆಯಕ ಸಾಯಿಸರಗ ಒಂದೆ ಆಯೆ ಪಾರದು ಬತ್ತಿ ಮಲ್ಲಯ್ಯರು ಬಲಿಪರೆಗೆ ಸುರು ಮಲ್ತೀರಿ ಬಾಯಿ ಪಾತೆರು ಉಸುಂಡು ಚೆನ್ನಯ್ಯನ ಕೈದು ಮಾಡಿ ಏನಬೆ ಏನಬೆ ಕೈ ನನ್ನ ಮೇಲೆ ಸುದ್ದಿ ಬಾಲ ಆಯ ಮಂತ್ರಿ ಜಾಗೃತೆ ಮಲ್ತೊಂದ ಬೊಕ್ಕಯ್ಯನಾಡು ಮಗ ಅಮ್ಮಣ್ಣ ಮೆಗ್ಗೆ ಬರೆ ಎಂಕಲು ಒಂಜೇ ಬನ್ಪಿನಾಯ್ಕಾದು ಎಂಕಲ್ಲ ಕೈಟಿತ್ತಿನ ಈ ಸೂರ್ಯ ಮಲ್ಲಯ್ಯರ್ನ ಪಡ ಮಲ್ತ ಋಣ ತೀರ್ಪಣ ಮಾಮಣ್ಣ. ಒಂದಿರೇ ಪೆರುಮಳ ಒಂದಿರೇ ಪೆರುಮಳ ತಂದಿರೇ ಅವಮಾನ ತಂದಿರೇ ಪುಲಕವನಾಗಿದ್ದೀಯೋ ನೊಂದಿಸಿದರೆ ಜಲಗಳು ನಂದಿಸಿದರೆ ಜಲಗಳ ಕಂದಾರಿವ ಗಂಧರ್ವ ಮುಂದೆ ಮುಂದೆ ಬಂದು ನಿಮಗೆ ಮರುಗಿದನು ಯಾನು ಬುಲ್ಪುನ ಪಾಪಿ ಸೈತಿನೈ ಕತ್ತು ಮಗ ಪಾಪಿ ಸೈತಿನೈ ಕತ್ತು ನಿಗಲಿ ಕೆರ್ನಾಡಲ ಏರೇನು ಮಗ ಅರಸುಲ್ಲ ಮಂತ್ರಿನಿ ಕೆರ್ನಿ ಅರಸುಲ್ಲ ಮಂತ್ರಿನಿ ಕೆರ್ನ ಮಾನ ಕೆರ್ನ ಗಲೆಗೆ ಇಂಚನೆ ಬಿಡ್ಪೇರ ಮಗ ಮಾನ ಕೆರ್ನ ಗಲೆಗೆ ಮರಣ ದಂಡನ ಶಿಕ್ಷೆ ಮಗ ಮರಣ ದಂಡನ ಶಿಕ್ಷೆ ಯಾನು ಎನ್ನೊಂದಿತ್ತೆ ಯಾನು ಸೈತಿನ ಬೇಡದು ಮಕ್ಕ ನಿಗಲ್ಲ ಬುಗ್ಗೆಳ್ದು ಪೋಪೇನ್ ಎನ್ನೊಂದಿತ್ತೆ ಇತ್ತೆ ನಿಗಲ್ ಸೈಪಿನ ಮೇಲೆ ಎನ್ನ ಈ రెండు ಕನ್ನಡ ತೂವಡೆ ಮಗ ಈಗ రెండు ಕನ್ನಡ ತೂವಡೆ ಅಯ್ಯೋ ದಾದ ಮಲ್ಪುನು ದಾದ ಮಲ್ಪುನು ಮಗ ದಾದ ಮಲ್ಪುನು ಮಗ ಈಚೆ ಒಡೆ ಬಟ್ಟ ಪರಿಸ್ಥಿತಿ ಆತನ ಬಂಡ ಈ ಜನಕುಲನಿಗಲೆ ಪಗೆ ಮಾಡಿಲಾಯರು ಈ ನುಪ್ಪುನಿಗಲೆಗು ವಿಷಾದ ಪೋಂಡು ನೀರು ನಂಜಾದು ಪೋಡು ಮಗ ನೀರು ನಂಜಾದು ಪೋಂಡು ನಿಗಲೇನು ಆನಡ ದೊಂಕವೇರ ಹುಚ್ಚುಡ ತುಚ್ಚವೇರ ವಾಹನ ಮುನಿ ನಿಗಲೇನು ಕೆರ್ಪೆರಂದು ಬಂದ್ರೆ ಇಂಕ್ ಬರ್ಪುಜಿ ಮಗ ಅಯ್ಯೋ ದೇವರೇ ನಿಯಮದಂತೆ ಹಣೆಯೊಳು ವಿಧಾನ ನಿಯಮದಂತೆ. ಮಾಮಣ್ಣ, ನಡೆದಿನ ಪರಿಸ್ಥಿತಿನುವಂತೆ ಆಲೋಚನೆ ಮಲ್ಪುಲೆ. ಈರು ತೆರಿದಿನಾರು ತೆರಿಯರು ಎಂಕಲು ಪನ್ನಡೊಂದು ಜೀರೆಗೆ ತೂಪಿನಗಲೆಗೆ ಮಲ್ಲೆಯ ಬುದ್ಧಿವಂತಿರ ಎಂಕಲು ಕಂಡದ ನೀರ್ದ ಬಗ್ಗೆ ಬಗೆ ಸಾಧಿಸದ ಕೆರಿಯ ಪನ್ನಾಡಲ ಐಕ್ ಎಂಕಲೇ ಕಾರಣ ಹತ್ತು ಪನ್ಪಿನವು ಸತ್ಯದ ವಿಚಾರ. ನರಮಾನಿ ಆದಿತ್ತಿನಾಯಿ ಅಪ್ಪನ ಬಂಜಡಿ ಭೂಮಿಗೆ ಬನ್ನಗ ಬೆರ್ಮೆರೆಯನ ಬರವಣು ಹಣೆಟು ಬರೆದುಪ್ಪೇರಿಗೆ ಅಂಚನೆಯ ಮಲ್ಲಯ್ಯರನ ವಿಚಾರಡು ಕೋಟಿ ಚನ್ನಿಯರಡ ಸಾವು ಬಂದುಪ್ಪನಗ ಐಕ್ ಎಂಕಲ್ಲಿ ನೆಪ ಮಾತ್ರ ಮಲ್ಲೆಯ ಮಲ್ದಿನ ಕರ್ಮಲು ಏನು ಬಲಿಗೆ ತಂದುಪ್ಪೋಡು ನಾನಾ ಎಂಕಲ್ಲಿಗೆ ಬರ್ಪಿನ ಕಷ್ಟ ಶಿಕ್ಷೆ ಎಟ್ಟೆ ಹಾಳು ಮಾತ ಇಟ್ಟೆ ಆಲೋಚನೆ ಮಲ್ಪುನತ್ತು ಮಾಮಣ್ಣ. ಮಗ ಇತ್ತೆ ಎಂಕ್ ಒಂಜಿ ಆಲೋಚನೆ ಬರ್ಪುಡು ಮಗ. ಮಾಮಣ್ಣ, ಒಂಜಿ ವೇಳೆ ನಿಗಲಡೆಗೆ ಪೋಯಿನಂಚಿತ್ತಿನ ಪೊರ್ತುಡು ನಿಗಲೆಗೆ ಮರಣ ದಂಡನೆ ಎಂದು ಪಂಡೆರಿಂದಾಂಡ ಆ ಪೊರ್ತುಡು ನಿಗಲು ಈ ಪಾತೆರನು ಉಪಯೋಗ ಮಲ್ಪೊಡು ಮಗ. ಮಾಮಣ್ಣ, ಅಂಚ ಆ ಪೊರ್ತುಡು ನಿಗಲು ಉಪಯೋಗ ಮಲ್ಪೊಡು. ಇತ್ತೆ ಯಾನು ಪನ್ಪಿನಿ ಎನ್ನಡ ತಾಲಜ್ಜಿ ಮಗ, ಯಾನ್ ನಂಬುಜಿನ ಜಿಮಾದಿ. ಓ ಜಿಮಾದೆ, ನಿನ್ನ ಮಾಯ ದೃಷ್ಟಿ ಎಂಕಲ್ಲ ಚರ್ಮ ದೃಷ್ಟಿ ದಾನೆಯನ್ನ ಜೋಕುಲು ವಿಷಗಲಿಗೆಡು ಎಂಚಿನಾವ ಒಂಜಿ ತಪ್ಪು ಮಲ್ತ ಅಂಚಪ್ಪನಗ ಎನ್ನ ಜೋಕುಲು ವಿಷಗಲಿಗೆಡು ಈ ತಪ್ಪು ಮಲ್ದೆರ ಅಮೃತ ಗಲಿಗೆಡು ಮಲ್ದೆರ ಎಂಕು ತೆರಿಯಂದು. ಅಂಚ ಎನ್ನ ಜೋಕುಲು ಬೆರಿಪಾಡೊಂದು ಪೋಯಿನಂಚಿನ ಜೋಕುಲು ಬಂಜಿ ಪಾಡೊಂದು ಬತ್ತರಿಂದಾಂಡ ಅಗಲ ಲೆಕ್ಕೊಡು ಜೋಡು ಕೋರಿನ ಕೊರ್ಪೇನ್ ಎಡ್ಡೆ ಮಲ್ಪಾಡು ಮಗ. ಯಾನು ಪನ್ನ ನಿನೆಪುದಿ ಒಂದೇ ಮಗ, ನಿನೆಪುದಿ ಒಂದೇ ಮಗ. ಜಾಗೃತೆ ಮಗ, ಜಾಗೃತೆ. ಬಲ್ಲಾಳ್ರೆಡ್ದು ನಮಕ್ ಲೆಪ್ಪು ವೈದುಂಡು ನನ್ನ ತಡ ಮಲ್ಪುನತ್ತು ನಮ್ಮ ಬಲ್ಲಾಳ್ರೆಡೆಗೆ ಪೋಯಿ ತಮ್ಮೆಲ್ಲರಾಯನ ಸಾಯನ ಬೈದ್ಯರ್ನ ಆಶೀರ್ವಾದ ಸಿಕ್ಕಂಡು ಪಂದು ಮನಸ್ಸಿಗೆ ನೆಮ್ಮದಿ ಉಂಟು. ಅಂಚಾದ ತಡ ಮಲ್ಪುನತ್ತು. ಕೆಮ್ಮಲದ ನಾಗಬ್ರಹ್ಮರನ್ನು ಮನಸ್ಸು ಎನ್ನುದು ಗಂಧ ಪ್ರಸಾದನು ಮುಂಡಗು ಬಾಡಂದು ಅಟ್ಟಿ ಚಲ್ಲಣ ಬಗಿತಂದು ರಾಮ ಲಕ್ಷ್ಮಣ ವನ್ಪಿನ ಸೂರ್ಯನು ಸೊಂಟೊಡಿ ದಿಕ್ಕಾಯತ್ತ. ಅಣ್ಣ, ಎನ್ನಿತ ದಿನ ಬಳ್ಳಾಳ್ಯರು ನಂಗೆ ಪ್ರತಿದಿನ ಕೊರ್ಪಿನ ಓಲಗ ಚಾವಡಿಡು ಓಲಗ ಕೊರೊಂದುಜ್ಜರು ಅಲ್ಪತುಲ್ಲ ನಮ್ಮ ವಿಚಾರಣೆಗೆ ಅದು ಬೇತೆ ಜಾಗನೇ ಉಪಯೋಗ ಮಲ್ತೊಂದುಲ್ಲೆರತ್ತ. ನಮ್ಮ ಜಾತಿಡು ಬಿರುವೇರ ಅಣ್ಣಲ ನೀತಿ ನ್ಯಾಯಡು ಎರೆಗ್ಲಾ ಪೋಡೆ ಅಂದ ನಗಲು ಪಂಡದು ತೋಜಾದು ಕೊರಡು ಜಾದು ಹೋಯ್ ಅವನ. ಚೆನ್ನಯ್ಯ, ಇನಿತ ಸಭೆ ಅಂಡಲ ಇಂಚತುಯ್ಯನ ಬಂಗೇರು ಚೌಟೆರು ಅಜಿಲೇರು ಸಾವಂತರನ್ನು ಕೂಡ ಒಂದಿರು ಮೂಜಿಗೆರೆ ವರ್ಮ ಮಗನದ ಕುರಿಕಾರನ ಲೆಪಡ ಒಂದಿರು ಅಗಲ ಮಧ್ಯಡು ಕುಲ್ದಿನ ಬಲ್ಲಾಳರನ್ನು ತೂವನಗ ಕೋಟಿ ಚನ್ನೇರು ಮಲ್ದಿನಂಚಿತ್ತಿನ ಅಪರಾಧ ಪೂರಾಗಲೇಗಲ ತೊರಿಪಾದ ಕೊರಡು ಪಂಪಿನ ಭಾವನೆ ತೋಜುಂಡು. ಪ್ರತಿದಿನ ಕೊರ್ಪಿನ ಓಲಗ ಚಾವಡಿಡು ಓಲಗ ಕೊರೊಂದು ಜೇರು ಪಟ್ಟಣ ಆನೆಡು ದಂಕವೆರ ಕುದುರೆಡು ತೋರ್ಪವೆರ ಉಚ್ಚುಲ್ಲೆಡ ತುಚ್ಚವೆರ ಜಗ ಚಟ್ಟಿನಡ ನೋಂಪವರ ಪಂಪಿನ ಇಂಚಿನ ಇನಿತ ಈ ಬಳ್ಳಾಳನ ಸಭೆ ನಮ್ಮ ಪಾಲುಗು ತೋಜೊಂದುಂಡಣ್ಣ. ಸತ್ಯ ಧರ್ಮ ರಡ್ಡಿ ಎಂಕಲ್ಲ ಬೆರ್ಪಾಡಿಡುಪ್ಪನಗ ನಮ್ಮ ಎರೆಗ್ಲಾ ಪೋಡಿಡು ಅಂಚಾದು ಕುಲ್ದಿನಗಲು ಕುಲ್ದಿನಗಲಿ ಕುಲ್ದಿಲಕ್ಕನೆ ತೂಪಿನಗಲು ತೂಪಿಲಕ್ಕನೆ ಉತ್ತಿದಿನಗಲು ಉತ್ತಿದಿಲಕ್ಕನೆ ಬೋದು ಸೊನ್ನ ತಂದ. ಆನಂದ ಚೆನ್ನಯ್ಯ ನಾನೆಯ ಕೋಟೆ ದಾನೆ ಮಲ್ತಾರೆ ಅನೆಗಲ್ಲ ದಾನೆ ಮಲ್ತಾರೆ ಮಂಡ ಗಟ್ಟಿ ಉಂಡ ಮಂಡದು ಮಂಡ ಕಲ್ಲುಕು ಹೋದ ಮಂಡೆನ್ನು ದಾಂಟಣ ಮಂಡವರಿಗೂ ಪಂಡದ ಎಣ್ಣಿಯರ ದಾನೆ ಮಲ್ತಾರೆ ಅನೆಗಲ್ಲ ದಾನೆ ಮಲ್ತಾರೆ ನಾಲ್ಕರ ವರ್ಮ ಮಾಗಣದ ಜನಕುಲು ಗುರುಕಾರ್ಲನಕಲು ಈ ಊಡದ ಮಾತ ನರಮಾನಿಲು ಎರಿಬಗ್ಗಾದ ಅರತಗ್ಗಾದ ಸಲ್ಮ ಸಂದ ಒಂದು ಪುನಂಚಿತ್ತಿನ ಎನ್ನ ಮಂತ್ರಿ ಮಲ್ಲಯದು ದಾನ ಮಲ್ತಾರೆ ದಾನ ಮಲ್ತಾರೆ ಕರ್ತದ ಕೆರಿಯರ ಕರ್ತದ ಕೆರಿಯರ ಅಂದಿಯ ಅಪ್ಪದಾಂತಿನ ಜೋಕಲು ಪಂಟದು ನಿಕಲೇನು ತಾಂಕದು ಮಲ್ಲೆ ಮಲ್ತದೆ ನಿಕಲ್ನ ಬಾಯಿಗೆ ಬೇರೆ ನುಪ್ಪುನು ಕೊರ್ದು ಮಲ್ಲೆ ಮಲ್ತಿನೈಕ್ ಇದು ರಾವರೆಗೂ ರಂಕ್ಯಾಂಡು ಕೊಡಪರೆಗೂ ಕೊಕ್ಕಾಂಡು ಪಂಟದು ನಿಗಲ್ ಮಲ್ತಿನಿ ದಾದವು ದಾದವು ಎನ್ನ ಮಂತ್ರಿ ನಿಕೆರಿನಿ ತಪ್ಪು ನಿಗಲ್ನಾತ್ತು ನಿಗಲ್ನಾತ್ತು ಅಂದ ನಿಮ್ಮಯ ತಪ್ಪು ನಿಗಲ್ನಾತ್ತು ಇನಿ ಹೆಂಗಾಯ್ನಂಚಿತ್ತದ ಈ ಅಪಮಾನನು ಎಣ್ಣನಗ ಆ ನಿನಗೆಲ್ಲ ತೀರ್ದು ಪೋಯಿನಂಚಿತ್ತಿದ ಆ ಸಂದರ್ಭಡು ಕತ್ತಿದಾಂತಿನ ಜೋಕಲ ಇಂಕ ದಾಯಕ ಪಂಡದು ನಿಕಲನ ಕೆಕ್ಕೆಲ್ಲ ಪುಜಂಕುದು ತೋಡುಗು ತೆಗೆದು ಬೇಡ ಇಂಚಿತ್ತಿನ ಒಂಜಿ ಅಪವಾದ ಎನ್ನ ಪಾಲಕ ಬರಿಯರಗಿತ್ತಿಜಿ ದಾರೆ ದಾರೆ ಮೋನೆ ಮೋನೆ ತಗೊಂಡುಲ್ಲರತ್ತ ತಾಯಗಿಂಚ ಮಲ್ತರು ಬಲ್ಲೆ ಶಿಕ್ಷಕ ತಯಾರಾದು ಅಂತಲೇ ತಯ್ಯರಿಗೂ ಕೋಡಿದು ಬಾತಿರುವ ಪಂಡಿತೀರಿ ಎನ್ನಡಿ ನ್ಯಾಯ ಆವಡು ಅನ್ಯಾಯ ಆವಡು ಅವು ಆವಡೋಂಡ ರಡ್ಡು ಕಡೆ ತ ಮಣ್ಣನೆ ಪಂಚಿನ ಎಂಕಲ ಕಡೆ ಹಿಡ್ದು ಈ ಕೋಟಿ ಬನ್ಪಿನ ರಡ್ಡು ಪಾತಿರೋನು ಇರಿಕೆ ನೋಡು ಎಂಕಲು ಮಂತ್ರಿ ಮಲ್ಲೇರನೇ ಕೆರ್ತವನ್ಪಿನ ವಿಚಾರುಡು ಇರೆಗ್ ಬಿಸಿರತ್ತಿ ಜವನಾದಿಗದ ಅಹಂಕಾರುಡು ಅತಡ ತಿಂದಿನ ನುಪ್ಪುದ ಸೊರ್ಕುಡು ಎಂಕಲು ಮಲ್ಲೈನ ಕೆರ್ತಿನ ಬುದ್ಧಿ ಎಂಕಲು ಎಲ್ಲಿಪ್ಪನಾಗಿ ಈರು ಎಂಕಲೆ ಕೊಂಜಿ ಬಾತೆರ ಮಣದಿತ್ತಾರೆ ನರಮಾನ್ಯ ಅದು ಪುಟಿಬಕ ನರಮಾನಿಗ್ ಆಯ್ನ ಮಾನ್ಯನೇ ಮಲ್ಲ ಮಾನವರಿ ಪಾರೆಗ್ ಬೋಡಾದು ಪ್ರಾಣನೇ ಗೆಪ್ಪುಲಿ ಪಣದಿ ಈರು ಪಣದಿತ್ತಾರೆ ಅಪಕಾಂಡ ನಮೈತೆ ದಾದ ಮಲ್ತ ಮಲ್ಲಯರು ಎಂಕಲ್ಲ ಮಾನದೆಪ್ಪರಿದೀಯರು ಎನ್ನ ಮೆಗ್ಗೆಗೆ ನೆರಿಯರು ಎಂಕಲ್ಲ ಜಾತಿದಾಗಲಿಗೆ ನೆರಿಯರು ಎಂಕಲ್ಲ ಅಪ್ಪೆ ಅಮ್ಮೆಗೆ ನೆರಿಯರು ಯಾನ ಐನಾತು ತರೆ ತಗ್ಗಾಯೆ ಓಲ ಇತ್ತೆನ ದಾನೆ ಚೆನ್ನೈ ಪಾರು ಬತ್ತಿ ಆಯ್ಗ ಸೈಸರಗ ಒಂದೇ ಮಲ್ಲಯರು ಮಾನದೆಪ್ಪರದೀಯರು ಚೆನ್ನೈ ಪ್ರಾಣನೇ ಆಗಿತ್ತ ಮಲ್ಲರೆ ಈ ಊರುಡು ಒವೇ ಒಂಜಿ ನ್ಯಾಯ ಅನ್ಯಾಯ ನಡಪಡು ಆಯ್ತ ಸತ್ಯ ಶೋಧನೆ ಮಲ್ತದು ನ್ಯಾಯ ಕೊರ್ಪಿನಂಚಿತ್ತಿನ ಅಧಿಕಾರ ಎರ್ನವ್ಯ ಮೂಡುದ ಬಲ್ಲಾಳು ಆದತ್ತಿನ ಎನ್ನ ಅವೇ ನನಗೆ ತೆರೆದಿಲ್ಲ. ಎನ್ನ ಅಧಿಕಾರನು ನಿಖಲು ನಿಖಲ ಕೈಕಿಗೆ ತಂದು ತುಂಬುವತ್ತರು ನೆಕ್ಕೆ ಪಂಪಿನಿ ಅಹಂಕಾರ ಪಂಡದು ನೊಪ್ಪದ ಮದ ಪಂಡದು ತಾನೆಯ ಮಲ್ಲಯ್ಯ ಬುದ್ಧಿವಂತಿಯರು ನಿಗಲ ನೆರಿಯರು ಐಕ್ಕ ಕರ್ತದ ಕೆರಿಯ ಅಂದ್ರೆ ಸಾದಿಡು ಬೋಪಿನಂಚಿತ್ತಿನ ಪೊರ್ತುಡು ನಾಲ್ಕಾರ್ದ ಪ್ರಾಣಿ ಒಂಜಿ ನಮ್ಮಂತೂದು ಗುರೆಪೋಂಡು ಅಪಗ ನಮ್ಮ ದಾದ ಮಲ್ಪುವ ಅವಕ್ಕೆ ಕಲ್ಲದಾಕಿದವೇನೆ ದೂರ ಗಿಡ್ಡವ ಅತ್ತು ಆ ಸಾದಿನ ಬುಡ್ದೋ ಬೊಕ್ಕಂಜಿ ಸಾದಿನ ಪತ್ತುವ ಹಣ ನರಮಾನನ ಜೀವ ಪಂಪಿದವು ಈ ನಾಲ್ಕಾರ್ಧ ಆ ಪ್ರಾಣಿನ ಕಡೆ ಅದು ಪೋಂಡೆಯ ಒರಿ ರಡ್ಡು ಪಾತ್ರ ಪಂಡೆ ಪಂಡದ ಕರ್ತದ ಕೆರ್ಪಿಲ್ಲ ಒಂದು ವಾಸೀಮದ ನ್ಯಾಯ ವಾಸೀಮದ ನ್ಯಾಯ ನಿಗಲ್ನ ಬಾಯಿಡು ಬರ್ಪಿನ ಪಾತ್ರನೇ ನಿಖಲ ಮಾನ ಕೆರ್ತಿನವನ ನಿಖಲೇ ಒತ್ತೊನ್ನಿಲ್ಲ ಕಾಂಡ್ ಅವು ಅಂದಂದಾಂಡ ಈ ಧರ್ಮ ಚಾವಡಿಡು ಯಾನು ನಿಗಲೇ ಕೊರ್ಪಿನ ಶಿಕ್ಷೆ ಮರಣ ದಂಡನೆ ತಯ್ಯರ ತಯಾರಾದ ಅಂತಿದೆ ತಂದೆ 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 ಬಂದು ನಂಬಿದೆ ತಂದೆ ಬಂದು ನಂಬಿದೆವು ನಾವು ನಂಬಿದೆವು ಇಂದು ನೀ ಕೊಂದಾರೆ ಕೇಳುವ ಇಂದು ನೀ ಕೊಂದಾರೆ ಕೇಳುವ ಅಂದರ ಬಲ್ಲಾಳರೇ ಒಂಜಿ ಕಾಲಡು ಇರಿ ಎಂಕಲ್ನ ಮಿತ್ತು ದೀತಿನ ಪ್ರೀತಿ ವಿಶ್ವಾಸ ಯಾಪೋಗುಲ ಮದೆಪರೆ ಸಾಧ್ಯನೇ ಪನ್ಲಿಕ್ಕೆ ಪುಟಿನ ಪಗನೆ ಎಂಕಲ್ನ ಅಪ್ಪೆ ತೀರ್ದು ಬೋದು ದೈವ ದೇವರಡ ಎಂಕ್ಲೆಗ್ ವಂಚನೆ ಆತಂಡು ಅವೇನು ತೂಯಿನ ಈರ್ ಅಪ್ಪೆಲ ಅಮ್ಮೆಲ ಅದು ತಾಂಕ್ಯಾರು ನೆನಪೊಂಡತ್ತ ಒಂದು ಸರ್ವೇರುಲ ನಂಬೋಡಾಯ್ನವು ಒಪ್ಪೋಡಾಯ್ನ ಬಾತೀರ ಬುಲೆತ್ ಬುಲೆಕ್ ಬಾರ್ದಿನ ಬೇಲಿ ಬುಲೆನು ತಿಂದು ನಾಶ ಮಲ್ತುಂಡ ಪೆತ್ತಿನ ಅಪ್ಪೆನೆ ಬಾಲೆಗೆ ವಿಷ ಕೊರ್ದು ಕೆರಿಂಡ ಉಂಡು ಮಲ್ದಿನ ದೇವರೇ ಮೂನಿ ಎರಡ ನರಮಾನಿ ಆಯ್ನಾಗಲು ಬದುಕುನಾಂಡಲು ಎಂಚ ಪನ್ಲಿಗೆ ಇತ್ತೆ ಉಪ್ಪು ನುಪ್ಪು ಪೇರು ಬೆಂಜನ ಕೊರ್ದು ತಾಂಕ ದಿನ ಈರಿ ಎರ್ಪೆ ಬಣ್ಪರು ಒಂದು ಸರಿಯಾ ಬಲ್ಲಾಳ್ರೆ ಈರೆ ಯೋಚನೆ ಮಲ್ಪೊಡಾಯ್ನು ಬಲ್ಲಾಳ್ರೆ ಒವ್ವಾಂಡಲ ಒಂಜಿ ಸಾಧ್ಯಡಿ ಎಂಕ್ಲೇನು ಒರಿಪಾಲೆ ನ್ಯಾಯ ಧರ್ಮೋಡು ನಡಪುನ ಇರೇನ ಬೆರಿಸಾಯ ಅದು ಕುಂತುದು ಇರೆಗೆ ನಿರೆಲಾದು ಕೊರ್ಪ ಯೋಚನೆ ಮಲ್ಪಲೆ ಬಲ್ಲಾಳ್ರೆ ಮಾತಾರನ್ನಲ್ಲನ ಆದಿನ ನಡ್ಡು ನಿಖಲ ಎಲ್ಲೆಪ್ಪುನಂಚಿತ್ತಿನ ಪೊರ್ತೊಡು ನಿಖಲ ದಾನಿ ಬಲ್ತುಂಡಲ ಅವು ಸರಿ ಪಂಡದ ಎಣ್ಣಂದಿತ್ತೆ ನಿಖಲನೆ ಎನ್ನ ಈ ರೊಡ್ಡು ಕೈಟು ಎರ್ತು ಬದಿನಂಚಿತ್ತಿನ ಪೊರ್ತೊಡು ಆ ನಿಖಲ್ನ ಎಲ್ಲೆ ಕಾರುಡು ಎನ್ನ ತಿಗಲಗ ನಿಖಲು ತುಂಬ್ಕೊಂಡುತ್ತಾರೆ ಅಪಗ ಆಯ್ದಂಚಿತ್ತಿನ ಸಂತೋಷದ ಪಂಡ್ರಿಗೆ ಈ ಒಂಜಿ ನಾಲೈ ಯಾಂದು ಯಾಂದು ಅಂದಯ ಅಪ್ಪೆಗೆ ಅಪ್ಪಾರ್ತಿ ತನ್ನ ಬಾಲಿನ ಜಕ್ಕೆಳದಿ ಒಂದು ಮಿರಪೇರು ಕೊರ್ಪಿನಂಚಿತ್ತಿನ ಪೊರ್ತೊಡು ಆ ಬಾಲ ಅಲ್ಲ ತಿಗಲಗು ತುಂಬಿಕೊಂಡು ಅಂಡ ಅವೇ ಬಾಲ ಒಲದು ಮಲ್ಲನಂಚಿತ್ತಿನ ಪೊರ್ತೊಡು ಮೂಕುದಾಡಿ ಕಪ್ಪಾಯನಂಚಿತ್ತಿನ ಪೊರ್ತೊಡು ತಿಗಲಗು ದುಂಕುಣನ್ನಾಡ ಶಿಕ್ಷೆ ಕೊರಡಾಪುಡು ಶಿಕ್ಷೆ ಕೊರಡಾಪುಡು ಇನ್ನೇನಿಕಲಿಯಲ್ಲೇ ಜೋಕುಲತ್ತು ಬುಲೆದು ಮಲ್ಲಾತಿನಗಲು ನಿಕಲ್ನ ಬಾಯಿಡ ಬರ್ಪಿನಂಚಿತ್ತಿನ ಒಂಜೊಂಜಿ ಪಾತೆರಲ್ಲ ನಿಕಲ ಮಲ್ಪನಂಚಿತ್ತಿನ ಒಂಜೊಂಜಿ ಕೆಲಸಗಳ ಭಾರಿ ಅರ್ಥ ಉಂಟು ಪಂಡದ ಎಣ್ಣಲೆ ಭಾರಿ ಅರ್ಥ ಉಂಟು ಪಂಡ ಎಣ್ಣಲೆ ನಾನೇ ಎಂಕು ಬುದ್ಧಿ ಒಂದೊಂದುಲ್ಲಾರ ಅಪ್ಪೆ ಹೊರ್ತಿದಾನೆ ಬಾಲೆಗೆ ವಿಷ ಕೊರ್ಪಿದೆ ಬುಲೆಕ ಬುಲೆ ಬುಲೆ ನೋವು ತಿನ್ಬಿನಿ ಬೇಲೆ ತಿನ್ಬಿನಿ ಬಾಲೆ ಕೊರ್ತಿ ಅಪ್ಪೆ ವಿಷ ಕೊರ್ಪೋಲನ್ನಾಡ ಅಲ್ಲೇನು ಅಪ್ಪೆ ಪಂಡಿದೆಯಲ್ಲ ಲೆಪ್ಪೆರಯ ಲೆಪ್ಪೆರ ಭಾರಿ ಬುದ್ಧಿವಂತೆ ಭಾರಿ ಬುದ್ಧಿವಂತೆ ಇನಿ ಈ ಮಲ್ತಿನಂಚಿತ್ತಿನ ಕೆಲಸದ ತೋನಾಗ ಈ ನ್ಯಾಯಸ್ಥಾನೋಡ ನಿಗಲಿಗೆ ಮಾಫಿ ಇಜ್ಜಿ ನಿಕಲ್ಲ ಈ ನಯವಂಚನದ ಪಾತೆರನ್ನು ಮಾತ್ರ ಕಟ್ಟದಿದ್ದೇನೆ ನನ್ನ ಮನಸ್ಸು ಬದಲಾವರಿಗೆ ಸಾಧ್ಯ ಇಜ್ಜಿ ಅಯ್ಯರೇಗ ತಯಾರಾದೆ ಉಂಟದೆ ತಯ್ಯರಿಗೆ ತಯಾರಾದುಲ್ಲ ಆಂಡ ಒಂಜಿಯನ್ನ ಪಾತಿರನ್ನು ಕೇಳಿರಿ ಬಂದುದೆಲ್ಲ ಬಂದುದೆಲ್ಲ ಅಂದು ಪಾತ್ರನೇ ಆದ್ಯ ಪಂಡದು ತರೆಟು ತುಂಬ ಅನುವ ತುಂಬ ನೋಡೋದಕ್ಕಿಲ್ಲ ಇರಡಂಕಲ್ನ ಮರಣದಂಡನೆ ಶಿಕ್ಷೆ ಆಡಲ್ಲ ಮಲ್ಲೆಯರ್ನ ಸಾವು ಮಾತ್ರ ಈ ಊರ್ದ ಎತ್ತೋ ಜನ ಪ್ರಜೆಗಳಿಗೆ ನೆಮ್ಮದಿಡು ಬದುಕರೆ ಅವಕಾಶ ಸಿಕ್ಕಡು ಪಂದು ಎನ್ನಲೆ ಓಹೋ ಉಪ್ಪು ನುಪ್ಪು ಕೊಡ್ದು ಸಾಂಕದ ಮಲ್ಲೆ ಮಲ್ತಿನ ಈರೆ ಇನ್ನು ಎಂಕಲನ್ನು ಕೇಳ್ತು ಋಣಟು ಬೂರಿ ಅಲ್ಲತ್ತೆ ಐಕಾತ್ರ ಆ ನಿದ ದಿನಟು ಎಂಕಲ ಅಪ್ಪೆ ಅಪ್ಪೆ ಕಾರು ಬೇನೇನು ಗುಣ ಮಲ್ತಿನ ಅಪ್ಪೆಗೆ ಓಡಾಪಿನಾತು ಸಂಭ್ರಮ ಸನ್ಮಾನನು ಮಲ್ತು ಕಡಪುಡ್ನ ಪೊರ್ತುಗು ಅಪ್ಪೆ ಒಂಜಿ ಪಾತೆರನು ಕೇಂದೆರ್ಗೆ ಎಂಕ್ ಸಂದುನ ಗೌರವ ಸಂದುಡು ಒಂಜಿ ವೇಳೆ ಒಂಜಿನಾಲಿ ಯಾನ್ ಯಾನು ಕರಿದು ಪೋಯ ಪನ್ನಾಡ ಎನ್ನ ಜೋಕುಲಿಗೆ ಏರ್ಗತಿ ಪಂದು ಕೇಂದೆರ್ಗೆ ಐಕ್ ಈರು ಅಪ್ಪೆ ಈ ದಾಲ ವ್ಯತ್ಯ ಮಲ್ಪಡ ನಿನ್ನ ಜೋಕುಲು ಈ ಧರ್ಮ ಚಾವಡಿಗೆ ಬತ್ತದ ದಾದಕ್ಕೇನುವರ ಅವೇನು ಕೊರ್ಪೆ ಬಂದು ಭಾಷೆನು ಕೊಡ್ತಾರ್ಗೆ ಇತ ಅಪ್ಪೆ ಕರಿದು ಪೋತೋಲು ಈ ರೆಂಕಳನ್ನು ಕೇಳ್ದು ಋಣಟು ಬುರಿಯ ಬಲ್ಲೆತೆ ಬಳ್ಳಾಳರೆ ಐಕಾತ್ರ ಎಂಕಲ ಕೇಳಿನವೇನು ಕೊರ್ಪರ ಬಳ್ಳಾಳರೆ ಇರು ಅಂದಿಯ ಭಾಷೆ ಕೊಡ್ತೀನಿ ಅಂದು ಎನ್ನ ಪ್ರಾಣನು ವರಿಪಾಯ್ನಾನು ಎಂಕ ಅಪ್ಪೆಗೂ ಸಮಾನ ಪಂಡದಿಯಾನು ಭಾಷೆ ಕೊಡ್ತೀನಿ ಅಂದು ಆಡ ಅಂಚತ್ತಿನ ಮಹಾದೇವಿನ ಬಂಜಿಡು ನಿಕಲ್ಲಕ್ಕತ್ತಿನ ಮಾದ ತೀರ್ಪಿನ ಅಗಲು ಪುಟ್ಟುವರು ಪಂಡದಿ ಎಣ್ಣಜ್ಜಿ ಎಣ್ಣಜ್ಜಿ ಇತ್ತನ ಬೊಕ್ಕನ ತಯ್ಯರಿಗೆ ತಯಾರಾದ ಇತ್ತಿನಗಲು ಎನ್ನ ಋಣ ಸೇರ್ಸಾರಿಗೆ ಬಿದಾಡ್ದಾರ ನಿಕ್ಲೆಗೂ ಈ ಭೂಮಿದ ಋಣ ತೀರ್ಣ ತೀರ್ಣ ಕೇಳಲೆಯ ಕೇಳಲೆ ಸ್ವಾಮಿಗಳ ಭೂಮಿಗಳ ಸರಿಯಾದ ಒವ್ವೇನು ಯಾನು ಕೊರಲಿಯ ಒವ್ವೇನು ನಿಖಲು ಕೇಳಲಿಯ ಅವ್ವೇನು ಕೇಳಲ ಕೊರ್ಪೆ ಬಲ್ಲಾಳರೇ ಈ ಧರ್ಮ ಚಾವಡಿದ ಯೋಗ್ಯತೆನ ತೆರೆಯೊಂದು ಯಾನು ಎರಡ ಕೇಳುವೆ ಈ ಬೂಡದ ಎದುರುಡುಪ್ಪುನ ಕಿನ್ನಗೆಂದಗೆ ನೇಲಗೆಂದಗೆ ಪನ್ಪಿನ ರಡ್ಡು ಕೆಂದಾಳದ ಮರನು ಎಂಕ್ಲಾಗ ಬುಡ್ದು ಕೊರ್ಲಿ ಬೂಡದ ಮರ್ಯಾದೆ ಪಂಡಂಡ ದಿಕ್ಕದಾದ ತೆರೆಯು ಈ ಬೂಡುಗು ಬೆನ್ಯರು ಬಿನ್ಯರು ಬೆಚ್ಚರು ಬತ್ತರನ್ನಾಡ ಜಾತಿಡ ಮಿತ್ತ ಜಾತಿದ ಬಿರಡರು ಬತ್ತರನ್ನಾಡ ಅಕ್ಕಲನ ಆಸರನು ಕಮ್ಯಮಲ್ಪರ ಹೆಸರಾದರು ಉಪ್ಪುನಂಚಿತ್ತಿನ ಗೆಂದಾಳಿ ತಾರೆ ಆ ಗೆಂದಾಳಿ ತಾರದ ಬಂಡವನಾಗ ಅಕ್ಕಲಿಗೂ ನಾವು ಕೊರ್ಪಿನಿ ಆತ ಮಾತ್ರದ್ದು ಬೂಡದ ಎದುರ್ದ ಗಟ್ಟ ಮುನ್ನಿಟ್ಟು ಉಪ್ಪುನಂಚಿತ್ತಿನ ಗಂದಾಳಿ ತಾರೆ ಆವೇನ ನಿಕ್ಕಲಿಗೆ ಬಡ್ದು ಕೊರಿ ಅನ್ನಾಡ ಈ ಬೂಳಿಗೆ ಬರ್ಪಿನೈಕ್ ಬೇಲಿ ಬಾಡಿಲಕ್ಕಾಪು ಅವೇನು ಕೊರ್ರೆ ಅಪ್ಪುಜಿಯ ಅಲ್ಲಾಳರೆ ಬೂಡುದ ಎದುರುಡು ತೋಟಡು ತೋಚಿನ ಕಿನ್ನೆಗುಂಡಿಗೆ ನೇಲಗುಂಡಿಗೆ ಪನ್ಪಿನ ರಡ್ಡು ಬೆಲತ ಮರಟು ಒಂಜೇನು ಎಂಕ್ಲೆಗ ಬುಡ್ದು ಕೊರ್ಲಿ ಕಾಲಭೇದದ ಅಂತ ಫಲ ಕೊರ್ಪಿನಂಚಿತ್ತಿನ ಒಂಜಿ ಮರನು ಈ ಓಲಣ್ಣಲ ತೂತಿನ ಉಂಡಯ ಅವು ಈ ಅನ್ನ ಈ ಪಡುಮಲಟು ಉಂಡನ್ನಾಡ ಅವೆನ್ನ ಹಿರಿಯಾಕಲ್ನ ಪುಣ್ಯದ ಪ್ರತೀಕವಾದೇ ಉಂಡು ಅವೆನ್ನು ಕೊರ್ರೆ ಅಪ್ಪುಜಿಯ ಅಲ್ಲಾಳರೆ ಯಾನ್ ಈರುಡ ರಡ್ಡು ಬಾತೆರ ಕೇಂಡೆ ಈರು ತಿರಸ್ಕಾರ ಮಲ್ತಾರೆ ಇಂದೆ ಬೂಡುದ ಎದುರುಡುಪ್ಪುನ ಬಾಕಿ ಮರ ಗಂಡನು ಎಂಕ್ಲೆಗ ಒವ್ವೇನು ಕೇಳೋಡು ಒವ್ವೇನು ಕೇಳ್ರೆ ಬಲ್ಲಿ ಬಂಡು ತೆರಿದುಂಡನಕ್ಕೆ ಎಲ್ಲರಂತಿನಾಲೈ ಬಂಡದು ಆಯ್ಗ ಬತ್ತಿಲಕ್ಕ ಪಾತೆರೊಂದುಲ್ಲತ್ತ ಬಾಕಿ ಮಾರು ಕಣ್ಣದ ಕಾರ್ಣಿಕದಾದ ಬಂಡು ನಿಕ್ಕದಾದ ತೆರಿಯ ಅಯ್ಯಲ ಬಿತ್ತುಣ್ಣ ಇರೋದು ಬೊಡಿ ಹೂವಲ ಬಿತ್ತುಣ್ಣ ಮುಂದುವುದು ಬೊಡಿ ಬುಲೆವಿನಂಚಿತ್ತಿನ ಕಂಡ ಈ ಗೂಡೋಡು ಆಪಿನಂಚಿತ್ತಿನ ಅಂಕ ಆಯನದ ಸಂದರ್ಭಡು ಐಕ್ ಮೀಸಲಾದುಪ್ಪುನಂಚಿತ್ತಿನ ಆ ಕಂಡ ಅವೇನು ಕೊರ್ಪಿನ ಅಧಿಕಾರಲ್ಲ ಎಂಕಜ್ಜಿ ಕರೆ ನಾನು ಮೂಜಿ ಮಾತೆರ ಕೇಂಡ ಬಲ್ಲಾಳರು ತಿರಸ್ಕಾರ ಮಾಡ್ತೀರಿ ನಾನು ನಿಕ್ಕದಾಲ ಬೋಡಿತ್ತುಂಡ ಕೇಳ ಅವಣ್ಣ ಯಾನು ಕೇಳುವೆ ಬಲ್ಲಾಳರೇ ಅಣ್ಣನ ಮೂಜಿ ಪಾತೆರಗು ಈ ಧರ್ಮ ಚಾವಡಿಡು ಬೆಲೆ ಸಿಕ್ಕಜಿ ಯಾನು ಕೇನೊಂದುಲ್ಲ ವಾ ಪೊರ್ತುಡು ಪೋದು ಪೇರು ಬರಿಂಡಲ ಪೇರು ಕೊರ್ಪಿನ ಸರಳರ್ಮನೆ ಕಲ ಪಾಲುಗು ಬಿಡ್ದು ಸರಳರ್ಮೆನಕ್ಕೆ ಓಡ ಆ ಸರಳರ್ಮೆನ ಪೇರು ಬರ್ದೆ ಈ ರೀತಿ ಬೊಲೆದಿನಾಯ ಸರಳರ್ಮದ ಪೇರು ಎಂದಾಳಿ ಬೊಂಡ ರಸಮಾರದ ಬರ್ಣ ತಿಂದಿದೆ ಈ ರೀತಿದ ತಿಗಲೆನು ಬೊಲೆಪೊಂಡುತ್ತೆ ಕೊಲ್ಲರ ನಿಗಲು ಆದಯ ವಾ ಪೊರ್ತುಗು ಬೋದು ಬರಿಂಡಲ ಪೇರು ಕೊರ್ದು ಈ ಬೂಡುಗು ಬರ್ಪಿನಂಚಿತ್ತಿನ ಬಿಂದೇರು ವೆಚ್ಚರು ನ ಮಾನ ಮರ್ಯಾದೆನ ಒರಿಪೋನಂಚಿತ್ತಿನ ಆ ಸರಳರ್ಮೆ ಅವೇನು ಕೊರ್ರೆ ಆಪು ಒರ್ಚಿ ಕೊರಡೆ ಬುಡ್ಲೆ ಇರ್ನ ಬೂಡುದ ಎದುರೆತ್ತಿನ ಇರ್ನ ಬೂಡುದ ಮರ್ಯಾದೆದ ಪಂಜಲು ತಿರುಗುನ ಆ ಪೂತ ತೋಟ ನಿನ್ನ ನಾಲೈನು ವೈದ್ಯರು ಕಡ್ಪೆ ಗೊತ್ತಾಡತ ನಾನೆಯ ಬೂಡುದ ಎದುರುಡುಪ್ಪುನಂಚಿತ್ತಿನ ಪೂತ ತೋಟ ಬಂಡುಣ್ಣ ನಾನೇ ಬಣ್ಣದ ಎಣ್ಣೆಯ ಒಂಜಿ ಮುತ್ತೇಸಿ ಪೊಣ್ಣನ ಮುಂಡುಡುಪ್ಪುನ ಕುಂಕುಮದ ಲೆಕ್ಕ ಅರಂತನದ ಎದುರುಡುಪ್ಪುನಂಚಿತ್ತಿನ ಪೂತ ತೋಟ ಅವೇ ಪೂತ ತೋಟೋಡು ಈ ಎಲ್ಲಿಡು ಗೊಬ್ಬದ ಮಲ್ಲೆ ಆತಿನ ಇನಿ ಪೂತ ತೋಟ ಕೇಳೊಂದಲ್ಲ ಎಲ್ಲ ಈ ಪೂತ ತೋಟೋಡು ತಿರುಗದಿಲ್ಲ ಪಂಜಾದಾಗಲ ಅನ್ಕೇಂಡ್ರಾಗಲ ಈ ಪಿರಪಾವಯ ಆಪುಜಿಯ ಕೊರ್ರೆ ಅಣ್ಣನ ಮೂಜಿ ಪಾತೆರುಗು ಈ ಧರ್ಮ ಚಾವಡಿಡು ಬೆಲೆ ಸಿಕ್ಕಜಿ ಎನ್ನ ರಡ್ಡು ಪಾತೆರನ್ನು ತಿರಸ್ಕಾರ ಮಲ್ತಾರೆ ಮುಟ್ಟ ಇರೆಗ ಕೊರಿಯರೆಗ ಅಧಿಕಾರ ಇಜ್ಜಿನ್ನಾಡಲ್ಲ ಇರ್ನವೇ ಆದಿತ್ತಿನ ಇರ್ನ ಕೈಟಿತ್ತಿನ ಕೊರ್ಲ ಪಟ್ಟದ ಕತ್ತಿನ ಅಂದಂದ ಈ ಅವ್ಯನಾಯ್ಕೆ ನೋಡು ನಾಯಿಗೆ ಸಲುಗೆ ಕೊರಣ ನಿಸಲ್ನಕ್ಕುಣಿಗೆ ನಿಖಲೇಕು ಕೊರ್ನಂಚಿತ್ತಿನ ಈ ಸಲುಗೆನೆ ಇನಿ ಎನ್ನ ಕೆಕ್ಕಿಲಗು ಉರ್ಲಾದು ಪೋಂಡು ಉರ್ಲಾದು ಪೋಂಡು ದಾನೆಯ ಪಟ್ಟದ ಕತ್ತಿ ಮಣ್ಣಂಡ ದಾನೆ ಪಂಡದ ಎಣ್ಣೆ ನಿಗಲ್ನ ಅಮ್ಮೆ ಆಯ ಕಾಸು ಮೂರ್ದಿನ ತರ್ಕತ್ತಿ ಬಂಡದ ಎಣ್ಣೆಯಾರ ಪಟ್ಟದ ಕತ್ತಿರಿಗೆ ತಂದು ಎನ್ನ ಪಟ್ಟದ ಮಣಲು ಕೊಲ್ಲ ಬಂಡದ ಎಣ್ಣೆಯಾರ ಆತ ಧೈರ್ಯ ಬತ್ತದ ಪೋಡತದಿಗಳಿಗೆ ಜೀವೋಡ್ದು ಬಿತ್ತದ ಮಾತೆರ ಮಾತೆರೊಂದಿಲ್ಲರು ಮಾತೆರ ಕೈ ತಟ್ಟುದು ತೆಲುಪುಲಕ್ಕ ಮಾತೆರೊಂದಿಲ್ಲರು ಈ ಪಟ್ಟದ ಕತ್ತಿ ಹೆಂಗೆ ಇಂಚ ಬತ್ತಡು ಎಲ್ಲ ಹಿರಿಯಾಕ್ಕಳ್ಡ ಎಗ್ಗು ಬತ್ತಡು ಎಲ್ಲರ್ದ ಪಕ್ಕ ಎನ್ನ ಮಗಕ್ಕೂ ಒಂದು ಪೋಡು ಈ ದಾರಿಯ ನನ್ನ ಮಗ ಬಂದ ಯಾರವ್ರು ಕಟ್ಟಿರಲ್ಲ ಯಾರವ್ರು ನಾಲ್ಕು ಜನ ಜವಣೆಯರ ಬಲೆ ಹೆಚ್ಚು ಬಲೆ ಬಲೆ ಈ ಕೋಟಿ ಜನ್ನೆಯರನ್ನು ಪಟ್ಟಲೆ ರಟ್ಟೆ ಕಟ್ಟಲೆ ಅಟ್ಟ ಮುಟ್ಟ ಪೊಯ್ಪುಲೆ ಎಲುಬಲೆ ಮೈಪುಲೆ ಈ ದರಿದ್ರೊಲ ಇಂಜನೆ ಬುಂಡ ನನ್ನ ತುಂಬುಗು ಮೊದಲು ದಾನೆ ಮಲ್ಪೇರು ಬಂಡದ ಬನರಕ್ಕೆ ಸಾಧ್ಯಜ್ಜಿ ಬಲೆ ಬಲೆ ಬಲೆ. ಮಂತ್ರಿಗಳಿಗೆ ಏತು ಮಾನ್ಯತೆ ಉಂಡು, ಕೋಟಿ ಚೆನ್ನೇರ ವಿಷಯಡು ಈ ಊರ್ದ ಜನಕಲಿಗೆ ಏತು ನಂಬಿಕೆ ಉಂಡು ತುಲೆ ಒಂದೇನು ತೂವನಗ ಇರ್ನ ಆಡಳಿತನೇ ಅನುಮಾನಗೇಡ ಮಲ್ತುಕೊರೊಂದುಂಡು. ಏರೋ ಬಲೆ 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 ತುಂಬ ಅಲ್ಲಾನರೆ ಈ ಧರ್ಮ ಚಾವಡಿಡು ಈರು ಕೋರಿನ ಪಾತೆರಗ ದತ್ತಿನ ಇಟಾದು ದಾದಾಪುಣು ತೆರಿದುಡೆ ವೈರಿಯಾಯರು ಅಂಚಾದು ಎಂಕಲೆಗ ಮುಲ್ಪ ಒಂತರಿಗೆ ಅವಕಾಶ ಇಜ್ಜಿ ಬಂದಿದ್ದೇನೆ. ಈ ಧರ್ಮ ಚಾವಡಿಡು ಈರ ಅಧರ್ಮದ ಬಿತ್ತು ಬಾಡಿಯರು ಮುಂದೆ ಎಂಕಲಿರಿಗೆ ತೆರಿಪಾದು ಕೊರ್ಪ ಎಂಕಲ್ಲ ಅಪ್ಪಮೇಗ ಕೊರಿನ ಬಾತರಿ ನೀವು ತಿರಸ್ಕಾರ ಮಾಡ್ತಾರೆ. ಮುಂದೆತ ಪರಿಣಾಮ ತುಂಬುಗು ಈ ಪಡುವಲೆಟ್ಟು ಕೆಂಡದ ಬಸ್ ಜತ್ತದು ಪುಲೆಸಲ ನಾಶ ಆದು ಸತ್ಯ ನ್ಯಾಯ ಪೊಲಿದು ಬೋದು ದೈವದ ಕ್ರೀರ ದೃಷ್ಟಿಗೆ ಬಲಿ ಆಪುಂಡು ಪನ್ಪಿನಾಯ್ಕು ನಡತಿನ ಇನ್ನಿ ಘಟನೆ ಸಾಕ್ಷಿ ಆದುಂಡು. ಅಂಡ ಈರ್ನ ಅಧರ್ಮದ ಸಾದಿಡು ರಡ್ಡು ಕೊಂಡಿಲಾದಿ ಎಂಕಲು ಸಿಕ್ಕಬೂರಿಯ ಪನ್ಪಿನಾಯ್ಕು ವ್ಯತ್ಯಯ ಒಂದುಂಡು. ಬಲ್ಲಾಳರೆ ಈ ಧರ್ಮ ಚಾವಡಿ ಎಂಕಲು ಬಣ್ಣಿನ ಪಾತ್ರೆಗೆ ಆಜು ವರ್ಷದ ಗಡಿ ಇನಿಕೇರು ನಂಗೆ ಎಂಕಲಿಗಿಚ್ಚಿ ಹತ್ತಿರದ ಸಂಚಿರಿಗೆ ನಾ ಬಾಲೆಗ ಬರೆದು ಬಿಡ್ತೀನ ಪಂಚವಳ್ಳಿ ಬಚ್ಚಿರ ಬಲಕ ಬರ್ತೀನ ಮುಂಡುವಳ್ಳಿ ಬಚ್ಚಿರ ಒಳಗುಟ್ಟು ದಾದ ಬಣ್ಣದ ತೆರೆದಿರತ್ತ ಗೊತ್ತುಂಡಣ್ಣ. ಬಲ್ಲಾಳರೆ ಇನಿಯ ಎಂಕಲು ಬೇರೆ ಬಾರ್ದು ಪೋಯಿ ನಗಲು ಪಂಜು ಬಾರ್ದು ಬಿರ ಬರೋಡಾಂಡ ಜಗು ಕೊಂಬು ಬರೋಡು ಇಪ್ಪ ದಿನ ಬಾರು ಕೊಡಿ ಬರೋಡು ಬಲ್ಲವಲೆ ಸುಲವಲೆ ವಂಜಾವುಡು ಕ್ಯಾ ಗೆದ್ದನು ವೀಳ್ಯ ಅವಣ್ಣ ನೀಲಗಾಡಿ ಭ್ರಮೆ ಬಂದಿತ್ತು ಭ್ರಮೆ ಬಂದಿತ್ತು ಭ್ರಮೆ ಅರಸಗೆ ದಿಗ್ಭ್ರಮೆಯ ಅರಸಗೆ ಬಾಲಕರಾಯಿತ ಸಾಹಸವನು ಬಾಲಕರಾಯಿತ ಮನಮರುಗಿದ ಅಮಿತ ಸಾಹಸವನು ಮನಮರುಗಿದ ಹೊರಗಿದನು. ಹೋಯರ ಹೋಯರ ಓದೇ ಮುಡಿಯರ ಆ ಒಂದಿನವೇ ಆದು ಪೋಣತ್ತ ನಡಪಂದಿನವೇ ಪೂರ ನಡತದು ಪೋಣ ಈ ಜೋಕುಲು ಪುಟ್ಟಿ ನೀಡಿದು ಈತ ನೆಟ್ಟ ಎಲ್ಲ ಉಡಲು ಎತ್ತಿನ ಮೋಕೇನ ಯಾನೆಂಚ ಮದೆ ಪೊಲಿ ಯಾನೆಂಚ ಮದೆ ಪೊಲಿ ಪಂಚವಳ್ಳಿ ಬಚ್ಚಿರ ಮುನ್ನೊಳ್ಳಿ ಬಚ್ಚಿರದ ಗಡುದೇದು ಪೋಯರ್ನಾಡ ನನ್ನ ಈ ಪಡುಮಲಕ್ಕೆ ಬೇತೆ ಇರಲ್ಲ ಮಾಟ ಮಲ್ಪೋಡೆ ಬರಲಿಲ್ಲ. ಛೇ ಛೇ ಆ ಪುಣ್ಯವತಿಯಾನ ದೇಹಿನ ಪುಣ್ಯಗರ್ಭಡು ಜನ್ಮಗು ಬೈದಿನಂಚಿತ್ತಿನ ಈ ಜೋಕುಲು ಸಾಮಾನ್ಯ ನರಮಾನಿಲತ್ತು ಪಂಪಿನವೇನು ಅಕ್ಲನ ಆಚಾರ ವಿಚಾರ ನಡೆ ನುಡಿಟೇ ಯಾನು ತೆರೆದಿತ್ತು ಅಂಚಾದೆ ಆ ಜೋಕುಲನಿಯಾನು ಪೊರ್ಲುಡು ತಾಂಕಿಯ ಎನ್ನ ಬೂಡನ ರಕ್ಷಣೆಗೂ ಉಂಟು ಬಟರ ಮಕ್ಕಳಾವೇರು ಪನ್ಪಿನ ಚಿತ್ತಿನ ದೂರದ ದೃಷ್ಟಿಲು ದಿಯ ಹಾಡ ದಾನೆ ಮಲ್ಪುಗ ಎಣ್ಣಿನ ಮಣ್ಣಾಡು ಪೆತ್ತಿನ ಪೊನ್ನಾಡು ಪನ್ಪಿಲಕ್ಕ ಮಲ್ಪದು ಪೋಯರತ್ತ ನೆಕ್ ಯಾನೆ ಕಾರಣಾದ ಪೋಯನ ಹೆಜ್ಜೆ ಹೆಜ್ಜೆ ಈ ಪಡುವಲ ಗೂಡುದ ಸೌಭಾಗ್ಯ ನಷ್ಟಾದ ಪೋಡು ಈ ಪಡುಮಲದ ಜನಕುಲ್ಲ ಸಂತೋಷ ನಷ್ಟಾದ ಪೋಡು ನಷ್ಟ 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 ಅಯ್ಯೋ ಇಂಚಿತ್ತಿನ ಒಂಜಿ ಪರಿಸ್ಥಿತಿನೂ ಎನ್ನ ಪಾಲಿಗೂ ಕೊಡತರ ದೇಹರ ಕೊಡತರ ಯಾನು ದಾನ ಮಲ್ಪಲಿ ಯಾನು ದಾನ ಮಲ್ಪಲಿ ಇಜ್ಜಿ ಇಜ್ಜಿ ದಮನ ಕ್ರಮವರಿತು ಪಿಡಿತರವು ಮಲ್ಲರ ಕಳುಹಿಸುವೆ ಕ್ರಮವರಿತು ಪಿಡಿತರವು ಮಲ್ಲರ ಕಳುಹಿಸುವೆ ತಾನೆಂದೋ ಇಜ್ಜಿ ಎಂಕಾಯಿನ ಅಪಮಾನನು ಯಾನು ಅಜ್ಜಿದು ದಿಗುವಂದ ಎನ್ನ ಮಂತ್ರಮಲ್ಲ ಯಾನ ಗೆರ್ದು ಎನ್ನ ಈ ಗದ್ದುಗೆಗೆ ಮಲ್ದಿನಂಚಿತ್ತಿನ ಅಪಚಾರು ಗಸ್ರಾದು ಮಕ್ಕಳಿಗೂ ಮಕ್ಕಳು ಓಲತ್ತುಂಡಲ ಶಿಕ್ಷೆ ಅವಡು ಶಿಕ್ಷೆ ಅವಡು ಈ ಊರದ ಗಡಿದಾಂತಂದು ಲೆಕ್ಕ ಸುಂಕದ ಎಡ ಪಂಡ ಆತ ಮಾತ್ರ ತಮ್ಮಲ ಸಾಯಿನ ನಡೆ ಪೋಂದು ಲೆಕ್ಕ ಸ್ವಲ್ಪ ಜನ ಉಂತಾವೆ ನಾಲು ಜನ ಜಗದಟ್ಟಿಲೇನು ಕಡಪುಡ್ದು ಓಲತ್ತುಂಡಲ ಕೊಣತ್ತದು ಪತದು ಕೊಣತ್ತದು ಕರ್ಪಿಲ್ಲಡು ಪಾಡು ಆತ ಮಾತ್ರ ಪಟ್ಟರಾನ ಸೋಮದತ್ತಲ್ಲ ಕಡಪುಡ್ದು ಕೊರ್ಪೆ ತುಂಬು ದಾನ್ಯ ಪಣು ತೂಕ ಒಂದು ತುಂಬು ಬತ್ತ ಅಂದಣ್ಣ ಅಣ್ಣ ನಮ್ಮ ಮಾಮಣ್ಣನ ಎಲ್ಲದವರ ಪೋದು ಬರ್ಕನ ಅಣ್ಣ ಪಂಚ ಸಮಾಧಾನ ಮಾಡ್ತಾನೆ ನಮ್ಮ ಬಳ್ಳಾಳರನ ಧರ್ಮ ಚಾವಡಿಡು ಶಪಥವಾಡ್ದು போಯ್ದಿನ ಅಂದಣ್ಣ ಬಳ್ಳಾಳರೆ ಪಣ್ಣಿನ ಪಾತೆರ ಕೊರಿನ ಭಾಷೆ ತತ್ತಿರಂದಾಂಡಲ ನಮ್ಮ ಅಂಚ ಮಲ್ಪರೆಗೆ ಬಲ್ಲಿ ಅಂಚಾದು ಇತ್ತೆ ಸತ್ಯ ಧರ್ಮನೇ ಅಂಕಾಲ್ನ ಬೇರ್ಪಾಡಿಡುಪ್ಪನಗ ನಮ್ಮ ಪೋಡಿನ ಕೊಡ್ಚಿ ಆತಿನೈಕ್ ವ್ಯತ ಮಲ್ಪುನು ಕೊಡ್ಚಿ ಅಣ್ಣ ನಮ್ಮನ್ನು ಬೆರಿ ಪತ್ತದ ನೋಂಪೆರಿಗೆ ಪಟ್ಟದ ನನ್ನ ಕಡಪುಡಿಯರು ಅಂಡ ನಮ್ಮ ಆಯ್ಕ ಕೊರ್ಪಿನ ಮರ್ಯಾದೆ ಗಸ್ರಾದ ನಂಗೆ ಅವು ಸೊಂಡಿಲ ದರ್ತ ಆಶೀರ್ವಾದ ಮಲ್ತು ಪೋಂಡ ಆಯ್ತಾ ಬೆರಿಯಾನೆ ಬತ್ತಿನ ಊಡುದ ಜವಣೇರು ಜಟ್ಟಿಲು ಪೆಟ್ಟು ತಿಂದದು ಬಲ್ತಿಡಿಯರು ಬರ್ಪಿನವಿನ ಸಹಿಸಾನಂಚಿತ್ತಿನ ಶಕ್ತಿ ಆ ಬೆರ್ಮೇರಿ ಎಂಕ್ಲೆ ಕೊಡ್ತೀಯ ಅಂದಣ್ಣ ಅರೆಗೆ ಮನಸ್ಸುಡೇ ಎಂಕ್ಲು ಸರ್ವ ಸಂದಾಯ ಅಣ್ಣ ಇಂಚನೆ ತುಂಬ ಪೋಯ್ ಅಣ್ಣ ಅಲ್ಲ ಅಲ್ಪದಯ್ಯನ ಅಶ್ವಥ ಮರತ ಕಟ್ಟಿಡು ಏರಾಕುದೊಂದುಳ್ಳೀರು ತೂವರೆಗೆ ಮಿತ್ತ ಜಾತಿದಾರು ಬಿರಣಿರ ಪಂಡದು ತೋಜುಂಡು ಅಂದಣ್ಣ ನಮ್ಮ ಅಡೆ ಮುಟ್ಟದ ಎಂಕುಲ ಬಾರಿ ಅಸರ ಆತಂಡು ಅರ್ನ ಕೈತಲ್ ಒಂಜಿ ನೀರ್ದ ಚೊಂಬುಲ ಉಂಡು ಅಂತ ನೀರನ್ನು ಕೇಂದ್ರ ಆಯಾಸ ಪರಿಹಾರ ಮಯ್ಯ ಕೆಲವು ವಸ್ತುಲು ಮಾತ ತೋಜುಂಡು. ಹೌದು ಅದವು ಸ್ವಾಮಿ, ಈತನಟ್ಟ ಎಂಕಲ್ ತುವಂದಿನ ವಸ್ತುಲು ಮಾತ ಉಂಡು. ಅವತ್ತ ಒಂದೇ ಈ ಅರಳಿ ಮರತ ಕಟ್ಟಿಡುಕುದೊಂದು ಅಂಚಿ ಇಂಚಿ ತೂವಂದುಳ್ಳಾರಿ. ಈರ್ನ ಊರು ಅಲ್ಪ ಯಾವ್ದ ಕೆಲಸ ಮಣುವಾರ ಸ್ವಾಮಿ. ಬಾವಾದ್ರ ಪ್ರಶ್ನೆದ ವಿತ್ ಪ್ರಶ್ನೆ ಎನ್ನ ಪರಿಚಯ ಬೋರ್ಡ್ಗೆ ಮಣ್ಕತ್ತೆ ಓ ಜೋಕ್ಲೆ ಮುಂದಿನ ಹರಿಯದಿರು ಎನ್ನ ಪರಿಚಯ ಕೊಡುವಂದು ಬಣೊಂದು ಸ್ವಾಮಿ. ಎನ್ನ ಅಮ್ಮೆಣ್ಣ ಪುದರು ನಾರಾಯಣ ಜೋಯಿಸರು, ಎನ್ನ ಪುದರು ರಾಮ ಜೋಯಿಸರು ಬಂದು ಅಂಚ ಅಣ್ಣ ಮೇರ್ನ ಅಮ್ಮೇರು ಜೋಯಿಸ್ತೀರ್ಗೆ ಮೇರು ಶಾಸ್ತ್ರಿಲ್ಗೆ ಅವಂಚ ಅಣ್ಣ ಐಕ್ ದಾರವಲ್ಲ ಕಾರಣ ಒಪ್ಪು ಅವ ಅರಡನೇ ಅಣ್ಣ ಸ್ವಾಮಿ. ಈರ್ನ ಅಮ್ಮೇರು ಜೋಯಿಸೇರು ಈರು ಶಾಸ್ತ್ರಿಲು ಒಂದು ಎಂಚ ಸ್ವಾಮಿ. ಅಮ್ಮೇರು ಶಾಸ್ತ್ರಿಲು ಯಾನ್ ಜೋಯಿಸೇರು. ಓ ಅಂಚನೆ ಎಂಚ ಬನ್ನಗ ಎನ್ನ ಅಮ್ಮೇರು ಶಾಸ್ತ್ರ ಕಲ್ತದ್ದು ಶಾಸ್ತ್ರಿಲಾಯರು. ಯಾನು ಮಾತ್ರ ಯಾನ ಆ ಶಾಸ್ತ್ರ ಕಲ್ಪಂದ ದೂರದ ಊರದು ದೂರ ಪೋಯಾರು ಸ್ವಾಮಿ. ಅಂಚ ಕೇರಳದಂಚಿ ಪೋದು ಅಲ್ಪ ಜ್ಯೋತಿಷ್ಯ ಕಲ್ತದ್ದು ಅಂಚ ಜ್ಯೋತಿಷ್ಯ ಪನ್ಪಿನ ಕೆಲಸ ಬಂತೊಂದುಂಡು. ಹಿಂದೆ ಆಪಿದ್ದು ಮುಂದೆ ಆಪುದ್ದು ಇಂದು ಮಾತ ಕಾರ್ ತೂದು ಪನ್ಪುಂಡು ಮೋಣೆ ತೂದು ಪನ್ಪುಂಡು ಇಂದು ಮಾತ ತೂದು ಪನ್ಪಿನೈಕ್ ಬಲ್ಮೆ ಪನ್ಪುಂಡು ಒಂದು ಪನ್ಪುಂಡು. ಓಹೋ ಈರು ಬಲ್ಮೆ ಪನ್ಪಿನಾರ? ಹಾ ಹಾ ಹಾ. ಎಕಡೆನೆ ಪನ್ಪಿನತ್ತೀರು? ಎಕಡೆ ಬಂದ್ರೆ ಬಿಡ್ತಾರ ನಿಂಗೆ ಸ್ವಾಮಿ? ಈರು ಬಲ್ಮೆ ಪನ್ಪಿನಾರು ಪಂಡದಿ ಬಾಕ ದುಂಬು ಪೋವರೆಗೆ ಆಪುಂಡಿ ನಮ್ಮ ಸಾಧ್ಯಡು ಪೋಪಿನಗಿಲು ಈರು ಎಂಕಲೇನು ತೂದು ದಾಲಾಂಡಲ ಪಂತು ಆತು ಸ್ವಾಮಿ. ನೀಲೇನು ತೂದು ಪಣೋಡು ಆಪುಂಡು ಅಂದು ಸ್ವಾಮಿ. ಅಂದು ಆ ಪಣೋಡೊಂದು ಪಂದ ಅಂಡ ಎನ್ನ ಮಿತ್ತು ಸಂಶಯ ಉಂಡು ಯಾನ್ ಪಣ್ಣ ಸರಿಯಾ ಪೂಜಿಂದು ಅಂಚತ್ತು ಸ್ವಾಮಿ. ಒಂಜಿ ಜ್ಯೋತಿಷ್ಯದ ಮಿತ್ತು ನಂಬಿಕೆ ಬರೋಡಾಂಡ ಎಂಗಲ ಮೋನೆ ತೂದು ದಾದಾಂಡಲ ಪಣ್ಲೆ ಮೋನೆ ತೂದು ನೀಗಲೇ ಸುರೂಪ ಜೋಕುಲು ಹುಷಾರುಲ್ಲ ನನನೆ ಹಾ ಅಂಚ ಮೋನೆ ತುಕ ಇಂಕೆಲ್ಲ ಮೋನೆ ತುವನಗ ಅಮರ್ ಜೋಕುಲ್ಲಕ್ಕ ತೋಜು ಅಣ್ಣ ಇದೇ ಬಲ್ಲೆ ಏನ ಅಮರ್ ಜೋಕ್ಲಿ ಈ ಜನಕ್ಕೆ ಮಂಡೆ ಸಮೌಂಡೆ ಅವು ಏರ್ಲ ಪನ್ಪೇರು ಈ ಜನ ಪನ್ನೋಡು ಪಂದುಂಡ ನಮ್ಮ ದುಂಬು ಪೈ ನಂಗೆ ಬೊರ್ಚುಂದು ಬೇಲೆ ವಿದ್ಯಾ ನಮ್ಮ ಅಮರು ಜೋಕುಲು ಅಂದತ್ತ ಅಪಣ ಜೋಯಿಸರು ಬಂದಿನ ಸರಿಯಾದುಂಡು. ಆಯ್ ಜನ ಜನ ಏರು ಒಂತ ಅರ್ಥ ಅರ್ಥ ಪಿನಂತ ಕಡಿಮೆ ಮಂಡೆ ಮಲ್ಲೆ ಉಂಡು ಆಂಡ ಒಂಚೂರು ದೂರ ಅಂತ ಗೊತ್ತಾಗಿದೆ ಪೊಕ್ಕ ಕೇಳ ಈರು ಪನ್ಪಿನ ಇಂಕ ಅರ್ಥ ಆಗುಂಡು ಎಂಕುಲು ಅಮರ ಜೋಕುಲು ಅಂದು ನನ್ನ ದುಂಬು ದುಂಬುಗು ನೀಲ ಮೋನೆ ಅಪ್ಪೆಮ್ಮೆ ಇಲ್ಲ ಅದ ಅಪ್ಪೆಮ್ಮೆ ಇಲ್ಲ ನಿಮ್ಗೆ ಸಮಾಧಾನ ಮಾಡ್ತಾರೆ ಬುಕ್ಕೆ ನನ್ನ ಅಪ್ಪೆಮ್ಮೆ ಎಲ್ಲ ಬಿಟ್ಟು ಬೇರೆ ಪಲ್ಲೆ ದೂರ ಹೋಗಿ ನೀರು ಇಂಚು ಬನ್ನಿ ಸ್ವಾಮಿ ನಾನು ದೂರ ಪೋಜಿಡ ನಾನು ದೂರ ಕಡಪುಡುವೆ ನಂದ ಆಯ್ ನರಮಾನಿಲಿಗೆ ದಾನ ಮಲ್ಪುಟ್ಟಿ ನರಮಾನಿಲೆ ದಾನ ಮಲ್ಪು ಯಾರೇನು ಪ್ರಾಣಿಯ ಮಾರ ಅಂಚ ಅತ್ತು ಸ್ವಾಮಿ ಪಕ್ಕ ನರಮಾನಿಲೆ ದಾನ ಯಾರುಲ್ಲ ಈರು ಬಲೆ ಸ್ವಾಮಿ ಅಂಚ ಏನಂತ ದೂರ ಅಂತ ಒಂದು ಏನು ಆಯ್ ನಾನು ಅಂತ ಬಲೆ ಕುಲ್ಲೆ ದುಮ್ಮು ದುಮ್ಮು ಗಣಪೆ ಸರಿಯಾದ ಬನ್ನಿನ ತುಲೆ ಸ್ವಾಮಿ ಈರು ಬನ್ನಿನ ಸರಿಯಾದುಂಡು ಎಂಕುಲು ಅಮರ ಜೋಕುಲು ಎಂಕುಲೆಗ್ ಅಪ್ಪೆಲ ಇದ್ದೀರಿ ಅಮ್ಮೆರ್ಲ ಇದ್ದೀರಿ ಈರು ಬನ್ನಿನ ಸರಿಯಾದುಂಡು ಸ್ವಾಮಿ ನಾನ ನನ್ನ ನನ್ನ ದುಮ್ಮುಗು ಸರಿಯಿಂದ ಅಂಡತ್ತ ಅಂಚ ಅಂಡ ಒಂದು ಮುಲ್ಪತ್ತುಲ ಈ ವಸ್ತುಲು ಮಾತ ಉಂಡತ್ತ ಅಂದು ಅವು ಪುರ ದಾದ ಸ್ವಾಮಿ ಒಂದು ಈ ವಸ್ತುಲೆ ಈ ವಸ್ತುಲೆಗೆ ಮಸ್ತ್ ಖರ್ಚು ಬಂದ ಈ ಮನೆ ಮನೆಟ್ ಅಡ್ಡ ನೀட்டு ಗೀಟು ಪುರ ಬಾಡ್ತಾರೆ ಒಂದು ಗೀಟು ಬಾಡ್ದಿನ ಖಾಲಿ ಗೀಟ ಹತ್ತು ಒಂದು ಖಾಲಿ ಗೀಟ ನೆಟ್ಟು ಪದ್ರಾಡು ಕೋಣೆ ಉಂಡು ಐದು ಪದ್ರಾಡು ರಾಶಿ ಉಂಡು ಅಂಚ ಒಂದು ಕವಡೆ ಕವಡೆ ಪಾಡ್ ತೂಪುಂಡು ಅಂಚ ಇಂದು ಖರ್ಚು ಪೂರ ಒಂದು ಪೂರ ನೆಟ್ಟು ಪನೋಡಾಂಡ ಒಂತೆ ಪಣ ಬೋರ್ಡ್ ಹಾಪುಂಡು ಇಂಚನೆ ಪನ್ನಡ ಹಾಪುಜ ನಮ್ದ ಪಣವು ಅಲ್ಲುಂಡು ಪನ್ನೆಗೆ ನಂಗೆ ಬೋಡ ಒಂದು ಮಾತ ಕ್ಯಾ ನಮ್ಮಡ ಪಣವುದು ಅಂತಿ ನಾವು ಅರೆಗ್ಲಾ ತೆರಿದುಪ್ಪು ನಮ್ಮ ಅರಡನೆ ನಾಲನೆ ಪಣವು ಕಡಗೆ ಆವಣ್ಣ ಕೇನಗ ಸ್ವಾಮಿ ಎಂಕಲು ಇಲ್ಲಾಡ್ದು ಬರ್ನಾಗ ಪಣವು ಬತ್ತೊಂದು ಪೊಯ್ಜ ಅಂಚಾದು ಒಂಜಿ ನಾಲನೆ ಪಣವು ಕಡಗೊರಿ ಎರಡಾವು ಸ್ವಾಮಿ ಇಂಚಿ ಮಿನಿ ಬತ್ತಡ ಎಂಕಲು ಕೊರ್ಪ ಒಂದು ಎಡ್ಡೆ ಅಂಡತ್ತೆ ಕೊಳ್ಕೊಳ್ತಾರೆ ಯಾನು ಒಂದು ಏನು ಬಲ್ಪುಗೆ ಯಾನು ಎರ್ನ ಮೋನೆ ತೂತಿನ ಈ ತಿಕ್ಕುದಾರ ಯಾನು ಎರ್ನ ಬೋ ಎಂಡನೆ ನಾಲನೆ ಕೇನು ನುಣ್ಣಗ ಸ್ವಾಮಿ ಕೋಣಿ ಆತು ಇರುಡ ನಾಲನೆ ಎತ್ತಿನ ಕೊರ್ಲೆ ಜೋಕುಲೆ ಮೆರಡಲ್ಲಪ್ಪ ಅಂದ ನಾಲನೆ ಎರಡಲಜ್ಜ ಎಂಡ ಒಲ್ತಪ್ಪ ನಾಲನೆ ಯಾನು ಬೋಣಿ ನಾಲನೆ ಪಣವು ಸ್ವಾಮಿ ಓವು ಸೊಂಟೋಡು ಸೊಂಟೋ ಕಣ್ಣು ಮಾಡ್ರೆ ಓವು ಒಂದು ಒಂದು ಸರ್ ಓಕೆ ಏನುಂಟು ಅವು ಒಂದು ನಿಖಲ್ ಆಯ್ ಇಡೀ ಅನ್ನ ಗಂಟಿಗೆ ಕಣ್ಣು ಮಾಡೋದಿಲ್ಲ ನಾಲನೆ ಕೊರ್ಪೆ ಮಾತ್ರ ಪಿರಾ ಕೊರಡಮ್ಮ ಪಿರಬರಪ್ಪನ ಕೊರು ಬತ್ತಡ ಕೊರ್ಪ ಇಂಚಿ ಬತ್ತಡ ಅನ್ನಗ ಬರೋಡು ಕೊರ್ರೆಗೆ ಅಂಚ ಅವ ಇಂದ ಏನು ನಾಲನೆ ಪನ ಪದ ನನ್ನ ದಾದ ಮಲ್ಪಡು ಸ್ವಾಮಿ ಈ ನಾಲನೆ ಪನವನು ಇಂದೆಟ್ಟು ಈತ್ ಕೋಣೆ ಉಂಡತ್ತ ಪದ ಮೀನ ಮೇಷ ವೃಷಭ ಕನ್ಯಾ ಇಂಚ ಉಂಡತ್ತ ಐಟ್ ಒಂಜಿ ಕೋಣದ ಮಿತಿ ನೆನಪಾಡು ನಾಲನೆದ ಪಾವು ಓ ಕೋಣೆಗ್ಲ ಹಾಪುಂಡಿ ಓ ಕೋಣೆಗ್ಲ ಹಾಪುಂಡಿ ಮನೆ ಪಾಡಿಯೇ ಓ ಕನ್ಯಾ ರಾಶಿದ ಮಿತ್ತದಿ ಎತ್ತ ಮಾರಯ ಇಂದೇನು ತುವನಗ ಈ ಮನೆಟ್ಟು ರಡ್ಡು ಆನೆದ ಗಿನ್ನಿಲು ದೋಜೊಂದುಂಡತ್ತ ಆನೆ ಮಾರಿಗಾರರು ಆನೆ ಮಾರಿಗಾರರು ಕಾಡನ್ನು ದೋಚಿ ತಾನೆ ಕಲಕಲಾಯಿತು ಕಾಡನ್ನು ದೋಚಿ ತಾನೆ ಕಲಕಲಾಯಿತು ತಿಮಿಗೆ ಕಾಡಲು ಸುಖ ತಿಮಿಗೆ ಕಾಡಲು ಸುಖ ಏನ ಮಾಡಲೆಂಬ ಮಾನದಯ ಜೋಡು ಏನ ಮಾಡಲೆಂಬ ಮಾನದಯ ಜೋಡು ಆನೆ ಮಾರಿಗಾರರು ಕಾಡನ್ನು ದೋಚಿ ತಾನೆ ಕಲಕಲಾಯಿತು ಈ ಮನೆಟ್ ಕನ್ಯಾ ರಾಶಿದ ಮಿತ್ತಿ ನಾಲನೇನು ಪಾಡಿಯತ್ತ ಅಂಚ ತೂನಗ ಈ ಮನೆಟ್ ರಡ್ಡು ಆನೆದ ಕಿನ್ನಿಲು ತೋಜೊಂದುಂಡತ್ತ ಆನೆದ ಮರಿಗಳಿಗೆ ತೋಜೊಂದುಂಡು ಅಂಚ ಆ ಮರತ ತುಂಡುಡು ಐತುಲ ಎತ್ತಿನ ಅಂಕಣದುಲೈ ರಡ್ಡು ಆನೆದ ಕಿನ್ನಿಲು ಪನ್ಪೆರತ ಈ ಜನ ಚೂರ್ಲಾ ಸರಿ ಈ ಜನ ಕ್ಯಾ ಒಂತೆ ಸಮಾಧಾನ ಮಲ್ತನು ಆರು ಎಂಚ ಪನ್ಪೆರು ಪಣ್ಣದು ನಮ್ಮ ತೂಕ ಆರ್ನ ಪಾತ್ಯರ ಎಂಕ್ಲೆಗೆಂಚ ಹೋಲಿಕೆ ಆಪುಂಡು ಪಂಡದು ತೂಕ ಜ್ಯೋತಿಷ ಆಧಾರ ಬಂಡ ಅಂಚನೆ ನೇರವಾದ ಓಹೋ ಅಂಚನ ಕೇಳಗೆ ಈರು ಪನ್ಪಿನ ಎಂಕ ಅರ್ಥ ಆಪುಂಡು ಈರು ಪನ್ಲೆ ಆಯಗ ಅರ್ಥ ಆಪುಜಿ ಅರ್ಥ ಆಜಿಡ ಪಾತೆರ್ರೆ ಬಲ್ಲಿ ಅಂಚ ದೂರೋಡು ತೋನೋಡು ಆನೆ ಮರಿಗಳು ಕಂಡು ಬರ್ತ ತೋಜೊಂದುಂಡು. ಈ ಆನೆ ಮರಿಗಳು ಕಾಡನ್ನು ದಾಟಿ ಮುಂದೆ ಮುಂದೆ ಬಂದು ತೋಡಿಗೆ ಜಪ್ಪಿದವು. ಅಂಚ ತೋಡಿಗೆ ಜತ್ತ ಆನೆಗಳು ತೋಡು ನೀರು ಕದಡಿ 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 ಸಾಕಾಗಿ ಮತ್ತೊಮ್ಮೆ ಕೂಡ ಕಾಡಿದ ನೆನಪಾಗ್ತದೆ. ಕಾಡಿದ ನೆನಪಾದ ಮುಂದೆ ಮುಂದೆ ಕಾಡ್ದ ನೆನಪಾಗಿ ಮುಂದೆ ಮುಂದೆ ಬರ್ತಾ ಇದೆ. ಅಣ್ಣ ಜ್ಯೋತಿಷ ಜ್ಯೋತಿಷರ್ನೇ ಪಾತ್ರ ಎದ್ದೆ ಎಡ್ಡೆ ಅರ್ಥ ಕೊರ್ಕೊಂಡು ಅಂದ ಅಣ್ಣ ಕಿಂಜಿಡ್ ದಿಂಚನೆ ಒಟ್ಟೊಟ್ಟಿಗೆ ಬುಲೆದು ಆನೆದ ಕಿಂಜಿದ ಲಕ ಇತ್ತಿನಗಲಿ ಅಂಕಲು ಓ ಅಂಚ ಬನ್ನಿ ಹಾ ಹಾ ಇತ್ತೆ ಪಡುಮಲ ಕಾಡಿಡ್ದು ಕಂಡ ಕಲಂಕದು ಅಂದ ಲಡಾಯಿ ಮಲ್ತದು ಪಡುಮಲೆನು ಬುಡ್ದು ನಮ್ಮ ದುಂಬು ಹೋಯ್ದ ಇತ್ತೆ ತಿನ್ನೆರೆಗ್ ಎಡ್ಡೆ ವಸ್ತು ದಾದ ದಿಕ್ಕುನು ಪಂಡದಿ ಎಂಕಲು ನಾಡೊಂದುಲ್ಲ ಬೆನ್ನ ಪಾತೆರಡು ಬಾರಿ ಅರ್ಥ ಉಂಟು ಅಂಗಮೇಕ್ಯ ಕೇಳಲೆಗೆ ತೂಕ ತುಂಬು ಸ್ವಾಮಿ ಈರು ಪನ್ನಿನ ಪುರ ಎಂಕ ಅರ್ಥ ಒಂದುಂಡು ನನ್ನ ಇಂದ ಆನೆದ ಕಿಂಜಿನ ಕತೆದಾದ ಹಾ ಈ ಆನೆದ ಕಿನ್ನಿಗ್ ನನ್ನ ವಾದಿಕ್ಕಡ್ಲ ಸುಖ ಇಲ್ಲ. ಮುಡಾಯಿಗೆ ಹೋದರೆ ನಿಮ್ದು ನೀರ್ ದಬೋಡಿ ಎಂಚಿನೇ ಪೋಡಿ ಮುಡಾಯಿಗೆ ಹೋದರೆ ನೀರ್ ಪೋಡಿಗೆ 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 ಎಂಕ್ ನಿಮ್ದು ಅರಕೆ ಬೆರಕೆ ಆಪುಂಡು ಕನ್ನಡ ಸ್ವಲ್ಪ ಸ್ವಲ್ಪ ನಿಮ್ಮ ತುಳು ಬರ್ಪುಂಡು ಕನ್ನಡ ಬರ್ಪುಂಡು ನಂಚ ಬೇಜಾರ ಮಲ್ಪ ಪೋಡಿಗೆ ಆಪುಂಡು ನೀರ್ದ ಪೋಡಿಗೆ ಪಡ್ಡಾಯಿ ಪೋಂಡ ನೀ ತೂತ ಪೋಡಿ ಪೋಡಿಗೆ ತೂತ ಪೋಡಿಗೆ ಬಡಕಾಯಿ ಬೋಂಡ ಸಮೋಸ ಕರ್ಪದ ಸಮೋಸ ಕೆಟ್ಟ ಸಾನೆ ಸಮೋಸ ಕರ್ಪದ ಸಮೋಸ ಸಮೋಸ ಸಮಸ್ಯೆ ಮೋಸ ಮೋಸ ಓ ಮೋಸ ಮೋಸಗೆ ಮೋಸ ಮೋಸ ತೆನ್ಕಾಯಿ ಬೋಂಡ ಮೂದಲದ ಕಾಟ ಓ ಅಪಣ್ಣ ಅಂಚ ಓದಿಕ್ಕಡ್ಲ ಈ ಸುಖ ಇಲ್ಲ ಅಪಣ್ಣ ಆನೆದ ಕಿಂಜಿಲೆಗೆ ಸುಖ ಇಚ್ಚ ಸ್ವಾಮಿ ಈ ರೆಂಕ್ಲೆನ ಅರ್ಧದಾದಿಡೆ ಬಿಡ್ತೀನಿ ಅಂಚಾಂಡ ಒಡೆಪೋಣೆ ಎಂಕಲೆಗೆ ಸುಖ ಸಿಕ್ಕು ಸ್ವಾಮಿ ತುಲಪ್ಪ ನಾಲಾಣೆ ಪೋದು ಪದ್ರಾಣದ ಪಂಡೆ ಉಂದೆಡ್ದು ಮಿತ್ತಿ ಎಂಕ ಪಂಡ್ರೆಗ ಆವಂದು ನಲ ನಲ ನಿಕ್ಲು ಅಪಗಾಂಡ ಈ ರೆಂಕ್ಲೆನ ಅರ್ಧದಾದಿಡು ಬುಡಿಯಾರು ಅರ್ಧದಾದಿಡ್ ಪಾಡೋಡು ಜಂಕೆಲೆ ನೀರು ಆಗೋತ್ತರ ಜೋಕ್ಲೆ ತೂವನಗ ಒಂಜಿ ಅಂದು ತೋಜುಂಡು ಅಂಡ ಇರ್ಲ ಎಂಕ ತಲ ಕೊರ್ಪುಜಾರಿ ಅಂಚ ಪನೋಡು ಪನೋಡುಂದೆ ಪಾಪದಗ್ಲು ತೋಜುಂಡು ಜವಣೇರ ತೂವನಗ ಒಲ ಬಾರಿ ಬೇಜಾರು ಬೈದಿ ಲೆಕ್ಕ ತೋಜುಂಡು ಆಡ ಪನ್ಕತೆ ತುಲಾಪ ನನ್ನ ಎಂಕಲ ಮನೆ ಪಾತೆ ರುಜಿ ನನ್ನ ಎಂಕಲ್ ನಮ್ಮ ಒಂಜಿ ಸಂಖ್ಯಾಶಾಸ್ತ್ರ ಅಂದುಂಡು ಈ ಅಂಕೆ ಅಂಕೆ ಬರ್ಪುಂಡ ಲೆಕ್ಕ ಬರ್ಪುಂಡ ಬರ್ಪುಂಡು ಸ್ವಾಮಿ ಅಂಚ ಸಂಖ್ಯಾಶಾಸ್ತ್ರ ಒಂಜಿ ಪನ್ಪಿನ ಒಂದುಂಡು ಜ್ಯೋತಿಷ ಉಂಡು ಅಂಚ ಸಂಖ್ಯಾಶಾಸ್ತ್ರ ಒಂಜಿ ನಿಗಡ ಕೇನೋಲೆ ಆವು ಸ್ವಾಮಿ ಅಪಗಂಡ ವೈಟ್ ಲಾವ್ ಈರೊಂಜಿ ಸಾದಿ ದೋಜಾಲಿ ಅಪಗಂಡ ಈ ಮೂದೆಡ್ ದೂಲಮೈ ಒಂಜಿ ಅಂಕೆ ಎನ್ನಲಗೆ ಎಲ್ಲ ಸ್ವಲ್ಪ ತರ್ಂಬ ಭಗತ್ ಸ್ವಲ್ಪ ತರ್ಬಗೆ ಅಲ್ಲ ಸ್ವಲ್ಪ ತರ್ಬಗೆ ಬರುವ ಎಲ್ಲ ಸ್ವಲ್ಪ ತರ್ಬ ಎಡ್ಡೆ ಅಂಕೆ ಅಂದು ನೂದೆಡ್ದುಲ ಒಂಜಿ ಸ್ವಲ್ಪ ತರ್ಂಬ ಇನ್ನ ಸ್ವಲ್ಪ ತರ್ಂಬ ಈ ಮೇನ ಎನ್ನ ಬರ್ತಿ ನೂದಿ ಒಮ್ಮೆ ಬರ್ತಿ ನೂದಿ ಹೆಜ್ಜೆ ಅನ್ ಬಂಡಿನ ಹೆಜ್ಜ ಒಮ್ಮೆ ನೂದಿ ಬರ್ತಿ ನೂದು ಅಂಚೆ ಒಮ್ಮೆನ ನೂದು ನಿನ್ನ ಸ್ವಲ್ಪ ತರ್ಂಬ Thank you. 99 ಆಂಡ್ ಆಯನ 100 ಆಂಡ್ ಒಟ್ಟುಗು ಎಷ್ಟಾಂಡ್ 199 ಆಂಡ್ 199 ನಂದೊಂದು ಈತೆ ಹಾಕಿ ಒಂದು 200 ಆ 200 ಅಂದ್ 200 ಆಂಡ್ ಆ 200 ಬಿಡಿ ಅಣ್ಣ ಈ ಜನಕ್ಕೆಲ್ಲ ಮಾನಸಿಕ ಉಂಡ ಪನ್ಲೆಗ ರಡ್ಡು ಅಂಕೆನ ಪಂಡ್ರೆ ಪಂಡೇರು I ಕಾರಣ ಒಂಜಿ ಸೇರ್ಪಾರೆ ಪಂಡೇರು ಇತ್ತೆ ಬುಡ್ರೆ ಪನೊಂದುಲ್ಲೇರು ತುಲ ಮಂಡೆನೆ ಸರಿ ಜಿ ಅವು ಸಂಖ್ಯಾಶಾಸ್ತ್ರ ಪಂಡ ಅಂಚೆನೆ ನಮಕ್ ಅರ್ಥ ಆಪುಜಿ ನಮ್ಮ ರಡ್ಡು ಸಂಖ್ಯೆಯನ್ನು ಸೇರ್ಪಾದು ಆರ್ನ ಒಂಜಿ ಕೂಡಿ ಸೇರು ಅಪಾಗ 200 ಆಂಡ್ ಅವೇನು ಬುಡ್ರ ಬಂಡೇರು ಆರು ಬುಡ್ರ ಬಂಡಿನವು ಸಂಖ್ಯೆನ ಹತ್ತು ಅಂಡ 200 ಬಿಡಿ ಪಂದೊಂದಾಂಡ ಈ ಊರು ಬಿಡಿ ಈ ಊರು ಬುಡ್ಲೆ ಬಂಡದು ಸ್ವಾಮಿ ಈರು ಬಣ್ಣಿನ ಹೆಂಗ ಅರ್ಥ ಉಂಡು ಈ ಆನದ ಕಿಂಜಿಲು ಒಂದು ಊರು ಬುಡೋಡು ಬಂಡದತ್ತೆ ಅಪಣ ನನ್ನ ಅಂತ ನಿಕ್ಕ ಅರ್ಥ ಮಾರ ಆಯಾಗ ಅರ್ಥ ಬಿಡ ಆ ಲೆಕ್ಕದಲ್ಲಿಯೂ ತುಂಬಾ ಹಿಂದೆ ಇದ್ದಾನೆ ಅವ ಅಂತೆ ಸ್ವಾಮಿ ಲೆಕ್ಕದಲ್ಲಿಯೂ ಅರ್ಥದಲ್ಲಿಯೂ ಲೆಕ್ಕದಲ್ಲಿಯೂ ಹಿಂದೆ ಇದ್ದಾನೆ ನನಗೆ ಮಾನಸಿಕ ಅಂತ ಹೇಳ್ತಾನೆ. ಅವನು ದೂರ ನಿಲ್ಲಿ ಮರ, ಅವನಿಗೆ ಅರ್ಥವೇ ಆಗುದಿಲ್ಲ. ನಿನ್ನ ಹತ್ರ ಇನ್ನೊಮ್ಮೆ ಕೇಳಿ ನನ್ನ ಹತ್ರ ಕೇಳುದು ಯಾಕೆ ಮಾತಾಡುದು ಅವ ಸುಮ್ಮನೆ? ಕಿಂಜಾಯಿ ಎಂತ ಕಿಂಜಾಯಿ ಮರೆಯುವ ಇಷ್ಟು ದೊಡ್ಡ ಬಾಲೆ ಇದು ಇರ್ಲಿ ಬಾಲೆ ಇರ್ಲಿ ಅಂಚ 200 ಬಿಡಿ ಬನ್ನ ಅರ್ಥ ಅಪಗಣ ದುಂಬುಗು ನಿನ್ನದೊಂದು 100 ಪಾಡೆ 300 ಆಯ್ತು ಆಯನ ಒಂಜಿ 100 400 ಆಯ್ತು ನನ್ನದೊಂದು 100 500 500 200 ಬಿಡಿ 500 ಸೇರಿಸಿ. ಓ 200 ಬಿಡ್ದು ನಮ್ಮ 500 ಸೇರಿಸಿ ಅವನ ಅಲ್ಲ ಹಣದ ಕಿಂಜಿಲಿಗೆ ಸುಖ ದಿಕ್ಕಿ. ಜಗಳ ಬಹಳ ಯಾನು ಸುರುಡ್ತೆ ಪಂತ ನಿಮ್ಗೆ ತೆನ್ಕಾಯಿ ಪೋಣ ಮುದಲದ ಕಾಟ ಉಂಟು ಅಂದು ತೆನ್ಕಾಯಿ ಪೋಣ ಮುದಲದ ಕಾಟ ಆ ಮುದಲೆಗುಲ ಈ ಆನೆಗುಲ ಬಾರಿ ಮಲ್ಲ ಗಲಾಟೆ ಗಲಾಟೆ ಆಪುಂಡು. ಮುದಲೆಗೆ ನೀರಿಡು ಬಲ ಜಾಸ್ತಿ, ಆನೆಗಳಿಗೆ ಮಿತ್ತಿರು ಬಲ ಜಾಸ್ತಿ. ಆನೆಗಳನ್ನು ಮೊದಲೇ ನೀರಿಗೆ ಒಯ್ಪುತ್ತದೆ ಒಯ್ಪುತ್ತದೆ ಒಯ್ಪುತ್ತದೆ, ಆನೆ ಮೊದಲೆಯನ್ನು ಒಯ್ಪುತ್ತದೆ. ಹೀಗೆ ಉರುಂಡಿ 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 ಆನೆಗಳು ಸಾಯ್ತದೆ, ಮೊದಲೆಯೂ ಸಾಯ್ತದೆ. ಆದರೆ ಈ ಆನೆ ಮರಿಗಳ ಕಿನ್ನಿಗಳ ಇದದ್ದು ಲಕ್ಷ್ಮಣ ಸೂರ್ಯ ಚಂದ್ರರ ಇವರಾಗೆ ಕೀರ್ತಿ ಬೆಳಗ್ತದೆ. ಓ ಅಪಣ ನನ್ನ ತುಂಬಬಹುದು. ಹಾ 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 ಇನ್ನು ದುಮ್ಮು ಹೋಗ್ಲಿಕ್ಕೆ ಆಗುದಿಲ್ಲ ಸ್ವಾಮಿ. ಇಲ್ಲಿ ಬ್ರಹ್ಮದೇವರು ಅಡ್ಡ ಬರ್ತಾ ಉಂಟಲ್ವಾ? ಮೆಚ್ಚಿಸಲು ನಿಮಗೆ ಒಳಿತಾಗುವುದು ಎಂದಾನೋ. ತುಲೆಪ್ಪ ದುಮ್ಮು ಬೋರೆಗಂತೂ ಆ ಒಂದು ಸ್ವಾಮಿ ಸ್ವಲ್ಪ ಬ್ರಹ್ಮದೇವರ ಅಡ್ಡ ಬರೊಂದು ಅಂಚ ನಿಕ್ಕಲ್ ನೈಟ್ ಏನಾಡಲ್ಲ ಗೊತ್ತುದಾಂತೆ ಒಲ್ಲ ಮುಡಿಪಿಗೆ ಪಿನ ಕೈ ಕೋರ್ ಇಜ್ಜಿ ಸ್ವಾಮಿ ಅಂತ ಯಾ ನಿನ್ನನ್ನು ನಂಬುವೆ ಅತ್ತೆ ನಿನ್ನ ನಂಬುವೆ ಆ ಜನ ಒಂಚೂರು ಎಂಕು ದಲ ಸಮಾಧಾನ ಇಜ್ಜಿ ಸ್ವಾಮಿ ಅಂಚಿನ ಊರ ಬೇಲೆ ಮಂದಿನ ಅಂಚಂಡ ಒಂಜಿ ದಲ ಪರಕೆ ಬಂತಿನ ಗೊಚರುಂಡ ಜೋಯಿಸಿಯರ್ನ ಪಾತಿರ ಒಂಜಿ ಏತಿ ಅಡ್ಡೆ ಅರ್ಥ ಕೊರ್ಪುಂಡು ನಮ್ಮ ಇಲ್ಲಡ್ದು ಬಿದಾಡ್ದು ಬರ್ನಾಗ ಮಾಮಣ್ಣ ಇಂಕ್ಲ ಒಂಜಿ ಪಾತಿರ ಬಂಡಿದಿತ್ತು. ಓಹೋ, ಅಂದಣ್ಣ ಎಂಕಲ್ನ ಅಪ್ಪೆ ಪೆತ್ತುನ ಬರ್ತುಡು ಬೇನೆದಂತೆ ಸುಕೋಟು ಬೆದ್ದಿಯರ್ ಬಂಡದಾಂಡ ಬೆರ್ಮೇರೆಗ್ ಜೋಕುಲ್ನ ಕೈಟು ಪುಂಡಿ ಬಣವೇ ಪಾಡುವೆ ಬಂಡದು ಪಂಡಿದಿತ್ತು. ಅವಿತೆ ಮೇರ್ನ ಮುಖಾಂತರ ಎಂಕ್ಲಿಗೆ ದೋಜಿದ ಬರ್ತನೆ ಸ್ವಾಮಿ. ಬಜಾರಾಗ ಬರ್ತನತ್ತ ಸ್ವಾಮಿ. ಅತ ಪುಂಡಿ ಬಣವು ಪರಕ್ಕೆ ಒಂಜಿ ಬಾಕಿ ಉಂಡು. ಬಾಕಿ ಇದನ್ನು ಅವೇನು ಪೋದು ಕೆಮ್ಮಲಜಗೆ ಪೋದು ಆ ಬ್ರಹ್ಮದೇವರಿಗೆ ಪುಂಡಿ ಪಣವು ಪಾಡ್ದು ಬೊಕ್ಕ ನಿಕ್ಕಲು ದುಂಬು ಪೋಲೆಪ್ಪ. ಆವು ಸ್ವಾಮಿ ಅಂಚನೆ ಮಲ್ಪ. ಅಣ್ಣ ಅಣ್ಣ ಇಡಬಲ್ಲೆ ಎಂಕ್ ಬಾರಿ ಆಸಾರ ಆತಡು. ಅರ್ನ ಕೈತಲ್ಲ ಒಂಜಿ ನೀರ್ದ ಚೊಂಬು ಉಂಡಾತ ಮತ್ತೆ ನೀರು ಕೇಳಲಿಕ್ಕೆ. ಸ್ವಾಮಿ ಎನ್ನ ಮೆಕ್ಕೆಗೊಂತೆ ಆಸಾರ ಆತನಿಗೆ ಬರ್ರೆಗೊಂತೆ ನೀರು ಕೊಡುವರ. ಆಯ್ ಎಂಚಿನ ಮಾರ ನನ್ನಲ ಎನ್ನ ಚೊಂಬು ಕೂಡ ಕಣ್ಣು ಮಾಡುಂದುಲ್ಲೆ ನಾಯಿ. ಚೊಂಬು ಮಾಡ್ತಿದ್ದೆ ನೀರು ಕೊರ್ಲಿ. ಅದು ಆ ಚೊಂಬು ಎನ್ನ ಚೊಂಬು ಓಲ ಅಲ್ಪ ಕೈದಂಬೇಡಿ ನೀರು ದೀತದು ಓ ಅಲ್ಲಿ ಅಣ್ಣ ಸಾವಿರಾರು ಜನ ನೀರು ಬರ್ತೀನ ಕೈದಂಬೇಡಿ ಆ ನೀರು ಪರೆ. ಸ್ವಾಮಿ ಸಾವಿರಾರು ಜನ ಬರ್ತೀನ ಕೈದಂಬೇಡಿ ನೀರು ಬರ್ಪುಜೆ ನೀರಿನ ಚೊಂಬುಡು ಅಂತೆ ಚೂರು ನೀರು ಚೊಂಬುಡು ಎಂಚು ಕೊರ್ಪಿ ಚೂರು ಇಂಚ ಚೊಂಬುಡು ಕೊರಲಿ ಒಂದು ನಿಗಲು ಜಾತಿ ಜಾತಿ ಸ್ವಾಮಿ ಜಾತಿ ಜಾತಿ ಬಿರುವೆ ಸ್ವಾಮಿ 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 ದೂರಂತೆ ದೂರಂತೆ ದೂರ ಬಲೆ ಅಣ್ಣ ಬಂದ್ಬಿಡಜ್ಜ ಯಾರ ಆತದೆ ಪೂರ ಅಂಬಿ ಬಾಡ್ದು ದೀತಿನೇನು ಕೂಡ ಅಂಬಿ ಬಾಡ್ಲಕ್ಕ ಮಂತರತ್ತ ಓಡುಂಡು ಸ್ವಾಮಿ ಅಂಬಿ. ಇದ್ರ ಬಂಡೇಜ ಸುರುಡು ಜಾತಿ ಬಿರುವೆರುಂಡು ಚೂರು ನೀರು ನೀರು ಕೊರಗ ಸ್ವಾಮಿ ಅವು ನೀರು ಕೊರಗ ದೂರಂತ ದೂರಂತ ಸ್ವಾಮಿ. ನೀರ್ನ ಮಡಿ ಬೈಲಿಗೆ ಎಂಕ್ಲೆಗೆ ಅರ್ಥ ಆಗುದು ಎಂಕ್ಲಿ ನೀರ್ನ ಚೊಮ್ಮನು ಮುಟ್ಟಿಜ ಎನ್ನ ಮೆಕ್ಕೆ ಆಯನ ಸುರಿಯದು ತೀನು ಬಾಯಿಗದು ಈರ ಆಯ್ತ ಕೊಡೀಕ್ ನೀರು ಬಾಡ್ಲಿ ಅವೆಟೆ ಆಯ ಬರ್ತಿ ಅಂಚ ಅಂಚ ಬರ್ಪೇನ ವಿಚಿತ್ರ ಪ್ರಾಣಿ ಮಾರಂಬೆ ಅತ್ತು ಡೊಂಬರಾಟೋಡು ನಿತ್ಯನಂಬೆ ಡೊಂಬರಾಟೋಡು ಐಟಿ ಅಂಚ ಬರ್ಪಿನಿ ಈರುವರ ನೀರು ಮೈಪ್ಲಿ ಬಕ್ಕದೂಲಿ ನೀರು ಐಟು ಮೈಪೋಡ ದೂರ ಬಕ್ಕ ದೂರ ದೂರ ಸ್ವಾಮಿ ದೂರ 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 ಏರ್ ಬನ್ನಿ ಮೈಲಿಗೆ ಅಂತ ಯಾನ್ ಅಂಚ ಬಂಡೆನ ನೀರು ಪಾಡಿನ ಅಂಬಿ ಯಾಪ ಅಂಬಿ ಏರ್ ಬಾಡ್ತೀನಿ ಅಂಬಿ ಬಾಡೋಲಿ ಬಕ್ಕ ಅದು ಒಂದು ನಮ್ಮಗ್ಲೆತ್ತ ದರ್ಶನ ಬರ್ತದೆ ಈ ಜೀವನ ಒಂಜಿ ಹೊರ ಹಡ್ದನೇ ದಾನಿ ಸ್ವಾಮಿ ಆಡಿ ಮೇಲೆ ಎಲ್ಲ ಕಂಡು ದಾನಿ ಉಮ್ಮೆನ ಬಾಯ ಮಾರು ಬೊಮ್ಮರಾಟ ಬಾಯಿನ ತುಪ್ಪ ಆನಿ ಕೃಷ್ಣ ಪರಮಾತ್ಮೆ ಆಯನ ಬಾಯಿ ತೆರೆದ ಲೆಕ್ಕ ಭೂಮಂಡಲ ನಿಮ್ಮೆನ ಬಾಯಿಡುಂಡು ಓದೇವರೆ ಎಂಕಿಯ ತುಲೆ ನಿಗ್ಲಮ್ಮ ದನಿ ಬೇರ್ ಕೊರ್ಪೆ ನೀರು ಕೊಡ್ಚಿ ದನಿ ಬೇರ್ ಇಲ್ಲ ಕೊರ್ಪೆ ನಿಗ್ಲಿ ಏರಿಂದ ತಿರಿನಪ್ಪ ಎಂಕ್ ಸ್ವಾಮಿ ಬಲೆ ಇಲ್ಲಾಕ ಬಲೆ ಇನಿ ಇಲ್ಲಾಡುಂತಲೆ ಬಲೆ ಸ್ವಾಮಿ ಎನ್ನ ಮಿತ್ತೆ ಎಂಕ್ಲೆಗ್ ಗರ್ವ ಇಜ್ಜಿ ಈರೆಂಗನ ಜೀವನ ಚರಿತ್ರೆ ತೆರಿಪದು ಕೊರಿನಾರಿ ನಾನ ಯಾಪೋಂಡನ ಇಂಚು ಬತ್ತುಂಡ ಇರೆಗ್ ತಿಕ್ಕಿದು ಪೋಪ ಆವು ಆವು ಮಗ ಎಡ್ಡೆಲೆ ಎಡ್ಡೆ ಬರ್ಪು ಜರತ ಇಲ್ಲ ಸ್ವಾಮಿ ಆಶೀರ್ವಾದ ಆಶೀರ್ವಾದ luck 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 ಪ್ರಕಾರ ಮುಖ್ಯವಾದ ಎಂಕುಲು ಕೆಮ್ಮಲಗಬಹುದು ಪುಂಡಿ ಬಣ್ಣವು ಬಾಡುದ ನಾ ತಡಮಲ್ಪನತ್ತ ಪತ್ತಿನ ಈತ ನಮ್ಮ ಬಂಟಮಲ್ಲ ಕಾಡಿಗೆ ಅಲ್ಲಿ ತುಯ್ಯನ ಏನಣ್ಣ ಕೊಡಿಂಜೋಲು ಬಿಜಕ್ರೆ ಬಾತದು ಪತರೆ ಪೋತಿನಗಲು ಬಾರು ಬರೊಂದುಲ್ಲಿ ದಾದಾಂಡೇ ಬಂಡದಕ್ಕೆ ಇನ್ನದಾಗ ಅಗಲು ಪಂಡಿನ ಪಾತಿರಾಗೆ ಅಂತ ಅಣ್ಣ ಈ ಬಂಟಮಲ್ಲದ ಕಾಡು ಪಂಜದ ಸೀಮೆಗೆ ಸೇರ್ದುಂಡು ಮುಲ್ತ ಜನಕ್ಕಲು ನಿತ್ಯದಕ್ಕನೆ ಅಗಲ ಕಸಬನ್ನು ಮಾಲ್ಪನ ಪೊರ್ತುಡು ಗಜರಕ್ಕಸೆ ಪಂಪಿನ ದಾನವೇ ಅಗಲೆನ್ನು ಸಾಧಿ ನಡಪರೆ ಬುಡು ಪೂಜೆಗೆ ಕೆಂಡತ ಒಂದು ಪಾತ್ಯರನ್ನು ಅನ್ನ ಮೆಗ್ಯ ಅಂಚಾದು ಅಗಲಿಗೆ ನ್ಯಾಯ ಕೊರ್ಪಿನ ಕರ್ತವ್ಯ ಅದು ಜನಕ್ಕಲಿಗೆ ತೊಂದರೆ ಕೊರ್ಪಿನಂಚಿನ ಒರಿ ದಾನವೇ ಉಲ್ಲೆ ಪಂದಾಡ ಅಯಗ ಮುಲ್ತ ನಿರ್ಧರುಣನು ತೀರ್ಪಾಡು ಅಂಚಾದು ತಡ ಓಯ್ ದೇವ ಮಂಟಮಲದ ಕಾಡು ಯಾರು ಬತ್ತಿ ಬಕ್ಕ ಒಂಜಿ ನರಮಾಯಿ ಪಿಲ್ಲೆರೆಲ್ಲ ಬರ್ರೆಗೆ ಪೋಡಿವೇರು ಇನ್ ಭಕ್ತರು ಬಂದಾಂಡ ಅಗಲೆ ಈ ಭೂಮಿದಾರುಣ ನೀರ್ದಾರುಣ ತೀರುಡು ಬಣ್ಣಲ್ಲ ತೀರುಡು ಬಣ್ಣು ಲೆಕ್ಕ ಅಂಚನೆ ಎಲ್ಲ ಪುದರು ಕೇಂದ್ರದು ಇಡೀ ಊರೇ ಗಡಗಡ ನಡುಗುಡು ಅಂಚನೆ ಇನಿ ಬಯ್ಯದ ಪೊರ್ತುಗು ಲಗದು ತಿನರಗು ದಾದಾ ತಿಕ್ಕು ಪಂಡದು ನಾಡೊಂದು ಬರೊಂದಿಲ್ಲ ಬೈಯಾಗ ಬನ್ನಗ ಪ್ರಾಣಿನ ಮೈತವಾಸನಕ್ಕೆ ಏನೊಂದಿತ್ತುಂಡು ಇನ್ನಿದಾನೇ ನರಮಾನಿನ ಮೈತ ಪರಿಮಳ ಬರೊಂದುಂಡು ಏರಾ ದುಪ್ಪು ಏರಾ ದುಪ್ಪು ಏರಾ ತಿರಿಯಂದಿನಗಲು ಪರ ಊರ್ದಾಗಲು ಆ ದುಪ್ಪಿರೆ ಅಯ್ಯಾವು ಇಚ್ಚಿ ಬಂದಾಂಡ ಈ ಮಂಟ ಮರದ ಕಾಡುಗೆ ಬರ್ರೆ ಸಾಕತ್ತು ಜಗಲೆಗು ಏರೆಂದು ತೂಪೆ ಏರೆಂದು ತೂಪೆ ಪಾಪದ ಜನಕುಲೇನು ತಿಂದು ಬದುಕಿಲಕ್ಕ ಪಂದು ಎನ್ಯನ ನಿನ್ನ ಜೀವೋಡು ತಂಕ ಇತ್ತಂಡ್ ಪಂದಾಡ ಈ ಚಂದಾಯಾಗ ತಿಗಲ ಕೊರ್ದುಂತುಲ ನಿನ್ನ ಈ ಮಂಟ ಮಲಕ ನೀರ್ ತರೋಣ ತೀರ್ಪವೆ ತುಲ ಈ ಬಸ್ಸಿನ ಬಾರಿಸೋ ಕಾಡು ಬಾರಿಸೋ ಕಾಡು ದಾಳ ಗೊತ್ತುಂಡ ಈ ಬತ್ತಿನ ಬಾರಿಸೋ ಕಾಡು ಬಾರಿಸೋ ಕಾಡು ದಾಯ ಗೊತ್ತುಂಡ ಮನುಷ್ಯರನ ಮಾಂಸ ತಿನ್ನಂತೆ ಭಾರಿ ದಿನ ಕಡಸುಂಡು ಓಹೋ ಭಾರಿ ತಿಂಗಳೇ ಕಡಸುಂಡು ಅವಲಾಯಿನಿ ರಡ್ಡು ಜನ ಬೈದರು ಭಾರಿ ಗಟ್ಟಿ ಹುಟ್ಟದ ಜವನಿ ರಡ್ಡು ಜನ ಬೋಡು ಒರಿಯತ್ತು ರಡ್ಡು ಜನ ಭಾರಿ ಗಟ್ಟಿ ಮುಟ್ಟುಲ್ಲಾರು ಈಗಲೂ ಬೈದರು ಈಗಲ್ಲ ರಟ್ಟೆ ಅಟ್ಟೆ ಮುಯ್ತಿದ್ದು ಎಂಗ್ ದಿನಕ್ಕೆ ಬೋಡಾ ಬಿನಾತೆ ಮಾಸ ಕಟ್ಟು ಬರೋ ದೀದ್ ಏತು ಬೋಡು ಆತೆ ತಿನ್ಪೆ ಬಾಯಿ ಏನಬೆ ಅಟ್ಟೆ ಮುಟ್ಟೆ ಪಲ್ಪರಿ ಕಾಡಿಡು ಸಿಕ್ಕಿನ ಅಟ್ಟೆ ಮುಟ್ಟೆ ಕಾಡ ಪುಚ್ಚೆ ಬಂದು ಎನ್ನಿನ ಓಹೋ ನಿನಕ್ಕೆ ಬಂಟ ಮಲತ ನೀರ್ ದರೋಣ ತೀರ್ಪವೆ ಬಲದಂಬ ಬಲದಂಬ ಇಡೀ ನಾಡಿಗೆ ಒಂಜಿ ಜಗತ್ತಿಕ್ಕಿಲ್ಲ ತಡೆ ಮಲ್ಪನತ್ತು ಕೆಮ್ಮಲ ಅಣ್ಣ ದೇವರನ್ನ ಗುಡಿಕಬಹುದು ಪೂಜೆ ಮಲ್ಪಡು ಪಂಡದ ಬಣ್ಣಗ ವೇಳೆ ಮೀರ್ದು ಬೋತು ಅಂದಣ್ಣ ಪೂಜೆ ಮಲ್ಪುನ ಭಟ್ರಿ ಎಂಕ್ಲೇನೆ ತಿರಸ್ಕಾರ ಮಲ್ತದೆ ಬಾಕಿಲು ಬಾರ್ದು ಪೋಯಿರಿ ಎಂಕಲ್ನ ಒಂಜಿ ಪೂಜೆ ಒಂಜಿ ಮಲ್ಪೆನೆ ಉಂಟು ಪನ್ನಾಡಲ್ಲ ಬಾಕಿಲು ಪಾಡ್ದು ಪೋಯಿರ ತಣ್ಣ ದಾದ ಮಲ್ಪುನ್ನಮ್ಮ ಉಪ್ಪಾಡು ಬುಡುಮೇಕ್ಯ ಎಂಕಲ್ನ ಹೃದಯ ಶುದ್ಧಿ ಮನಸ್ಸು ಶುದ್ಧಿ ಉಪ್ಪರೆಗೆ ಬೋದು ಪೂಜೆ ಮಲ್ಪರೆಗೆ ಭಟ್ರೇ ಬೋಡು ಪಂಡದಿಚ್ಚಿ ನರಮಾನ್ಯ ಐನಕಲ್ ಎಂಕ್ಲೇಗ್ಲ ಅಧಿಕಾರ ಉಂಡು ಪಂಡದು ನಮ್ಮ ತೋಜಾದು ಕೋರು ಅಂದಣ್ಣ ಜಾದು ನಮ್ಮ ದೇವರನ್ನ ಗಳಿಟ್ಟುಕೊಳ್ಳದು ಪೂಜೆ ಮಲ್ಪಣ್ಣ ದೂರ ಮಾಡುವರೆ ನಾಗಬ್ರಹ್ಮ ದೇವರೇ ಎಂಕ್ಲೆಗ್ ಅಭಯ ಕೊರ್ದು ದರ್ಶನ ಕೊರ್ಲೆ ದೇವರೇ. ಓ ಬ್ರಹ್ಮ ಬೈದರ್ಲೆ ಎಂಕಲ ಎಂಕಲ ಅಪ್ಪೆ ಜಿಂಜಲು ಬಂಜಿನಾಲ ಅದುಪ್ಪನ ಈರನು ಬತ್ತಿಡು ಸುಗಿತೊಂದಿತ್ತಿನಾಲ್ ಎಂಕಲಿಗೆ ಇರ್ನ ದರ್ಶನ ಭಾಗ್ಯನ ತೋಜಲ್ಲ ದೇವರೇ. ಜಯ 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 ಜಯ. ಸಂತೋಷವಾಂಡು ದಾಯಗನ್ನ ಪೂಜೆ ಮಲ್ತಾರು, ದಾಯಗನನ್ನ ನೆನಪುಕೊಂಡರು. ಈ ಪೊಟ್ಟುಡನಿಗಳಿಚ್ಚಿ ಬರ್ರಿ ಕಾರಣದಾದಂದು ಪಳ್ಳಿ ಯಾನು ನಡಪಾದು ಕೊರ್ಪೆ ನಡಪಾದು ಕೊರ್ಪೆ ಒಂದು ಸತ್ಯ. ನಾಗಬ್ರಹ್ಮ ದೇವರೇ, ಈರು ಎಂಕ್ಲೆಗೆ ದರ್ಶನ ಕೊರ್ದು ಎಂಕ್ಲೆಗೆ ದಾದ ಬೋಡು ಬಂಡದು ಕೇಂಡರೆ ಎರಡ ದಾದ ಕೇಳೋಲಿದೆ ಕೇಳೋಲಿದೆ. ವಾಣಿ. ದೂರ ಮಲ್ಪಂದೆ ಈರ್ನ ಕಾರ ಮುದೇಲ್ಗೆ ಎಂಕ್ಲಿನ ಕನಪಾದ ಕೊರಿಯರೆ ಅನುಗ್ರಹ ಮಲ್ದೆ ಅಂಡ ದಾನ್ಯ ಮಲ್ಪೊಲಿ ದೇವರೇ ಇಡೀ ಲೋಕಕ್ಕೆ ಈರ್ನ ಪೂಜೆ ಮಲ್ತಿದ್ ಈರ್ನ ಮೈಪೇನು ತೋಜಾವಡಾಯಿನ ಭಟ್ರು ಎಂಕ್ಲೆ ತೀರ್ಥ ಜಾತಿದಾಗಲಿ ಎಂಕ್ಲೇನು ಮುಟ್ಟರೆಗೆ ಬಲ್ಲಿ ಪಂಡಿದ್ ತಿರಸ್ಕಾರ ಮಲ್ತಿದ್ ಬಾಕಿಲು ಬಾಡ್ದು ಪೋಯರು ಓಹೋ ಎಂಕಲ್ಲ ಹೃದಯ ಶುದ್ಧಿಡು ಮನಸ್ಸು ಶುದ್ಧಿಡ ಇನ್ನು ಎಂಕಲ್ಲ ಈರ್ನ ಕಾರದ ಮುದೇಲಿಗೆ ಬತ್ತಿದ್ದು ಈರುಡ ಬೇಡಂದಿಲ್ಲ ದೇವರೇ ದಾದಕ್ಕೆ ಏನೊಲಿ ದೇವರೇ ದೇವರೇ ಕಾಡಿಡು ಸಿಕ್ಕಿನ ಪೂಕಲೇನು ಮಾತ ಕೊಯ್ದು ಕಾಡಿದ ಕೆದತ ನೀರಿಡು ಖುಷಿ ಮಾಲ್ತು ಈರ್ನ ಕಾರ ಮುದಲಿಗೆ ಪಾಡ್ದ ಎಂಕಲ್ಲೇನು ಚರ್ಮ ದೃಷ್ಟಿಡು ತೂಂಡಲ ನಾ ಮಾಯ ದೃಷ್ಟಿಡು ಎಂಕಲ್ ಮಲ್ದಿನ ತಪ್ಪುಗು ಮಾಪುನು ಕೊರ್ದು ದುಂಬುದ ಸಾಧಿನ ತೋಜಲೆ ಬರ್ಮೇರೆ ಓ ಬಾಲಲೇ ಈಗಲ್ಲ ಮನಸ್ಸಿನ ಇಚ್ಛೆ ಸರಿಯಪ್ಪ ಕೊಂದಿಯಾನೆ ಕೊಂದಿರನೇ ಓ ಬಾಲಲೇ ಏನು ಸತ್ಯ ಧರ್ಮಡು ನಡಪೇರ ಅಗಲಗು ನಿಗಲ್ಲ ತಿಗಲಡು ಸಾಧಿತು ಅನ್ಯಾಯಡು ಅಧರ್ಮಡು ತುಂಬು ಬತ್ತೆರ ನಿಗಲ್ಲ ಸುರಿಯಡು ಬತ್ತರ ಗುರಿಯರು ನರಮಾನಿನ ದೃಷ್ಟಿಡು ಸರಿಪಂಡು ತೋಜುಂಡಲ ಕೆರೆನ ಪಾಪ ವಂಜಿ ನಿಗಲ್ಲ ಬೆರಿಪತನ ಉಂಟು ಐದು ದಾನ ಮಲ್ಪಡು ಗೊತ್ತುಂಡ ಸ್ವಾಮಿ ಜಗದಿ ಪಾವನೆಯಳನ್ನು ಜಗದಿ ಪಾವನೆಯಳನ್ನು ಅಗವಿನಾಶವು ಮುಂದೆ ಬಪ್ಪುವುದು ಪೊಗಪಡಿಸಿ ದೇಹವನ್ನು ಪೂಜಾರಿಗಳ ಪೊಗಪಡಿಸಿ ಪೂಜಾರಿಗಳ ಎನ್ನ ಸಹೋದರರೇ ಮಿಗೆ ಹರುಷಗಳು ನಿಮ್ಮವರು ಪೂಜಿವರು ಮಿಗೆ ಹರುಷಗಳು ನಿಮ್ಮವರು ಪೂಜಿವರು ಇದು ದಿನ ಮನುಷ್ಯರು ಮಲ್ತಿನ ತಪ್ಪುಗಳ ಆ ಭೂಮಿಗೆ ಜತ್ತು ಬೈದರು ಗಂಗೆ ಆ ಗಂಗೆಗೆ ಸಮಾನ ಸುದೇಟ ಮೀದು ಎನ್ನ ಭಕ್ತಿಡು ಪ್ರಾರ್ಥನೆ ಮಲ್ಪಲಿ ನಿಗಲ್ಲ ದುಂಬುಗು ಪಾಪ ಪರಿಹಾರ ಹಾಕೊಂಡು ಅಂಡ ಒಂಜಿ ಪಾತೆನ ಬಂತೆ ನನ್ನ ದುಂಬುಗು ನಿಗಲ್ಲ ಪಗೆ ಮನಡಲ್ ಲಡೆಯಾವನ ಸಮಯಡು ನಿಗಲ್ಲ ಪಗೆ ಮನೆಲ್ಲ ತೈಪರು ನಿಗಲ್ಲ ತೈಪರು ಅಂಡ ನಿಗಲ್ಲ ಕೀರ್ತಿ ಸೂರ್ಯ ಚಂದ್ರನ ಪುಟ್ಟ ಮೆರೆ ಉಂಡು ಎನ್ನ ಬಲಭಾಗದ ನಿಗಲ ಸ್ಥಾನಮಾನ ಕೊಟ್ಟು ನಿಗಲ್ಲ ಜಾತಿ ತಗಳ ನಿಗಲ್ಲ ಪೂಜೆ ಪುನಸ್ಕಾರ ಮಲ್ಪವೆ ಒಂದು ಸತ್ಯ ಒಂದು ಸತ್ಯ ನಿಗಲ್ಲ ಕೀರ್ತಿ ಸೂರ್ಯಚಂದ್ರನ ಪುಟ್ಟ ಮೆರೆ ಉಂಡು ಈರ್ನ ಬಾತೆರ ಕೂತಲಕ್ಕೆ ಎಂಕಲ್ಲ ಕೈಕ ಬರ್ತದೆ ಪೂರಾಡಿ ಹೋಡ್ ನಮ್ಮ ಯೋಚನೆ ಮಲ್ಪರೆಗೆ ಬಲ್ಲಿ ಇಂಚನೇ ಸಾಧಿಸಾಕ ಪಯ್ಯ ಬೈಯನೋ ಬಂದದ ಪಯ್ಯ ಬೈಯನೋ ಬಂದನ ಚಾರಿ ಪಯ್ಯ ಬೈಯನು ಬಂದನ ಚಾರಿ ಹರವನು ಹತ್ತುತ್ತ ಸೇಂದಿಯ ತೆಗೆಯುತ್ತ ಪಯ್ಯ ಬೈಯನು ಮರವನು ಹತ್ತುತ್ತ ಸೇಂದಿಯ ತೆಗೆಯುತ್ತ ಪಯ್ಯ ಬೈದ್ಯನು ಪಯ್ಯ ಬೈದ್ಯನು ಪಯ್ಯ ಬೈದ್ಯನು ವಂದನದಿ. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ ನಮಸ್ಕಾರ. ನಮಸ್ಕಾರ ಪರಿಚಯ ಅಂಡೆ ನಮ್ಮ ನಮ್ಮ ಜ್ಞಾನತ್ತೆ ಏರು ಏರು ಏರೆಂದು ಗೊತ್ತಾತಿಜೆ ಒಂಜಿ ಮಾಜಿ ಮುಖ್ಯಮಂತ್ರಿ ಗೊತ್ತಾಜಿ ನಿನ್ನಂಡ ಪಕ್ಕ ಮೂಲ ಬತ್ತು ಕುಲ್ದಿನಗಲ್ಲ ಗೊತ್ತಾವ ಯಾನ ಮಾಜಿ ಮುಖ್ಯಮಂತ್ರಿ ಅತ್ತೆ ಮಾಜಿ ಆತ ಸಸರದಾನಿ ಮಾಜಿ ಮಾಜಿ ಆವಡು ಹಾಲಿ ಆವಡು ಐಕೆ ಏನ್ ಒಂಜಿ ಪ್ರಾಮುಖ್ಯತೆ ಉಂಟು ಗೊತ್ತು ಮಾಜಿ ಮುಖ್ಯಮಂತ್ರಿ ಇನ್ನಾಗ ಒಂಜಿ ಕಾಲದ ಕತೆ ಒಂದು ಅಂದಪ್ಪ ಎಂಕಲ್ನ ಎಣ್ಮೂರು ಒಂದು ನಮ್ಮ ಪಂಜ ಒಂದು ಪಂಜದ ಕೇಮರ ಬಳ್ಳಾಲೆಂದು ರಾಜ ಆಳು ಒಂದು ತಿನ್ನಾರು ಅರನ ಒಟ್ಟುಗೆ ಯಾನ್ ಇತ್ತಿನಾಯಿ ಅರನ ಒಟ್ಟುಗೆ ಇತ್ತದ ಪುರ ಗೂಡುದ ಕೆಲಸ ಗಿರಿಸ ಚಾಕರಿ ಕಿರಿ ಪುರ ಮಲ್ತೊನುತ್ತೆ ಒಂಜಿ ಸಾರಿ ಚುನಾವಣೆ ಪುರ ಬರ್ತಂದ್ರೆ ಬಲ್ಲಾಳ್ರಿ ಏನ ಮಲ್ತೀರಿ ನನ್ನ ಬಿಲ್ಲವರೆಗೆ ಒಂಜಿ ಪ್ರಾಶಸ್ತ್ಯ ಕೊರಡು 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 ನಾಗ ಎರೆಗೆ ಕೊರ್ಪಿನಿ ಎಂಕಲ್ ನಗಲು ಕೆಲವರು ಪೂರ ಸಂಘಟನೆ ಮಲ್ತೊಂದು ಪೂರ ಎಂಕಲೆ ಕೊರಡು ಎಂಕಲೆ ಕೊರಡು ಉಂಡೆ ಕಡೆಯಕ್ಕೆ ಬಲ್ಲಾಳ್ರಿ ಏನ ಮಲ್ತೀರು ಆರು ಏರ್ಲಾ ಬರ್ತೀವಿ ಶ್ರೇಷ್ಠ ವ್ಯಕ್ತಿ ಪಯ್ಯ ಬೈದೇರು ಏನನ್ನು ಉಂತಾಯರು ಏನನ್ನು ಗೆದ್ದಾತು ಏನನ್ನು ಮುಖ್ಯಮಂತ್ರಿ ಮಲ್ತೀರು ಮುಖ್ಯಮಂತ್ರಿ ಮಲ್ತೀರಿ ಬಕ್ಕದ ಕೇನ್ಲೆ ಎನ್ನ ಕತೆ ಎಂಚಿನ ಎಂಚಿನನ್ನಾಗ ಪನ್ಪ ಕೇನ್ನೆ ಯಾತೆ ಮುಖ್ಯಮಂತ್ರಿನಾಗೆಲ್ಲ ಕತ್ತಿಯೇ ನಮ್ಮ ನಮ್ಮ ಬಾರ್ದಿನ ಅಂಗಿಲ್ಲ ತುಸು ದಿನ ಕುಂಟುಲ ಈತೆ ಒಂದು ಬುಂಡ ನಮ್ಮ ಕಾಲಿ ದೊಡ್ಡ ಮಲ್ದಿನದ ಅಲೆಜ್ಜಿ ಕಾಲಿ ಆಡಳಿತ ಹೊರ ಮನ್ಪಂದ ಗುಲ್ಲೆ ಏರ್ ಬನ್ನಿ ಲಗಡಿಗಳೇ ನಿಂದಿದ್ದು ತುಕ ಬತ್ತು ಪನ್ನರು ತುಕ ಎರಾಂಡಲ ಒರಿ ಪಯ್ಯ ಬೈತೇರು ಮುಖ್ಯಮಂತ್ರಿ ಆದಿಪ್ಪನ ಲಗಾಡಿ ಕಲೆಯರಿಂದ ಪಂಡ್ಯರಿಂದ ಅಂಡ ಇನ್ನಿಯ ಕೂಡ ರಯಾನು ಈ ಪಯ್ಯ ಈ ಊರುನೇ ಉಡುಪೆ ಭಾರಿ ಅಭಿವೃದ್ಧಿ ಕೆಲಸ ಮಲ್ತಿನ ಒಕ್ಕ ಎಂಚಾಣ ಇಂಚನೆ ಅಭಿವೃದ್ಧಿ ಕೆಲಸ ಮಲ್ತಿನ ಈ ಕೆಲವು ಎಂಕಲ್ ಇಟ್ಲ ಕೆಲವು ಬಿರುವೇರುಲ್ಲೇರಿ ಈ ಬಿರುವೇರು ಎರೆನಾಂಡಲ ನಂಬು ಎನ್ನ ಜಾತಿದಾಗಲೇನು ನಂಬೂಜೆ ಪೂರ ಬಂಜಿ ಬೆರಿಕ್ ಬಿಸತಿ ಬಾಡ್ನಾಗಲೇ ಪೂನ್ ಕೆಲವು ಪೂರ ಒಂಜಿ ಜನ ಕೆಲವು ಒಟ್ಟಾಯರು ಪೂರ ಒಟ್ಟಾದಿ ಎನ್ನ ಮಿತ್ತು ಒಂಜಿ ದೂರು ಕೊನ ಕೊರಿಯೆ ಬಲ್ಲಾಳ್ರೇಡ ಕೇಮರ ಬಲ್ಲಾಳರಿಡ ದೂರು ಕೊನಕಿನಿ ಎಂಚಿನಾಂಡ ಕೇಮರ ಬಲ್ಲಾಳ್ರಲ್ಲ ಒರಿ ಪಿತ್ತಲೆಗೆ ಬಿತ್ತಾರಾರು ಕಡೆಯಕ್ಕೆ ಒಂದು ಮಲ್ತೀರ ಎಂಕೊಂಜಿ ಉಪಾಯ ಬಂಡೇರು ಪಯ್ಯ ಬೈದರೆ ಇರಗಿ ಪಿರಾಯ ಅಂಡತ್ತಿ ಅಂದ್ ಈರು ನನ್ನ ಒಂಚೂರು ಪಿರ ಉಂಟು ನಲಾಯ್ಕ್ ಈರು ಊರ್ದ ಅಭಿವೃದ್ಧಿಡು ತುಂಬ ರೋಡು ಉಂದು ಮುಖ್ಯಮಂತ್ರಿ ಹುದ್ದೆಡಿ ಪಿರ ಉಸುದು ಊರ್ದ ಅಭಿವೃದ್ಧಿಡು ತುಂಬ ರೋಡು ಉಂದು ಇಂದು ಪಂಡ್ರೆಗಳ ಕಾರಣದ ಅದೊಂದು ಅಲ್ಲೋರಿ ಎಂಕಲ್ನ ಜಾತಿದಾಯ ಉಲ್ಲೇವರಿ ಚಂದುಗಿಡಿ ಇಂದು ಆಯ್ ಮಲ್ಲ ಮಲ್ಲ ನಂಜೆಲೆ ಎಂದ ಗಿಡಿ ಪೆರೆ ಅಂಚಿನ ನಂಜೆಲೆ ಆಯಿ ಕೆಲವು ಎಂಕಲ್ ನಗಲೇನು ಪೂರ ಒಟ್ಟು ಮಲ್ತೊಂದು ಎದುರು ಪೋದು ಎಂಕ ಮುಖ್ಯಮಂತ್ರಿ ಕೊರಡು ಮಲ್ಲಾಡ್ರಿ ಬಣ್ಣ ಪಾತೆರೋಗು ಯಾನು ಪಿರಜಾರನ ಎತ್ತು ಆನೇ ಬರೆದು ಕೊರಿಯೆ ಬಲ್ಲಾಡ್ರಿ ಆನೇ ಬರೆದು ಕೊರಿಯೆ ಈರಿ ಅಪ್ಪ ನಾನು ಪಟ್ಟೋಡು ತೀರ್ಥ ಜಪ್ಪೆರೆ ಬನ್ಪರ ಪಟ್ಟೋಡು ತೀರ್ಥ ಜತ್ತದ ಪಕ್ಷದ ಕೆಲಸ ಕಟ್ಟುವೆ ಇದು ದಾನೇ ಒಂದು ಮಲ್ತಾರೆ ಆಂಡ ಯಾನನ್ನು ಒಂಜಿ ಮಾತ್ರ ಭಾರೀ ಸೋಕುಡು ಒಂಜಿ ವಿದಾಯ ಸಮಾರಂಭ ಮಲ್ದೇರು ಮಾತ್ರ ಏತು ಸಾವಿರ ಸಾವಿರ ಜನಕ್ಕುಲೇನು ಪೂರ ಸೇರ್ಸದು ಓಡುತ್ತಿನಾತು ಒಣಸು ಪೂರ ಬತ್ತಿನಗಲೆಗು ಎಂಕೊಂಜಿ ಆತು ಬದುಕು ಬಂಗಾರು ಆಸ್ತಿ ಪೂರ ಅರ್ಧ ಎನ್ನ ಪುದರಡೆ ಬರೆತೇರು ಪೂರ ಭಾರಿ ವಿಜೃಂಭಣೆ ಕಡಪುಡಿಯರು ಹೆಚ್ಚಿನ ಸೈದಿನ ಪುಣಕ ಕುಂಟುಬಾಡ್ನು ಕುಂಟುಬಾಡ್ನು ಇದ್ದ ಈರೀಗ ಯಾನು ತೋಜರ ತೂವೆರ ಇಂಚ ತೋಜು ಒಂದು ಸಸರ ಅಲ್ಪಡೆ ನಾನು ಒಕ್ಕರಿ ಮಲ್ಲ ನಾಲ್ ಚಕ್ರದ ಇಟ್ಟು ಬತ್ತದ್ದು ಒಂಜಿ ನೆಟ್ಟು ಬತ್ತು ಸುಂಡ ಇರ್ಲ ಇಂಚ ನಮಸ್ಕಾರ ಅನ್ಪುವಾರ ಇಂಚ ಸ್ವಾಮಿಂದು ಎಂಕ ನಮಸ್ಕಾರ ಅಂತಾರೆ ಇರು ಬತ್ತಿಗಿರಿ ಯಾನೇ ನಮಸ್ಕಾರ ಕೊರ್ನೀರಿ ಬಕ್ಕ ಬೊಕ್ಕ ಎಂಚಲ ನಮ್ಮ ಪಟ್ಟೋಡಿ ತಿರ್ತು ಬರ್ತಾನೆ ಪಟ್ಟೋಡಿ ತಿರ್ತು ಬರ್ತಾನೆ ಅಟ್ಟೋಡಿ ಬದುಕುಳ್ರಿ ಅಪ್ಪಣ ಬೊಕ್ಕ ಬೊಕ್ಕ ಎಂಕಲ್ನ ಜಾತಿದ ಕಸುಬು ಉಂಡತ್ತೆ ಎಂಚಿನ ಗೊತ್ತು ನೀರು ಎಂಕಲ್ನ ಜಾತಿದ ಕಸುಬು ಕುಲ ಕಸುಬು ಎಂಕಲ್ ಮುಕ್ಕಲ್ ಮಿತ್ತೇರ್ನ ಕೆಲಸ ಎಂಕಲ್ ಮುಕ್ಕಲ್ ಮಿತ್ತೇರ್ನಕ ತಾರೆಗೆ ಎಂಕಲ್ ಕಲಿಮೂರ್ನು ಮೂಜಿ ಸರಿ ಮಿತ್ತ ಓಡು ಎಂಕಲ್ ಮಿತ್ತಾರಿ ಜಪ್ಪೋಡು ಮೂಜಿ ಸರಿ ಮಿತ್ತದ ಅಲ್ಲೇ ಕುಲಂಬಿನತ್ತು ಮೂಜಿ ಸರಿ ಮಿತ್ತದ್ದು ಕುತ್ತು ಜಪ್ಪೋಡು ಓಹೋ ಮಿತ್ತಬಹುದು ತಿರ್ತು ಬರ್ತೀನಿ ಉಡ ಪೆದಂ ಆಯ್ತವಲ್ಲ ಮಿತ್ತಬಹುದು ಕುಲ ಕಸುಬು ಕಲಿಗತ್ತುಪುನ ಕುಲ ಕಸುಬು ಒಕ್ಕ ಎಂಕಲ್ ನಾಯ್ತು ಮಸ್ತ್ ಜನ ಬೇಕು ಕುಲ ಕಸುಬುದಾಗಲು ಉಲ್ಲೇರು ಎಂಕಲ್ ನಾಯ್ತು ಒಂಜಿ ವರ್ಗ ಉಂಡು ಈ ಪುರ ಈ ಸೀಕ್ಲೆಗ್ ಮರ್ದು ಕೊರ್ಪಿನಾಗ್ಲು ಆಯುರ್ವೇದದ ಮರ್ದು ಪುರ ಕೊರ್ಪಿನಾಗ್ಲು ವೈದ್ಯರು ಅಂದು ಬೊಕ್ಕ ಕೆಲವು ಬೋಂಟೆಡಿ ಬಿರ್ಸಿಯರು ಉಲ್ಲೇರು ಬೋಂಟ್ರೇರು ಅಂದು ಅಂಚ ಬೊಕ್ಕ ಕೆಲವು ಪೂಜೆ ಮಲ್ಪುನಾಗಲ್ಲ ಉಲ್ಲೇರು ಆಗಲೇ ಪೂಜಾರ್ಲು ಅಂದದ್ದು ಇಂಚ ಎಂಕಲ್ನ ಮಾತ ಬಂಗೋಡೋರು ಒಟ್ಟು ಮಲ್ತದ್ದು ಬಿರುವೇರು ಪೂಜಾರ್ಲು ಅಂದದ್ದು ಬೊಕ್ಕ ಕುಲ ಕಸುಬುನ್ನ ಗೆಂಚಕೇನುವರೆ ಎಂಕಲ್ನ ಬೊಕ್ಕ ಇತ್ಯದ ಒಂಜಿ 15 20 ವರ್ಷ ಪಿರವುಡು ಬಾರಿ ಬೇರೆ ಮಲ್ದೇರಿ ಕೆಲವು ಎಂಕಲ್ನ ಇಟ್ಟು ಎಂಚಿನ ಬಂಡ ಬೊಕ ಎಂಕಲ್ನ ಕಲಿ ಉಂಡತಿ ಪರಿಶುದ್ಧವಾಯಿನ ಅಲ್ಲು ತಾರೆಡು ಬಿತ್ತಿನ ಅಮೃತನೆ ಬೊಕ ಏರಾಂಡಲ ಪನಡು ಪಯ್ಯ ಬೈದ್ಯರು ಕಲಿಗೆ ನೀರು ಪಾಡುವೆರುಂದು ಯಾನು ಇದ ಮುಟ್ಟಲ್ಲ ದೇವರ್ನ ಅಜ ಪನ್ಪೆ ಒಂಜಿ ಪಸೆ ನೀರ್ಲ ಕಲಿಕೆ ಪಾಡ್ದಿನ ಅತ್ತೆ ಓಹೋ ಯಾನು ನೀರಿಗೆ ಕಲಿ ಪಾಡ್ನು ತಾರೆ ಮಿತ್ತರೆ ಗನೆ ಅಂಡೆಡಿ ನೀರು ಬಸ ಬೋಪಿ ಅಂಚ ಎನ್ನ ಕಲಿ ಪಂಡ ಅಮೃತ ಸಮಾನ ಒಕ್ಕ ಕೆಲವರು ಉಲ್ಲೇರಿ ಕೆಲವರು ಪೋಪಿನಿ ಆಗಲಿ ನೀರು ತಿರ್ತು ದೀಪಿನಿ ನೀರು ತಿರ್ತು ದೀಪಿನಿ ಒಂತ ಕಲಿನಿ ಪಸ ಮರ್ಪಿನಿ ಐಕ ಕೂಟುನು ಮಲ್ತೆರು ದೊಡ್ಡ ಮಲ್ತೆರಪ್ಪ ಮಲ್ತೆರಪ್ಪ ದೊಡ್ಡ ಒಂತೆದಲನ ಒಕ್ಕ ಕಲಿತ ಬೇರೆ ಮಲ್ತ ಇಸ ಇಸದಾಲ ಪಿರೇಜನ ಜಪ್ಪ ಆಗಲಿ ಕಲಿತ ಬೇರೆ ಮಲ್ತಿಂದಲ ಆಪುಡ ನಕ್ಕೆರೆ ಗುರುಡು ಆಗಲಿ ಹೆಚ್ಚಿನ ನಕ್ಕು ನಕ್ಕು ನಕ್ಕದು ಎನ್ನ ಒಂಜಿನ ನಾಲು ಮಲ್ಲ ಚಿಪ್ಪಿ ಹೆಚ್ಚ ತರೆದು ಪೋತುನು ಬೊಕ ಕಲಿಗೆ ತಮ್ಮಿನಿ ಪಯ್ಯ ವೈದ್ಯರೇ ನಕ್ಕೆರೆ ದಾಲ ಕೊರ್ಲೇನು ಕೆಲವು ಸರಿ ಏನೋ ಒಂಚೂರು ತೆಲ್ಕೆ ಮಲ್ತದ್ದು ಒಂಚೂರು ಮಜಾಕ್ ಮಲ್ಪುನು ಉಂಟು ನಕ್ಕೆರೆ ಬೋಟ್ ಅಂತ ಪಿರ ತಿರುಗುದು ಉಂಟು ಅಪ್ಪ ಅಂದ್ರೆ ತೆಲ್ಪು ಬೊಕ ಗೊತ್ತು ಕೊಟ್ಪೆ ಅಂಚೆ ಎಂಕಲ್ನ ಕಲಿ ಬಾರಿ ಎಡ್ಡೆನ ಕಲಿ ಒಕ್ಕ ಕಲಿಟ್ಲ ಎಂಕಲ್ನ ಕೆಲವು ಐಟಿ ಎಂಕಲ್ನ ಮರ್ದುಂಡು ಈ ಕೆಲವರೆಗೆ ಒಂಚೆ ಚೀಪೆ ಆವೋಡು ಕೆಲವರೆಗೆ ಒಂಚೆ ಅಮಲ ಆವೋಡು ಐಕ ಅಮಲ ಓಟದ ಅಲ್ಪನು ಪನ್ಪೆಗೆನ್ನಿ ಎಂಕಲ್ನ ಇಲ್ಲಾಡು ಮಲ್ಲ ಒಂಜಿ ತುಂಬದ ಕಂದೆಲು ಉಂಟು ಮಲ್ಲ ಕಂದೆಲು ಆ ಕಂದೆಲುಗು ನಿಲೀಕ ಕಲಿಪಾಡು ನಿಲೀಕ ಕಲಿಪಾಡ್ದು ಆಯ್ತು ಅಡಿಟ್ಟು ನಾಲು ಎರಡಲ್ಲ ಪನಡಿ ನಾಲು ಉಮ್ಮುಗದ ತಪ್ಪು ದೀಪಿನಿ ಉಮ್ಮುಗದ ತಪ್ಪು ಉಂಡು ಅವು ಏನ ಗೊತ್ತುಂಡಿ ಅವು ಆಯ್ತು ಅಡಿಟ್ಟು ದಿಂದ ಅವು ಆಯ್ ಒಂತೆ ಪರಿಯಡೆ ಅವು ಆಯಾಗ ಬಕ ಅಮಾಲೆ ಇಡೀ ದಿನಲ ಅಮಾಲೆ ಆಯ್ ಬಕ ಇಂಚೆನೆ ಬಕ ಬಕ ಎಡ್ಮನೆ ಬಕ ಎತ್ತು ಬಂಡಲ ಎಡ್ಮನೆ ಕೆಲವರೆಗೆ ಚೀಪೆ ಅವು ಚೀಪದಗಲಿಗೆ ಆಪುಜಿ ಬೊಕ್ಕ ಎಂಕಲ್ ನಡೆಗುಂಡತ್ತಿ ಕೆಲವು ಜಾತಿದು ನೂಲು ಬಾರ್ದಿನಾಗಲ್ಲ ಬರ್ಪೇರಿಗೆ ಪರ್ರಿ ಅಂದ ಒಕ್ಕಡೆ ಬನಡೆ ಬನಡೆ ಒಕ್ಕಡೆನ ಈರು ಜನ್ಯರ ಬಾರ್ದಾರಂದ ಹೆಚ್ಚಿನ ಒಕ್ಕಡೆ ಬನಡೆ ಸೀದಾ ಬರ್ಪುಜಾರೆ ಆಗಲು ಜನಿವಾರದಾಗಲ ಮರ್ಯಾದೆಗಲ ಜಪ ಹೆಜ್ಜ ಮರ್ಯಾದೆ ಅಂತಾರೆ ಕಲಿ ಪರಿಯರಡಲ ಅಗಲ ಅಂಡ ಅಗಲದ ಅಗಲ ಬಜಿ ಅಣ್ಣ ಸುರಪಾನ ಓ ನಿಗಲ ಜನಿವಾರದಾಗಲ ಪರಿಯರಡ ಸುರಪಾನ ಜನಿವಾರ ದಾಂಚಿನಾಗಲ ಪರಿಯರಡ ಕಲಿ ಬಕ್ಕ ಅಗಲ ಒಂಜಿ ಒಂಜಿ ಪದ್ಧತಿ ಉಂಟು ಮಾತ್ರ ಅಗಲು ಮಾತಾಗಲು ಪರವನಿತ್ತಿ ನಡೆ ಬರ್ಪುಜೆ ದೂರೋಡು ಒಂಜಿ ಆತು ದೂರೋಡು ಉಂಟು ಒಂಜಿ ಇಂಚ ತಾಟಿ ಬಟ್ಟುವೆ ಅದಕ್ಕೆ ಹೆಂಗ್ ಗೊತ್ತಾಪು ನಾವು ಒಂದು ಏರ ಜನಿಯರ ನೂಲು ಬಾಡ್ದಿನ ಆಸಾಮಿ ಇಂದು ನಲ್ಲ ಕೇಳಿ ಪಯ್ಯಣ್ಣ ಎಂಕಲ್ನ ಒಂಜಿ ತಪ್ಪಾಡ್ಬೋದು ಒಂದು ಅವು ಎಂಕಲ್ ಎಂಕಲ ಪರ್ಪಿನ ಆಗಲ ಕೊರ್ಪಿನ ಆಗಲ ಒಂಜಿ ಸಂಜ್ಞೆ ಎಂಕಲ್ನ ಒಂಜಿ ತಪ್ಪಾಡ್ಬೋದು ಆಯ್ತು ಅರ್ಥ ಏನ ಗೊತ್ತುಂಡೆ ತಪ್ಪಾಡ್ಬೋದು ಅಂದ್ರೆ ಎಂಕಲೆ ಒಂಜಿ ಮುಟ್ಟಿ ಬೋರ್ಡು ಐಕ್ ಯಾನು ಸುರುಟೇ ಆಲೋಚನೆ ಮಲ್ತದ ಅಲ್ಪ ಒಂಜಿ ಮಲ್ಲ ಮರ ಉಂಡು ಆ ಮರ ತಲ್ಪ ಒಂತೆ ಪುದೆಲ್ ಉಂಡು ಆ ಪುದೆಲ್ ತಲ್ಪ ಒಂಜಿ 5 10 ಗಿರಾಕಿ ಉಲ್ಲೇರು ನೂಲು ಬಾಡ್ದಿನಾಗ ಅಗಲೆಗ 5 ಬುಡು ಅಲ್ಲಿ ಮುಟ್ಟಿ ಇಳಿತಿದ್ ಬಿಡ್ಪಿನಿ ಇಲ್ಲೇ ಓಲ್ ಅಲ್ಲು ಮರ ತಲ್ಲು ಕಟ್ಟಬಾರ್ದೆ ಅಂದು ಅಂಚ ಬಕ ಅಲ್ಲು ಪರಿಪೇರು ಅಗಲ ಅಗಲು ಪೋಪೇರು ಅಂಚ ಅಂತ ಕಲಿತ ನೆತ್ತಾಯ್ತು ಬೇರೆ ಯಾನು ಏರ್ ಮನ್ಪಿನ ಅಗಲೇನು ಎಡ್ಡೆ ಮಲ್ತೀನಿ ಅನ್ ಇಚ್ಚಿನ ಬಕ್ಕೊಂಜಿ ಬರ್ರೆ ಬೋದು ರಸ್ತೆನ ಬರಿಟ್ಟು ಬೂರ್ದು ಹೋಯ್ತು ಅಡಿಕಲ ಬೂರ್ದು ಪಾಚ ಹಾಕ್ತಾರೆ ತುಕ ಎನ್ನ ಕಲಿ ಪರ್ದು ಏರಾಂಡಲ ಒರಿ ರಸ್ತೆಡು ಬೂರ್ದು ಕೈಕಾರು ತುಂಡಾವಡು ಹೋಯ್ತು ಅಡಿಕೆ ಬೂರ್ದಿನ ಒಂಜಿ ತೋಜ ಕೊರಿಯರಡ ಎಲ್ಲೆಡು ಇಂಚು ಮೂಜು ಸರಿ ಮಿತ್ತವನ ಹೆಜ್ಜೆ ಕೈದು ಮಲ್ಪೆ ಬೊಕ್ಕ ಬೊಕ್ಕ ಕಲಿತಾ ಇಟ್ಟವಂತೆ ಉಂಡಾತನು ಕೆಲವು ಸರಿ ಅಂತ ಅಭ್ಯಾಸ ಉಂಟಪ್ಪ ಈ ಕೋರ್ದಟ್ಟಾಗ ಒಂಜಿ ಪೋಪಿನ ಒಂದೊಂದು ಯಾಪಲ ಅವು ಪುರ ಒಂದು ಕಟ್ಟುನ ಪುರ ಅಂದುಜ್ಜಿ ಇಂಚನೆ ಪೋದು ನಿಲ್ಕವನು ಏರ್ನ ಇಂಚ ಕಾದುಂಡು ಎಂಚ ತೋರ್ಪುಂಡು ಬೊಕ್ಕ ಕೆಲೇರ ಒಂಜಿ ಬಣ್ಣದ ಬಂದ್ಪೇರು ಬಣ್ಣದ ಪುರ ಮಾಹಿತಿ ಇಜ್ಜಿ ಅಂಡಲ ಪೋಪಿನಿ ಹೋದ್ ಎಂಕಲ್ಲ ನೆರಮನೆ ಟೋರಿ ಶೆಟ್ರುಲ್ಲೆ ತುಂಬ ಎಂಕಲ್ಲ ಮೇರ್ಲ ಬರೋದುತ್ತರ ಪೈಸೆ ಪಾಪಾರಿಗೆ ಕಾರ್ ಬ್ಯಾನೆ ಪುರ ಎಂಕಲ್ಲ ಅಲ್ಪ ಅಲ್ಪಲ ದೇವಸ್ಥಾನದ ಅಲ್ಪ ಪುರ ಕಟ್ಟು ಅಂಡ ಬರೋದುತ್ತೇರು ನಿಲ್ಕ ಒಂದುತ್ತೇರು ಇತ ಕಾರ್ ಬ್ಯಾನೆ ಯಾರು ಎಕ್ಕಡ್ಲ ಬತ್ತಿನಲ್ಲಿ ಚಿಕ್ಕೂಜೇರು ಜಿನ್ನ ಪಯ್ಯ ವೈದ್ಯರೇ ಕೊಂಚ ಅಪ್ಪಲ ಸಿಕ್ಕುನಾರು ಬಕ್ಕ ಒಂದು ಪುರ ದೊಡ್ಡ ಗಿಡ್ಡು ಪುರ ಕಟ್ಟು ಅಜ್ಜಿ ಅರ್ನ ಶೆಟ್ರೇನ ಒಟ್ಟು ಪೋಪಿನಿ ಕೋರಿ ಕಾದಿಂದ ಇಲ್ಲ ಬರ್ಪಿನಿ ಶೆಟ್ರೇನಿಲ್ಲ ಶೆಟ್ರೇನಿಲ್ಲ ಬಂದಾಗ ಬಂದಾಗ ತಾಜಿಡು ಕಲಿ ಎಂಚಲ ಉಂಟು ಬಕ್ಕ ಯಾನೆ ಯಾಪಲವರ ಪಲ್ಲವರ ಒಂಜೊಂದು ಚೂರು ತಮ್ಮಿನ ಉಂಟು ಯಾಪಲ ಇಂಚನೆ ಮಿಲ್ಲಿದಾನೆ ಒಂಜಿ ಚೂರು ಚೂರು ಚೂರೆ ಅಂದಪ್ಪನ್ನಗ ಓರಡೊಂಜಿ 7 ದಿನ ಮಾತ್ರ ಓರಡೊಂಜಿ 7 ದಿನ ಮಾತ್ರ ಚೂರು ಚೂರು ಅವು ಆರೋಗ್ಯ ಗೆಡ್ಡೆ ಅಂದು ಒಕ್ಕ ಒರಿ ಧರ್ಮಗೆತ್ತ ಕೊರಡು ಯಾನ ದೊಡ್ಡ ಕೊರಡು ಓರಗೊಂಜಿ 7 ದಿನ ಅಂತೂ ಖಂಡಿತ ಐದು ಎರಡೆಲ್ಲ ಸುಳ್ಳು ಅನ್ಪುಜಿ ದೇವರನ್ನ ಅಜ್ಜಿ ಅಂದು ಒಕ್ಕ ಶೆಟ್ರೇನೊಟ್ಟು ಹೋಗಿನಿ ಶೆಟ್ರು ಕೋರಿ ಪೂರ ಮಲ್ತದಾಂಡು ಶೆಟ್ರು ಪಯ್ಯ ಬೈದರೆ ನಮ್ಮ ಒಣಸು ಕೊಳ್ಳುಗ ಅಂದು ಶೆಟ್ರೇನೆಲ್ಲ ಇಡತ್ತೇನೆ ಇಂಕೊಂಚೂರು ನಾಚಿಗೆ ಜಾಸ್ತಿ ಒಂಚೂರು ಎಂಚ ಕೊರಿಯನಿಲ್ಲ ಬೋದು ಒಣಸು ಮಲ್ಪುನು ಉಂಡು ಆಂಡಲ್ಲ ಶೆಟ್ರು ಬಾರಿ ನಮ್ಮಾರು ಬಾರಿ ಉಂಡು ಅರೆಗ್ದಲ್ಲ ಭೇದ ಭಾವ ಒಂಜಿ ಒಣಸು ಕುಳ್ಳುಂಡು ಒಣಸು ಕುಳ್ಳುಂಡು ಮಲ್ಲ ಒಂಜಿ ಕೊಡೀರೆ ಪಾಡುವೆರು ಇತ್ತು ಮಲ್ಲ ಪೊಡಿರೆ ಪಾಡ್ದು ತರೆಕು ಉಪ್ಪು ಬೊಕ್ಕ ಬೆರಿಕು ಉಪ್ಪು ತಡದು ಬೊಕ್ಕ ಇಂಚೆ ಒಂದು ಬನ್ನಕ ಒಣಸು ಕುಲುದುನು ಮಾರ್ರೆ ಇಂಚ ಪಿರ ತಿರ್ಗಿದ ಇಂಚ ಕೇನ್ವೆ ಬರಬರ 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 ಅನ್ಪುಂಡು ಬೆತ್ತಡಿಡು ಎಂಚಿನ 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 ಅಂದು ಇಂಚ ತೂಪೆ ಮಾರ್ರೆ ಆ ಶೆಟ್ಟನ ಬುಡೇದಿ ರೊಟ್ಟಿ ಮಲ್ತದ ಮಡಲ್ದು ಪಾಡ್ದಿನ ಅಟ್ಟದ ನೆತ್ತಾಯಿ ಅವು ರೊಟ್ಟಿಗೆ ಬರಬರ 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 ಅಂದುದು ಆ ರೊಟ್ಟಿ ಕೊಂತು ಪಾಡಿಯರು ಅದೇನು ಸುಂಟೆ ಬಂತೈತೆ ಒಂಚೂರು ನಾಚಿಕೆ ಜಾಸ್ತಿ ಇದ್ದು ಒಂದು ಪಾಡಿ ಒಂದು ತಿಂಡಿ ಈತು ಪಾಡಿಯರು ರೊಟ್ಟಿ ಊರ್ದ ರೊಟ್ಟಿ ಅತೆ ಊರ್ದ ರೊಟ್ಟಿ ಇಂಕ ಭಾರಿ ಬಕ್ಕ ಐತಿ ಇತ್ತು ರಸ ಮೈತೇರಿ ಕೋರಿದ ಕೋರಿದ ರಸ ಮೈತೇರಿ ಹೆಂಗೆ ಯಾನೇನು ನೆಂಚ ಒಂದು ನನ್ನ ಎಂಕ ಆಜಿ ತಿಂದ್ರೆ ಪೂರ ಒಂದು ಒಂತ ತಿನ್ಕಂದು ರಸ ಪೂರ ಮೈತದು ಮಾರ್ಯಾರ ಇಂಚ ಪಿಜೆಂಕುವೆ ಈತು ಪಾಡ್ದಿನ ಒಂಜಿ ಈತು ಮಲ್ಲ ಊರಿಂದ ಲೆಕ್ಕ ಬೊಕ್ಕರಿಗೆ ತೊಂದ್ರೆ ಹೆಂಗ್ ಬೋಡುಂದುಂಡು ಬೊಕ್ಕರಿಗೆ ತೊಂದ್ರೆ ಮರ್ಯಾದೆ ಬಿಡ್ರಿ ಅಪ್ಪಣ್ಣ ಅಂಚ ಮರ್ಯಾದೆಗೆ ಅದು ಪೇಚಾಡ್ನ ಮರ್ಯಾದೆ ಅತಿ ಹೆಂಚಿನ ಈರು ಏನೇನೇನಿದ್ದೀವಿ ಒಂತೆಂಡೆಲ್ಲ ಉಂಡು ನಗದು ಇತ್ತೀಚೆ ಒಂದು ಪೂರ ಬಿಟ್ರೆ ಪೂರ ಬಿಟ್ರೆ ಅಪ್ಪಿನಿ ಎಂಕಲ ಮರ್ಯಾದೆಗಾದ ಜೀವ ಬಿಟ್ಪಿನಾಗ್ಲಿ ಅಪ್ಪಲ್ಲ ಬಿರುವೆ ಉಂಡತ್ತೆ ಬಿರುವೆ ಗೆರೆಗ್ಲ ನೆರುವೆ ತತ್ತಿಂದ ಕೆರುವೆ ದೇವಪಂಡ ಎಂಕಳ ತರ್ಕತಿ ಉಂಡು ಎಂಕಳ ಒಂಜಿ ಇಂಚ ಪಸಿ ಅಡೆ ಏರ್ಲ ಎದುರು ಮತ್ತಿಂದ ಇಂಚ ತಿರ್ತು ವೈಪೋಡುಂದಿಜ್ಜಿ ಪಸಿನಲ್ಲೇ ರಡ್ಡು ಭಾಗ ಅದು ಹೋವು ಅಂಚ ಬೊಕ್ಕ ಒಂದು ಎಂಕೊಂಜಿ ಮದ್ಮೆ ಆತನ ಗೊತ್ತುಂಡು ಇರೆಗ್ ಎಂಕೊಂಜಿ ಮದ್ಮೆ ಆತನು ಒಂಜೇನ ಬೊಕ್ಕ ಊರ್ದಾಗಲೇ ಪೂರ ರಗಡ ಆಪುಣ ಕಿನ್ನ ಬಾಲೆ ಅಪ್ಪನಾಗ ಆಜಿ 7 ವರ್ಷದಲ್ಲಿ ಮದ್ಮೆ ಒಂದು ಬೋದೆ ಒಂಜಿ ಈರು ಮೀನು ಅಲ್ಲೇನು ತುಯ್ಯಾರಿಂದಾಂಡ ಉಂಡತ್ತೆ ಈರು ತುಯ್ಯಾರಿಂದಾಂಡ ಬೊಕ್ಕ ಈರು ತಾಳ ಬೊಟ್ಟು ಜಾರಿ ಈರು ತಾಳ ದೀದು ಬೊಕ್ಕ ಪಿದಾಯಿಗೆ ಸೀದಾ ಸೀದಾ ಪಿದಾಯಿಗೆ ಆತು ಪೊರ್ಲುಲ್ಲ ಕೂಡ ಐತೊಲ ಒಂಜಿ ಆತು ಪೊರ್ಲುಲ್ಲ ಪಂಡಿನ ಒಡಿ ಅಡೆಗೆ ಬತ್ತಿ ಪೊರ್ಲುಲ್ಲ ಪಂಡ ಯಾನ ಆತು ಜೊಪ್ಪಸಾನ ಮಲ್ತು ಸಾಂಕದಾಲೆ ತಿರ್ತುದಿಂದ ಒಂದು ಪಿಜಿನ ಕೊನೋವು ಮಿತ್ತುದುಂಡ ಕಾಕೆ ಕೊನೋವು ಅವು ಎಂಚಿನ ಎಂಚಿನ ಪಿಜಿನೋಲು ಪಿಜಿನಿ ಓಲಿ ಪಿಜಿನೆಲ್ಲ ಟುಪ್ಪುನು ಪಿಜಿನ ಕೊನೋವು ಅಂಚ ಆತ ಪೊರ್ಲುಡು ಸಾಂಕದೆ ಬೊಕ್ಕ ಎಂಕಲ್ನ ದಾಂಪತ್ಯ ಜೀವನದಲ್ಲ ತೊಂದರಜ್ಜಿ ಇದ ಮುಟ್ಟ ಎಂಕಲ್ನ ಕುಲದೇವರಿನ ಎಂಕಲೇನ ಕೈ ಬುಡ್ದು ಬಾಡ್ದಿಜರು ಬೊಕ್ಕ ಯಾನ ಇತ್ತ ನನ್ನ ಮನ ಮುತ್ಯ ಬೋಪಿನ ಬರ್ತು ಜಾಸ್ತಿ ಪಾಚರ್ಯಗ ಆಪುಜೆ ಪಾಚರ್ಯಕ್ಕೆ ನನ್ನೆಲ್ಲ ಪಾಚರಲ್ಲಿ ಅಂಡ ಏನ ಬುಡದಿನ ಹೊರ ಲೆಪ್ಪೆ ಹೊರ ತೂಲೆ ದಾರು ಓ ದಾರು ಏರಿಯವು ಏರಿಯವು ಒಂಜಿ ಪುಲ್ಲೆ ಕಾಂಡಲಕ್ಕದ ಖಾಲಿ ದಾರು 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 ಒಂದು ಪನ್ಪಿನಿ ಖಾಲಿ ಆ ಚಾತಪಡಿ ಕೊರ್ಲಿ ಸಕ್ಕರೆ ಕೊರ್ಲಿ ಸಕ್ಕರೆ ಕೊರ್ಲಿ ಚಾತಪಡಿ ಕೊರ್ಲಿ ಎಂಕ್ ದಾನಿ ಇಲ್ಲಡ್ದಾಲ ಬೇಲೆಜ್ಜೆ ಏರಿಯವು ಏರ ಒಂಜಿ ಪುಲ್ಲೆರ ಕಾಂಡಲಕ್ಕದ ಏರವು ಲೆಪ್ಪುನು ಓ ಇರಿನ ದಾನಿ ಮೂಲ ಕುಲ್ಲದಿತ್ತೀನಿ ಇರು ನಲ್ಲ ಪೋತು ಜರ ಒಂದು ಇದಕ್ಕೆ ಬರ್ಪುಡೊಂದು ಕತ್ತೆ ಮೂಲೆ ಉತ್ತುಂಡು ಗೊತ್ತುಂಡು ಐಕೆ ನಟ್ಟೆಡು ಬಾಯಿ ಮಾಡ್ತಿದ್ವಿ ಎಂಚಿನ ಈ ಚಾತಪಡಿ ಸಕ್ಕರೆ ಎಂಚಿನ ಅಂಗಡಿ ದಿತ್ತಾನೆ ಇಲ್ಲಾಡು ಅತ್ತಿಯೇ ಒಂಜಿ ಪುಲ್ಲೆ ಕಾಣಲಕ್ಕದೆ ಬರಿತ ಪೊಂಜೋಲು ಪೂರ ಬಸ್ ಕೇನ್ನಿ ಏನಂದದು ದಾರು ಒಂಜಿ ಈತು ಚಾತಪಡಿ ಕೊರು ಈತು ಸಕ್ಕರೆ ಕೊರು ಇನಿ ಕಾಯಿ ಮುಂಚಿ ಕೊರು ಶುಂಠಿ ಕೊರು ಅಂದ ಒಂದು ನಿನ್ನ ಶುಂಠಿ ಮಿನಿ ಬಾರಿ ಕಾರ ಉಂಡು ಅಂದ ಅದು ಈರ್ದಾನಿ ನನ್ನಲ್ಲ ಮೂಲಿ ಇತ್ತೆ ಈರ ಒಂದು ಯಾನಿ ಏರ ಪುಲ್ಲೆ ಕಾಣಲಕ್ಕದೆ ಬಿಜಿಕರೆ ಎಡ್ಪುನು ಅಂದೆಂದಿನಿ ಈರ ಒಂಜಿ ಪುಲ್ಲೆರ ಕಾಣಲಕ್ಕದೆ ಪರ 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 ಅಂತೀನಿ ಯಾನ ಪಾತೆರ್ನ ನಿಕ್ಕ ಮಾತ ಪರ ಪರ ಈ ಆ ಪೊರ್ಜನ ಇಲ್ಲಾಗ ಪೋದು ಪಾತೆರ್ನ ಬರ ಬರ ಅಂತ ಒಂದು ಈ ಪಂದಿನ ಪಾತೆರ ಅಂಚಿನ ಅದು ತೆಲ್ಪೇರೆ ಎಂಕ್ ಪೂರ ನನ್ನಲ್ಲ ಪೋತು ಜರ ಇಶಾನ್ ಪೋ ಮುಟ್ಟ ಕಾಪುನ ಈರು ಪುಲ್ಲೆ ಕಾಣಲಕ್ಕದೆ ಬೇಗ ಮುಟ್ಟದ ಕಸ ಪೋಪಿನಾರತ್ತೆ ನೀ ಒಂಚೂರು ಖುಷಿಯಾನು ಮಾರಿದೆ ಇದಲ್ಲ ದಾಂಪತ್ತಿಲ್ಲ ಜೋಡಿ ಎಂಚಂಕಲ್ನ ನಲ್ಲದಲ್ಲ ಕಮ್ಮಿ ಕಮ್ಮಿ ಅವರೊಂದು ಮನಸ್ಸುಂಡ ರಸಿಕತೆ ರಸಿಕತೆ ಅಂದಾಗ ಎಂಕಲ್ ಅಂಚನೆ ಕಣ್ಣನೆ ಬುಡದಿನ್ನಾಗ ಅಂಚನೆ ಎಂಕಲ್ ಒಂದು ದಾರು ಒಂದು ಉಲಾಯ್ಡು ಒಂದು ಎಂಚಿನ ಮಲ್ತು ಉಲಾಯ್ಡು ಕಾ ಪುಲ್ಲೆ ಕಾಣಲಕ್ಕ ದಾದ ಮಲ್ತೊತ್ತೀನಿ ಅಟಿಲ್ ಮಲ್ಪುನು ಪುಲ್ಲರ ಕಾಂಡನೆ ಅಟಿಲ್ ಮಲ್ಪುನು ಆವಿಡ ಬೊಕ್ಕ ಅಟಿಲ್ ಬೊಕ್ಕ ಬಯ್ಯ ಮುಟ್ಟ ಇಲ್ಲಡ ಬೇಲೆಜ್ಜಿ ಅತ್ತು ಮಾರಿದೆ ನಮ್ಮ ಉಪ್ಪುನು ರಡ್ಡು ಜನ ಬೇಲೆ ಎಂಚಿನ ಅಂಚಿನ ಬೇಲೆ ಎಂಚಿನ ಒಂಜಿ ನಾಲ್ ಕೈ ಕಂಜುಂಡು ಬೊಕ್ಕ ಎಂಚಿನ ಬೇಲೆ ಅಯ್ಯೋ ಒಂಜಿ ಪುಲ್ಲೆ ಕಾಣಲಕ್ಕದ ಈರ್ ಪೋಪರು ವನ್ನಗ ಬಯ್ಯ ಹಾಪುಂಡು ರಾತ್ರಿ ಹಾಪುಂಡು ಆತನೆಟ್ಟು ಇಲ್ಲಡಿ ಯಾನು ವರ್ತಿ ಬೇಲೆ ಮಲ್ಪುಡ್ಚ ಅಟಿಲ್ದ ಬೇಲೆ ಉಂಡು ಜಾಲಾಟ್ಪನ ಬೇಲೆ ಉಂಡು ಬೇಲೆ ಉಂಡು ಎಂಕ್ ಗೊತ್ತಾಂಡು ಬೊಕ್ಕ ಬರಿತೆಲ್ಲ ಪೋತು ಪೋತು ಆ ಗೋಡೆದ ಮಿತ್ತೂರು ತೂಪಿನಾಲು ಉಂಡು ಒಂದು ಪಿರೇಸಿನಾಲು ಉಂಡು ಎಂಚಿನೆ ಒಂದು ಅವೇನು ತೂತು ಒಲ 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 ಇಷ್ಟ ಬರ್ಪೇರ್ತುಲ್ಲ ಅಲ್ಲೇನ ಆಯನ ಕೆರ್ಪಿ ನಿಂದು ಅಂಚನೆ ತೋಜಾವ್ ನಾ ಸಾಯ್ತು ಬೋತಿನಾಗಲು ಬತ್ತದ ಇಡೀ ಊರು ಹಾಲು ಮತ್ತು ಬಾಡಿ ಯಾನು ಮುಖ್ಯಮಂತ್ರಿ ಆದ ಪನಗ ಪೂರ ಅವರ ಅವೇನು ಉಂಟದು ಬಿಡ್ತೇವೆ ಆಂಡ ಇಶ ಕೂಡ ಶುರು ಮಲ್ದಿರ ಅವೇನು ಪೂರ ಇಲ್ಲ ಹಾಲು ಮಲ್ಪ ಅವು ಸುರುಟೋರ ಆಗಲೇ ಸುರುಟೆವರ ತೋಜದುಪ್ಪೇರಿ ಅಂಚೆ ಅದು ಕುಡರ ತೂವನಾಗಲೇ ಗೊತ್ತುಂಡು ಒಂದು ಇಸಿ ಇಂಚಿನೇ ಆಪಿ ನಿಂದು ಅಂದಂದು ಇಂಚೆನೇ ಆಪಿನಿಂದು ಬೊಕ್ಕ ಇಂಚೆನೆ ನಿನ್ನ ಅತ್ತೆ ಇರ್ ದಾದೆ ದಾದೆ ಇಡಬಲ್ಲಿ ಖಾಲಿ ಕುಲೊಂದು ಪಾತಿರ್ನವಿನ ಬೊಕ್ಕ ಇರ್ನ ದಾಲ ಅಭಿವೃದ್ಧಿ ದಾಲ ತೋಚಿ ಅಭಿವೃದ್ಧಿ ಯಾನು ಯಾಪಲ ಒಂಜಿ ಹೆಜ್ಜೆ ತುಂಬ ಅತ್ತೆ ನಂಗೆ ಮದ್ಮೆ ಅದು ಏತು ವರ್ಷ ಆಂಡಿ ಮದ್ಮೆ ಅದು ಏತು ವರ್ಷ ಆಡೋದು ನಿಂಗೆ ಗೊತ್ತು ಜೆಂಡಗೆನ್ನ ಅದೇ ಏತು ವರ್ಷ ಮದ್ಮೆ ಅದು ಏತಿ ಒಂಜಿ 10 15 ವರ್ಷ ಆಚೆತ್ತ ಈತು ವರ್ಷ ಕರೀದು ಪೋಂಡಲ್ಲ ಅತ್ತೆ ಈರೊಂಜಿ ಖಾಲಿ ಬೆನ್ಪಿನಿ ಬೊಕ್ಕ ತಿನ್ಪಿನಿ ಬೊಕ್ಕ ಕೋರ್ದಟ್ಟ ಹೋಪಿನಿ ಇತ್ತಿನ ಪಣ ಪೂರ ಕೊರ್ದಟ್ಟಗೆ ಕೊನೋ ಪಾಡ್ನತ್ತ ಒಂದೆ ಬುಡದಿಗೆ ದಾಲಾಣ್ಣ ಮದ್ಮೆ ಆದ ಈತ್ ವರ್ಷ ಅಂಡ್ ಒಂಜಿ ಪತ್ತಿ ಬಂಗಾರ ದಾಲಾಣ್ಣ ಮಲ್ತು ಪಾಡ್ದಾರೆ ಒಂದು ಒಂದು ಎನ್ನ ಅಮ್ಮ ಪಾಡ್ದಿನ ನಿನ್ನ ಅಪ್ಪೆ ಪಾಡ್ದಿನ ಅವೇ ಉಂಡು ನನ್ನಲ್ಲ ಅವೇನ ದಾಲ ಒಂಜಿ ಬದಲಾಣ್ಣ ಮಲ್ದರೆ ಬಂಗಾರ ಪಾಡ್ದ ಮಲ್ಲ ಜನ ಅನ್ಪೇರ ಬಂಗಾರ ಪಾಡೋಡು ಎಂಚ ಬಂಗಾರ ಇತ್ತಿಂಡಲ ನಾವು ಒಡೆ ಪೆಡಿಕೆದಲ್ಲ ಇದೀವಿ ಒಡೆಯಲ್ಲ ಪೋನಗ ಅವು ಬೇತ ನಮ್ಮಂದ ಗಿರ್ಗಿಟ್ ಉಂಡತ್ತ ಅವೇನು ಪಾಡಬಹುದು ಬಂಗಾರ ಗಿಂಗಾರ ತೋಜಂಡ ಅಜ್ಜಿ ನಮ್ಮ ಮನಸ್ಸೇ ಒಂಜಿ ಬಂಗಾರ ಮನಸ್ಸೇ ಒಂಜಿ ಮೈದಾನ ಮನಸ್ಸೇ ಮಂದಿರ ಅಂಚ ಒಂದು ಬಂಗಾರ ಮಾಡೋದು ಎಲ್ಲ ಇತ್ತುಂಟು ಅವು ಪೂರ ಪ್ರಯೋಜನ ಇಜ್ಜವು ಅತಿ ಒಂದು ಮತ್ತೆ ಎಂಚ ಆತು ನಿನ್ನ ನಿನ್ನೆಲ್ಲ ಆಯ್ತು ನವರಾತ್ರಿದ ಪೂರ ಬರ್ಪುಣತ ರಾತ್ರಿಗೆ ಪಗೆಯಲ್ಲಿಗೆ ಪೂರ ಒಂದು ಅವು ಒಂದು ಎಂಚಿನ ಒಂದು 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 ಎಂಚ ಆತು ಒಂದು ಒಂದು ಮಲ್ಲ ಮೂಲು ನಮ್ಮ ಉಮಿಲ ಅಂಬಿಲ ಪಾಡ್ದಿ ಬಿಜಂಟಿ ಬತ್ತ ಎಂಚ ಒಂದು ಗೋಡೆ ಬತ್ತವನ ಇಂಚ ಒಂದು ನಿನ್ನೆಲ್ಲ ಕತ್ತಿನಾಗಲು ತುಕ್ಕತ್ತು ಹೊರ ತಿರುಗಿಲ್ಲ ಪೂರ ಇಂಚನೇನಾ ಒಂದು ಇಸದ ಪೊರ್ಲಿ ಇಸದ ಪೊರ್ಲ ಓ ಮಾರಿದ್ದೆ ನಿನ್ನ ಪೊರ್ ನಿನ್ನ ಪೊರ್ಲುಡು ನನ್ನ ಕಲೆಪ್ಪ ಒಂದು ಒಂದು ಏನು ಮಾಡಿದೀನಿ ಗೊತ್ತೇ ಬರಿತಲ್ಲದ ಅಪ್ಪಕ್ಕ ಬರ್ತೀನಿ ಅಪ್ಪಕ್ಕೆ ಅಪ್ಪಕ್ಕೆ ಇದೆಲ್ಲ ಬೇಲೆ ಜಾರ್ ಪಕ್ಕಡಿ ಜಿಲ್ಲ ಸಿಗ ಅಪ್ಪಕ್ಕ ಬರ್ತದ ಒಂದು ಈತ ಮಾತ ಪೊರ್ಲು ಮಲ್ತ ಕಾಟದ ಪೋಯ್ ಅಪ್ಪಕ್ಕ ಬರ್ತದ ಕಪ್ಪ ರೊಟ್ಟಿದ ಲೆಕ್ಕ ಒಂದು ಅದು ಇಂಚ ಬೇರೆ ಅಲ್ಲಿ ಒಂದು ಎಂಚ ಮತ್ತೆ ಗೊತ್ತುಂಟು ಒಂದು ನನ್ನಡ್ಲು ಅಂತ ಮಲ್ಲೆ ಅವಡು ಅಲ್ಲೂ ನಮ್ಮ ಅಲ್ಲಿ ಮಲ್ಲ ಒಂಜಿ ಕಂಜಲ್ ದೀತ ಆಯ್ತಾ ಅಡಿಟ್ ಒಂಜಿ ತೆರಿಗೆ ಉಂಟು ಆ ತೆರಿಯನ್ನು ಬಸ ಹತ್ತು ಮೂಲ ಉಂಟೋಡು ಮೂಲ ಉಂಟಾದ ಆ ಪೂನ್ ಮಾತ ಇಂಚ ಸುತ್ತೋಡು ಅವು ದೇಗಂದಕ್ಕೇನೋನ ಅದಗ ನಿಕ್ಕೆ ಎದುರು ಬತ್ತಿನ ಇಂಚಲ ತೋಜು ಉಂಡು ಬೆತ್ತಡಿ ಬತ್ತಿನವಲ್ಲ ನೀರೆಲ್ಲ ಹಾಕುಂಡು ಆನಂದ್ ಆ ತೆರಿಯನು ಒಯ್ಯರೆ ಕಲಿ ತುಂಬೇರೆ ಅವು ಮಂಡೆ ಹಿಡಿದಿದ್ದು ಯಾನು ಪನ್ನಿ ಬೊಕ್ಕ ನಿನ್ನ ಒಂದು ಕೆಬಿತ ಒಂದು ಒಂದು ಮಲ್ಲ ಮೀನು ಪತ್ತುನ ಕುತ್ತರಿದೆಲ್ಲ ಕೊಂಡು ಮಾರಿದೆ ಒಂದು ಒಂದು ವಿಚಾರ ಪೊರ್ಲ ಒಂದಿತ್ತೆ ಬಂಗಾರದತ್ತು ಆಯ್ತು ಒಯ್ತವೆ ಆವಡು ಒಂದು ನಿನ್ನ ಮೋನೆನ ಮೋನೆಡೊಂಜಿ ಮೂಕ ದಾದ ಎಂಚಿನ ದಾದ ಒಂದು ರಾಕಿ ರಾಕಿ ಎಂಚ ರಾಕಿ ಎಂಚ ಪುಲ್ದಿನ ಅಲ್ಲಿ ಆ ಏರಾಯಿ ಪುಲ್ಲು ದಿನ ರಾಕಿ ಏನೋ ನಿತ್ಯ ಮೂಲು ಈ ವೇದಿಕೆ ಕರೆ ಕೊರ್ಪಿ ನಾನು ದುಂಬುಕು ರಾಕಿ ಮತ್ತೆ ಇಂಚ ಪುಲ್ದಿನ ಅಲ್ಲಿ ರಾಕಿ ಪೊಲ್ಲನಗ ಇದೇ ಮುಟ್ಟ ಬರೋಡು ರಡ್ಡು ಕಾಯಿಲೆ ಇದೇ ಮುಟ್ಟ ಬರ್ಪುಣತ್ತ ಅವು ಅವು ಬರ್ಪುಡು ಬತ್ತಿನ ದಾನಿನ ಪಕ್ಕ ಒಂಚ ಸಮಯ ಒಲ್ಲಾಂಡಲ್ ಒಂಜಿ ಪರಿಯುಡು ಅದಕ್ಕ ಮೂಲು ಇಶ ಇಶ ಪಾಡ್ದತ್ತ ಇತೇ ತುಂಡು ಮಲ್ತು ಕಲೆ ಅವರು ಇತೇ ತುಂಡು ಮಲ್ತು ಕಲೆ ಅವು ರಡ್ಡು ಉಂಡತ್ತ ಒಟ್ಟು ಮಲ್ತು ಪೊಲ್ಲು ಉಂಡು ಅವು ಒಂದು ಮೀನು ಕೊನೆರೆಗೆ ಹಾಪುಡು ಚೀಲ ಮಲ್ಪೆರೆಗೆ ಹಾಪುಡು ಅತ್ತತ್ತು ಒಂದು ದುಂಬು ಈ ಇಡೆ ಮುಟ್ಟ ಇತ್ತಲು ಅವು ಇತ್ತೆ ಈತ ಆತನು ಬೊಕ್ಕ ಕೆಲವರು ಪಾಡೋರು ಗೊತ್ತುಂಡೆ ಈತ ಇಚ್ಚಿ ಅಂದ ಅವಾಗಲೇ ಕೊಂಚ ರೋಗ ಉಂಡಾಗಲ್ಲ ಅವು ವೈದ್ಯರು ಈತ ಇಚ್ಚಿ ಆತಲಜ್ಜಿ ಬೊಕ್ಕ ತಿಗ್ಲ ಬೊಕ್ಕ ಓಲ ಮೂಲ ಅಂಚೆನೆ ಈತೆವು ಆಯ್ತು ಕೂಡ ಒಂಜಿ ಇಂಚದ ಲೆಕ್ಕ ವಾನ ಮುಂದ ಪೊರ್ಲ ಒಂದು ಪಯ್ಯ ವೈದ್ಯರನ್ನೇ ಬಿಡೋದು ಪಂಚ ಮಲ್ಪೆರೆ ಬಲ್ಲಿ ಬೊಕ್ಕ ಎಕ್ಕಡೆ ಅತ್ತೆ ಅವು ಒಂಜಿ ವಿಷಯ ಗೊತ್ತಿಲ್ಲ ಇರೆಗ್ ಅವು ಬರಿತ ಇಲ್ಲದ ಆರ್ನ ಕಮಲಕ್ಕನ ಮಗಲುಂಡತೆ ಅಂದು ಆರು ಮದ್ಮೆ ಆದ್ಲ ಪೆದ್ದುದಾಣಿಗೆ ಬೊಕ್ಕ ಮದ್ಮೆ ಆದ ಪದ್ಯ ದಿನ ಆಗಲಿ ಎಲ್ಲೋಲ್ಲೇರ ಮದ್ಮೆ ಆಜಿರೆ ಪೆದ್ದು ಜೇರೆ ಕೆಲವರು ಅತ್ತಿ ಅತ್ತ ಮದ್ಮೆ ಆಜ ಮದ್ಮೆ ಆಂಡ್ರ ಮಾತ್ರ ಪೆದ್ದು ನತ್ತು ಮದ್ಮೆ ಆಜಿಡ್ಲ ಪೆದ್ದು ನಗಲು ಅವು ಹೆಂಗ್ ಗೊತ್ತಿಚ್ಚಿ ಐಕೆ ನಿಕ್ಕಿದ್ದ ಮುಟ್ಟ ಆತಿದ್ದೀನಿ ಬೊಕ ಮುಲ್ಪ ವಿಮಲ ಕೊಲ್ಲೆರತೆ ಅರ್ನ ಮರ್ಮಲ್ಲ ಆರ್ಲ ಪೆದ್ದುದಾಣಿಗೆ ಅಗಲು ಪೆದ್ದಡು ಮಾರೆ ದಿಶ ನಿಕ್ಕದಾದ ಅವಡಿಶ ಅಂಚ ಅತ್ತಿ ಅಗಲು ಮಾತ ಏನಲ್ಲಿ ಎತ್ತದು ಈ ಬಾಲದ ನಾಮಕರಣ ಮಲ್ಪನ ಲೆಪ್ಪೇರಿ ತೊಟ್ಟಿಲ್ ವಾಡಿನ ದಿನ ಲೆಪ್ಪೇರ ಈ ಸೋಬಾನಿ ಬಂದಿನ ಉಸಾರಿ ಅಂಚ ಅತ್ತಿ ಎಂಕಲೆ ಮದ್ಮೆ ಅದು ಈತ್ ವರ್ಷ ಆಡತೆ ಎನ್ನ ಬಂಜಿಡು ಒಂಜಿ ಪುರಿ ಕೊಟ್ಟಿದ್ದು ಮಸ್ತ್ ಬೇಜಾರಾಪು ಸಾಯ್ತಿಲ್ಲ ಪೋಡು ದೇವರೇ ನಿನ್ನ ಬಂಜಿನ ಒಂಜಿ ಪುರಿಲ ಕೊಟ್ಟಿದ್ದೆ ಈ ಬುಲ್ಪು ಅರ್ಜಿ ನಿಕ್ಕಲ ಹಾಕಿದ ಒಂಜಿ ಮರ್ದು ಬಂದ್ಪೆ ಎಲ್ಲೆಡೆ ಸುರು ಮಲ್ಪೋಡು ಒಂಜಿ ಡಬ್ಬ ನೀರು ಬೆಲ್ಲ ಕೊಂತು ದೀಪೇನ್ ದಿನಾಲ ಕಾಂಡೆಲ ಹಾಕಿದ್ದು ಬಜಿ ಬಂಜಿಗೆ ಒಂಜಿ ತಿತ್ತಿ ತಿನ್ನೋಡು ಒಂಜಿ ಮೂಜಿ ದಿನ ತಿನ್ನ ನಾಲ್ನ ದಿನ ತಾನು ಏತ್ತು ಪುರಿ ಕೊಟ್ಟಿ ಉಡ್ತುಲ ನಿನ್ನ ಬಂಜಿ ಅಂದಿಯ ಬೆಲ್ಲದ ಪುರಿಯ ಯಾನ್ ಬನ್ನಿತ್ತೆ ಒಪ್ಪವು ಅವು ಅತ್ತಿ ಮದುವೆ ಅದು ಈತ್ ಸಮಯ ಕರಿದುಕೊಂಡ್ಲ ಎನ್ನ ಬಂಜಿಡ್ದು ಒಂಜಿ ಬಾಲೆ ಓ ಅಂಚನ ಮಾರೇಜಿ ಅರ್ಥ ತುಲಾ ಅವು ಮಾತ ನಮ್ಮ ಎನ್ನಿ ಲೆಕ್ಕತ್ತು ಈತ ವರ್ಷ ಪ್ರಯತ್ನ ಏತ್ ಸರಿ ಮಲ್ದ ನಮ್ಮ ಪ್ರಯತ್ನಕ್ಕೂ ಪ್ರತಿಫಲ ಬೋದುಜಿ ಪೆದ್ದನಗ ಕೆಲವರು ಏಳೆರಡು ಮೊಲ ಪೆದ್ದುವರಿಗೆ ಒಂಜಿ ರಡ್ಡೆಲ್ಲ ಪೆದ್ದುವರಿಗೆ ಇನ್ನಿ ಹತ್ತಿರ ಎಲ್ಲ ದೇವರು ಕಣ್ಣು ಜಪ್ಪೇರು ಐಕಪುರ ನಮ್ಮ ಏ ಬಾಳೆ ಏ ಬುಡೇದಿ ದೇವೇರು ಕೊರ್ಪಿರೋದು ಮಣಿಪಂದೆ ಕುಲ್ಲುಡ ಆಪುಂಡೆ ಯಾಪಂಡಲ ಮಣಿಪಂದ ಕುಲ್ದಿನ ಉಂಡ ಪಗೆಲು ಗಾವಡು ರಾತ್ರಿ ಗಾವಡು ಆ ದೇವೇರ ಏತು ನಟ್ಟುವ ನಮ್ಮ ಒಂದು ಅತ್ತ ಈರು ಒಂಜಿ ಕಾಂಡೆ ಪಿದ್ದಾಡ್ದು ಪೋಂಡ ರಾತ್ರಿ ಬರ್ಪಾರು ಕೆಲ ಸರ್ತಿ ರಾತ್ರಿಗೆಲ್ಲ ಇಜ್ಜಿ ಕೋರ್ದಟ್ಟ ಪೋಂಡ ಪುಲ್ಲೆ ಕಾಣ ಆ ಶೆಟ್ಟ ನಟ್ಟು ಪೋಂಡ ಪುಲ್ಲೆ ಕಾಂಡನೆ ಬರ್ಪೇನು ಅವು ಅಂದು ಮಾರಿದೆ ಐಕ್ ದಾದ ಅಲ್ಪುನು ಇತ್ತೆ ಇತ್ತೆ ಇರ್ದಾದೆ ಇತ್ತೆ ಪ್ರಯತ್ನ ಮಲ್ಪುಗಪ್ಪ ನನ್ನವರ ಇತ್ತೆ ಇರ್ ಪಾತರ್ದಿ ಕುಲ್ಲೋರ ಅತಿ ಹೊರ್ತು ಮಾತ ಕರೀದು ಪೋಂಡು ಏತು ಹೊರ್ತು ಕಡೆಸದು ಪೋಂಡು ತುಲೆ ಇತ್ತೆ ಈರ್ ಮುರ್ತದ ಕಸು ಬೋಪುಜಾರ ಉತ್ತರ ಕಸು ಬೋಕಯ್ಯ ಪೋಲೆ ಪೋಲೆ ಬೇಗ ಪೋ ಅತ್ತೆ ನಿನ್ನ ಬೇಗ ಬೇಗ ಪೋಲೆ ಎನ್ನಗ ಎಂಚಿನ ಒಂದು ಅತ್ತು ಬೇಗ ಪೋಲೆ ಎಂದು ಬೇಗ ಪೋಲೆ ಒಡಗ ನಿನ್ನ ಅಮ್ಮಡೇಗ ಬೇಗ ಬೊಕ ಪೊರ್ತು ಕರಿಯನ ಬೇಗ ಬರೋಲೆತ್ತಿ ಎಂಚಿನ ಬೇಗ ಬರೋಲಿ ಇತ್ತೆ ಯಾರು ಫೋಡ್ ಉಂಪಿನ ಶೈ ಫೋಡ್ ಬಣ್ಣ ಒಡಗಿ ಒಂದು ಮುರ್ತದ ಕಸು ಪೋಲೆ ಪೋಕಯ್ಯ ಒಂದು ಕೈಪುಗೇನ ಅಲ್ಪ ಕೈಪುಗು ದಾಲ್ ದಾಲ ದಾಲ್ ದಾಲ್ ಅತ್ತು ದಾಲ ಇಚ್ಚಿಂದು ದಾಲ ಅಜ್ಜಿಲ ನಿನ್ನ ತೌತೆ ಉಂಡತ್ತ ರೆಡ್ ಐಕ್ ಐಕು ಎಲ್ಲ ಬರಿಟ ಮುಂಚೆ ಉಂಡತ್ತ ಮುಂಚೆ ಕುತ್ತು ಮಾಡು ಅವು ತೌತೆ ಕುರಿದು ಬೋತುಂಡು ಅವು ಎದೆಲ್ಲ ಕೈ ಮಾಡಿದ ಬಾಡ್ದ ಮುಟ್ಟು ಮುಟ್ಟು ಮುಂಚೆ ಗಿಳಿ ತಿಂತನು ಮುಂಚೆ ಗಿಳಿ ತಿಂತದ ಗಿಳಿ ತಿಂದು ಬೋತನ ಅಲ್ಲಿ ಗಿಳಿ ಓ ಮಾರೇ ದೆಯ್ಯ ಅಂಚನೆ ಸೂಪಿನ ಪಂಡ ಮುಂಚೆ ಗಿಳಿ ತಿಂತಿದ್ದು ಬೊಕ ಬಸಲೆ ಪೂರ ಬರಿ ತೆಲ್ಲದಕಲ್ಲ ಪೆತ್ತ ತಿಂದು ಬೋತು ಬಸಲೆ ಪೆತ್ತ ತಿಂದು ಬೋತು ಬೊಕ ಓ ಅಲ್ಲಿ ಲಾಯ್ಕ್ ನಮ್ಮ ಒಂದು ತಿಮರೆ ಉಂಡು ಒಂದು ತಿಮರದ ಚಟ್ನಿ ಅವು ತಿಮರದ ಚಟ್ನಿ ಉಂಡತ್ತ ಲಾಯ್ಕ್ ಮಲ್ತ ರಡ್ಡು ಮುಂಚೆ ಒಂದು ಗುದ್ದು ಬಾಡ್ದು ಒಂಜಿ ಕೊಟಕ್ಕೆನ ಮಲ್ತ ಒಂಜಿ ಒಗ್ಗರಣೆ ಮೀನು ಕೊರ್ದುದಿಲ್ಲ ಯಾನ್ ಅವು ಏನ ಒಂದು ಅಂಡೆಲ್ಲ ತರಕಾತಿಲ ಉಂಟು ಓಲ್ ಉಂಟು ಓಲ್ ಅಲ್ಲಿ ಉಂಟುಲ್ಲ ಓಲ ಅವಳು ಒಂಜಿ ಮಲ್ಲ ಪೆಟ್ಟಿಗೆದ ಬಾರಿ ಇಡ್ತಿದ್ದಲ್ಲ ಉಂಡಾಪುಜಿ ಎತ್ತೆ ಈ ಮೃತದಯ ಗುಂಡತ್ತ ವಾ ಲೇಸುಗ್ಲ ಬೋರೆಜ್ಜಿ ವಾ ಕಟ್ಟುಗ್ಲ ಬೋರೆಜ್ಜಿ ಒಡೆಗೆ ಪೋವಡು ವಾಯ್ ಪಾರು ಬೋರೋಡು ಮುಕ್ಕೋಲು ಬಿದ್ದೇರ ಇನಿಯ ದಾನ ಏನು ಒಂಜಿ ಕುಸಿಟಿ ಪಾತೆರುವಲು ನಿಗಲ್ ಎದುರುಡು ಇಜ್ಜಿ ಬಂದಂಡ ಪರಂಚೆಲ್ ಞರ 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 ಅಂದದು ಇದ ಬೇಗ ಬಲ ಮಾರೇದಿ ಒಂದು ವಾಕ ಅಲ್ಲದವಿ ಒಂದೇನು ಮಾತ ಯಾಪ ಬದಲ್ ಮಲ್ಪುನಿಯೇರು ಇಂಚುಕೋರು ಇಂಚುಕೋರು ಅತಿ ಇತ್ತಿನ ಪಣವು ಮಾತ ಪತಂದು ಪೋತಾರು ಇನಿ ವಾ ಮಗಟ ಉಂಡು ಇಂಚಿನ ಇತ್ತಿಂದ ಪಯ್ಯ ಬೈದೇರಡ ಮಾತ್ರ ಒಂಜಿ ಜಾತಿದ ಉಂದೇನು ಮರ್ಯಾದಿನ ಒಲ್ಪದಿ ನಿನ್ನಗ ನನ್ನ 10 ವರ್ಷ ಬೋಂಡಲ ಒಂಜಿ ದಾಲಾಂಡಲ ಇನಾಮು ಕೊರ್ಪೇಡ ಈ ಪಯ್ಯ ಬೈದೇರೆ ಕೊರು ಈ ತರ್ಕತ್ತಿಗ್ಲ ಈ ಅಂಡೇಗ್ಲ ಉಂದೇನು ಏತು ಜೋಪಾನ ಮಲ್ಜ ಬಂಡ ಇಂಕೊಂಜಿ ಬಾಳೆ ಎತ್ತಂಡೆ ಏತು ಬಾಯ್ತು ತೂಪೆನ ಆತದ ಅಂಚಾಸ್ರಾದ ಉಂದು ಇಂಕ್ ಬೋರ್ಡ್ ಉಂದು ಜೀವನ್ ಯಾನ್ ಅಂಚ ನಾನು ತಡ ಮಲ್ಪುನ ಇಚ್ಚಿನನೆ ಬೇತೆ ಮಲ್ಪರ ಜನನ ಬೇತೆಗೆ ಇತ್ತಕೆಲ್ಲ ಬಸ ಪೋಪೇನ ಒಂಜಿ ನೆತ್ತ ಇತ್ತ ಬೇತೆ ಇದಕ್ಕೆ ಸಿಕ್ಕು ಒಂದು ಪಂಡ ಉತ್ತದ ನೀರು ಜಾಸ್ತಿ ಮಾಡ ಬೋರೆ ಅಪ್ಪ ನೀರು ಮಾಡಿದಕ್ಕೆ ಆಪುಜಿ ನೀರು ಮಾಡಿದ ತೋರ್ದು ಹೋಪುನುಂದು ಅಂಚ ಇಲ್ಲದಲ್ಪ ಬರಂತ ಜಾಗ್ರತೆ ಇತ್ತ ಏರ್ಲ ಅರಿಂಜೋ ಮೀನು ಇಲ್ಲ ಇಜ್ಜರಿಂದ ಅಂಡ ಬಾಕಿಲು ಬೊಟ್ಟುದ ಅಂಚಿನ ಇಂಚಿನ ಬರ್ಪಿನಾಗಲು ಬೊಕ್ಕ ಮನ್ಸೇರ್ನ ಏನ್ ಪನ್ಪುಜಿ ಓಲಲ್ಲು ಬಸಲೆ ನಡ್ತಿನ ತಲ್ಲು ಬೊಕ್ಕ ಇಂಚಿನ ಮಲ್ಲಿಗೆ ಗಿಡ ಉಂಡು ಆ ಬರಿತೆಲ್ಲದಾಗಲ್ಲ ಒಂಜಿ ಕಡಸು ಉಂಡವು ಅವು ಭಾರೀ ಬಂದು ಬರಂದು ಬರಂದುಂಡು ಆ ಕಡಸು ಬತ್ತದ ಮಿನಿ ಒಂದು ಮೂಸೆರೆ ಉಂಡು ಜಾಗ್ರತೆ ಅಲ್ಪುಲ ಬಾಕಿಲು ಯಾರು ಬತ್ತು ಬೊಟ್ಟುಂಡ ಮಾತ್ರ ಬಾಕಿಲು ಕಲೆ ಇಲ್ಲದಲ್ಪ ಅಂತ ಜಾಗ್ರತೆ ಜಾಗ್ರತೆ ಬರ್ಪೇನ ಹರಿ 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 ತಂದು ಹರಿ ವಿಕ್ರಮಿಗಳು ಹರಿ ವಿಕ್ರಮಿಗಳು ಹರಿ ಅಣ್ಣ ಸಾವಿರಾರು ಸುದೆಗಳು ಓರೆ ಕೋರೆ ಜಪ್ತದ ಪರತೊಂದು ಬರ್ಪಿನಂಚಿತ್ತಿನ ಪೊರ್ತುಡು ಸಾದಿಡು ತಿಕಿನಂಚಿತ್ತಿನ ಕಸ ಕಡ್ಡಿ ಮಾತಾ ಹೇಸಿಗೇನು ತನ್ನ ಉಡಲುಡು ಜಿಂಜ ಒಂದು ಸಮುದ್ರನು ಬೋಧ ಸೇರೋಣಿಗೆ ವಾ ಒಂಜಿ ಬೇರೆ ಬೆಸರಲಾದ ಅಂತೆ ತನ್ನಡಿಗೆ ಬರ್ಪಿನಂಚಿತ್ತಿನ ಮಾತಾ ನೀರಿನ ತನ್ನ ಉಡಲುಡು ಜಿಂಜವನ್ನು ಹೆಚ್ಚಲಾವನ್ನೇ ಕಡಿಮೆ ಲಾವನ್ನೇ ತಲಿತಂದುಪ್ಪವರಿಗೆ ಸಮುದ್ರದ ದೇವಿಯರು ಎತ್ತ ಅರ್ಥದಾದವು ಬಣ್ಣಣ್ಣ ಈ ಲೋಕೊಡೆ ಏತೋ ರೀತಿದ ನರಮಾನಿಲು ಉಲ್ಲೇರು ಅಧರ್ಮಿಲು ಅನ್ಯಾಯಗಾರರು ವಂಚಕರು ಆಂಡಲ ಅವೇನು ಮಾತ ಮನಸ್ಸೊಡೆ ದೇವನಂದ ಆ ಪರಮಾತ್ಮೆ ಅಕ್ಲಿಗ್ಲ ಈ ಭೂಮಿದ ಬಿತ್ತಿಡು ಅದಕ್ಕರಿಗೆ ಅವಕಾಶ ಬಲ್ತು ಕೊಡ್ತೇವೆ ಅಂಚೆನೆ ಸಮುದ್ರ ದೇವೇರ್ಲ ತನ್ನಡಿಗೆ ಬರ್ಪಿನಂಚಿತ್ತಿನ ಮಾತಾ ನರಮಾನಿಲಿ ಅಂಚನೆ ಮಾತಾ ವಸ್ತುಲೆಗ್ಲ ತನ್ನ ಉಡಲ್ದ ನೀರುಡು ಜಳಕ ಮಲ್ಪಾದು ಒಂಜಿ ಬದಿಕು ಒಂದಾದು ಗುಡ್ಪೆರತ್ತ. ನಮ್ಮ ಪರಿಸ್ಥಿತಿ ಇಲ್ಲ ಒಂದಕ್ಕೆ ಹೊರತಾದಿಜ್ಜಿ. ನಮ್ಮ ಜೀವನಡು ಮಸ್ತ್ ಕಷ್ಟನ್ನ ನಷ್ಟನ್ನ ಪಡೆ ಹೇಳ. ಆ ಬ್ರಹ್ಮರ ಅನುಗ್ರಹಡು ಸಮುದ್ರಡು ಪುನಃ ಕಸ ಕಡ್ಡಿಲಿರುವ ಆ ರೀತಿಯಾದ ಸಮುದ್ರ ದಾನದಿ ಒಂದೇ ಅವೇನು ಬದುಕುಗಳದ್ದು ಬೇಡವನ ಅಂಚನೆ ನಮ್ಮನು ಒಂಜಿ ಊರುಗು ಬತ್ತದು ಎತ್ತದ ತಣ್ಣ ಊರು ಬಣ್ಣು ಬಣ್ಣಗ ಮಾಮಣ್ಣ ಬಂತಿನಂಚಿತ್ತಿನ ಒಂಜಿ ಪಾತ್ರ ನೆಂಪುಗೆ ಬರದು ಅಂದು ಮಲ್ಲಾಳ್ರರು ಕೋಪಡು ತತ್ತುದು ಪೋಯರಂದಾಣ ಪಂಜದ ಊರುನು ಸೇರಿಯರಂದಾಣ ಅಲ್ಪ ನಿಕಲನ ಪಲಿಯಾಯನಂಚಿತ್ತಿನ ಕಿನ್ನುದಾರು ಉಲ್ಲುಲು ಅಲ್ಲೇನೆ ಎಲ್ಲಿ ಪ್ರಾಯಡು ಪಯ್ಯ ಬೈದಾಗ ಮದ್ವೆ ಮಲ್ತದು ಕೊರ್ತ ಅಲ್ಲನಡೆಗು ಪೋದು ಅಲ್ಲಡ ಪಾತ್ರದ ತುಂಬು ಬೋಲೆ ಬಂಡದು ಬಂಡದಿತ್ತೆ ಆತ ಮಾತ್ರ ಪಯ್ಯ ಬೈದರನ ಇಲ್ಲನ ನಾಡ್ರಿಗೋಸ್ಕರವಾದ ಅರ್ನ ಇಲ್ಲದ ಸುತ್ತಲ ತಾರದ ತೋಟ ಮುಳ್ಳುದ ಬೆಲೆಯನ್ನ ಪಾಡ್ತೇರು ಇಲ್ಲದ ಎಳಮೈಟ್ ರಡ್ಡು ಜೋಡು ತೊಡಮೆ ರಡ್ಡು ತೊಂಡದ ಚಪ್ಪರ ಗಿಂಡಡು ನೀರನ್ನ ದೀತೇರು ಕಲ್ಲು ಕಟ್ಟಿದಿನ ಗೂವೆಲು ಗೂವೆಲು ಇಂಚ ಮಾತ ಪಂತೇರ ಜೋಡು ಗೆಂದಾಳಿ ತಾರ ಈ ಗುರ್ತಲರ ಮಾತ ನಂಗೆ ಪಂಡದಿತ್ತು ಪಂತೇರೆ ಅವೇನೇ ನಮ್ಮ ಮನಸ್ಸುಳ ದೀವೊಂದು ದುಂಬು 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 ಬರೊಂದಲ್ಲ ಅಲ್ಪ ತೂಲ ಒಂಜಿ ಇಲ್ಲು ತೋಜೊಂದುಂಡು ಸುತ್ತಲ ತಾರದ ತೋಟ ತೋಟ ಅಂಜನೆ ಎದುರುಡು ತೊಡಮೆನೆ ತೋಜೊಂದುಂಡು ಆ ತೊಡಮೆನೆ ದಾಟದು ನಮ್ಮ ಜಾಲಿಗೆ ಬತ್ತದು ಉಂತದ ನಾನು ತಡಮಲ್ಪನು ಉಲಮಾಡಿ ಏರುಲ್ಲೆರು ಪಂಡದು ಲೆಪ್ಪುಗ ಲೆಪ್ಪುಗ ಪಯ್ಯ ಬೈದರೆ ಓ ಪಯ್ಯ ಬೈದರೆ ಓ ಪಯ್ಯ ಬೈದರೆ ಪಯ್ಯ ಬೈದರೆ ಏನಪ್ಪ ನಿಕ್ಲು ಯಾರಯ್ಯ ನೀವಿಂದು ಯಾರಯ್ಯ ನೀವಿಂದು ದೂರದಾರಿ ನಿಂತು ಯಾರಯ್ಯ ನೀವಿಂದು ದೂರದಾರಿ ನಿಂತು ಯಾರಿಗೆ ಮೀರಿ ಕಾರ್ಯವೇ ಯಾರಿಗೆ ಮೀರಿ ಕಾರ್ಯವೇ ಮಾರ ಮಾಡನು ಸಂಕ ಮಲಗೆ ಮಾಧುವಾದರೆ ಮಾರ ಮಾಡನು ಸಂಕ ಮಲಗೆ ಮಾಧುವಾದರೆ ಜೋಕ್ಲೆ ದೂರ ಹೊಡೆದು ಉಂತೊಂದುಲ್ಲರು ಎನ್ನರನ ಪುದರ್ ಪಂಡದು ಎತ್ತೊಂದುಲ್ಲರು ನಿಗಲು ಒಲ್ಪಡ್ದು ಬೈದರು ದಾನೇ ಆವಡು ಅರೆಡ್ದು ನಿಗಲಿಗೆ ದಾದ ಆವಡು ನನ್ನ ತುಂಬುಗು ದೂರ ಪೋಪಿನಗಲು ಒಂದೇನು ಮಾತ ತೆರಿಪಾದ ಕೊರುವರ ಎಂಕಲು ಸಾಜಡು ಪೋಪಿನಗಿಲ್ ಒಂದು ಪಯ್ಯ ಬೈದರ ಇಲ್ಲೂ ಪಂಡದೇರ ಪಂಡರು ಸತ್ಯ ಪಯ್ಯ ಬೈದರು ಇತ್ತರು ನಾಣ ಅರಡ ಪಾತೆರ್ದು ದುಂಬು ಪೋಯಿ ಪಂಡದು ಇಂಚಿ ಬತ್ತ ಪಯ್ಯ ಬೈದರು ಉಲ್ಲೇರ ಆರು ಇಜ್ಜೆರತ್ತೆ ಉಡಗು ಪೋತಾರು ಆರು ಎಂಕಲ್ನ ಜಾತಿದ ಕಸಬಿಗೋಸ್ಕರ ಸಂಕಮಾಲೆಗೆ ಪೋತೇರು ಎದಾಗ ಬರುವೇರು ಆರು ಬನ್ನಗ ಪುರ್ತು ಕಂತುಣಪ್ಪ ದಾಯಕ ಕೇಂಡರು ದಾಂತಿನಂಚಿತ್ತಿನ ಪೊರ್ತುಡು ಈ ಇಲ್ಲಡಿ ಇಂಚ ಬರ್ಪಿನಿ ಪಂಡದ ಆಲೋಚನೆ ಮಲ್ತಂದಲ್ಲ ಆರು ವರ್ಣಮುಟ ಎಂಕಲು ಒಂದೋಡುಂದಾಣ ಐಕ್ ದಾನಾಣ ಒಂಜಿ ವ್ಯವಸ್ಥೆ ಬೋಡತ್ತೆ ಓಹೋ ನಿಗಲೆಗ ದೂರೊಡ್ದು ಬೈದಿನಗಲಿಂದ ತೋಜುಂಡು ಅಸರಾತನಿಂದ ಎಂಕ್ ನಿಗಲಿನ ತೂವನಗನೇ ಗೊತ್ತಾಪುಂಡು ಅಸರು ಕರಿತೊಂಡ್ರೆ ಬೈದಿನಗಲಿಂದ ಎಂಕ್ ತೋಜುಂಡು ಆಂಡ ಅಸರು ಕರಿತೊಂಡ್ರೆ ಬೋದಿನಗಲಿಗ ನಿಗಲಿಗ ಬೋಡಾಪಿನಂಚನ ವ್ಯವಸ್ಥೆ ಮೂಲ ಉಂಡಪ್ಪ ಉತ್ತಮ ಕುಲಜಾರಿ ಇದ್ದ ಉತ್ತಮ ಕುಲಜಾರಿ ಇದ್ದ ಪಪ್ಪದ ತಂದೆ ಅತ್ತ ಜರ ಒಕ್ಕಲಿಗಾರ ಇದ್ದ ಚಪ್ಪರ ಒಕ್ಕಲಿಗಾರ ಮೊತ್ತಕ್ಕೆ ಮೊಗಗಾಲೆಯಲ್ಲಿ ತೂಯಾಲೆ ಮೊತ್ತಕ್ಕೆ ಮೊಗಗಾಲೆಯಲ್ಲಿ ತೂಯಾಲೆ ಮತ್ತೆ ಓ ಜೋಕ್ಲೆ ಈ ತುಳುನಾಡದ ಪಂಚವರ್ಣದ ಪುಣ್ಯ ಮಣ್ಣು ಪುಡ್ತಿನಂಚಿನ ಪ್ರತಿಯೊಂಜಿ ಇಲ್ಲದಗಲ್ಲ ಏತೆ ಬಡವೆರು ಬೋಡ್ಡಾಲ ಆದುಪ್ಪಡು ಬತ್ತಿನಂಚಿನ ಬಿನ್ನೆರೆಗ್ ಅಸರು ಕರಿಪೆರೆಗೋಸ್ಕರ ಓಡಾಪಿನ ವ್ಯವಸ್ಥೆ ಮಾತ್ರ ಉಂಡಪ್ಪ. ದಾದ ವ್ಯವಸ್ಥೆ ಉಂಟು. ಹಾ ನಿಗಲು ಬೊಯ್ದಿನಗಲು ಉತ್ತಮ ಕುಲ ತಗಲು ಪಂಡ ಬಿರಿನರು ಪಂಡ ದಾಂಡ ಅಲ್ಲಿ ಅಲ್ಪ ಪದ್ಮದ ಕಟ್ಟೆ ತೋಜುಂಡು. ಪದ್ಮದ ಕಟ್ಟೆ ಹಾ ಅವು ಅತ್ತಂದಾಂಡ ಕುಲದ ನಿಗಲ್ನ ಅಸರು ಕರಿತೋನಲ್ಲಿ ಅವು ಅತ್ತಂದಾಂಡ ನಿಗಲು ಬೈದಿನಗಲು ಒಕ್ಕೆಲಗಲು ಪಂಡ ಬಂಟೆರು ಪಂಡ ದಾಂಡ ಅಲ್ಲ ಅಲ್ಪ ಚಪ್ಪರ ಪಾಡ್ದಿನ ತೋಜುಂಡತ್ತ. ಹಾ ಐಟು ಕುಲದ ನಿಗಲ ಅಸರು ಕಲಿತೋನಲ್ಲಿ ಅವತ್ತು ನಿಗಲು ಬೈದಿನಗಲು ಎಂಕಲ್ ನಗಲು ಪಂಡ ಬಿರುವೆರು ಪಂಡ ದಾಂಡ ಅಲ್ಪ ಪಡಸಾಲೆಡು ತೂಗುಯ್ಯಾಲೆ ಉಂಡು. ಐಟು ಕುಲ್ಲದಾಲ್ ನಿಗಲ ಆಯಾಸನ ಪರಿಹಾರ ಮಲ್ತೊನ್ಲಿ ಜೋಕ್ಲೆ ಯಾರು ನಿಗಲಿಗ ಪರಿಯರೆ ಬೋಡಾದ್ ನೀರು ಬತ್ತೊಂದು ಬರ್ಪೆ ಆ ಒಂದ ಅಣ್ಣ ಅಲ್ಲಾದಿಗೆ ಬಡಪತ್ತು ಪನ್ಪಿನವು ಉಪ್ಪುನ ಸ್ಥಿತಿ ದುಡ್ಡು ಕಾಸಡು ಉಪ್ಪುನತ್ತು ಉಪ್ಪುನಂಚಿತ್ತಿನ ಸ್ಥಿತಿ ಪಾತೆರ್ನಂಚಿತ್ತಿನ ಪಾತೆರ ಏತೊಂಜಿ ಪೊರ್ಲು ಪಾತೆರ ಅಣ್ಣ ಆಣಡ್ದು ದಾಂತಿನಂಚಿತ್ತಿನ ಈ ಪೊರ್ತುಡು ನಮ್ಮ ಜಾತಿದಾಗಲ ಆಂಡಲ್ಲ ಒಲಮೈ ಪೋಪಿನವು ಸರಿಯತ್ತ ಸರಿಯತ್ತಣ್ಣ ಸರಿ ಮಲ್ಪುಗ ಇನಿತ ದಿನಟು ನಮ್ಮ ಆ ಬಂಟರು ಕುಲ್ಲುನಂಚಿತ್ತಿನ ಚಪ್ಪರಡೆ ನಮ್ಮ ಕುಲ್ಲುಗ. ಸರಿ ಸರಿ ನಮ್ಮ ಕೈಟಿತ್ತಿನ ಈ ಕಂಬಳಿನ ಪುಗ್ಗಲಿಗೆ ಬಾಡೊಂದು ಆ ಚಪ್ಪರಡು ಕುಲ್ಲುನು ಒಂಜಿಗಳಿಗೆ ಬಂಟರೇ ಆದ ಬುಡಕ ತೂಕ. ಜೋಕ್ಲೆ ಪರಿಯರಿಗೆ ಬೋಡಾದ ಬೆಲ್ಲಲ ನೀರ್ಲ ಕೊಂತದೀತೆ ಬರೋಲಿ ಅತ್ತ ನಮ್ಮ ದೂರೋಡ್ದ ಬೈದಿನಾಗಿಲ್ಲ ಅಂದು ನಂಗೆ ಆಸರಾತನು ಪಂಪಿನ ತೆರೆದು ನಂಗೆ ಪರಿಯರಿಗೆ ನೀರನ್ನು ಕಾಣುತ್ತದೆ ನೀರು. ಆಡ ಈ ನೀರನ್ನು ನಮ್ಮ ಬರೆಯೋ ಬರೋಲೆ ನಮ್ಮ ಮನಸ್ಸಿನ ಸಂಶಯ ಪರಿಹಾರ ಒಂದ ಅವೇನು ಪರ್ಪಿಲಕ್ಕ ಇಜ್ಜತ್ತ ಅಕ್ಕರ ಈ ನೀರಿನ ನೀರು ಬೇರೆ ಸಂಶಯವಿಲ್ಲ ನೀರು ಬೇರೆ ಸಂಶಯವಿಲ್ಲ ಬೇರೆ ಸಂಶಯವಿಲ್ಲ ಯಾರೋ ತಂದೆ ತಾಯಿ ಮೂಲ ತಳೆಯಾವುದೇ ಊರು ತಂದೆಯು ಮೂಲ ತಳೆಯಾವುದೇ ಕೊರ್ನಂಚಿತ್ತಿನ ನೀರಾವಡು ಆಹಾರನೂ ಆವಡು ಎಂಕಲು ಗೆತನೋಡು ಬಂಡದಂದಾಡ ಎಂಕಲ್ನವೇ ಆದತ್ತಿನ ಒಂಜಿ ರೀತಿ ರಿವಾಜಿ ಉಂಡು ದಾದವು ಒಂಜಿ ಕಟ್ಟು ಉಂಡು ಈ ಪ್ರಪಂಚೋಡು ಎಂಕಲು ಅನುಭವಿಸನಂಚಿತ್ತಿನ ಕಷ್ಟ ಆ ರೀತಿಯ ಎಚ್ಚರಿಕೆದ ಸಾಧಿಡು ಪೋಪಿಲಕ್ಕ ಮಲ್ದೋಡು. ಓಹೋ ಅಂಚಾದ ಇರನ ಪುದರುದಾದವು ಇರನ ಅಪ್ಪ ಅಮ್ಮೆ ಏರು ಇರನ ಮೂಲ ಜಾಗವು ಇರನ ಪುಟ್ಟ ಬಲಕಿನ ಮಾತ ಪಂಡರಡ ಅವೇನೆ ಕೇಣ್ದು ಅವೇಡ್ ಬಕ್ಕನೆ ಇರನ ಬರೋಲಿ ಜೋಕ್ಲೆ ನಿಗಲಿಯೇರು ಯಾನಿಯರ ದಾನ ಅಪಗನ್ನಾಂಡ ಪರಸ್ಪರ ಪರಿಚಯದಂತೆ ನೀರು ಏನ ಪರ್ಪುಜಿ ಪನ್ಪಿನಂಚಿನ ಆ ವಿಷಯ ನಿಗಲ್ಲ ಅವು ಸಾಧುವಾದೇ ಉಂಡು. ಅಪಗಂದಾಂಡ ಎನ್ನ ಪರಿಚಯ ಪನುಡುಂದಾಂಡ ಅವು ಬಾರಿ ಉದ್ದುಂಡಪ್ಪ ಅವೇನು ಕೇರ್ಲಂಚಿನ ವ್ಯವಧಾನ ನಿಗಲೆಗುಂಡ ಮಲ್ಲ ಕಥೆ ಉಂಡ ಎಲ್ಲಿಯ ಮಲ್ತದ ಪಂಡ್ಲೆ ಸುವರ್ಣಾಗೆ ಯಡಗರಿಯೋ ಸುವರ್ಣಾಗೆ ಕುಲವರ್ಣಿತಾವೋ ಕಿವಿಗೊಟ್ಟು ಕೇಳಿ ವರ್ಣಿಸುವುದಾಲ ಕುಲವರ್ಣಿತಾವೋ ಕಿವಿಗೊಟ್ಟು ಕೇಳಿ ಓ ಜೋಕ್ಲೆ ಎಂಕಲಿನಿಗೆ ಈ ಪರಿಸ್ಥಿತಿ ಉಲ್ಲಂದ ಆಂಡಲ ಎಂಕಲ್ನ ಹಿರಿಯಾಕಲ್ನ ಪಂಡ ಎಂಕಲ್ನ ಕುಲದ ಚರಿತ್ರೆಣಿಕೆ ಎನ್ನಗ ಅಂಚಿನ ಆ ವಂಶೋಡು ಎಂಕಲು ಪುಟುದು ಬೈದ ಪನ್ಪಂಚಿತ್ತಿನ ಆ ಸಂತೋಷ ಸಮಾಧಾನ ಎಂಕಲೆಗುಂಡು ಜೋಕುಲೆ ನಿಗಲಿ ಕೇಂದಾಂಡ್ಲ ತೆರೆದುಪ್ಪು ಪೊಡುಮಲೆ ಪನ್ಪಿನಂಚಿನ ಬೂಡು ಅಲ್ಪ ಪಿಜಿನಾರ್ ಬಕ್ಕ ಓಪೆತ್ತಿ ಮರುಮಾಳು ಪನ್ಪಿನ ಬ್ರಾಹ್ಮಣ ದಂಪತಿಲು ವಾಸ ಮಲ್ತೊಂದಿತ್ತಿರಿಗೆ ಅಪಗಂದಾಂಡ ಅಗಲಿಗೆ ಮದುವೆ ಆದ ಏತೋ ಕಾಲ ಖರೀದಿ ಪೂಂಡಲ ಅಗಲಿಗೆ ಜೋಕುಲಾಪಿನಂಚಿನ ಯೋಗ್ಯ ಭಾಗ್ಯ ಬತ್ತುಜಿ ಏರಾ ಪಂಡಿರಿಗೆ ಸಮುದ್ರ ಸ್ನಾನ ಮಲ್ತದ ಬತ್ತನಂದ ಅಂಡ ನಿಗಲಿಗೆ ಜೋಕುಲಾಪನು ಬಂಡದು ಅಂಚ ಸಮುದ್ರ ಸ್ನಾನ ಮಲ್ತೊಂದಿತ್ತಿರಿಗೆ ಒಂಜಿ ದಿನ ಸಮುದ್ರ ನೀರುಡು ಮುರ್ಕುದು ಮಿತ್ತು ಬನ್ನಗ ಒಂಜಿ ಬಂಗಾರದ ಬಣ್ಣದ ತೆತ್ತಿ ಅವು ನೀರುಡು ತೇಲೊಂದು ಬರನುಂಡುಗೆಪ್ಪ ನೀರುಡು ಬಂಗಾರ ಬಣ್ಣದ ತೆತ್ತಿ ಹಾ ವಿಚಿತ್ರ ವಿಚಿತ್ರ ಅಂಚ ಜೋಕುಲದಾಂತಿನ ಅಗಲು ಆ ಬಂಗಾರದ ಬಣ್ಣದ ತೆತ್ತಿನ ಪತ್ತೊಂದು ಇಲ್ಲಗ ಬರ್ಪೆರಿಗೆ ಬತ್ತದು ಕಲ್ಲ ಕಲಂಬಿಡ ದೀಪೆರು ಆಣದ ಆದ ಮಲ್ಪುನು ಮನುಷ್ಯ ಸಹಜವಾಯಿನ ಒಂಜಿ ಆತುರ ಕುತೂಹಲ ಉಂಡತ್ತೆ ಆ ಬಂಗಾರದ ಬಣ್ಣದ ತೆತ್ತಿ ಒಲ್ಪ ಬತ್ತಂಡು ಬಣ್ಣದ ತೆರೆಯೊನ್ನಂಚಿನ ಕುತೂಹಲ ಆಗಲಿಗುಂಡಾಡು ಬಲ್ಮೆದ ಬಲ್ಯಾಯನಡೆಗೆ ಪೋಯರಿಗೆ ಆ ಬಲ್ಯಾಯದ ಬಲ್ಮೆದ ಬಲ್ಯಾಯನಲ್ಪ ತೆರೆದು ಬತ್ತಿನ ವಿಷಯ ವಿಚಿತ್ರವಾದುಂಡಪ್ಪ. ಹಾ ಅವೇ ಪೊಡಮಲ ಬೂಡುಡು ಕಾಂಜವ ಕೇಂಜವ ಪನ್ಪಿನ ರಡ್ಡ ಪಕ್ಕಿಲ ದಾಂಪತ್ಯ ಜೀವನ ಮಲ್ತೊಂದಿತ್ತ. ಹಾ ದಾಂಪತ್ಯ ಜೀವನದ ಪ್ರತೀಕವಾದ ಪೊಣ್ಣು ಪಕ್ಕಿ ತೆತ್ತಿದೀಪಿನಂಚಿನ ಆ ಒಂಜಿ ಸೌಭಾಗ್ಯ ಒದಗದ ಬತ್ತನಿಗೆ. ಹಾ ಆ ಪೊರ್ತುಡು ಆ ಪೊಣ್ಣು ಪಕ್ಕಿ ಆಣಪಕ್ಕಿಡ ಪನ್ಪುಣಿಗೆ ತನ್ನ ಏಳು ಕಡಲ್ದ ಆಪಿಳ್ಳೆತ್ತಿನಂಚಿನ ತಾಮರದ ಆ ತಿಗೋನು ಪರ್ಪನುಡು ಪನ್ಪಿನಂಚಿನ ಆ ಬಯಕೆ ಆ ಪೊಣ್ಣು ಪಕ್ಕಿ ಗುಂಡಾಣಿಗೆ. ಪುಲ್ಯ ಕಾಣಲಕ್ಕದ ಆಣಪಕ್ಕಿ ತನ್ನ ಬುಡೆದಿನ ಬಯಕೆಯನ್ನು ತೀರಿಸುವವರಿಗೋಸ್ಕರ ಏಳು ಕಡಲು ದಾಂಟದ ರಾದ ಪೋಪುಣಿಗೆ ಬಯ್ಯದ ಪೊರ್ತ ಅವನಗ ಆ ಕೆರೆಟುತ್ತಿನ ತಾಮರದ ಪೂತ ತಿಗೋನು ಗೆಪ್ಪಿರೆ ಬಂಡದು ಆ ಆಣಪಕ್ಕಿ ಆ ತಾಮರೆದ ತಾಮರೆಗೆ ಕೊಕ್ಕು ಪಾಡ್ಡಗ ಪ್ರಕೃತಿ ಸಹಜವಾದ ಸೂರ್ಯ ಮುರ್ಕುನಂಚಿನ ಪೊರ್ತು ತಾಮರೆ ಮುದುಡಿದು ಪೋಪುಂಡು. ಅಲ್ಪ ಈ ಆಣಪಕ್ಕಿದ ಕೊಕ್ಕು ದಿಗ್ಬಂಧನಡು ಪೂರುಡು ಆಣಪಕ್ಕಿಗೆ ಪಿರ ಬರ್ರೆ ಆಪುಜಿ ತನ್ನ ಕಂಡನಿ ಪೋಯಿನಾರು ಪಿರ ಬತ್ತಿಜಿರ ಪನ್ಪಿನಂಚಿನ ಆ ವ್ಯಥೆಟ್ಟು ಪೊಣ್ಣು ಪಕ್ಕಿ ಒಂಜಿ ಪರಕೆನು ತುಂಬುಣಿಗೆ ಪೋಯಿನಂಚಿನ ಎನ್ನ ಕಂಡನಿ ಪೊರ್ಲುಡು ಪಿರ ಬತ್ತಿರ್ನಾಂಡ ಎನ್ನ ಬಂಜಿಡು ಬೈತಿನಂಚಿನ ಸುರೂತ ತಿತ್ತಿನ ಸೂರ್ಯದೇವರಿಗೆ ಅರ್ಪಣೆ ಮಲ್ಪುವೆ ಪನ್ಪಂಚಿತ್ತಿನ ಪರಕೆ ತುಂಬುಣಿಗೆ. ಮರುದಿನ ಕಾಂಡೆ ಪ್ರಕೃತಿ ಸಹಜವಾದ ಸೂರ್ಯೋದಯ ಆಪುಂಡು ಮುದುಡು ದಿನ ತಾಮರೆ ಅರಳುಂಡು ಆ ಆಣಪಕ್ಕಿದ ಕೊಕ್ಕುದ ದಿಗ್ಬಂಧನ ಆಪುಂಡು. ಸಂತೋಷುಡು ಆಣಪಕ್ಕಿ ಪಿರ ರಾದು ಬತ್ತದು ತನ್ನ ಬುಡಿದಿನ ಬೈಕಿನ ತೀರ್ಸಾಂಡು. ಒಂಜಿ ದಿನ ಆ ಪೊಣ್ಣು ಪಕ್ಕಿ ತೆತ್ತಿ ದೀಪುಣಿಗೆ ದೀನಂಚಿನ ತೆತ್ತಿನ ಭಾಸ್ಕರ ದೇವಿಗೆ ಅರ್ಪಣೆ ಮಲ್ಪುಡು ಪನ್ಪುಂಚಿನ ಆ ದೃಷ್ಟಿಡ್ ಆ ತೆತ್ತಿನ ಪತ್ತೊಂದು ಪೋಪಿನ ಎಂಚ ಕೊಕ್ಕುಡು ಪತೊಂಪೋಕನ ಮಡೆ ಆಪುಂಡು ಕಾರಡು ಪತೊಂಪೋಕನ ಮೈಲಿಗೆ ಆಪುಂಡು ಪಂಡದ ತೆರಿನಂಚಿನ ಆ ರಡ್ಡು ಪಕ್ಕಿಲ ತನ್ನ ರಡ್ಡು ಒಂಜೊಂಜಿ ರೆಕ್ಕೆನ ಜೋಡ್ತಾವಂದು ಆ ರೆಕ್ಕೆದ ಮಿತ್ತ ತನ್ನ ಆ ತೆತ್ತಿನ ದಿವಂದು ಕಡಲ್ದಂಚಿ ರಾದು ಪೋಪುಣಿಗೆ ರಾದು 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 ದುಂಬು ಪೋನಗ ಆ ಬಂಗಾರದ ಬಣ್ಣದ ತೆತ್ತಿ ಕಡಲಿಗೆ ಪೂರುಣಿಗೆ ನನ್ನದಾನೆ ಅಂಕಲ್ನ ಪರಕ್ಕೆ ಭಾಸ್ಕರ ದೇವರಿಗೆ ಅರ್ಪಣೆ ಆಡು ಪಂಡದ ತೆರೆದು ಪಕ್ಕಿಲು ಪಿರ ಬರ್ಪ ಅವೇ ಬಂಗಾರದ ಬಣ್ಣದ ತೆತ್ತಿ ಈ ಬಿರಣರಿಗೂ ದಾಂಪತಿಲಿಗೆ ಸಿಕ್ಕದಿನಿಗೆ. ಹಾ ಇಂಚ ತನಕ ದೇವರ ಕೊರನೆ ವರಪ್ರಸಾದ ಪಂಡದು ತೆರೆದು ದಿನಾಲಾವಿನ ತೂದು ಸಂತೋಷ ಪಡದು ತೆರಿಗೆ ಈ ಬ್ರಾಹ್ಮಣ ದಂಪತಿಲು ಒಂಜಿ ದಿನ ವಿಶೇಷ ಆದ ತೋಜುಡಪ್ಪ ಗಲಿಗ್ ಹಾ ಒಂಜಿ ಸೋಜಿಗ ತೋಜಿದ್ ಬರ್ಪುಡು ಕಲ್ಲ ಕಲೆಂಬಿಡು ಬಾಲೆ ಬುಲ್ಪುನ ಶಬ್ದಕ್ಕೆ ನೋಡು ಕಲ್ಲ ಕಲೆಂಬಿಡು ಬಾಲೆ ಬುಲ್ಪುನ ಶಬ್ದ ಹಾ ಕಲ್ಲ ಕಲಂಬಿಡು ಬಾಲೆ ಬುಲ್ಪುನ ಶಬ್ದಕ್ಕೆ ಎಂದು ಭಾರಿ ಖುಷಿ ಆಪುಂಡು ಕಲ್ಲ ಕಲಂಬಿನಿಗೆ ಎತ್ತು ತೂಪೆರು ಒಂಜಿ ಆ ಬಂಗಾರದ ಬಣ್ಣದ ತೆತ್ತಿ ಉಡೆದು ಒಂಜಿ ಪೊಣ್ಣು ಬಾಲೆ ಬುಲಿತೊಂದು ಉಪ್ಪುಣಿಗೆಪ್ಪ ಹಾ ಭಾರಿ ಖುಷಿ ಆಪುಣಗಲಿಗ್ ಎಂಕಲಿಗೆ ದೇವಿರ ಕೊರ್ನೆ ವರಪ್ರಸಾದ ಪಂಡದು ಎನ್ನದು ಆ they ಆ ಬಾಲಿನ ತಾಂಕೊಂದು ಬರ್ಪೆರಿಗೆ ಅಪಗಣ ಪುದರ್ ದೀವಡತ್ತ ಬಂಗಾರದ ಬಣ್ಣದ ತೆತ್ತಿ ಉಡೆದು ಬಾಲೆ ಪಿದೈ ಬೊಯ್ ನೀಡ್ದವ್ರ ಆ ಬಾಲೆಗೆ ಸುವರ್ಣ ಕೇದಿಗೆ ಪಂಡ ಪುದರ್ ಅತೆ ಅಪಗ ನಾಂಡ ಆ ಸುವರ್ಣ ಕೇದಿಗೆನ ಪೊರ್ಲುಡು ಸಾಂಕೊಂದು ಬರ್ಪಿನಂಚಿನ ಪೊರ್ತುಡು ಅಗಲ ಖುಷಿ ಕೊಂಜಿ ಆತಂಕ ಬತ್ತು ಪೋಪುಣಪ್ಪ ಆತಂಕ ಬತ್ತು ಲಗ್ನವೋ ಮುನ್ನ ಲಗ್ನವಾದ ಮುನ್ನ ಭಗ್ನವಾದನುಂಡು ಬಾಲ್ಯವು ಭಗ್ನವಾದನುಂಡು ಚಿಂತಾ ಮಗ್ನರಾದ ಹೆತ್ತವರು ದುರ್ಲಗ್ನದೊಳಗೆ ಲಗ್ನವಾದರು ಹೆತ್ತವರು ದುರ್ಲಗ್ನದೊಳಗೆ ಜೋಕುಲೆ ಆ ಬಾಲದ ಅರ್ತಿ ಪಡ್ತಿರತ್ತು ಓಡು ಕೊರ್ಲು ನಾವೇನ ಸಾಂಗುಡು ಪಂಡದು ಅಗಲು ತಾಂಕೊಂದು ಬರಂದಿತ್ತೇರು ಆಂಡ ಅಗಲ್ಲ ಈ ಪೊರ್ಲುಗು ಅಗಲ್ಲ ಆ ಆಸೆಗೆ ಒಂಜಿ ಅಡ್ಡಿ ಬರ್ಪುಣಪ್ಪ ದಾದನ್ನ ಪಂಡ ಆನಿದ ಕಾಲೊಡು ಬ್ರಾಣರ್ನ ಕೊಲೊಟು ಒಂಜಿ ಕಟ್ಟಳೆ ಎತ್ತನಿಗೆ ಪೊಣ್ಣು ಬಾಲೆ ಪೊಂಜು ಆವಡು ತುಂಬೆ ಅಲ್ಲಿಗೆ ಮದುವೆ ಆವಡು ಮದುವೆ ಆಯ್ಜಿಂದ ಅಂಡ ಆಲು ವಾಕಾರಣಗಳ ಆ ಕುಟುಂಬನು ಸೇರ್ದು ಪೆರವಲ್ಲಿ ಕುಟುಂಬದ ಬಹಿಷ್ಕಾರ ಪನ್ಪಿನಂಚಿನ ಕಟ್ಟುಕಟ್ಟಳೆ ಇತ್ತನಿಗೆ ಈ ಸುವರ್ಣ ಕೇದಿಗೆ ಪನ್ಪಿನ ಪೊಣ್ಣಗು ಅವೇ ಪರಿಸ್ಥಿತಿ ಒದಗದು ಬರ್ಪುಣಪ್ಪ ಹಾ ಅಂಚಾದು ತಾನು ತಂಕದಿನಂಚಿನ ಬಾಲೆ ಈ ಪರಿಸ್ಥಿತಿ ಬತ್ತನತ್ತಾ ಪಂಡದು ಬಾರಿ ವ್ಯಥೆ ಪುಡುಪೆರಿಗೆ ಆಗಲ್ಲ ಕಟ್ಟಳೆದ ಆದ ಪಂಡ ಪೊಣ್ಣು ಪೋದು ಪೊಂಜವು ಆಯೊಳ್ಡ ಅಲ್ಲಿನ ಕಣ್ಣುಗು ಕುಂಟು ಕಟ್ಟದು ಕಾಡುಗು ಬುಡುಡು ಪನ್ಪಿನಂಚಿನ ಕಟ್ಟಳೆ ಇತ್ತನು ತಾಂಕಿನಂಚಿನ ಬಾಲಿನ ಒಟ್ಟುಡು ಕುಲ್ಲಾವಂಡ್ರಿಗ್ಲ ಆವಂದೆ ಬುಟ್ರೇವುಲ ಆವಂದೆ ಬಾರಿ ವ್ಯಥೆಡುಪ್ಪುನಂಚಿನ ಪೊರ್ತುಡು ಆ ಬಾಲಿನ ತನ್ನ ಈ ಕುಟುಂಬದ ಅಂಚಿನೇ ತನ್ನ ಜಾತಿದ ಕಟ್ಟಳನೆ ಮೀರ್ರೆಗಾವಂದೆ ಕಣ್ಣುಗು ಕುಂಟು ಕಟ್ಟದು ಕಾಡುಗು ಬುಡ್ಪೆರಿಗೆ ಆ ಬಾಲೆ ಬುಲಿತೋಂದು ಉಪ್ಪುನಂಚಿನ ಪೊರ್ತುಡು ಆ ಬಾಲ್ಯದ ಯೋಗ್ಯನ ಭಾಗ್ಯನ ದಾನ್ನ ಏರಾ ಒಂಜಿ ಒರಿ ಮುರ್ತದ ಕಸಬು ಪೋಪಿನಂಚಿನ ಬೈದ್ದೆ ಆ ಪೊಣ್ಣು ಬಾಲನ್ ತೂಪೆ ಕಣ್ಣುಗ ಕಟ್ಟದಿನ ಕುಂಟುನು ಬಿಚ್ಚಾದು ಅಲ್ಲಿನ ಇಲ್ಲಡೆಗಲೆತ್ತೊಂದು ಪೋಪೆರುಗೆ ಹಾ ಪ್ರಾಯೋಗ ಬತ್ತಿ ಬೊಕ್ಕ ಅಲ್ಲಿಗ ಅಲ್ಲಿನ ಆ ಸುವರ್ಣ ಕೇದಿಗೇನು ಬ್ರಹ್ಮ ವೈದ್ಯಗ ಮದ್ಮೆ ಮಲ್ತು ಕೊರ್ಪೆರಿಗೆ ಹಾ ಬ್ರಹ್ಮ ವೈದ್ಯ ಬೊಕ್ಕ ಸುವರ್ಣ ಕೇದಿಗೆ ದಾಂಪತ್ಯ ಜೀವನದ ಪ್ರತೀಕವಾದ ಒಂಜಿ ಪುಣ್ಣುಬಾಲೆ ಪುಟ್ಟುಣಿಗೆ ಆಲೆ ದೇಯಿ ಬೈತೈತಿ ಹಾ ಸುವರ್ಣ ಕೇದಿಗೆ ಬೊಕ್ಕ ಆ ಬ್ರಹ್ಮ ವೈದ್ಯನ ದಾಂಪತ್ಯಡು ದೇಯಿ ಬೈದಿದಿ ಪಣ್ಪಿನ ಪೊಣ್ಣು ಬಾಲೆ ಪುಟ್ಟುಂಡು ಆ ಪೊಣ್ಣನ ಪ್ರಾಯೋಗ ಬತ್ತಿ ಬೊಕ್ಕ ಕಾರ್ಗಲ್ಲ ದೊಡ್ಡದ ಕಾಂತಣ್ಣ ವೈದ್ಯಗ ಮದ್ಮೆ ಮಲ್ತು ಕೊರ್ಪೆರಿಗೆ ಹಾ ಕಾರ್ಗಲ್ಲ ತೋಟದ ಕಾಂತಣ್ಣ ವೈದ್ಯ ಬೊಕ್ಕ ದೇಯಿ ಬೈದಿತಿನ ದಾಂಪತ್ಯ ಜೀವನದ ಪ್ರತೀಕವಾದ ಕಡಿ ಪುಟ್ಟುದಿನಂಚಿನ ಕಡೀರ ಮಗಲು ಯಾನು ಕಿನ್ನಿದಾರು ಪಂಡದೆನ್ನ ಪುದರ್ ಹಾ ಒಂದು ಅತ್ತ ಒಂದೇ ಕೆಮ್ಮಲಜೆ ಎಂಕಲ್ನ ಮೂಲಸ್ಥಾನ ಬ್ರಹ್ಮದೇವರು ಎಂಕಲ್ನ ಕುಲದೇವರು ಈತ ಮಾತ ಎಂಕಲ್ನ ವಂಶಗೂ ಎಂಕಲ್ನ ಮನೆತನಗೂ ಸಂಧಿಂಚಿನ ಆ ಒಂಜಿ ಕತೆ ಮುಂದಿನ ಮಾತ ಕೇಂಡರತೆ ನಾನಾಡ್ಲ ನೀರು ಪರೋಲಿ ಅತ್ತ ಈರನ ಪರೋಲಿ ಆಂಡ ಈರನ ಕತೆನು ಪೂರಾ ಕೇನೋಡು ಪಂಡದ ಆಸೆ ಒಂದು ನಾಯಿಗೆ ಪಂಡಂಡ ಪಂಡೆತ್ತ ದೇವಿ ಬೈದದಿನ ಕಡಿರ ಮಗಲು ಈರು ಪಂಡದ ಪಣೊಂದುಲ್ಲರು ಅಪಗಾಂಡ ಮಡಿರೆಡಿ ಏರಾಂಡಲ ಉಲ್ಲೇರು ಪಂಡದ ಅರ್ಥ ಅತ್ತೆ ಅವು ಅನ್ನಂದಾಂಡ ಅಕಲು ಏರು ಆ ಅಪ್ಪ ದೇವಿ ಬೈದದಿನ ದುಬ್ಬದ ಕತೆ ದಾನಾಂಡು ಪುಣ್ಯನ ಮಾತ ವಂಚನದಾಂತ ಪನುವಾರ ಜೋಕುಲೆ ನನ್ನ ದುಂಬುದ ಕತೆನು ನಿಗಲಿಗೆ ಪನುಡ ಆ ಕತೆನು ಎನ್ನನಗನೇ ಎಂಕ್ ಎಂಕ್ ದುಃಖ ಬರ್ಪುಣಪ್ಪ ಅಂಚ ಆಂಡ ನಿಗಲಿಗೆ ಕೇನುಂಡೇ ಆವಡುಂದಾಂಡ ಯಾನು ಖಂಡಿತವಾದ್ಲಾ ಪನ್ಪೆ ಕೇನ್ಲೆ ನುಡಿವೆನು ಮುಂದಾಡದೆಯ ಕೇಳಿರಿಯ ನುಡಿವೆನು ಮುಂದಾಡದೆಯ ಕೇಳಿರಿಯ ರೂಢಿ ಒಡೆಯ ಪೆರುಮಾಳಾದ್ಯರಂತೆ ಕೇಳಿರಿಯ ರೂಢಿ ಒಡೆಯ ಪೆರುಮಾಳಾದ್ಯರಂತೆ ಕೇಳಿರಿಯ ಬಿಡದೆ ಬೇಯಾಗಿ ಮುಳ್ಳು ಕೇಳಿರಯ್ಯ ಬಿಡದೆ ಬೇಯಾಗಿ ಮುಳ್ಳು ಕೇಳಿರಯ್ಯ ಕಾಲ ನಡಿಯ ಬಸುರಿ ತಾಯ ಕರೆಸಿ ಕೇಳಿರಯ್ಯ ಕಾಲ ನಡಿಯ ತಾಯ ಬಸುರಿ ಕರೆಸಿ ಕೇಳಿರಯ್ಯ ನುಡಿವೆನು ಮುಂದಾಡ ಕಥೆಯ ಕೇಳಿರಯ್ಯ. ಓ ಜೋಕಲೆ ಪಡುಮಲ ಪನ್ಪಿರಂಚಿನ ಬೂಡು ಪೆರುಮಳ ಬಲ್ಲಾಳ್ರು ಆಡಳಿತ ಮಲ್ತೊಂದಿತ್ತೇರು ತನ್ನ ಪ್ರಜಾ ಪರಿವಾರದಗಳನ್ನು ಜೋಕುಲ್ ಲೆಕ್ಕ ಪರಿಪಾಲನೆ ಮಲ್ತೊಂದಿತ್ತಿನಾರಾರು ಕಾಡ ಮುರ್ಗಲಡು ಬೈದಿನಂಚಿನ ಕಷ್ಟನು ದೂರ ಮಲ್ಪೆರೆಗೋಸ್ಕರ ಜನಮಾಲಿನ್ಯರು ಸೇರ ಒಂದು ಕಾಡದ ಮುರ್ಗದ ಬೋಂಟೆಗೆ ಪೋಪೆರಿಗೆ ಅವ ಬೋಂಟೆಗೆ ಪೋಯಿನಲ್ಪ ಅಲ್ಪ ಕಾವೇರಿದ ಮುಳ್ಳು ಒಂಜಿ ಅರ್ನ ಕಾರಗ ತಾಗದು ಪೋಪುಂಡು ಹಾ ಅಂಚಿನ ಅರ್ನ ಆ ಬೇನಿನ ಕಡಿಮೆ ಮಲ್ಪೆರೆ ಎರಡಲಾ ಸಾಧ್ಯ ಅಜ್ಜಿ ಅಪಗಂದಾಣ ಏರ ಪನ್ಪೆರಿಗೆ ದೇವಿ ಬೈದೇತಿ ಕಾರದ ಬೇನಿಗೆ ಮರ್ದು ಕೊಟ್ಪೆರು ಪಂಡದು ದಿಂಜಲು ಬಂಜಿನಾಯ್ಲಾಯ್ನಂಚಿನ ಎನ್ನ ಅಮ್ಮನು ಆ ಪೆರುಮಳ ಬಳ್ಳಾಳ್ರು ಬೂಡು ಮುಟ್ಟ ತರ್ಪಡಾವ ತರ್ಪಡಾವೊಂದು ತನ್ನ ಕಾರದ ಬೇನಿಗೆ ಮರ್ದು ಮಲ್ಪೇರು ದೇವಿ ಬೈದೇತಿ ಕೊರ್ನಂಚಿನ ಮರ್ದುಡಾರ್ನ ಕಾರದ ಬೇನೆ ಗುಣ ಆಪುಡು ಎನ್ನ ಅಮ್ಮ ದೇವಿ ಬೈದೇತಿನ ಮಲ್ತಿನಂಚಿನ ಆ ಸೇವೆಗೋಸ್ಕರ ಬೋಡು ಬೋಡಾಪಿನ ಮಾನಾದಿಗೇನು ಮಾತ ಮಲ್ತಿರಿಗೆ ಪಿರ ಪೋನಗ ಕಟ್ಟ ಪುಣ್ಣಿಟ್ಟು ಅರೆಗು ಪೆದಿಪಿನ ಬೇನೆ ಬರ್ಪುಣಿಗೆ ಪಿರಲೆತ್ತೊಂದು ಬತ್ತದು ಬೂಡುದ ಅರೆಟು ಪೆದಿಪಿನ ವ್ಯವಸ್ಥೆಲ ಮಲ್ತಿರಿಗೆ ಹಾ ಆಂಡ ಎನ್ನ ಅಮ್ಮ ಅಮರು ಹಣು ಜೋಕಲಿಗೆ ಜನ್ಮ ಕೊರಿಯರಿಗೆಪ್ಪ ಅಮರು ಜೋಕಲಿಗೆ ಜನ್ಮ ಅಮರು ಹಣು ಜೋಕಲಿಗೆ ಜನ್ಮ ಕೊರಿಯರಿಗೆ ಜನ್ಮ ಕೊಡ್ದು ರಡ್ಡು ತಿಂಗಳ ಅವನಗನೆ ಎನ್ನ ಅಮ್ಮ ತೀರ್ದು ಪೋಪೆರಿಗೆಪ್ಪ ಆಂಡ ಎನ್ನ ಅಮ್ಮ ಪೆದಿನ ಸಂತೋಷದ ವಿಷಯ ಅವಳು ಎನ್ನ ಅಮ್ಮ ಗತಿಜಾದ ಪೋಯಿನಂಚಿನ ದುಃಖದ ವಿಷಯ ಅವಳು ಇಂಕ್ ಏತೋ ಸಮಯದ ಬೊಕ್ಕ ತೆರೆದು ಬತ್ತನಪ್ಪ. ಅಕ್ಕೆರೆ ದೇವಿ ಬೈದದಿ ಪೆದ್ದದಿನಂಚಿತ್ತಿನ ಸಂತೋಷದ ಸುದ್ದಿ ಅವಳು ಆರು ಕರಿದು ಪೋಯಿನಂಚಿತ್ತಿನ ದುಃಖದ ಸುದ್ದಿ ಅವಳು ಇರೆಗೆ ತೆರೆದು ಬರನ್ನ ಕುಲ್ಲರೆಗೆ ಕಾರಣದಾದವು ಆರು ಪೆದ್ದಿನಂಚಿತ್ತಿನ ಜೋಕುಲು ದುಂಬುದಾನೆ ಆಯರು ಅಕ್ಲೇನು ತೂವೋಡು ಬಂಪಿನಂಚಿತ್ತಿನ ಆಸಲ ಇರೆಗೆ ದಾಂತೆ ಪೋಣ ಅಕ್ಕೆರೆ. ಅಜ್ಜ ಪನಡೆ ಮಗ ಅಜ್ಜ ಪನಡೆ ಜೋಕುಲೆ ಅರೇನು ತೂವಿರೆ ಪೋಂದೆ ಕುಲ್ಲರೆ ಒಂಜಿ ಐಕ್ ಘನವಾಯ್ದ ಒಂಜಿ ಕಾರಣ ಉಂಡಪ್ಪ. ವರುಷ ಏಳಾರೊಳಗೆ ನಾನು ಕೇಳಿರಯ್ಯ ವರುಷ ಏಳಾರೊಳಗೆ ನಾನು ಕೇಳಿರಯ್ಯ ಎನ್ನ ಪುರುಷನ ಕೈ ಹಿಡಿದು ಬಂದೆ ಕೇಳಿರಯ್ಯ ಎನ್ನ ಪುರುಷನ ಕೈ ಹಿಡಿದು ಬಂದೆ ಕೇಳಿರಯ್ಯ ಪೆರುಮಾಳಾದ್ಯ ಪೊರೆದನಂತೆ ಕೇಳಿರಯ್ಯ ಪೆರುಮಾಳಾದ್ಯ ಪೊರೆದನಂತೆ ಕೇಳಿರಯ್ಯ ಮುದ್ದು ತರಳರನ್ನ ತಮ್ಮಂದಿರನು ಕೇಳಿರಯ್ಯ ವರುಷ ಏಳರೊಳಗೆ ನಾನು ಕೇಳಿರಯ್ಯ. ಜೋಕುಲೆ ಅಂಚ ಮಾತ ಪಂಡದ ಎನ್ನ ಮನಸ್ಸಿನ ಬೇರೆ ಮಲ್ಪಡೆಯಪ್ಪ. ಯಾನ್ ಎನ್ನ ಬೆಗ್ಗೆ ಹಳ್ಳದ ತುವಿರೆ ತೂವಂದೆ ಕುಲ್ಲಿರೆ ಒಂಜಿ ಕಾರಣ ಉಂಡಪ್ಪ. ದಾದವ ಕಾರಣ ಅರಿಂದ ತೂಪಿನಂಚಿನ ಅವನಿಗೆ ಆಶೆಯರಿಗೆ ಇಜ್ಜೆ ಮಗ ಇಜ್ಜೆ ಅಕ್ಕ ಅಂದ ಕೇಂಡರತ್ತೆ. ಜೋಕುಲೆ ಯಾನ್ 7 ವರ್ಷದ ಅಲು ದುಪ್ಪನಗನೆ ಪಂಜದ ಬೂಡದ ಪಯ್ಯ ಬೈದ್ಯರಿಗೆ ಏನನ್ನು ಮದ್ವೆ ಬಲ್ತು ಕೊರಿಯರಪ್ಪ. ಪ್ರತಿಯೊಂಜಿ ಪುಣ್ಣುಲ್ಲ ಕಂಡನೆಲ್ಲಕ್ಕೆ ಪೋನಗ ಆಸೆ ಬಲ್ತಂದು ಉಪ್ಪೇರಿಗೆ ಏರು ಅಣ್ಣ ತನ್ನನು ಅಪ್ಪ ಇಲ್ಲಡೆಲ್ಲ ತಂದು ಬರ್ರಿ ಬರುವೇರು ಪಂಡದು ಅಂಡ ಅಂಚಿನ ಪರಿಸ್ಥಿತಿ ಅದಾಗ ಇತ್ತು ಏನಂದ್ರೆ ಮದುವೆ ಆದ ಕಂಡನೆಲ್ಲ ಪೋಯ್ ಬಕ್ಕ ಏರ್ಲನೆ ತಂದು ಬೋರೆ ಬತ್ತಿಜರಪ್ಪ ಬತ್ತಿಜರು ಅದು ಎನ್ನ ಅಮ್ಮ ತೀರ್ದ ಪೋಯಿನ ವಿಷಯ ಅವಡು ಎನ್ನ ಮೆಗ್ಗಾಡ್ಲ ಪುಟಿನ ವಿಷಯ ಅವಡು ಹೆಂಗೆ ತೆರಿದು ಬತ್ತಜಿ ಆಡು ಒಂಜಿ ವಿಷಯ ತೆರಿದೆ ಜೋಕುಲೆ ಎನ್ನ ಎನ್ನ ಬಾಲಲೇನು ಎನ್ನ ಮೆಗ್ಗಾಡ್ಲನು ಪೆರುಮಳ ಬಳ್ಳಾಡು ಸಾಂಕೊಂದಿಲ್ಲರು ಪನ್ಪಿನಂಚಿನ ವಿಷಯನು ಕೇಂದೆ ಆಂಡ ಈತನಿಟ್ಟಾಗಲಿ ತೂಪಿನಂಚಿನ ಹೋಗ ಭಾಗ್ಯ ಇಂಕ ಒದಗುದು ಬತ್ತಜಪ್ಪ ಆಶೆಡುಲ್ಲೆ ಆ ಕೆಮ್ಮಲದ ಬ್ರಹ್ಮದೇವರು ಆ ಆಶೆನು ನೆರವೇರಿಸರು ಪನ್ಪಿನ ಒಂಜೆ ಒಂಜೆ ಆಶೆಡು ಯಾನ ದಿನಕಲೆ ಒಂದುಲ್ಲೆ ತೂಕ ಏ ಪಾಂಡಲ ಎನ್ನ ಮೆಗ್ಗಾಡ್ಲೆ ಇಂಕ ತೂವೆರೆ ಸಿಕ್ಕೇರು ಜೋಕ್ಲೆ ನಿಗಲದಾಯಕಪ್ಪ ಎನ್ನ ಪಾತ್ರಕ್ಕೆ ಎನ್ನಕ ನಿಗಲದಾಯ ಕಣ ನೀರು చెప్పుడు ಒಂದುಲ್ಲರು ನೀರು ಪರ್ಲೆಪ್ಪ ನೀರು ಪರ್ಲೆ ಅಕ್ಕ ಸುರಿವ ಬಾಜರ ಗುಣವ ಸರಗಿನೋಳ್ ಬರೆದು ತಡಿಗಡಿಗೆ ಆ ಅಮ್ಮ ನಿನ್ನ ತಮ್ಮ ನೀತನು ಅಮ್ಮ ನಿನ್ನ ತಮ್ಮ ನೀತನು ಚಂದ್ರಯ್ಯನೆಂಬ ಅಮ್ಮಗಿರಿಗೆ ಹುಟ್ಟಿದಾತನು ಚಂದ್ರಯ್ಯನೆಂಬ ಅಮ್ಮಗಿರಿಗೆ ಹುಟ್ಟಿದಾತನು ಅಮ್ಮ ಜೇಗಳೆಂದು ತಿಳಿದೆ ಅಮ್ಮ ನಾನು ಪೂಜಿ ಅಮ್ಮ ಜೇಗಳೆಂದು ತಿಳಿದೆ ಅಮ್ಮ ನಾನು ಪೂಜಿ ನಿನ್ನ ಅಮ್ಮನ ಬಲಿಯಿಂದ ಬಂದೆ ತಮ್ಮಯ ಮನರಾಗಿ ನಾವು ನಿನ್ನ ಅಮ್ಮನ ಬಲಿಯಿಂದ ಬಂದೆ ಅಮ್ಮಯ ಮನರಾಗಿ ನಾವು ಅಮ್ಮ ನಿನ್ನ ತಮ್ಮ ಇತನು ಚೆನ್ನಯ್ಯ ಅಮ್ಮಗಿರಿಗೆ ಹುಟ್ಟಿದಾತನು. ಬೇತೆ ಏರ್ಲ ತಪ್ಪೆ ಬೇತಿ ಏರ್ಲ ಎಂಗಳೇ ಕೋಟಿ ಚೆನ್ನೆಯರು ಒಮ್ಮೆನೆ ಇರನಮೆಗೆ ಚೆನ್ನಯ್ಯ ಯಾರೇ ಕೋಟಿ ಅಕ್ಕ ಏರನ ಮಂಜುಡಿ ಏರು ಜನ್ಮಗೂ ಬತ್ತಾರ ಅಂಚಿತ್ತಿನ ಅಪ್ಪೆ ದೇಯಿನ ಪುಣ್ಯಗರ್ಭಡು ಜನ್ಮಗೂ ಬತ್ತದು ಈ ಲೋಕದ ಬೊಲ್ಪುನು ತುವಿನ ಅಮರು ಜೋಕುಲು ಎಂಕ್ಲಪ್ಪೆ ಅಪ್ಪೆನ ಒರಿಪು ಒಂದು ಅರನ ಮೇರೆ ಪರ್ಪಿನಂಚಿತ್ತಿನ ಯೋಗ ಭಾಗ್ಯ ಎಂಕ್ಲಿಗೆ ದಾಂತೆ ತಾದೇಂಡು ಜೋಕುಲಿನಿಗಲಿಗು ಪೆರುಮಳ ವಲ್ಲಾಳ್ರು ಎಂಕ್ಲೆನ ತಾಂಕಿಯರು ಅಂದು ಕೇಂದ್ರ ಉಪ್ಪು ನುಪ್ಪುನು ಕೊರಿಯರು ತಮ್ಮಲೆ ಸಾಯನಲ್ಪ ವಿದ್ಯೆ ಬುದ್ಧಿನು ಕಲ್ತ ಅಂದು ಅಂಡ ಊರು ಪಗೆಯಾದ ಪೋಂಡು ನೀರು ನಂಜಾದ ನುಪ್ಪು ಇಸಾದ ಪೋಂಡು ಏರು ದಾದ ಮಲ್ತೇರೆ ನಿಗಲಿಗೆ ಕೊಡುಬಲಕು ಗಡದೀಯ ಅಲ್ತಿಡ್ದು ಜತ್ತದ ಬತ್ತ ಇಡಗೆ ಎತ್ತಿಯ ಅಕ್ಕ ಎಂಕಲಗೆ ಏರ್ಲ ಇಜ್ಜಿ ಎಂಕಲ್ಲ ಅಕ್ಕೆ ಈರು ಅದುಲ್ಲರು ಈರೇ ಎಂಗ್ಲೆಗ್ ಪಲಿಲ ಅಪ್ಪೆಲ ಅದುಲ್ಲರು ಎಂಗ್ಲನೆ ಈರೇ ಕಾಪೊಡಕ್ಕ ಅಕ್ಕ ನಿನ್ನ ವಂದಿಸಿ ಅಕ್ಕ ನಿನ್ನ ವಂದಿಸಿ ತಾಯಿಯನ್ನು ಕಳೆದ ದುಃಖವನ್ನು ನಾವು ವಂದಿಸಿ ತಾಯಿಯನ್ನು ಕಳೆದ ದುಃಖವನ್ನು ನಾವು ವಂದಿಸಿ ಉಕ್ಕುವ ಕಣ್ಣೀರಿನಿಂದ ಜಾಗವಾಗಿ ತೊಳೆದು ಉಕ್ಕುವ ಕಣ್ಣೀರಿನಿಂದ ಜಾಗವಾಗಿ ತೊಳೆದು ದುಃಖವನ್ನು ತಣಿಸಿಕೊಂಬೆ ಗಮನ ಬೇಡ ನೀನು ಅಕ್ಕ ನಿನ್ನ ಗಾಲಿ ಅಕ್ಕ ನಿನ್ನ ಕಾರಿಗೆ ಊರೊಂದಿಲ್ಲಕ್ಕ ಹಾ ಪಡುಮರಟು ಅಪ್ಪ ದೇವಿ ಬೈದಿನ ಕಳವಂಜಿ ಚಿತ್ತನ ಒಂಜಿ ದುಃಖ ಒಂಜಿ ಕಡೆಟಕ್ಕ ಒಂಜಿ ಕಡೆಟು ಆತ ಮಾತ್ರ ಲತ್ತಕ್ಕ ಆ ಪೆರುಮಲ ಬಳ್ಳಾಲೇರು ಎಂಕ್ಲನ ಪ್ರೀತಿಡು ಸಾಂಕ್ಯದು ವಿದ್ಯಾ ಬುದ್ಧಿನ ಕೊರ್ನಂಚಿತ್ತನ ಪೆರುಮಲ ಬಳ್ಳಾಲೇರು ಕೆಲವೆರ್ನ ಪಾತೆರನು ಕೇಂಡದು ಎಂಕ್ಲನು ದೂರ ಮಲ್ತಿನಂಚಿತ್ತನ ದುಃಖ ನನ್ನಂಜಿ ಕಡೆಟಮ್ಮ ಇಂಚ ಎಂಕ್ಲೆಗೆ ಏರ್ಲ ಇಜ್ಜರು ಬಂಡದು ಎಂಕ್ಲು ಬಂದು ಬಡಗ ಏರ್ಲ ಇಜ್ಜರು ಬಂಡದು ಇಂತಿ ಊರು ಊರು ತಿರುಗೊಂದು ಬರ್ಪಿನ ಪೊರ್ತುಡು ಈರೆಂಕ್ಲೆಗೆ ತಿಕಿಯರಕ್ಕ ಈರೆಂಕ್ಲೆಗೆ ತಿಕಿಯರು ಈರು ಮಾತ್ರ ಎಂಕಲೆ ಕೈ ಬಿಡಡಕ್ಕ ಅದು ಮಾತ್ರ ಎಂಕಲ ಕಡ ಹೀರಡಿರ್ನ ಪಾದ ದಿಕ್ಕದು how ತೀರ್ಥ ಪಂಡದು ಸ್ವೀಕಾರ ಮಲ್ಪುವ ತೀರ್ಥ ಪಂಡ ಸ್ವೀಕಾರ ಮಲ್ಪುವ ಈರು ಮಾತ್ರ ಎಂಕ್ಲೇನೆ ಕೈ ಬಿಡಡಕ್ಕ ಕೈ ಬಿಡಡೆ ಕೋಟಿ ಚೆನ್ನಯ್ಯ ಲಕ್ಲೆ ಮಗ ಲಕ್ಲೆ ಲಕ್ಲೆ ಮಗ ಒಲಿಪಡೆ ದುಃಖ ಮಲ್ಪಡೆ ಜೋಕ್ಲೆ ಎನ್ನ ಮೆಗ್ಯಾಡನ ತೂಡು ಪನ್ಪಿನಂಚಿನ ಆಶೆಡು ಯಾನತ್ತೆ ಆಂಡ ಎನ್ನ ಇಲ್ಲಡು ಈ ಪೊರ್ತುಡು ನಿಗಲೇನು ತೂಪಿನಂಚಿನ ಯೋಗ ಭಾಗ್ಯನ ಬ್ರಹ್ಮೆರು ಒಯ್ದು ಒದಗಾದು ಕೊರ್ಪಿರಂದು ಯಾನು ಎನ್ನು ದಿತ್ತಜಿ ಜೋಕ್ಲೆ ದುಕ್ಕೊಡಿತ್ತಿನ ಎಂಕ್ ಎನ್ನ ಮನಸ್ಸುಡ ಪುಟುದಿನಂಚಿನ ಐಸಿರನ ಯಾನು ದಾದಂದು ಪನಡು ಜೋಕ್ಲೆ ದಾಲ ದುಃಖ ಮಲ್ಪಡೆ ಅಪ್ಪೆ ಅಮ್ಮರು ಕಳವಂದಿನ ಅಂಚಿನ ಆ ಜೋಕುಲು ನಮ್ಮ ಆದುಲ್ಲ ಆಂಡ ನಿಗಲೆ ಯಾರು ಅಪ್ಪೆಯಾದ ಯಾರು ಬಲಿಯಾದ ನಿಗಲೆ ತಾಂಕೊಂದು ಬರ್ಪೆ ನನ್ನ ದುಃಖ ಮಲ್ಪಡೆಪ್ಪ ನನ್ನ ಬಾವೇರು ಬರ್ಪಿನ ಪೊರ್ತುಲ ಆಂಡು ತರಕ್ಕೆ ಎಣ್ಣೆದಾಂತ ಏತು ಸಮಯ ಕರಿದು ಪೂರ್ಣ ದಾನ ಬೇಗ ಎಣ್ಣೆ ಪೂಜಿತು ನೀರಿನ ಬೆಚ್ಚ ಮಲ್ತು ದೀಪೆ ಜಲಕ ಮಲ್ತೊಂದು ಬಲ್ಲೆ ಅವಂದ రెండు జన ఉల్లేరు ರಡ್ಡಿ ಜನ ಅಂದಾಜು ಮಲ್ತೆ ಈ ಎನ್ನ ಪ್ರವೇಶ ಹಾಕಿದ್ದೇನೆ ದಾನಿ ಪೋತು ಜಾರ ಅಂದಾಜು ಮಲ್ತೆ ಏರಿ ರಡ್ಡು ಜನ ದಾದೆ ದಾದೆ ನಿಕ್ಕ ಯಾನು ಒರಿ ರಡ್ಡು ಜನ ಬೋಡ ಅಂಚತ್ತು ಬಕೆಂಚಿನ ಅಂಚತ್ತಿ ಒಂದು ಇಡೆ ಬನ್ನಿ ಅಡದೆ ಬರ್ಪಿ ದಾದೆ ಗೊತ್ತಲೇ ಎನ್ನ ಮೆಗ್ಗಾಡ್ಲು ರಡ್ಡು ಜನ ಉಲ್ಲೆಂದು ಉಲ್ಲೇರನ್ನು ಪಂತೆರತ್ತೆ ಪಂತತೆ ಏಳು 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 ಎನ್ನ ಮೆಗ್ಗಾಡ್ಲಿ ಏಳು ನಿನ್ನ ಮೆಗ್ಗಾಡ್ಲು ಒಲ್ಲತ್ತಿನಾಗಲಿ ಇದ ಬಿಟ್ಟ ಒಂಜಿ ದಿನ ಒಂಜಿ ದಿನ ಫಲ್ತಿಲ್ಲ ಒಂದು ಕಣ್ಣು ಕಣ್ಣ ಕೊಡಿಟ್ಟು ತುವರೆ ಬರಂದಿನಾಗಲು ಅರೆ ಎನ್ನ ಇಲ್ಲ ಅರೆ ಆನಾರೆ ತುವೆ ನೇ ಅಂಚತ್ತಿ ಬಕೈನ ಎನ್ನ ಮೆಗ್ಗಾಡ್ಲು ರಡ್ಡು ಜನ ಕೋಟಿ ಚೆನ್ನೆಯರು ಉಲ್ಲೇರನ್ನು ಪಂತತೆ ದಾನಾಡಿಸೆ ಅಗಲಿತೆ ಬೋದಿರು ಉಲಾಡು ಉಲ್ಲೇರಿ ಹೆಚ್ಚಿನಾಗಿ ಬೋದಿನಾಗಲ್ಗೆ ಏನಾಯ್ತು ಬೋದಿ ಫಲಿನೆಲ್ಲ ಬೋದಿನಿ ಏನು ಫಲಿನೆಲ್ಲ ಏರು ಬನ್ನಿಗೆ ಆಗಲಿ ಫಲಿನೆಲ್ಲ ಇಡೆ ಬಲ್ಲೆ ಇಡೆ ಬಲ್ಲೆ ಇಡೆ ಬಲ್ಲೆ ಅಗಲಿ ಇಡೆ ಬಲ್ಲೆ ಅಗಲಿ ಎಂಚ ಉಲ್ಲೇರು ಗೊತ್ತುಂಡೆ ಇರ್ನ ಈ ಯಾಸಮಿನಿ ತೂಂಡ ಅಗಲು ದಾದ ಬನ್ವೇರು ಮುತ್ತುರ್ದಿನ ಸಿಗುತ್ತ ಬಾಡೆ ನಿನ್ನ ಫಲ ಫಲ ಭಕ್ತಿಗಿಂದಿ ಏನು ಎನ್ನ ಯಾಸ ತೂಂಡ ನಿಕ್ಕ ಈತ ವರ್ಷ ಈರ್ ತಬುರು ವಾಸನೆ ಬರ್ಪರ್ ಪೋದ್ ಮೀದ್ವಲೆ ಏನ ತಬುರು ವಾಸನೆ ವಾಸನೆ ಬರ್ಪರ್ ಮೀದ್ವಲೆ ತಬುರು ವಾಸನೆ ಬರ್ತದ ಒಕ್ಕ ನಿನ್ನ ಬಂಜಿನ ಪುರಿ ಕೊಟ್ಟೆ ನಿನ್ನ ಅಂದ ತಬುರು ವಾಸನೆ ನಿಕ್ಕ ಈತ ವರ್ಷ ಮದ್ಮೆ ಅದು ತಬುರು ವಾಸನೆ ಬೋದಿದ್ದು ಪರ ಏನಾದ್ರು ಬತ್ತಿಗಿಂದ ಕಂಡರಿ ತಬುರು ವಾಸನೆ ಮೆಗ್ಗಾಡ್ಲು ಮೆಗ್ಗಾಡ್ಲ ಏನೇ ವರ್ಷ ಐತೆ ಏನಂಚ ಜಾನ್ ಫೋರಿ ಒಂದೇನು ತೂತಾರ ಅಗಲಿನ ತೂತಾರ ಅಗಲಿನ ತೂತಾರ ಬಂಜಿನ ಜೋಡಿ ಚೆನ್ನೈ ಒಡೆ ಪೋಯೆ ಚೆನ್ನೈ ಒಳ್ಳೆ ನಿಗಲ್ಲ ಬಾವಿ ನಮಸ್ಕಾರ ಸೊಲ್ವಲು ಮೊಗಲಿ ಎನ್ನ ಮೆಗ್ಗಾಡ್ಲು ಕೋಟಿ ಚೆನ್ನೈರು ಮೋನೆ ತೆಲ್ಕೇನೆ ನಿನ್ನ ಉಂಬೆ ಉಂಬೆ ಎನ್ನ ಮಲ್ಲ ಮೆಗ್ಗೆ ಕೋಟಿ ಉಂಬೆ ಎನ್ನ ಎಲ್ಲೆ ಮೆಗ್ಗೆ ಚೆನ್ನೈ ಕೋಟಿ ಚೆನ್ನೈರ ಒಂದು ಮಲ್ಬಾವೆನಾ ಮಲ್ಬಾವೆ ಮಲ್ಬಾವೆ ಮಲ್ಲಬಾವೆ ನೇಲೆ ಲೇಲೆ ಬಾವೆ ಒಂದು ಒಂದು ಕಿನ್ಬಾವೆ ಆ ಕಿನ್ಬಾವೆ ಕಿನ್ಬಾವೆ ಕಿನ್ ಕಿನ್ಯ ಬಾವೆ ಕಿನ್ನ ಬಾವೆ ಭಾವನಗಲಕ್ಕೆ ನಮಸ್ಕಾರ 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 ಬಾರಿ ಅಪೂರ್ಪೋಡು ಬೈತಾರೆ ಅಕ್ಕ ಒಂದು ಇಂಜನ ಏಪಲ ಉಂದಾ ಓ ಒಂದುನ್ನ ಗೆಂಚಿನ ಅತ್ತೆ ಒಂದು ಒಕ್ಕು ಬಾದ ಕಂಡು ಅವೇ ಓ ಅವೇನ ಮತ ಪಂಡ ದಾಲ ಪ್ರಯೋಜನ ಇಜ್ಜಿ ಅವು ಒಂಜಿ ತಂತ್ರ ನಡೆ ಪೋತಿ ಯಾರು ಕಟ್ಟತೀನಿ ತಂತ್ರ ನೀನು ಅಮ್ಮೋಡೆ ಬುಚ್ಚ ಬಾಯ್ ಬೇರೆ ಒಂಜಿ ಪೊಣ್ಣು ಜಕ್ಕಡಿ ಬಸವನ್ ನಿನಗೆ ಅಲ್ಪ ರಾತ್ರಿ ಬನ್ನಗ ಹಾ ಐಕ್ಯಾನ್ ತಂತ್ರ ನಡೆ ಪೋತಿ ಕಟ್ಟದೀನಿ ಅಂದೇ ಬಾವ ಕತೆ ಪೂರಕ್ಕೆ ನೋಡ್ಜಿ ಏನ ಜಕ್ಕಡಿ ಈತು ವರ್ಷ ಈ ಜಕ್ಕಡಿ ಬಸವಂದೇ ಇಂಚೆ ಆತೀನಿ ಒಂದೇ ಮಲ್ಲ ಜಕ್ಕಡಿ ಉಂದು ಇಂಚಿನ ಬಾತೇರ್ ಬರು ಎಂಚ ಬಾವೇರು ನಿನ್ನ ಈತಿ ತಿಂತ ಲೆಕ್ಕ ಒಂದು ಪುರ ಕತೆ ಬರ್ಚಿ ಇತ್ತೆ ಅಲ್ಲೊಂದತ ಕರಕ ಕುಡಾರಿ ಬಾಟ್ಲ ಗುಂಟೋಡಿ ತಿನ್ನ ವಿಪುಲ ಓ ಎಂಚಿನ ಗುಂಟೋಡಿ ತಿನ್ನದ ಅದೇ ಅವು ಮಲ್ಲ ಕೋರಿ ಕಟ್ಟದ ಕಟ್ಟದವಾಡು ಕಟ್ಟದವಾಡು ಏರಗೆ ಅತ್ತೆ ನಿಗಲ್ಲೆಗೆ ಎಂಕಲೆಗೆ ಆವಂದು ಎಂಕೆಲ್ಲ ಜಾತಿಡು ಬೇರೆ ಬೇರೆ ಆಡಲ್ಲ ನೀತಿ ಹಿಡಿದು ಬಾಡ್ದೆ ನಂಗೆ ಅಪ್ಪಣ್ಣ ಮಗಲಿಗೆ ಆಪುಜಿ ಅವು ಆಪುಜಿ ಅವು ಪೂರ ವ್ಯವಸ್ಥೆ ಮಲ್ದೆ ಮಲ್ದನ ಹಾ ಪೂರ ಅವು ಬೆಚ್ಚ ಬೆಚ್ಚ ನೀರು ಪೂರ ಮಲ್ದನ ಹಾ ನುಪ್ಪು ಕೈಪು ಪೂರ ಆತನ ಮೊಗಲೇನು ಮೀಪ ಮೀಪನ ಕೊಡ್ಲತ್ತೆ ಬಡವ ಒಂದುಂಡು ಎಂಕ್ಲೆಗೆ ಇದು ಆಗಲ್ ಜಳಕ ಮಲ್ತು ಪೂರ ಆತನ ಮೀದ ಆತನ ಪೂರ ಮಸಾಲ ಮೀದ ಆತನ ನನ್ನ ಈರು ಒಂಜಿ ಇಂಚಿನ ವಾಸನೆ ಬರ ಅವು ತಪುರು ವಾಸನೆ ಬರ್ತದೆ ಯಾರು ಕಾಂಡೆ ಪೋದು ಒಂಜಿ ಪುಲ್ಲೆ ಕಾಂಡೆ ಬೋದೇರೆಂದು ಖುಷಿ ಇಪ್ಪು ಎಂಕಲ ಬಡವ ಅಪ್ಪುಡು ಹೋಯ್ ಬಲೆ ಹೋಯ್ ತಾಯಿಗೆ ಪಣ್ಣಿಂದಾಂಡ ಒಂಜಿ ಅಧಿಕಾರಡು ಇತ್ತಿನಾಗೆ ಗೊತ್ತು ಆ ಅಧಿಕಾರದ ಪಟ್ಟುಡಿಪ್ಪನಗ ಐಕ್ ಏತು ಬೇಲೆ ಉಂಡು ಬಂದದು ದಾಯಿಗೆ ಪಣ್ಣಿಂದಾಂಡ ನಮ್ಮ ಮಲ್ತಿನ ಬೇಲೆ ಪಣ್ಣಿನ ಪಾತೆರ ನಡತುಜಿ ಪನ್ನುಂದಾಂಡ ಅವು ನಮ್ಮ ಮಾನಗು ಮುಕ್ಕು ಮರ್ಯಾದೆಗ್ ಧಕ್ಕೆ ಆಪುಂಡು ಅಂಚಾದಿಪ್ಪನಗ ನಮ್ಮ ಬೂಡುದ ಸಮಸ್ತ ಜನಕುಲಿಗ್ ಬೋಡು ಬೋಡಾಪಿನ ವ್ಯವಸ್ಥೆ ಮಲ್ತದು ಕಾಲ ಕಾಲಗೂ ಬೋಡಾಪಿನಂಚಿನ ಸಮಸ್ಯೆಯನ್ನು ಮಾತ ಬಗೆಹರಿವಂಚಿದ್ದಿನ ರಾಜನ ಕರ್ತವ್ಯವಾದುಂಡು ಅಂಚೆನೆ ಇನಿ ನಮ್ಮ ಸಭೆನು ಸೇರ್ಪದೆ ಅಂಚಾದು ಈ ಸಭೆಟ್ ಒಂಜಿ ಪಾತೆರನು ಬರೋಡು ಬಂದು ಎನ್ನ ಇಚ್ಛೆ ಉಂಡು ದಾದ ಬಂಡ ಬಂಟೆರಾವಡು ಬಿರುವೆರಾವಡು ಜವಣೆರಾವಡು ಗುರ್ಖಾನ್ಲಾವಡು ಪೂರ ಕಿಬಿ ಕೊರದು ಈ ಸಬೆಟ್ ಯಾನು ಪನ್ಪಿನ ವಿಷಯನು ಕೇನ್ಲೆ ತಾದ ಪಣ್ಣನ್ನಾಂಡ ಪೆರುಮಳೆ ಬೂಡುಡ್ದು ನಮ್ಮ ಪಂಜದ ಬೂಡುಗು ರಡ್ಡು ಜನ ಜವಣೆರು ನಮ್ಮ ಬೂಡುಗು ಬೈದೆರಿಗೆ ಅಂಚೆನೆ ಅಗ್ಲು ಜಗ ಜಟ್ಟಿನ ಗಲಕ್ಕ ನಮ್ಮ ಊರಿಗೂ ಪ್ರವೇಶ ಮಲ್ದೆರಿಗೆ ತಾಯಿಗೆ ಪಣ್ಣಿನ್ನಾಂಡ ಅಗಲ್ನ ಪರಾಕ್ರಮ ಏತು ಪಣ್ಣಂಡ ಮತದಿಂದಿಜಿನ ಆನೆಗ್ ಅಂಕುಶ ಪಾಡುನಾತ್ ತಾಕತ್ತು ಉಂಡುಗೆ ಅಂಚಾದ್ ಆ ಜವಣರು ನಮ್ಮ ಗೂಡುಗು ಬತ್ತುಂಡಾಂಡ ನಂಕ್ ಬಾರಿ ಉಪಯೋಗ ಆವು ಅಂಚಾದ್ ಈ ಬಗ್ಗೆ ನಮ್ಮ ಸಮಸ್ತ ಈ ಸಭೆಟ ಸೇರ್ಗಿನ ಪ್ರತಿಯೊರಡಲ ವಿಷಯನು ವಿಮರ್ಶೆ ಮಲ್ಪೆರೆಗಾದುಂಡು ಅಂಚಾದು ಅಗಲ ನಮ್ಮ ಬೂಡುಡು ಉಪ್ಪಡುಂಡಾಂಡ ಐಕದಾದ ವ್ಯವಸ್ಥೆ ಮಲ್ಪುಡು ಪನ್ಪಿನ ವಿಚಾರನು ನಮ್ಮ ಎಲ್ಲದ ಸಭೆಟ ಪಾತೇರ್ಗ ಅಧಿಕಾರಿ ಕೇವಲ ಬಲ್ಲಾಳ್ರಿ ಒಕ್ಕ ನಮ್ಮ ಸಭೆ ತಗಲಿ ಮಾತೆಲ್ಲ ಬಿರುವೆರಾಯಿನ ಕೋಟಿ ಚೆನ್ನೆಯರನ್ನು ಭಾರಿ ಪುಗರೊಂದುಲಿರುತ್ತಾ ಅಪಗಾಡ ಏತ ಬಲ್ಲ ಈ ಪಂಜದ ಮೂಡಿದ ಮುಖ್ಯಮಂತ್ರಿ ಆದಿತ್ಯನ ಈ ಚಂದುಗಿಡಣಿ ಏರಾಣಲ್ಲ ಪುಗಾರ್ನವುಲೇರ ಏರ್ಲ ಇಜ್ಜೇರು ಯಾರ ಏರ್ಲ ಇಜ್ಜೇರು ಯಾಂತ ಮೊಗಲ ಕಣ್ಣಿಗೆ ಇದ್ದೇನಾ ಅತ್ತ ಮಗನ ಕೈ ಕರ್ಕೊಳ್ತಾನ ಗಾಂತೆ ಈತ ಎಡ್ಡ ರೀತಿ ಇತ್ತಿದೆ ಮಲ್ಲತ್ತು ಮಲ್ಲತ್ತೆ ಎಂಕಲ್ ಆರಸುಲಂತೂ ಪಿತ್ತಲಗೆ ಬಿತಾರೆ ಆರು ಆ ಕೋಟಿ ಚೆನ್ನೆಯರನಿ ಬಿರುವೆರೆ ಕುರುಟು ಪುಟ್ಟದಿನಾಗ್ಲಿ ಭಾರಿ ಎಡ್ಡ ನರ ಮಾಡಿಲಿ ಭಾರಿ ಭಕ್ತಿದಾಗಲು ಶಕ್ತಿದಾಗಲು ಬಂದ ಪುಕಾರ್ದಾಗ ನತ್ತಿಗಳಿಗೆ ಸೂರ್ಯ ಮಾಡಲಿಕ್ಕ ಒಂದುತ್ತೀನಿ ಸೂರ್ಯ ಮಾಡಲಿಕ್ಕ ಒಂದುತ್ತೀನಿ ಕೋಟಿ ಚೆನ್ನೆಯರು ಬಂಡ ಸಾಮಾನ್ಯದಾಗಲತ್ತು ಸಾಮಾನ್ಯದಾಗಲತ್ತು ಆ ಕೋಟಿ ಚೆನ್ನೆಯರೇ ಇಡೇಗ ಬತ್ತೆರಂದಾಣ ಬೊಕ್ಕ ಎನ್ನ ಗತಿ ಏನೋ ಅದು ಬೋವು ಒಂಜಿ ಮರಿಡು ಪಣ್ಣು ಪಡಿಂಜವು ಪೂ ಬಣ್ಣ ಗ್ರಹಿತದೆ ಅವೇನು ತರೆ ಕದಿ ಒಣ್ಣೊಳಂದಾಣ ಅವು ಮರಿತ ಬುದ್ಧಿ ಬಿಡುವ ಅವು ಜಡದರ್ ಪಂದ ಕುಳ್ಳುವ ಜಡದರ್ತಿನ ಬೇಡವಕ್ಕ ಆಕಂದೆ ಕುಳ್ಳುವ ಆಕಿನ ಬೇಡವಕ್ಕ ಆ ಪಣ್ಣು ಪಡಿಂಜವು ಬದುಕರ ಸಾಧ್ಯನಾ ಹೀಗೆ ಅಂಚನೆ ಈ ಕೋಟಿ ಜನ ಬಂಡ ರಡ್ಡು ಮರಿಕೃತಿ ಲೆಕ್ಕ ವಾ ಪೊರ್ತುಗು ಜಡ ಬಂಡ ಸಾಧ್ಯಕ್ಕೆ ಅಂಚನೆ ಈ ಕೋಟಿ ಜನ ಏತಿ ನರಮಾಣಿದಾನೆ ಅಗಲಿಡೆ ಬತ್ತೆರಂದಾಣ ಅರಸುರು ಮಗಲಿಗೆ ಸ್ಥಾನಮಾನನು ಕೊರಿಯರಂದಾಣ ಒಕ್ಕ ಈ ಚಂದಗಿಡಿ ದಿಕ್ಕದೇಶಂತರ ಪೋಡಾವು ಆಯ್ಕಲ ಬಲವಾಯಿನ ಕಾರಣ ಉಂಟು ಆ ಕೋಟಿ ಜನನ ಬಾವೆ ಪಯ್ಯ ಬೈದೆ ಮುಲ್ಕ ಮುಖ್ಯಮಂತ್ರಿ ಆದಿತ್ತೆ ಸುಖ ಸಂತೋಷಡು ಜೀವನವನ್ನು ತಂದಿತ್ತೆ. ಆಡ ಆ ಪಯ್ಯ ಬೈದನ ಮುಖ್ಯಮಂತ್ರಿ ಪದವಿದ ಮಿತ್ತಿ ಎಂಕು ದೃಷ್ಟಿ ಬೋರ್ಡು ಎಂಚಾಣ ಬಲ್ತೆ ಉಮೇನ ಪಯ್ಯ ಬೈದ ಉಮೇನ ಮಂತ್ರಿ ಪದವಿನಿ ಯಾನು ಪಡೆಯವಡು ಯಾನು ಸುಖ ಸಂತೋಷಡು ಜೀವನ ಮಲ್ಪಡು ಅನ್ಪಿನ ಆಸೆ. ಅಂಚನೆ ಯಾನು ಎಣ್ಣಿನ ಎಣ್ಣಿಲೆಕ್ಕನೇ ಆ ಒಂದು ಬಂದುತ್ತೀನಿ. ಆಡ ಇತ್ತೆ ಇತ್ತದೆ ಕೆಲವು ಬದಲಾವಣೆ ತೂವನಗ ಎಂಕ್ ದುಂಬು ದಾನಿ ಮಲ್ಪುನು ಇಂಚನೆ ಆನಂದಾಡ ಒಕ್ಕ ಎನ್ನ ಪರಿಸ್ಥಿತಿ ಓಲು ಬತ್ತು ಮುಟ್ಟು ಪಣದಿಯಾನು ಆಲೋಚನೆ ಮಲ್ಪುನು. ಆ ಕೋಟಿ ಜನಿಯರಿ ಇಡೀಗ ಬತ್ತಿನ ಬೇಡ ಬಕ್ಕ ಅರಸುಲು ಮಗಲು ಮೊಗಲೆಗಂಜಿ ಸ್ಥಾನಮಾನ ಕೊರಿನ ಬೇಡ ಬಕ್ಕ ಎಂಕ್ ಬದುಕಿರೆಜ್ಜಿ ಎಂಕ್ ಬದುಕಿರೆಜ್ಜಿ ಅವೇಡ್ದವರ ಈ ಕೋಟಿ ಜನಿಯರನ್ನು ಎಂಚಾವಲ್ಲಿ ಕೇಳ್ತು ಬಿಡೋಳು ಎಂಚ ಕೆರ್ಪಿನಿ ಎಂಚ ಕೆರ್ಪಿನಿ ಎಂಚ ಕೆರ್ಪಿನಿ ಮುಂದೆ ಯೋಚನೆ ರಾತ್ರಿ ನಿದ್ರೆ ಒಪ್ಪಂದ ಎಂಚ ಪುಲ್ಲೆ ಮಲ್ತೆ. ಆಂಡ ಈನಿ ರಾಜ್ಯಸಭೆ ನಡೆಪಿರುಂಡು ರಾಜ್ಯಸಭೆ ಎಂಚಿನ ತೀರ್ಮಾನ ಮಾಡ್ಕೊಳ್ಳೋದು ತೂದು ದುಮ್ಮದ ಯೋಚನೆ ಗೊತ್ತ ಅಲ್ಬೇಕ. ಮಂತ್ರಿ ಚಂದುಗಿಡಿ ಒಂಜಿ ಗುಟ್ಟದ ವಿಷಯನು ಇರಗು ಪಂಡ್ರೆಗ್ಯಾನು ಈ ಸಬೆಕ್ಕುಲೇದೆ ತಾಯಿಗೆ ಪಣ್ಣಿಂದಾಂಡ ಪಡುಮೆಲತ ಪೆರುಮಳೆ ಬಳ್ಳಾಳರು ಒಂಜಿ ಗುಟ್ಟದ ವಾಲೆನ ಕಡುಪುಡ್ದೇರು ಆ ವಾಲೆಡು ದಾದ ಉಂಡು ಬಂದದು ವಿಷಯನು ಎಂಕ ತೆರಿಪಾಲೆ ಆ ಒಂದೇ ಒಂದು ಪಡುಮಲದ ಪೆರುಮಲವಲ್ಲಾರು ಬರತಿನ ಓಲೆ ಒಂದು ಎಂಕಲು ಕ್ಷೇಮಡುಲ್ಲ ಒಕ್ಕಣಿಗಲ್ಲ ಯೋಗಕ್ಷೇಮದ ಬಗ್ಗೆ ಯೋಚನೆ ಮಲ್ತೊಂದುಲ್ಲ ಅಂಚೆನ ನಿಗಲಗೆ ತೆರಪುಣದಾಯಿ ಬಣ್ಣ ಎನ್ನ ಪಡುಮಲ ಗೂಡು ಇರುವೆರು ಜವಳೇರಿ ಎನ್ನ ಪಡುಮಲ ಗೂಡುಗೆ ವಿರುದ್ಧವಾದ ಎನ್ನ ಮಂತ್ರಿ ಮಂತ್ರಿ ಮಲ್ಲಯ್ಯ ಬುದ್ಧಿವಂತನ ಖರ್ಚು ಕೆರೆದು ನಿಗಲ್ಲ ಗೂಡು ಸೇರ್ದೇರು ಬಂಪಿನ ವರ್ತಮಾನ ಉಂಟು. ಅಗಲು ಏರು ಬಂಡ ಸುರುತಾಯೆ ಕೋಟಿ ರತ್ನದಾಯಿ ಚೆನ್ನಯೇ ಬಂದ ಮೊಗಲ ಪುದರು ಬಿರುವೇರ ಕುಲಡು ಪುದ ಬಿರುವೇರ ಕುಲಡು ಪುಡಿದಿನ ಮೊಗಲು ಇರುವೇರಿ ಬಾವಿ ದುಷ್ಟರಾದು ವಂಚಕರಾದು ಎನ್ನ ಆಡಳಿತಗೆ ಚ್ಯುತಿ ಬರ್ಪಿ ಲೆಕ್ಕ ಮಲ್ತದೆ. ಆಗ ಮಂತ್ರಿ ಮಲ್ಲಯ್ಯ ಬುದ್ಧಿವಂತನ ಕರ್ತು ಕೆರ್ತೇರೆ ಅಂಚಾದು ಇರ್ನ ಮಿತ್ರತ್ವ ಇನಿಕೋಣದತ್ತು ಸೂರ್ಯ ದೇವರಿಗೆ ತಾಮರೆ ಅಂಚ ಮಿತ್ರ ಆದುಲೇನಾ ಅಂಚನೆ ಎನ್ನಲ ಇರ್ನ ಮಿತ್ರತ್ವ ಇನಿಕೋಣದ ಮಿತ್ರತ್ವ ಅತ್ತ ಅತ್ತು ಅವೇಳ್ದವರ ಆ ಕೋಟಿ ಚೆನ್ನೇರನು ಬಂದನನು ಪಾಡ್ದು ಪಡುಮಲೆಗೆ ಕಡಪುಳ್ದು ಕೊರ್ಲೆ ಒಂಜಿ ವೇಳೆ ಪಡುಮಲೆ ಬುಡುಕು ಕಡಪುಳ್ದು ಕೊರ್ಲಾಗ ನಿಗಲ್ಲ ಆಗಿಂದಾಡ ಆಗಾಲೇನ ಅಲ್ಪನೆ ಕೇಳ್ದು ಬಿಡ್ಲಿ ಪಡೆದು ಈ ರೀತಿ ಬರೀತಾರೆ ಬಲ್ಲಾಡ್ರೆ ಮಂತ್ರಿಲ ನಮಕ್ ಪಡುಮಲ ಬ್ಯಾತೆ ನಮ್ಮ ಪಂಜದ ಬೂಡು ಬ್ಯಾತೆ ಅಂಚಾದು ಆ ಜವಣೆರನು ಬಂಧಿಸವನ ಬ್ಯಾಲೆ ನಮ್ಮ ಅಂಚಾದು ತುಂಬು ನನ್ನ ದಾದ ಮಲ್ಪೊಲಿ ದಾಲ ಯೋಚನೆ ಮಲ್ದರೆ ರಸುಲೇ ಈ ತಂಜೆಯಲ್ಲೇ ಕೆಲಸ ಹತ್ರ ಈ ಚಿಂತನೆ ಮಲ್ಪುನ ಅವಶ್ಯಕತೆ ಇಜ್ಜಿ ಚಿಂತೆನು ಗುಡ್ಲೆ ಚಿಂತನೆ ನಮ್ಮ ಅಗಲನ ಎಂಚ ಪತ್ತುಡೋ ಪಡ್ಪಡ ಚಿಂತನೆ ಮುರಿದು ಬಿಡ್ಲೆ ನಂಗೆ ಅಗಲ್ಲ ಮುಖ್ಯತ್ತೆ ನಂಕು ಪೆರುಮಲ ವಲ್ಲಾಳ್ರು ಓಲೆ ಕಡೆ ಪುಡ್ದೇರಿ ಪೆರುಮಲ ವಲ್ಲಾಳ್ರನ ಮಿತ್ರತ್ವ ನಂಗೆ ಮುಖ್ಯ ಅವರ ಆ ಕೋಟಿ ಜನರು ದುಷ್ಟರು ವಂಚಕರು ಮಾಡಿದೆ ಆರು ಬರೆತಿನ ಆ ಓಲಡೆ ನಂಗೆ ಅರ್ಥ ಆಪುಡು ಅವೇಳ್ದವರ ಅಗಲು ದುಷ್ಟರ ಮನ್ಪಿನ ನಂಗೆ ಗೊತ್ತಾಯಿ ನಡ್ಬಕ್ಕ ಇನಿ ಆ ಪಡುಮಲ ಬೂಳುತ್ತ ಮಂತ್ರಿಣಿ ಕೆರಿಯೇರಿ ಇಡೇಗ ಬತ್ತೇರ ನನ್ನ ಎನನು ಬದುಕೆರೆ ಬಿಡುವೇರ ಅತ್ತೆ ಹಿರಿಯನು ಬದುಕೆರೆ ಬಿಡುವೇರ ಸತ್ಯ ವಿಚಾರ ಅತ್ತೆ ಅಂಚಾದುಪ್ಪನಗ ಆ ಕೋಟಿ ಜನ ಎಂಚಾಣ ಮಲ್ತು ಬಂದನೋಡು ಪಾಡ್ದು ಅತ್ತ ಒಂದೇ ಅಗಲನ ಮುಲ್ಪನೆ ಮುಗಿತು ಮುಲ್ಪಿನ ಅಡ್ಡೆ ಒಂದು ಅಭಿಪ್ರಾಯ ಐಕ್ಯದಾದಂಡಲ ಉಪಾಯ ಮಿನಿಮಲ್ದಂಡ ಈ ಸಭೆಟ ಪ್ರಸ್ತಾಪ ಮಲ್ಪೊಲಿ ಎರಡ ಪನೋಲಿ ಉಪಾಯ ಉಂಡು ದಾದವು ಇನ್ನ ಅನುಮತಿ ಬೋರ್ಡ್ ಪಂಡ ಮಂತ್ರಿ ಚಂದುಗಿಡಿ ಕೋಟಿ ಜನ ಪತ್ತುನು ಬಂಡಾದು ಸುಲಭದ ವಿಚಾರತ್ತೆ ಎಂಚ ಪತ್ತುನು ಮಳಪಿನ ಚಿಂತೆ ಇರೇಗಿ ಈ ವಿಚಾರಣೆ ಬುಡಿದು ಬಿಡ್ಲೆ ಇರ್ನ ಅನುಮತಿ ಬೊಕ್ಕ ಆ ಕೋಟಿ ಜನರ ಪತ್ತೆರೆಗೆ ಮಾಡ್ತೀನ ಪನವನು ಪನವನು ಇರ್ ಕೊರಿಯರ್ ನಾಳ ಒಂಜಿ ಪೊಸಾತು ಉಪ್ಪರಿಗೆದ ಇಲ್ಲನ್ನು ತಯಾರು ಮಾಡ್ತದೆ ಆ ಇಲ್ಲದ ಉಲಯ ಅದ್ರಲ್ಲಿ ಕೋಪಿ ಲೆಕ್ಕ ಬರ್ತದೆ ಆಗಲೇನು ಅಲ್ಪನೆ ಮುಗಿತು ಬಿಡ್ಪಿನ ಪೊರ್ಲುನು ಇರು ಬೊಕ್ಕ ತುಲೆ ಮಂತ್ರಿಲ ಇನ್ನ ಉಪಾಯ ಬಾರಿ ಎಡ್ಡೆ ಉಂಡು ಆವಡು ಐಕ್ ಬೋಡಾಪಿನ ಪಣವು ಬಂಗಾರನು ಯಾನು ವ್ಯವಸ್ಥೆ ಮಲ್ಪುವೆ ಆಂಡ ಅಗಲೇನು ನೋಂತದ್ದು ಬೋಡಾಡೆ ತಾಯಿಗೆ ಪಂಡ ಆ ಜವಣರ ಮನಸ್ಸು ಮಲ್ತಂಡ ಒಂಜಿ ಊರುನು ಒಟ್ಟು ಮಲ್ಪರೆಗ್ಲ ಆಗಲ್ಲ ಸಾಧ್ಯ ಉಂಡು ಅಗಲೆ ಗರ್ವ ಬತ್ತು ನೋಂತದ್ದು ಗರ್ವ ಮೀನಿ ಬತ್ತಂಡ ಇಡೀ ಊರುನು ನಾಶ ಮಲ್ಪುನ ತಾಕತ್ತಲ ಅಗಲೆ ಉಂಡು ಆಂಡ ಇದೆ ಇಂಚಿನ ವ್ಯವಸ್ಥೆಗೆ ಅನುಮತಿನು ಕೊರತೆ ನನ್ನ ಈ ವ್ಯವಸ್ಥೆ ಮಲ್ತೊನ್ನೆ ಸಂತೋಷ. ಕೋಟಿ ಜನರು ಸೊನ್ನೆ ಸೊನ್ನೆ ಕೋಟಿ ಜನರು ಕೋಟಿಯರು ಚೆನ್ನೈಯರು ಕೋಟಿಯರು ಚೆನ್ನೈಯರು ನಾನು ಕೋಟಿ ಚೆನ್ನೈ ನಿಗಿಲು ಕೋಟಿ ಚೆನ್ನೈಯರು ಅಬ್ಬಾ ಇತ್ತೆನ್ನ ಮನಸ್ಸಿಗೆ ನೆಮ್ಮದಿ ಆಡು ಕುದರಕೆಂದೆ ಕೋಟಿ ಚೆನ್ನೈಯರು ಬಣ್ಣ ಭಾರಿ ಎಡ್ಡೆ ನರಮಾಣಿಲಿ ಭಾರಿ ಭಕ್ತಿ ತಗಲು ಶಕ್ತಿ ತಗಲು ಪನ್ಪನ ವರ್ತಮಾನ ತಿಳಿದೆಪ್ಪ ಆಂಡ ಇಂಚಿತ್ತಿನ ಪುಣ್ಯಾತ್ಮರನವರ ಕಣ್ಣು ನಿಲ್ಕೆ ತೋಡು ಬಾಯಿ ನಿಲ್ಕೆ ಪಾತ್ರನೊಂದು ಯೋಚನೆ ಬರ್ತದಲ್ಲ ನಿಗಲನೆ ತೋಪಿನ ಭಾಗ್ಯ ಅನ್ನ ಪಾಲಿಗೆ ಬತ್ತಿಗೆ ಇಲಿಯ ಯೋಗ ಭಾಗ್ಯ ಒದಗದ ಬೈದಣುತ್ತಲ್ಲ ಅವು ಎನ್ನ ಪೂರ್ವ ಜನ್ಮದ ಪುಣ್ಯದ ಫಲ ಎಂದು ಬಂಡಲ ತಪ್ಪ ಒಂದಿ ಕೋಟಿ ಜನರೇ ನಿಗಲೆಗೆ ಅರಸುಲನೆ ತೂಬೋಡು ಅರಸುಲನೆ ಭೇಟಿ ಮಲ್ಪೋಡು ಆಂಡ ಇನ್ನೊಂತ ಇಲ್ಲಿ ಭೇಟಿ ಮಲ್ಪಾವೆ ಬಂಡದು ಈ ರಾತ ಬಂಡದು ಅಂದು ಪಂಡುಗಡೆ ಪುಡಿದಿನ ಅಂದು ಆಂಡ ಒಂತೆ ಕಷ್ಟ ಉಂಡು ದಾಯ ಪಂಡ ಅರ್ನ ಆರೋಗ್ಯ ಸರಿ ಇಜ್ಜಿ ಅವೇಡ್ದವರ ಆರೋಗ್ಯ ಪಾತ್ರನು ಬಂದೇರಿ ಮಂತ್ರಲೇ ಎನ್ನ ಆರೋಗ್ಯ ಸರಿ ಇಜ್ಜಿ ಎಂಕ ವಿಶ್ರಾಂತಿದ ಅವಶ್ಯಕತೆ ಉಂಡು ಅವೇಡ್ದವರ ಯಾನು ಹೊಸತು ಕಟ್ಟಾಯಿನ ಕಟ್ಟಾಯಿನ ಅರಮನೆಟಿ ಯಾನು ವಿಶ್ರಾಂತಿಗೆ ತಂದುಪ್ಪುವೆ ಪ್ರಜೆಕಲನಿ ಎರನ್ನ ಎನ್ನ ಏನನ ಎನ್ನ ಎನ್ನೊಟ್ಟಿಗೆ ಬೇಟೆಯವರೇ ಬುಡೋಡಿ ಜೀವನ ಪಂಡದ ಇತ್ತೇರೆ ಆ ಪೊರ್ತುಡು ಯಾನೊಂಜಿ ಪಾತೆರ ಪಂಡೆ ಅರಸುಲೆ ಯಾನು ಪಯ್ಯ ಬೈದರೆಗ್ ಪಾತೆರನು ಕೊರ್ದಾತನು ಕೋಟಿ ಚನ್ನೇರೇನು ಇರುವೇರೇನು ಕಡಪುಡುವೆ ಪಂಡು ಅಂಚಿತ್ತಿನ ಪೊರ್ತುಡು ಅರಸುಲು ಪಂಡರಿ ಮಂತ್ರಲೇ ಇರು ಪಯ್ಯ ಬೈದಾಗ ಭಾಷೆನು ಕೊಡ್ತಾರಂದಾಣ ಇರ್ನ ಭಾಷೆಗೂ ಚ್ಯುತಿ ಬರ್ರೆ ಬಲ್ಲೆ ಕೋಟಿ ಜನ ಇರುವೇರೇ ಬರಡು ಎಂದು ಬಂತೀರಿ ಅಪಗಣ ತಡ ಮಲ್ಪುಂಡು ತಡ ಮಲ್ಪುನೋಡ್ಚಿ. ಹೋಯತ್ತೆ. ಅಣ್ಣ ನೀನು ದೇವಿಯ ಅಣ್ಣ ನೀನು ದೇವಿಯ ಅಣ್ಣ ನೀನು ದೇವಿಯ ಈ ಬಣ್ಣಾದುವರೆಗೆ ಬಲು ಜಂಜ ಈ ಬಣ್ಣದುವರೆಗೆ ಬಲು ಜಂಜ ಇಂಚಿ ಬಲ್ಲೆ ಅಲ್ಲು ತೂಲೆ ಏ ತೊಂಜಿ ಪೊರ್ಲುದ ಉಪ್ಪರ್ಗೆದ ಇಲ್ಲು ಆಕಾಶದು ಮುಗಿಲು ಹುಂಟಾನಾತಿ ಅಪ್ಪರುಗು ಕಟ್ಟಿದ ತಣ್ಣ ಮಂಟಪನು ವಾರೀತಿಯಾದ ಒಳ್ಳಿ ಬಂಗಾರದ ಐತದಿರ ಅಂಚನೆ ಐತಾದರ ತಣ್ಣ ಅಂಚ ನಮ್ಮ ಕಣ್ಣಿಗೆ ತೋಚಂದು ಅಂದು ನಮ್ಮ ಉಲಮೈ ಬತ್ತದ ನೆಲ ಪಂಡರದ್ದು ಮನಗ ಅವು ಕಟದೀತಿನ ನೀರಾದುಂಡು ನೀರು ಬಂಡರೆ ಕಾರು ಪಾಟ್ನಾಗ ಅವು ನೆಲನೇ ಆದುಂಡು ಎದುರುಡ ತೋಚಿನವು ಮಿಂಚಿನ ಕನ್ನಡಿ ಬಂಡರೆ ಎಣ್ಣನಗ ಅವು ಗೋಡೆ ಆದುಂಡು ಅಂದ ಕರ್ಪಡಿಡು ಕನ್ನಡಿ ಬಂಡತ್ತು ಮನಗ ಅವು ಅವು ಗೋಡೆ ಆದುಂಡು ಅಣ್ಣ ಉಂಚಿತ್ತಿನ ಒಂಜಿ ಕೆತ್ತರದ ಕೆಲಸದ ಈ ದಿಂಡು ಮಾಳಿಗೆನು ಕಟದಿದಂಚಿತ್ತಿನ ನರಮಾನಿಯರಾದುಪ್ಪೆ ಆತ ಮಾತ್ರದ ತಣ್ಣ ಮುಂದೇನು ವರ್ಣನ ಮಲ್ಪರೆ ನಮ್ಮ ನರಮಾನಿ ಬಿಡ್ಲೆ ಸಾವಿರ ನಾಲಯು ಪಂಚಿತ್ತಿನ ಆದಿಶೇಷಲ ಅಸಾಧ್ಯವಾದುಂಡ ಏತೊಂಜಿ ಪೊರ್ಲು ಏತೊಂಜಿ ಪೊರ್ಲು ಆಹಾ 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 ಕೋಟಿ ಜನರು ನಿಗುಲು ಪಿದಾಯ್ಡು ಈತೊಂಜಿ ವರ್ಣನೆ ಮಲ್ತೊಂದುಲ್ಲರು ಅಪಗಾಡ ಉಲಾಯ್ಡು ಆ ಶಿಲ್ಪಿ ಕೆಸದಿನ ಆ ಶಿಲ್ಪಕಲೆಯನ್ನು ವರ್ಣನೆ ಮಲ್ಪೆರೆಗೆ ನಿಗಲಿಗೆ ಆತು ಸ್ಫೂರ್ತಿ. ಓಯ್, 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 ಓಯ್. ಪೋಡಡಪ್ಪ ಪೋಡಡೆ ಓ ಕೋಟಿ ಜನರೇ ಪೋಡಡಪ್ಪ ಪೋಡಡಿ ನಿಗಲಿತೆ ಓಳುಪುಳು ಕತ್ತಲೆ ಕೋಲದೊಳಗೆ ನಿಗಲ ಮಲ್ತನ ಚಿತ್ತನ ಅನ್ಯಾಯ ಒಂಜಿ ರಡ್ಡತ್ತಿ ದಾದ ಮಲ್ತರೆ ಕೊಡವಲ ಬೂಡದ ನಿಗಲ ಮಲ್ತನ ಚಿನ್ನ ಅನ್ಯಾಯ ಈ ಜಾಗಡು ಈ ಪಂಜರ ಬೂಡದಕ್ಕೆ ಬರ್ತದೆ ನಿಗಲ್ನ ಬಿರ್ಸದಿಗೆ ತೋಜವೆಂದೆನ್ನಿಯರ ಅವು ಈ ಚಂದಗಿಡಿ ಪೋಟ ಸಾಧ್ಯಜಿ ಸಾಧ್ಯಜಿ ನಿಗಲು ದಾದ ಮಲ್ದರು ಕೊಲೆಗೈದಿಗ ನಿಮ್ಮನ್ನೆಲ್ಲಿಯೇ ಕೊಲೆಗೈಯುವೆ. ಮಾಡ ಕರ್ತಿನಗಲಿ ನಿಗಲಿಯಾರೇ ತನಕು ಉಪ್ಪು ಉಪ್ಪು ಕರೆದು ಸಾಂಕದು ಸಲಹದ ಬಲ್ಲ ಬಲ್ದನ ಚಿತ್ತನ ಆ ಪಡುಮಲತ ಪೆರುಮರವಲ್ಲ ಆಳ್ರಿ ತನ್ಕುವರಿ ಮುಖ್ಯಮಂತ್ರಿ ಬೋರ್ಡು ಒಂದು ನೇಮಕ ಮಲ್ತದೆ. ಆ ಮುಖ್ಯಮಂತ್ರಿನವರ ಸಂತೋಷನ ಅನುಭವಿಸುತ್ತಿನ ಪೊತ್ತುಳು ಅರ್ನ ಮುಖ್ಯಮಂತ್ರಿನೇ ಕರ್ದಿ ಕರ್ದಿ ಊರು ಬಿಡ್ದು ಇತ್ತ ಮೂಲ ಬತ್ತದು ನಿಗಲ ಬಿರ್ಸಾದಿಗೆ ಧ್ವಜವೆಂದಣ್ಣಿಯರ ಅವು ಈ ಚಾಮುಂಡ ಚಂದಗಡೆ ಉಪಮಟ್ಟ ಸಾಧ್ಯಜಿ ಉಪಮಟ್ಟ ಸಾಧ್ಯಜಿ ನಿಗಲ ಮಂತ್ರ ಚಿತ್ರ ಆ ಮಾನಕರ್ಣೈಕ್ ನಿಗಲಗು ಶಿಕ್ಷೆ ಮರಣ ದಂಡನೆ ಮರಣ ದಂಡನೆ ಅದ ಬೊಟ್ಟ ನಿಗಲ ಎಲುಬಾಲೆ ಪಲ್ಪುರ ಚಿತ್ತಿನ ರಾಜ ಭಟ್ಟರುಳ್ಳೇರೆ ನಿಗಲ ಮರಣ ದಂಡನೆಗೆ ತಯಾರಾದ ತಯಾರಾದ. ದುರಾತ್ಮ ವಂಚಕ ಮೋಸಗಾರ ಬಣ್ಣದ ಬಾತಿರ್ನು ಬಾತಿರ್ದು ಎಂಗಲನ್ನು ಮರಲು ಮಲ್ತದೆ. ಈ ಕತ್ತಲ ಕೋಣೆಗೆ ಅಂಕಲಲ್ಲಿ ಬಾಡ್ಯನ ಈ ಅರಿ ಕತ್ತಲ ಮಾನದ ಪಿಲಿ ಪನ್ಪಿನ ತೆರೆಯನ್ನೇ ಪೋಯ ಈ ಮಲ್ತಿನ ಕೆಲಸಗೂ ಸುರುಟೆ ತೆರೆದಿತ್ತುಂಡು ಆನಿದ ದಿನೊಟ್ಟು ರಾಮಜೋಯಿಸರು ಪಣ್ಯ ಪಾತರ ಸತ್ಯಾದ ಪೋಂಡಿಯ ಸತ್ಯಾದ ಪೋಂಡಿಯ ಈ ಆನದ ಕಿರಿಲೇನ ಪತ್ತೆ ಮನಸ್ಸು ಮಲ್ತಾನಯ್ಯ ಒಂದು ನಿನ್ನ ಕನಸಿನ ಗಂಟು ಬಂಡದು ಹೃದಯ ತಿರುಳೆಯ ಕಲೆ ಬಾಕಿಲೂರ ಕಲೆ ಬಾಕಿಲು ಚಂದ್ರಗಿರಿ ಈ ಮಲ್ತಿನ ಕೆಲಸದ ಎಂಚಾಡು ಮಕ್ಕಳುಂಡ ಗಡ್ಡೆ ಎಲಿತ ಗಿನ್ನೆಲೆನ ಬದದು ಉಂಟುಡು ಕಟೊಲ್ಲಕ್ಕಾಣ ಎಣ್ಣರಿಗೆತ್ತದು ಮೊಟ್ಟೆಲ್ಗು ಪಾಡಲ್ಲಕ್ಕಾಣ ಎಲಿತ ಕಿನ್ನೆಲ್ ಗುಂಟನು ಬರ್ತದೆ ಬಿದಾಯಿ ಬರನ್ನ ಕುಲ್ಲ ಎಂಡರಿಲ್ಲ ಮೊಟ್ಟೆಲ್ಲ ಸುಡನ್ನ ಕುಲ್ಲ ಈ ಅಂಕರ ಬೀರೆ ಅನ್ನನ್ನಾತಲ್ಲ ಕಲೆಯದರುಗುವಂಥದ್ದು ತಿಗಲೆಗೆ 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 ತಿಗಲೆ ಕೊರ್ದು ಎಂಕಲ್ನ ಕಾದದ ಒಡತ್ತುಳು ಅವೇನು ಬಿಡ್ದು ಕಲ್ವರ್ನ ಸಾಧಿ ಬತಿ ಅಂತ ಪತ್ತಡನೆ ಕಾಂತ್ಯ ಈ ಮಲ್ತಿನ ಕೆಲಸದ ಬತ್ತಣು ಕಂತ್ಯ ಕಾಲ ಪಂಡದ ತೆರಿಲಯ್ಯ ನಿನ್ನ ತಿಗಲಡು ತಂಕ ಇಚ್ಚನು ನಾಡ ತಿಗಲಡು ಬೇರ್ಪಡ್ತಾನ ನಾಡ ಕಲೆ ಬಾಕಿಲು ಕಲೆ ಬಾಕಿಲು ಅರಣ್ಯರೋ. ಬೊಬ್ಬೆ ಪಾಡದೆ ದಾನಿ ಪ್ರಯೋಜನ ಪನ್ಲಗೆ ದೈವಾನುಗ್ರಹ ಧರ್ಮ ಕರ್ಮ ಸಂಯೋಗಡು ಏನ ಪುಣ್ಯ ಕರ್ಮಡು ನಮ್ಮ ಜನ್ಮಕ್ಕೆ ಬರ್ತದ ನಮ್ಮ ಕಲೆನ ಒಂಜಿ ಕೀರ್ತಿನ ಸಾಧಿನ ಪತ್ತೋಡು ಮನ್ಪಿನಂಚಿತ್ತಿನ ಈ ಪರ್ತುಡು ಈ ರೀತಿಯ ಅನ್ಯಾಯದ ಸಾಧೆ ನಮ್ಮ ಪಾಲಿಗೆ ಒದಗಿದು ಬತ್ತುಂಡತ್ತ ಮಿಗ್ಯ ಈ ಕತ್ತಲೆ ಕೋನಡು ಕುಲ್ಲದು ಏತೋ ಬೊಬ್ಬೆ ಪಾಡ್ಲಲ್ಲ ಕಾಡಿದ ನಡುಟೂರಿ ಕುಲ್ಲದು ಬೊಬ್ಬೆ ಪಾಂಡ ಏತು ಪ್ರಯೋಜನ ಅವ ಅವೇ ಪ್ರಯೋಜನ ನಂಕ ಅವು ವಿನಃ ಬೇತೆದಾಲ ಅವಂದು ಮಿಗ್ಯ ಬೇತೆದಾಲ ಅವನು ದಾನ ಮಲ್ಪುಗ ಮಿಗ್ಯ ದಾಯಿಗೆ ಚಿಂತೆ ಮಲ್ಪ ಸತ್ಯವಂತರು ಮಾನವಂತರು ಸಕಲ ವಿದ್ಯಾ ಪಾರಂಗತರಾದ ಸಕಲ ದೇಹಶಕ್ತಿನ ಪಡೆಯನಂಚಿತ್ತನನು ಏರು ಧರ್ಮಡುಪ್ಪೇರ ಅಗಲ ಮಾತ ಇಂಚಿನ ಒಂದು ಎಲ್ಲೆ ಕಾರ್ಯ ಆನಂದಾಂಡ ಐಕೆ ಪೋಡೆರಗಲ ಬರ್ಲಿಗೆ ದಾಯಿಗೆ ಪಣ್ಣಗ ನಮ್ಮ ಇನಿ ಮುಟ್ಟಲ ಧರ್ಮಡು ನಡ್ತಿನಗಲು ಧರ್ಮನು ಏರು ರಕ್ಷಣೆ ಮಲ್ಪೇರ ಅಗ್ಲಿನ ಧರ್ಮನೇ ಕಾಪುಂಡಿಗೆ ಇನಿ ಮುಟ್ಟಲ ನಮ್ಮ ಧರ್ಮ ತತ್ತದ ನಡೆದಿನಗ್ಲತ್ತು ಅಂಚಾದು ನಮ್ಮ ಈ ಪರ್ತಡು ನಮ್ಮ ನಮ್ಮೊಂದು ವೈದಿನಂಚಿತ್ತಿನ ಕೆಮ್ಮಲಜದ ಬ್ರಹ್ಮದೇವರನು ಭಕ್ತಿಡು ಸುಗಿತ ಪಣದಾಂಡ ಈ ಕತ್ತಲದ ಕೋಣಿಡು ಪಿದೈ ಪೋಪಿನ ತಾದಿನು ತೋಜವರು ಪಣಪಿನಂಚಿತ್ತಿನ ಆತ್ಮವಿಶ್ವಾಸ ಆದಿನಟು ಬ್ರಹ್ಮದೇವರ ಪಂತಿನಂಚಿತ್ತಿನ ಪಾತ್ರ ಕಷ್ಟ ಕಾಲೋಡಿಯನ್ನು ಸುಗಿತರನ್ನಾಣ ನಿಕ್ಲನೆ ಇಷ್ಟಾರ್ಥನ ನೆರವೇರಿಸಲು ಕೊರ್ಪೆ ಪಂಡು ಅಂಚಾದು ಆ ಬೆರ್ಮೆರೆ ನಮ್ಮನ್ನು ಕಾಪಾಡು ನಮ್ಮ ಒಂಜೆ ಮನಸ್ಸುಡು ಒಂಜೆ ಬುದ್ಧಿಡು ಆ ಬೆರ್ಮೆರೇನು ಸುಗಿಪುಗ ಓ ಕೆಮ್ಮಲದ ನಾಗಬೆರ್ಮೆರೆ ಎಂಕಲು ಕತ್ತಲ ಕೋನಡುಲ್ಲ ಎಂಕಲು ಸತ್ಯಡು ಧರ್ಮಡು ನಡೆದಿನ ಜೋಕುಲು ಅನ್ನನ್ನಾಡ ಈ ಕತ್ತಲ ಕೋನೆಡ್ದು ಪಿದೈ ಪೂಪಿನಂಚಿತ್ತಿನ ಸಾಧನೆ ಭಗವಾನಿನ ಅಹಂಕಾರನು ಮೈಪುನಂಚಿತ್ತಿನ ಶಕ್ತಿನ ಕೊರ್ಲೆ ದೇವರೇ ರಕ್ಷಣೆ ಮಾಡ್ಕೊಳೆ ರಕ್ಷಣೆ ಅಲ್ಲ ತೂಲ ಒಂದು ಕತ್ತಲದ ಪುರ್ತುಡು ಬ್ರಹ್ಮದೇವರನು ಭಕ್ತುಡು ಸುಗಿತನಂಚಿತ್ತಿನ ಪುರ್ತುಡು ರಾತ್ರಿದ ಮಧ್ಯ ಕಾಲಡು ತಿಂಗೊಲ್ದ ಬರ್ಪೊಂಜಿ ಉಲಮೈ ತೋಜುನು ಪಂಡಾಂಡ ಈ ಗೋಡೆಡೊಂಜಿ ಬಿರುಕುಂಡೆ ಪಂಡದಲೆ ಸರಿ ನಮ್ಮ ಮಾತ ಶಕ್ತಿ ನಾವು ಮತ್ತಂದು ದತ್ತ ಕಾರಡವರು ದರ್ತದ್ದು ಮುತ್ತುಡು ಬಿದೈ ಬೋಯಣ್ಣ ಕಡುದಿನಂಚಿತ್ತನ ದಿಂಡ ಬಾಳಿಗೆ ಮೂರು ನಂಚಿತ್ತನ ಪೊರ್ಲು ನನ್ನ ದಡಮಲ್ತನತ್ತ ಒಪ್ಪರ ಕೆಡದಲ್ಲಿ ಆಗಿಡ್ದು ಈ ಊರ್ದ ಗಡುದ ಅಂಟದು ಪೋಯ್ ಈ ಕಾಡು ಬಂಡಿರ್ಲ ಎಣ್ಣಂದ ಜಲಮಾಣಲಿ ತಿರುಗಂದಿನಂಚಿತ್ತಿನ ಈ ಜಾಗನ ದಾಂಟದು ನಮ್ಮ ದುಮ್ಮು ಬೈದ ನಮ್ಮ ತಿಗಲದ ಬೆಪ್ಪನು ತೋದು ನೇಸರ್ ದೇವರ ಅನುಗ್ರಹ ನಮ್ಮ ಪಾಲ್ಗೆ ಉಂಡು ಬಂದು ತೋಜಾವರಿಗೆ ಹತ್ರ ಓಡಾಯ್ದಿಕ್ಕಿಡು ನೇಸರ್ ದೇವರು ಮೂಡದು ಬರಂದಲ್ಲ ನಮ್ಮ ಸುತ್ತಲ ಸುತ್ತ ಬಾಡ್ದಿನಂಚಿತ್ತಿನ ಕತ್ತಲೆಲ್ಲ ಪೂರ ಮಾಜಿದ ಹೌದಾದವು ಗಡುಕಲ್ಲು ಈ ಗಡುಕಲ್ಲು ಹೊರಗ ಗಾಡಿ ಎಡಮೂರು ಸೇರಿದ ನಾವು ಪಂಡದ ಬರೆದುಂಡು ಆಣ ಮುಲ್ಪತ್ತು ವನಗ ಒಂದು ಬೇತನೆ ತೋಜಂದುಂಡು ತುಪ್ಪೆಗಾಡು ಪಂಜಾಗ ಸೇರಿದುಂಡು ಅಪಗಾಡ ಮೂಲ ಅನ್ಯಾಯ ನಡೆದುಂಡು ತಪ್ಪು ವಿಚಿತ್ರ ಸಂಗತಿ ನಡೆದು ಪೋಂಡು ತೂಪಿಲಕ್ಕನೆ ಒರಿ ಜವಣೆ ಆ ಗಡಿಕಲ್ಲನು ಆ ಆನೆಡಲ ದೆರ್ಪಡ ಒಂದಿನ ಆ ಗಡಿಕಲ್ಲನು ಆ ಎಣ್ಮೂರದ ಊಡುಗು ಸೇರ್ಪಯತ್ತ ಮೊಗಲೇನ್ ತೂವರನಗ ವೀರಪುರುಷರೇನ ಎಂದೇ ಎನ್ನೋಡು ವಿಚಾರ ಮಲ್ಪೆ ಓ ಜೊಕ್ಲ ಏರು ನಿಕ್ಕಲು ಎಂಗ್ಲನ ವಿಚಾರ ಮಲ್ಪುನ ಈರು ಏರು ಯಾನು ಊರ ಚೆನ್ನಯ್ಯ ಪಂಡದು ಈ ಗಡಿನ ಕಾಪುನಗ್ಲೆ ಒಂತೊಡ್ದು ಬತ್ತಾರೆ ದೇವಪ್ಪ ಬಲ್ಲಾಳರ ಅಂತದ್ದು ಕಡಿಯನ್ನಕ್ಲೇನೆ ಕಡಪಡ್ದು ಕೊರಿಯರು ಓಹೋ ಊರ ಚೆನ್ನಯ್ಯರ ಇರ್ನ ಪಾತ್ರ ಕೇಂಡಗನೆ ದೇವ ಬಲ್ಲಾಳರ ಲಕ್ಕತ್ತಿನ ಅಡ್ಡ ನರಮಾನಿನ ಒಡನಾಟೋಡ ಈ ರೀತಿನಾರೋ ಪಂಡದು ತೆರೆದು ಬರ್ತದೆ ಅಂಚಾದ ಎಂಕಲ ಪರಿಚಯ ನಿಕಲ ಪರಿಚಯ ಬನ್ನುವ ಎಂಕಲ ಬೇತೆ ಇರ್ಲಾತ್ ಪಡುವಲದ ಕೋಟಿ ಚೆನ್ನಯ್ಯರ ಬಂಡಂಡ ಎಂಕ್ಲೆ ಎಂಕಲ್ನ ರೀತಿ ನೀತಿಗೆ ಬೆಲೆ ತಿಕ್ಕಂದಿ ಪಕ್ಕ ಅಲ್ಪ ಅಂತ ನಾವು ಸರಿ ಹತ್ತು ಬಂಡದು ಅವಳು ಗಡುದು ಇದು ಜತ್ತದ ಭತ್ತ ಪಂಜದ ಊರೂರು ಸೇರಿಯ ಅಲ್ಪ ಎಂಕ್ಲಿಗೆ ಉದ್ಯೋಗ ಸಿಕ್ಕು ಬಂಡದು ಅಡ ಪಂಜದ ಮಂತ್ರನ ಕುತಂತ್ರಕ್ಕೂ ಬಲಿಬೋರ್ದು ದಿಂಡು ಮಾಲಿಗೆಡು ಬೂರಿಯ ದಿಂಡು ಮಾಲಿಗೆನೆ ದರ್ತದ ಇಂಚಿ ಬರ್ಪಿನಂಚಿತ್ತಿನ ಪೊರ್ತುಡು ಗಡುಕಲ್ಲನ್ನು ತೀಯ ಮುಲ್ಪದ ಅನ್ಯಾಯನು ಸರಿ ಮಲ್ಪಡು ಬಣ್ಣರು ಗಡುಕಲ್ಲನ್ನು ಎತ್ತದು ತೊಪ್ಪೆಗಾಡನು ಎಡಮೂರಿಗೆ ಸೇರ ಇನ್ನೂ ಇರ್ನ ಪ್ರಶ್ನೆಗೂ ಉತ್ತರ ಓ ಕೋಟಿ ಜನ ನಿಗ್ಲಿಲ್ಲ ಸಂತೋಷ ಅಣಪ್ಪ ಸಂತೋಷ ಅಣ್ಣ ಎಂಕ್ಲು ನಿಖಲ ನಿರೀಕ್ಷಣೆ ಎಂಕ್ಲು ಮುಲ್ಪತ್ತು ಒಂದು ತಿನಗ್ಲು ಮಲ್ಲಾಡ್ರೆ ವಿಷಯ ಪೂರ ತಿಳಿದಿತ್ತಿನ ವಿಷಯ ದಿಂಡು ಮಾಲಿಗೆಡು ದರ್ತ್ ಬತ್ತಿನ ವಿಷಯ ಎಲ್ಲ ಗೊತ್ತಿತ್ತಿನ ವಿಷಯ ಅಂಚಾದು ಆ ಬಲ್ಲಾಳ್ರ ನಿಗಲ ನಿರೀಕ್ಷೆಡು ಕೋಟಿ ಜನರ ಅಂಚಾದು ಇನಿ ಎನ್ನ ಎಲ್ಲಡೂ ಉಂಟು ಇರೆಗೆ ಎಂಗಲ ಮಿತ್ರ ಉಪ್ಪುರಂಜತ್ತಿನ ಅಭಿಮಾನ ಗೌರವ ತರೆ ತಗ್ಗಾಯ ನಿಖಲಕಣೆ ಇರ್ನೊಟ್ಟುಳು ಬರೆಯರಿಗೆ ಒಂಜಿ ಬೂಡುದ ಬೆಳ್ಳಾಲಿಯಾದಿತ್ರಾಯಿ ಹೊತ್ತುಗು ಸರಿಯಾದ ಅರಸುಗತಿಗಳು ಕುಲ್ಲುದು ಪ್ರಜಾಜನಕುಲ್ಲ ಕಷ್ಟ ಸುಖನು ತೆರೆಯದು ಅಗಲಿಗೆ ಬೋಡುತ್ತಿನ ಇಂಬು ಕರೆದು ಅನ್ಯಾಯ ಅಧರ್ಮಡು ನಡುಪನಗಲಿಗೆ ತಕ್ಕವೈನ ಶಿಕ್ಷೆ ಕರೆದು ಸತ್ಯ ನ್ಯಾಯ ಧರ್ಮದ ತಾದಿಡು ನಡಪುಲಕ್ಕ ಮಲ್ತು ಜಿನ್ನಾಡ ಹೀಯರ್ನಗಲ್ನ ಶಾಪತಿಕ್ಕು ನರಮಾನ್ಯನಗಲು ಮುನಿದು ಅಂತೇಳಿ ಅಂಚಾದು ಹೊರ್ತುಗೆ ಸರಿಯಾದ ಅರಸುಗದ್ದಿಗೆ ಸೇರಿದೆ ಎಲ್ಲ ಪ್ರಜಾಜನಕುಲನ್ನು ತುವನಗ ಮನಸ್ಸಿಗೆ ಭಾರಿ ಸಂತೋಷ ಆಪಣು ಆಂಡಲ ಮನಸ್ಸದ ಉಲಾಡಿ ಒಂಜಿ ಮೇನೆ ಉಂಡು ಎನ್ನ ಎಡಮೂರದ ಜನಕುಲಗೆ ಸುಖತ ತಾದಿ ಕೊರ್ಪನೇಟಿಯಾನು ತತ್ತನೇ ಇದ್ದಾನೆ ವಿದ್ಯೆ ಕಲ್ಪನೆಗೆ ಮಾಡುತ್ತಿನ ಅವಕಾಶ ಬೆಂದು ಬೆಂದದ ಬದುಕರೆಗೆ ಮಾಡುತ್ತಿನ ಸೌಕರ್ಯ ಉಂದನೆ ಮಾತ ಯಾನ ಪ್ರಾಮಾಣಿಕವಾದ ಮಲ್ದಿನಾಣಲ ಸುಖತ ತಾದಿ ಇಚ್ಚಿ ಬರ್ಪಿನ ಭಿನ್ನರಿಗೆ ಮಾನ್ಯತೆಗೆ ಗೌರವ ವಿದ್ವಾಂಸನಗಳಿಗೆ ಗೌರವ ಪುರಸ್ಕಾರ ಸಾಧು ಸಜ್ಜನಗಳಿಗೆ ಮಾನ್ಯತೆ ಅಂಚನೆ ದೈವ ದೇವರನಗಳಿಗೆ ಆಯನ ನೇಮ ಕೋಲ ಉನ್ನನ ಪ್ರಾಮಾಣಿಕವಾದ ಪ್ರತಿಯೊಂದು ಕೆಲಸನ್ನ ಸತ್ಯ ನ್ಯಾಯ ಧರ್ಮಡೆ ಮತ್ತೊಂದುಲ್ಲೆ ಅಣ್ಣ ಎನ್ನ ಎಡಮೂರದ ಗಡಿ ಪ್ರದೇಶ ಉಪ್ಪನ ಪಂಜದ ಕೇಮರ ಬಳ್ಳಾಲ್ ಮಂತ್ರಿ ಚಂದುಗಿಡನ ಪಾತ್ರ ಕೇಳ್ದು ಗಡಿಕಾಸನಾದ ಅಪಾಪಗ ಲಡಾಯಿ ಮಲ್ತಂದುಲ್ಲದೆ ಮರಳಿ ಮರಳಿ ಎಂಕಲ್ನ ತುಪ್ಪೆ ಕಾಡನ್ನು ಪಂಜಗೆ ಸೇರ್ಪೇರಿ ರಾಜಕೀಯ ಉದ್ದೇಶನು ದುಂಬುದಿ ಬಂದು ಲಡಾಯಿಗೆ ಲಡಾಯಿ ಮಲ್ತದು ಅದೆಲ್ಲ ತಿಗಲದಂಕುದು ದುಂಬು ಪೋಲಿ ಆಂಡ ಐಟ್ ಬರ್ಪಿನ ಕಷ್ಟ ಎನ್ನ ಪ್ರಜಾಜನಕುಲಿಗೆ ಅಂಚಾದಿಯಾನು ಮನ್ಪಂದೆ ಕುಲ್ಲುದೆ ಆಂಡ ಕೋಡದ ಒಂಜಿ ವಿಶೇಷ ವರ್ತಮಾನ ಆಯ್ತಾ ಸತ್ಯ ಶೋಧನೆಗೋಸ್ಕರವಾದ ಊರ ಚೆನ್ನೈನ ಗಡಿ ಪ್ರದೇಶವೂ ಕಡಪಡುದೆ ವಿಶೇಷ ದಾಲ ವರ್ತಮಾನ ಇತ್ತಂಡ ಸಭಕ್ಕೆ ಬರಲು ಭೂಮಿ ಚೆನ್ನಯ್ಯನೇ ಲಕ್ಕಲೆ ಬಲಕ್ಲೆ ದೇವರಡ್ಡೆ ಮಲ್ಪಡು ಸತ್ಯದ ನ್ಯಾಯದ ಧರ್ಮದ ಚಾವಡಿಗೆ ಆಚಾರ ವಿಚಾರಿತ್ರ ಧರ್ಮದ ಚಾವಡಿಗೆ ಸತ್ಯಡೆ ನ್ಯಾಯಡೆ ಧರ್ಮಡೆ ನಡುಪಚ್ಚ ನಿಗಲಂಚನ ವೀರರಿಗೆ ಯಾಪಲ ಸ್ವಾಗತಗೊಂಡು ಬಲೆ ಇಂಚೆ ಬಲೆ ಇಂಚೆ ಬಲೆ ವೈದ್ಯ ಓ ಕೋಟಿ ಚೆನ್ನಯ್ಯರೇ, ನಿಗಲಗಿಯನ್ನ ಉಡಲು ಸ್ವಾಗತ ಉಂಡು. ಈ ನಮ್ಮ ತುಳುನಾಡು ಬೀರ್ನಗಲ ಒಂಜಿ ಎಡ್ಡೆ ಮನತನದಗಲಿ ಅಂಚನೆ ಒಂಜಿ ರಾಜ್ಯಗೂ ಸುತ್ತಪಾಡ್ದಿನ ಸಮುದ್ರ ಲೆಕ್ಕ ನಿಗಲು ಕೈತು ಬಿರುಪಗರನ್ನು ಪತಂಗರಲ್ಲಿ ಬಿರುವರ್ ನಕ್ಕಲಿ ಅವೇನು ಆಲೋಚನೆ ಮಲ್ತನಾಡ ಜಾತಿಡು ಮೇಲು ಕೀಳು ಪಂಪಿನ ಭಾವನೆಗೆ ಬರಂದು ಒಂದ ಕಾಲಿಡು ದುಂಬು ಬಿರುವರ್ ನಗಲನು ಏರ್ಲ ಕೇಣಗಲು ಇತ್ತು ಜರನಾಡಲ ಕೋಟೆ ಚೆನ್ನಯ್ಯರ್ನ ಪುಟ್ಟು ಬಲಕಡು ಬೊಕ್ಕ ಬಿರುವರ್ನಗಲ್ಲ ತಡೆದರ್ತುಂತಲ ಕಾಡು ಏರು ಸತ್ಯ ನ್ಯಾಯ ಧರ್ಮಡು ಬರ್ಪರ ಭತ್ತದ ನಿಗಲಿಗ ಮಾನ್ಯತೆ ಕೊರ್ಪರ ಅಗಲಿಗೆ ನಿಗಲ ಶಕ್ತಿ ಸಾಮರ್ಥ್ಯ ತೋಜಾದು ಅಗಲಿನ ರಕ್ಷಣೆ ಮಲ್ಪರ ಎಡ್ಡೆ ಗುಣ ಉಂಡು ಪಂಡದು ಸಿರಿಯ ಅಂಚಾದು ಬಲೆಯನ್ನ ಬುಡುಗು ನಿಗಲಿಯನ್ನ ಬುಡುಡು ಸ್ಥಾನ ಮಾನ ಉಂಡೊಂದು ತೆಗೆಯಲಿ ಬಲ್ಲ ಎಂಕಲ್ಲ ಮಿತ್ರ ಅಭಿಮಾನ ಮೂಡು ಈರು ಎಂಕಲೇನು ಈ ರೀತಿ ಪುಕರೊಂದುಲ್ಲರು ಆಣ ಆತ್ಮಲ್ಲ ದೊಂದನ ಪುಡೇನು ತುಂಬುನಂಚಿತ್ತಿನ ಸಾಮರ್ಥ್ಯ ಎಂಕಲ್ಡಂಚಿ ಸತ್ಯ ಧರ್ಮದ ಸಾಧಿಡೆ ಎಂಕಲ ನಡತಂದು ವಿದ್ಯಡ್ಲ ಬುದ್ಧಿಡ್ಲ ಎಂಕಲ್ನಗಲೇನು ದುಂಬುಕನವರೆಗೂ ಪ್ರಯತ್ನ ಪತ್ತ ಏರ್ನವರ ಹಂಗದ ಅಂತ ಎಂಕಲ್ಲನೊಬ್ಬರು ಪಡೆತಂದು ಎಂಕಲ ಬದುಕೋಡು ನಾಡ ಒಂಜಿ ಆಶ್ರಯ ಬೋಡ ಅಂಚಾದ ಇಚ್ಚಿ ಬತ್ತ ಇರ್ನ ನಿರಳೆ ಎಂಕಲ್ವಲ್ಲ ನನ್ನ ದುಂಬುಗೆ ಇರ್ನ ಇರಗಿ ಏರ್ಲ ಬಗೆಮಾನಿಲಿ ಇಚ್ಚರು ಪಂಡಿತ ಎಣ್ಣಲಿ ಸ್ವಾಮಿ. ಕೋಟಿ ಚೆನ್ನಯ್ಯರೇ, ನಿಗಲ್ಲ ಉಡಲ್ದ ಬೇನೆ ದಾದ ಪಂಡದು ಇಂಕರ್ತಾ ಪಡು ಅವಳು ನಿಗಲಗೆ ಎನ್ನ ಎರಮೂರುಡು ಉಂತರಗ ಅವಕಾಶ ಮಲ್ತ್ಕೊರ್ಪೆ ಎನ್ನ ಅಧಿಕಾರ ವ್ಯಾಪ್ತಿಡುಪ್ಪನ ಊರು ಕೇರಳಿ ಕೆಲವು ಇಲ್ಲು ಮಾತ್ರ ಉಂಡು ಅವೇನು ನಿಗಲಿಗೆ ತೋಜಪವ ಇಟ್ಟು ಪೋದು ಕುಲ್ಲೆ ಮುಲ್ಪನೆ ಬ್ರಾಹ್ಮಣರ್ನ ಒಂಜಿ ಕೇರೆ ಉಂಡು ಬೈರಂಪಳ್ಳಿ ಬಂದು ಅಲ್ಪ ಪೋದು ನಿಗಲಿ ಕುಲ್ಲುವ ಎಂಕಲ್ನ ನಿರಲ ತೋಂಡ ಮಾರುದ್ದ ಬಲಿಪುನಗಲು ಬಿರಣ್ಣರ್ನಗಲು ಅಂಚಾದ ಅಕ್ಲನ ಕೇರಿಗೆ ಎಂಕಲು ಪೋಯನ್ನಾಡ ಅಕ್ಲಗೆ ಸರಿಯ ಒಂದು ಬೇತೆ ಒವ್ವಾಣಲ ಒಂಜಿ ಜಾಗನು ತೋಜಾಲೆ ಅಪ್ಪಣ ಬಂಟರ್ಲ ಬಾರಗಲು ಪುರ ಗುತ್ತು ಬರಕದೆ ಇಲ್ಲ ಉಂಡು ಅಲ್ಪ ಬದುಕುಲ್ಲೋಲೆ ಬಲ್ಲಾಳ್ರೆ ಸರ್ಪನ್ನ ಮುಂಗುಸಿನ್ನ ಒಂಜೆ ಪಂಜರದುಲ ಇಡುಪಂಡ ಹೆಂಚಾವುಗೆ ಬಲ್ಲೆ ಆನಿದ ದಿನಟು ಮಲ್ಲಯ್ಯ ಬುದ್ಧಿವಂತನು ಕೆರಿನೈಟ ಹತ್ರ ಬಂಟೆರೇಗ್ಲ ಎಂಕಲೇಗ್ಲ ಪಗೆ ದಿನೋಡ್ ದಿನ ಹೆಚ್ಚ ಬಂದುಂಡು ಅಂಚಾದು ಪನದ ಅಂತ್ಯತ್ತಿನ ಒಂಜಿ ಜಾಗಿಗಿಂತಲೇ ಪೋಯರು ನಾಣ ನಾ ದುಂಬುಗೂ ಅಗಳ್ಳೆಲ್ಲ ಎಂಕೆಲೆಲ್ಲ ಪಗೆ ಹೆಚ್ಚಿಗೆ ಅವರ ಸಾಧ್ಯ ಉಂಡು ಅವೇರ್ದ ಅವರ ಅಂಚಿನ ಜಾಗಿ ಕೊಡ್ಸಿ ಓಲಾಂಡಲ ಒಂಜಿ ಜಾಗಿನ ಕುರ್ಲೆ ಅವಳು ಅವು ಬಡ್ತಿದ್ದಾಣ ನಿಕ್ ಮುಲ್ಪನೆ ಒಂಜಿ ಕೈತಾಳಿ ಜಾಗ ಉಂಡು ನಿಕ್ಕಲ್ ನಕ್ಕಲ್ ಬಿಳುವರ್ ನಕ್ಕಲೆ ಉಪ್ಪುನ ನಟ್ಟಿ ಇಲ್ಲಿ ಬಂಡ್ಪನ ಅಲ್ಪ ಅಲ್ಪ ನಟ್ಟಿ ಇಲ್ಲಿ ಬಕ್ಕ ನಟ್ಟಿ ಮನೆ ನಲೆಯ ಮನೆ ಬಂಡ್ಪನ ನಟ್ಟಿ ಇಲ್ಲ ಉಂಡು ಅಲ್ಪ ಬೋದು ನೀವು ಕುಲ್ಲೋಲೆ ಸ್ವಾಮಿ ಊರುಡೊಂಜಿ ಗಾದದ ಪಾತ್ರ ಉಂಡು ದಾದವು ಜಾತಿಗೆ ಜಾತಿ ಪಗೆ ನಾಯಿಗೆ ನಾಯಿ ಪಗೆ ಪಂಡೆ ಎಂಕಲ್ ನಾಯಿ ಅವರು ಎಡ್ಡೆ ಆಪೆಂದಾಣ ఆయన ಮಿತ್ತು ಕಿಚ್ಚು ಮಚ್ಚಾರು ಉಡುಪಿನಗಲೇ ಹೆಚ್ಚಾದುಲ್ಲೇರು ಸರಿ ಅಂಚಾದುಪ್ಪನಗ ಎಂಕಲ್ನಗಲ ಕೇರಿಯೇ ಎಂಕಲು ಪೋದು ಎಂಕಲ್ನ ಕಳ್ಳನೆ ಎಂಕಲ ದಾಯಿಗೆ ನಿಷ್ಠುರಾವಡು ಸ್ವಾಮಿ ಬೇತೆ ಒವ್ವಾಣಲು ಒಂಜಿ ಜಾಗನ್ ತೋಜಾದು ಅನ್ನದಲ್ಲ ಕೋಟಿ ಚೆನ್ನೇರೆ ಉಪ್ಪರೆಗೆ ಒಂಜಿ ಜಾಗ ಉಂಡು ಅಣ್ಣ ಆ ಜಾಗ ಏನಿಗಲ್ಲ ಎಂತ ಕಳ ಪುಡುಕ ಪಡ್ತಾನ ಅನುಮಾನ ಎಂಕಲಡೆ ಬೋರಗ ಬಲ್ಲೆ ಉಪ್ಪರೆಗೆ ಅವೇ 500 ಗೊತ್ತು ನಿಗಲಿ ಎಡಮೂರುಗು ಕಾಡದಿ ಒದಗನೆ ತುಪ್ಪ ಕಾಡದ ಕಥೆ ನಿಗಲಿ ಗೊತ್ತುಂಡತ್ತೆ ನಮ್ಮ ಕೇಂದ್ರದ ಪಂಜರ ಕೇಮರ ಬಳ್ಳಾಲರು ಮಂತ್ರಿ ಚಂದುವಿಡಿನ ಬಲ ಪಾತ್ರ ಕೇಂದ್ರ ಅಲ್ಪ ಅಪಗ ಅಪಗ ಬತ್ತು ಲಡಾಯಿ ಮಲ್ತೊಂದು ಗಡಿಕಾಸಡ ಲಡಾಯಿ ಮಲ್ತೊಂದು ಅಂಚಿನ ಲಡಾಯಿದಾಗ ನಿಗಲಿದೆ ಎಂತ ಕಡ್ಪಡಲಿ ಬಂತನ ಕಾಯಿಲಾಡು ಊರಿನಂಚಿತ್ತಿನ ಒಂಜಿ ನರಮಾನೆ ಬೇರು ಪರಡು ಪಂಡದ ಯೋಚನೆ ಮಲ್ಪುನಂಚಿತ್ತಿನ ಬರ್ತಡು ಆಯನ್ ಪರೀಕ್ಷೆ ಮಲ್ತಿನಂಚಿತ್ತಿನ ವೈದ್ಯರು ಪಂಡರಿಗೆ ದಿನಕ್ಕೆ 4 ಗುಂಡೆ ಪೇರು ಬರಲಿ ಪಂಡರು ಅಂಚಾಂಡಿರ್ನ ಪಾತೆರನ್ನು ಕೇಂದ್ರ ಈ ಎಡಮೂರ್ನ ಗುತ್ತುಗಳಿಗಿಲು ಕಾರದೇಪಿನಂಚಿತ್ತಿನ ಬರ್ತಡೆ ಗಡಿತ ನ್ಯಾಯನ ಸಾಧನೆ ಮಲ್ತದ ಬೈದಿನಾಗಲು ಅವೆಡ್ದು ಬೊಕ್ಕ ಕೇಮರ ಆವಡು ಚಂದಗಿಡಿ ಆವಡು ಈ ಕಡೆಗೆ ತರೆಪಾಡ್ದು ಜಪ್ಪರಿಗೆ ಬಲ್ಲಿ ಪಂಡಿದೆ ಯೋಚನೆ ಮಲ್ತಿದಾಗಲ್ ಐಕ್ ಅವಕಾಶ ಅವಕಾಶದ ನಿರೀಕ್ಷಣೆ ಇತ್ತಿದಾಗಲ್ ಆ ಪೊರ್ತುಡಿ ಇರ್ನ ಬಾಡಿ ಬತ್ತಡತ್ತೆ ಅಯ್ಯನವರು ಗೊತ್ತಿ ಎಂಕಲಾ ಪಂಡರು ಎಂಕಲೆ ಪಂತಿದ ಜಾಗ ಸಂತೋಷ ಅಡಿಗೆ ಪಾಪಿನ ಅಲ್ಪ ಕುಲ್ಲೆ ಅಲ್ಪ ಬೋಡ್ತಿನ ಎಂಕಲ ಮಂಜಪ್ಪರ್ಗಡ ಪಂಡದು ಬೋಡ್ತಿನ ವ್ಯವಸ್ಥೆ ಮಲ್ಪಲೆ ಮಲ್ಪುವೆ ಅಪಾಪಗ ಎನ್ನ ಬೂಡುದು ಬರ್ತದೆ ಎನ್ನ ಯೋಗಕ್ಷೇಮನು ಕೇಳೊಂದುಪ್ಪಲೆ ಈ ಎಡಮೂರು ಬೂಡುದ ಸತ್ಯಗತ್ತಿಗೆ ತಗ್ಗನ ತರೇನು ವಾಕಾಲೋಗ್ಲೆ ಎಂಗಿಲ್ ದರ್ಪ ಬೂಡುದ ಬಗೆಮಾನಿಲ ಎಂಕಿಲಿಗೆ ಬಗೆಮಾನಿಲ ಎಂಗಲ್ಲ ಕೈಟ ಬತ್ತಿನಂಚಿತ್ತನ ಸುರಿಯ ಬಗೆಮಾನಿನ ತರದು ಕಡ್ಪಂಡ ಇರ್ತ ಬರಂದ ಈ ಬೂಡುದ ಪದ್ನಾಜಿ ಕೊಪ್ಪರಿಗೆ ನೊರಪೇರ್ನ ಬರ್ನೇನು ವಾಕಾಲುಗಳ ಮದಪಾಯ ವಾಕಾಲುಗಳ ಮದಪಾಯ ಇರ್ನ ಬೆಗರು ಬೂರಿನಲ್ಲಿ ನೆತ್ತರು ನೆತ್ತರು ಬೂರಿನಲ್ಲಿ ಎಂಕಲ್ನ ಪ್ರಾಣನಾಂಡಲ ಕುರಿತು ಇರ್ನ ಮಾನ ಪ್ರಾಣನ ಒರಿಪೊಂದು ಬರ್ಪ ಆಶೀರ್ವಾದ ಪೋದು ಬರಲ ದೇವರು ಎಡ್ಡ ಬಲ್ಲ ಅಯ್ಯನೂರು ಗುತ್ತುಗೆ ಬತ್ತದ 2 ವರ್ಷನೇ ಕರೀದು ಪೋಂಡು ಸಮಯ ಗುತ್ತುಗೆ ವಾರಿಪಿನ ಅಂಚಿತ್ತಿನ ಬುಡ್ತುಡು ಅಲ್ಲನೇ ಜಿಂಜಿದೆತ್ತಡು ಕಾಡು ಕಡ್ತಾ ತೋಡು ಮಲ್ತ ನೀರು ಬಿಡ್ದು ಗುಡ್ಡೆ ಜರ್ತದ ಕಣ್ಣು ಮಲ್ತ ನೀರು ಬಿಡ್ದು ನಮ್ಮ ಕೃಷಿ ಮಲ್ಪರಕ್ಕೆ ಸುರು ಮಲ್ತ ನಮ್ಮ ಬೆಗರದ ಫಲವಾದ ಇಲ್ಲಿ ನಮ್ಮ ಕಂಡಲವಾದ ಉಲಸಲಕಲೇಡು ಜಿಂಜಿದು ತುಳಕೊಂದುಂಡು ಮನಸ್ಸಿಗೆ ಭಾರಿ ಸಮಾಧಾನ ಅಣ್ಣ ಈ ಪೊರ್ತುಡೊಂಜಿ ದಾದನ ಒಂಜಿ ಮನಸ್ಸುಡು ಆವೊಂದುಂಡು ದಾಲತ್ತು ಉಂಡಿನ ನುಪ್ಪು ಕರಗಡು ನಾಡ ನಮ್ಮ ದೇಹದಂಡನೆ ಮಲ್ಪಡತ್ತ ಅವೇಡ್ದವರ ಇನಿ ತುಪ್ಪೆ ಕಾಡಿಗೆ ಹೋದ ಬೊಂಟದೇರು ನೆಂಚ ರಾವಣ ಪಕ್ಕಲಿಗೆ ಬಿರುಡು ಹಾಕಿಯ ಆರನ ಮುಖ್ಯರದ ಬೇರೆ ಬದಿಯ ಕಾಡು ಮದೇಟ ಒಂದದ ಹಾಕಿಯ ಈತ ಪೊರ್ಲದ ಪೊರ್ಲದ ಬಾಂಟ ವಾಕಾಲೋ ಲಾವರಜ್ಜಿ ಹೌದಾ ಎಂಕಲ್ ಅಪ್ಪನದಂತ ಈ ಜಾಗ ಬರ್ತದಿಗಳು ಪಂಜಿನ ಹಾಕಿದಾರತ್ತ ಈ ಊರ್ದ ಕಾಪುನಾಯ ಈ ಪಂಜದ ಬೂಡುದ ಈ ಜಾಗ ಪಂಜಿ ಆಡಬಹುದು ಬರಲ್ಲ ಪಂಜಿ ಕೊಡ್ತಾರೆ ಸಾಧನೆ ಬತ್ತಿ ಲೆಕ್ಕ ಚಾಕಿರ್ದಾಗಲ ಹೋದ ಮನುವೇರು ನಮ್ಮ ಎಡಮೂರು ಲಾಭ ಉಂಟು ದಂಡ ಪತ್ತೊಂದು ಬರೆಯಲ್ಲ ಸಾಧ್ಯ ಉಂಟು ತೂಕ Salam ಸಲಾಮು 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 ನಿಮ್ಮೊಡೆಯನ ಕಡೆ ಸಲಾಮು ನಿಮ್ಮೊಡೆಯನ ಕಡೆ ಪಂಜಿನ ಹಾಕಿಯರು ಪಂಜಿನ ಎಂಕು ಕೊರಲೆ ಎಂದು ಬಂಕಿನಿ ಎಂಕು ಬೋಡಾಯಿನ ಹಾಕದು ನೋಂದು ಕಡಪುಡಿಯರು ಏನಾಗ ಏರಿಗೆ ಕೋಟಿ ಚೆನ್ನೆಯರಿಗೆ ಅಗಲಗ ಪಂಜಿ ಕೊರಡು ಪಂಜಿ ಪಸಂದು ಪೋತಿ ಮಂತ್ರಿಲ್ಲ ಒಂದು ಮಂತ್ರಿ ಆ ದೇವ ಬಳ್ಳಾಳಗ್ ಕಡೆ ತದಿನದ್ ಬಂದು ತೋಜುಡು ಖಂಡಿತ ಏನಕ್ಕೆ ಬಂಡ ನಮಕ್ ತರೆ ತಗ್ಗಾದು ಬದುಕೊಂದು ಇತ್ತಿನಾಯಿ ಇತನ ತಿಗಲ ಕೊರದು ನಮಕ್ ಎದುರು ಉಂಟುದೆ ಮಾತಾವು ಆ ಬಿರುವೆರ್ನ ಜೋಕುಲು ಕೋಟಿ ಚರ್ಣೆಯರ್ನ ಅಸ್ತ್ರಾದು ಅಂಚಾದು ನೆಕ್ ನಮ್ಮ ಬುಡ್ರೇಗ ಬಲ್ಲಿ ತಾಯಿಗೆ ಪಂಡ ನಮ್ಮ ಅಧಿಕಾರಡುಪ್ಪು ನಂಚಿನ ತುಪ್ಪೆ ತುಪ್ಪೆ ಕಾರ್ಡ್ ಬೋಂಟೆನು ದೇರದು ನಮ್ಮ ಚಾಕ್ರಿದಗಳಿಗೆ ಹಾಕಿದೇರು ಅಂಚಾದು ನೆಕ್ ಸರಿಯಾಯನ ಶಿಕ್ಷೆನ ಕೊರಡು ಮಂತ್ರಿಲ್ಲ ಒಂಜಿ ವಾಲನ್ನು ಬರಲಿ ಐಟು ಒಕ್ಕಣೆ ಇಂಚ ಒಪ್ಪಡು ದಾಳ ಪಣ್ಣಂಡಾಂಡ ನಮ್ಮ ಬಂಧನೊಡಿದ ಅಂಚಿನ ಕೋಟಿ ಚೆನ್ನೆಯರು ಆ ತತ್ತದ ಹೋದು ದೇವಬಳ್ಳಾಳನ ರಕ್ಷಣೆ ಒಳ್ಳೇರು ಅಂಚನೆ ನಮ್ಮ ತುಪ್ಪೆ ಕಾಡು ನಮ್ಮ ಅಧಿಕಾರಡುಪ್ಪು ನಂಚಿನ ತುಪ್ಪೆ ಕಾಡು ಬೋಂಟಿನ ದೇರ್ದದು ನಮ್ಮ ಚಾಕ್ರಿದಾಗಲೇನು ಹಾಕಿದೇರು ಐಕತ್ರ ಅದು ಆ ಕೋಟಿ ಚೆನ್ನೆಯರನ್ನು ಕಟ್ಟಿದು ನಮ್ಮ ಬೂಡುಗಲೆ ಸೊಂದು ಬರಡು ಅತ್ತದ ದಂಡನು ಪಸೊಂದು ಯುದ್ಧಕ್ಕೆ ಬರಡು ಅವಲ ಆಜೆಂಡು ಪಂಡಾಂಡ ಮಿಸಲಗು ಬೊಟ್ಟದೀದು ಕೈಕು ಕಾಜಿ ಬಾಡದು ಸೀರೆಯನ್ನು ತುತ್ತಿದ್ದು ಮದಿಮಲಾದು ಬರಡು ಬಂದು ಒಕ್ಕಡಿರು ಬರಲೆ ಆ ಒಂದೇ ಚಾಕ್ರಿದಾಗಲ ಎತ್ತೊಲ್ಲೆ ಕೊರ್ಲೆ ಇನ್ನು ಎಡಮೂರದ ಚರಿತ್ರದ ಬಾರಿ ಪುಣ್ಯವಾದ ದಿನ ಪಂಜದವಕ್ಕ ಬಡುವದ ಬಳ್ಳಾರನ್ನು ಒಂಜಿ ಕೂಡುದು ಈ ಎಡಮೂರನ್ನು ಮುಕ್ಕುತ್ತರಡು ಬಂದು ಕುತ್ತೋಡದಕ್ಕ ದಂಡುಕೊಂಡು ಬರುವುದಿಲ್ಲ ಅಂಚಾದು ನಮ್ಮ ಇಲ್ಲ ಬಾಕಿಲಿಗೆ ಬಸ್ಸಾಗಲು ನೋಂಪರು ಬಂಡನ್ನಾಣ ನಮ್ಮ ಮನ್ಪಂದ ಕುಲ್ಲು ನತ್ತು ಅಂಚಾಂದು ದಂಡಿಗೆ ತಯಾರು ಮಲ್ಪೋಡು ನಮ್ಮಲ್ಲ ದಂಡಿಗೆ ತಯಾರು ಮಲ್ಪೋಡು ಅವು ನಾಡು ಭಾಗೇಶ್ವರದ ಎನ್ನೊಟ್ಟು ಪುನಸರಾದು ಜವಣದಿಗೆ ಬೈದನು ಅಂಚಾದು ಎಂಕ ಅರ್ಧ ದಂಗದಣ್ಣಲ ಮಲ್ಲಜ್ ಎಲ್ಲದ ಅಂಕದ ಲಡಾಯಿಡ್ಯಾನು ಕಾದದು ಸೈತನ್ನಾಣ ಈ ಎಡಮೂರುಗು ಎಡಮೂರದ ಮಣ್ಣಿಗೆ ಎನ್ನ ನೆತ್ತರಿ ಬರುಂಡ ಎಂಕ ವೀರ ಸ್ವರ್ಗ ಸಿಕ್ಕು ಅಂಚಾದು ಅಂಕದ ಬಚ್ಚಿರನು ಕೋಟಿ ಚೆನ್ನೈರಿಗೆ ಕರೊಂದಿಲ್ಲೆ ಕೋಟಿ ಚೆನ್ನೈರ ಈ ಎಡಮೂರುಗೆ ಒತ್ತಾರೆ ಗಣಿತ ನ್ಯಾಯನ ಕಾಪಾಡ್ಯಾರು ಜವಣರ ಮಾತ ಒಂಜಿ ಮಲ್ತಾರೆ ಆಗಲಿಗೆ ಅಂಕದ ವಿದ್ಯೆನ ಮಾತ ಕಲ್ಪಾದ ಕೊರಿಯಾರು ಅಂಚಾದು ಈ ಎಡಮೂರು ನಾಲು ದಿಕ್ಕಿಡ್ಲ ತರದತ್ತು ಅಂತ ಲೆಕ್ಕಾಡು ಆಯ್ತ ಬಳ್ಳಾಲಾದಿತ್ತನ ಯಾನ್ನ ಎಂಕ್ ಸ್ಥಾನಮಾನ ಪದರು ಬರ್ತನೆ ನರ ಪಗೆ ಮಾನದು ದಂಡು ಕೊಡೊಂದು ಬರ್ತನ ಈ ಬರ್ತಡು ದಂಡದ ಗುರ್ಕಾರ್ಮೆನು ಚೆನ್ನಾಗಿ ಕೊರದು ಅಂಕದ ಬಚ್ಚರನ್ನು ಕೊರೊಂದಿಲ್ಲ ಅಂಚನೆ ಕೋಟಿ ದಂಡದ ಮೇಲ್ವಿಚಾರಣೆ ಈತು ನೋಡು ಈತಮಲ್ಲ ಮಾನಾದಿಗೆ ಎಂಕ್ಲೆಗೆ ತಿಕ್ಕು ಮಂಡದೆ ಎಣ್ಣದ ಒಡವಲದ ಕಿದೆ ಕೊಟ್ಟಡು ಬುಡಿದೆ ಅಂಚೆತ್ತನೆ ಕೋಟಿ ಚನ್ನೇರು ಸೂರ್ಯ ಚಂದ್ರಕಾಲ ಮುಟ್ಟ ಏರು ಬಣ್ಣದ ತೋಜಾದ ಕೊರ್ಪಿನ ಅಂಚೆತ್ತಿನ ಒಂಜಿ ಕಾಲಾಯಿ ನೀವು ಒದಗದು ಬೈದೆ ಅಂಚಾದು ಅರಸುಲು ಪತ್ತರ ನಡು ಕೊರ್ಪಿನಂಚೆತ್ತಿನ ಅಂಕ ಬಚ್ಚಿರೇನು ಸಂತೋಷಡು ಮುಂಡು ಊರ್ದು ಕೊಂಡಿ ಬತ್ತುವ ಸ್ವಾಮಿ ಈ ರಾಜ್ಯನು ಒಂಜಿ ಕುಡ್ಕಾದು ಪತ್ತಪ್ಪೆ ಬಾಲನು ಒಂಜೇ ಮನಸ್ಸುಡು ಒಂಜೇ ಬುದ್ಧಿಡು ಈ ರಾಜ್ಯದ ದಿನ್ನದ ಪುದೇನು ಎನ್ನ ತರೆಕದಿಯರು ಈ ರಾಜ್ಯದ ಕಾರು ಕೊರತೆಯರು ಬರ್ಪೇರ ಆಗಲ್ಲ ತರೆನು ಪಿರಕೊನರೆ ಬುಡಯ ಅನ್ಯಾಯ ಮಾಜಂದು ಸತ್ಯ ಮಾಜಂದು ಅನ್ಯಾಯ ಗೆಲಿ ಬಂದು ಸತ್ಯಗೂ ಸಾದಿಂಡು ಬಲ್ಲಾಳ್ರೆ ಸತ್ಯಗೂ ಸಾಲ್ರೆ ಪಂಜದ ಪಡೆನಾಯಕರ ತಂಡ ಎಡ್ಬೂಡು ಒಕ್ಕೆಲ್ದ ಪೂಜಿ ಅರಸುಲ್ನ ಅಪ್ಪಣೆ ಮಲ್ಲ ಪತ್ತರ ನುಡಿಮಲ್ಲ ಎಂಕಲ ನಂಬುದಿನಂಚಿತ್ತಿನ ಸತ್ಯಲು ಮಂದಿರ ಅಪ್ಪೆ ದೇಯಿನ ನೆಂಪುದ ಸಂಪು ಮಲ್ಲ ಬಲ್ಲಾಳ್ರ ಎಂಕಲ ಮೇಟು ಒಂಜಿ ಬೊಟ್ಟು ನೆತ್ತೆರೂಪ ಊಟ ಅಂಕದ ಕಳ್ಳೊಟ್ಟು ಕಾದುವ ಧೈರ್ಯ ಮಲ್ತಲ್ಲೆ ಅವಳು ಒಂದು ಹೊರಗಡೆ ಎಲ್ಲ ಅಂಕದ ಲಡಾಯಿಗೆ ಓಡ್ತಾನ ಸಿದ್ಧತನ ಮಲ್ಪಲೆ ಎಲ್ಲೆ ಮಾರ್ಕಸುರ ಶುಕ್ಲ ಪಕ್ಷದ ಆಜನ ನಡು ಸೂರ್ಯೋದಯ ಅಂಕ ಲಡಾಯಿ ಶುರುವಾಡು ಸರಿ ಎನ್ನ ಯೋಗ್ಯತನ ತೆರೆಯೊಂದು ತುಂಬಬಲ್ಲ ಜಿನ್ನಾಂಡ ಬಗರಿ ತುಂಡಾದು ನಿನ್ನ ಕೆಕ್ಕಿಲು ತುಂಡಾದು ಪೋವು. ಓಹೋ, ಈ ಮಂಜು ಬೆರುಗಡೆ ಎರಡ ಲಡಾಯಿಗೆ ಬರ್ತೀನಿ ಅತ್ತ ಇನ್ನಣ್ಣಿ. ಆಹಾ ಓ ಮಂಜು ಬೆರಗಡೆ ಲಡಾಯಿ ತಗಲೋಕ ಬತ್ತ ಲಡಾಯಿ ತಗಲೋಕ ಬತ್ತಿನ ಅಂತಾಳ ಬೇರೆಜ್ಜಿ ದಾಯ ಪಣ್ಣಾಡ ಈ ಲೊಪ್ಪುದಾರು ಋಣನು ತೀರಿಸುವೆರೆ ಗಾತ್ರ ಇಂಥ ದಿನ ಲಡಾಯಿ ತಗಲೋಕ ಬತ್ತ ಅವೆಡ್ದವಾದಕ್ಕೆ ಒಂಜಿ ಪಾತ್ರ ಪಂಪೆ ಲಡಾಯಿ ತಗಲೋಕ ಬತ್ತಿನಂಚಿತನೆ ಈ ಪಿರಾಪೋಲ ಎರಡ ಲಡಾಯಿಗೆ ಉಚಿಯನ್ನಾಡ ಈ ಜೀವ ಸಮೇತವಾದ ಪೋರೆ ಸಾಧ್ಯಜ್ಜಿ ದಾಳಿ ಪಡ್ಪೋ ಮುಚ್ಚುವೆ ಬಾಯಿ. ನಿನ್ನ ಪರಕ್ರಮೇತನ್ನು ತೂತೆಯಾನು ನಿನ್ನನ್ನು ಯಾನು ದುಮ್ಮವಲೈ ಬಲ ಮರಳು ಮಂತ್ರಿ ಚಂದ್ರಗಿಡಿ ಆನಿದ ದಿನಟ್ಟು ದಿಂಡು ಮಾಲಿಗದ ಉಪ್ಪರಿಗದ ಇಲ್ಲದ ಉಲಮೈ ಪೊಯ್ನೆಡಬೇಕ ಬಾಕಿಲು ಪಾಡ್ದು ಪಿದಾಡೊಂದು ಅರದೊಂದಿತ್ತನ ಈ ಅಪ್ಪಯ್ಯ ನಿಕ್ಕಿರ ಒಂಜಿ ಮೋನೆಡು ಮೀಸೊಂಡಯ್ಯ ಮೋನೆಡು ಮೀಸೊಂಡ ಚಿಗಲಡು ತಂಕೊಂಡಯ್ಯ ನಾ ಪನ್ಪೇನು ಇನಿತಾದಿ ನೋಡ್ರಿ ನಿನ್ನ ತರ ಕಟ್ತದ ನಾಯಿಲಗೆ ಪಾಡುವೆ. ಓ ವೈದ್ಯ ಶಿರೋಮಣಿ ಪಂಡ ವೈದ್ಯರ್ನಗಲ್ಲ ಕುಟುಂಬಡೇ ಶಿರೋಮಣಿ ಐಟ್ಲ ವೈದ್ಯರ್ನ ಕುಟುಂಬಡು ಮರ್ತಾರೆ ಪುನಃ ಕೆಲಸ ನಿನ್ನ ಅಂದು ಅವು ಹೇಳ್ದವ್ರ ಈ ಎನಡ ಲಡಾಯಿಗೆ ಬರ್ಪಂದಾಡ ಈ ಯಾರತ್ತಿನ ಚಿತ್ರ ಮರ್ದನ ಸೈಯಂದಿಲಕ್ಕ ಏ ಪರ್ದು ಲಡಾಯಿದಾಗ ಬತ್ತಡ ಈ ಬದುಕು ಬದುಕುದು ಒರಿಯರ ಸಾಧ್ಯತೆ ಉಂಟು. ಈ ಚಿನ್ನಾಡ ಈ ಸೂರ್ಯದ ಸೂರ್ಯೋಗ ಈ ಬಲಿಯಾವಡಾಪುಡು ದಾನಿ ಬಲ್ಪಾಯಿ ಮಂತ್ರಿ ಚಂದ್ರಗಿಡಿ ದಾದ ಪಂಡ ಬಿರುವೇರ ಜಾತಿ ಪುಡಿಸಿನ ಜಾತಿದ ಬಗ್ಗೆ ಮಾತಿರುವನಯ್ಯ ಅವು ನಿನ್ನಡ ಕಲ್ಪಡೊಂದಜ್ಜಿ ಈ ತುಳುನಾಡೊಂಜಿ ಪಾತ್ರ ಉಂಡು ತುಳುನಾಡನ್ನು ಆಚರಣೆಲ ಉಂಡು ಮೊಕ್ಕೊಂಜಿ ಧರ್ಮನು ನಮ್ಮ ಧರ್ಮನು ಆಚರಣೆ ಮಲ್ತಂದು ಮೊಕ್ಕೊಂಜಿ ಧರ್ಮನು ಗೌರವಿಸನಗಲನ ಅಂಚಾದು ಪನಗ ಆತ ಮಾತ್ರ ಹತ್ತು ಮರ್ದನಾರತ್ತು ಪತ ನೋಡ ಬೈದ ಪಂಡನಯ ಅಂದಯ ಎಂಕೆಲ್ಲ ದುಮ್ಮದಾಗ್ಲು ಮಾತ್ರ ಮರ್ದನು ಕೊರ್ದು ಏತೋ ಜನಕ್ಲ ಪ್ರಾಣ ದಿನಕ್ಲು ಆಗಲ್ಲ ವಂಶಡ ಪುಡಿದಿನ ಕೆಂಕೆಲೆ ಸಂತೋಷ ಅವನುಂಡು ಸಂತೋಷ ಉಂಡು ಉಂಡ ಇನಿ ಕೆಲವು ಮರ್ದಲೇನು ಅರತ್ತು ಪಸಂದೇ ಬೈದ ತಾಯೇ ಗೊತ್ತುಂಡ ಅವೇನು ನಿಕ್ಕ ಪರ್ಪಾದ ನಿನ್ನ ನಂಜಿನ ಜಪ್ಪಡಾರಗು ಈ ಏನೇ ಮಾನಗರ್ತಿನ ಎತ್ತ ತನಕ ಒಪ್ಪು ಕೊರದು ಸಾಕು ಸಲಸು ಸಲಹುದು ಮಲ್ಲೆ ಮಲ್ತನ ಚಿತ್ರ ಬಲ್ಲಾಳ್ರು ಒಂಜಿ ಮಂತ್ರಿ ಬೋಡು ಬಂದ ನೇಮಕ ಮಲ್ತನ ಚಿತ್ರ ಆ ಮಲ್ಲಯ್ಯ ಬುದ್ಧಿವಂತನ ಕರ್ತು ಕೆರ್ದು ಈ ಪಂಜದ ಬುಡುಗು ಬತ್ತದೆ ಎಂಕಲು ಮೆರೆವ ಪಂಜದ ಬೂಡುಗಳು ಒಂಜಿ ಅಧಿಕಾರನು ಪಡೆವ ಪನ್ಪನಚರ ಉದ್ದೇಶಗಳು ವೈದ್ಯನ ಗಲ್ಲಿಗಿರಿ ಆಂಡ ಅವು ಈ ಚಾಮುಂಡ ಚಂದುಗಡಿ ಉಪ್ಪುನ ಚಿತ್ರ ಹೊರತು ಪಟ್ಟ ಅವನಿಗೆ ಭಾರಿ ಕಷ್ಟ ಅದು ಕಷ್ಟ ಅವರಿಗೆ ಸಾಧ್ಯತೆ ಉಂಟು. ಅವು ಹೇಳ್ದವ್ರ ಆನಿದಾನೆ ಕತ್ತಲೆ ಕೋನದಲ ಪಾಡಿಯೆ ಎಂಚನಿಗೆ ತಪ್ಪದು ಹೋತಾರ ಬಂದ ಹೆಂಗೆ ಗೊತ್ತುಜ್ಜಿ ಆಂಡ ಇನಿ ಅಂಚತ್ತು ಇನಿ ಅನ್ನ ಎದುರಿಗೆ ತಿಕ್ಕಿಯತ್ತ ಲಡಾಯಿದಾಗ ಚಂದುಗಿಡಿನ ಸಾಮರ್ಥ್ಯ ನಾನು ತೋಜವೇ. ಹೊರಟರಾಗ ಏಳು ರಾತ್ರಿ ಏಳು ಏಳು ಪಗಲು ಕೊಳಲು ಬಾಕಿಡು ಕೊಳಲು ಸಾಧನೆ ಮಲ್ತ ಇದ ಮುಟ್ಟದ ಲಡಾಯಿಡು ನಮ್ಮ ನಮ್ಮಗಳಿಗೆ ಜಯ ಆದುಂಡು. ಓಡಿದ ದಿನ ತಂದು ಇನಿತ ತಂದುಗಿಡಿನ ಸಾವು ಪಂಪಿನವು ಪಂಜರಗಲ್ಲ ಭಾರೀ ಬಲ್ಲ ಸೋಲಾದುಂಡು. ಅಂಚಾದ ಇನಿತ ಲಡಾಯಿನು ಸೂರ್ಯ ಕಂತೊಡ್ದಂಬೆ ಉಂಟಾದ ಅಂದು ಮಿಗ್ಯ ಲಡಾಯಿನ ಕಣ್ಣುಡ್ದು ಇಲ್ಲಡೆ ಬತ್ತದ ಮೈ ಜಳಕ ಮಲ್ತದೆ ಬಡವದ ಬಡವಗೂ ಉಂಡದು ಎಪ್ಪಡು ಬಂಡದೆ ಅನು ಕೋಯಿನಂಚಿತ್ತಿನ ಪರ್ತುಡು ನಿದ್ರೆಲೆ ಬತ್ತಜಿ ಮೆಗ್ಯ ನಿದ್ರೆ ಬತ್ತಿನ ಬರ್ತುಡು ಒಂಜಿ ಕನಕಟ್ಟಣ ಮೆಗ್ಯ ಕನಕಟ್ಟಣ ಅದು ಮುಂದೆ ಕಂಡೇ ರಾತ್ರಿನ ಬರ್ತಡು ಜತ್ತಿನಂಚಿದ ಬರ್ತಡು ನಿದ್ರೆ ಬತ್ತಡು ಬೋಳು ಮೆಗ್ಯ ನಿದ್ರಡು ಒಂಜಿ ಕನ ಕಟ್ಟದು ಬೋಣಿ ಕನ ಕಟ್ಟಣ ಅಂದು ಮೆಗ್ಯ ಒರಿ ವೀರಯೋಧೆ ಜಟ್ಟಿ ಚಲ್ಲಣನು ಬಿಗಿ ತಂದು ಎರತ ಮೆತ್ತಡು ಕುಲ್ಲುದು ತರೆನೂ ಬುಡ್ದು ಕೆಕ್ಕೆಲಗು ದಾಸವಾಳ ಪೂತ ಮಾಲೆನು ಪಾಡೊಂದು ನೀ ತುಂಬ ಮಣ್ಣನ್ನು ಪೂಜೆ ಉಂದು ಮಂಡೆಗೆ ಎಣ್ಣೆನು ಪಾಡೊಂದು ತೆನ್ಕಾಯಿ ದಿಕ್ಕಿಗೂ ಪೋಪಿನವನ್ನು ತುಯ್ಯ ಬೆಗ್ಯ ಆಯನ ಮೋನಡು ಆಯದ ತೆಲಿಕೆ ಇಂಚಿತ್ತಿನ ಕಣನು ತುಯ್ನಂಚಿತ್ತಿನ ಬರ್ತುಡು ಈಗ ಹೊರನೆ ಎಚ್ಚರಿಕೆ ಆದ ಪುಣ್ಣ ಮೆಗ್ಯ ಎಚ್ಚರಿಕೆ ಆಡು ಪಂಡದು ತಡ್ಡೆದಡೆ ಬತ್ತೆ ತಡ್ಡೆದಂಗದು ಬೂರಿಯ ಉಡಣನ ಸಲ ಜತ್ತಣೆ ನೆತ್ತೆರು ಮೆಗ್ಯ ಅರದಿರ್ತದ ತುಯ್ಯ ಅಪ್ಪೆ ದೇಯಿ ಕೋಟಿ ಬಲ ಮಗ ಬಲ ಮಗ ಪಂಡಿದಲ್ಲಿ ಮನಸ್ಸಿಡು ಓಡಿಯಾಣಿ ಎಂಕು ನಿನನು ತುಯ್ಯ ಲಕ್ಕ ಓಡುವ ಬಂಡದ ಎಣ್ಣೆ ನಿಕ್ಕ ನಿದ್ರೆ ಬತ್ತದ ಮೆಗ್ಯ ಒಂದು ಪೊಲ್ಪದ ನಾಲನೆ ಜಾಮೋಡು ಆಯ್ನಂಚಿತ್ತಿನ ಕಣ ನಿಜಾಪುಣು ಪಂಡದು ತೆರಿದಿನಕ್ಲು ಪಂಡ್ತೇರು ಮೆಗ್ಯ ಇದ ಮುಟ್ಟರ ಈ ಲಡಾಯಿನು ಈ ಪೊರ್ಲುಡೆ ನಡಪಾದು ಕೊರ್ತ ಮಂಚಾದ ಎಲ್ಲದ ಲಡಾಯಿಗೆ ಯಾನು ಪೋಪೆ ಈ ಒಂತ ಬಿರವಂತೋಡು ಮೆಗ್ಯ ಬಿರವಂತೋಡು ಕನಟು ದಾದನ ಒಂಜಿ ಅಪಶಕುನ ನಿನ್ನ ಪಾಲಿಗೆ ಬರ್ರೆ ಸಾಧ್ಯ ಉಂಡು ಅವು ಬರ್ಪು ನಾವು ಏನತ್ತನಲ್ಲ ಎನ್ನ ಪರ ಎನ್ನ ಪಾಲಿಗೆ ಬರಡು ಇನ್ನಿತ ಲಡಾಯಿ ಯಾನು ಪೋಪೆ ಈ ಬರ್ಪಿನ ಬಿಡ್ತಿ ಇದ ಮುಟ್ಟ ಎನ್ನ ಪಾತೆರೋನಿ ದಂಕದ ಪೋತಿನಾಯ ಅತ್ತ ಬರ್ಪಿನಾಯ ಇಂಚಿನಾಯ ತಿಂಡಲ ಅವು ಎಂಕೆ ಬರಡು ಈ ಬಿರವಂತಲ ಯಾನು ಪೋಪೆ ಇನ್ನು ನಿನ್ನ ಮನಸ್ಸನ್ನು ಬೇನೆ ಮಲ್ಪು ಇನ್ನೊಟ್ಟಿಗೆ ಸರಿಸಮಾನಾದ್ರು ಏರೆಲ್ಲರೂ ಬಂಡದ ನಾಡನ್ನು ಬರ್ಪಿನಂಚಿತ್ತಿನ ಪೊರ್ತು ಎನ್ನ ಎದುರುಡು ಮತ್ತು ಒಂತಿನಾರು ಏರು ಹೇಮರಬಲ್ಲಾಳರು ಅಂದು ಆಲಿನ ದಿನಡು ಎರಡು ಮಾತಿರುಡು ಇರನ್ನು ತೂಡು ಬನ್ಪಿನಂಚಿತ್ತಿನ ಆಸಿಡು ಇರನ ಮೂಡುಗು ಬತ್ತ ಆಡ ದಾನವಂತಾರೆ ಏರು ಆ ನಂಜಲ ಚಂದ್ರಗಿಡಿನ ಪಾತೆರನು ಕೇಂದು ಇಂಕಲನ್ನು ಕರ್ಪಿಲ್ಲಡು ಪಾಡಿಯರು ಸ್ವಾಮಿ ಇರನ ಜೀವಗು ಕೈ ಆದಿತ್ತಿನಾಯ ಚಂದುಗಿಡಿ ಇನಿ ಎನ್ನ ಮೆಗ್ಗನ ಸುರಿಯೋಗು ಬಲಿಯಾದ ಪೋತೆ ಇನಿ ಈ ಕೋಟೆ ಹಿಡಿದು ಇರನ ರಕ್ಷಣೆ ಮಲ್ಪುರಗಲೇ ಏರಲ್ಲೇರಿ ನಿನ್ನ ಬಗ್ಗೆ ಎಂಕ್ ತೆರೆದುಂಡು ನಾಯಕ ಪಣ್ಣಂದಾಂಡ ಆ ಪೆರುಮಳತ ಪಡುಮಲತ ಬೂಡುಡು ಮೋಸೋಡು ಮಂತ್ರಿನ ಕೆರ್ತಿನಾಗಲಿ ನೀಗಲು ಆತೆ ಅತ್ತ ಬಂದ ಎಂಕಲ್ನ ಬೂಡುಗು ಬತ್ತದು ಎಂಕಲ್ನ ಬೂಡುಗು ಎನ್ನ ಪಂಜದ ಬೂಡುಗು ಕಣ್ಣು ಬಾಡ್ದಿನಾಗಲಿ ನೀಗಲು ಅಂಚಾದ ಆ ವಿಚಾರ ತೆರೆದು ಎಂಕಲ ಮಂತ್ರಿಲು ಈಗಲೇನು ಬಂಧನ ಮಂತರು ಮಲ್ತೇರು ಆಂಡ ನಿಗಲು ದಾದ ಮಲ್ತರು ಆ ಬಂಧನೋಡು ತಪಡ ಉಂಡರು ಹೋದು ನಿಗಲು ದೇವಬಾಳರ ಸೇರೊಂದರತ್ತ ಸೇರಿ ಮಕ್ಕಳ ಎಂಕಲ ಪಂಜದ ಬೂಡು ಕಣ್ಣು ಪಾಡ್ದರು ಅಂಚಾದ ನಿಗಲ ತಿಗಲ ಏತು ಉಂಡು ಬಂದು ತುಪ್ಪೆ ಬಲಮೆ ತುಂಬು ಈರು ಏತಮಲ್ಲ ಸಂಭಾವಿತ ಪಂಪಿನವು ಎಂಕ ತೆರೆದುಂಡು ಪಗಮಾನ್ಯದಾಂತಿನಂಚಿತ್ತಿನ ದೇವಬಲ್ಲಾಳರು ಅನ್ಯಾಯ ಮಲ್ದಿನಕಲ ನಿಗಲು ಈ ಭೂಮಿನ ನೀರು ತರೋಣ ತೀರ್ದುಡು ಅಲೆ Thank you. ಕಾಡದ ಬೋಂಟೆದಗಲು ಮೊದಲು ಉಂತದು ಮುರ್ಗೋಕಲೇನು ಜೈತಿಲಕ್ಕ ಏರಾಯನ ಬೆರ್ಪಡಿಡ ಬತ್ತದೆ ಎಂಕು ಬಿಡಿನ ಬಗರಿ. ಈ ಕೋಟಿ ಭೂಮಿದ ಮಿತ್ತು ಭೂರಿಯದ ಪುನಃ ಇತಿಹಾಸನೇ ಆದು ಪೋಂಡತ್ತ ಏರಾದು ಪೆರು ಏರಾದು ಪೆರು. ಪಡುಮಲದ ಗುರಿಕಾರಿ ಅದು ನಾಲ್ಕು ನ್ಯಾಯ ಅನ್ಯಾಯಗೂ ವಿಮರ್ಶೆ ಮಲ್ತದೆ. ನ್ಯಾಯನು ಕೊರ್ಪಿನಂಚಿತ್ತಿರವರಿ ಅಧಿಕಾರಿ ಇದೇ ಮೊದಟು ಉಂತದು ಪಗರಿ ಬಿಡ್ದು ಏನನ ದಿಗ್ಗು ದಿಂಡು ಬಗತ್ತದು ಪಾಡ್ಯಾರು ಪಂಡದ ನಾಡ ನನ್ನ ದುಮ್ಮುಗೀರನ ಪಾತರನು ಕೇಳ ನರಮಾನೆ ಅಂಡಲ ಏರುಲ್ಲೇರು ಪಂಡಗೆ ಏರುಲ್ಲೇರು ಸ್ವಾಮಿ ದುಂಬು ಪಿರೌದ ಆಲೋಚನೆ ಮಲ್ಪನ್ನ ಇಂಚಿತ್ತಿನ ಒಂಜಿ ಅಧರ್ಮದ ಕಾರ್ಯ ನೀರು ಮಲ್ತರತ್ತ ಸ್ವಾಮಿ ಮಲ್ತರತ್ತ ಪಡುಮಲತ ಮುತ್ತದ ಕಿರೀಟನು ತುಂಬುನಂಚಿತ್ತಿನ ಈರು ಮಲ್ಪನ ಕೆಲಸನ ಒಂದು ಸ್ವಾಮಿ ಈರು ಮಲ್ಪನ ಕೆಲಸನ ಈರು ಮಲ್ತಿನಂಚಿತ್ತಿನ ಈ ಕೆಲಸಗೂ ಜನ ಮೆಚ್ಚ ಜನಾರ್ದನ ಮೆಚ್ಚನ ದಾಯಿಗೆ ಅಲ್ಪನೆ ಉಂಟುದರೆ ಕಣ್ಣನ್ನು ಸೈದಿನ ಪುಣ್ಯವುಲಕ್ಕ ಮೋನೆಗೂ ಮುಸುಕನು ಬಾಡ್ದು ತರತಕ್ಕಾದ ದಾಯಿಗೆ ಉಂಟಿದ್ದರು ಸ್ವಾಮಿ ದಾಯಿಗೆ ಉಂಟಿದ್ದರು ಬಲೆ ನನ್ನ ಯಾರ ಲೆಕ್ಕದ ಬಂತದು ಇರನ ಎದುರು ಬಾಡದಂಚಿತ್ತಿನ ಶಕ್ತಿ ಏನಡೈತಿ ಸ್ವಾಮಿ ಏನಡೈತಿ ಹಾಂಡ ಭಗವಾನಿಯಾಯನಾಯನ ಎಂಚ ದಿಣ್ಣು ಮಗಪೊಡು ಪಂಪಿನಂಚಿತ್ತಿನ ಈ ವಿದ್ಯೆನ ಇರೆಗೆ ಕಲ್ಪಾದ ಕುರಿನಂಚಿತ್ತಿನ ಗುರುವಾಣಲ ಏರ್ಪಡಿದೆ ಈರು ಮಲ್ತಿನಂಚಿತ್ತಿನ ಈ ಕೆಲಸಗೂ ಆ ಸ್ವರ್ಗೊಡೆತ್ತಿನಂಚಿತ್ತಿನ ಇರ್ನ ಅಪ್ಪ ಅಮ್ಮೆ ಅಕ್ಲಾಶೆ ಬುಡಂದ ಕೊಲ್ಲೇರ ಸ್ವಾಮಿ ಕೊಲ್ಲೇರ ಸ್ವಾಮಿ ಇರನ ಬೂಡನ ಪೊಡ್ഞ്ഞೋನಕ್ಲು ಇರ್ನ ಪಟ್ಟೊಡು ಕುಲ್ಲುನಂಚಿತ್ತಿನ ಮಹಾರಾಣಿ ಇರನು ಕಣ್ಣನೀ ಪಣ್ಣದು ಒತ್ತನೇರ ಸ್ವಾಮಿ ಒತ್ತನೇರ ಸೂರ್ಯ ಚಂದ್ರ ಕಾಲ ಮುಟ್ಟ ಮೊದಟ ಒಂದದು ಕೋಟಿನ ಕಿರ್ನಂಚಿತ್ತಿನ ಬಲ್ಲಾಳರು ಪಂಡದು ಮಾತರ್ಲ ಬಿರಲದರ್ತದು ತೋಜವಲ್ಲಕ್ಕ ಮಲ್ತೊಂಡರ ಸ್ವಾಮಿ ಮಲ್ತೊಂಡ ಸ್ವಾಮಿ ಈರ ಮಲ್ತಿನ ಈ ಕೆಲಸನ ತುವನಗ ದುಂಬು ನಾವೊಂಜಿ ಕಥೆ ನೆಂಪುಗು ಬರಂದುಂಡೆ ಹಿಂದೆ. ರಘುಪತಿಗೆ ವಾನರ ವಾಯುಸುತ ರವಿತನಯ ರಘುಪತಿಗೆ ವಾನರ ವಾಯುಸುತ ರವಿತನಯ ಮಾಯಾ ವಿಕೃತ ತರಯ ಕಳಪದಿಲಗ ವಿಭೀಷಣ ಜಿಯ ನಿನಗ್ಯಾರಿಹರು ಜಿಯ ನಿನಗ್ಯಾರಿಹರು ಸ್ವಾಮಿ ದುಂಬದ ಕಾಲೋಡು ತ್ರೇತಾಯುಗೊಟ್ಟು ಮಿತ್ತ ಮಿರಿಲೋಕದ ಸಿರಿಮನ್ನಾರಾಯಣ ದೇವರು ದಶರಥಗ ಮಗೆಯಾದ ರಾಮಚಂದ್ರ ಪನ್ಪಿನ ಪುದರುಡು ದುಷ್ಟರನು ನಾಶ ಮಲ್ತದು, ಶಿಷ್ಟರನು ರಕ್ಷಣೆ ಮಲ್ತದು. ಈ ಭೂಮಿದ ಮಿತ್ರಡು ಧರ್ಮನು ಸ್ಥಾಪನೆ ಮಲ್ಪರಿಗೆ ಸ್ರಾದು ಅವತಾರಗು ಬತ್ತರಿಗೆ ಅಂಚಿತ್ತಿನ ರಾಮಚಂದ್ರ ದೇವರು ಸೂರ್ಯನ ಮಗೆಯಾದಿತ್ತಿನ ಸುಗ್ರೀವಗು ಸಹಾಯ ಮಲ್ತರಿಗೆ ಇಂದ್ರನ ಮಗೆಯಾದಿತ್ತಿನ ವಾಲಿನು ಮದೆಟು ಉಂತುದು ಪಗರಿ ಬಿಡ್ದು ಕಿರಿಯರಿಗೆ. ಅಣ್ಣ ಒಂದು ಆನೆದ ಕಾಲೊಡು ಆ ಜನಕುಲ ಉದ್ಧಾರಗೊಸ್ರಾದು ದೈವದೇವರನ ಅನುಗ್ರಹ ಇತ್ತದು. ಆ ರಾಮಚಂದ್ರ ದೇವರು ಮಲ್ತಿನ ಕೆಲಸ ಪಂಪಿನವು ಅರೆನ ಚರಿತ್ರೆಡೆ ನಂಗೆ ತೋಜಿದು ಬರ್ಪುಡು. ಅಂಡ ಈ ಕಲಿಯುಗೊಟ್ಟು ಈರಲಾವರಿ ರಾಮಚಂದ್ರ ಅವರೇ ಪಿದಡಿಯರು ಸ್ವಾಮಿ, ರಾಮಚಂದ್ರ ಅವರೇ ಪಿದಡಿಯರು ಸ್ವಾಮಿ. ಆ ರಾಮಚಂದ್ರ ದೇವರಿಗಾಣಲು ಸೂರ್ಯ ನಮಗೆ ಸುಗ್ರೀವೆ, ಗಾಳಿ ದೇವರ ನಮಗೆ ಹನುಮಂತೆ, ಬ್ರಹ್ಮದೇವರನ ಮನಸ್ಸದ ಬಗೆ ಜಾಂಬವೆ, ಅವ ತಾಂದ ಓಡಾಪಿನ ಆತ ಆ ಕಪಿಸೇನೆ ದೈವದೇವರನ ಅನುಗ್ರಹ ಮಾತ ಇತ್ತದು ಮಲ್ತಿನಂಚಿತ್ತಿನ ಕೆಲಸ ಆದತ್ತು. ಆಡ ಈರು ದುಂಬು ಪಿರವುದ ಯೋಚನೆನು ಮಲ್ಪಂದ ಇಂಚಿತ್ತಿನ ಒಂಜಿ ಪಾಪದ ಕೆಲಸನು ಮಲ್ತದು. ಆ ಪುದೆನ ಎರನ ಕೈಯಾರದಿರ್ತದೆ ತುಂಬುಂಡರತ್ತ ಸ್ವಾಮಿ, ತುಂಬುಂಡರತ್ತ ಸ್ವಾಮಿ. ಈ ಜೀವನವಿದ್ದದ ಆಸೆಡು ಇರನು ದೂರೊಂದಜ್ಜಿ ಸ್ವಾಮಿ, ದೂರೊಂದಜ್ಜಿ. ಪೂರ್ವಗ್ರತದ ಫಲ ಮಾತವಳಿ ಬಿಡು ಯಾನು ಈ ಜೀವನ ಮಿತ್ತದ ಆಸೆಡು ಇರೇನು ದೂರೊಂದಿಜ್ಜಿ ಸ್ವಾಮಿ. ಯಾನು ನನ್ನ ಬದುಕೊಡು ಕೀರ್ತಿನ ಪಡೆಯೋಡು ಪನ್ಪಿನಂಚಿತ್ತಿನ ಆಸೆ ಎಂಕಿಜ್ಜಿ ಸ್ವಾಮಿ, ಎಂಕಿಜ್ಜಿ. ಆಂಡ ಇರ್ನ ಪುದರುಗೊಂಜಿ ಕಳಂಕ ಬತ್ತದ ಪೋಡತಾ ಪನ್ಪಿನಂಚಿತ್ತಿನ ಅಕ್ಲಾಶ ಮಾತ್ರ ಅವನ್ನುಂಡು ಸ್ವಾಮಿ, ಅವನ್ನುಂಡು. ಅಪ್ಪೆ ಅಮ್ಮೆ ದಾಂತಿನ ಎಂಕ್ಲೇಗು ಈರೇ ಅಪ್ಪೆ ಆದು ಅಮ್ಮೆ ಆದು ಸಾಂಕಿಯರು ಸ್ವಾಮಿ. ಇರನ ಕೈನೇ ತೊಟ್ಟಿಲು ಮಲ್ತದು ತೂಕಿಯರು, ಇರನ ಕೈತ ಬಿರಲಿಗೂ ಕುಂಟುನು ಸುಂದುದು ಪೇರಿಗೂ ಮುರ್ಕಾದು ಎಂಕಲ್ನ ಬಾಯಿಗೂ ಬುಡಿಯರು ಸ್ವಾಮಿ. ಅಂಡ ಅವೇ ಕೈಟು ಇರು ಇಸನು ಕೊರಿಯರ ಸ್ವಾಮಿ, ಇಸನು ಕೊರಿಯರ. ಕೋಟೇನಿಂದ ತರ ಎಂಕು ಬೋಡು ಪಂಪಿನ ಒಂಜಿ ಪಾತರ ಇರನ ಬಾಯಿಡು ಬೈದುಂಡ ದುಂಬು ಪಿರೌದ ಆಲೋಚನೆಯನ್ನು ಮಲ್ಪನ್ನ ಎನ್ನ ತರನೇ ಕಟ್ತದೆ ಇರನ ಪಾದ ಮೂಲಕ ಕಾಣಿಕೆ ಆದ ದೀತ್ರು ಸ್ವಾಮಿ, ಕಾಣಿಕೆ ಆದ ದೀತ್ರು. ದಾಯಿಗಿಜ್ಜ ಮಲ್ಪುಡುತ್ತನು ಸ್ವಾಮಿ, ದಾಯಿ ಛ ಏರನ್ನು ದೂರ್ದು ದಾನಿ ಪ್ರಯೋಜನ ಸ್ವಾಮಿ. ಉಣ್ಣು ಮಲ್ತಿನಂಚಿತ್ತಿನ ಬೆರ್ಮೆರು ಇಂಕ್ಲಿಗೆ ಈ ರೀತಿದ ಸಾವುನು ಬರೆತರ ದಾನಿ ಇಜ್ಜಿಡ ನ್ಯಾಯಗೂ ತರೆ ಕೊರ್ಪವನಂಚಿತ್ತಿನ ಈರು ಇಂಚಿತ್ತಿನ ಅನ್ಯಾಯದ ಸಾಧಿನ ಪತ್ವರ ಸ್ವಾಮಿ, ಸಾಧಿನ ಪತ್ವರ. ಅಣ್ಣ ಒಂದು ಈರು ಇರನ ಬುದ್ಧಿಡು ಒಂದಿನ ಒತ್ತು ಸ್ವಾಮಿ, ಇರನ ಬುದ್ಧಿಡು. ಆ ಚಂದುಗಡಿ ಬಕ್ಕ ಕೇವರನ ಪಾತ್ರನ ಕೇಳ್ದು ಇಂಚಿತ್ತಿನ ಪಶು ಬಿತ್ತಿದ ತೋಜ ಇರತ್ತ ಸ್ವಾಮಿ, ಪಶು ಬಿತ್ತಿದ ತೋಜ ಇರತ್ತ. ಕೊಂಡು ಕೊರಿ ಪಾತರ ಕಟುಕೊರಿನ ಬುತ್ತಿ ಕಡೆಮುಟ್ಟ ದೈ ಸೂಜಿಗೆ ಸ್ವಾಮಿ, ದೈ ಸೂಜಿಗೆ ಸ್ವಾಮಿ. ನನಾಂಡಲ ಬಗೆನು ಬುಡ್ಲೆ ಸ್ವಾಮಿ, ಬಗೆನು ಬುಡ್ಲೆ. ಹೊರ ಏನ ಕೈತಾಲ ಬತ್ತದು, ಏನ ಆರಾಧ ಬತ್ತದು, ಬಾಯಿ ತುಂಬ ಕೋಟೆ ಕೋಟೆ ಬಂದು ಲೆಪ್ಪಲೆ ಸ್ವಾಮಿ. ಬಲೆ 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 ಸ್ವಾಮಿ. ನೀನನ್ನು ಕೆರಡು ನಾನು ಬೈದಿನ ಎತ್ತು ಮಗ. ಜತ್ತದ ಬತ್ತನ ಚಿತ್ತನ ಹೊರ್ತುಳು ಯಾನು ಪಡೆದಿನ ವೇದೆ ವೇದನೆ ಯಾನು ಪಡೆದಿನ ಆ ಬೇಸರ ಎಂಕೆ ಗೊತ್ತು. ಅವು ಹೇಳಿದ ಬಕ್ಕ ಕೇವಲ ಬಲ್ಲಾಲ್ರೆ ಕೊಂಚ ಪಾತೆರನು ಪಂಡೆ ಯಾನು ಸಾಕುದಿನ ಜೋಕುಳು ಎನ್ನ ಜೋಕುಳ್ಳ ಯುದ್ಧ ಯಾನ್ಲಾ ಬರ್ಪೇಂದ ಪಂಡೆ ಅಂಚಿತ್ತಿನ ಪೊರ್ತುಡು ಈ ಕೇಮರನ ಬಲ್ಲನು ಬಲ್ಲಾಲನೆ ಬಲ್ಲಾಲನೆ ಗಿರ್ತೋಬಾಬುಳ ಚಿತ್ರ ಪೊರ್ತುಡು ಯಾನು ಯೋಚನೆ ಮಲ್ತೆ ನನವಲ್ಲ ಈ ಕೇಮರ ಬಲ್ಲಾಲ್ರನ್ನು ಕೆರಿಯನ್ನಾಡ ತಿರುಮಲ ಬಲ್ಲಾಳರು ಕೋಟಿದ ಕೇಮರ ಬಲ್ಲಾಳರನ್ನು ಕೆರ್ಪಯರ ಮನ್ಪಿನ ಅಪವಾದ ಬರ್ಪುಡಾಂಪಿನ ಪೋಡಿಗೆ ಬಿಲ್ಲಿಗೆ ಪಗಲಿನೆಂಚ ಪತ್ತದೇನ ಅವು ಎಂಚ ಜಾರ್ದು ನಿನ್ನ ಅಲ್ಲೇಗ ಪೂರ್ಣ ಎಂಕ ತೆರಿಯಂದು ಮಗ ಎಂಕ ತೆರಿಯಂದು ಯಾನು ಸಾಕಿನ ಬಾಲೆ ಎನ್ನ ಕೈ ಕಣ್ಣೆದುರುಡೆ ಈ ವೇದನ ಅನುಭವಿಸೋನಗ ಎಂಕಾಪಿನ ಬೇನೆ ಆತಿ ತತ್ತಿ ಮಗ. ಯಾನು ಯಾನು ನನ್ನ ಎನ್ನ ಪಡುಮಲೆ ಬೂಡುಗಬಹುದು ಯಾನು ಸಾಕಿನ ಬಾಲಣಿಯನ್ನ ಕೈಯಾರ ಯಾನು ಕಿರಿಯೇಂದು ಪಂಡನಾಡ ಬೂಡು ತಗಲ್ ದಾನಿ ಪಡುವೆ ಕೈக்கு ಕಾಜಿದಿ ಬೇರೆ ಪಲೆಯರ ಏನೊಂಜಿ ಆನಂದ ಪಡುವೆರ ಕೋಟೆ ಯಾನು ತಪ್ಪು ಮಲ್ತೆ ಕೋಟೆ ಯಾನು ತಪ್ಪು ಮಲ್ತೆ ಈ ದಾಂತಿನ ಚಿತ್ರ ಈ ಭೂಮಿ ಎಂಕಲ ಬುಡ್ಚಿ ಯಾನ್ ನಾ ನಿನ್ನೊಟ್ಟಿಗೆ ಬರ್ಪೆ. ಮಾನ ಮರ್ಯಾದದ ಅಂಕಣಡು ಬದುಕಿದಾಗ ಆತ್ಮಹತ್ಯೆ ಪನ್ಪಿನವು ಮಹಾಪಾಪಗೆ ಮಹಾಪಾಪಗೆ ಸ್ವಾಮಿ. ಈರು ಬದುಕೊಡು ಸ್ವಾಮಿ. ಈ ಇರ್ನ ಉಪ್ಪುನುಪ್ಪು ತಿನ್ಪಿನಂಚಿತ್ತಿನ ಇರನ ಪ್ರಜೆಕಲೆಗಾದ ಬದುಕೊಡು, ಈ ಕೋಟಿಗಾದ ಬದುಕೊಡು ಸ್ವಾಮಿ, ಕೋಟಿಗಾದ ಬದುಕೊಡು ಸ್ವಾಮಿ. ನನ್ನ ದುಂಬುಗು ಎಲ್ಲ ಈ ಕಾಯ ಆಳಿದ ಪೋಂಡಲ ಕೀರ್ತಿ ಶಾಶ್ವತವಾದ ಬರೋಡು ಒರಿಯೋಡು ಅಂಚಿತ್ತಿನ ಒಂಜಿ ಬೇಲೆನೆ ಇರು ಕೊಡು ಸ್ವಾಮಿ. ಕೋಟೆ ಈ ಏನ ಪನ್ಪನ ಐಕಿಯಾನ ಬದ್ಧವಾದುಲ್ಲೆ ಪನುಮಗ ಪನು ಎಲ್ಲ ಪುದರಡೆಯರ ಗರಡಿನ ಕಟ್ಟವಡು ಐಟು ಎನ್ನ ಪಾಪೆನ ಮಲ್ತದ ಪ್ರತಿಷ್ಠೆ ಮಲ್ಪೋಡು ಎನ್ನ ಜಾತಿದ ಕಂಡನೆ ಪೂ ಪೂಜನೆಗೂ ವ್ಯವಸ್ಥೆನು ಮಲ್ಪೋಡು. ಆತ ಮಲ್ತಂದ್ರ ಮಲ್ತರಂದಾಡ ಏರು ಎಂಕ್ಲೇನ ಏನನ್ನ ನಂಬುವಾರ ಅಕಲೇನ ಇಂಬು ಕೊರ್ದು ಸತ್ಯನು ಗೆಂದಾವನ ಕಾರ್ಣಿಕ ಪುರುಷಾದ ಯಾನಂತುವೆ ಯಾನಂತುವೆ ಆತ ಇಂಜಿ ಪಾತಿರನ್ನು ಕೊಡ್ಲೇ. ಕೋಟೆ ನಿಗಲ್ಲ ಪುದರಡೆ ನಿನ್ನ ಪುದರಡೆ ಗರಡೆನು ಕಟ್ಟದು ನಿನ್ನ ಜಾತಿದ ಗಳ್ಳನೆ ಪೂಪೂಜನನ್ನು ಮಲ್ಪವನ ಚಿತ್ತಿನ ಆ ಒಂಜಿ ಬಾರ ಎನ್ನ ಅದು ಎರವು ದೇವ ಬಲ್ಲಾಳ್ರು. ವರ್ತಮಾನ ಕಾಲಡು ಇರ್ಲಕ್ಕತ್ತಿನ ನರಮಾನಿ ಲೋಕಡು ಏರುಳ್ಳೆದು ಸತ್ಯವಂತೆ ಧರ್ಮವಂತೆ ನ್ಯಾಯ ನೀತಿಡು ಬದುಕದು ಬಾಳದು ಬೈದಿನಾರು ಈರು ಸ್ವಾಮಿ ದಿಕ್ಕು ದಶರಾಂತ ಊರೂರು ಅಲೆ ಒಂದೊಪ್ಪುನಂಚಿತ್ತಿನ ಪೊರ್ತುಡು ಈರನ ಈ ಬೂಡುಗೂ ಎಂಕ್ಲೆನೆ ಕೊಡಾಯರು ಈ ಬೂಡದ ಪದರಾಜ ಕೊಪ್ಪರಿಗೆದ ಕೈತ ಕೊಪ್ಪರಿಗೆದ ನೊರಪೇರನ್ನು ಎಂಕ್ಲೆಗೆ ಪರ್ಪಾಯರು ಸ್ವಾಮಿ ಸ್ವಾಮಿ ಈ ಕೋಟಿ ಚೆನ್ನಯ್ಯರು ಸತ್ಯಡು ಧರ್ಮಡು ಬದುಕದಿನಾಗಲೂ ಪಂಪಿನೇನು ಲೋಕಗೂ ತೋಜಾದ ಕೊರಿಯರು ಸ್ವಾಮಿ ಇರಗೊಂಜಿ ಪಾತ್ರನು ಕೊರ್ದೊತ್ತ ಎಂಕಲ್ಲ ಇರ್ನ ಬೆಗರು ಬೋರ್ನವಲು ನೆತ್ತರು ನೆತ್ತರು ಬೋರ್ನವಲು ಪ್ರಾಣರಾಡಲ ಕೊರ್ದು ಇರ್ನ ಮಾನ ಪ್ರಾಣದ ರಕ್ಷಣೆ ಮಲ್ಪುವ ಬಂಡದು ಬಂಡದತ್ತ ಸ್ವಾಮಿ ಅಣ್ಣ ಸಂಪೂರ್ಣವಾದ ಮೇಲೆ ನೆರವೇರಿಸರಿಗೆ ಆಜಿಲ್ಲ ನನದೊಂಬುಗು ಈ ತುಳುನಾಡು ಇರಗಿ ಏರ್ಲ ಪಗೆಮಾನಿನಗಲಿ ಇಜ್ಜೇರು ಸ್ವಾಮಿ ಪಗೆಮಾನಿನಗಲಿ ಇಜ್ಜೇರು ಸ್ವಾಮಿ ಈಗಲು ಮೂಜಿ ಊಡುದ ಬಲ್ಲಾಳ್ರನಗಲು ಒಂಜಪ್ಪೆ ಜೋಕುಲ ಲೆಕ್ಕ ಒಂಜೇ ಬುದ್ಧಿಡು ಒಂಜೇ ಮನಸ್ಸುಡು ಬದುಕುದು ಬಾಳೊಂದು ಪರಡು ಸ್ವಾಮಿ ಈಗೆಲ್ಲ ಒಲಮ ಇಡ್ಲ ಪಗೆನು ಕೊರಡು ಸ್ವಾಮಿ ಅಂಚಿತ್ತಿನ ಒಂಜಿ ಪಾತ್ರನಿಗಲು ಮೂವೆರ್ಲ ಎಂಕು ಕೊರಡು ಸ್ವಾಮಿ ಒಟೇ ಎರಡು ಪಕ್ಕ ಎಂಕಲ ಎಂಚಿನ ವಾ ದುಂಬುದ ಪಗೆ ಇತ್ತಿನಾಳಲ್ಲ ಅವು ನಿನ್ನ ಸಮ್ಮುಖಡು ಇನಿಕೆಂಕಲು ಆ ಪಗೆನು ಹೊಡೆದು ಮಿತ್ರ ಈಗಲೂ ದೂರ ಉಂಟುಲ್ಲ ಎನ್ನ ಮೆಕ್ಕೆ ಬರೋದಿಲ್ಲ ಚಂದ ಈ ಭೂಮಿಡು ಎದುರುಡು ಉಸೊಂದು ಇರಗೆ ಪಗೆ ಜೈಪೆರೆ ಈ ಪ್ರಪಂಚಡು ಎರಗ್ಲ ಇತ್ತಿ ಬಂದ್ರೆ ಸತ್ಯನು ಯಾನು ತೆರಿದೆ ಎರಡು ಅನ್ಯಾಯ ಸಮಾಧಾನ ಮಲ್ತಾನ ವಿಜ್ಞ ಸಮಾಧಾನ ಮಲ್ತು ನನಗೆ ಯಾನು ಪೋಡಿನ ಕೋಟಿನ ದಿಂಡು ಮಗಪ್ಪನಗಲು ಇದು ಮುಟ್ಟ ಪುಟದಿನ ಇಟ್ಟು ಏರ್ಲ ಮಂಡಲ ಒಲ್ತಡ್ದ ಒಂಜಿ ಪಗರಿ ಬತ್ತದು ಎನ್ನ ಮರ್ಮಸ್ಥಾನಗು ತಾಗುದುಂಡು ಮಿಗ್ಯ ಬೇನನ ತಡೆಬರೆ ತೀರುಜಿ ಮಿಗ್ಯ ತಡೆಯವರೆ ತೀರುಜಿ ರಾಮಜೋಯಿಸರ ಪಂಡಿನ ಪಾತ್ರ ನಿಜಾದ ತೋಜಿದ ಬರನುಂಡು ಮಿಗ್ಯ ನಿಜಾದ ತೋಜಿದ ಬರನುಂಡು ಈ ಮಾತ್ರ ಬಲಿಪಡ ಮಿಗ್ಯ ಬಲಿಪಡ ಬ್ರಹ್ಮರ್ನ ಬರವನು ಮಾಜಾವರೆಗೂ ಏರಡಲ ಸಾಧ್ಯಜ್ಜಿ ಮಿಗ್ಯ ಸಾಧ್ಯಜ್ಜಿ ಇಂಜಿತ್ತಿನ ಸಾವನು ಎಂಗು ಬೆರ್ಮೆರೆ ಬರೆತರ ದಾನೆ ಅವಿನ ತಪ್ಪವರಿಗೆ ಎರಡು ಸಾಧ್ಯಂಡು ಮಿಗ್ಯ ಸಾಧ್ಯಂಡು ಮಿಗ್ಯ ಒಟ್ಟುಡು ನಮ್ಮ ಪುಟಿಯ ಒಟ್ಟುಡು ಬುಲೆಯ ಒಟ್ಟುಡು ಮನಸ್ಸು ತಿನಸು ಒಟ್ಟುಡು ಆಟ ಕೂಟ ಹಣ ವಿದ್ಯಾ ಮಾತ್ರ ನಿನ್ನನ್ನು ಒರಿಯನೇ ಬಿಡ್ತಿ ಯಾರು ಪೋಂದಿಲ್ಲ ಯಾರು ಒರಿಯೇ ಪೋಂದಿಲ್ಲ ವಿದ್ಯಾ ಅಲ ಓಲ ತೋಲ ನನ್ನ ಲೆತ್ತೊಂದುಲ್ಲ ವಿದ್ಯಾ ಲೆತ್ತೊಂದುಲ್ಲ ಹೌದಾದವು ಈ ಸರ ದೇವ್ರನ್ನ ದೇವಸ್ಥಾನೋಡು ಗಂಟನ ಶಬ್ದ ಕೇಳೊಂದುಂಡು ಕೇಳೊಂದುಂಡು ವಿದ್ಯಾ ಅವೆಡ್ದು ಈ ಒಂದು ಕೆಲಸನು ಮಲ್ಪೊಡು ಈ ಮೂಜಿ ಬಲ್ಲಾಳ್ರ ನಂಗ ಮನಸ್ಸುಡು ಈ ಒಂಜಿ ತೆಲಿಕೆದ ಬಳ್ಳಿ ಅದು ಮೂಡುದು ಬರೋದು ವಿದ್ಯಾ ಏನನೇ ಆ ದೇವಸ್ಥಾನ ಈ ದೇವರನ್ನ ಎದುರುಡು ಕೊನದು ಜಪಡಾಲ ಅಲ್ತ ಗುಂದ ಗಂಧ ಪ್ರಸಾದನು ಕೊನದ್ದು ಎಲ್ಲ ಮುಂಡకు ಪಾಡಿನ ಮಿಗಿಯಾ ಸಂದಾಯ ಮಲ್ತಂದು ಪೋಯಿನನ್ನ ಪೋಯಿನ ನಿನ್ನನ್ನು ಕುಡಿದು ಯಾನೆಂಚ ಬದುಕು ನನ್ನ ಯಾನೆಂಚ ಬದುಕುನು ದು ಕೇಳಿದಾನು ದುಂಬುಡಿತ್ತೆರಿಗೆ ಅಶ್ವಿನಿ ದೇವತೆನಗಲು ರಾಮ ಲಕ್ಷ್ಮಣನಗಲು ಲವಕುಶರ್ನಗಲು ಒರಿಯನು ಒರಿ ಬುಡ್ದು ಇತ್ತಿಜರಿಗೆಣ್ಣ ಇತ್ತಿಜರಿಗೆ ಯಾನು ಇನಿ ಹುಟ್ಟಲ ನಿನ್ನನೆ ಅರೆ ಕ್ಷಣಲ ಬುಡ್ದು ನಿನ್ನನ್ನು ಇತ್ತಿನ ಎತ್ತಣ್ಣ ಇತ್ತಿನ ಎತ್ತು ನಿನ್ನನ್ನು ಬುಡ್ದು ಯಾನು ಈ ಭೂಮಿಡಿ ಇಂಚ ಬದುಕೊಡಪ್ಪ ಇಂಚ ಬದುಕೊಡು ಇಂಚ ಬದುಕೊಡು ಬರ್ಲಿ ಅಣ್ಣ ಓ ಬಲ್ಲಾಡ್ರನಗ್ಲೆ ಇಂಚಿ ಬಲ್ಲೆ ಇಂಚಿ ಬಲ್ಲೆ ಅಣ್ಣೆ ಪನಿಲೆಕ್ಕನೆ ನಿಗಲ್ ನಿಗಲ್ ಸೀಮೇಡು ಗರಡಿನ ಕಟ್ಟಾದು ಈಗ ಸ್ವಜಾತಿ ಬಾಂಧವಡನೆ ಪೂಜೆ ಮಲ್ಪೊಂದು ಬಲ್ಲೆ ಏರು ಭಕ್ತಿಡು ನಂಬೇರ ಅಗಲ ಸಕಲ ಇಷ್ಟಾರ್ಪಣ ಹೆಂಕಲು ನೆರವಾದ ಕೊರ್ಪ ನೆರವಾದ ಕೊರ್ಪ ಹೋ ಅಲ್ಲಿ ಏರು ಲೆತ್ತಂದಪ್ಪನು ಅಪ್ಪ ಜೈವೈದ್ಯದಿ ಲೆತ್ತಂದುಲ್ಲೇರು ಅಣ್ಣೆ ಕೋಟಿ ಲೆತ್ತಂದುಲ್ಲೆ ನಡಬಲ್ ಪುರತ್ತು ತೋಜಿನಂಚಿತ್ತಿನ ಮಂಡೆ ಕಲ್ಲು ಮಂಡೆ ದರ್ತದೆ ಎನ್ನ ಪ್ರಾಣ ಕೋಟಿ ಚಂಡೆಯರ್ನಗಲಿ ಕಾಯನು ಬಿಡ್ದು ಮಾಯನು ಸೇರ್ತಾಂಡು ಅಪ್ಪಗಾಣ ಅಗಲ್ಲಲ ಒಂಜಿ ಆಶೆ ಇತ್ತಿಡು ಪಡುಮಲ ಬೂರುಡು ಗರಡಿನೇ ಕಟ್ಟದು ಅಗಲ ಸ್ವಜಾತಿ ಬಾಂಡವೇರಡ ಪೂಜನು ಮಲ್ಪೋಡು ಮಲ್ಪಿನ ಒಂಜಿ ಅಗಲ್ಲ ಇಚ್ಛೆ ಇತ್ತಿಡು ಆ ಪ್ರಕಾರವಾದ ಅವೇನು ಯಾನು ಮಲ್ಪೋದು ಪೋಪೆ ಓ ಬಳ್ಳಾಲವೇ ಈ ಎಣ್ಮಡು ಅಗಲ್ಲ ಕೊನೆಯ ಆಶೆ ತೀರಡು ಎನ್ನ ಎಡ್ಮರುಡು ಆರು ಪಗಲು ಪ್ರಾಣ ಬುಡಿಯರು ಅಂಚಾದ ಪ್ರಥಮ ಗರಡಿನೇ ಎಡ್ಮರುಡು ಯಾನು ಕಟ್ಟಾವ ಅಗಲ್ಲನ ಅಮರ ಜೋಕಲ್ಲ ಪ್ರತಿಪನೆ ಮಲ್ಪಾದ ಪ್ರತಿಷ್ಠ ಮಲ್ಪವ ಬ್ರಹ್ಮರ ಗುಂಡದ ಬಲತ ಅಮರಗಿಳ್ಳು ಅಗಲನೆ ಪ್ರತಿಷ್ಠ ಮಲ್ಪಾದ ಅಗಲ್ಲ ಜಾತದಗಳನ್ನೇ ಪೂಪೂಜನದ ವ್ಯವಸ್ಥೆನೂ ಯಾನು ಮಲ್ಪಾವ ದೈವ ಸಾನ್ನಿಧ್ಯದ ವೈದಿನಂತಿನ ಜೋಕುಲು ಬಂದು ಯಾನು ತೆರೆಯಂದೆ ಪೋಯ ಆತು ಅತ್ತ ಬಂದೆ ಆ ಕೋಟಿ ಚೆನ್ನೇರಿ ಏರು ಅಗಲ ಮಹಿಮೆ ಏನ ಬಂದು ಯಾನು ಇತ್ತೆ ತೆರೀಡು ಅಂಚಾದಿಪ್ಪನಗ ಎನ್ನ ಬೋಡುಡು ಯಾನೊಂಜಿ ಗರಡಿ ಕಟ್ಟಾದು ಐಕ್ ಬೋಡು ಬೋಡಾಪಿನ ವ್ಯವಸ್ಥೆನು ಮಲ್ತನುವೆ ಅಂಚನೆ ಈ ಕೋಟಿ ಚೆನ್ನೇರಿನ ಈ ಕೋಟಿ ಚೆನ್ನೇರಿನ ಈ ಚರಿತ್ರೆನ ಏರು ಮಲ್ಪವೇರ ಏರು ಮಲ್ಪುವೇರ ಏರು ತೂಪೇರ ಅಗಲೆಗ ಮಾತಿರಲ್ಲ ಆ ಕೋಟಿ ಚೆನ್ನೇರು ಆಯುಷ್ ಆರೋಗ್ಯನು ಕೊರ್ದು ಎಟ್ಟೆ ಮಲ್ತದ ಪುರ್ತು ಕೊರಡು.